ಮುಗಿತೊಂದು ರಕ್ತೇಶ್ವರಿ ಮಹಿಸಂಧಾಯ ಧೂಮಾವತಿ ದೈವಲ್ನಲ್ಪ ಪೂಜೆನ ಸಂಧಾಯಿತ ಮಂತೊಂದು ರಾಮಾಂಜನೇಯ ಭಜನಾ ಮಂದಿರಡು ಪೂಜೆ ಭಜನದ ಸೇವೆನೆ ಸಂದಾಯಿತ ಮಂತದು. ಈ ಸ್ಥಳ ಸಾನ್ನಿಧ್ಯದ ಕಲ್ಲುಟ್ಟಿ ಕಲ್ಕುಡಗು ಕಲ್ಲುಟ್ಟಿ ಕಲ್ಕುಡನಲ್ಪ ಪೂಜೆನೆ ಸಲ್ಲಿಸದು. ಈ ಪೊರ್ತುಡು ಕಂಬಳದ ಕರೆತ ಉದಿಪ್ಪಣದ ಲೇಸಿಗೆ ನಮ್ಮ ಮಾತೆರ್ಲ ಒಟ್ಟಾವೊಂದುಲ್ಲ. ಈ ಪೊರ್ತುಡು ಸೇರಿದಿನ ಮಾತ ಕಂಬಲಾಭಿಮಾನಿ ಬಂಧುಲು ಇರುತ್ತ ಯಜಮಾನರ ನಕ್ಲು ರಾಮಾಂಜನೇಯ ಗೆಳೆಯರ ಬಳಗ ಮೈರ ನೇತ ಮಾತ ಸದಸ್ಯರ ನಕ್ಲು ಕಂಬಳದ ಕರೆ ಉದಿಪ್ಪಣದಲ್ಲಿ ಸ್ವಲ್ಪ ಒಟ್ಟಾವಡು ಪಂಚಿನ ಭಿನ್ನಹನ ಮತ್ತೊಂದುಲ್ಲೆ. ಕಂಬಳದ ಕರೆ ಉದಿಪ್ಪಣ ಮನ್ಪರಿಪ್ಪನಾರು ಗೌರವಾನ್ವಿತ ಜಗನ್ನಾಥ್ ಬಂಗೇರ್ ನರಿಕೊಂಬು, ಜಗನ್ನಾಥ್ ಬಂಗೇರ ನಿರ್ಮಲ್ ನರಿಕೊಂಬು ಮೇರೆ ಕರೆ ಉದಿಪನ ಮನ್ಪರೊಲ್ಲೆರು. ಅಪ್ಪೆ ಮಹಾಕಾಲಿನ ದಿವ್ಯ ಸಾನ್ನಿಧ್ಯಡು ಪೂಜೆ ಪ್ರಾರಂಭ ನಿರ್ದು ಇದನ್ನೇಟ್ ನಮ್ಮ ಜೊತೆಟ್ಟು ಪೊರ್ತುಗು ದುಂಬತ್ತಾದ ಬತ್ತದ ಕಾರ್ಯಕ್ರಮದ ವ್ಯವಸ್ಥೆ ನಮ್ಮ ಜೊತೆಟ್ಟು ಜೊತೆಯಾಯಿನಾರು ಕಂಬಳದ ಕರಿನ ಉದಿಪನ ಮನ್ಪರೊಲ್ಲೆರು. ಶ್ರೀಯುತ ಜಯಚಂದ್ರ ಬೋಲ್ಮಾರ್ ಬೆರ್ಲ ಕರೆ ಉದಿಪನದ ಲೇಸು ನಮ್ಮ ಜೊತೆಟ್ಟು ಜೊತೆಯಾರೊಲ್ಲೆರು. ಚಾವಡಿದ ಲೇಸದ ಉದಿಪನದ ಮಲ್ಲಬಿಣ್ಣರಾದ ಶ್ರೀಯುತ ಪ್ರಶಾಂತ್ ಪೂಜಾರಿ ಏಳಿಂಜೆ ಯುವ ಉದ್ಯಮಿಳು ಕಿನ್ನಿಗೋಳಿ ಇಂಬರು ನಮ್ಮ ಜೊತೆ ಜೊತೆಯಾರವುಳ್ಳರು. ಊರುದ ಮಾತ ದೈವದೇವರನ ಆಶೀರ್ವಾದಡು ಅಪ್ಪೆ ಪಂಚದುರ್ಗಿನ ಅನುಗ್ರಹಡು ಗೋಪಾಲಕೃಷ್ಣ ದೇವರನ ಆಶೀರ್ವಾದಡು ಕಾರಿಂಜೇಶ್ವರ ದೇವರನ ಅನುಗ್ರಹಡು ಕಕ್ಕೆ ಪದವದ ಮೈರದ ಬರ್ಕೆ ಜಾಲದ ಈ ಮನ್ನಡಿ 19ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಳಕೂಟದ ಆಯೋಜನೆ ಅದು ಸತ್ಯಧರ್ಮ ಜೋಡುಕರೆ ಕಂಬಳಕೂಟದ ಉದೀಪನದ ಲೇಸು ನಡೆತೊಂದುಂಡು. ಮಾತ ದೈವದೇವನ ಅನುಗ್ರಹ ಗುರು ಹಿರಿಯರ ಆಶೀರ್ವಾದ ಈ ಜಾಗಮನ್ನದ ಸತ್ಯಲ್ನ ಶುಭಾಶೀರ್ವಾದ ನಮ್ಮ ಮಿತ್ತು ಡಿಪ್ಪಡೆ ಇನ್ನು ಬೊಲ್ಪುಗು ಕರೆ ಉದೀಪನ ಅದು ಎಲ್ಲೆ ಮುಟ್ಟ ನಡಪಿನ ಕಂಬಳ ಒವೇ ರೀತಿಯ ನಿರ್ವಿಘ್ನದಂತೆ ಪೊರ್ಲುಡು ನಡಪಡ ಪಂಚಿನ ಆಶಯನೆ ಈ ಪೊರ್ತುಡು ದೇವರಡ ನಮ್ಮ ನಟ್ಟೊಂದುಲ್ಲ. ಈ ವರ್ಷದ ಕಂಬಳಕೂಟದ ವಿಶೇಷ ಕಂಬಳನೆ ಕಂಬಳದ ಇತಿಹಾಸಡು ಭಜನದ ಮೂಲಕ ಪ್ರಾರಂಭ ಆಯ್ನ ಇತಿಹಾಸ ಇಪ್ಪಂದು ಆಂಡ ಮೈರದ ಕಕ್ಕೆ ಪದವದ ಸತ್ಯಧರ್ಮ ಜೋಡುಕರತ 19ನೇ ವರ್ಷದ ಕಂಬಳಕೂಟ ಭಜನದ ಮೂಲಕ ಉದೀಪನ ಹಾರುಂಡು, ಭಜನದ ಮೂಲಕ ಉದ್ಘಾಟನೆ ಹಾರುಂಡು. ಮಾತ ಭಕ್ತ ಮಂದಿಲ್ಲ ಈ ಪೊರ್ತುಡು ಮಂಜೋಟಿದಲ್ಪ ಒಟ್ಟಾವಡು ಮಂಚಿನ ವಿನಂತಿನ ಮತ್ತೊಂದುಲ್ಲ. ಮೈರದಪ್ಪೆ ಮಹಾಕಾಲಿನ ಪುಣ್ಯ ಆಶೀರ್ವಾದಡು ದಿವ್ಯ ಆಶೀರ್ವಾದಡು ಕಕ್ಕೆ ಪದವದ ಮೈರದ 19ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಳಕೂಟದ ಕರೆ ಉದಿಪನ ತಲೇಸು ನಡೆತುಂಡು. ಸೇರಿದ ಮಾತ ಕಂಬಲಾಭಿಮಾನಿ ಬಂಧುಲೇನೆ ಇರುತ್ತ ಯಜಮಾನ್ಯರೇನೆ ಊರದ ಪರ ಊರದ ಬಿಣ್ಣೆರನ್ನು ಪ್ರೀತಿಪೂರ್ವಕವಾದ ಎದುಕೊಂಡೊಂದುಲ್ಲ. ದೇದೀದ ಮಾತೆರ್ಲ ಕರೆ ಉದಿಪನ ಸಭಾ ಕಾರ್ಯಕ್ರಮದ ಲೇಸ್ತ ಪೊರ್ತುಡು ಮಂಜೊಟ್ಟಿದಲ್ಪ ಒಟ್ಟವಾಡುಪನ್ ಮಂಚಿನ ವಿನಂತಿನ ಮತ್ತೊಂದುಲ್ಲ. ಹಲೋ ಸೇರಿದಿನ ಮಾತ ಕಂಬಲಾಭಿಮಾನಿ ಬಂಧುಲೆಗೆ ಇರುತ್ತೆ ಯಜಮಾನ ಅರ್ನಕ್ಲೆಗೆ 19ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಲಕೂಟಕ್ಕೆ ಪ್ರೀತಿಪೂರ್ವಕವಾಯಿನ ಸ್ವಾಗತನ ಕೊರಂದುಲ್ಲ. ರಾಮಾಂಜನೇಯ ಗೆಳೆಯರ ಫಲಕ ರಿಜಿಸ್ಟರ್ಡ್ ಮೈರನೆತ್ತ ಜವನರ ನಟ್ಟನೆಡೆ ನರ್ತೊಂದು ಪುನಂಚಿನ 19ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಲಕೂಟದ ಸತ್ಯಧರ್ಮ ಕರೆ ಉದೀಪಣದ ಲೇಸು ನಡೆತದೆ. ಬಿಣ್ಣರ್ನಕ್ಲ ಮಾತ ಕರೆಕ್ಕೆ ಒಂಜಿ ಸುತ್ತದ ಪ್ರದಕ್ಷಿಣೆ ಬರ್ತದೆ. ವೇದಿಕದ ಮಿತ್ತು ಬರ್ಪನಂಚಿನ ಪೊರ್ಲ ಮೆರವಣಿಗೆ ನಡೆದು ಬರೊಂದುಂಡು. ವೇದಿಕದ ಮಿತ್ತಡು ಭಜನೆದ ಮೂಲಕ ಈ ಸಭಾಲೇಸಿನ ಉದೀಪನ ಮನ್ಪಂಚಿನ ಪೊರ್ತು ಬೊಲ್ಪದ ಕರೆ ಉದೀಪನ ಮಂತ್ರಂಚಿನ ಗೌರವಾನ್ವಿತ ಜಗನ್ನಾಥ್ ಬಂಗೇರ್, ನಿರ್ಮಲ್ ನರಿಕೊಂಬು, ಶ್ರೀಯುತ ಜಯಚಂದ್ರ ಬೋಲ್ಮಾರ್, ಪ್ರಗತಿಪರ ಕೃಷಿಕರು ವಗ್ಗ, ಸಭಾಲೇಸದ ಉದೀಪನ ಮನ್ಪರಿಪಂಚಿನ ಗೌರವಾನ್ವಿತ ಪ್ರಶಾಂತ್ ಪೂಜಾರಿ ಏಳಿಂಜೆ, ಬೊಲ್ಪದ ಉದ್ಘಾಟನಾ ಕಾರ್ಯಕ್ರಮದ ಅಧ್ಯಕ್ಷತೆ ವಹಿಸಿಕೊಂಡಿನ ಗೌರವಾನ್ವಿತ ರಾಜೇಶ್ ನಾಯಕ್ ಉಳಿಪಾಡಿ ಗುತ್ತು, ಬೊಲ್ಪದ ಸಭಾಲೇಸಡಿ ಮಲ್ಲ ಭಿನ್ನರಾದ ಪಾಲ್ಗೆ ತೊಂದರೆ ಗೌರವಾನ್ವಿತ ಯೋಗೇಂದ್ರ ಭಟ್ರ, ಗೋಪಾಲಕೃಷ್ಣ ದೇವಸ್ಥಾನ ಉಳಿ ನೆತ್ತ ಸಂಚಾಲಕರು ಶ್ರೀಯುತ ದೇವಪ್ಪ ಪೂಜಾರಿ, ಬಾಬುಗೌಡ ಮಾಮಾಯಿ, ಚಿದಾನಂದ ಸಾಲ್ಯನ್ ಕೋಡಿಂಗೇರಿ, ಶೇಖರ್ ಪೂಜಾರಿ ಕಕ್ಕೆಗುತ್ತು, ಸುರೇಶ್ ಪೂಜಾರಿ ಬಾರ್ದೊಟ್ಟು, ನಿಶಾಂತ್ ಶೆಟ್ಟಿ ಕುಕ್ಕಿಲ, ಪ್ರಕಾಶ್ ಅಂಚನ್ ಮೇಗಿನಮನೆ, ವಸಂತ ಪೂಜಾರಿ ಡೆಚ್ಚಾರು, ದಿನೇಶ್ ಅಮ್ಟೂರು, ಶ್ರೀಯುತ ಕೃಷ್ಣಪ್ಪ ಪೂಜಾರಿ ಉರ್ಕಿ, ಶ್ರೀಮತಿ ರೇವತಿ ಮುದಲಾಡಿ, ವಸಂತ ಸಾಲ್ಯಾನ್ ರಾಮನಗರ, ಶ್ರೀಯುತ ಚೆನ್ನಪ್ಪ ಸಾಲ್ಯಾನ್ ಆಜೋಡಿ, ಶ್ರೀ ಚೇತನ್ ಊರ್ದೊಟ್ಟು, ಶ್ರೀ ರವೀಂದ್ರ ಅಡಪ ದಿಡಿಂಬಿಲ, ಶ್ರೀ ಕೊರಗಪ್ಪ ಎಂ ಬಂಗೇರ ಮಣಿಹಲ್ಲ, ಶ್ರೀ ರಾಮಕೃಷ್ಣ ರೈ ಅಟದಡ್ಕ, ರೋಹಿತ್ ಪೂಜಾರಿ ಉಡ್ಕುಂಜ, ಸಂಜೀವ ಶೆಟ್ಟಿ ಅಂತರ, ಯೋಗೀಶ್ ಪೂಜಾರಿ ಕೊಟ್ಯಾಡ್ಕ, ಶ್ರೀ ಪ್ರವೀಣ್ ಶೆಟ್ಟಿ ಕಿಂಜಾಲು, ಶ್ರೀಯುತ ಶಿವಪ್ಪ ಪೂಜಾರಿ ಅಟದಡ್ಕ, ಶ್ರೀ ಪದ್ಮನಾಭ ರೈ ಮಜ್ಜಿಗುಡ್ಡೆ, ಶ್ರೀಯುತ ರಾಮಯ್ಯ ಭಂಡಾರಿ ಪುಣಿಕೆದಡಿ, ಶ್ರೀಯುತ ವಿಠಲ್ ಭಂಡಾರಿ ಪುಣಿಕೆದಡಿ, ಶ್ರೀ ದಿನೇಶ್ ಗೌಡ ಸರಪಾಡಿ, ದಯಾನಂದ ನಾಯಕ್ ಮಣಿನಾಲ್ಕೂರು, ಶಿವರಾಮ್ ಪೂಜಾರಿ ಮೈರ, ಸನತ್ ಕುಮಾರ್ ಕಕ್ಕಿಪದವು, ದಯಾನಂದ ಮುಂಡ್ರೇಲು, ಕೇಶವ ನಾಯ್ಕ ಜಾರಿಗೆದಡಿ, ರುಕ್ಮಯ ನಾಯ್ಕ ಮಾಡೋಡಿ, ಚರಣ್ ಕರ್ಬಡ್ಕ, ಹಣ್ಣು ಖಂಡಿಗ, ಮುತ್ತಪ್ಪ ಮಾಸ್ತರ್ ಅಕ್ಪಲ, ವಿಠಲ್ ರಾಜ್ ಬರ್ಕಟ, ರೂಪೇಶ್ ಬಡೆಕೊಟ್ಟು, ಅಜಿತ್ ಶೆಟ್ಟಿ ಕವಲಮೂಡೂರು, ತಿಲಕ್ ಬಂಗೇರ ಮಣಿನಾಲ್ಕೂರು, ದಿನೇಶ್ ಪೂಜಾರಿ ಅಟ್ಟದಡ್ಕ, ದಿನೇಶ್ ಕುಲಾಲ್ ಕಕ್ಕಿಪದವು, ದಾಮೋದರ್ ಪೂಜಾರಿ ಅಟ್ಟದಡ್ಕ ನಿಖಿಲ ಮಾತ್ರ ಬೊಲ್ಪದ ಉದಿಪನದ ಈ ಪೊರ್ಲ ಕಾರ್ಯಕ್ರಮಕ್ಕೆ ಮೋಕೆಡೆ ಎದುಕೊಳ್ಳುವುದಿಲ್ಲ. ಇದು ಮಾತ್ರ ವೇದಿಕೆ ಮಿತ್ತು ಬರಡು ಪನ್ಮಂಚಿನ ವಿನಂತಿ ಇಲ್ಲ ಮತ್ತೊಂದಿಲ್ಲ. मनोजवं मारुततुल्यवेगं जिते जितेन्द्रियं बुद्धिमतां वरिष्ठं. ಸಭಾಲೇಸದ ಉದೀಪನ ಭಜನದ ಮೂಲಕ ಪ್ರಾರಂಭ. ಹನುಮತ್ಸ್ಮರಣಾ ಭವೇ. ಜೈ ಜೈ ಹನುಮಾನ್, ಜೈ ಗುರು, ಜೈ ಜೈ ಪವಮಾನ್. ಜೈ ಜೈ ಹನುಮಾನ್, ಜೈ ಗುರು, ಜೈ ಜೈ ಪವಮಾನ್. ಪವನಪುತ್ರ ಹನುಮಾನ್ ಕಿ ಆಂಜನೇಯ ಬಲಭೀಮ ಭಕ್ತವರ ಅತುಲಿತ ಬಲಧಾಮ ಹನುಮಂತ ಎಮ್ಮ ರಕ್ಷಿಸೋ, ರಾಮ ವಿರೋಧಿಗಳನ್ನು ಶಿಕ್ಷಿಸೋ. ಜೈ ಜೈ ಹನುಮಾನ್, ಜೈ ಗುರು, ಜೈ ಜೈ ಪವಮಾನ್. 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 ಪವನಪುತ್ರ ಹನುಮಾನ್ ಕಿ. पवनपुत्र हनुमान की। राम स्मरणे कोडु राम सेवेय कोडु। राम जय जय राम श्री राम जय जय राम श्री राम जय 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 राम जय जय राम। ಸತ್ಯಧರ್ಮ ಜೋಡುಕರೆ ಕಂಬಲಕೂಟ ಆಯೋಜನೆಯಾದ 19ನೇ ವರ್ಷದ ಕಂಬಲಕೂಟದ ಕಡೆ ಬುದಿಪಣದ ಲೇಸಿಗೆ ಅತಿಥಿ ಅಭ್ಯಾಗತ ನಕಲು ಬಿಂಡು ನಕಲು ಕರೆತಲೆಗೆ ಆಗಮಿಸುತ್ತಿದ್ದಾರೆ. ಬೈರದಪ್ಪೆ ಮಹಾಕಾಲಿನ ಪುಣ್ಯ ಸಾನ್ನಿಧ್ಯರು ಭಜನಾ ಮಂದಿರಡು ಪೂಜೆ ಭಜನದ ಸೇವೆಗೆ ಸಂದಾಯದ ಮಂದಿರ ಈ ಸ್ಥಳ ಸಾನ್ನಿಧ್ಯದ ಕಲ್ಲುಟ್ಟಿ ಕಲ್ಪುಡಗೆ ಮಾತ ದೈವದೇವನ ಆಶೀರ್ವಾದಗಳು ಅಪ್ಪೆ ಪಂಚದುರ್ಗನ ಅನುಗ್ರಹಗಳು ಗೋಪಾಲಕೃಷ್ಣ ದೇವನ ಆಶೀರ್ವಾದಗಳು ಕಾಳಿಂಗೇಶ್ವರ ದೇವನ ಅನುಗ್ರಹಗಳು ಪದದ ಮೈನದ ಮರ್ಕೆಜಾತಿ ಮನ್ನಡೆ 19ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಳಕೂಟದ ಆಯೋಜನೆಯಾದ ಸತ್ಯಧರ್ಮ ಜೋಡುಕರೆ ಕಂಬಳಕೂಟದ ಉಪಭಾಗದಲ್ಲಿ ಮಾತ ದೈವದೇವನ ಅನುಗ್ರಹ ಗುರು ಆಶೀರ್ವಾದ ಈ ಜಾತಿ ಬಂದದ ಇಲ್ಲಿ ಭಕ್ತರು ಕರೆ ನಿವೃತ್ತಿಯಾದಂತೆ ಕೊಟ್ಟು ನಡಪಡ ಬಂದ ಆಶೆಯನ್ನು ಈ ಭಕ್ತರು ಸೇವೆ ನಮ್ಮ ನಟ್ಟೊಂದಿಲ್ಲ. ಈ ವರ್ಷದ ಕಂಬಳಕೂಟದ ವಿಶೇಷ ಕಂಬಳನೆ ಕಂಬಳದ ಇತಿಹಾಸದ ಭಜನದ ಮೂಲಕ ಪ್ರಾರಂಭ ಆದ ಇತಿಹಾಸ ಇಪ್ಪಂದು 19ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಳಕೂಟದ ಕರೆ ಉಡುಪಡಿಸಲು ನೀತಿಪೂರ್ವಕವಾಗಿ ತೆಗೆದುಕೊಳ್ಳುತ್ತಿಲ್ಲ. ದೇವಿಗೆ ಮಾತಲ್ಲ ಕರೆ ಉಡುಪನ ಸಭಾ ಕಾರ್ಯಕ್ರಮದಲ್ಲಿ ಮೊದಲು ಮಂಜೂರು ಸ್ವಲ್ಪ ಒಟ್ಟ ಮಂಜಿನ ವಿಲಸಿದ ಮೊದಲಲ್ಲ. ಉದಿಪನ ಮಂತ್ರಿನ ಗೌರವಾನ್ವಿತ ಜಗನ್ನಾಥ್ ಪಂಗೆ, ಗೌರವಾನ್ವಿತ ಮನ್ಮಥರಾಜ್ ಜೈನ್ ಪೆರಿಯಾರ್ ಗುತ್ತು, ಸುರೇಶ್ ಶೆಟ್ಟಿ ಮಿಯಾರು, ಗೌರವಾನ್ವಿತ ಶಶಿಕಾಂತ್ ಶೆಟ್ಟಿ ಶೆಟ್ಟಿ ಕಲ್ಕೊಟ್ಟೆ ಸರಪಾಡಿ, ಗೌರವಾನ್ವಿತ ಶೇಖರ್ ಅಂಚನ್ ಪಿಲ್ಕಾಜೆ ಗುತ್ತು, ಶ್ರೀಯುತ ಸತೀಶ್ ಶೆಟ್ಟಿ ಮಾಲಕರು ಕಾರ್ ಕೇರ್ ಸೆಂಟರ್ ಬಂಟ್ವಾಳ, ಗೌರವಾನ್ವಿತ ಜಯಾನಂದ ಗೌಡ ಪೆರುಂಗಾಳು, ಶ್ರೀ ಮನೆ ವಸಂತ ಪೂಜಾರಿ ದಿಕ್ತಾರು, ದಿನೇಶ್ ಅಂಸೂರು, ಶ್ರೀಯುತ ಕೃಷ್ಣಪ್ಪ ಪೂಜಾರಿ ಉರ್ಕಿ, ಶ್ರೀಮತಿ ರೇವತಿ ಮೊದಲಾಡಿ, ವಸಂತ ಸಾರಿದೊಟ್ಟು, ಶ್ರೀ ರವೀಂದ್ರ ಅಡಪ ದಿಡಿಂಬಿಲ, ಶ್ರೀ ಕೊರಗಪ್ಪ ಎಂ ಬಂಗೇರ ಮಣಿಹಲ್ಲ, ಶ್ರೀ ರಾಮಕೃಷ್ಣ ರೈ ಅಡದಡ್ಕ, ರೋಹಿತ್ ಪೂಜಾರಿ ಉಡ್ಕುಂಜ, ಸಂಜೀವ ಶೆಟ್ಟಿ ಅಂತರ, ಯೋಗೀಶ್ ಮಾಡೋಡಿ, ಚರಣ್ ಕಣ್ಮಡ್ಗ, ಹಣ್ಣು ಖಂಡಿಗ, ಮುತ್ತಪ್ಪ ಮಾಸ್ತರ್ ಅಕ್ಕಲ, ವಿಠಲ್ ರಾಜ್ ಬರ್ಕಟ, ರೂಪೇಶ್ ಬಡೆಕೊಟ್ಟು, ಅಜಿತ್ ಶೆಟ್ಟಿ ಕವಳಮೂಡೂರು, ತಿಲಕ್ ಬಂಗೇರ ಬಣಿನಾಲ್ಕೂರು, ದಿನೇಶ್ ಪೂಜಾರಿ ಎಟದಡ್ಕ, ದಿನೇಶ್ ಕುಲಾಲ್ ಸಿಕ್ಕಿಪದು, ದಾಮೋದರ ಪೂಜಾರಿ ಎಟದಡ್ಕ ನಿಖಿಲ್ ಮಾತ್ರ ಬಲ್ಪದ ಉದಿಪನದಲ್ಲಿ ಈ ಪೊರ್ಲ ಕಾರ್ಯಕ್ರಮಕ್ಕೆ ಮೋಕೆ ಹಿಡಿದುಕೊಳ್ಳುವುದಿಲ್ಲ. ದಯದೀದು ಮಾತ್ರ ವೇದಿಕೆ ಮಿತ್ತು ಬರಡು ಪನ್ಮಂಚಿನ ವಿನಂತಿಲ್ಲ ಮತ್ತೊಂದಲ್ಲ. ರಾಮಾಂಜನೇಯ ಭಜನಾ ಮಂಡಲದ ಕಿನ್ನೆ ಜೋಕುಲು ಸೇರಿದು ಭಜನದ ಮೂಲಕ ಸಭಾಲೇಶನ ಉದಿಪನ ಮಾಡ್ಕೊಳ್ಳಿ. ಈ ಸಂದರ್ಭಡು ನೆನಪು ಮಂತೊಂದು ತಿಳಿತ ಶ್ರೀ ರಾಮಾಂಜನೇಯ ಗೆಳೆಯರ ಬಲಗ ಬೊಕ್ಕ ಸತ್ಯಧರ್ಮ ಜೋಡು ಬಯಲುಕರೆ ಕಂಬಳ ಸಮಿತಿ ಕಕ್ಕೆ ಮೈರ ಬರ್ಕೆಜಾಲು ಕಕ್ಕೆ ಪದವು ನೆತ್ತ ಅಟ್ಟನೆಡು ನಡಪನಂಚಿನ 19ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಬಯಲು ಕಂಬಳಗು ಬತ್ತಿನ ಮಾತಾ ಎರಲಿನ ಯಜಮಾನರನಕ್ಲೇನು ಅಂಚನೆ ಬತ್ತಿನ ಮಾತಾ ಜನಕುಲೆಗಿನ 19ನೇ ವರ್ಷದ ಕಂಬಳಗು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತುಲ್ಲ. ಪೀಣಿತ ಈ ಬೊಲುಪುದ ಉದ್ದೀಪನ ಲೇಸಿನ ಎಂಕಲ್ನ ಅನ್ನೆ ಶ್ರೀಯುತ ಜಗನ್ನಾಥ ಬಂಗೇರ್ ನಿರ್ಮಲ್ ನರಿಕೊಂಬು ಕರಿಣ ಒಂಜಿ 4 ವರ್ಷದ ಬೊಕ್ಕ ನಿರಂತರ ಸತ್ಯಧರ್ಮ ಕಂಬಳ ನಡಪುನಲ್ಪ ಆ ಕಂಬಳದ ಸರ್ವ ಒಂಜಿ ತಿಂಗಳು ದುಂಬೆ ಪ್ರಧಾ ಎಂಕ್ಲೆನ್ ಎಚ್ಚರಿಕೆ ಮಂತೊಂದು ಸೂಕ್ತ ಸಲಹೆ ಮಾರ್ಗದರ್ಶನ ಮಂತೊಂದು ಇನಿ 19ನೇ ವರ್ಷದ ಕಂಬಳ ಅವರುಂದಾಂಡ ಶ್ರೀಯುತ ಜಗನ್ನಾಥ ಬಂಗೇರ ಮೇರ್ನ ಆಶೀರ್ವಾದಲ ಬೊಕ್ಕ ಸಲಹೆ ಸೂಚನೆ ಅಂಚನೆ ಎಂಕಲು ಪ್ರೀತಿಪೂರ್ವಕವಾದ 19ನೇ ವರ್ಷದ ಆಡ ಕೇನಂದನೆ ಎಂಕಲು ಈ ಉದ್ಘಾಟನಾ ಸಮಾರಂಭ ಕಂಬಳ ಉದ್ಘಾಟನೆ ಮಲ್ಪಡೊಂದು ಕೇನಂದಿತ್ತ. ಅಂಚನೆ ನಮ್ಮ ಊರ ಅನ್ನೆ ಡಾಕ್ಟರ್ ರಾಜನ್ ಅಮೇರು ಈ ಪೊರ್ತುದ ಬೊಲ್ಪದ ಉದ್ದೀಪನ ಲೇಸಿಗೆ ಬೈದೇರು ಅರಗ್ನ 19 ಪ್ರೀತಿಪೂರ್ವಕವಾದ ಸ್ವಾಗತಿಸುವ. ಗೌರವಾನ್ವಿತ ಡಾಕ್ಟರ್ ರಾಜಾರಾಮ್ ಕೋಲ್ವಿಜೆ ಇಂದರಿಗೆ 19ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಳಕೂಟಕ್ಕೆ ಸೇರಿದ ಮಾತ ಕಂಬಳಾಭಿಮಾನಿ ಬಂಧುಗಳ ಪರವಾದ ಪ್ರೀತಿಪೂರ್ವಕವಾದ ವೇದಿಕೆಯ ಮೆತ್ತಿಗೆ ಎದುಕೊಳ್ಳಲಿಲ್ಲ. ಈ 19ನೇ ವರ್ಷದ ಕಂಬಳೋತ್ಸವವನ್ನು ಕಂಬಳ ಕರೆತ ಉದ್ದೀಪನ ಮತ್ತು ನಂಚಿನ ಜಗನ್ನಾಥ್ ಬಂಗೇರ್ ನಿರ್ಮಲ್ ಬೇರೆಗೆ 19ನೇ ವರ್ಷದ ಕಂಬಳಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸುವನ್ನಿಲ್ಲ. ಗೌರವಾನ್ವಿತ ಜಗನ್ನಾಥ ಬಂಗೇರ ಎಂಬರಣ ಸತ್ಯಧರ್ಮ ಜೋಡುಕರೆ ಕಂಬಳ ಸಮಿತಿಯ ಅಧ್ಯಕ್ಷರು ಶ್ರೀಯುತ ಕುಸುಮಾಧರ ಉರ್ಕಿ ಸಭಾ ಮರ್ಯಾದೆಡೆ ಶಾಲಪಾಡದ ಸ್ವಾಗತಿಸೋಡು ಬಂದು ವಿನಂತಿ ಮತ್ತೊಂದಿಲ್ಲ. ಅಂಜನೆ ನನೂರಿ ಜಯಚಂದ್ರ ಬೋಲ್ಮಾರು ಅವರು ಸಮಾಜ ಸೇವಕರು ಮಾತಾ ಸಂಘ ಸಂಸ್ಥೆದ ಒಂದು ಬೆಳವಣಿಗೆಗೆ ಕಾರಣಕರ್ತರಾದಿದ್ದರು. ಸುಮಾರು ನಮ್ಮನ್ನ 11 ವರ್ಷ ಕಂಬಳಗುಲ 6ನೇ ಸಹಕಾರ ಪ್ರತಿಯೊಂದು ವರ್ಷ ಎಲ್ಲ ಕೊರದಿತ್ತರು. ಅಂಡ ಇನ್ನು ಮುಟ್ಟಲ್ಲ ಆರು ಪುದರ್ ಬಾಟ್ರೆ ಬಿಡ್ತಿದ್ದೇರು. ಇನ್ನು ಈ ಸರ್ತಿ ಕಾಕಜಿ ಒತ್ತಾಯಪೂರ್ವಕವಾದ ಆರಡ ಕೇನಂದನೆ ಎಂಕಲ ಇರೊಂಜಿ ಕರೆ ಉದ್ದೀಪನದ ಕಾರ್ಯಕ್ರಮ ಬರಡು ಆ ಕರೆತ ಉದ್ಘಾಟನೆ ಮಂತ ಕೊರಡೊಂದು ಜಯಚಂದ್ರ ಬೋಲ್ಮಾರ್ ಮೇಡ ಕೇನೊಂಡ ಆ ಪ್ರೀತಿಪೂರ್ವಕ ಅದು ಮುರಾಣಿದ ಬೊಕ್ಕ ಪ್ರತಿ ದಿನ ಫೋನ್ ಮಲ್ ಪಾತ್ರನಗ ಜವನೇರ ನಿಕ್ಲೋಟಿ ರಾಮಾಂಜನೇಯ ಗೆಳೆಯರ ಬಲಗದ ಮನ್ಪುನಂಚಿನ ಮಾತಾ ಕಾರ್ಯಕ್ರಮ ನಿಕ್ಲೋಟಿಗೊಲ್ಲೆ ನಿಖಲ್ ಮನ್ಪುನಂಚಿನ ಮಾತಾ ಕಾರ್ಯಕ್ರಮಗಳ ಸೂಕ್ತ ಮಾರ್ಗದರ್ಶನ ಸಲಹೆ ಕೊರೊಂದು ಎಂಕ್ಲೊಟ್ಟಿಗೆ ಈತದು 19ನೇ ವರ್ಷದ ಕಂಬಳಗ್ ಉದ್ದೀಪನ ಮಲ್ತದ್ದು. ಈ ಕಂಬಳದ ಯಶಸ್ವಿ ಕಾರಣಕರ್ತರಾಯನಂಚಿನ ಜಯಚಂದ್ರ ಬೋಲ್ಮಾರ್ ಮೇರೆಗಳ 19ನೇ ವರ್ಷದ ಕಂಬಳಗೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂದನಲ್ಲಿ ಗೌರವಾನ್ವಿತ ಜಯಚಂದ್ರ ಬೋಲ್ಮಾರ್ ಎಂಬರನ್ನು ರಾಮಾಂಜನೇಯ ಗೆಳೆಯರ ಬಳಗ ಮೈರ ನೆತ್ತ ಅಧ್ಯಕ್ಷರು ಸುರೇಂದ್ರ ಕಂಚರ ಬಳಕೆ ಶಾಲಪಾಡದ ಕಂಬಳದ ಮರ್ಯಾದೆ ಸ್ವಾಗತಿಸುವ ಬಂದು ವಿನಂತಿ ಮತ್ತೊಂದಲ್ಲ. ಅಂಚನೆ ನನ್ನವರೇ ನಮ್ಮ ಕಂಬಳದ ಪತ್ನಿ ಬಯ್ಯದ ಕಾರ್ಯಕ್ರಮಕ್ಕಾಗಲಿ ಸನ್ಮಾನ ಎರುಕು ಸನ್ಮಾನ ಉಂಡು ರಾಕೆಟ್ ಬಲ್ಲೆ ಚಾಂಪಿಯನ್ ಧೋನಿ ಬೋಲ್ದ ಗೊತ್ತು. ಅಂಚನೆ ಅಣ್ಣ ಮಿಗ್ಯ ಮೂಜಿ ಜನಕಲ ಬಯ್ಯದ ಒಂಜಿ ಸಭಾ ಲೇಸಿಡ್ ಸನ್ಮಾನ ಕಾರ್ಯಕ್ರಮ ದಿವಂದ ದಯಪಂಡ ಬೋಲ್ದ ಗುತ್ತಕ್ಲೇಗ್ಲ ಈ ಕಕ್ಕೆ ಪದವು ಭಾರಿ ಸಂಬಂಧ. ನಮ್ಮ ಮೈರದಲ್ಲ ಕೊಡು ಸುಮಾರು ಪತ್ತು ಕಂಬಲಾದ 12 ವರ್ಷ ಅಂದು ಐಕು ತುಂಬ ಪವಿನನ್ನೇ ಅಕ್ಲ ಎರುಗಿಡ್ತು ಅಂತೀರಿ. ಆ ಪೊರ್ತುಲ್ಲ ಬೋಲೆ ಒಂಜಿ ಕೈಂಕಲ ಬೋಲೆದ ಗ್ರಾಮದ ಅಲ್ಪ ನಾಟಕನ ಆಟನ ಇಂಚಿನ ಮಂದುತ್ತ ಆ ಕಾಲೋಡ್ಲ ಎಂಕ್ಲೆಗ್ 3,000 ರೂಪಾಯಿ 14 ವರ್ಷಕ್ಕೆ ತುಂಬು ಪವಿನನ್ನ ನೇತೃತ್ವ ರಾಮಾಂಜನೇಯ ಗೆಳೆಯರ ಬಲಗದ ವ್ಯವಸ್ಥೆಗೆ ಕೊರತು ನಂಜಿನ ಬೋರ್ದ ಗೊತ್ತು ಸತೀಶ್ ಶೆಟ್ರು ಜಗದೀಶ್ ಶೆಟ್ರು ನಿರಂತರ 10 ವರ್ಷ ಕಂಬಳೋಗಲ ಅದು ಸ್ನೇಹ ಕೂಟಗಳ ಪ್ರತಿ ಈತು ವರ್ಷಲ ಪ್ರತಿ ವರ್ಷಲ ಅಕ್ಲಿ ಎರು ಕಟ್ಟವನ್ನು ಎರು ಲೆತ್ತೊಂದು ಬರ್ಪೇರು ಬೇರೆ ಐನೊಟ್ಟಿಗೆ ಕಂಬಳದ ಯಶಸ್ಸಿಗೆ ಇಂಜಿ ಕಕ್ಕೆ ಬದ್ದದ ಕಂಬಳ ಬರ್ಪುಂದಾಂಡ ಅಕ್ಲಿ ಕಮ್ಮಿ ಒಂಜಿ 2 ಲಕ್ಷ ರೂಪಾಯಿದ ಮಿನಿಮಮ್ ಖರ್ಚು 2 ಲಕ್ಷ ರೂಪಾಯಿ ಪತ್ತೊಂದು ಪರೋಡು ದಯಪಂಡ ಅವು ಕಂಬಳ ನಿಕ್ಲ ನಮ್ಮ ಕಂಬಳ ಮನ್ಪಂಚ ಹೆಮ್ಮೆ ಯಾನು ಸುಮಾರು ಈ ಸರಿ ಕಂಬಳದ ಮನ್ಪಣ 10 ವರ್ಷ ಅಂದು ಬಾರಿ ಯಾವು ನಾನು ನಂಗ್ಲಿಗೆ ದೇವರ ಒಂಜಿ 10 ವರ್ಷ ಸೇವೆ ಮನ್ಪರೆ ಕೊರತನ ಬಾರಿ ಖುಷಿ ಆತನೆ. ಈ ಸರ್ತಿ ಆ ಕಂಬಳದ ವಿಷಯನೇ ಬುರ್ದು ದೂರ ಇಪ್ಪುಗ ಅಂತ ಮನ್ಪಂಚನ ಮನೋಚಿಂತನೆ ನಡೀತ ಆಂಡ ಸಿಯಾನ್ ತಿರುಪತಿ ದೇವಸ್ಥಾನಕ್ಕೆ ಸೀದಾ ಪೂವಿನ ಅನಗ ಸೀದಾ ಪೋಪೆ ಒಂಜಿ 10 ಗಂಟೆ ಅನಗ ಜಗನ್ ರಾತ್ರಿ ಪೂನ್ ಮಲ್ಪೇರು ನಾನೇ ನಮ್ಮ ಕಂಬಳಜ್ಜ ನಮ್ಮ ಆರು ಆರು ಪನ್ನೊಂದು ನಮ್ಮ ಎಂಕ್ಲು ಎಂಕ್ಲು ಪುಣವಲ್ಲ ಚೇ ಪಾಪ ಎಂಕ್ಲು ದಿನೋಲ ಪ್ರತಿ ವರ್ಷ ಎಲ್ಲ ಸಹಕಾರಕ್ಕೆ ಸಹಕಾರಕ್ಕೆ ಅಂಡ ಎಂಕ್ಲಿಗೆ ಆಕ್ಲಿಗೆ ನಮ್ಮ ಬಡಿದಿಜ ದೇವಂಡ ದಿನೋಲ ನಮಗೆ ಬಾರ ಕೊರಿ ಅನ್ನಲ್ಲ ಅನ್ಲಾಕ್ ನನಾತ್ ಪೂರ್ತ ನಮ್ಮ ಮನ್ಪುಕ ಪೊರ್ಲು ಮನ್ಪುಕ ನೀವು ದಾಲ ಪೂಡಿಚ್ಚಿ ಮನ್ಪುನಂಚಿನ ಒಂಜಿ ಇರಾದೇನು ದೀವೊಂದು ಪ್ರತಿ ವರ್ಷ ಎಲ್ಲ ನಂಗೆ ಸಹಕಾರ ಕೊರ್ನಂಚಿನ ಈ ಕಂಬಳದ ಈ ಸರ್ತ 19ನೇ ವರ್ಷದ ಕಂಬಳ ಅವಡಂದ ಅನ್ಲ ಬೋಲದ ಗೊತ್ತು ಜಗ್ಗನೇ ಕಾರಣ ಅಂತ ಪನ್ಪುನಾಕಲೆ ಅನಿ ಪುರ್ತು 11 19ನೇ ವರ್ಷದ ಸ್ನೇಹ ಕಂಬಳಗೂ ಪ್ರೀತಿಪೂರ್ವಕ ಸ್ವಾಗತ ಮಂತಲ್ಲೇ. ಗೌರವಾನ್ವಿತ ಜಗದೀಶ್ ಶೆಟ್ಟಿ ಬೋಳದ ಗುತ್ತು ಉಂಬೆರಣೆ ಶ್ರೀಯುತ ವಸಂತ ಡಚ್ಚಾರು ಶಾಲಪಾಡದ ಸಭಾಲೇಸಿಗೆ ಸ್ವಾಗತಿಸೋಡು ಬಂದು ವಿನಂತಿ ಮತ್ತೊಂದಲ್ಲ. ಅಂಚನೆ ನನ್ನೂರಿ ಉದ್ಯಮಿಗಳು ರಾಮಾಂಜನೇಯ ಗೆಳೆಯರ ಬಳಗದ 2006 2002 2003 2006 ನಮ್ಮ ಬಾರಿಮಲ್ಲ ಕ್ರೀಡಾಕೂಟ ಆಯೋಜನ ಕ್ರೀಡೋತ್ಸವ ದಕ್ಷಿಣ ಕನ್ನಡ ಜಿಲ್ಲೆದ ಈ 121 ಟೀಮು ಒಂಜೇ ಒಂಜೇ ಗೌ ಮೈದಾನಡು 4 5 ಬಗೆತ ಗೊಬ್ಬಲು 121 ಟೀಮು ಅಂಚನೆ ಮನದಾನಿ ಆ ಸಂದರ್ಭಡು ಸಂಗೀತ ರಸಮಂಜರಿ ನಾಟಕ 24 ಗಂಟೆದ ಕಾರ್ಯಕ್ರಮ ಆ ಕಾಲೋಡ್ದಲ ನಮಗೆ ಸದಾ ಭತ್ತದಲ್ಲಿ ಉಂತುದು ನಮ್ಮ ನಾರಾಯಣ ಅಣ್ಣೆ ಆರ್ಮಂಡ ಎಂಗ್ಲು ಒಂಜಿ ರಾಮಾಂಜನೆ ಕರ್ಣಸತ್ತಿಲ ಬೈಜಿರಿ ಕರೆಕ್ಟ್ ಕಮ್ಮಲದ ಬಂದ ಶಿವಂದರೆ ಇನ್ನು ಅಕೌಂಟ್ ನಂಬರ್ ಕೊರಲಿ 10 ದಿನಲ್ಲ ಅಲ್ತಿರೋದು ಅವು ನಮ್ಮ ಕಂಬಳ ಆ ಊಡು ಪನ್ಪಂಚಿನ ಒಂಜಿ ಪ್ರೀತಿ ವಿಶ್ವಾಸ ಪ್ರತಿಯೊಂದು ನಂತರ ಇನಿಮಟ್ಟದ ಕಾರ್ಯಕ್ರಮಗಳ ನಮ್ಮೊಟ್ಟಿಗೆ ಬೆರಿಸಾಯ ಆದಿತ್ತದು ಆರು ಮೂರಾಣಿ ಪರ್ಬ ಬರ್ಪುನಾರು ಕಂಬಳಗೋಸ್ಕರನೇ ಬಿರ 2 ದಿನ ಲೇಟ್ ಮಾಡ್ತದೆ ಈ ಕಂಬಳದ ಯಶಸ್ಸಿಗೋಸ್ಕರ ಬಲ್ಪಿಗೆ 8 ಗಂಟೆಗೆ ಬತ್ತದು ನಮ್ಮೊಟ್ಟಿಗೆ ಕಂಬಳ ಮುಗಿನೊಟ್ಟಿಗೆಲ್ಲ ಆರೆಗ ಸಂಪೂರ್ಣ ಕಂಬಳ ಮುಗಿಪುನಲ್ಪಲ್ಲ ಈ ವ್ಯವಸ್ಥೆದ ಬಗ್ಗೆ ಎಲ್ಲ ಆರು ಸದಾ ಎಂಗ್ಳೊಟ್ಟಿಗೆ ಎಪ್ಪುಡು ಪನ್ನೊಂದು ಆರೆಗೆ 19 ವರ್ಷದ ಕಂಬಳಕ್ಕೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಬಯಸುವುದಿಲ್ಲ. ಗೌರವಾನ್ವಿತ ನಾರಾಯಣ ಶೆಟ್ಟಣ ಶ್ರೀಯುತ ಸುರೇಶ್ ಮೇರ ಶಾಲಪಾಡದ ಈ ಕಾರ್ಯಕ್ರಮದ ವೇದಿಕೆಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸೋಡು ಬಂದು ವಿನಂತಿ ಮತ್ತೊಂದಿಲ್ಲ. ಅಂಚನೆ ನಮ್ಮನ್ನ ರಾಮಾಂಜನೆ ಗೆಳೆಯರ ಬಲಗದ ಮಾರ್ಗದರ್ಶಕರು ನಿರಂತರ ನಮ್ಮನ್ನು ರಾಮಾಂಜನೇಯ ಗೆಳೆಯರ ಬಲಗ ಆಯ್ಬೊಕ್ಕಾಲ ಆ ಪ್ರಾರಂಭ ಆಯ್ನ ಕಾಲೋರ್ದಿಂಚಿ ನಮಕ್ ದೇವಸ್ಥಾನದ ಅಧ್ಯಕ್ಷರಾದಿತ್ತೊಂದು ಬೇತೆ ಬೇತೆ ಸಂಘ ಸಂಸ್ಥೆಗಳು ವಿಶೇಷ ಜವಾಬ್ದಾರಿ ವಹಿಸೊಂದು ಇತ್ತು ಇತ್ತದು ನಮ್ಮ ರಾಮಾಂಜನೇಯ ಗೆಳೆಯರ ಬಲಗದ ಮಾರ್ಗದರ್ಶಕರು ನಮ್ಮ ಹಿತಚಿಂತಕರು ಶ್ರೀಯುತ ದಾಮೋದರ ನಾಯ್ಕ ಹುಲಿ ಮೇರೆಗಳ 19 ವರ್ಷದ ಕಂಬಳಕ್ಕೆ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸುವುದಿಲ್ಲ. ಗೌರವಾನ್ವಿತ ದಾಮೋದರ ನಾಯ್ಕ ಹುಲಿ ಇಂಬರನೆ ರಾಮಾಂಜನೇಯ ಗೆಳೆಯರ ಬಳಗ ಮೈರ ನೆತ್ತ ಉಪಾಧ್ಯಕ್ಷರು ಬಾಲಕೃಷ್ಣ ಅಂಚನ್ ಮೈರ ಶಾಲಪಾಡದ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸುವ ವಿನಂತಿ ಮಾಡ್ತದಲ್ಲ. ಅಂಚನೆ ನಮ್ಮನ ಕಂಬಳದ ಮುಖ್ಯ ತೀರ್ಪುಗಾರರು ಕಕ್ಕೆಪದದ ಕಂಬಳದ ಮಾರ್ಗದರ್ಶಕರು ಇನ್ನು ಸರ್ಕಾರದ್ದು ರಡ್ಡು ಸಂದರ್ಭ ನಮಕ್ 10 ವರ್ಷ ಕಂಬಳಾಯಿನ ಸಂದರ್ಭಡು ರಡ್ಡು ಸರ್ತಿ ಸರ್ಕಾರದ 5 ಲಕ್ಷ ರೂಪಾಯಿ ದುಡ್ಡು ತೆಗೆದಿನಿ. ಆ ರಡ್ಡು ಸರ್ತಿ ಲೈಕ್ ಹೆಂಚಿನ ಮಾತ ಒಂಜಿ ಆ ವ್ಯವಸ್ಥೆಲಿ ಬೋಡ ಆ ವ್ಯವಸ್ಥೆಯನ್ನು ಮಂತಿನ ಕೊಲ್ತಿನ ವಿಜಯ ಕಂಗಿನ ಮನೆ ನಮ್ಮ ಎಂಕಲು ಓಲ ಒಂಜಿ ಕಾರ್ ಇಲ್ಲಕ್ಕೆಲ್ಲ ಬಿಜಿತ್ತು ಆಂಡ್ಲ ಏರೇರೆ ಪನ್ನದು ಆ ಒಂಜಿ ವ್ಯವಸ್ಥೆಯನ್ನು ಮಲ್ತದೆ ಆ ಚಿದನ್ನ ಫೋನ್ ಮಲ್ತದೆ ಯಾರು ಕಾರ್ಯ ಊಲಿತ್ತನ ನಮ್ಮ ಕಂಬಳದ ಬಗ್ಗೆ ಆತು ಪ್ರೀತಿ ವಿಶ್ವಾಸದ ಇದು ಕೋಡೆ ರಾತ್ರೆಲ್ಲ ಫೋನ್ ಮಲ್ತಿದ್ದೆ ಅಣ್ಣ ಬಲ್ಪ ಬೇಗ ಬರ್ತದ್ದು ಒಂಜಿ ವ್ಯವಸ್ಥೆ ಮಾಡ್ಬೋದು ಎಂಕಲು ಕರೆಕ ಬರೋದುಂಬ ವಿಜಯನ್ನೇ ನಮ್ಮನೊಟ್ಟಿಗೆಲ್ಲೇರು ಏನ ಸದಾ ಮಾರ್ಗದರ್ಶನ ಬಾರಿ ಇನಿ ಕಂಬಳ ಎತ್ತು ಪೊರ್ತು ಪ್ರಾರಂಭ ಆಪಣ 5 ರಡ್ಡು ಗಂಟೆ ಇರೋದು ಬೊಕ್ಕ ಬಹುಮಾನ ಕೊರ್ಪಂಚನ ಇವತ್ತೇನು ವಿಜಯನ್ನೇ ಮಂತುಗೋಡು ನಿಕ್ಕು ಮಾತ ಮೈರದಪ್ಪೆ ಮಹಾಕಾಳಿ ಸಾ ಪರಿವಾರ ದೀವದಿ ರಂಚನೆ ಬರಕೆ ಜಾಲದ ಸ್ವಾಮಿ ಕಲ್ಕೊಡೆಲ್ಲ ಅಪ್ಪೆ ಕಲ್ಲುಟ್ಟಿಲ್ಲ ಸದಾ ಈರ್ನೊಟ್ಟಿಗೆ ಹುಲ್ಲೇರಿಂದು ಪನ್ನೊಂದು ಈರೆಗಳ 19 ವರ್ಷದ ಕಂಬಲಕ್ಕೆ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸಿದರು. ಗೌರವಾನ್ವಿತ ವಿಜಯ್ ಕುಮಾರ್ ಕಂಗಿನಮನೆ ಎಂಬೆರಡೆ ಸತ್ಯಧರ್ಮ ಕಂಬಳ ಸಮಿತಿಯ ಉಪಾಧ್ಯಕ್ಷರು ಶ್ರೀಯುತ ಶಾಂತಪ್ಪ ಪೂಜಾರಿ ಆಟದಾಟಕ ಶಾಲಪಾಡದ ಕಾರ್ಯಕ್ರಮದ ಲೇಖಕ ಸ್ವಾಗತಿಸುವ ವಿನಂತಿ ಮತ್ತೊಂದಿಲ್ಲ. ಅಂಜನೆ ನನ್ನೋರಿ ತನ್ಯಪ್ಪ ಗೌಡು ಪೆರುಗಾಲು ತನ್ನಪ್ಪ ನಾವು ಪ್ರಥಮ ಎಂಕುಲು 10 ವರ್ಷದ ದುಂಬು ಕಂಬಳ ಕರೆ ಜಾರಿಪುನಂಚಿನ ಸಂದರ್ಭಡು ವಾರೀತಿದ ಎಂಕುಲು ಒಗ್ಗಟ್ಟು ಒಂಜಿ ಆ ಮನಸ್ತಿಂತ ನಡೀತಾನ ಅಂಚನೆ ಪಿರ 10 ದಿನ ವಂಶದ ಕಂಬಳೋಡು ಈ ಬೊಲ್ಪುದ ಕಾರ್ಯಕ್ರಮಡು ಆರ್ನ ಒಂಜಿ ಇರುವಿಕೆ ಇಡೀ ನನ್ನ ಸೂರ್ಯಚಂದ್ರ ಕಾಲ ಮುಟ್ಟಲ ಈ ಕಕ್ಕೆ ಕಕ್ಕೆ ಪದವುದ ಮೈರ ಬರ್ಕೆ ಜಾಲಡು ಕಂಬಲಾಪನು ಪನಪುಣಕ್ಕೆ ಒಂಜಿ ಸತ್ಯ ಘಟನೆ ದಮನ ಎತು ವರ್ಷದಿಂಚಿ ಪೆರುಂಗಾಲ ಕಷ್ಟೋಡು ಏರು ಕಟ್ಟದು ಈ ಕಕ್ಕೆ ಪದವುದ ಪುದಾರಿಗೋಸ್ಕರ ಪರೋಕ್ಷ ನಮ್ಮ ಊರುಡು ಪಾಣಿ ಅವು ಏರು ಏರ್ನ ಪೆರುಂಗಾಲದ ಏರು ಒಂದು ಅಂಡ ಕಕ್ಕೆ ಪದವು ಕರಿ ಬೊಕ್ಕ ಹೋಲು ಕಕ್ಕೆ ಪದದ ಏರು ಕಂಬಳಡಿತಲ್ಲ ಕಕ್ಕೆ ಪದದ ಏರು ಉಂಡ ಅಂದಕ್ಕೆ ಅವು ಕಕ್ಕೆ ಪದದಿಗೆ ಪುದಾರ್ ಪರಪಣ ಅವು ನಮ್ಮ ಕಕ್ಯ ಬೋಲಿಯ ಹುಲಿ ಗ್ರಾಮದ ದೈವದೇವರಿಗೆ ಸಂದವನ ಅಂಚಿನ ಒಂಜಿ ಸೇವೆ ಎತ್ತಲೆಕ ಅಂಚಿನ ಸೇವೆ ಮಂತನಂಚಿನ ತನ್ಯಪ್ಪ ಗೌಡರಿಗೆ 19 ವರ್ಷದ ಕಂಬಳಕ್ಕೆ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸುವೆ. ಗೌರವಾನ್ವಿತ ತನ್ಯಪ್ಪ ಗೌಡರು ಶ್ರೀಯುತ ಲಕ್ಷ್ಮಣ ಪೂಜಾರಿ ನೇರಳ ಬಳಿಕೆ ಬಳಗದ ಕಾರ್ಯದರ್ಶಿಗಳು ಶಾಲಪಾಡದ ಕಾರ್ಯಕ್ರಮದ ಈ ಲೇಖಕ ಸ್ವಾಗತಿಸುವ ವಿನಂತಿ ಮತ್ತೊಂದಲ್ಲ. ನನ್ನೋರಿ ಎಂಕಲ ಅನ್ನೆ ನಮ್ಮೂರ ಪ್ರಶಸ್ತಿ ಪುರಸ್ಕೃತರು ಪಂಡ ಎಂಕ್ಲಗೆ ಆರೇನು ಮಾತ್ರ ರಾಜಾರಾಮನ್ನೇಂದೇ ಅನ್ಪಣ ಡಾಕ್ಟರ್ ರಾಜಾರಾಮ ಡಾಕ್ಟರ್ ರಾಜಾರಾಮ ಅನ್ಪ ರಾಜಾರಾಮನ್ನೇಂದು ಈ ಊರದ ಮಾತ ಜನಕ್ಕಲಿಂಗ್ಲ ಎಂಕ್ಲ ರಾಮಾಂಜನೇಯ ಗೆಳೆಯರ ಬಲಗದ ಸುತ ಬಾಬ್ ಮಾಸ್ತರ್ ಇತ್ತರು ಆರು ಆನಿದ ಕಾಲೋಡ್ಲ ನಮ್ಮ 25 ವರ್ಷದ ದುಂಬು ಪ್ರಾರಂಭ ಮಲ್ಪನಾಗಲ್ಲ ಆಡ ಪೋದು ಇಂಚ ಇಂಚ ಅಲ್ಪ ಕ್ರಿಕೆಟ್ ಮ್ಯಾಚ್ ಮಲ್ಪ ಅಂತ ಬಂತು ಆ ಗೊಬ್ಬದ ಸಂದರ್ಭ ಬೈರದ ಬಾಕಿ ಮಾಡ ಪನ್ನಾಗಲ್ಲ ಆ ಸಂದರ್ಭ ಸೂಕ್ತ ಮಾರ್ಗದರ್ಶನ ಮಲ್ದಿರು ನಿಕ ಯಾಪಲ ಪಿರ ತೂವರ್ಚಿ ದುಂಬು ಪೋಂದೆ ಇಪ್ಪಲೆ ಎತ್ತ ಟೀಕೆ ಟಿಪ್ಪಣಿ ಪೂರ ಬತ್ತಿನ ಲೈಕ್ ತರಕೊರೊಚ್ಚಿ ಆ ಒಂಜಿ ಎಡ್ಡೆ ಕೆಲಸ ಮಲ್ಪಲ ದೇವರು ಸದಾ ನಿಕ್ಲೊಟ್ಟಿಗೆ ಇಪ್ಪೇರು ಮಣ್ಣೊಂದು ಇತ್ತು ಆರ್ನ ಪೊಪ್ಪಲ ಎಂಕ್ಲೆ ಮಾರ್ಗದರ್ಶನ ಮಲ್ದಿತ್ತೀರು ಎಂಕ್ಲ ಮಾತ ಕಾರ್ಯಕ್ರಮದು ಮಾತ ಪನೌದ ಸಹಕಾರದು ವಿಶೇಷ ಮಾರ್ಗದರ್ಶನ ಮಾತ ವಿಶೇಷ ನೆಕ್ ರೀತಿಯಲ್ಲ ಸಪೋರ್ಟ್ ಮಾಡ್ತೊಂದಿತ್ತಿನಾರು ಶ್ರೀ ಡಾಕ್ಟರ್ ರಾಜಾರಾಮನ್ನೇ ಆರೆಗಳ 19 ವರ್ಷದ ಕಂಬಳಕ್ಕೆ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸುತ್ತೇನೆ. ಗೌರವಾನ್ವಿತ ಡಾಕ್ಟರ್ ರಾಜಾರಾಮ್ ಕೋಂಗುಜೆ ಎಂಬ ಶ್ರೀಯುತ ಪುರಂದರ ಕುಕ್ಕಾಜೆ ಶಾಲಪಾಡದು ಕಂಬಳದ ಮರ್ಯಾದೆ ಸ್ವಾಗತಿಸುವ ಬಂದು ವಿನಂತಿ ಮತ್ತೊಂದಲ್ಲ. ಅಂಚನೆ ಇಂತ ನಮ್ಮ ಗ್ರಾಮ ಪಂಚಾಯತಿದ ಉಪಾಧ್ಯಕ್ಷರು ವಸಂತ ರಾಮನಗರ ಮೇರಲುಲ್ಲೇರು ಆರೆಗಳ 19 ವರ್ಷದ ಕಂಬಳಕ್ಕೆ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸುವೆ. ಗೌರವಾನ್ವಿತ ವಸಂತ ರಾಮನಗರ ಎಂಬೆರಡೆ ಶ್ರೀಯುತ ಲಿಂಗಪ್ಪ ಗೌಡ ಮಾಮಾಯಿ ಶಾಲಪಾಡದ ಕಾರ್ಯಕ್ರಮದಲ್ಲಿ ಸ್ವಾಗತಿಸುವ ವಿನಂತಿ ಮತ್ತೊಂದಲ್ಲ. ಅಂಜನೆ ನನ್ನೋರಿ ಶ್ರೀಯುತ ಚಿದಾನಂದ ರೈ ಕಕ್ಯ ನಮ್ಮ ಆರೆ ಎಂಕಲ ಗೆಸ್ಟ್ ಆತು ಎಂಕ್ಲನ ಅಪ್ಪ ಬಾರೆ ಗಾಡಿ ಇದ್ದಿನ ಕಾರ್ ಇದ್ದಿನ ಚಿದನಡ ಕಾರ್ ಇತ್ತೀನಿ ಎಂಕಲ ಆ ಮಾತಾ ಕಾರ್ಯಕ್ರಮಗಳ ಚಿದನನ ಕಾರು ಅವು ಫ್ರೀ ಬಾಡಿಗೆ ಎಂಕಲ ಯಪ್ಪ ಲೈಟ್ ಚಿದನ ಆಡೆ ಪೋಯ ಇಡೆ ಪೋಯ ಎಂಕಲ ಕಾರಲ್ಲಿ ದಾಲಜ್ಜಿ ಆ ಕಾಲೋಡು ಆರೆ ಯಾನ ಶಾಲೆ ಪೋನಾಗ ಒಂಜಿ ಜೀಪ್ ಇತ್ತೀನಿ ಶಿವನಂದಾಗ ಮುಲ್ಪಾರ್ದ ಕಕ್ಕೆ ಉಜ್ಜಂಡ ಬಲಿಗೆ ಮುಟ ಸಾಲೆ ಬೇರ ದುಡ್ಡಿಜ್ಜಿ ಆ ಜೀಪ್ಗೆ ದುಡ್ಡೇ ಕೊಡೋದಿದ್ದಾನೆ ಕಬಡ್ಡಿ ಗೊಬ್ಬಂದಿತ್ತ ಆ ಕಬಡ್ಡಿ ಗೊಬ್ಬನಾಗ ಓಡೆ ಹೋಗ್ಬಂದಲ್ಲ ಚಿದನಲ್ಲೇ ಕೊಡು ಫ್ರೀ ಕಬಡ್ಡಿ ಓಡೆ ಹೋಗ್ನ ಹೋಗ್ಬೇದ ಆನದ ಇನ್ನು ಮುಟ್ಟಲ್ಲ ನಮ್ಮೊಟ್ಟಿಗೆ ಎತ್ತದು ಒಂಜಿ ಮೆಗ್ಗಿಪಾನೆ ಬಾಂಧವ್ಯ ಬದುಕು ನಮ್ಮ ರಾಮಾಂಜನೇಯ ಗೆಳೆಯರ ಬಲಗೆ ಸದಾ ಸಲಹೆ ಕೊರು ಅಣ್ಣ ಚಿದಾನಂದನಗ್ಲ 19 ವರ್ಷದ ಕಮಲಗ್ ಪ್ರೀತಿಪೂರ್ವಕ ಸ್ವಾಗತಿಸುವೆ. ಗೌರವಾನ್ವಿತ ಚಿದಾನಂದರೈ ಕಕ್ಯ ಮೇರಣೆ ಶ್ರೀಯುತ ದಿನೇಶ್ ಕುಕ್ಕಾಜ ಶಾಲಪಾಡದ ಕಾರ್ಯಕ್ರಮದಲ್ಲಿ ಸ್ವಾಗತಿಸುವ ವಿನಂತಿ ಮತ್ತೊಂದಿಲ್ಲ. ಅಂಚನೆ ನಮ್ಮನ 19 ವರ್ಷದ ಕಮಲಾಗ್ ಎಂಗಳ ಅಣ್ಣೆ ಹರಿಕೃಷ್ಣನ್ನೇ ಈ ಪೊರ್ತದ ಕಾರ್ಯಕ್ರಮ ಬೈದರು ಆರೆಗಳ 19 ವರ್ಷದ ಕಮಲಗ್ ಪ್ರೀತಿಪೂರ್ವಕ ಸ್ವಾಗತಿಸುವೆ. ಅಂಚೋನಿ ನನ್ನೋರಿ ಬೊಲ್ಲುಕಲ್ಲು ನಾರಾಯಣ ಪೂಜಾರ್ಲು ನಮ್ಮನ ಮಾತಾ ರಾಮಾಂಜನೇಯ ಗೆಳೆಯರ ಬಳಗದ ಸರ್ವ ರೀತಿಗಳ ಸಹಕಾರ ಕೊರದಿಂದ ಬೊಲ್ಲುಕಲ್ಲು ಶ್ರೀಯುತ ನಾರಾಯಣ ಪೂಜಾರ್ಲೆಗಳ 19 ವರ್ಷದ ಕಮಲಗ್ ಪ್ರೀತಿಪೂರ್ವಕ ಸ್ವಾಗತಿಸರು. ಅಂಚನೆ ರಾಮಾಂಜನೇಯ ಗೆಳೆಯರ ಬಳಗದ ಹಿತೈಷಿ ಅಂಚನೆ ನಮ್ಮನ ಮಾತಾ ಕಾರ್ಯಕ್ರಮಗೂ ಹರಿಕೃಷ್ಣನ ಮಾರ್ಗದರ್ಶನ ಬೊಕ ಏತು ಬರ್ತಲ್ಲ ನಮಕ್ ಫೋನ್ ಮಂತನ ಫೋನ್ ಎತ್ತಾನೆ ಕೆಲ ಸರ್ತಿ ನಮ್ಮ ನಾಯಕರನ್ನಾಗಲು ಫೋನ್ ಎತ್ತಿ ಆರೇ ಫೋನ್ ಮಂತ್ ಆರ್ನ ಫೋನ್ಡು ಪಾತಿರೊಂದು ಸೂಕ್ತ ಎಂಗ್ಲೆ ಸಲಹೆ ಸೂಚನೆ ಕೊರೊಂದು ನಮ್ಮನೊಟ್ಟಿಗೆ ಎತ್ತಿನ ಅಂಚಿನ ಶ್ರೀಯುತ ಹರಿಕೃಷ್ಣ ಬಂಟ್ವಾಲ್ ಮೇರೆಗಳ 19 ವರ್ಷದ ಕಮಲಗ್ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸುವೆ. ಗೌರವಾನ್ವಿತ ಹರಿಕೃಷ್ಣ ಬಂಟ್ವಾಲ್ ಮೇರಣೆ ಶ್ರೀಯುತ ರಂಜಿತ್ ಮೇರ ಶಾಲಪಾಡದ ಈ ಕಾರ್ಯಕ್ರಮದ ಸ್ವಾಗತಿಸುವ ವಿನಂತಿ ಮತ್ತೊಂದಿಲ್ಲ. ಅಂಜನೆ ನನ್ನೋರಿ ಸಂಜೆ ಪೂಜಾರಿ ಕಡದಡೆ ಆರು ಈ ಇವರು ನಮ್ಮ ಗುಟ್ಟಿಕಲಟಿ ಹಬ್ಬ ಬತ್ತದ ಕುಲ್ಲುದೇರ ಆನಿ ಹಿಡ್ದು ಇನ್ನು ಮುಟ್ಟಲ ರಾಮಾಂಜನೇಯ ಗೆಳೆಯರ ಬಲಗದ ಒಂಜಿ ಕೊಡುಗೆ ದಾನಿ ನಮ್ಮನ ಮಾರ್ಗದರ್ಶಕರು ಪ್ರೀತಿಪೂರ್ವಕ ಪ್ರತಿ ವರ್ಷಲ ಒಂಜಿ ಈತೆ ಲೆಕ್ಕ ವಾ ಕಾರ್ಯಕ್ರಮ ಎತ್ತಲ್ಲ ಎಂಕಲ ರಾಮಾಂಜನೇಯ ಗೆಳೆಯರ ಬಲಗದ ಒಂಜಿ ಹಿತೈಷಿ ಬೊಕ್ಕ ನಮಕ್ ಪ್ರತಿ ಕಾರ್ಯಕ್ರಮಕ್ಕೂ ಸದಾ ಸಹಕಾರ ಮಂತೊಂದು ನಮ್ಮನೊಟ್ಟಿಗೆ ಪುನಂಚಿನ ಶ್ರೀಯುತ ಸಂಜೆ ಪೂಜಾರಿ ಕಡದಡೆ ಮೇರೆಗಳ 19 ವರ್ಷದ ಕಮಲಕ್ಕೆ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸುವೆ. ಗೌರವಾನ್ವಿತ ಸಂಜೀವ ಪೂಜಾರಿ ಕಡದಡೆ ಎಂಬರನೆ ಆನಂದ ಬಂಗೇರ ಮೈರ ಶಾಲಪಾಡದ ಈ ಕಾರ್ಯಕ್ರಮದಲ್ಲಿ ಸ್ವಾಗತಿಸುವ ವಿನಂತಿ ಮತ್ತೊಂದಿಲ್ಲ. ಅಂಚನೆ ನನ್ನೋರಿ ನಮ್ಮ ಶಂಕರ ಸುಧಾಕರ್ ಶೆಟ್ಟಿ ಶಂಕರಬೆಟ್ಟು ನಮ್ಮ ಕಮಲದ ಪ್ರಾರಂಭ ಕಾಲೊರ್ದು ಇನ್ನು ಮುಟ್ಟಲ ಆರನ್ನ ಪರಬೆ ಆಗ್ತಿದ್ರು ಜಮನಿನ ಉಳ್ಳೇರು ನಮ್ಮ ನಾನು ಎಂಕ್ಲಿಗೆ ಅಪ್ಪಲ ಗಲಾಟೆಲ್ಲ ಯಾರು ಉಂಡು ಕೆಲವು ಸರಿ ಚರ್ಚೆಲ್ಲ ಯಾರು ಉಂಡು ಈ ಸುಮಾರು ಕೇಂದ್ರ ಎಂಕ್ಲಿಗಳ ಆರೆಗ್ಲ ಭಾರಿ ದುಮ್ ಗಲಾಟೆ ಯಾರು ಒಂಜಿ ಭೇದ ವಿಷಯ ಗತ್ತು ನಿಕ್ಲ ಕೋಟಿ ಚೆನ್ನೆ ಎಂದ ಕರೆಕ್ ಪುದರ್ದಿ ಒಂದು ಯಪ್ಪ 10 ವರ್ಷ ದುಂಬು ಕೋಟಿ ಚೆನ್ನೆ ಎಂದೇ ಪುದರ್ದಿ ಅಣ್ಣ ಎಂಕುಲು ಸತ್ಯ ಧರ್ಮ ಅಂದೀಪ ಇದ್ದೋ ಕೋಟಿ ಮುಲ್ಪ ಗರಡಿ ಬುರಪ್ಪನಾಗ ಕೋಟಿ ಚೆನ್ನೆ ಎಂದು ಪುದರ್ದಿ ಓಡು ಭಾರಿ ಏನಕ್ಕೆ ಜಾಣ ಅವಂಜಿ ಪಾತಿರವಂಡ ಆ ಕೋಟಿ ಚೆನ್ನೈಯರ್ನ ಸತ್ಯ ಧರ್ಮೋಡು ನಿರಂತರ ಕಂಬಳ ನಡ್ಪ ಕೋಟಿ ಚೆನ್ನೈಯ ಸಭಾ ವೇದಿಕೆ ಎಂದು ಪುದರ್ದೀತ ಆಯ್ಕೆ ಶಂಕರ ಬೆಟ್ಟು ಸುಧಾಕರ ಶೆಟ್ಟಿ ಶಂಕರ ಬೆಟ್ಟು ನುಂಬಿರ ಕಾರಣ ಆರೆಗಳ 19 ವರ್ಷದ ಕಂಬಳಕ್ಕೆ ಪ್ರೀತಿಪೂರ್ವಕ ಸ್ವಾಗತಿಸುವಂತ ಗೌರವಾನ್ವಿತ ಸುಧಾಕರ್ ಶೆಟ್ಟಿ ಶಂಕರ ಬೆಟ್ಟು ಎಂಬರಣೆ ಶ್ರೀಯುತ ದಯಾನಂದ ಮುಂಡ್ರೇಲು ಶಾಲಪಾಡದ ಈ ಕಾರ್ಯಕ್ರಮದಲ್ಲಿ ಸ್ವಾಗತಿಸೋಡು ಬಂದು ವಿನಂತಿ ಮತ್ತೊಂದಿಲ್ಲ. ಅಂಚನೆ ಇನ್ನಿತ ಈ ಕಂಬಳ ಈತ ಪೊರುಳು ಆವಡುಂದಾಂಡ ಈ ವ್ಯವಸ್ಥಿತವಾದ 10 ವರ್ಷ ನಿರಂತರ ದಾಲ ಒಂಜಿ ಕಿರಿಕಿರಿದ ಅಂತೆ ಈ ಪೊರುಳುಡು ಕಂಬಳ ಆವಡುಂದಾಂಡ ನಮ್ಮನ್ನು ಬುರ್ದು ಪೋಯಿನ ಅಂಚಿನ ಈ ಜಾಗದ ಯಜಮಾನ್ರು ತುಕ್ರಪ್ಪ ಗೌಡ ಬರ್ಕೆಜಾಲು ಆರ್ಲ ಅರೆ ಈ ಸಂದರ್ಭ ನೆನವರಿಗೆ ಮಲ್ತೊಂದು ದಾಲ ಒಂಜಿ ರೂಪಾಯಿದ ದಾಲ ಒಂಜಿ ಸಮಸ್ಯೆ ಜಂದೆ ಭಾರಿ ಪೊರುಳು ನಮ್ಮನ್ನು ನಮಕ್ ಸಹಕಾರ ಮಲ್ತಿನ ಅಕ್ಲು ಬರ್ಕೆಜಾಲದ ಇಲ್ಲದ ಅಕ್ಲು ಅಕ್ಲು ಮಾತ್ರ ಜೋಕುಲು ಈ ಪೊರ್ತುಡು ನಮ್ಮೊಟ್ಟಿಗೆ ಕೃಷ್ಣಪ್ಪ ಗೌಡರು ನಮ್ಮೊಟ್ಟಿಗೆ ಉಳ್ಳೇರು ಆರೆಗಳ 19 ವರ್ಷದ ಕಮಲಕ್ಕೆ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸನು. ಶ್ರೀಯುತ ಕೃಷ್ಣಪ್ಪ ಗೌಡ ಬರ್ಕೆಜಾಲು ಒಂದೆರಡು ಶೇಖರ ಕಂಚಲ ಬಲಿಕೆ ಶಾಲಪಾಡದ ಈ ಕಾರ್ಯಕ್ರಮದ ದೇಶಕ್ಕೆ ಸ್ವಾಗತಿಸುವ ವಿನಂತಿ ಮತ್ತೊಂದಿಲ್ಲ. ಅಂಚನೆ ಬೊಲ್ಲುಕಲ್ಲು ನಾರಾಯಣ ಪೂಜಾರಿ ನಮ್ಮನೊಟ್ಟಿಗೆ ರಾಮಾಂಜನೆ ಗೆಳೆಯರ ಬಲಗದ ಹಿತೈಷಿಲು ಮಾತ ಮಾರ್ಗದರ್ಶಕರು ಸು ನಮಕ್ ಆನೀರ್ದು ಇನಿಮುಟ್ಟಲ ನಮ್ಮನಕ್ಕೆ ಸಹಕಾರ ಕೊರೊಂದು ನಮ್ಮನ ಕಮಲ ಯಶಸ್ವಿ ರಾಮಾಂಜನೆ ಗೆಳೆಯರ ಬಲಗನ ಮಾತ ಯಶಸ್ವಿ ಕಾರಣೀಕರ್ತರಾಯಿನಂಚಿನ ನಾರಾಯಣ ಪೂಜಾರಿ ಬೊಲ್ಲುಕಲ್ಲು ಮೇರೆಗಳ 19 ವರ್ಷದ ಕಮಲಕ್ಕೆ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸುವೆ. ಗೌರವಾನ್ವಿತ ನಾರಾಯಣ ಪೂಜಾರಿ ಬೊಲ್ಲುಕಲ್ಲು ಎಂಬರನ್ನು ಶ್ರೀಯುತ ಪ್ರವೀಣ್ ಶೆಟ್ಟಿ ಪ್ರದೀಪ್ ಶೆಟ್ಟಿ ಕಿಂಜಾಲು ಶಾಲಪಾಡದ ಕಾರ್ಯಕ್ರಮದಲ್ಲಿ ಹೆಸರಿಗೆ ಸ್ವಾಗತಿಸುವ ವಿನಂತಿ ಮತ್ತೊಂದಲ್ಲೇ. ಅಂಚನೆ ಎಂಕಲ ಎನ್ನ ಒಂಜಿ ಬಾಯಿ ಮಾರ್ಗದರ್ಶಕರು ಎಂಕಲ ಗುರುಕುಲು ಸರಪಾಡಿ ಸುಬ್ಬಣ್ಣ ಶೆಟ್ರು ನಮ್ಮನೊಟ್ಟಿಗೆ ಇಜ್ಜೇರು ಆಂಡ ಆರ್ ನಮಗೆ ಧನಂಜಯ ಶೆಟ್ರು ನಮ್ಮನೊಟ್ಟಿಗೆ ಈ ಕಕ್ಕೆಪದದ ಜವನೇರ್ನ ಜವನೊಟ್ಟಿಗೆ ಇತ್ತು ಒಂದು ಈತ ಸೋಕದ ಒಂಜಿ ಲೈಟಿಂಗ್ ವ್ಯವಸ್ಥೆ ಕಂಬಳ ಮನಪಾಡೆ ಮುಟ್ಟ ಈಗ ನಮ್ಮ ಕಕ್ಕೆ ಈ ಕಂಬಳ ಮಂತನ ಧೈರ್ಯೋಡೆ ರಾಜನ್ನೇ ಲೈಟ್ ಕಂಬಳ ಲೈಟ್ ಮಲ್ಪರೆ ಓ ಬೇತವಲ್ಲ ಬರಿ ನಮ್ಮ ಕಕ್ಕೆ ಬದೋಡೆ ಪ್ರಯೋಗ ಮಲ್ಪ ಅಣ್ಣ ಇರು ಮಲ್ಪಲೆ ಇರಗೆ ಅಂಜನ ಶಕ್ತಿ ಅನ್ನೋದು ಬನ್ನೇಕೆ ಭಾರಿ ಪೂರ್ವದ ಲೈಟಿಂಗ್ ವ್ಯವಸ್ಥೆ ಇನ್ನು ಅನೀರ್ ದಿನ ಮಟ್ಟಲ್ಲ ಮಾತ್ರ ನಮ್ಮ ಸಂಬಳ ಸಮಿತಿದ ಉಪಾಧ್ಯಕ್ಷರಾದ ರಾಮಾಂಜನೇಯ ಗೆಳೆಯರ ಬಲದ ಇತಿಹಾಸ ಅದು ಸದಾ ನಮ್ಮೊಟ್ಟಿಗೆ ಪುನಂಚನ ಸರಪಾಡಿ ಧನಂಜಯ ಶೆಟ್ಟಿಗೆ ಪ್ರೀತಿಪೂರ್ವಕ 19 ವರ್ಷದ ಕಮಲಾಗ ಪ್ರೀತಿಪೂರ್ವಕ ಸ್ವಾಗತಿಸಿದರು. ಧನಂಜಯ ಶೆಟ್ಟಿ ಸರಪಾಡಿ ಎಂಬ ಶ್ರೀಯುತ ರವಿ ಪೂಜಾರಿ ಮೈರ ಶಾಲಪಾಡದ ಕಾರ್ಯಕ್ರಮದಲ್ಲಿ ಸ್ವಾಗತಿಸುವ ವಿನಂತಿ ಮತ್ತೊಂದಲ್ಲ. ಅಂಚನೆ ಎಂಕಲ ಎಂಕಲ ಅರಗಂಜನ ಎಂಕಲು ಅರ ಸೆಟ್ರು ಪನ್ಪುಣ ಪರದು ಉಪ್ಪುನ ಸೆಟ್ರು ಅರೆ ಎಂಕಲಿಗೆ ನಿನ್ ಮುಟ್ಟಲ್ಲ ಅರೆ ಒಂಜಿ ಅರ್ನ ಪುದರ್ ಗೊತ್ತು ಜಿತ್ ಪಿರಿಯರಕೇನು ಈ ಪುದರ್ ಎಂಚ ಅಂದು ಪಂಡ ಆತ ಪ್ರೀತಿ ವಿಶ್ವಾಸ ಹೋಳು ತಿಕ್ಕನಲ್ಲ ನಮ್ಮನ ಒಂಜಿ ಕಂಬಳದ ಬಗ್ಗೆ ಒಂಜಿ ರೂಪಾಯಿದ ಫಲಾಪೇಕ್ಷೆ ಜನ ನಮ್ಮನ ಕಂಬಳ ಪನ್ಪುನ ಅಂಚಿನ ಭಾವನೆ ಮಲ್ಲಿಗೆ ಗೋಪಾಲ ಸೆಟ್ರಿಂದಲೇ ಪನ್ಪಿರಾರೆ ಅಂಚಿನ ನಮ್ಮ ಕಂಬಳದ ನಮ್ಮ ಮಾತು ಯಶಸ್ವಿ ಕಾರಣೀಕರ್ತರಾಯಿನ ಆರೆಗ್ಲ 19 ವರ್ಷದ ಕಂಬಳಕ್ಕೆ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸೋಣ. ಶ್ರೀಯುತ ಗೋಪಾಲ್ ಶೆಟ್ಟಿನ ಶ್ರೀಯುತ ಹರೀಶ್ ಪೂಜಾರಿ ಹೆಗ್ಗನಗುರಿ ಶಾಲಪಾಡದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸುವ ವಿನಂತಿ ಮತ್ತೊಂದಲ್ಲ. ಅಂಚನೆ ನಮ್ಮ ಕರೆ ನಿರ್ಮಾಣದ ಜವಾಬ್ದಾರಿ ಅಂಚಿನ ಕರ್ಣಸತಿ ನಮ್ಮ ಸನ್ಮಾನ ಪಡೆಯಿನ ಅಂಚಿನಾರು ಎಂಕಲ ಕಕ್ಕೆಪದ ನಮ್ಮ ಮೈರದ ಮಲ್ಲ ಪುಲ್ಲಿಯರಿಂದಕ್ಕೆಂದ ಮೋನಪ್ಪ ಸಾಲಿಯಾಂಡ್ರು ದಾಪಂದಾಂಡ ಆರ್ನ ಬೊಪ್ಪ ಬೊಗ್ರ ಪೂಜಾರ್ಲಿಂದ ಆ ಬೊಗ್ರ ಪೂಜಾ ಆ ಬೊಗ್ರ ಪೂಜಾರ್ಲೇನ ಅಮ್ಮೇರ ಅಮ್ಮ ಪೂಜಾರಿ ಅಮ್ಮ ಪೂಜಾರಿ ಒಲ್ತಾರಕ್ಕೆ ಅವ್ರು ಮೈರದಾರು ಅಂಚಿನ ಆ ಒಂದು ಸಂಬಂಧ ಇದೆ ಇನ್ಮುಟ್ಟಲ್ಲ ಆ ಒಂದು 19 ಕಂಬಳ ಅವ್ರನ್ನ ಆ ಕರೆ ನಿರ್ಮಾಣದ ಜವಾಬ್ದಾರಿ ನಮ್ಮ ಮತ್ತು ಮೋನಪ್ಪ ಸಾಲಿಯಾಂಡ್ರೆಗಳ 19 ವರ್ಷದ ಕಂಬಳಕ್ಕೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಅಂತ. ಶ್ರೀಯುತ ಮೋನಪ್ಪ ಸಾಲಿಯಾನ್ ಕಕ್ಕೆಪದವು ಶ್ರೀಯುತ ಇಲಿಯಾಸ್ ಅಗರಗಂಡಿ ಶಾಲಪಾಡದ ಈ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸುವ ವಿನಂತಿ ಮಧ್ಯದಲ್ಲೇ. ಅಂಚನೆ ನಾನ ನಮ್ಮ ಪ್ರವೀಣ್ ಶೆಟ್ಟಿ ಕಿಂಜಾಲ್ ಏನಕರ್ ಪಂಡೆ ಬೋಲ್ದು ಇರುಗಿಟ್ಪನದ ನಿಂಚಿ ನಮ್ಮ ರಾಮಾಂಜನೇಯ ಗೆಳೆಯರ ದೊಟ್ಟಿಗೆ ಇತ್ತಿರು ಯಾಕಂದ್ರೆ ಒಪ್ಪನ ಕಾಲೋರ್ದಿಂಚಿ ಕಿಂಜಾಲ್ ದಕ್ಕಲ ಮರ ದಕ್ಕಲ ಒಂಜಿ ಅನೋನ್ಯ ಅಪಿದೇರಿದು ಈಪಡೆ ಎರುದೇರ್ನೇರ್ದು ನೇಜಿ ಕೇಕ್ ಒಯ್ಪನೇರ್ದು ಪ್ರತಿಯೊಂಜಿಲ ಒಂಜಿ ಹೊಂದಾಣಿಕೆ ಆರು ಸಂಜಯ್ ಶೆಟ್ಟಿ ನಮ್ಮನ್ನು ಬರೆದು ಈ ಒಂಜಿ ಪೋತೆ ಪನ್ಪನ ಆತು ಆರೋಗ್ಯ ಸಮೇತ ನಮ್ಮ ರಾಮಾಂಜನೇಯ ಗೆಳೆಯರ ಬರಗದ ಮಿತ್ತ ಆತು ಪ್ರೀತಿ ವಿಶ್ವಾಸ ಅಂಚೆ ನೀತ ಮಾತಾರು ಗೆಸ್ಟ್ ಅತ್ತು ಪಂಡ ಆ ಇಲ್ಲ ಒಂಜಿ ಕೊರಪುನ ಅಂಚಿನ ಗೌರವ ಗೌರವ ಅಂಚಿನ ಆರೆಗ್ಲ 19 ವರ್ಷದ ಕಂಬಳಗ್ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತನು. ಗೌರವಾನ್ವಿತ ಪ್ರವೀಣ್ ಶೆಟ್ಟಿನ ಶ್ರೀಯುತ ಬಾಲಕೃಷ್ಣ ಬಂಗೇರ ಮೈರ ಶಾಲಪಾಡದ ಈ ವೇದಿಕೆಗೆ ಸ್ವಾಗತಿಸುವ ವಿನಂತಿ ಮತ್ತೊಂದಲ್ಲ. ಅಂಚನೆ ನನ್ನೋರಿ ರವಿ ಶೆಟ್ಟಿ ಬೋಲ್ಯ ನಮ್ಮನ ಮಾತಾ ಆ ಇರ್ತ ಗಂಧದಲ್ಪದ ಜವಾಬ್ದಾರಿ ನಿರಂತರ ಪ್ರತಿ ವರ್ಷ ಅಲ್ಲ 10 ವರ್ಷ ಕಂಬಳ ಯಶಸ್ವಿ ಅವರು ಅಲ್ಪ ಗಂಧದಲ್ಪ ಇರುಪುನ ಗೇಟ್ ತಲ್ಪ ಒಂಜಿ ವ್ಯವಸ್ಥೆ ಆ ಗೇಟದ ಸರಿ ತಿಂದಾಂಡ ಇದು ಇಲ್ಲ ಒವ್ವೇ ಒಂಜಿ ನೀಪಡು ಸೇನಾಧಿಪತಿ ಸರಿ ತಿಂದ ಬಾಕಿದ ವ್ಯವಸ್ಥೆ ಸರಿ ಪುಣ ಆ ಸಂಪೂರ್ಣ ಜವಾಬ್ದಾರಿ 10 ವರ್ಷ ರವಿ ಶೆಟ್ಟಿ ಬೋಲಿ ಎಂಬೇರು ಮಲ್ದಿ ಮೇರೆಗಳ 19 ವರ್ಷದ ಕಂಬಳಕ್ಕೆ ಪ್ರೀತಿಪೂರ್ವಕ ಸ್ವಾಗತ ಅಂತ. ಶ್ರೀಯುತ ರವಿ ಶೆಟ್ಟಿ ಬೋಲ್ಯ ಎಂಬರಣೆ ಶ್ರೀಯುತ ಅನಿಲ್ ಕುಮಾರ್ ವರ್ಕಿ ಶಾಲಪಾಡದ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸುವ ವಿನಂತಿ ಮತ್ತೊಂದಲ್ಲ. ತಿರುವರ ತಿರುವರ 19ನೇ ವರ್ಷದ ಕಂಬಳಗೆ ದೂರದ ಮೈರ ಬರ್ಕೆ ಜಾಲದ ಕಂಬಳ ಅಂಚನೆ ಈ ಕಂಬಳದ ಯಶಸ್ವಿ ನಿರ್ವಹಣೆಗೆ ಬರ ಮುಖ್ಯ ತೀರ್ಪುಗಾರನಕ್ಲಾದ ಎರು ಬಿಡು ಏರು ಮಾತ ಈ ವ್ಯವಸ್ಥೆಗೆ ಮಾತ ಬೈದಾರ. ಅಕ್ಲೆಗೆಲ್ಲ 19 ವರ್ಷ ಪ್ರೀತಿಪೂರ್ವಕವನ್ನ ಸ್ವಾಗತ ಮಂತನುವೆ ಅಂಚನೆ ಪತ್ರಿಕಾ ಪತ್ರಿಕಾ ಅಕ್ಲೆಗೆ ಅಂಚನೆ ನಿರಂತರ ರತ್ನದೇವರು 10 ವರ್ಷ ಮತ್ತೆ ಇದು ತಿರ್ತುಲ್ಲು ಪನೊಂದುಲ್ಲೇರು ಉದಯವಾಣಿದ ರಿಪೋರ್ಟರ್ 19 ವರ್ಷಗಳ ಮತ್ತೆ ಈ ಏತು ದಿನ ಮುಟ್ಟುಲ್ಲಾರ 5 ಲಾಕ್ ಈ ಮೈರದ ಮರ್ಕೆ ಜಾಲ್ಡ್ ಸೂರ್ಯಚಂದ್ರ ಕಾಲ ಮುಟ್ಟಲ ಕಂಬಲ ಲಾಪುಡು ಮಾತ ಇವತ್ತಲ ಕಕ್ಕೆದ ಬೋಲ್ಯ ಹುಲಿ ಗ್ರಾಮದ ದೇವದೇವರು ಮಲ್ಪುಣ ಕಮಲಾನ್ ಪನ್ಪುಣ ನಂಬಿಕೆ ರಾಮಾಂಜನೇಯ ಗೆಳೆಯರ ಬಲಗದ ನಿರ್ಮಟ್ಟ ಕೆಲಸ ಕಾರಣ ಮಲ್ತೀರು ಸುಧಾಕರ ಶೆಟ್ಟರಿಗೆ ಪಿರೋ ನೆನಪು ಮಂತೊಂದು ಈರು ಆಣಿ ಪಂಡಂಚಿನ ಕೋಟಿ ಚೆನ್ನಯ್ಯ ಸಭಾ ವೇದಿಕೆದ ಆ ಪರಿಕಲ್ಪನೆ ಆ ಸತ್ಯ ಧರ್ಮದ ಪುದರದ ಒಂದು ಪರಿಕಲ್ಪನೆ ಆಯ್ಕೆ ಡಿಸೆಂಬರ್ 3ನೇ ತಾರೀಕು ದಾನಿ ಕೋಟಿ ಚೆನ್ನಯ್ಯ ವೃತ್ತ ಉದ್ಘಾಟನೆ ಆಪುಂಡು ಆನಿ ಕೋಟಿ ಚೆನ್ನಯ್ಯ ಮಹಾತ್ಮೆ ಯಕ್ಷಗಾನ ನಡಪೆರುಂಡು ಏತು ಏತು ಜನ ಬತ್ತನಾಗಲಿ ಮಾತ ಬೊಲ್ಪುರ್ದೆ ಆಟ ಮುಗಿನಟ ಅನ್ನ ಸಂತರ್ಪಣಾ ಕಾರ್ಯಕ್ರಮ ಈ ಜಾಗ ನಡಪೆರುಂಡು ಆ ಪ್ರಶ್ನೆ ಚಿಂತನೆದ ಮುಖೇನ ಆ ಭಾಗಡು ಇಂಜೆಂಚ ಕೋಟಿ ಚೆನ್ನಯ್ಯ ವೃತ್ತ ಮನ್ಪೋಡು ಇಂಜೆಂಚ ಅಂದ ಆ ಪ್ರಶ್ನೆ ಚಿಂತನೆ ತೂಜಿನ ಲೆಕ್ಕ ಫಸ್ಟ್ಗೆ ಕಮಲ ದುಂಬೆ ಆವಡ್ದಿತ್ತು ಡಿಸೆಂಬರ್ 3ನೇ ತಾರೀಕು ನಮ್ಮನ ಡೇಟ್ ಇದ್ದಿತ್ತ ಆ ಕಾರ್ಯಕ್ರಮವು ಆನಿಲ ಆನಿ ಬೊಲ್ಪುರ್ದೆ ಕಂಬಳ ಪ್ರಾರಂಭ ಉಂಡು ಬೊಲ್ಪುರ್ದೆ ಡಿಸೆಂಬರ್ 3ನೇ ತಾರೀಕಿಗೆ ಪರುಪಾಡನ್ನ ವಿಭಾಗದ ಕಂಬಳ ಕಕ್ಕೆಪದವುದು ಆನಿದ ದಿನಟು ಪರುಪಾಡನ ಕಂಬಳ ಈ ಜಾಗ ನಡಪುನೊಂದು ಆ ದೇವದೇವನ ಸೂಚನೆ ಮೇರೆಗೆ ಆ ಕಂಬಳ ನಡಪುನ ಪಣೊಂದು ಸೇರಿದನ ಮಾತ ಕಂಬಳ ಅಭಿಮಾನಿ ನಕ್ಲೆಗೆ ಸೇರಿದನ ಮಾತ ಎರ್ಲಿನ ಯಜಮಾನ್ರ ನಕ್ಲೆಗೆ ತೀರ್ಪುಗಾರನ ನಕ್ಲೆಗೆ ಸೇರಿದ ಮಾತ ಜನಕ್ಲೆಗೆ 19 ವರ್ಷದ ಕಂಬಳಗ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸೊಂದು ಮತ್ತಿನ ಎಂಕಲು ನಮ್ಮೊಂದು ಬತ್ತಿನಂಚ ಅಪ್ಪೆ ಮೈರದಪ್ಪೆ ಮಹಾಕಾಳಿ ಸಾ ಪರಿವಾರ ದೇವದೇವರು ಕಕ್ಯ ಬೋಲ್ಯ ಹುಲಿ ಗ್ರಾಮದ ಮಾತ ದೇವದೇವರು ಮಾತ ಗುರಿರಾಕ್ಲ ಸದಾ ನಿಖಲ ಆಶೀರ್ವಾದ ಪಡ್ಪಂದು ಆ ದೇವ ದೇವರ ನಟ್ಟೊಂದು ಭಾಷಣ ಅಂತವೆ. ಜೈ ಶ್ರೀರಾಮ್, ಜೈ ಮೈರಾ. ರಾಮಾಂಜನೇಯ ಗೆಳೆಯರ ಫಲಕ ರಿಜಿಸ್ಟರ್ಡ್ ಮೈರಾನೆತ್ತ ಜವಣ್ಣರ್ನ ಅಟ್ಟನೆಡು ನರ್ತೊಂದು ಪ್ರಚನೆ 19ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಲಕೂಟದ ಕರೆ ಉದಿಪನ ಲೇಸ್ ನಡೆತದ್ದು ಸಭಾ ಲೇಸ್ತಿ ಪುರ್ತುಟಮ್ಮ ಮಾತ್ರಲ ಒಟ್ಟುಗಾತ ಕೂಡ್ದನ ಮಾತ ಕಮಲಾಭಿಮಾನಿ ಬಂಧುಲೇನ ಪಿರೋರ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸ ಒಂದು ಸಭಾ ಲೇಸನ ಉದೀಪನ ಮನ್ಪುಡು ಬಂದು ವೇದಿಕೆ ಅತಿಥಿ ಅಭ್ಯಾಗತ ನಕಲ ವಿನಂತಿ ಮತದಲ್ಲ ಗೌರವಾನ್ವಿತ ಜಯಚಂದ್ರ ಬೋಲ್ಮಾರ್ ಮೇರಿನ ಮುಖಾಂತರ ಸಭಾಲೇಶದ ಉದೀಪನ ನಡಪರುಂಡು ವೇದಿಕೆ ಮಾತ ಅತಿಥಿ ಅಭ್ಯಾಗತ ನಕಲು ಒಟ್ಟು ಸೇರೋಡು ಪಂಚ ವಿನಂತಿ ಮತದಲ್ಲ ಗೌರವಾನ್ವಿತ ಜಗನ್ನಾಥ್ ಬಂಗೇರ್ ನಿರ್ಮಲ್ ನರಿಕೊಂಬು ಶ್ರೀಯುತ ಹರಿಕೃಷ್ಣ ಬಂಟ್ವಾಲ್ರು ಶ್ರೀಯುತ ದಾಮೋದರ್ ನಾಯಕ್ ಉಳಿ ಶ್ರೀಯುತ ನಾರಾಯಣ ರೈ ಕಕ್ಕಿಪದು ಶ್ರೀಯುತ ಜಗದೀಶ್ ಶೆಟ್ಟಿ ಬೋಳದಗುತ್ತು ಶ್ರೀಯುತ ಡಾಕ್ಟರ್ ರಾಜಾರಾಮ್ ಕೋಂಗೂಜೆ ಶ್ರೀಯುತ ಚಿದಾನಂದ ರೈ ಕಕ್ಯ ವೇದಿಕೆ ಮಾತ ಅತಿಥಿ ಅಭ್ಯಾಗತ ನಕಲು ಒಟ್ಟು ಸೇರಿದೆ ಸಭಾಲೇಶದ ಉದೀಪನದ ಪೊರ್ತು ಮೈರದಪ್ಪ ಮಹಾಕಾಲಿನ ಅನುಗ್ರಹ ಈ ಜಾಗದ ಸ್ಥಳ ಸಾನ್ನಿಧ್ಯದ ಮೈರದ ಮಾತ ಸತ್ಯ ದೈವಲ್ನ ಆಶೀರ್ವಾದ ಅನುಗ್ರಹ ಪಂಚದುರ್ಗಿನ ಆಶೀರ್ವಾದ ಗೋಪಾಲಕೃಷ್ಣ ದೇವರ ಅನುಗ್ರಹ ಇನಿ ಬೊಲ್ಪುಗು ಉದೀಪನಾಯನ ಕಂಬಳದ ಕರೆ ಉದ್ಘಾಟನೆ ಕಂಬಳದ ಸಭಾಲೇಸ್ ಎಲ್ಲ ಕಂಬಳದ ಮುಗಿತಲ ಮುಟ್ಟ ಒವ್ವೇ ರೀತಿಯ ನಿರ್ವಿಘ್ನದಂತೆ ನಡಪಡು ನಮ್ಮ ನಮ್ಮನಂಚಿನ ದೈವ ದೇವರ ಮಾತೆಲ್ಲ ನಮಕ್ ಅನುಗ್ರಹಿಸಾಡು ಆಶೀರ್ವದಿಸಾಡು ಪಂಚಿನ ಹಾರೈಕೆದ ಒಟ್ಟುಗು ಸಭಾಲೇಸಿನ ವೇದಿಕೆ ಚಿಂತನ ಅತಿಥಿ ಅಭ್ಯಾಗತನಕ ಮಾತೆಲ್ಲ ಒಟ್ಟು ಸೇರದು ದೀಪ ಪ್ರಜ್ವಲನದ ಮೂಲಕ ಉದ್ಘಾಟನೆ ಮತ್ತೊಂದು ನಮ್ಮ ಮಾತಪುರ್ತುಡು ಉಲ್ಲೇಖ ಮಂತಲೆಕನೆ ಕಕ್ಕೆಪದವದ ಈ ಗ್ರಾಮೀಣ ಭಾಗಡು ಈ ಪೊರ್ಲುದ ಕಂಬಳಕೂಟದ ಆಯೋಜನೆ ಆವಡುಂದಾಂಡ ಐಕೊಂಜಾತ ಜನ ಊರದ ಪರ ಊರದ ಕಂಬಳದ ಪೋಷಕರನಕ್ಲ ಕಂಬಳ ಅಭಿಮಾನಿ ಬಂಧುಲ್ನ ಸಹಕಾರ ಉಂಡು. ಇನ್ನಿತ ಕಂಬಳದ ಕರೆ ಉದಿಪನ ಮಂತಿನಾರು ಗೌರವಾನ್ವಿತ ಜಗನ್ನಾಥ ಬಂಗೇರ್ ಕರ್ನಾಟಕ ಸರ್ಕಾರದ ಮುಖ್ಯಮಂತ್ರಿಗಳ ಆಪ್ತ ಕಾರ್ಯದರ್ಶಿ ಆದಿತ್ತದೆ. ಐನ ಜೊತೆಟ್ಟು ಊರದ ದೈವ ದೇವಸ್ಥಾನದ ಜೀರ್ಣೋದ್ಧಾರ ತೊಡಗಿಸುವ ಮೂಲಕ ಊರುಡು ಮಾತ್ರೆಗಳ ಜಗನ್ನಾಥ್ ಬಂಗೇರ್ ನರಿಕೊಂಬು ಪನ್ಪಂಚಿನ ಪುದರ್ ಮಾತ್ರೆಗಳ ಗೊತ್ತಿತ್ತು. ನಾವು ಕಕ್ಕೆ ಪದವದ ಕಂಬಳಗಳ ಕರಿಣ 3 ವರ್ಷದ ಬೊಕ್ಕ ಬಾರಿ ಮಲ್ಲ ಮಟ್ಟದ ಸಹಕಾರ ಮಾರ್ಗದರ್ಶನ ಮತ್ತೊಂದು ಇನಿ ಬೊಲ್ಪುಗು ಮಾತ ಅತಿಥಿ ಅಭ್ಯಾಗತನೆ ದುಂಬತ್ತಾದ ಅಪ್ಪೆ ಮಹಾಕಾಲಿನ ಸಾನ್ನಿಧ್ಯದ್ದು ಸುರುವಾಪನ ಆ ಪೂಜೆದ ಪ್ರಾರಂಭದ ಕಾಲೊಡ್ದು ಆ ಕರೆ ಉದಿಪನ ಇದು ಪೊರ್ತು ಮುಟ್ಲ ಪೊರ್ತುಗು ದುಂಬತ್ತಾದ ಬತ್ ನಮ್ಮ ಜೊತೆ ಜೊತೆ ಐನಾರು ಗೌರವಾನ್ವಿತ ಜಗನ್ನಾಥ್ ಬಂಗೇರ್ ಇನ್ನಿತ ಉದಿಪನದ ಲೇಸ್ತ ಈ ಪೊರ್ತುಡು ರಡ್ಡು ಪೊರ್ಲ ಪಾತ್ರ ಪಾತ್ರಡು ಬಂದು ವಿನಂತಿ ಮತ್ತೊಂದುಲ್ಲೆ. ಪಂಚದುರ್ಗಾ ಪರಮೇಶ್ವರಿ ಪ್ರಸನ್ನ ಮೈರದ ಮಹಂಕಾಳಿಯ ನಮಃ. ಜೈ ರಾಮಾಂಜನೇಯ. ಕಕ್ಕೆ ಪದವದ ಸುತ್ತಮುತ್ತಲದ ಮಾತ ದೈವದೇವರನ್ನು ನಮಿಸ ಒಂದು ಈ ವೇದಿಕೆ ಡಿಪ್ಪುನ ಮಾತ ಅನ್ನೆರ್ನಕ್ಲು ಕಂಬುಳದ ನಡಪವನ ಯಜಮಾನ್ರನಕ್ಲು ಬೊಕ್ಕ ಇನಿ ಕಂಬಳ ನಡಪೆರಬಾಡದು ಬೈದನ ಮಾತ ಕಂಬಳದ ಎರ್ಲೆನ ಯಜಮಾನರು ನಕಲು ಐಕೆ ಸಂಬಂಧಪಟ್ಟನ ಮಾತೆರೆಗಳ ನಮಸ್ಕಾರ ಮಲ್ತೊಂದು ಇನ್ನಿತ ಈ ಕಂಬಳಗೂ ಪ್ರೋತ್ಸಾಹಕರನ ಮಾತೆರೆಗಳ ನಮಸ್ಕಾರ ಮಲ್ತೊಂದು ಇನಿ ನಮ್ಮ ಮಾತ ಸೇರ್ದು ಈ ಕಾರ್ಯಕ್ರಮನ ಉದ್ಘಾಟನೆ ಮಲ್ತ. ವೇದಿಕೆ ಡಿಪ್ಪನ ಮಾತಾ ಮಲ್ಲಕಲೆದುರುಡು ಏನಂತ ಎಲ್ಲಿ ಪಾತರ್ರೆ ಅಂತ ಬಂಗಾಪುಂಡು ರಾಜಾರಾಮ್ ಇರ್ಲಿರು, ಹರಿಕೃಷ್ಣ ಇರ್ಲಿರು, ಶೆಟ್ರು ಇರ್ಲಿರು. ಅಂಡ ಇನಿತ ನಮ್ಮ ವ್ಯವಸ್ಥೆ ಇಂಚೊಲ್ಲ ಬಂಡ ಈ ಭವ್ಯ ಭಾರತದ ಪರಂಪರೆಡು ನಮ್ಮ ಭಾರತದ ಸಂಸ್ಕೃತಿ, ನಮ್ಮ ಭಾರತದ ಸಾಂಸ್ಕೃತಿಕ ಪರಂಪರೆ ನೆನ್ನು ಒರಿಪ ಒಂದು ಬರ್ಪುನಂಚಿನ ಈ ಊರದ ಜವನರಿಗೆ ಏತ್ ಧನ್ಯವಾದ ಕೊರ್ನಲ ಕಡಿಮೆನೆ. ದಯಪಂಡ ಇತ್ತೆ ಜನಕಲೆಗೆ ಈ ಟಿ ವಿ ಯುಗ, ಈಗ ಮಾಧ್ಯಮ ಲೋಕಡು ತೂಪರತೆ ಪ್ರತಿಯೊಂದು ಬೇತೆ ವಿಚಾರನ ಹೈಲೈಟ್ ಮಲ್ಪನ ಈ ಕಾಲಡು ಹಳ್ಳಿ ಸಂಸ್ಕೃತಿದ ಹಳ್ಳಿದ ಕಂಬುಳ ನೇಮೋತ್ಸವ ಬೊಕ್ಕ ಮಾತ ಪರಂಪರೆನ ಒರಿತೊಂದು ವರ್ರೆ ಪ್ರಯತ್ನ ಮಲ್ಪನ ಜವನರ ನಕಲ್ನ ಸಂಖ್ಯೆ ನಮ್ಮ ಊರುಡು ಜಾಸ್ತಿ ಅವಡು. ದಯಪಂಡ ನಮ್ಮ ಅವಿಭಾಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆ ಉಡುಪಿ ಬಕ್ಕ ಮಂಗಳೂರು ಈ ರಡ್ಡು ಜಿಲ್ಲೆಡು ನಂಗೆ ಭಾರಿ ಹೆಮ್ಮೆ ಉಂಟು. ದಯಪಂಡ ಇಡೀ ದೇಶಡೆ ತುಂಡಲೆ ತುಂಡ ಜಾಸ್ತಿ ದೇವಸ್ಥಾನ ದೇವಸ್ಥಾನ ಭಜನೆ ಮಂದಿರ ಬೊಕ್ಕ ವೈರ್ದಲ ಜಾಸ್ತಿ ಆದ ದೈವ ದೇವರ ನಕಲಿಗೆ ಭಕ್ತಿಡು ನಡತೊಂಬು ನಕಲು ಸಂಸ್ಕೃತಿನ ಒರಿಪು ನಕಲ್ನ ಜನ ಪರಂಪರೆ ಉಂಡು. ಭಾರಿ ಖುಷಿ ಆಪುಂಡು. ಕಂಬುಳಲ ನನ್ನ ಬೆಂಗಳೂರಲ್ಲ ಕಂಬುಳ ಮಲ್ತು ದಯಪಂಡ ನಮ್ಮ ಊರದ ಸಂಸ್ಕೃತಿನ ಮಾತ ತಿಕ್ಕಡ್ಲ ತೊಜ್ಪೇರೆ ಪ್ರಯತ್ನ ಮಲ್ಪನ ಪ್ರಯತ್ನ ನಡತೊಂದುಂಡು. ಬಂದುಳೆ ಭಾರಿ ಬಂಗದ ಕೆಲಸ, ಭಾರಿ ಬಂಗದ ಪ್ರಯತ್ನಂದು ಎನ್ನ ಎಲ್ಲಿ ಅನುಭವ ಪನ್ಪುಂದಂಡ ಒಂಜಿ ಕಂಬುಲದ ಎರ್ಲೆನ ಸಾಂಕುನ ಬೊಕ್ಕ ಐತ ಚಾಕಿರಿ ಮಲ್ಪನಕ್ಲೆ ಪೂರ ವ್ಯವಸ್ಥೆ ತೂಪುನ ಈ ಕಂಬಳದ ಎರ್ಲೆನ ಯಜಮಾನರನಕ್ಲೆಗೆ ಏತ್ ಸೊಲ್ಮೆ ಕೊರ್ನಲ ಕಮ್ಮಿ ಬಂಡ್ದು ಎನ್ನ ಭಾವನೆ. ದಯಬಂಡ ಭಾರಿ ಕಷ್ಟ ಉಂಡು. ಇನಿ ಇನಿ ಬೈದನ ಎರ್ಲೆನ ಯಜಮಾನರನಕ್ಲು ಅಕಲ್ದ ಕಾಸಿತ್ತದು ಕನತ್ದೇರ, ಅಕಲ್ದ ದುಡ್ಡು ಇತ್ತದು ಕನತ್ದೇರ, ಅಕಲ್ ಸಾಲ ಮಲ್ತದ ಈ ಕಂಬಳದ ಎರ್ಲೆನೆಡೆ ಕನತ್ತೇರ ಐನ ಅಕಲು ಬಾಯಿ ಬುಡ್ದು ಪನ್ಪುಜರು. ದಯಪಂಡ ನಮ್ಮೂರದ ಸಂಸ್ಕೃತಿ ಎನ್ನ ಊರದ ಸಂಸ್ಕೃತಿ ಎನ್ನ ಊರದ ಕಂಬಳ ಎನ್ನ ಎರ್ಲು ಅವಳು ಪೋಡು ಈ ಸಂಸ್ಕೃತಿನ ಒರಿಪಡುವಂತ ಒಂಜೇ ಒಂಜಿ ಪ್ರೀತಿಡು ಅಕಲು ಪುರ ನಡತೊ ಇನ್ನೇನು ನಡಪ ಒಂದು ಬರ್ಪೇರು. ಬಂದುಳೆ ಭಾರಿ ವರ್ಷದಿಂಚಲ ಮೂಲು ಕಂಬಳ ನಡತೊಂದು ಒಂದು 19ನೇ ವರ್ಷದ ಕಂಬಳ. ಈ ಕಂಬಳದ ಮುಖಾಂತರ ಈ ಈ ದೇಶದ ಪರಂಪರೆ ಈ ದೇಶದ ಸಂಸ್ಕೃತಿ ಒರಿಪುನ ಕೆಲಸನೋ ಈ ರಾಮಾನುಜನೆಯ ಗೆಳೆಯರ ಬಲಗದಕ್ಲು ಮಲ್ತೊಂದುಲ್ಲೇರು ಏನಕ್ಲೇನು ಪುಗಾರ್ಮ್ಯಾಂದ ನಿಕ್ಲು ತೋರ್ದಾರೆ ಆ ದೂರೋಡು ತೂವೊಂದು ಅಕಲ್ನ ಪೂರ ಆ್ಯಕ್ಟಿವಿಟೀಸ್ ತೂವೊಂದು ಉಪ್ಪುವೆ ಎಂಕ್ ಗೊತ್ತುಂಡು ಅಕಲು ಮಾತು ಏರ್ಲ ಭಾರಿ ಶ್ರೀಮಂತರನಕಲು ನಮ್ಮ ಈ ಹಳ್ಳಿ ತುಳುನಾಡು ಹಳ್ಳಿಡ ಪುನಃ ಗ್ರಾಮನುಡು ಏರ್ಲ ಹೆಜ್ಜೇರು ಭಾರಿ ಬಡವರು ಇಲ್ಲೇರು ನಮ್ಮ ಮಾತಿರಲ್ಲ ರೈತರನ್ನ ಜೋಕ್ಲೆ ಮೂಲ ಕುಲ್ಲುದನಕಲ ಮಾತಿರಲ್ಲ ಬೈದನಕಲ ಮಾತಿರಲ್ಲ ಏರ್ಲ ಅಗರ್ಭ ಶ್ರೀಮಂತನ ಜೋಕುಲು ಏರ್ಲಜ್ಜ ನಾವು ಮಿತ್ತ ಕುಲ್ದನ ಯಜಾಂಟ್ರ ನಕಲಿ ಪಡು ತಿರ್ತಿದ್ದನ ಮಾತೆತ್ತನ ಕಂಬಳದ ಮಾತಿರಲ್ಲ ಬಡಸ್ತಿ ಕಡಿತದು ರೈತಾಪಿ ವರ್ಗದಕಲ್ಲ ಸಂ ಫ್ಯಾಮಿಲಿ ಹಿಡಿದು ಬತ್ತನಕಲೆ ಇಪ್ಪುನಿ ಅವೊಂಜಿ ಪ್ರೀತಿಗೋಸ್ಕರ ಇನಿ ಮಾತಿರಲ್ಲ ಬೈದೇರು. ಇನ್ನು ವೇದಿಕೆ ಇದನ್ನ ಯಜಮಾನ್ರ ನಕಲು ಭಾರಿ ಜನ ಬೇತೆ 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 ಅಕಲ್ನ ಅಕಲಿನ ఆయన ಸಮಾಜಡು ಘನತೆ ಎತ್ತಿನ ವ್ಯಕ್ತಿಲು ಉಳ್ಳೇರು ಅಂಡ್ ಅಕಲು ಮಾತಿರಲ್ಲ ಇನಿ ಬೈದೇರು ಇನಿ ನಮ್ಮ ಮಾತಿರಲ್ಲ ಒಂಜಪ್ಪೆ ಜೋಕುಲು ಇನಿ ಮೈರದ ಮಾಂಕಾಳ್ನೆದುರು ನಮ್ಮ ಪೂರ ಅಪ್ಪೆನ ಜೋಕುಲು ನಮ್ಮ ಏರ್ಲ ಮಿತ್ತಲತ್ತು ನಮ್ಮ ಏರ್ಲ ತಿತ್ತಲತ್ತು ನಮ್ಮ ಪೂರ ಈ ತುಳುನಾಡು ಸಂಸ್ಕೃತನ ಒರಿಪೆರೆ ಪ್ರಯತ್ನ ಮಲ್ಪೆರೆ ಪುನಃ ನಮ್ಮ ತುಳುನಾಡದ ಜೋಕುಲು ಬಂಡದು ನಮ್ಮ ನೆನತೊಂದು ನಮ್ಮ ಮಾತ ಬೈದ ಯಾನು ಜಾಸ್ತಿ ಪಾತ್ರೆ ಪೋಪುಜಿ ಇನ್ನಿತ ಈ ಕಾರ್ಯಕ್ರಮಕ್ಕೆ ಶುಭವಾಡು. ಈ ಕಾರ್ಯಕ್ರಮ ನಡತನ ನಡಪೊಂದಿಪ್ಪುನ ಮಾತ ಸಂಘಟಕರಿಗೆ ಆ ಪಂಚದುರ್ಗ ಪರಮೇಶ್ವರಿ ಮೈರದ ಮಾಂಕಾಳಿ ರಾಮಾಂಜನ ದೇವಿಯರು ಮಾತಾ ದೈವ ದೇವರ ಲಕ್ಲೆಗಳ ಶಕ್ತಿ ಕೊರ್ದು ಈ ತುಳುನಾಡದ ಪರಂಪರೆನ ಎಡ್ಡೆ ರೀತಿಯ ನಡಪೆರೆ ಅಕಲೆಗೆ ಸಹಕಾರ ಕೊರಡು ಪಂದು ಯಾನು ಕೇಳೊಂದಿಲ್ಲ ಬಂದಿಲ್ಲ. ಇನಿ ನಮ್ಮ ದಕ್ಷಿಣ ಕನ್ನಡ ಅವಿಭಾಜಿತ ಕನ್ನಡ ಜಿಲ್ಲೆದ ಪ್ರಥಮ ಕರಾವಳಿ ಕಂಬಳ ಕೋಡೆಯರ ಎಂಕ್ಲೆಗೆ ಕಂಬಳ ನಡಪನ ಬೆಂಗಳೂರದ ವಿಚಾರದ ಬಗ್ಗೆ ಮಾಧ್ಯಮದ ಕಲಿಯರ ಎಂಕ್ ಕೇಂಡಿರಿ ಅವು ಕಂಬಳ ಮೂಲ ಮಲ್ಪೆರು ಊರ್ದೇನು ಮೂಲ ಮಲ್ತೊಂದುಲ್ರಿ ನೆತ್ತ ಬಗ್ಗೆ ಇರು ಇರಗೆ ದಾಲ ಇತ್ತಂದ ಗೊತ್ತಿತ್ತಂದ ಪಾಲನೆ వండిರಿ ಯಾಮಂಡೆ ಎಂಕ್ ಕಂಬಳದ ಬಗ್ಗೆ ಒಂಜಿ ಪರ್ಸೆಂಟ್ಲ ಗೊತ್ತಿಜ್ಜಿ ಕಂಬಳ ತೂತೆ ಎರ್ಲು ಬಲ್ಪಿನ ತೂತೆ ಆದ್ ಬೂತದು ಐನು ಎಂಚ ನಡಪೋರಿ ಎಂತ ಮಲ್ಪೆರ ಪಣದ ಎಂಕ್ ಸರಿ ಮಾಹಿತಿಜ್ಜಿ ಐನು ತೂವೊಂದು ಅಂಡ ಅಂಡ ದೈದೀದ ನಿಕುಲು ಇನಿ ಕಕ್ಕೆದ ಬೋದದ ಕಂಬಳಗೆ ಬಲೆ ಬಂಡಿರಿ ಇನಿ ಒಂಜಿ ನ್ಯಾಷನಲ್ ಮೀಡಿಯಾದ ಅಕ್ಲು ಬೈದೇರು ಅಕ್ಲು ಅಕ್ಲು ಮುಲ್ಪ ಅಲ್ಪನ ಉಲ್ಲೇರು ಅಕ್ಲು ಅಕ್ಲು ನಮ್ಮ ದೇಶದ ಸಂಸ್ಕೃತಿ ಈ ಕಂಬಳ ಎಂಚ ಐನು ಎಂಚ ನಡಪುನಿ ಎಂಚ ಮಲ್ಪಡ ಪಣದು ಬೆಂಗಳೂರದ ಕಂಬಳಗು ದುಂಬು ಜನಕಲಿಗೆ ತೆರೆಪೇರೆಗೋಸ್ಕರ ಅಕ್ಲು ಬೈದೇರು ಇನ್ನು ಬೈದೆ ದಾಯಬಂಡ ಈ ಕಂಬಳ ವಿಚಾರ ಬರೀ ನಮ್ಮ ಒಂಜಿ ತಾಲೂಕು ಒಂದು ಜಿಲ್ಲೆ ಒಂಜಿ ರಾಜ್ಯಕ್ಕೂ ಸೀಮಿತ ಆಜಿಜ್ಜಿ ಇಡೀ ದೇಶಕ್ಕೂ ಸೀಮಿತ ಆತಂದೆ ಇಡೀ ಜಗತ್ತಿಗೆ ಸೀಮಿತ ಆತಂದೆ ಇಡೀ ಜಗತ್ತಿನಾದ್ಯಂತ ಇನಿ ಟಿ ವಿ ಮಾಧ್ಯಮಡು ನಮ್ಮ ಕಂಬಳನ ತೂದು ಖುಷಿ ಪಡ್ಪೇರು ಅಣ್ಣನಾಕಲು ಅಕ್ಕನಾಕಲು ಅಪ್ಪೆನಾಕಲು ಅಣ್ಣರ್ನಾಕಲು ಮಾತಿರಲ್ಲ ಎನ್ನ ಊರ್ದ ಕಂಬಳ ಈ ಕಂಬಳ ಒಂಜಿ ತೂದು ಖುಷಿ ಪಡ್ಕ ಎನ್ನ ಕಣ್ಣೊಂಜಿ ಭಾರಿ ಖುಷಿ ಆಂಡ್ ತೃಪ್ತಿ ಆಂಡ್ ಪಂಡ ತೂವೊಂದು ಪುನಃ ಒಂಜಿ ಅವಕಾಶನ ಮಲ್ತುಕೊರ್ನಂಚಿನ ಈ ರಾಮಾಂಜನ ಕೆಳಗೆ ಬರಗದಾಗ ಮಾತೆರೆಗಲ ಯಾನ ಎನ್ನ ಸೊಲ್ಮೇಲೆ ಸಂದ ಒಂದು ಎಂಗ ಬತ್ತದ ಇನಿ ಬತ್ತದ ಈ ಕಾರ್ಯಕ್ರಮಗೂ ಬರಡು ಬತ್ತದ ಈ ಉದ್ಘಾಟನೆ ಕಾರ್ಯಕ್ರಮ ಬರಡು ಪಂಡದು ಪಂಡಿರು ಯಾನೆ ಆ್ಯಕ್ಚುಲಿ ಯಾನು ಮುಲ್ತೂರು ಸೀದಾ ದಾವಣಗೆರೆ ಬೋರ್ಡು ಓಡಾಂಡು ಯಾಕೆ ಅರ್ಜೆಂಟ್ ಆನ್ಲ ಬತ್ತದು ಎಂಕ ಅವಕಾಶ ಕೊರನೆಕ್ಕೆ ನಿಕ್ಲೆ ಮಾತೆರೆಗಳ ಸೊಲ್ಮೇಲೆ ಮಲ್ತೊಂದು ಈ ರಡ್ಡು ದಿನದ ಕಂಬಳಲ ಬಾರಿ ಪೊರ್ಲುಡ್ ನಡಪೆರೆ ನಮ್ಮೂರ್ದ ಮಾತಾ ದೈವ ದೇವರಲ್ಲ ಅಕ್ಲೆಗೆ ಸಹಕಾರ ಮಲ್ಪಾಡು ಅಕ್ಲೆಗೆ ಆಶೀರ್ವಾದ ಮಲ್ಪಾಡು ಅಂದಕ್ಕೇನೊಂದು ಎನ್ನ ರಡ್ಡು ಪಾತೆರ್ ಉಂತವೆ. ಜೈ ಹಿಂದ್, ಜೈ ಕರ್ನಾಟಕ. ತುರ್ತು ಕರ್ತವ್ಯದ ನಡುಟ್ಲ ಜವಣಿನ ಮಿತ್ತು ಪ್ರೀತಿ ದೀದು ಪುರ್ತುಗು ದುಂಬತ್ತಾದ ಬತ್ತದ್ದು ಎಂಕ್ಲ ಜೊತೆಟ್ಟು ಪಾಲ್ಗೆ ತಂದು ಮಾತ ಜವಣಿಗೆ ಸ್ಫೂರ್ತಿದ ರಡ್ಡು ಪಾತ್ರ ಪಾತ್ರ ಗೌರವಾನ್ವಿತ ನಿರ್ಮಲ್ ಜಗನ್ನಾಥ್ ಬಂಗೇರ್ ನಿರ್ಮಲ್ ನರಿಕೊಂಬು ಮೇರೆಗೆ ಮಾತ ಜವಣಿನ ಪರವಾದ ಪ್ರೀತಿಪೂರ್ವಕವಾಯಿನ ಧನ್ಯವಾದ ಸಲ್ಲಿಸುವಂದುಲ್ಲೆ. ವೇದಿಕೆದ ಮಿತ್ತಿಪ್ನಾರು ಗೌರವಾನ್ವಿತ ದಾಮೋದರ ನಾಯಕ್ ಉಳಿ ಪಂಚದುರ್ಗ ಪರಮೇಶ್ವರಿ ದೇವಿ ಕ್ಷೇತ್ರ ಕಕ್ಕೆಬೀಡು ನೆತ್ತ ಜೀರ್ಣೋದ್ಧಾರ ಸಮಿತಿದ ಸುಮಾರು 5-10 ವರ್ಷ ಅವಧಿದ ಅಧ್ಯಕ್ಷರಾದಿತ್ತೊಂದು ರಾಮಾಂಜನೇಯ ಗೆಳೆಯರ ಬಳಗ ಮೈರ ಈ ಭಾಗಡು ಪ್ರಾರಂಭ అయిన ದಿನೊಡ್ದು ಇನಿಮುಟ್ಟಲ ಆರನೆಯ ವಿಶೇಷವಾಯಿನ ಆ ಸೂಕ್ತವಾಯಿನ ಮಾರ್ಗದರ್ಶನ ಕೊಟ್ಮೆತ್ತ ಜೊತೆಟ್ ಕರಿಣ 10 ವರ್ಷದ ಕಂಬಳದಲ ಬೊಲ್ಪದ ಉದಿಪನದ ಲೇಸದ ವೇದಿಕೆ ಇತ್ತಿರು ಪನ್ಪಂಜಿನ ತಿಳುವಳಿಕೆಯನ್ನು ಇನ್ನಿತ 19ನೇ ವರ್ಷದ ವೇದಿಕೆದ ಕಾರ್ಯಕ್ರಮ ಎಂಗ್ಲ ಜೊತೆಟ್ ಜೊತೆಯಾತಿರು ಗೌರವಾನ್ವಿತರನ ಮಾರ್ಗದರ್ಶನದ ಶುಭ ಹಾರೈಕೆದರ ರಡ್ಡು ಪಾತ್ರ ಪಾತ್ರ ಬಂದು ವಿನಂತಿ ಮತ್ತೊಂದುಲ್ಲೆ. ಈ ಪ್ರದೇಶದ ಮಾಂತ ದೈವದೇವರಿಗೆ ಮಂತ ಮನಸಾರೆ ಪ್ರಾರ್ಥನೆ ಮಲ್ತೊಂದು ವೇದಿಕೆಡಿತ್ತಿನ ಮಾಂತ ಗೌರವಾನ್ವಿತರೆ ಇರುತ್ತ ಯಜಮಾನಿಯರ್ನಕ್ಲೆ ಕಂಬಳದ ಅಭಿಮಾನಿಲೆ ಶ್ರೀ ರಾಮಾಂಜನೇಯ ಗೆಳೆಯರ ಬಳಗ ಮೈರ ಮುಕುಲ್ನ ಒಂಜಿ ಮೇಲುಸ್ತುವಾರಿಡು 19ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಬಯಲು ಕಂಬಳ ಅತ್ಯಂತ ಒಂಜಿ ಪೊರ್ಲುಡು ಸೊಗಸುಡು ನಮ್ಮ ಮಾಂತ ಕಣ್ಣು ದಿಂಜಿದ ಬರ್ಪಿಲೆಕ್ಕ ನಮ್ಮ ಇನ್ನು ತೂದು ಮಾಂತ ಸಂತೋಷ ಪಡೆಪ. ಇನಿ ಜಾನಪದ ಕ್ರೀಡೆಯನಂಚಿನ ಕಂಬಳ ಒಂಜಿ ದಿಕ್ಕಡು ಆಧುನಿಕ ಕಂಬಳ ಇತ್ತಿನ ಬೊಕ್ಕೊಂಜಿ ಕಡೆ ಸಂಪ್ರದಾಯ ಪ್ರಕಾರವಾಯಿನ ಕಂಬಳ ನಡತೊಂದಿಪ್ಪುನು. ದಯದ ಮಂಡ ಒಂಜಿ ಸರಿಸುಮಾರು ಒಂಜಿ 10-30 ವರ್ಷ ಹಿಡಿದು ದುಂಬು ಬಜಕೋಲಿಡು ಗುಣಪಾಲ್ ಜೈನ್ ಪನ್ಪುನಾರು ನಾವು ವ್ಯವಸ್ಥಾಪಕಡು ಅತ್ಯಂತ ಆಧುನಿಕ ರೀತಿಯ ಕಂಬಳ ಎಂಕುಲು ಮಂತ ತೂದು ಆನಿ ಸಂತೋಷ ಪಡೆಯೊಂದಿತ್ತು. ಮಾನ್ಯ ಗುಣಪಾಲ ಕಡಂಬೇರು ಪ್ರಧಾನ ತೀರ್ಪುಗಾರರಾದ ಗುಣಪಾಲ್ ಜೈನ್ ಪನ್ಪುನಾರು ಆ ಕಂಬಳದ ಒಂದು ವ್ಯವಸ್ಥೆ ಮಲ್ಪನಾಗ ಎಂಕುಲೊಂಜಿ ಇಡೀಕ ಒಂಜಿ ದೇವಲೋಕನೆ ಸೃಷ್ಟಿಯಾತನ ಪನ್ಪುನ ಒಂಜಿ ಆ ಸಂದರ್ಭ ಅಂಚೆತ್ತಿನ ದೇವಣ್ಣ ನಮ್ಮ ಕೈಲದ ಬಹುಮಾನದ ಕಂಬಳ ಆತನ ಬೊಂಡದ ಕಿಲೆತ್ತ ಕಂಬಳನ ಆತ್ನೇಟ ತೂ ಒಂದಿತ್ತನ ಜನಕ್ಕುಲು. ಇನಿ ಆ ಒಂಜಿ ಬಜಗೋಳಿದ ಕಂಬಳ ತೂಯಿನೇಡ್ದುಕ್ಕ ನಂಗೆ ಭಾರಿ ಅತ್ಯಂತ ಸಂತೋಷ ಆದ ಒಂಜಿ ರೀತಿದ ಒಂಜಿ ಮೆರಗು ಕೊರ್ತನಂಚಿನ ಕಂಬಳ ಅವು ಬಜಗೋಳಿದ ಕಂಬಳ. ತದನಂತರ ಕಂಬಳಗೊಂಜಿ ಬದಲಾವಣೆ ಆಂಡ್ ಭಾರಿ ನಮ್ಮನಿದ ಒಂಜಿ ಪ್ರೋತ್ಸಾಹ ಜನಕ್ಕುಲ್ನ ಉತ್ಸಾಹ ಬತ್ತನೆಡ್ದು ಬೊಕ್ಕ ಈ ರೀತಿದ ಒಂಜಿ ಜೋಡು ಕರೆ ಬಯಲು ಕಂಬಳ ಆಧುನಿಕ ರೀತಿದ ಅದು ಪರಿವರ್ತನೆ ಆಂಡ್. ಭಾಳ ವರ್ಷ ದುಂಬು ನಮ್ಮ ಬಳ್ಳ ಮಂಜಾಡ ಕಂಬಳ ತೂವೊಂದಿತ್ತ, ಉಬಾರದ ಕಂಬಳ ತೂವೊಂದಿತ್ತ. ಆಂಡ ಇನಿ ಈ ಕಕ್ಕೆ ಪದವುಗು ಒಂಜಿ ರೀತಿದ ಈ ಕಂಬಳಗಳ ಕಕ್ಕೆ ಪದವುಗಳ ಅವಿನಾವ ಭಾವ ಸಂಬಂಧವಿಲ್ಲ. ಬೇತೆ ಬೇತೆ ರೀತಿದ ಯಜಮಾನ್ಯರ ನಕಲು ಕಂಬಳೊಡಿ ಎರು ಕಟ್ಟೊಂದಿತ್ತೇರಿ. ಬೇತೆ ಬೇತೆ ಜನ ಜನಕ್ಕಳು ಓಟದ ಕೋಣದ ಓಟದ ಕಲು ಮುಲ್ಪ ಪಾರೊಂದಿತ್ತಿನ ಉಲ್ಲೇರು. ಅಂಚನೆ ಎರು ಪತ್ತುನ ಇಟ್ಲ ಭಾರಿ ಚಾಂಪಿಯನ್ ಆಯಿ ನಕಲು ನಮ್ಮ ಊರುಡು ಭಾರಿ ಪುಗರ್ತೆ ಪಡೆಯಿ ನಕಲ ಉಲ್ಲೇರು. ಅಂಚಾದ ಈ ಕಂಬಳಗಳ ಕಕ್ಕೆ ಪದವುಗಳ ಒಂಜಿ ರೀತಿದ ಅವಿನಾವ ಭಾವ ಸಂಬಂಧ ಅದು ಅದು ಇನಿ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಒಂಜಿ ಕಂಬಳ ಮಂಡ ಎಂಚ ಮಲ್ಪೋಡು ಬಂಡದು ಇಡೀ ಇಡೀ ನಮ್ಮ ಜಿಲ್ಲೆಗೆ ಒಂಜಿ ತೊಜಿಪಾದ ಕೊಡ್ತನಂಚಿನ ಒಂಜಿ ಸಂಘ ಅಂದಿತ್ತನಾಂಡ ಅವು ಶ್ರೀ ರಾಮಾಂಜನೇಯ ಗೆಳೆಯರ ಬಳಗ ಅಂದ್ ಯಾನು ಈ ಸಂದರ್ಭಡು ಪಂಪನಿದ ಒಟ್ಟಿಗೆ ಅಕ್ಲೆ ಮಾಂತ ಸರ್ವ ಸದಸ್ಯರ ನಕ್ಲೆಲ್ಲ ಅಭಿನಂದನೆ ಮಲ್ತೊಂದುಲ್. ಇನಿ ಮುರಣಿ ನಮ್ಮ ಕುಡ್ಲ ಟಿ ವಿ ಚಾನಲ್ ದಕ್ಲಿ ನಮ್ಮ ಒಂಜಿ ಗೂಡುದೀಪ ಸ್ಪರ್ಧೆ ಮಲ್ತೊಂದಿತ್ತೇರು. ಅಪ್ಪಗ ಬೇತೆ ಬೇತೆ ಕ್ಷೇತ್ರಡು ಪುದರ್ಗೆ ಪುದರ್ ಬಡೈನಂಚಿನ ಜನಕ್ಲೇನು ಮಾತ ಒಂಜಿ ಗೌರವಿಸುವಿನ ಕಾರ್ಯಕ್ರಮ ಮಲ್ತೊಂದಿತ್ತೇರು. ಐಟ್ ನಮ್ಮ ಸನ್ಮಾನ್ಯ ಗುಣಪಾಲ್ ಕಡಂಬೇರೆಲ್ಲ ಆ ಸಂದರ್ಭಡು ಒಂಜಿ ಗುರುತಿಸವನ ಕಾರ್ಯಕ್ರಮ ಮಲ್ತೇರು. ಕಂಬಳ ಕ್ಷೇತ್ರದ ಒಂಜಿ ಭೀಷ್ಮಿ ಆಯ್ನಂಚಿನ ಗುಣಪಾಲ ಕಡಂಬೇರಿನ ಗೌರವಿಸುವಿನ ಕಾರ್ಯಕ್ರಮ ಮಲ್ತೇರು. ನಮ್ಮ ಅಂತ ಟಿ ವಿ ಚಾನಲ್ದು ಮಂತ ತೂತ ಇನ್ ಮಂತ ದಯನ್ ಬಂಡ ಒಂಜಿ 53 ವರ್ಷದಿಂಚಿ ಈ ಕಂಬಳಗು ಬೋಡದು ಪಂಡ ಕಾಯ ವಾಚ ಮನಸ ಎನ್ನ ಲೆಕ್ಕೊಡು ಒವ್ವೇ ಫಲಾಪೇಕ್ಷೆ ಇಜ್ಜಂದೆ ನಿರಂತರವಾಯಿನ ಸೇವೆ ಮಲ್ತೊಂದಿತ್ತಿನ ಗುಣಪಾಲ ಕಡಂಬೇರೆಲ್ಲ ಆ ಸಂದರ್ಭಡು ಗೌರವಿಸೇರು. ಅಪ್ಪಗ ಆರು ಒಂಜಿ ಪಾತೆರೆ ಬಂಡೇರು. ದಯಮಂಡ ಇನಿ 10-15 ದೇಶದಕ್ಲು ನಮ್ಮ ಲೈವ್ದ ಮೂಲಕ ಈ ಕಂಬಳನ್ನು ವೀಕ್ಷಣೆ ಮಲ್ತೊಂದುಲ್ಲೇರು. ಕಂಬಳ ಪೊರ್ತುಗು ಸರಿಯಾದ ಪ್ರಾರಂಭ ಅವಡು ಪೊರ್ತುಗು ಸರಿಯಾದ ಮುಗಿಯೋಡು 24 ಗಂಟೆದಲ್ಲ ಈ ಕಂಬಳನ್ನು ಮುಗಿಂಡ ಆ ಕಂಬಳಗೊಂಜಿ ಕೀರ್ತಿ ಬೊಕ್ಕ ಮೆರಗು ಬರ್ಪುಣು ಪನ್ಪುಣ ಒಂಜಿ ಪಾತೆರನು ಶ್ರೀಯುತ ಗುಣಪಾಲ ಕಡಂಬೇರು ಆ ಸಂದರ್ಭಡು ಪಂಡೇರು. ದಾಯ ಪನ್ಪೆಂದ್ ಮಂಡ ಇನಿ ಪಿದಾಯಿದ ಊರುಡ್ಲ ಕುಲ ನಮ್ಮ ಕಂಬಳನು ವೀಕ್ಷಣೆ ಮಲ್ಪುನಕುಲ್ಲೇರು. ಒಂತೆ ಪೊರ್ತು 3/4 ಗಂಟೆ ಆಂಡ ಮೂಲೋರಿ ಉಲ್ಲೇರು ಕಂಗಿನ ಮಣಿತ್ತಾರೆ. ಅಲ್ಪರ್ದು ಫೋನ್ ಬರ್ಪುಂಡು ದಾನಸ್ವಾಮಿ 3/4 ಗಂಟೆ ದಿಂಚಿ ಎರುಬುಡು ಪೂಜಾರಿ ನಿಕುಲು ದಾದ ಕತ್ತೆ ಅಂದ್ ಮಂಡದು ಅಲ್ಪರ್ದು ಫೋನ್ ಬರ್ಪುಂಡಿಗೆ. ಅಂಚಾದ ದೇದೀದಿ ಈ ಕಂಬಳ ಪೊರ್ತುಗು ಪ್ರಾರಂಭ ಆದ ಪೊರ್ತುಗು ಒಂದು 24 ಗಂಟೆದಲ್ಲ ಮುಗಿತಲಾಂಡ ನನಾತ್ ಮೆರುಗು ಬರೆಯರ ಸಾಧ್ಯತೆ ಉಂಡು ಪನ್ಪುನ ಪಾತೆರದ ಒಟ್ಟಿಗೆ ಇನಿ ರಾಮಾಂಜನೇಯ ಗೆಳೆಯರ ಬಳಗದಕ್ಲಿ ನಂಕ ಮಾಂತ ಮಾದರಿ. ಇನಿ ಕಕ್ಕೆ ಪದವು ಪನ್ಪುನ ಪುದಾರನ ಪಾಡ್ದಿರು. ಅಂಡ ಕಕ್ಕೆ ಪದವು ನೆತ್ತ ಕೇಂದ್ರ ಸ್ಥಳ ಒಂಜಿ 5 ಕಿಲೋಮೀಟರ್ ಅಕರ ಉಂಡು. ಒಂದು ಅತ್ಯಂತ ಒಂಜಿ ಕುಗ್ರಾಮೋಡು ಕುಗ್ರಾಮ ಅಂದು ಎಂಕುಲು ಪಣಿಯರೆ ಒಂಜಿ ಬೇಸರ ಪನ್ಪ. ದಯಬಂಡ ಇಂಚಿಡ್ದು ಕೈತಲ್ದು ಒಂಜಿ ಪರ್ಲಾಂಗ್ ದೂರ ಬೊಂಡ ಬೆಳ್ತಂಗಡಿ, ಇಂಚಿಡ್ದು ಬೋಂಡ ಮಣಿನಾಲ್ಕೂರು, ಅಂಚಿ ಬೋಂಡ ಸರಪಾಡಿ, ಇಂಚಿನ ಒಂಜಿ ಸಂದಿಗ್ಧದ ಪರಿಸ್ಥಿತಿಡು ನಮ್ಮ ಬರ್ಕೆ ಜಾಲ ಪನ್ಪುನ ಈ ಪ್ರದೇಶ ಉಂಡು. ಡಾಕ್ಟರ್ ರಾಜಾರಾಮ್ ನಮ್ಮಂಥ ಊರುಂದು ಗೊಬ್ಬೊಂದಿತ್ತು ನಮ್ಮಂತ ಊರು ಒಂಜಿ ಪೊರ್ತುಡುವಂತ ಹರಿಕೃಷ್ಣ ಬಂಟ್ವಾಳರು ವರ್ಷಲ ಇಡೀ ಬರ್ಪೇರು ಆರು ಪಣ್ಣಗ ಬಂಟ್ಪೇರು ನಮ್ಮ ಮುಲ್ತ ಬೇತೆ ಬೇತೆ ರೀತಿದ ಕಂಬಳಗ ವ್ಯಾಖ್ಯಾನ ಮಲ್ತದ ಬಾರಿ ಪೊರ್ಲುಡು ಅಂತ ಪಾತೇರು ಒವ್ವೇ ಇಪ್ಪಡು ಇನಿ ರಾಮಾಂಜನೇಯ ಗೆಳೆಯ ಧಾರ್ಮಿಕವಾದ ಶೈಕ್ಷಣಿಕವಾದ ಸಾಮಾಜಿಕವಾದ ನಂಗೆ ರಾಜಕೀಯದ ಅಗತ್ಯ ಇಜ್ಜಿ ಎಡ್ಡ ಬೇಲೆ ಮಲ್ಪನ ಪುಗರುಡು ರಾಜಾರಾಮೇರನಿ ಯಾನ್ ಅಭಿನಂದನೆ ಮಲ್ತಾರು ಒಂಜಿ ನಮ್ಮ ಇತ್ತ ರಾಜಕೀಯ ಪಕ್ಷಡು ಒಂಜಿ ಬ್ಲಾಕ್ ಕಾಂಗ್ರೆಸ್ದ ಅಧ್ಯಕ್ಷರಾಯಿರು ಒಂಜಿ ರಾಷ್ಟ್ರೀಯ ಪಕ್ಷದ ದಯಪಂಡ ಆರ್ಲಕ್ಕೊಂದು ಯುವ ಪೀಳಿಗೆಲ್ಲ ದುಂಬು ಬರೋಡು ಒಂಜಿ 10 ಜನಕ್ಕೆ ಏರೆಗಾಲ ಉಪಕಾರ ಅವಡು ಅಂಚನೆ ನಮ್ಮ ಮುಲ್ತ ಒಂಜಿ ರಾಮಾಂಜನೇಯ ಗೆಳೆಯರ ಬಳಗದಕ್ಲಿ ಒಂಜಿ 10-25 ಜನ ವಿದ್ಯಾವಂತರು ಒಂಜಿ 10-25 ಜನ ಎನ್ನಲಕ್ಕೊಂತ ಕಡಿಮೆ ಕಲ್ತನ ಅವಿದ್ಯಾವಂತರು ನಕ್ಲು ಅಂಚಾದ ಈ ರಡ್ಡದ ಸಮ್ಮಿಳನೆ ಈ ಕಂಬಳದ ಒಂಜಿ ಸಾಕ್ಷಿ ಬಂಡದು ಯಾನು ಪಣೇರ ಸಂತೋಷ ಪಡಪೆ ನಮ್ಮ ದೂರದ ಊರುಡ್ದು ನಮ್ಮನೆ ಯಾರನ್ನ ಬೊಂಬಾಯಿದು ನಾರಾಯಣ ಶೆಟ್ಟರು ಬರ್ತೀರಿ ಕೊಡುಗೈ ದಾನಿ ಭಾಳತ್ ಭಾರಿ ಕಷ್ಟೋಡು ಈ ಊರುಡ್ದು ಪೋದು ಬೊಂಬಾಯಿಡು ಭಾರಿ ಭಂಗಮತ್ತದ ಮಲ್ಲ ಮಲ್ಲಾತನ ಒಂಜಿ ವ್ಯಕ್ತಿ ಇನಿ ಸಾಮಾಜಿಕವಾದ ಶೈಕ್ಷಣಿಕವಾದ ಧಾರ್ಮಿಕವಾದ ಏರ್ಲ ಎಡ್ಡೆ ಕೆಲಸ ಮಲ್ಪೇರ್ನಂಡ ಅದಕ್ಕೆ ಸಾಕಾರ ಮಲ್ಪನ ಒಂಜಿ ನಾರಾಯಣ ಶೆಟ್ಟರ್ನ ಕೊಡುಗೈ ದಾನಿಯಾರು ಎಂಚನೆ ಇಪ್ಪಡು ಇಂಚಿತ್ ನಮ್ಮಂತ ಜವನಿಯರು ಮಲ್ಪನಂಜನ ಈ ರಾಮಾಂಜನೇಯದ ಗೆಳೆಯರ ಬಳಗಲು ಮಲ್ಪನಂಜನ ಕಾರ್ಯಕ್ರಮ ನಿರಂತರವಾದ ಮುಂದುವರಿಯಡು ಇನಿ ಬೆಳ್ಳಿ ಹಬ್ಬದ ಆಚರಣೆಡು ಉಳ್ಳರಿಂದ ನಮ್ಮ ಶಿವಾನಂದರು ಪಂಡರು ಈ ಒಂಜಿ ಕಂಬಳದ ವ್ಯವಸ್ಥಾಪಕರು ಎದುರುಡು ಒಲ್ಲ ತಿಕ್ಕುಜರು ಯಾರನ್ನ ಪುದರು ಒಲ್ಲ ಇಜ್ಜರು ಆಂಡ ಈ ಕಂಬಳದ ಮಾಸ್ಟರ್ ಮೈಂಡ್ ಪನ್ಪುನರು ಶಿವಾನಂದರು ಅಂಚನೆ ಏನೊಂಜಿ ಈ ಕಂಬಳಗು ಶುಭನ ಹಾರೈಸದೆನ್ನು ರಡ್ಡು ಪಾತ್ರ ನುಂತಬೆ ದೇವಿರೆಡ್ಡ ಉಳಿ ಇಂಬರ್ನ ಪೊರ್ಲ ಪಾತ್ರಗೆ ಧನ್ಯವಾದನ ಸಲ್ಲಿಸಬಂದು ವೇದಿಕದ ಮಿತ್ತಿಪ್ಪನ ನನ್ನವರಿ ಗೌರವಾನ್ವಿತರು ಶ್ರೀಯುತ ಡಾಕ್ಟರ್ ರಾಜಾರಾಮ್ ಕೋಂಗೂಜೆ ಎಂಗ್ಲ ಈ ವೇದಿಕೆಡೆ 19ನೇ ವರ್ಷದ ಈ ವೇದಿಕೆಡ್ಲ ಪಾಲ್ಗೆ ತೊನ್ನಾರು ನಮ್ಮೂರ ಮುತ್ತು ಬರ್ಪನ ವಿಶಿಷ್ಟವಾದ ಪ್ರಶಸ್ತಿನಿ ಈ ವೇದಿಕೆಗೆ ತೊನ್ನಾರು ಅಯ್ಯನ ಜೊತೆಟ್ ವಿಟ್ಲ ಉಪ್ಪಿನಂಗಡಿ ಬ್ಲಾಕ್ ಕಾಂಗ್ರೆಸ್ದ ಪ್ರಸ್ತುತ ಅಧ್ಯಕ್ಷರಾದ ಕೆಲಸ ಇಪ್ಪನಾರು ಕರಿಣ ವಿಧಾನಸಭಾ ಚುನಾವಣದ ಸಮಯಡೆ ಈ ಪುತ್ತೂರು ವಿಧಾನಸಭಾ ಕ್ಷೇತ್ರಗೂ ರಾಜಾರಾಮರ್ನ ಪುದರ್ ಬನ್ನಗ ಅತಿ ಹೆಚ್ಚು ಖುಷಿ ಪಡೆಯನಕ್ಲು ಏರಿಂದ ಕೆಂಡವ ರಾಮಾಂಜನೇಯ ಮೈರದ ಜವಣೇರು ದಯ ಬಣ್ಣದನ್ನ ಎಂಕ್ಲ ಊರುದಾರೆಗೆ ಒಂಜಿ ಅವಕಾಶ ದಿಕ್ಕುನ ಸಾಧ್ಯತೆ ಉಂಡೊಂದು ರಾಜಕೀಯ ಪಕ್ಷ ಓವಿತ್ತನಲ್ಲ ಊರುದ ಬೊಳಚಲಿಗೋಸ್ಕರ ಬೆನ್ನೊಂದಿಪ್ಪನಾರು ಮಾತ ಜವಣೇರನ ಒಂಜಿ ಎಡ್ಡೆ ಪ್ರೀತಿ ಸಂಬಂಧನ ಜೀವೊಂದು ಕೆಲಸ ಮತ್ತೊಂದು ಗೌರವಾನ್ವಿತ ರಾಜಾರಾಮ್ ಕೋಂಗುಜೆ ರಡ್ಡು ಪೊರ್ಲ ಪಾತ್ರ ಪಾತ್ರೋಡು ಬಂದು ವಿನಂತಿ ಮತ್ತೊಂದು ಗೌರವಾನ್ವಿತ ತುಂಗಪ್ಪ ಬಂಗೇರ್ ಈ ಪೊರ್ತದ ವೇದಿಕೆಗೆ ಆಗಮಿಸುವಂದುಲ್ಲರು ಆರೋಗ್ಯ ಸೇರಿದ ಮಾತ ಕಮಲಾಭಿಮಾನಿ ಬಂಧುಲ್ನ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸೋದು ವೇದಿಕೆದ ಮಿತ್ತ ಬಡಪನ್ ಮಂಜು ವಿನಂತಿ ಮತ್ತೊಂದುಲ್ಲ. ತುಳುನಾಡ ಜಾನಪದ ಕ್ರೀಡೆ ಕಂಬಳ ಶ್ರೀರಾಮಾಂಜನೇಯ ಗೆಳೆಯರ ಬಳಗ ಮೈರದ ಮುತಾಲಿಕೆಡ್ ನೇತೃತ್ವಡು ಇನಿ ಮೈರ ಬರ್ಕೆಜಾಲದ ಸತ್ಯಧರ್ಮ ಜೋರು ಕರೆ ಕಂಬಳಿ ನಡತೊಂದು ಬಂದಿದೆ. ಸತ್ಯಧರ್ಮ ಧರ್ಮ ಸತ್ಯ ಬುಕ್ಕ ಧರ್ಮ ಇತ್ತಂಡ ಖಂಡಿತಲ ಹೂವೇ ಕೆಲಸ ಸಾಂಗವಾದ ನಡಪುಣನ್ ಪನ್ಪಣೆಕ್ ಈ ಸತ್ಯಧರ್ಮ ಜೋಡು ಕರೆ ಕಂಬಳ ಇನಿ 19ನೇ ವರ್ಷಕ್ಕೂ ಪಾದಾರ್ಪಣೆ ಆಯ್ನಕ್ಕೆ ಒಂದು ಸಾಕ್ಷಿಯಿಂದ ಈ ಸಂದರ್ಭ ಮಣ್ಣೊಂದು ನಿಕ್ ಪ್ರಬಲ ಇಚ್ಛಾಶಕ್ತಿ ಸಾಧನೆ ಸಂಘಟನಾ ಶಕ್ತಿ ಇತ್ತಂಡ ವಾ ರೀತಿಯ ಕೆಲಸಲ ಮಲ್ಪೊಲಿ ಪನ್ಪಣೆಕ್ ಶ್ರೀರಾಮಾಂಜನೇಯ ಗೆಳೆಯ ಬೆಳಗ ಸಾಕ್ಷಿಯಿಂದ ಈ ಸಂದರ್ಭ ಪಂಡೊಂದು ದುಡ್ಡಿತ್ತಂಡನೇ ಮಾತು ಕೆಲಸ ಆಪುಚಿ ಆಂಡ ಸಂಘಟನಾ ಶಕ್ತಿ ಬುಕ್ಕ ಇಚ್ಛಾಶಕ್ತಿ ಇತ್ತಂಡ ಸಾಧ್ಯ ಅಂದ ಪಂಡೊಂದು ಐಕ್ ಈ ರಾಮಾಂಜನೇಯ ಗೆಳೆಯ ಬೆಳಗ ಸಾಕ್ಷಿ ಐಕ್ ಹಾರ್ದಿಕವಾಯಿನ ಅಭಿನಂದನೆ ಸಲ್ಲಿಸುವನೊಟ್ಟಿಗೆ ಇನಿ ನಮ್ಮ ಮಾತಾ ಕಂಬಳಕೂಟದ ಸುರೂತ ಕೂಟ ತುಳುನಾಡ ಕಂಬಳದ ಸುರೂತ ಕೂಟ ಇನ್ನು ಕಕ್ಕೆ ಪದವು ಬರ್ಕೆಜಾಲು ಮೂಲು ನಡತೊಂದುಂಡು. ಕಕ್ಕೆ ಪದವು ಒಂಜಿ ಊರು ಕಂಬಳ ಬುಕ್ಕ ಕಬಡ್ಡಿಗೆ ಬಾರಿ ದುಂಬುರ್ದೆ ಬಾರಿ ಪ್ರಸಿದ್ಧಿ ಪಡೆಯವು. ಪಂಚದುರ್ಗ ಕಬಡ್ಡಿ ತಂಡ ಇತ್ತಂಡು ಅಂಚನೆ ಈ ಊರ್ದ ಜನಕುಲ್ನ ಈ ಕಂಬಳಗು ಕೊಡುಗೆ ಮಸ್ತುಂಡು. ಬಾರಿ ದುಮ್ಮುರ್ದೆ ಕಕ್ಕೆಪದವು ಪುಣ್ಕೆದಡಿ ಅಣ್ಣು ಮಂಡಾರ್ಲು, ಕಕ್ಕೆಪದವು ಪೆರಂಗಾಳು ವೆಂಕಪ್ಪ ಗೌಡ್ರು, ಕಕ್ಕೆಪದವು ಡಿ ಕೆ ಪೂಜಾರ್ಲ ದಿಪ್ಪಡು, ಅಂಚನೆ ಈ ಭಾಗದ ಕೇಂಗಜೆ ಒಡಿಯಬಾರ್ಲಿಪ್ಪಡು, ಕೋಂಗಜೆ ಬಾಬ್ ಮಾಸ್ಟರ್ ಬುಕ್ಕ ದಣ್ಣಪ್ಪ ಪೂಜಾರ್ಲಿ ಸೇರೊಂದಾರ್ನ ಅಮ್ಮೇರ್ನ ಪುದಾಡು ರಾಮಣ್ಣ ಪೂಜಾರ್ಲಿನ ಪುದಾಡು ಅಪಗ ಏರು ಕಟ್ಟೊಂದಿತ್ತೇರು. ಕಕ್ಕೆಪದವು ಕಿಂಜಾಲು ಜಯಶೆಟ್ಟಿ ಆ ಕಾಲಡು ಆರು ಒಂಜಿ ಜವಣಿ ಬಾರಿ ಓಟಗಾರರಾದಿತ್ತು. ಆ ಸಂದರ್ಭಡು ಬಾರಿ ದುಮ್ಮುರ್ದೆ ಪಿರಾಕದ್ದೆ ಕಕ್ಕೆಪದವು ಪನ್ಪುಣ ಊರು ಕಂಬಳಗು ಐನವೇ ಐನ ಕೊಡಿಗೆ ಕೊರ್ತನ ಈ ಸಂದರ್ಭಡು ಯಾನು ಸ್ಮರಣೆ ಮಲ್ಪರೆ ಇಚ್ಛೆ ಪಡ್ಪೆ ಬಂದುಳೆ. ಅವತ್ತನೆ ಎಂಕುಲು ಎಲ್ಲಿಯಪ್ಪನಗ ಪ್ರಾಥಮಿಕ ಶಾಲೆಗೆ ನಡುಮುಗೇರಿಗೆ ಶಾಲೆಗೆ ಹೋಗ್ನಪ್ಪಾಗ the ಸಂದರ್ಭದ ಒಂಜಿ ನೆನಪು ಪೆರುಂಗಾಲ್ಡ್ ಪೆರುಂಗಾಲ್ಡ್ ಒಂಜಿ ಒಂಟಿ ಕರೆತ ಕಂಬಳ ಅಂತ ನೆನಪು. 2 ವರ್ಷ ಪೆರುಂಗಾಲ್ಡ್ ಆ ಕಾಲಡು ಬಾರಿ ಬಾರಿ ತೀರಾ ಗ್ರಾಮೀಣ ಪ್ರದೇಶಡು ಯಾನು ಒಂಜಿನ 2ನೇ ಕ್ಲಾಸ್ ಇತ್ತೆ ಆ ಸಂದರ್ಭಡು ಪೆರುಂಗಾಲ್ಡ್ ಒಂಟಿ ಕರೆ ಅಪಗ ವೆಂಕಪ್ಪ ಗೌಡ್ರು, ಬಾಬು ಗೌಡ್ರು, ತಣಿಯಪ್ಪ ಗೌಡ್ರು, ಮುಂಡಪ್ಪ ಗೌಡ್ರು ಮುಕ್ಕಣ ಮಾತ ಪ್ರಯತ್ನಡು ಅಪಗ ಐನ ಒಂಜಿ ಐನ ಆ ಪೊರ್ಲು ತೂಪುನಂಚಿನ ಸಂದರ್ಭ ಇತ್ತಲೆ ಕಣ್ಣು ಕಟ್ಲೆಕ್ ಅಪಡ ಕಕ್ಕೆಪದ ಕಿಂಜಾಲ ಜಯಶೆಟ್ರು ಜಕ್ಕಡ್ ಜವಣಿ ಆರು ಅಪಗ ಬಲಿಪುನಂಚಿನ ಒಂಜಿ ಸಂದರ್ಭ. ಇಂಚಿನ ಈ ಕಂಬಳ ಕೂಟನು ನಮ್ಮ ಮಾತ ಊರ್ದ ಗಣ್ಯರು ಪರವೂರ ಗಣ್ಯರು ಮುಲ್ಲರು ಇನಿ ವೇದಿಕಡಿ ಹರಿಕೃಷ್ಣ ಬಂಟ್ವಾಳರು, ತುಂಗಪ್ಪಣ್ಣೆ ಉಳ್ಳರು, ನಮ್ಮ ಕಕ್ಕೆಪದೌದ ಒಂಜಿ ಕೊಡುಗೈ ದಾನಿ ಬೊಂಬಾಯಿ ಇತ್ತನಲ್ಲ ಮೂಲಿತ್ನ ಹೂವೇ ಸಾಮಾಜಿಕ ಧಾರ್ಮಿಕ ನೆಕ್ ಕೊಡುಗೈ ಕೊರ್ಪ ದಾನ ಕೊರ್ಪುನಂಚಿನ ನಾರಾಯಣ ಶೆಟ್ರು. ಈ ಕಕ್ಕೆಪದೌಡು ಧಾರ್ಮಿಕ ಒಂಜಿ ಚಿಂತನೆ ಇಡು ಸುಮಾರು 10 ವರ್ಷ ಕಾಲ ನಮ್ಮ ದೇವಸ್ಥಾನದ ಒಂದು ನೇತೃತ್ವ ವಹಿಸೊಂದು ಐಕ್ ಸಂಪೂರ್ಣ ಅಭಿವೃದ್ಧಿ ಮಲ್ತಂಜಿನ ದಾಮೋದರ ನಾಯ್ಕರಾದಿಪಾಡು ಮಾತ ಚಿದಾನಂದ ರೈಕಲಿಪಾಡು ಮಾತ ಊರ್ದ ಸ್ನೇಹಿತರನ್ನು ಸೇರೊಂದು ಇನಿ ಕಕ್ಕೆಪದ ರಾಮಾಂಜನೇಯ ಗೆಳೆಯ ಬಳಗದ ಮಾತ ಸ್ನೇಹಿತರು ಶಿವಾನಂದರು ಬಾರಿ ಬುಡು ಉಡಾಲ್ದ ಪಾತರ ಪಂಡೇರು ಪ್ರತಿಯೊರಿಯನ್ಲ ಆ ನೆನವರಿಕೆ ಮಲ್ತೊಂದು ಇನಿ ಮಲ್ತೇರು. ಇಂಚಿನ ಒಂಜಿ ಕಂಬಳ ಕೂಟಗೂ ಆ ಒಂಜಿ ಪರಿಶ್ರಮ 11 ವರ್ಷ ನಡಪೋಡ್ನಂಡ ಆತು ಸುಲಭಜ್ಜಿ ಈ ಗ್ರಾಮೀಣ ಪ್ರದೇಶಡು ಇಂಚಿನ ಕಂಬಳ 40 ವರ್ಷ ಈ ಕೂಟ ಮೂರ್ದು ಬರಡು ಸಂಪೂರ್ಣ ನಮರ್ದಾಯಿನ ಸಹಕಾರ ಏಪಲ ಉಣ್ಣುಂದು ಈ ಸಂದರ್ಭ ಪಣ್ಣೊಂದು ಇನಿ ಹಳ್ಳಿಡಿತ್ನ ಕಂಬಳ ಬೆಂಗಳೂರದ ರಾಜಧಾನಿಗೆ ಪೋಂದುಂಡು. ಬರ್ಪಿನ ವಾರ ಬೆಂಗಳೂರುದ ಕಂಬಳಗೂ ನಮ್ಮ ಮಾತಾ ಸಾಕ್ಷಿಯಾದರುಲ್ಲ ನಿಖಿಲ್ ಮಾತಾ ಗೋಣೆರ್ನ ಯಜಮಾನ್ಯರು ಹೆಚ್ಚಿನ ಸಂಖ್ಯೆ ಅಡಿಗಳ ಬರಡು ಎಂಗನ ಪುತ್ತೂರ್ದ ಶಾಸಕರ ಸನ್ಮಾನ್ಯ ಅಶೋಕ್ ಕುಮಾರ್ ರೈಕುಲ್ನ ನೇತೃತ್ವಡು ಅವು ಕಂಬಳ ನಡತ್ತೊಂದುಂಡು. ಎಂಗಳು ಮಾತಾ ಆ ಕೂಟೋಡು ಪಾಲ್ಪಡೆಯರುಲ್ಲ. ಅವನೇ 23ನೇ ತಾರೀಕಿಗೆ ನಿಖಿಲಿಗೆ ಮಾತಾ ಮಾಹಿತಿಲ ಬತ್ತದಿಪ್ಪು 23ನೇ ತಾರೀಕಿಗೆ ಉಬಾರ್ದ ಸಂಗಮ ಕ್ಷೇತ್ರಡು ಮಾತಾ ಗೋಣರ್ಲನ ಯಜಮಾನ್ರನ ಮಾತ ಒಂಜಿ ಎದುಕೊಂಡು ಒಂಜಿ ಕಾರ್ಯಕ್ರಮ ಉಂಡು. 9 ಗಂಟೆಗೆ ಅವಳು ಎದುಕೊಂಡು ಅಲ್ತದ ಬೆಂಗಳೂರಿಗೂ ಬೀಳ್ಕೊಡಿಗೆ ಮಲ್ಪಂಚಿನ ಒಂಜಿ ಕಾರ್ಯಕ್ರಮ ಉಂಡು. ಐಕ್ಲ ನಿಖಿಲ್ ಮಾತೆರ್ಲ ಆ ಸಂಗಮ ಕ್ಷೇತ್ರಡು ಪಾಲು ಪಡೆದು ಬೆಂಗಳೂರದ ಕಂಬಳನ ಒಂಜಿ ಅದ್ಭುತವಾಯಿನ ಕಂಬಳವಾದ ಮೂಡಿಬರ ನಿಖಿಲ್ ಸಹಕಾರ ಕೊಡು. ತುಳುನಾಡದ ಈ ಜಾನಪದ ಕ್ರೀಡೆನ ರಾಜ್ಯವ್ಯಾಪಿ ರಾಷ್ಟ್ರವ್ಯಾಪಿ ವಿಶ್ವವ್ಯಾಪಿಯಾದ ನಮ್ಮ ಒಂಜಿ ಪಸರಿಸೇರ ನಮ್ಮ ಪ್ರಯತ್ನ ಮಲ್ಪುಗ ಪಣ್ಣೊಂದು ಸತ್ಯಧರ್ಮ ಜೋಡುಕರೆ ಕಂಬಳ ಕೂಟೋಡು ಇನಿ ಮಸ್ತ್ ಜೊತೆ ಇರ್ಲು ಮೂರ್ದು ಬತ್ತದು ಎಡ್ಡ ರೀತಿಡು ಈ ಕಂಬಳ ಮೂರ್ದು ಬರಡದ ಬಣ್ಣೊಂದು ರಾಮಾಂಜನೇಯ ಗೆಳೆಯರ ಬಳಗ ಮೈರ ಮುಕುಲು ಶೈಕ್ಷಣಿಕವಾದ ಧಾರ್ಮಿಕವಾದ ಸಾಮಾಜಿಕವಾದ ಮಸ್ತ್ ಕೆಲಸ ಮಲ್ಪನಕಲು ಅಕಲ್ನ ಒಡನಾಟ ಎಂಕ್ ಮಸ್ತ್ ಉಂಡು. ಯಾಲ್ನ ಮೂಲೆ ಶಾಲೆಗೆ ಪೋಂತನೆ ನಡುಮುಗೇರಿಗೆ ಶಾಲೆಗೆ ಪೋಂತನೆ ಒಂದೇ ಆ ಗಂತು ಉಂಡತ್ತ ಆ ಮಾರ್ಗೊಡನೆ ನಮ್ಮ ನಡುಮುಗೇರಿಗೆ ಶಾಲೆಗೆ ಪೋಂತ ಅಂಚಿನ ಒಂದೇ ಊಡು ತಿಳಿತೊಂದು ನಲಿತೊಂದು ರಾಮಾಂಜನೇಯ ಗೆಳೆಯ ಬಳಗದ ಮಾತಾ ಆಕ್ಟಿವಿಟೀಸ್ ಮಾತಕ್ಕನ ಕಾರ್ಯಚಟುವಟಿಕೆ ಪಾಲು ಪಡೆಯಿನ ಯಾನು ಅಕ್ಲಿಗೆ ಕುಡೋರ ನನ್ನೋರ ಯಾನು ಸೊಲೈತು ಸೊಲ್ಮೆ ಸಂದಾಯ್ತ ಮಂತೊಂದು ಎನ್ನ ಪಾತ್ರ ಅಂತ ನಮಸ್ಕಾರ. ಅಲ್ಲಿಪ್ಪಾದ ಪೆರಿಯಾರು ವಿವಿಯನ್ ವಿನಿತಾ ದೇಸರ್ನ ನಾಗರದಲ್ಲಿ ಬಾಗಿಲು ಕರೆದಿಟ್ಟುಕೊಂಡಿಲ್ಲ. ಅಲ್ಲಿಪ್ಪಾದ ಪೆರಿಯಾರು ವಿವಿಯನ್ ವಿನಿತಾ ದೇಸರ್ನ ಎ ದೊಡ್ಡ ಬಿಯರು ಕರೆದಿಟ್ಟುಕೊಂಡಿಲ್ಲ. ಅಲ್ಲಿಪ್ಪಾದ ಅಪ್ಪಯ್ಯನ ವಿಲೋನ್ ದೇಸರಿ ಸಕಲ ಕ್ಷೇತ್ರದ ಒಂದು ತೀರ್ಪುಗಾರರು ಈ ಕುರಿತು ನಮ್ಮ ಜೊತೆ ಆತಿರ ಆತ್ಮೀಯವಾದ ಸ್ವಾಗತ ಮತ್ತು ಗೌರವಾನ್ವಿತ ಡಾಕ್ಟರ್ ರಾಮಾರಾಮ್ ನಮ್ಮ ಗೌರವಾನ್ವಿತ ತುಂಗಪ್ಪ ಸಂಘ ಜಿಲ್ಲಾ ಪಂಚಾಯತ್ ಕ್ಷೇತ್ರದ ಮಾಜಿ ಸದಸ್ಯರು, ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ನ ಮಾಜಿ ಉಪಾಧ್ಯಕ್ಷರು ಐನ ಜೊತೆಗೆ ರಾಮಾಂಜನೇಯ ಗೆಳೆಯರ ಮೈರ ಪಂಚಾಯತ್ನ ಈ ಸಂಸ್ಥೆದ ಇದು ಮಾತ ಕಾರ್ಯಚಟುವಟಿಕೆ ಬಾರಿ ಮಲ್ಲ ಮಟ್ಟದ ಪುದರ್ ಭಜನಾ ಮಂದಿರದ ಉದ್ಘಾಟನೆ ಆದಿಪ್ಪು ಅತ್ತನ ಕಂಬಳದ ಪ್ರಾರಂಭಿಕ ವರ್ಷದ 3 ವರ್ಷದ ಅವಧಿಗೆ ಅಧ್ಯಕ್ಷರಾದಿತ್ತೊಂದು ಬಾರಿ ಪೊರ್ಲುದ ಈ ಆಯೋಜನೆಗೆ ಇತ್ತಲ ಮಾರ್ಗದರ್ಶನ ಸಲಹೆ ಕೊಡಿದ್ದಾರೆ ಗೌರವಾನ್ವಿತ ತುಂಗಪ್ಪ ಬಂಗೇರಿ ಪೊರ್ಸದ ವೇದಿಕೆ ನಮ್ಮ ಜೊತೆಗೆ ಜೊತೆಯಾದರೆ ಗೌರವಾನ್ವಿತರಿಗೆ ಸೇರಿದ ಮಾತ ಕಂಬಳಾಭಿಮಾನಿ ಬಂಗಲ ಪರವಾದ ರಾಮಾಂಜನೇಯ ಗೆಳೆಯರ ಬಳಗ ಮೈರ ಮತ್ತು ಜವಣ್ಯರ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೊಡುವುದಿಲ್ಲ. ಗೌರವಾನ್ವಿತ ತುಂಗಪ್ಪ ಬಂಗೇರಿಯನ್ನು ಶ್ರೀಯುತ ಶಿವಾನಂದ ಮೈರ ಶಾಲಪಾಲದು ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸುವ ವಿನಂತಿ ಮೊದಲ ಶ್ರೀಯುತ ಚೇತನ್ ಊರ್ದೊಟ್ಟು ಉಳಿ ಗ್ರಾಮ ಪಂಚಾಯತ್ ಸದಸ್ಯರು ಈ ಕಂಬಳಕೂಟದ ವ್ಯವಸ್ಥಾಪಕರಲ್ಲಂದು ಶ್ರೀಯುತರಿಗೆ ಈ ಪುಸ್ತಕ ಕಾರ್ಯಕ್ರಮಕ್ಕೆ ಪ್ರೀತಿಪೂರ್ವಕ ಸ್ವಾಗತಿಸವನ್ನು ಶ್ರೀಯುತರನ್ನು ಸುರೇಶ್ ಮೈರ ಸಾಲಪಾರದ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸುವ ವಿನಂತಿ ಮೊದಲ ಶ್ರೀಯುತ ಋಷಭರಾಜ್ ಕಟ್ಟೆಪಡು ಇವನ್ನೆಲ್ಲ ಉಪಸ್ಥಿತಿ ಪೊರ್ತುಡು ಗುರುತಿಸುವಂದು ಸೇರಿದ ಮಾತ ಕಮಲಾಭಿಮಾನಿ ಬಂಧುಗಳ ಪರವಾಗಿ ಪ್ರೀತಿಪೂರ್ವಕ ಸ್ವಾಗತಿಸುವಂದು ಶ್ರೀಯುತ ಕುಸುಮಾಧರ ಉರ್ಕಿ ಸಾಲಪಾಡದಾರಳಿ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸುವ ವಿನಂತಿ ಮೊದಲ ಈ ಪೊರ್ತುದ ವೇದಿಕೆ ಎಂಗಳ ಜೊತೆ ಜೊತೆಯಾದಿಪ್ಪನಾರು ಈ ಕಂಬಳಕೂಟದ ವ್ಯವಸ್ಥಿತ ಮಾರ್ಗದರ್ಶಕರು ಇಲ್ಲಿ ಪ್ರಾರಂಭ ಆಯ್ನ ಕಮಲ ಎಲ್ಲ ಪೊರ್ತುಗು ಸರಿಯಾದ ಮುಗಿಯೋಡ್ದಾನ ಈಗ ತೀರ್ಪುಗಾರ ಮಂಡಳಿದ ಬಾರಿ ಮಲ್ಲ ಸಹಕಾರ ಉಂಟು. ವಿಶೇಷವಾಗಿ ಈ ಪೊರ್ತುದ ವೇದಿಕೆ ಎಂಗಳ ಜೊತೆ ಗೌರವಾನ್ವಿತ ವಿಜಯ್ ಕುಮಾರ್ ಕಂಗಿನ ಮನೆ ತೀರ್ಪುಗಾರರ ಜಿಲ್ಲಾ ಕಂಬಳ ಸಮಿತಿಯ ತೀರ್ಪುಗಾರರವರು ಇರು ಕೊರ್ಲ ಪಾತ್ರಡು ಶುಭ ಹಾರೈಕೆದ ಜೊತೆಟ್ಟು ಕಂಬಳನ ಪೊರ್ತುಗು ಸರಿಯಾದ ಮುಗುಪರಿಗೋಸ್ಕರ ಎಲ್ಲ ಯಜಮಾನರ ನಕಲಿಗೆ ಸಂಘಟಕರ ನಕಲಿಗೆ ಸೂಚ್ಯವಾದ ಪಾತ್ರ ಪಾತ್ರಗಳು ಪಂಚ ವಿನಂತಿ ಮತ್ತೊಂದಿಲ್ಲ. ವೇದಿಕೆ ಪುನಶ್ಚರ ಗಣ್ಯಾತಿ ಗಣ್ಯ ಉದ್ಘಾಟನೆ ಮಲ್ತನಂಚಿನ ಮಾತಾ ಸದಸ್ಯರೇ ಅಂಚಿನ ವೇದಿಕೆ ಪುನಂಚಿನ ಮಾತಾ ಅತಿಥಿ ನಗಲೆ ಕಂಬಳಕ್ಕೆ ಬತ್ತನಂಚಿನ ಮಾತಾ ಇರ್ಲಿನ ಯಜಮಾನರನಗಲಿಗೆ ಪ್ರೀತಿಪೂರ್ವಕವಾಗಿ ಸ್ವಾಗತ ಮಲ್ತೊಂದು ಇನ್ನಿತ್ತ ಈ ವರ್ಷದ ಪ್ರಾರಂಭದ ಈ ಕಂಬಳ ಒಂಜಿ ಪೊರ್ತುಗು ಸರಿಯಾದ ಮುಗಿಯೋಡು ನನ್ನ ಮಾತಾ ಇರ್ಲಿನ ಯಜಮಾನರನಗಲ್ನ ಪೊರ್ಲುದ ಸಹಕಾರ ಇತ್ತನ ಮಾತ್ರ ಸಾಧ್ಯ ಅಂದು ಪಂಡೊಂದು ಈತ ಪೊರ್ಲುದ ಒಂಜಿ ಕಂಬಳ ಮಲ್ಪನ ಕಂಬಳದ ಸಂಘಟಕರಿಗೆ ನಮ್ಮ ಕೊರುಪುನ ಒಂಜಿ ಸ್ಫೂರ್ತಿದಾದ ಅಂದು ಪಂಡ ಪೊರ್ತುಗು ಸರಿಯಾದ ನಮ್ಮ ಇರ್ಲೇನೆ ಸ್ಪರ್ಧೆಗೆ ಕಾರ್ಯಕ್ರಮನ ಇರ್ಲೇನೆ ಕರೆಕ್ ಜಪಡಮನ ಮಾತ ಮಲ್ತಂದ ಕಂಬಳ ಸಂಘಟಕರಿಗೆಲ್ಲ ಒಂಜಾತ ಸ್ಫೂರ್ತಿ ಬರ್ಬುಂಡು ಭಾಗವಹಿಸಬನ ನಮಕ್ ಮಾತ್ರೆಗಳ ಒಂಜಿ ಗೌರವ ತಿಕ್ಕುಣು ಬನ್ನ ಪಾತ್ರೆನು ಬನ್ನೊಂದು ಕಕ್ಕೆ ಪದವುದ ಈ ಊರುಡು ಎಲ್ಪಣೆ ಇಸಿವಿಡ್ಲ ಇರ್ಲೇನೆ ಕಟ್ಟದ ಗಿಡ ಮುನಗಲ್ಲ ಇತ್ತೇರೆ ಕಕ್ಕೆ ಪದವು ಡಿಕಾಯ್ ಪೂಜಾರಿ ಇಪ್ಪು ಉಣ್ಕೆದಡಿ ಹಣ್ಣು ಭಂಡಾರ ಇಪ್ಪು ಪೆರಂಗಾಲು ವೆಂಕಪ್ಪ ಗೌಡ್ರಿಪ್ಪು ಕಕ್ಕೆ ಪದ ಕಕ್ಕೆ ಚಿದಾನಂದ ರೈಕಲಿಪ್ಪು ಈ ಊರ್ದ ಕಕ್ಕೆ ಪದವು ಜಯಶೆಟ್ಟರ ಆದಿನ ಗಿಡದ ಬಹುಮಾನ ಪಡೆದು ಪರ್ಯಾವು ಯಾನ್ ಒಂಜಿ ಗಿಡವನ ಪೊರ್ತುಡು ಹಿಂಗೆ ಅತ್ಯಂತ ಖುಷಿ ಕೋರ್ನೆರಡಿ ಇರ್ಲಿ ಇತ್ತು ನಾವು ಕಕ್ಕೆಪದ ಬೆಂಗಾಲಿ ವೆಂಕಪ್ಪ ಗೌಡ್ರ ನೆರಳು ಅತ್ಯಂತ ವೇಗೊಡ್ಬಲ್ದ ನೆರಳು ಪಾರ್ದೆ ಅಂತ ಬನ್ನ ಸಂತೋಷ ಎಲ್ಲ ಉಂಡು ಗಿಡತ್ನ ನಾಲ್ಕಂಬಳ ನಾಲ್ಲ ಪ್ರಥಮ ಬಹುಮಾನ ಪಡೆತ ಅಂಚಿನ ಎರಲು ಈ ಕಕ್ಕೆಪದ ಈ ಗ್ರಾಮಡು ಬಹುಶಃ ಅನಿದ ದಿನಟ್ಟು ಅಗ್ಲ ಶ್ರೀಮಂತಿಗೆದ ವಿಷಯ ನಮಗ್ ಗೊತ್ತಿಜ್ಜಿ ಅಣ್ಣ ಎಲ್ಲೆ ಬಜಗೋಳಿದ ಕಂಬಳ ಉಂಡು ದುಮ್ನಾನಿ ಆ ಎರುನು ಬ್ಯಾರ ಮಲ್ತ ಕಾಣತ್ತೆ ಬಜಗೋಳಿದ ಕಂಬಳಡು ಪ್ರಥಮ ಬಹುಮಾನ ಪಡೆಯಿನ ದಿನೆಲ್ಲ ಸಮ ಹಲವಾರು ಸಲ ನೆನಪು ಮಲ್ದ ಈ ಪೊರ್ತುಡ್ಲ ಆ ವೆಂಕಪ್ಪ ಗೌಡ್ರ ಇಜ್ಜೆಟಲ್ಲ ಆರ್ನ ಕುಟುಂಬದಾಗ ಮಲ್ಪುನಂಚಿನ ಒಂಜಿ ಸ್ಫೂರ್ತಿಗೆ ನನಾತ್ ನಮ್ಮ ಸಹಕಾರ ಕೊರಡು ಇನ್ಯಾರು ವೇದಿಕೆ ಬದುಕುಲ್ನಗ ಆರ್ನ ಮುಗ್ಧ ಮನಸ್ಸದ ಮನಸ್ಸುನಗ ನಂಗೆ ತೋಜಿಂಡು ಇನ್ನಿಲ್ಲ ಪ್ರೀತಿ ಡಾಡಿ ಎರ್ಲೇನ ಕಟ್ಟದು ಸಾಂಕು ಇರತ್ತೆ ಅವು ಕಂಬಳಡಿತನ ಪ್ರೀತಿ ಅಂಚಿನ ಪ್ರೀತಿದ ಮಾತಾ ಎರ್ಲೇನ ಯಜಮಾನರನಾಗೆಲ್ಲ ಕಂಬಳ ಸಂಘಟಕರಿಗಂಜಿ ಸ್ಫೂರ್ತಿ ಆವಡ್ದು ನನ್ನ ಪಾತ್ರನು ಬಣ್ಣೊಂದು ಬಹುಶಃ ಸಾಧನೆ ಮಲ್ಪುನಂಚಿನ ಆತ್ಮವಿಶ್ವಾಸ ಇತ್ತನ ಊಲ ಸಾಧಿಸೋಲಿ ಪನ್ಪುನ ಈ ಕಕ್ಕೆಬೋದುದ ರಾಮಾಂಜನೇಯ ಗೆಳೆಯರ ಬಳಗದಾಗಲೂ ಮಂತ್ರೋತ್ಪದೇರು ಇಂಚಿನ ಒಂಜಿ ಗುಡ್ಡೆಡ್ಲ ಆ ಕರೆ ಕರ್ತದೆ 10 ವರ್ಷ ಕಂಬಳ ಆಯೋಜನೆ ಮಾಡ್ತಾರೆ 19ನೇ ವರ್ಷದ ಕಂಬಳದ ಆಯೋಜನೆ ನಮ್ಮಲ್ಲ ಆ ಯುವಕ ಮಂಡಲಿಗೆ ಪುದರದೀನಗನಿ ಪುದರದೀತೇರೆ ರಾಮನ್ ಬಣ ನಡೆ ತೋರಿಸಿದ ರಾಮ ನುಡಿದು ತೋರಿಸಿದ ಕೃಷ್ಣ ಅತ್ತಮ್ಮನ ಪಾತ್ರನಿಗೂ ಗೌರವ ಕೊರ್ನೆಂಚಿನ ರಾಮೇ ತನ್ನನ್ನು ಒಂಜಿ ಪೋಷಣ ಮಲ್ಪನ ಸ್ವಾಮಿ ಭಕ್ತಿ ಕೊರ್ನ ಆಂಜನೇಯ ಆ ರಾಮಾಂಜನೇಯ ಪುದರಡಿ ಒಂಜಿ ಸಂಘಟನೆದಾದ ಕಂಬಳ ಮಂತಿರ್ಲ ಸುರು ಮಲ್ಪಿರೈನ್ ದುಮ್ಕೊಡೋರ ಮಸ್ತ್ ಭಂಗ ಉಂಡು ಅಂಡ ಆ ಬಂಗದ ಪೊರ್ತುಡ್ಲ 2 ವರ್ಷ ಸರ್ಕಾರ ತಿಕ್ಕುನ 5 ಲಕ್ಷ ರೂಪಾಯಿದ ನಮರ್ದಾಬನ ಐಕೆ ಇಂಜಿನ ಮಾತ ಪೂರಕ ವ್ಯವಸ್ಥೆ ಬಡ ಮಂತದ ಕೊರ್ತ ಕಕ್ಕೆಲ್ದಾವದಾರೆ ಶಿವಾನಂದರ ತಿಕ್ಕಿ ಜಡ್ಲ ಅಗಲ್ನ ಏರು ಉಲ್ಲೇರಗಲಿ ಮಾತ್ರ ಫೋನ್ ಮಲ್ತದೆ ಕರಿನ ವರ್ಷ ಆತ ಅನಿವಾರ್ಯ ಇತ್ತು 2-3 ದಿನತ್ತಲ್ಲ ನಮ್ಮ ಅಕೌಂಟ್ ನಂಬರ್ ಕೊರ್ದು ಎಗ್ ಬಿಡಿತಿನ ವ್ಯವಸ್ಥೆ ಮಾಡ್ಬಿಡ್ತೀವಿ ನಮ್ಮ ಮಂತದ ಅಂಚನ ಈ ವರ್ಷಲ ಕಕ್ಕೆಬದವದ ಕಂಬಳಗೆ ಹೆಚ್ಚಿನ ಅಂಶ 1 ಕೋಟಿ ಘೋಷಣೆ ಮಲ್ದಾಡಿ 5 ಲಕ್ಷ ರೂಪಾಯಿ ಈ ಕಂಬಳಗೆಲ್ಲ ಸಿಕ್ಕುಡು. ಕಕ್ಕೆಬದವದಾಗಲಿ ಏಪ ಕಂಬಳ ಮಲ್ಪುಲಿ ಎಂದು ಬಂಡಲ ರೆಡಿಯಾದ ಕಂಬಳ ಮಲ್ಪನಾಗಲಿ ಅಂಚಿನಾಗಲಿ ನಮ್ಮ ಕೈ ಜೋಡಿಸಬಡು. ನಮ್ಮ ಪ್ರೀತಿದವರು ನಮ್ಮನ್ನ ಸುರುತ ಗುರು ಇತ್ತು ನಾವು ಕಕ್ಕೆಬದವು ಜಯಣ್ಣೆ ಕಾಡಬೆಟ್ಟದವರು ಗಿಡ್ಪನಾಗ ಆ ಇರ್ಲೇನ ಅವ್ರ ಏನಕ್ಕೆ ಗಿಡ್ಪರ ಅವಕಾಶ ಕೊರ್ದಿತ್ತರು ಇಂಜಿ ಕಂಬಳದ ಫೈನಲ್ ಮುಟ್ಟಲ್ಲ ನಮ್ಮ ಆ ಇರ್ಲೇನ ಗಿಡತ್ತದ. ಅಂಚ ಕಂಬಳದ ಸ್ನೇಹ, ಕಂಬಳದ ಪ್ರೀತಿ, ಕಂಬಳದ ಬಾಂಧವ್ಯ ನಮ್ಮ ಸಾಂಕಿನೇರ್ಲೆಗೆ ಬಹುಮಾನ ತಿಕ್ಕುಡು ನನ್ನ ಉಮೇದು ಬೋಡು. ಅಂಚನೆ ಕಂಬಳ ಗೊಂಜಿ ಪೊರ್ತುಗು ಸರಿಯಾದ ಮುಗ್ಗಿಯೋಡು ಮನ್ನಂಚಿನ ನಮನ ಕಂಬಳ ಮನ್ನ ಭಾವನೆ ಮಾತಿರಲ್ಲ ಭಾಗವಹಿಸೋಡು. ಎಲ್ಲೆ 11 ಗಂಟೆಗೆ ನಮ್ಮ ಬಹುಮಾನ ವಿತರಣೆ ಅಗಪ್ಪನಂಚಿನ ಒಂಜಿ ಸಹಕಾರ ನಿಗಲು ಮಾತಿರಲ್ಲ ಮಲ್ಪಡು. ಇರು ಮಾದ ಪುಡ್ಪನಾಗಲಿ ಇರು ಗಿಡಪನಾಗಲಿ ನಿಗಲು ಮಾತಿರಲ್ಲ ನಿಗಲ್ ನಿಗಲ್ನ ಇರಲಿನ ಯಜಮಾನರಿಗೆ ಸಹಕಾರ ಕೊರದು ಈ ಕಂಬಳ ಗೊಂಜಿ ಸ್ಫೂರ್ತಿ ಆವಡು. ಕಂಬಳದ ಪಾಲ್ಪಡಬನಕ್ಕೆ ಶಿಸ್ತನ್ನು ನಮ್ಮ ಅಳವಡಿಸಂಡ ನಮಕ್ಕಲಾಯಿಟ್ಟು ಜೀವನ ಎಡ್ಡ ಉಂಡು. ನಮ್ಮ ಭಾಗವಹಿಸೋಣ ಕಂಬಳಗೆಲ್ಲ ಇನ್ನು ಅಂತಾರಾಷ್ಟ್ರೀಯ ಮನ್ನಣೆ ತಿಕ್ಕು ನಡೆದ ಸಂದರ್ಭಡ್ಲ ಆ ಕಂಬಳ ಪ್ರಸಿದ್ಧಿ ಪಡೆತದೆ. ಅಂಚಾದೆ ನೇರ ಪ್ರಸಾರ ಮಾತಾ ತುವಂದಿಪ್ಪೇರು ಏರು ತಡ ಮಲ್ಪೇರು ಏರು ಸ್ಫೂರ್ತಿ ಮಲ್ಪೇರು ನನ್ನ ವಿಚಾರಲ್ನ ನಮ್ಮ ತೆರಿಯೊಂದು ನಮ್ಮರ್ದ ಆಪನ ಸಹಕಾರ ನಮ್ಮ ಕೊರ್ಕ ಒಲೆ ಒಂಜಿ ಕಂಬಳ ಮಲ್ತಿಂದಲ್ಲ ನಮ್ಮರ್ದ ಸಹಕಾರ ಕೊರ್ನಂಚಿನ ಮಲ್ಲ ಗುಣ ನಿಗಿಲಿಡ ಇಪ್ಪಡೆ. ಅಂಚನೆ ಯುವಕ ಮಂಡಲದಾಗಲಿ ಒಂಜಿ ಬತ್ತಿ ತಾನಾದಿಗೇಡು ಬತ್ತಿ ಪೊತ್ತೊಡದ ಈಗ ಬಡಿತನಾಥ ಎಣ್ಣೆ ಬೋಡು. ಅಂಚ ನಾಯಕತ್ವದ ಗುಣ ಏರ್ ಅಧ್ಯಕ್ಷರಾಪರಾಗಲಿ ತೊಂಡಲ್ಲ ಆ ಎಣ್ಣೆದ ಬಾಬಲು ಮಾತರಪ್ಪ ಸೇರಿದ ನಿಗಲಿ ಎಣ್ಣೆ ಅದುಲ್ಲ ನಮ್ಮ ನಿಗಲಿ ನೇರವಾದ ಪೋಪುಣ ನಿಗಲಿ ನೋಡಿ ಎಂಗುಳುಲ್ಲ ಅಂದು ಸೇರ್ನಂಚಿನ ಮಾತ ಯುವಕ ಮಂಡಲದ ಸದಸ್ಯರಿಗಳ ಈ ಪೊರ್ತುಡು ಅಭಿನಂದನೆ ಪಂಡೊಂದು ರಾಮಾಂಜನೇಯನ ಪುದರ್ ನಿರಂತರವಾದ ಒರೆಯಡಿ ಈ ಕಕ್ಕೆಬದವದ ಕಂಬಳ ನಿರಂತರ ಸ್ಫೂರ್ತಿಯುತವಾದ ನಡಪಡೆ ಅವಕಾಶಕ್ಕೂ ವಂದಿಸದೆ ಕಂಬಳ ನಮ್ಮ ಮಾತಿನ ಸೇರಿದ ಪೊರ್ಲು ಮಲ್ಪಗಾಂದ ಪಂಡೊಂದು ಎನ್ನ ಪಾತ್ರ ನುಂತವೆ. ಜೈ ಕಂಬಳಂ ಗೆಲ್ಗೆ. ಕಂಬಳದ ಹಿರಿಯ ಓಟಗಾರದಿತ್ತೊಂದು ಕಂಬಳದ ತೀರ್ಪುಗಾರ ಮಂಡಲದ ತೀರ್ಪುಗಾರ ಸದಸ್ಯರಾದಿಪ್ನ ಜೊತೆಟ್ ಎಂಗ್ಲ ಕಂಬಳದ ಮಾರ್ಗದರ್ಶಕರಾದಿಪ್ನ ಗೌರವಾನ್ವಿತ ವಿಜಯಕುಮಾರ್ ಕಂಗಿನ ಮನೆ ಇದ ಪೊರ್ಲ ಪಾತ್ರಕ್ಕೆ ಸೊಲೈತು ಸೊಲ್ಮೇಳಿನ ಸಂದಾಯಿತ ಮತ್ತೊಂದು ವೇದಿಕೆದ ಮಿತ್ತು ಗೌರವಾನ್ವಿತ ಹರಿಕೃಷ್ಣ ಬಂಟ್ವಾಳ್ರಿ. ಹರಿಕೃಷ್ಣ ಬಂಟ್ವಾಳ್ರ ಪಾತ್ರಗೋಸ್ಕರ ಸುಮಾರು ಪೊರ್ತದ ಬೊಕ್ಕ ನಮ್ಮ ಕಾತೊಂದುಲ್ಲ. ಗೌರವಾನ್ವಿತರೆ ಕಂಬಳಗೆ ಶುಭ ಹಾರೈಕೆದ ರಡ್ಡು ಪೊರ್ಲ ಪಾತ್ರ ಪಾತ್ರ ಬಂದು ವಿನಂತಿನ ಮತ್ತೊಂದುಲ್ಲ. ಗುರುಭ್ಯೋ ನಮಃ. ಶ್ರೀ ರಾಮಾಂಜನೇಯ ಗೆಳೆಯರ ಬರಗದ 19ನೇ ವರ್ಷದ ಸತ್ಯಧರ್ಮ ಕಂಬಳ ಇತ್ತೆ ಪಾತೇರ್ನಕ್ಲು ಪೂರ ಪಾತೆ ಪಾತೇರ್ನಂಚಿನ ಇತ್ತೆ ಅತ್ತೆ ದೇವನಂಡ ಗಿಡ ಇರ್ಲೇನು ಗಿಡಪ್ಪನಂಚಿತ ಒಂಜಿ ಕಾರ್ಯಕ್ರಮ ಇತ್ತೆ. ಎಂಗಲ್ಲ ಶಿವಾನಂದಿರಿ ಸ್ವಾಗತ ಮಲ್ಪನ ಪಂಡಿರಿ. ಒಂಜಿ ಸಂಸ್ಕೃತಿ ಪರಂಪರೆದ ತುಳುನಾಡದ ಮಣ್ಣದ ಒಂಜಿ ಜಾನಪದ ಕ್ರೀಡೆ ಕಂಬಳ ಅಂದು ಕೋಟಿ ಚೆನ್ನಯ್ಯ ವೇದಿಕೆ ಎಂದು ಪಾಡ್ದೇರು. ಕಂಬಳ ಗಿಡಪ್ಪನಾಗಲೆಲ್ಲ ಗೊತ್ತಿಜ್ಜಿ, ಎರ್ಲೇನ ಯಜಮಾನರಾಗಲೆಲ್ಲ ಗೊತ್ತಿಪ್ಪನ ಭಾಳ ಜಾಸ್ತಿ ಕಡಿಮೆ. ಪ್ರತಿ ಸಂಸ್ಕೃತಿ ಪರಂಪರೆದ ಮೂಲ ಒಂಜಿ ಗೊತ್ತು ಬೋಡು ಮನುಷ್ಯ. ಮನುಷ್ಯಗೆ ತಾನು ಪುಟ್ಟನಾಗ ಅಮ್ಮೆಯರು ಅಪ್ಪೆಯರು ಗೊತ್ತಿಜ್ಜಿಂದಾಂಡ ಆ ಮನುಷ್ಯಗೆ ದಿಕ್ಕಿಗೆ ಪೋಯರ ಆಪಜ್ಜಿ ವಾ ದಿಕ್ಕುಗಳ ಪೋಯರ ಆಪಜ್ಜಿ ಎನ್ನ ಜನ್ಮ ವಾ ಇಲ್ಲಲ್ಲ ಆಣು ಬನ್ಪುನ ಒಂಜಿ ಮನುಷ್ಯ ಗೊತ್ತಿತ್ತಂಡ ಆಯನ ಅಸ್ತಿತ್ವಗೆ ಒಂಜಿ ಬೇರೆ ಇಪ್ಪುಂಡು ಗಟ್ಟಿ ಇಪ್ಪುಂಡು. ಅಂಚನೆ ಈ ಕಂಬಳದ ಮೂಲ ಒಂದು ಕೇಂಡ ನೇನು ಸ್ಟಾರ್ಟ್ ಮಲ್ತನ ಈ ಕಂಬಳ ಬನ್ಪುನ ಒಂಜಿ ಪುದರ್ ಜಗತ್ತಿಗೆ ಪರಿಚಯ ಮಲ್ತನಗ್ಲೇರು ಕೇಂಡ ಕೋಟಿ ಚೆನ್ನಯ್ಯರ ಗೊತ್ತಿಜ್ಜತು ಜನಕ್ಕೆ. ಪುತ್ತೂರು ತಾಲೂಕುದ ಬಡಗನ್ನೂರು ಗ್ರಾಮದ ಪಡುಮಲೆಡಿತ್ತರಂಚಿತ್ತನ ಪೆರುಮಾಲ ಬಲ್ಲಾಲೇರ್ನ ಇಲ್ಲಲ್ಲ ಪುಟ್ಟಿನ ಅರಮನೆ ಪುಟ್ಟಿನಂಚಿತ್ತನ ಕೋಟಿ ಚೆನ್ನೈರ್ ಗಿಡತಿತ್ತನಂಚಿತ್ತನ ಕಂಬಳದ ಕಂಡ ಇನಿಕ್ಕೆಲ ಪಾಡಿ ಪಡಿಲಾದ ಪಡುಮಲೆ ಟೀನಿಲ್ಲ ಉಂಡು. ಯಾನ್ ಎತ್ತೋ ಕಡೆಗೆ ಗುಣಪಾಲ ಎಂಗಲ್ಲ ಸಿಟ್ ಗುಣಪಾಲ ನಮ್ಮ ಜೈನೆರಡು ಪಂಡೆ ನಿಗುಲು ಕಂಬಳ ಮಲ್ಪೋರು ಬೇತ ಬೇತ ಮಲ್ಪೋರು ಆಂಡ ಕಂಬಳನು ಈ ಜಗತ್ತಿಗೆ ಪರಿಚಯ ಮಲ್ತಕೋರು ನಂಚಿತ್ತನ ಮಣ್ಣು ಪಡುಮಲೆ ಅವು ಇನಿಲ್ಲ ಪಡಿಲಾದೇ ಉಂಡು ಐಕದಲ್ಲ ಯಾನ್ ಪಂಚಾಯರಿಗೆ ಅಂಚನೆ ಉಂಡು. ಏಪ ಆ ಪಡುಮಲೆತ ಮಣ್ಣುಡು ಕೋಟಿ ಚೆನ್ನೇರು ಗಿಡತ ಚಿತ್ತನ ಆ ಮಣ್ಣುಡು ಕಂಬಳ ಆಪುಂಡು ಆಣಿ ಕಂಬಳ ಗೊಂಜಿ ಬೇತನೇ ರೀತಿದ ಪವರ್ ಬರ್ಪುಂಡು ಬಣ್ಣ ಪಾತೆರಣ ಈ ಸಂದ್ ನೆನಪು ಮಲ್ತದು. ಸಂಸ್ಕೃತಿ ಪರಂಪರೆ ಒಂಜಿ ತುಳುನಾಡು ಅನೇಕ ಉಂಡು ಐಟ್ ಒಂಜಿ ಕಂಬಳ. ಯಾನ್ ಕಂಬಳ ಗಿಡಪ್ಪನಕಲ್ಡ ಇತ್ತ ಕಂಬಳ ದಕ್ಷಿಣ ಕನ್ನಡ ಜಿಲ್ಲೆದು ಬೆಂಗಳೂರಿಗೆ ಮುಟ್ಟೊಂದುಂಡು, ಬೆಂಗಳೂರ್ದು ಡೆಲ್ಲಿಗೆ ಮುಟ್ಟೇರಲ್ಲ ಯಾರು, ಡೆಲ್ಲಿ ಹಿಡ್ದು ಒಲಿಂಪಿಕ್ ಮುಟ್ಟೇರಲ್ಲ ಯಾರು. ಪಂಡ್ರಾಪಜಿ ದನದ ಆಧುನಿಕ ಜಗತ್ತುಡು ಕಂಬಳ ಒಲಿಂಪಿಕ್ ಕ್ರೀಡೆ ಆದಲ್ಲ ಬೆಳಗೆರ ಸಾಧ್ಯತೆ ಉಂಡು ಒಂದು ಆವಡೆ ಪಂಡದು ಪಂಡದು ಇನ್ನಿತ ಈ ಕಂಬಳಗ ಎಂಕಲ್ನ ಶಿವಾನಂದೇರ್ ಮೂಲ ಎಂಗಲ ಬಂಡೇರಿತ್ತೆ ತುಂಗಪ್ಪೇರು ಇದು ಸ್ಟಾರ್ಟ್ ಮಲ್ಪನಾಗ 3 ವರ್ಷ ಯಾನಿತ್ತೆ ಈ ಕಂಬಳದ ಐಕ್ ಬಂಗ ಬತ್ತೆ ಬಂಡು ಇನ್ನು ಶಿವಾನಂದೇರು ಒಂಜಿ 4 ಸತಿ ಫೋನ್ ಮಲ್ಪೇರು ಎಂಗ್ಲೆಗ್ ಒಂಜಿ ಅಂಚ ಪಂಡ ಒಂಜಿ ಕಂಬಳ ನಡಪೋಡಂಡ್ಲ ಐಕಲ ಒಂಜಿ ಬೇರು ಬೋಡು ಬಹುಶಃ ಇನ್ನಿತ್ತ ಬೇರು ಶಿವಾನಂದೇರು ಇರೆಗ್ ದೇವರೆಡ್ಡ ಆರೋಗ್ಯ ಆಯುಷ್ಯ ಕೊರಡು ಈ ಕಂಬಳ ಸೂರ್ಯ ಚಂದ್ರ ಮುಟ್ಟ ಉಂಡು ಮಾಡ್ತೇರು ಇದೇ ಗೊತ್ತಿಜ್ಜಿ ಎಲ್ಲ ಬೊಕ್ಕ ಏರು ಎಂಚಿನ ಪೇರು ಬಂಡ್ರೆ ಸಾಧ್ಯ ಅಜ್ಜಿ ನನ್ನದ ಜನರೇಷನ್ಗೆ ವಾ ಸಂಸ್ಕೃತಿ ಪರಂಪರೆ ಉಂಡು ಎಂಕ್ಲು ಬಂಡ್ರೆ ಅಪ್ಪಾಜಿ ಅಂಚಾದ ಇಪ್ಪನಾಡೆ ಮುಟ್ಟ ನಮ್ಮ ಸ್ಫೂರ್ತಿ ಇಪ್ಪನಾಡೆ ಮುಟ್ಟ ಈ ಕಂಬಳ ನಡಪಡು ಜನಕಲಿಗೆ ಒಂಜಿ ಸ್ಫೂರ್ತಿ ಕೊರಡು ಬಂಡು ಬಂಡದು ಇನಿ ನೆಕ್ ಬೆಂದಿನ ಚಿತ್ರ ಸತ್ಯಧರ್ಮ ಈ ಕಂಬಳ ಬೆಂತನ ರಾಮಾಂಜನ ಗೆಳೆ ಪ್ರತಿ ಒಂಜಿ ಜನ ವ್ಯಕ್ತಿಗಳಿಗೆಲ್ಲ ಎನ್ನ ಜವಣಿಯರಿಗೆ ತುಂಬುರದೇದ ಧನ್ಯವಾದ ಕೊಡ್ತಾರೆ. ಅಡ್ಡು ಪಾತ್ರ ಬಂತವೆ. ಜೈ ಹಿಂದ್. ಕಂಬಳಕೂಟದ ಪ್ರಧಾನ ಕಾರ್ಯದರ್ಶಿಗಳು ಮುಚ್ಚೂರು ಕಲ್ಕೊಡೆ ಲೋಕೇಶ್ ಶೆಟ್ಟಿ ಈ ಪುರ್ತನ ಮಡಪ ಜೊತೆ ಆತೇರೆ ಅರಣ್ಯ ಸೇರಿದ ಮಾತ ಕಮಲ ಅಭಿಮಾನಗಳ ಪರವಾದ ಕಮಲಕೂಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದು ಗೌರವಾನ್ವಿತರನ್ನ ಪೊರ್ಲ ಪಾತ್ರಗೆ ಸೋಲುವಿತ ಸುಲ್ಮನ್ ಸಂದಾಯಿತ ಮತ್ತೊಂದು ಗೌರವಾನ್ವಿತ ಮುಚ್ಚೂರು ಕಲ್ಕುಡೆ ಲೋಕೇಶ್ ಶೆಟ್ಟಿ ದೇದಿದ ವೇದಿಕೆ ಮಿತ್ತಬೋಡು ಜಿಲ್ಲಾ ಕಂಬಳ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿಗಳು ಕಕ್ಕಿಪದವು ಕಂಬಳದ ಮಾರ್ಗದರ್ಶಕರು ಗೌರವಾನ್ವಿತ ಮುಚ್ಚೂರು ಕಲ್ಕುಡೆ ಲೋಕೇಶ್ ಶೆಟ್ಟಿ ದೇದಿದ ವೇದಿಕೆ ಮಿತ್ತಬೋಡು ವಿನಂತಿ ಮತ್ತೊಂದು ಗೌರವಾನ್ವಿತರಿಗೆ 19ನೇ ವರ್ಷದ ಸತ್ಯಧರ್ಮ ಜೋಡುಕರ ಕಂಬಳಕೂಟಕ್ಕೆ ಪ್ರೀತಿಪೂರ್ವಕವಾಗಿ ಸ್ವಾಗತ ಬಯಸುವುದಿಲ್ಲ. ಕಕ್ಕೆಪದವದ ಈ ಗ್ರಾಮೀಣ ಭಾಗದ ರಾಮಾಂಜನೇಯ ಗೆಳೆಯರ ಬಳಗ ಐಕುದುಂಬು ಗೆಳೆಯರ ಬಳಗ ಮೈರ ನೆತ್ತ ಪ್ರಾರಂಭಿಕ ದಿನೋರ್ದು ಇನಿ ಮುಟ್ಟಲ ಎಂಕ್ಲ ಮಾತ ವ್ಯವಸ್ಥೆಗೆ ಸಹಕಾರ ಮಾರ್ಗದರ್ಶನ ಒಂಜಿ ನೇತೃತ್ವನ ವಹಿಸೊಂದು ಬತ್ತಿನಾರು ಗೌರವಾನ್ವಿತ ತುಂಗಪ್ಪ ಬಂಗೇರ್. ಪ್ರಾರಂಭದ ಪಲ್ನಕನೆ ಕಕ್ಕೆ ಪದವದ ಈ ಗ್ರಾಮೀಣ ಭಾಗಡು ಕಂಬಳಾವಡುನಲ್ಲ ಪ್ರಾರಂಭಿಕ ದಿನೊಟ್ಟು ಒಂಜಿ ಶಕ್ತಿಯಾದಿತ್ತದೆ. ಐನ ಅಧ್ಯಕ್ಷತನನ್ನು ವಹಿಸೊಂದು ಮಾತ ಜವನರ ಒಟ್ಟುಪಾರದು ಮೂಲ ಯಶಸ್ವಿ ಕಂಬಳಕೂಟದ ಆಯೋಜನೆ ಮನ್ಪರ ಮೂಲ ಕಾರಣಕರ್ತರು ಗೌರವಾನ್ವಿತ ತುಂಗಪ್ಪ ಬಂಗೇರ್ ಈ ಪೊರ್ತದ ವೇದಿಕೆ ನಮ್ಮ ಜೊತೆಯಾದುಲ್ಲರು. ಇನ್ನ ರಡ್ಡು ಪೊರ್ಲ ಪಾತ್ರ ಶುಭ ಹಾರೈಕೆದ ಪಾತ್ರ ಪಾತ್ರ ಪಣದು ಗೌರವಾನ್ವಿತ ತುಂಗಪ್ಪ ಬಂಗೇರ ವಿನಂತಿ ಮತ್ತೊಂದುಲ್ಲೆ. ಕಂಬಳ ಶುರುವಾದ ಮುಗಿತಲ ಮುಟ್ಟ ನಮ್ಮ ಜೊತೆ ಟಿಪ್ಪುನಾರು ತುಂಗಪ್ಪ ಬಂಗೇರು ಪೊರ್ತು ತಿಕ್ಕನಗ ಬೇತೆ ಪೊರ್ತುಡು ಒಂಚೂರು ಕಂಬಳದ ಪ್ರಿಯ ಪೊರ್ತುಡು ಪಾತ್ರ ಪಂಚಿನ ಪಾತ್ರನ ಬಂದರೆ ಗೌರವಾನ್ವಿತರಿಗೆ ಧನ್ಯವಾದ ಸಲ್ಲಿಸಬಹುದು. ಈ ಪೊರ್ತುದ ವೇದಿಕೆ ಟಿಪ್ಪುನಾರು ಗೌರವಾನ್ವಿತ ನಾರಾಯಣ ರೈ ಕಕ್ಕಿಪದವು. ಸುಮಾರು ಜನ ಉಲ್ಲೇಖ ಮಂತಲೆಕನೆ ದೂರದ ಬಾಂಬೆ ಇತ್ತಂಡಲ್ಲ ಈ ಮೈರದ ಮಾತ ಕಾರ್ಯಕ್ರಮಡ್ಲ ಸಾಕಾರ ಮತ್ತೊಂದು ಬರ್ಪಿನಾರೆ ಎಂಗ್ಲ ಕರಿಣ 2003 2006 2010 ಕರಿಣ 19 ವರ್ಷದ ಕಂಬಳಗಳ ಸಾಕಾರ ಮತ್ತೊಂದು ಬರ್ತಿನಾರೆ ಗೌರವಾನ್ವಿತ ನಾರಾಯಣ ರೈ ಕಕ್ಕಿಪದು. ರಡ್ಡು ಪೊರ್ಲ ಪಾತ್ರಡು ಶುಭ ಹಾರೈಕೆನ ಮನ್ಪುಡು ಬಂದು ಮಾತ ಜವಣರು ಅಪೇಕ್ಷಣೆ ಪಡೆಯೊಂದಿಲ್ಲರು ಗೌರವಾನ್ವಿತ ನಾರಾಯಣ ರೈಗಳು ಈ ಕಂಬಳಕೂಟಕ್ಕೆ ಶುಭ ಹಾರೈಕೆ ವಿನಂತಿ ಮತ್ತೊಂದಿಲ್ಲ. ನಾರಾಯಣ ರೈಗಳು ಪಾತ್ರಗಳನ್ನೇ ಬರ್ಪಿನ ಅಪೇಕ್ಷೆ ಜವಣೇರ್ರವು ಅಂಚಾದ ದಯದಿದು ನಾವಿಡದಲ್ಲಿ ಭಾಗದವರು ಕರಗಿ ಜತ್ತೊಂದಲ್ಲ ಎ ಬೊಕ್ಕ ಬಿ ಕರಗಿ ಜತ್ತೊಂದಲ್ಲ ಬಲೆ ಈ ಪರ್ತದ ವೇದಿಕೆ ನಮ್ಮ ಜೊತೆ ಜೊತೆಯಾದರೆ ಜಿಲ್ಲಾ ಕಂಬಳ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿಗಳು ಮುಚ್ಚೂರು ಕಲ್ಕುಡೆ ಲೋಕೇಶ್ ಶೆಟ್ಟಿ ಇರುತ್ತ ಯಜಮಾನರ್ಲಂದು ಕಕ್ಕೆಪದವದ ಕಮಲದ ಮಾರ್ಗದರ್ಶಕರ್ಲಂದು ಎಂಕ್ಲ ಮಿತ್ತು ಪ್ರೀತಿ ದೀದ್ ಕಂಬಳ ಸಮಿತಿದ ಮಲ್ಲ ಜವಾಬ್ದಾರಿ ಇತ್ತಿನಲ್ಲ ಬೊಲ್ಪುಗೆ ಎಂಕ್ಲ ಜೊತೆಟ್ ಬತ್ತದ ಒಟ್ಟುಗು ಸೇರಿದರು ಗೌರವಾನ್ವಿತ ಲೋಕೇಶ್ ಶೆಟ್ಟರಿಗೆ ರಾಮಾಂಜನೇಯ ಗೆಳೆಯರ ಬಳಗ ಮೈರ ನೆತ್ತ ಜವನರ ಪರವಾದ ಸೇರಿದ ಮಾತ ಕಂಬಲಾಭಿಮಾನಿ ಬಂಧುಲ ಪರವಾದ ಇರುತ್ತೆ ಯಜಮಾನರ ಪರವಾದ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತನ ಕೋರೊಂದಿಲ್ಲ ಶ್ರೀಧರನ್ ಶಿವಾನಂದ ಮೈರ ಶಾಲಾ ಪಾಡದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸೋಡು ಬಂದು ವಿನಂತಿ ಮತ್ತೊಂದಿಲ್ಲ. ಈ ಪೊರ್ತದ ವೇದಿಕೆ ನಮ್ಮ ಜೊತೆಟುಲ್ಲರೆ ಗೌರವಾನ್ವಿತ ಅಪ್ಪು ಸರಪಾಡಿ ಕಂಬಳದ ನಮ್ಮ ಮುರಾನಿದ ಬೊಕ್ಕ ಈ ಬೆಂಗಳೂರು ಕಂಬಳ ಅಂತ ತೂವೊಂದುಲ್ಲ, ಬೆಂಗಳೂರು ಕಂಬಳದ ಆ ತಯಾರಿನ ತೂವೊಂದುಲ್ಲ. ಆ ತಯಾರಿದಲ್ಪ ಅಪ್ಪನ್ನೇ ಕರೆ ತಜ್ಞರು ಪನ್ಪಂಚಿನ ಉಲ್ಲೇಖ ಮಂತದ್ದು ಸುಮಾರು ಯೂಟ್ಯೂಬ್ ಚಾನಲ್ ಎಲ್ಲ ಆ ವಿಚಾರಗಳು ಪ್ರಸ್ತಾವ ಒಂದುಂಡು. ಸುಮಾರು ಕಂಬಳಕೂಟದ ವ್ಯವಸ್ಥೆದ ಆ ಪೊರ್ಲ ವ್ಯವಸ್ಥೆ ಸಹಕಾರ ಮತ್ತು ಇಪ್ಪನಾರು ಐನ ಜೊತೆಟ್ ಕಕ್ಕೆಪದವದ ಈ ಭಾಗೋಡು ಕಂಬಳ ಆವಡ್ದಾಂಡ್ಲ ಅಪ್ಪು ಸರಪಾಡಿ ಎಂಬೆರ್ನ ಬಾರಿ ಮಲ್ಲ ಸಹಕಾರ ಉಂಡು ಅಲ್ಲ ಈ ಪುರ್ತ ನೆನಪಂತೊಂದು ಅರೆಗೆ ಸೇರಿದ ಮಾತ ಕಮಲಾಭಿಮಾನಿ ಬಂಧುಲ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸುವುದಿಲ್ಲ ಗೌರವಾನ್ವಿತರನ್ನು ಶ್ರೀಯುತ ಸುರೇಶ್ ಮೈರ ಶಾಲಪಾಡದಿ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸುವ ಬಂದು ವಿನಂತಿ ಮತ್ತೊಂದಿಲ್ಲ. ಈ ಪುರ್ತದ ವೇದಿಕೆ ಗೌರವಾನ್ವಿತ ನಾರಾಯಣ ರೈ ಅಟದಡ್ಕ ಇನ್ನ ಗೌರವ ಉಪಸ್ಥಿತಿಯನ್ನು ಗುರುತಿಸುವ ಒಂದು ಸೇರಿದ ಮಾತ ಕಮಲಾಭಿಮಾನಿ ಬಂಧುಲ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರುವುದಿಲ್ಲ ಗೌರವಾನ್ವಿತರನ್ನು ಸುರೇಂದ್ರ ಕಂಚಲ ಬಲಿಕೆ ಶಾಲಪಾಡದಿ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸುವ ಬಂದು ವಿನಂತಿ ಮತ್ತೊಂದಿಲ್ಲ. ಈ ಪೊರ್ತದ ವೇದಿಕೆ ಶ್ರೀಯುತ ಶ್ರವಣ್ ಶೆಟ್ಟಿ ಶಂಕರಬೆಟ್ಟು ಸುಧಾಕರ್ ಶೆಟ್ಟನ ಸುಪುತ್ರೆ ಈ ಕಂಬಳದ ವ್ಯವಸ್ಥೆಗೆ ಎಂಗಳ ಜೊತೆ ಸಹಕಾರ ಮತ್ತೊಂದು ಬತ್ತಿನಾರೆ ಇನ್ನ ಉಪಸ್ಥಿತಿಯನ್ನು ಗುರುತಿಸುವ ಒಂದು ಸೇರಿದ ಮಾತ ಕಮಲಾಭಿಮಾನಿ ಬಂಧುಲ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತನ ಕೋರುವುದಿಲ್ಲ ಶ್ರೀಯುತರನ್ನು ಶ್ರೀಯುತ ಕುಸುಮಾದರ ಉರ್ಕಿ ಶಾಲಾ ಪಾಡದ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸುವ ಬಂದು ವಿನಂತಿ ಮತ್ತೊಂದಿಲ್ಲ. ವಿಜಯಾನಂದ ವೇದಿಕೆದ ಮಿತ್ತಿಪ್ರಚಿನ ಮಾತ ಅತಿಥಿ ಅಭ್ಯಾಗತ ನಕ್ಲೆಗೆ ಒಂಜೇ ಪಾತ್ರಡು ಧನ್ಯವಾದ ಸಲ್ಲಿಸುವ ಒಂದು ಬೊಲ್ಪದ ಸಭಾಲೇಸನೆ ಮುಗಿತೊಂದುಲ್ಲ ಸೇತನ ಮಾತ್ರಗಳ ನನರ ಕಮಲಕೋಟಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸೋದು. ಇನಿ 11 ಗಂಟೆಗೆ ಪ್ರಾರಂಭ ಆಯ್ನ ಕಮಲ ಎಲ್ಲ 11 ಗಂಟೆಗೆ ಸರಿಯಾದ ಮುಗಿಪ್ಲಕ ಮಾತ ಇರುತ್ತ ಯಜಮಾನರ ನಕ್ಲೆ ಕಂಬಳದ ಕಮಲಾಭಿಮಾನಿ ಬಂಧುಲ್ ನಕ್ಲೆ ಈ ಕಂಬಳದ ವ್ಯವಸ್ಥಾಪಕರಿದ್ದ ಜನ ಸ್ವಯಂ ಸೇವಕ ಬಂಧುಲ್ ನಕ್ಲೆ ಮಾತ್ರಲ್ಲ ಸಹಕಾರ ಕೊಡು ಮಂಚಿನ ವಿನಂತಿನೆ ಪಿರೋರ ಮತ್ತೊಂದು ಮಾತರೆಗಳ ಪಿರೋರ ಕಕ್ಕೆಪದವದ 19ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಳ ಕೂಟಕ್ಕೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರುವುದಿಲ್ಲ. ತೆಕ್ಕಾರು ಆನಲ್ಕೆ ಶರತ್ ಶೇಖರ ಪೂಜಾರನ್ನ ನಾವರದಲ್ಲಿ ಕರಕಿ ಜೊತ್ತೊಂದಿಲ್ಲ. ಯಶೋಧರ ಚಿರಾಗ್ ನಾಯ್ಕರನ್ನ ನಾವರದಲ್ಲಿ ಕರಕಿ ಜೊತ್ತೊಂದಿಲ್ಲ. ಹಿರ್ನಿಕೊಯ್ಲ ಶವಿನ್ ಕುಮಾರ್ ಜೈನರ್ನ ಒಂದನೇ ನಂಬರ್ದ ಹಿರ್ನಿಕೊಯ್ಲ ಶವಿನ್ ಕುಮಾರ್ ಜೈನರ್ನ ಎರಡನೇ ನಂಬರ್ದ ನವರದಲ್ಲಿ ಭಾಗದಲ್ಲಿ ಕರಕಿ ಜೊತ್ತೊಂದಿಲ್ಲ. ಆಚಾರ್ಯ ರಡನೇ ನಂಬರ್ದ ನಾವರದಲ್ಲಿ ಭಾಗದಲ್ಲಿ ಕರೆಕ್ಟ್. ಹಳಿಯೂರು ನಿಂತೊಟ್ಟು ಸೀತಾರಾಮಾನಂದ ಶೆಟ್ಟನ ನಾವರದಲ್ಲಿ ಕರೆದಿಟ್ಟುಕೊಂಡಲ್ಲ. ಒಳ್ಳೆಯ ಕಾರ್ಲೆ ಕಟ್ಟದ ಮನೆ ಶೆಟ್ಟರ್ನ ನಾವರದಲ್ಲಿ ಭಾಗದಲ್ಲೂ ಕರೆಕಿಜತ್ತೊಂದಲ್ಲ. ನಗರಿ ದೊಡ್ಡ ಮನೆ ಬೆಳವಾಯಿ ಬೆಳವಾಯಿ ಹೆಬ್ಬೆಟ್ಟು ಪೋಸ್ಟ್ ಮ್ಯಾನ್ ಬಾದರ್ನ ನಾಮದಿಂದ ಕರೆಸಿಕೊಂಡು. ಜೊತೆಯಲ್ಲೂ ನಕ್ರ ಕೊರಪಲ ಕಟ್ಟಬ್ಬಿ ಮೂಡುಬೆಳ್ಳೆ ಆದ್ಯ ಪಾಲದಡಿ ಕೇಶವ ಬಂಗೇರನ ನಾವರದಲ್ಲಿ ವಿಭಾಗದ ಜೊತೆಯಲ್ಲೂ ಅಚ್ಚಲು ಕುನ್ಯಾಲು ಧನ್ಯಶ್ರೀ ಹರೀಶ್ ನಾಯ್ಕರ ನಾವರದಲ್ಲಿ ವಿಭಾಗದ ಜೊತೆಯಲ್ಲೂ ನನ್ನ ಆವರದಲ್ಲಿ ವಿಭಾಗದಲ್ಲಿ ಕಟ್ರ ಕಟ್ರ ಬಾಕಿ ಕೂಡಲೇ ತಾರ ಬರೋದು ಅಡ ಹೊರತ ದುಮ್ಮಲೆ ಕೊಡಿ. ಪಲ್ಲ ಪಲ್ಲ ಅಡಿಗೆ ಸರಿ ಮತ್ತು ಪನ್ನಡು ಬಂದೊಟ್ಟು ನಿಖಿಲ್ ಮೋಕ್ಷಿ ಪೂಜಾರನ ನಾವರದಲ್ಲಿ ವಿಭಾಗದಲ್ಲಿ ಕರೆಕಿಜತ್ತೊಂದಲ್ಲ. ಕಲ್ಲಿಗೆ ಪಚ್ಚನಟ್ಕ ನಟ್ಟೆಲ್ ಗೊತ್ತು ದೇವ ಪೂಜಾರನ ನಾವರದಲ್ಲಿ ವಿಭಾಗದ ಜೊತೆಯಲ್ಲೂ ಬಲ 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 ಗಂಟಬಲಿ ಗಂತ ಬನ್ನಾಣಿಕಲ್ ನಾಯರ್ ಪಕಡ್ದು ಬರಡು. ಕೇಳಕಾಶಿಪಟ್ಟಣ ಬಯಲುಮನೆ ಸಿದ್ದಿಕ್ ಸಾಹೇಬರ್ನ ನಾವರದಲ್ಲಿ ವಿಭಾಗದಲ್ಲಿ ಕರೆಕಿಜತ್ತೊಂದಲ್ಲ. ಕಟೀಲು ಕೊಡೆತ್ತರು ಕಿನ್ನತ್ತಿಲ್ ಲತಾ ಪ್ರಸಾದ್ ಶೆಟ್ಟರ್ನ ನಾವರದಲ್ಲಿ ವಿಭಾಗದಲ್ಲಿ ಕರೆಕಿಜತ್ತೊಂದಲ್ಲ. ಕರ್ಲ ಹೊಸಬೆಟ್ಟು ಗೊತ್ತು ರಾಜೇಶ್ ಮಾರ್ತೇರ್ನ ನಾವರದಲ್ಲಿ ವಿಭಾಗದ ಜೊತೆಯಲ್ಲೂ ಎ ಬಲೆ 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 ಎಲ್ಲ ಬಲೆ ಪುತ್ತೂರು ಅಮ್ಮಂಜೆ ಫಾರೂಕ್ ಸಾಹೇಬರ ನಾವರದಲ್ಲಿ ವಿಭಾಗದ ಜಾತಿಯರು. ಪುತ್ತೂರು ಅಮ್ಮಂಜೆ ಫಾರೂಕ್ ಸಾಹೇಬರ ನಾವರದಲ್ಲಿ ವಿಭಾಗದ ಜಾತಿಯರು. ಸವೀನ್ ಕುಮಾರ್ ಜೈನರ್ನ ಒಂದನೇ ನಂಬರ್ದ ನಾವರದಲ್ಲಿ ವಿಭಾಗದ ಜಾತಿಯರು. ಗಂಟು ಬಣ್ಣ ನಾರು ಪಗಡ್ದ ಹೋಗಿದ್ರು. ಬಯಲು ಗೌಡರು ಗೋಳಿ ಪಂಪು ಪುಟ್ಟಪ್ಪ ಪೂಜಾರನ್ನ ನಾವದಲ್ಲಿ ಭಾಗದಲ್ಲಿ ಕರೆದಿದ್ದರು. ಅಣ್ಣ ಅರವ ಶೇಖರ್ ಈ ತರಕ ಬರಡು. ಅದಕ್ಕೆ ಸರಿ ಬರೋದು. ಜತ್ತಿಯನ್ನು ತಡಮಾಡ್ಕೊಂಡಿದ್ವಿ. ಮೇಲೆಮಜಲ್ ಮಿಷನ್ ಗೋಲ್ಡಿನ್ ವಾಜರ್ನ ಒಂದನೇ ನಂಬರ್ದ ಮೇಲೆಮಜಲ್ ಮಿಷನ್ ಗೋಲ್ಡಿನ್ ವಾಜರ್ನ ಎರಡನೇ ನಂಬರ್ದ ನಾವದಲ್ಲಿ ಭಾಗದಲ್ಲಿ ಕರೆದಿದ್ದ. ದಯಾನಂದ ಪೂಜಾರನ ನಾವರದಲ್ಲಿ ಜೊತೆಯಲ್ಲೂ ರಾಜೇಶ್ ಮಾತವ್ರನ್ನ ಗಡಲ್ ನಂಬರ್ ನಾವರದಲ್ಲಿ ಜೊತೆಯಲ್ಲೂ ಅರಳ ಹೊಸ ಬಿಟ್ಟು ಗೊತ್ತದು. ಬರಲಿ ಬರಲಿ. ಅಣ್ಣ ಬಲೆ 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 ಜಬರತ್ ನಂಗೆ ಬಲೆ. ಅನಾರಪ್ಪಟ್ರ ಮಧ್ಯ ನಾವರದಲ್ಲಿ ಜೊತೆಯಲ್ಲೂ ಕಾಸಿಂ ಬೇರನ್ನ ನಾವರದಲ್ಲಿ ಕರಕೆ ಜೊತೆನಲ್ಲ. ಆನೆಪಳ್ಳ ಆರ್ಯ ಜಿ ಮಡಿವಾಳರನ್ನ ನಾವರದಲ್ಲಿ ಭಾಗದಲ್ಲಿ ಕೊಯ್ಲ ರಡಲ್ ನಂಬರ್ದ ನಾವರದಲ್ಲಿ ಜೊತೆಯಲ್ಲೂ ಮುಳ್ಳೇರಿಯ ಕರ್ಲೆ ಕಟ್ಟದ ಮನೆತ್ತ ನಾವರದಲ್ಲಿ ಜೊತೆಯರು. ಬಂಟ್ವಾಳ ಮನೆಹಳ್ಳ ಎಂ ಕೊರಗಪ್ಪ ಬಂಗೇರನ ನಾವರದಲ್ಲಿ ವಿಭಾಗದಲ್ಲೂ ಕರೆಕೆ ಜತ್ತೊಂದಲ್ಲ. ಎಬಿಯ ಬಂಟ್ವಾಳ ಮನೆಹಳ್ಳ ಎಂ ಕೊರಗಪ್ಪ ಪೂಜಾರನ ಎ, ಬಂಟ್ವಾಳ ಮನೆಹಳ್ಳ ಎಂ ಕೊರಗಪ್ಪ ಬಂಗೇರನ ಮರಕೋಡು ಮನೋಜ್ ಪೂಜಾರನ ನಾವರದಲ್ಲಿ ವಿಭಾಗದಲ್ಲೂ ಕರೆಕೆ ಜತ್ತೊಂದಲ್ಲ. ಅಣ್ಣ ಅಣ್ಣ ತುಂಬ ತುಂಬ ಗೊತ್ತೊಂದು ಮತ್ತು ಅಡಿಗೆ ಸರಿ ಮಾಡಿ. ಪಳಂಗಡಿ ರಾಜಶ್ರೇಯರ್ನ ನಾವರದಲ್ಲಿ ವಿಭಾಗದಲ್ಲಿ ಕರೆಕೆ ಜತ್ತೊಂದಲ್ಲ. ಮೂಡಬಳ್ಳಿ ಆದ್ಯ ಉಮೇಶ್ ನಾಯ್ಕರ್ನ ನಾವರದಲ್ಲಿ ವಿಭಾಗದ ಜಾತಿಯವರು. ಒಂಟುಕಟ್ಟೆ ಒಂಟುಗಟ್ಟೆ ಸುಹಾನ್ ಹಣ ಬರಡು. ಅಲಿಯೂರು ಮೆತ್ತಟ್ಟು ಸೀತಾರಾಮ ಆನಂದ ಶೆಟ್ಟರ್ನ ನಾವರದಲ್ಲಿ ವಿಭಾಗದ ಜಾತಿಯವರು. ಒಂದು ಸ್ವಯಂ ಸೇವಕರಿಗೆ ತರಕ್ಕೆ ಬರಬೇಕು. ನಗರ ದೊಡ್ಡ ಮನೆ ಜೋಕಿಮ್ ನೆಲ್ಸನ್ ಡಿಸೋಜರ್ನ ನಾವರದಲ್ಲಿ ಜಾತಿಯರು. ಮಾನಾಜೆ ಪುರಂದರ ಕೋಟೆ ಅಂಟ್ರನ ನಾವರದಲ್ಲಿ ವಿಭಾಗದ ಜಾತಿಯರು. ಮಾತ್ರ ಸುರುತ್ತ ಚಾನ್ಸ್ ಆಗ್ಲಿ ಬಿಡೋದು. ಪುತ್ತೂರು ಕಂಪ ಜತಿನ್ ಸುದರ್ಶನ್ ನಾಯ್ಕರ್ನ ನಾವರದಲ್ಲಿ ಕರೆಕೆ ಜತ್ತೊಂದಲ್ಲ. ಚಿಕ್ಕಾರು ಆಣಲಿಕೆ ಶರತ್ ಶೇಖರ್ ಪೂಜಾರನ ನಾವರದಲ್ಲಿ ವಿಭಾಗದ ಜಾತಿಯರು. ಸುರೇಶ್ ಕೃಷ್ಣಯಾಚಾರ್ಯನ ರಣ ನಂಬರ್ ನಾವರದಲ್ಲಿ ಭಾಗದಲ್ಲಿ ಕರೆಕೆ ಜತ್ತೊಂದಲ್ಲ. ಒಂಜನೇ ನಂಬರ್ದ ಚಿತ್ತಾಡಿ ಬಂಗಾರಬೆಟ್ಟು ಹರೀಶ್ ಒಂಜನೇ ನಂಬರ್ದ ಪುತ್ತೂರು ಬಂಗಾರಬೆಟ್ಟು ಚಿತ್ತಾಡಿ ಬಂಗಾರಬೆಟ್ಟು ಹರೀಶ್ ಎರಡನೇ ನಂಬರ್ದ ನಾವರದಲ್ಲಿ ಕರಗಿದ. ಬಣ್ಣೂರು ಮತ್ತು ಕಾವ್ಯ ಹೋಮನಾಥ್ ಶೆಟ್ಟಿನ ನಗರದಲ್ಲಿ ಜೊತೆಯಲ್ಲೂ ಪಲ್ಲೆ ಪಲ್ಲೆ ಅಡಿಗೆ ಜೊತೆಯಲ್ಲಿ ತರಮಲ್ಪರೆ ಜಡಿಗೆ ಸರಿ ಮಲ್ದಪ್ಪ ನೋಡು. ಕಾಂತವರ ಬಾಂಧಟ್ಟು ನಿಖಿಲ್ ಮೋಕ್ಷಿತ್ ಪೂಜಾರಿನ ನವರದಲ್ಲಿ ವಿಭಾಗದ ಜೊತೆಯಲ್ಲೂ ಕೇಳಕ್ಕಾಸಿಪಟ್ನ ಇಬ್ರಾಹಿಂ ಸಾಬರ್ನ ನವರದಲ್ಲಿ ವಿಭಾಗದ ಜೊತೆಯಲ್ಲೂ ಬಲೆ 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 ಗಂಜು ಬಲೆ ಬಲೆ ಬಲೆ. ಬಲೆ ಬಲೆ ಬಲೆ. ಕಟೀಲು ಕೊರತೂರು ಕಿನ್ನಚ್ಚಿಲ್ ಲತಾ ಪ್ರಸಾದ್ ಶೆಟ್ಟಿನ ಒಂದನೇ ನಂಬರ್ ನಾವರದಲ್ಲಿ ಜೊತೆಯಲ್ಲೂ ಪತ್ತೊಂದನೇ ವರ್ಷದ ಸತ್ಯಧರ್ಮ ಚೌಡುಕರ ಕಂಬಲಕೂಟದ ಪ್ರೇಕ್ಷಕರ ಹೊರಟು ಇದನ್ನ ಕಂಬಳದ ಮಾರ್ಗದರ್ಶಕರು ಪೋಷಕರು ಗೌರವಾನ್ವಿತ ಆದಂ ಕುഞ്ഞಿ ನಡುಮುಗರು ಇವರ ಉಪಸ್ಥಿತರು ಗುರುತಿಸುವುದಿಲ್ಲ. ಇವರಿಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೊಡುವ ದಯವಿಟ್ಟು ವೇದಿಕೆಯ ಮತ್ತು ನೋಡಬಲ್ಲ ಗೌರವಾನ್ವಿತ ಆದಂ ಕುഞ്ഞಿ ನಡುಮುಗರು ಮನ್ನಾಲ್ಕರು ಗ್ರಾಮ ಪಂಚಾಯತ್ ಮಾಜಿ ಸದಸ್ಯರು ರಾಮಾಂಜನೇಯ ಗೆಳೆಯರ ಬಳಗ ನೇರ ಮತ್ತು ನಾಟ ಕಾರ್ಯಕ್ರಮ ನಿಮ್ಮ ಜೊತೆ ಸಹಕಾರ ಮತ್ತು ಬರ್ತಿದ್ದಾರೆ. ಇವರ ಉಪಸ್ಥಿತಿಯೇ ಪ್ರೇಕ್ಷಕರು ಗುರುತಿಸುವುದು ದಯವಿಟ್ಟು ವೇದಿಕೆಯ ಮತ್ತು ನೋಡಬಲ್ಲ. ಹೊತ್ತಾಡಿಗೋಳಿ ಹಕ್ಕೇರಿ ಸನತ್ ಕುಮಾರ್ ಶೆಟ್ಟರ್ನ ರಣ ನಂಬರ್ದ ನಾಮದಲ್ಲಿ ವಿಭಾಗದ ಜಾತಿಯರು. ಹೊತ್ತಾಡಿಗೋಳಿ ಹಕ್ಕೇರಿ ಸನತ್ ಕುಮಾರ್ ಶೆಟ್ಟರ್ನ ರಚನೆ ನಂಬರ್ದ ನಾಮದಲ್ಲಿ ಜಾತಿಯರು. ಸನತರು ರವಿ ಕಿಶೋರ್ ನಾಮದಲ್ಲಿ. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ನಾವರದಲ್ಲಿ ವಿಭಾಗದಲ್ಲೂ ಕರೆಕೆ ಜೊತ್ತೊಂದಲ್ಲ. ಪಲ್ಲೆ ಪಲ್ಲೆ ಅಡಿಗೆ ಸರಿ ಮತ್ತು ಪಲ್ಲೆ ಕಕ್ಕೆ ಪದವು ಅಂತಾರ ಕಾಸಿಂ ಸಾಹೇಬರ ನಾವರದಲ್ಲಿ ಜಾತಿಯರು. ಅಣ್ಣ ನಿಖಲ್ ಗಂತ ಬನ್ನಾಗ ನಾರ್ ಪಗರ್ದೆ ಬರಡು. ಗಜೇಂದ್ರ ಪಾಣಾರನ್ನ ನಾವರದಲ್ಲಿ ಕರೆಕೆ ಜೊತ್ತೊಂದಲ್ಲ. ಅಣ್ಣ ನಾವರದಲ್ಲಿ ಭಾಗದಲ್ಲಿ ಕಡೆಯ ತಂಜ 5 ಮಿನಿಟ್ ಪುರುಷೊತ್ತುಂಡು 5 ಮಿನಿಟದಲ್ಲೇ ಕರೆಕೆ ಜತ್ತಾವಳು. ಕೋಟ ಗಿರಿಜಾ ರೋಡ್ ಲೈನ್ಸ್ ಗಾಡಿ ಕೂಸ ಪೂಜಾರಿಯನ್ನ ನಾವರದಲ್ಲಿ ವಿಭಾಗದಲ್ಲಿ ಕರೆಕೆ ಜತ್ತೊಂದಿಲ್ಲ. ಪಲ್ಲೆ ಪಲ್ಲೆ ಅಡಿಗೆ ಸರಿ ಮತ್ತು ಪನ್ನಡು. ಕೋಟ ಗಿರಿಜಾ ರೋಡ್ ಲೈನ್ಸ್ ಗಾಡಿ ಕೂಸ ಪೂಜಾರಿನ ನಾವರದಲ್ಲಿ ವಿಭಾಗದಲ್ಲಿ ಕರೆಕೆ ಜತ್ತೊಂದಿಲ್ಲ. ಪಲ್ಲೆ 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 ಹೊಕ್ಕಾಡಿಗೋಳಿ ಹಕ್ಕೇರಿ ಸನತ್ ಕುಮಾರ್ ಶೆಟ್ಟರ್ನ ಒಂದಿನ ನಂಬರ್ದ ನಾವರದಲ್ಲಿ ವಿಭಾಗದ ಜಾತಿಯರು. ಕಲಾಯ ಕೊಂಬೇಲು ಗೊತ್ತು ಪ್ರಶಾಂತ್ ಜಾರಪ್ಪ ಪೂಜಾರನ ನಾವರದಲ್ಲಿ ವಿಭಾಗದಲ್ಲಿ ಕರೆಕೆ ಜೊತ್ತೊಂದಲ್ಲ. ಕೃಷ್ಣ ಪೂಜಾರನ ಒಂದನೇ ನಂಬರ್ದ ಕೃಷ್ಣ ಪೂಜಾರನ ಎರಡನೇ ನಂಬರ್ದ ನಾವರದಲ್ಲಿ ವಿಭಾಗದಲ್ಲಿ ಕರೆಕೆ ಜೊತ್ತೊಂದಲ್ಲ. ಈ ಪುಸ್ತಕದ ವೇದಿಕೆಗೆ ಜೊತೆಯಾದ ಗೌರವಾನ್ವಿತ ಆದಂ ಸಿಂಗ್ ನಡುಮಗರು ಮನೆಯಾಳಕರು ಗ್ರಾಮ ಪಂಚಾಯತ್ ಸದಸ್ಯರು ಕನ್ನಡ 4 ವರ್ಷದ ಕಂಬಳಿಗೆ ಅವರ ಜೊತೆ ಸಹಕಾರ ಜೊತೆ ಸೂಕ್ತ ಮಾರ್ಗದರ್ಶನ ಮತ್ತು ಬರ್ತಾರೆ. ಗೌರವಾನ್ವಿತ ಆದಂ ಸಿಂಗ್ ನಡುಮಗರು ಇವರಿಗೆ 19 ವರ್ಷದ ಸತ್ಯಧರ್ಮ ಜೋಡುಕರ ಕಂಬಳ ಕೊಡಗು ಸೇರಿದ ಮಾರಾಟ ಕಂಬಳ ಬಂಧುಗಳ ಪರವಾಗಿ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೊಡುವುದಿಲ್ಲ. ಜಿಲ್ಲಾ ಮಟ್ಟದ ಉತ್ತಮ ಹೈನುಗಾರ ಪ್ರಶಸ್ತಿಯನ್ನು ಪಡೆಯಿದ್ದಾರೆ. ಈ ಕಂಬಳದ ವ್ಯವಸ್ಥೆ ಜೊತೆಗೆ ಹೈನುಗಾರಿಕೆಗಳ ಭಾರಿ ಮುಖ್ಯವಾದವು. ಆ ಹೈನುಗಾರಿಕಾ ವಿಭಾಗದ ಜಿಲ್ಲಾ ಮಟ್ಟದ ಉತ್ತಮ ಹೈನುಗಾರಿಕಾ ಪ್ರಶಸ್ತಿ ಪಡೆಯಿದ್ದಾರೆ ಗೌರವಾನ್ವಿತ ಆದಂ ಕುഞ്ഞಿ ನಡುಮಗರು ಇವರಿಗೆ ಈರೊಂದು ಸೇರಿದ ಮಾತ ಕಮಲಾಭಿಮಾನಿ ಬಂಧುಗಳ ಪರವಾದ ಪುರೋರ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೊರಲು ಶ್ರೀಕರಣ ಸುರೇಶ್ ನವರ ಕಾಲಪಾಡದು ಈ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತ ಕೋರಲು ಗೌರವಾನ್ವಿತರು ಶ್ರೀತ ಶಾಂತಪ್ಪ ಪೂಜಾರಿ ಅವರ ಕಾಲಪಾಡದು ಈ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತ ಕೋರಲು. ನಾಯರ್ದು ಎಲ್ಲಿರ್ಲಿನಗಲಿ ಕಡೆಯಿಂದ 4 ನಿಮಿಷದ ಅವಕಾಶನ ಐದು ಬುಕ್ಕ ಸೀದಾ ಗೇಟ್ ತನಗೆ ಬುದ್ಧಿ ಬರು ಚಾನ್ಸ್ ಗಿಡನಗ ಒಂಜಿ ನಂಬರ್ 37 ನಂಬರ್ ಮುಟ್ಟದಾಗಲಿ ಹೊರಗಿಡವು ಒಂದೂರು ಒಂದೂರು 37 ಮುಟ್ಟ ರಡ್ಡೆ 38 ಹೊಡೆದ ಪಕ್ಕ ಗಿಡ 64 ಮುಟ್ಟ ಆ ಟೈಮಿಗೆ ತನಕ ಗಿಡವು ಐಟು ಕೊಟ್ಟ ದುಪ್ಪು ಬೇರೆ ಗಿಡವಲ್ಲಿ ನಂಬರ್ ಪ್ರಕಾರ ಗಿಡ ಹೊಡೆದು ಒಂದೂರು 37 ಮುಟ್ಟ ಗಿಡವು ಅಗಲ ಗಿಡದ ಯಾಕಂದ್ರೆ ಬೊಕ್ಕೊಂಜಿ ಲೈನ್ದಾಗಲಿ ಬರು ದಯಪಂಡ ನಿಗಿಲೇ ಇರಲಿನ ಸಮಯ ಸರಿಯಾದ ಮೂಲ ಪರಿಹಾರ. ಪುತ್ತೂರು ತಂಪ ಜತಿನ್ ಸುದರ್ಶನ್ ನಾಯ್ಕರ ನಾವರದಲ್ಲಿ ವಿಭಾಗದ ಜತಿರು ಮಾತ ಎಲ್ಲೆಡಗಳಲ್ಲಿ ನ್ಯಾಯ ಕೊರಡು ಬನ್ನ ದೃಷ್ಟಿ ಈ ವ್ಯವಸ್ಥೆ ಮಂತ ಮಾತ ಎಲ್ಲೆಡಗಳಲ್ಲಿ ಸೂಚನೆ ನಾವೆಲ್ಲ ಸಹಕಾರ ಕೊರಡು ಲೈನ್ ವರ್ಗು ಲೈನ್ ವರ್ಗು ಜೊತೆ ಒಂಜಿ ಸಾಲದೇರು ಬತ್ತದ ರಡ್ನೇ ಸಾಲದಾಗಲಿ ತಯಾರಾದಿ ಪೋಡು ರಡ್ನೇ ಸಾಲದೇರ್ಲಿನಾಗಲಿ ಗೇಟದಲ್ಪನೆ ಇಪ್ಪೋಡು 15 ಹಿಡ್ದು ಬೊಕ್ಕ ಒಂಜಿ ಸಾಲು ಪ್ರಾರಂಭ ಆದ 10 ನಿಮಿಷದೊಳಗೆ ರಡ್ನೇ ಸಾಲದಾಗಲಿ ರೆಡಿ ಪೋಡು. ಹಲೋ 10 ನಿಮಿಷದ ಹೆಚ್ಚು ಕಾಪುನಂಚಿನ ಪ್ರಶ್ನೆ ಇದ್ದಿ ರಾತ್ರಿ ಸಮೇತ 15 ಸಾಲ ಹಿಡಿದು ಬೊಕ್ಕ ಸುರೂತ ಇರ್ಲಿನಾಗಲಿನ ಸಾಲದ ಪೊಡ್ತರು ಒಂಜಿ ಸಾಲದ ಕರೆಕ್ಟ್ ಇಪ್ಪನಾಗ ರಡ್ನೇ ಸಾಲದಾಗಲಿ ಗಿಡದಲ್ಪನೆ ಇಪ್ಪೋಡು ಇಪ್ಪಡು. ಸಮಯಗೂ ಮಹತ್ವವನ್ನು ಕೂರ್ದು ಸಮಯನ ಪಾಲನೆ ಮಂತ್ರಿಂದ ಕಂಬಳ ಒಂಜಿ ಪೊರ್ಲು ಮಲ್ಪುಲಿ ಬನ್ನ ಒಂಜಿ ಪ್ರಯತ್ನ ನಮ್ಮ ಮಾತಾರ್ನ ಖಂಡಿತ ಆತ ಇರ್ಲಿನಾಗಲಿ ಸಾಕಾರ ಕೊರಿಯರ್ಟ ಕರಿನ ವರ್ಷ ಕಂಬಳಡಿ ಯಶಸ್ವಿಲ ಆತಂದ್ರೆ ಈ ಪ್ರಯೋಗ ನಮ್ಮ ಈ ಸತಿ ಮಲ್ಪುಗ ಅಂದ್ ಬಂದು ಪ್ರಥಮ ಕಂಬಳಡಿ ಆಯೋಜನೆ ಮಲ್ತ ಸಮಯನೂ ವ್ಯರ್ಥ ಮಲ್ಪರ ಬಲ್ಲಿ ಮಾತಾ ಇರ್ಲಿನಾಗಲಿ ಒಂದು ಸೂಚನೆನ ದಯದೀನಿ ಗಮನಿಸೋಣ ಸಾಕಾರ ಕೊರು. ಕರ್ಪೆಗೋಡು ಸುರೇಂದ್ರಯನ್ ಪೂಜಾರಿಯನ್ನ ನಾವರದಲ್ಲಿ ವಿಭಾಗದಲ್ಲಿ ಕರೆಗೆ ಜೊತ್ತೊಂದಲ್ಲ. ಬಲೆ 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 ಕೊಂಡಾಣ ಅರುಣ್ ಕುಮಾರನ ನಾವರದಲ್ಲಿ ವಿಭಾಗದ ಜೊತೆಯರು ಬಲೆ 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 ಜಪ್ಪನ ಬಲೆ ಅಳದಂಗಡಿ ಶೇಷ ರಮೇಶ್ ಕುಮಾರನ ನವರದಲ್ಲಿ ವಿಭಾಗದಲ್ಲಿ ಕರೆಗೆ ಜೊತ್ತೊಂದಲ್ಲ. ಕಜಕಾರ ಕೊಲಂಜಿರೋಡಿ ಶ್ರೀನಿಧಿ ವಾರಿಜ ಸುಂದರ ಕೆ ಪೂಜಾರನ ಉಜ್ಜಯನ ನಂಬರ್ದ ಕಜಕಾರ ಕೊಲಂಜಿರೋಡಿ ಶ್ರೀನಿಧಿ ವಾರಿಜ ಸುಂದರ ಕೆ ಪೂಜಾರನ ರಡನೆ ನಂಬರ್ದ ನಾವರದಲ್ಲಿ ವಿಭಾಗದಲ್ಲೂ ಕರೆಗೆ ಜೊತ್ತೊಂದಲ್ಲ. ಲೊರೆಟ್ಟೋ ಮಹಾಲ್ ತೋಟದ ನಾವರದಲ್ಲಿ ವಿಭಾಗದ ಜತಿಯರಲು ಕರೆಕ್ಟ್ ಬರಬೇಕು. ಶಿರ್ತಾಡಿ ಬಂಗಾರ ಬಿಟ್ಟು ಹರೀಶ್ ಶೆಟ್ನ ಒಂದನೇ ನಂಬರ್ದ ನಾವರದಲ್ಲಿ ವಿಭಾಗದ ಜತಿಯರಲು. ನಿಯಾರು ಬಲಿಪರ ಮನೆ ಅಜಯ್ ಕುಮಾರ್ ಜೈನರ ನಾವದಲ್ಲಿ ವಿಭಾಗದಲ್ಲಿ ಕರೆಗೆ ಜೊತ್ತೊಂದು. ನಿಯಾರು ಬಲಿಪರ ಮನೆ ಅಜಯ್ ಕುಮಾರ್ ಜೈನರ ನಾವದಲ್ಲಿ ಕರೆಗೆ ಜೊತ್ತೊಂದು. 20 ನಮರಪ್ಪ ಕಂಬಳ ಕ್ಷೇತ್ರದ ಹಿರಿಯ ಓಟಗಾರರು, ಕರ್ನಾಟಕ ಸರ್ಕಾರದ ಕ್ರೀಡಾರತ್ನ ಪ್ರಶಸ್ತಿ ಪಡೆದ ನಕ್ರೆ ಜಯಕರ್ ಮಡವಾಡರ 20 ನಮರಪ್ಪ ಜೊತೆ ಆಗುತ್ತದೆ. ನಕ್ರೆ ಜಯಕರ್ ಮಡವಾಡರಿಗೆ ಕಂಬಳ ಸಂಘಟಕ ಪರವಾದ ಸಮಸ್ತ ಕಂಬಳ ಅಭಿಮಾನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಾಡುತ್ತದೆ. ಮಾನಿಗುತ್ತು ಸಚಿನ್ ರೈಕ್ಲೆನ ನವರದಲ್ಲಿ ವಿಭಾಗದ ಜೊತೆಯರು. ಉಡುಪಿ ಅಲೆಯವರು ಐತು ದೇವಾದಿಗಳ ನವರದಲ್ಲಿ ವಿಭಾಗದಲ್ಲಿ ಕರೆಗೆ. ನಿಡವಾಳ ಪುದುವೆಟ್ಟು ಚೇತನ್ ಸಮಿತರ ನವರದಲ್ಲಿ ವಿಭಾಗದ ಜೊತೆಯರು. ಕರಾಳ ಮಂಡಪದ ಶ್ವೇತಕುಮಾರ್ ರೈಕಲ್ಲ ನವರದಲ್ಲಿ ವಿಭಾಗದಲ್ಲಿ ಕರೆಗೆ. ಉಡುಪಿ ಹಿರೇಬಿಟ್ಟು ದೀಕ್ಷಿತ್ ಕುಮಾರ್ ಶಿವಪಾಲರನ್ನ ನಾವದಲ್ಲಿ ವಿಭಾಗದಲ್ಲಿ ಕರೆಗೆ. ನೋಡು ಹಲೋ ಓ 19 ವರ್ಷದ ಕಕ್ಕೆ ಬರುವುದ ಸತ್ಯಧರ್ಮ ಜೋಡುಕರೆ ಕಂಬಳಕೋಟರು ಭಾಗವಹಿಸಾರ ಬೈದನ ಬಲ್ಲದ ಎಲ್ಲಿಯರನ್ನ ಯಜಮಾನರಾಗ್ಲಿನ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದು. 16 ಗಂಟೆಗೆ ಸರಿಯಾದ 16 ಗಂಟೆದ ಹೊರತುಕು ಸರಿಯಾದ ಕಟ್ಟದ ಕರಕಿದ ಜಪ್ಪರ ತಯಾರಾದ ಬರೋಡು ಅಣ್ಣ ಬಲ್ಲದ ಎಲ್ಲಿನ ಯಜಮಾನರಾಗ್ಲಿ ಧೈರ್ಯದ ಗಮನಿಸಲಿ 16 ಗಂಟೆಗೆ. ಕಚ್ಚಪದ ಒಡ್ಡಿಡಿಮಿಲ ಶ್ರೀಯ ಆಡಪೆರ ನಾವರದಲ್ಲಿ ವಿಭಾಗದ ಜೊತೆಯರು. ನಾವರದಲ್ಲಿ ಚಾನ್ಸದ ಬೆರಿಕೆ ಬಲ್ಲದ ಎಲ್ಲಿರನ್ನಾಗಲಿ 16 ಗಂಟೆದ ಹೊರತುಕು ಕಟ್ಟದ ಕರಕಿದ ಜಪ್ಪರ ತಯಾರಾದ ಬರೋಡು. ಶಿರ್ತಾಡಿ ಬಂಗಾರ ಬಿಟ್ಟು ಹರೀಶ್ ಶೆಟ್ಟರ್ನ 2 ನಂಬರದ ನಾವರದಲ್ಲಿ ಜಾತಿಯರು. ಬೆಳ್ಳಿಪ್ಪಾಡಿ ಕೊಡಪಟ್ಯ ಸುರೇಶ್ ಕೃಷ್ಣಯ್ಯ ಆಚಾರ್ಯನ 1 ನಂಬರದ ನಾವರದಲ್ಲಿ ಜಾತಿಯರು. ಬೆಳ್ಳಿಪ್ಪಾಡಿ ಕೊಡಪಟ್ಯ ಸುರೇಶ್ ಕೃಷ್ಣಯ್ಯ ಆಚಾರ್ಯನ 1 ನಂಬರದ ನಾವರದಲ್ಲಿ ವಿಭಾಗದ ಜತಿಯರು. ಅಣ್ಣ ಜತಿಯಲ್ಲ ಗಿಡವನ್ನು ಪೈನಕಲು ಚಾನ್ಸ್ ಗಿಡವರ ಕೂಡಲೇ ಗೇಟ್ ತಡೆ ಬತ್ತು ತಯಾರಾದ ಪಡೋಣ. ಅಣ್ಣ ಬಲ್ಲದ ಎಲ್ಲರ ಯಜಮಾನರಾಗಲಿ ದಯವಿಟ್ಟು ಗಮನಿಸಲಿ 16 ಗಂಟೆ 1 ಗಂಟೆ ಪೊರ್ತು ಮಟ್ಟ ಮಾತ್ರ ಕರೆಕ್ಟ್ ಮಂಜುಟ್ಟು ಜಪ್ಪರ ಅವಕಾಶ ಬೊಕ್ಕ ಬತ್ತನಗಲಿಗೆ ಮಂಜುಟ್ಟು ಜಪ್ಪರ ಅವಕಾಶ ಇಜ್ಜಿ ದಯವಿಟ್ಟು ಗಮನಿಸಲಿ ಬಲ್ಲದ ಎಲ್ಲರ ಯಜಮಾನರಾಗಲಿ ಪುರ್ಲದ ಸಹಕಾರ ಕೊಡಲಿ. ಅಣ್ಣ ನಾವರದಲ್ಲಿ ಚಾನ್ಸ್ ಗಿಡವರ 1 37 ನಂಬರ್ ಮುಟ್ಟ ಅಣ್ಣ ನಿಕಲು ಸುರುಕು ಬರಡು ನಿಕಲು ಪಡಂಗಡಿ ತುಂಬಿದಟ್ಟು ನಮನ್ ರಾಜ್ ಜೈನರ್ನ ನಾವರದಲ್ಲಿ ವಿಭಾಗದ ಜಾತಿ ಅತ್ತ ಬೆಳ್ಳಿಪ್ಪಾಡಿ ಕೊಡಪಟ್ಯ ಸುರೇಶ್ ಕೃಷ್ಣಯ್ಯ ಆಚಾರ್ಯನ 2 ನಂಬರದ ನಾವರದಲ್ಲಿ ಜತಿಯರು. ಬೆಳ್ಳಿಪ್ಪಾಡಿ ಕೊಡಪಟ್ಯ ಸುರೇಶ್ ಕೃಷ್ಣಯ್ಯ ಆಚಾರ್ಯನ 2 ನಂಬರದ ನಾವರದಲ್ಲಿ ವಿಭಾಗದ ಜತಿಯರು. ಹಲೋ ಓ 19ನೇ ವರ್ಷದ ಕಕ್ಷಪದವದ ಸತ್ಯಧರ್ಮ ಜೋಡುಕರೆ ಕಮಲಕುಟ್ಟಡ ನಾಯರದ ಇಲ್ಲಿ ವಿಭಾಗದ 100 ಜಾತಿಯರಲು ಪಾಲ್ಪಡೆಯೊಂದಲರಣ. ನಲ್ಲೂರು ಪತಿಗೋಳಿದ ನಾವರದಲ್ಲಿ ಜತಿಯರ್ಲು ನಾವಿರ್ದ ಎಲ್ಲಿ ವಿಭಾಗಡೆ ನೂದು ಜತಿಯರ್ಲು ಪಾಲ್ ಪಡೆಯೊಂದಿಲ್ಲ ಭಾಗವಹಿಸೈನ ಜತೆ ತೆರಲನಾಗಲಿ ಮಾತೆರ್ಲ ಸಹಕಾರ ಕೊರಡು ಕಂಬಳಂಜಿ ಯಶಸ್ವಿ ಅಲ್ಪ ಈಗಲ ಮಾಂತೆರ್ನ ಪುರ್ಲದ ಸಹಕಾರ ಏನೊಂದಿಲ್ಲ. 12:30 ಗಂಟೆಗೆ ಸರಿಯಾದ ಬಲ್ಲುದ ಎಲ್ಲಿರ್ಲು ಕಟ್ಟದು ಕರಿಕ್ ಜಪ್ಪರ ತಯಾರಾದ ಬರಡು. 12:30 ಗಂಟೆ ಹಿಡಿದು 1 ಗಂಟೆದಲ್ಲಿ ಕರಿಕ್ ಜತ್ತಾವ. 30 ನಿಮಿಷದಲ್ಲಿ ನಿಗ್ಲೇನೆ ಗೌರವ ಆದರ ಪೂರ್ವಕವಾದ ಕರಿಕ್ ಜಪ್ಪಬ. ಹಲೋ ಓ ಓ ಪಣ್ಯ ಸಮಯಕ್ಕೆ ಸರಿಯಾದ ಪಂಡಿನಂಚಿನ ಸಮಯಕ್ಕೆ ಸರಿಯಾದ ಅಂದು ಎರ್ಲು ಕರೆಗೆ ಜಪರ ತಯಾರಾದ ಬರೋಡು ಬರೋಡಿ ಚಾನ್ಸ್ ಗಿಡಿ ಅವರ ಸುರುತ್ತ ಪೇಜಿದ 37 ನಂಬರ್ ಮುಟ್ಟ ನಮ್ಮ ಏರೆಗೆ ಕೂಪನ್ ಕೊಡ್ತಾನ. ಆಗಲೇ ಸುರುತ್ತ ಸುತ್ತದ ಚಾನ್ಸ್ ಗಿಡಿ ಅವರ ಬರೋಡು ಬರೋಡು 37 ಜಾತ್ರೆ ಮಾತ್ರ ಉಳೆ ಬರೋಡು ಅವೇ ಅನ್ನ ನಾನಾ ನಾವರದಲ್ಲಿಯ ಎರಡನೇ ಜಮಾನ್ರಕ್ಕೆ ಗಮನಿಸಲಿ. ಆ 37 ಜೊತೆ ಸುರುತ್ತ 37 ಜೊತೆ ಚಾನ್ಸ್ ಗಿಡವರ ಗೇಟ್ ದೊಲೆ ಬರೋಡು ನಿಕಲು 1 ನಂಬರ್ ಹಿಡಿದು 37 ನಂಬರ್ ಮುಟ್ಟ ಸುರುಕಾದ ನಿಕಲು ಬರೋಡು ಆಯ್ತು ಬೆರಿಕೆ ಬಾಕಿ ದಾಖಲು ಬರೋಡು. ಹಲೋ ಓ ಓ ಒಂಜಿ ನಿಯಮ ಮಲ್ಪೊಡು ಐತ ಪಿರವಡು ಒಂಜಾತ ಅರ್ತೋಲು ಮಾತ ಇಪ್ಪುಂಡು ಅತೆ ಅಂಚ 37 ಸಂಖ್ಯೆ ಬತ್ತಿರ್ನಾಂಡ ಅಗ್ಲ ಪುದರ್ ಪಂಡ್ರೆ ನಮಕ್ ಒಂಜಿ ಅವಕಾಶ ತಿಕ್ಕುಂಡು. ಇದು ಕೇವಲ ಸಂಖ್ಯೆ ಮಾತ್ರ ಪನ್ನೋಡ ಅನ್ನಂದು ಐಕ್ ಆ 37 ನಂಬರ್ ಮುಟ್ಟ ಒಂಜಿ ಹಿಡ್ದು 37 ಮುಟ್ಟ ಏರ್ ಮಾತ ಸುರುಕು ಕರೆಕ್ಟ್ ಜಾತಾರೆ ನಿಗಲಿ ಸುರುತ ಸುತ್ತದ ಚಾನ್ಸ್ ಗಿಡ ಅವ್ರಿಗೆ ಏರ್ದಾಡೆ ಬರೋಡು ಬರೋಡು 37 ಹಿಡ್ದು ಬೊಕ್ಕ 38 ಹಿಡ್ದು 74 38 ಹಿಡ್ದು 74 ಮುಟ್ಟ ಆಯ್ತಾ ಬೆರಿಕೆ ಜಾಯ್ತು ನಕಲು ಬರೋಡು ಚಾನ್ಸ್ ಗಿಡವರು ಆಗಲಿ ತಯಾರ ಅನ್ನಂದು ಐದು ಬೊಕ್ಕ 101 75 ಹಿಡ್ದು 101. ಅಣ್ಣ ಗಿರಿಜಾ ರೋಡ್ ಲೈನ್ಸ್ ಕೋಟಗಾಡಿ ಕುಸಪೂಜಾರನ ನವರದಲ್ಲಿ ವಿಭಾಗದ ಜೊತೆಯಲ್ಲೂ ಮೂಡಬಿದ್ರಿ ಹೊಸಬೆಟ್ಟು ಅಡ್ಡಾರ ಪದವು ಪದವು ನವರದಲ್ಲಿ ಜೊತೆಯರು ಓ ಓ ಹಾ ಅತ್ತೆ ಹಾ ಖಂಡಿತ ಅತ್ತೆ ಏರೇ ಹಾಕಂಡಲ್ಲ ಅಗಲಿಗೆ ಮಾತರೆಗಳು ಒಂದು ಅನ್ವಯ ಆಪುಂಡು. ಮಾತೆರ್ಲ ಕಟ್ಟುನಿಟ್ಟಾದ ಪಾಲಿಸು. ಬಲೆ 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 ಸಾಲ್ ಭಾರತ ಬಿಡ್ಲಿ ಪುದರ್ ಕೊರ್ಲೆ ಸೀದಾ ಗೇಟ್ ದಾಡಿ. ಉಂತಲೆ ಉಂತಲೆ ಅಡಿಗೆ ಸರಿ ಮಂತ ಪನೋಡು ಪೊರ್ತಾಂಡು. ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃಷ್ಣಪ್ಪ ಪೂಜಾರನ ನಾವರದಲ್ಲಿ ವಂಜನೆ ನಂಬರದ ಜೊತೆ ಇರಲು ಅನ್ನಂದು. ಹಾ ಅಂದೆ ಅವ್ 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 ಅಣ್ಣ ಗೇಟದಲ್ಪ. ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃಷ್ಣಪ್ಪ ಪೂಜಾರನ ರಡನ ನಂಬರದ ನಾವರದಲ್ಲಿ ಜಾತಿಯರ್ಲು. ಓ ಓ ಅವ್ ಅವ್ ಚಾನ್ಸ್ ತಗೊಳ್ ತಯಾರುಳ್ಳ ಇರ್ಬತ್ತದೆ ಗೇಟ್ ತಲುಪಲ್ಲೇರು ಅಣ್ಣ. 1 37 ನಂಬರ್ ಮುಟ್ಟ ಫಸ್ಟ್ ಚಾನ್ಸ್ ಗಿಡವನಕಲು ಬರೋಣ. ಜತ್ತಿಯರ್ಲು ಬತ್ತಿರ ನಾನು ಗೇಟ್ ತಲುಪ ಬಿಡ್ಲಿ. ಹಾ ಅತ್ತೆ ಆನಂದ್ ಹಾ. ಅನ್ನ ಉಲ್ಲ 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 ಹಾ ಅವು ಅವು ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಬೆಟ್ಟು ತಾಣಾಜಿ ಬಿ ಶೆಟ್ಟರ್ನ ಒಂಜಿನ ನಂಬರ್ದ ನಾವರದಲ್ಲಿ ಜಾತಿಯಲ್ಲು ಒಂಜಿನ ಹಾ ಅಣ್ಣ ಒಂದಿರ್ದು 37 ನಂಬರ್ ದಕಲ್ ಸುರಕು ಬಲ್ಲಣ್ಣ ಚಾನ್ಸ್ ಗಿಡವರ ಅಣ್ಣ ಗೇಡ್ದಲ್ಪ ನಂಬರ್ ತೂದು ಬಿಡ್ಲಣ್ಣ. Hello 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 Miyar ಬಲಿಪರಮನೆ ಅಜಯ್ ಕುಮಾರ್ ಚೈನರ್ನ ನವರದಲ್ಲಿ ವಿಭಾಗದ ಜಾತಿಯಲ್ಲೂ ಮಿಯಾರ್ ಬಲಿಪರಮನೆ ಅಜಯ್ ಕುಮಾರ್ ಜೈನ್ರನ್. ಹಲೋ ವಿಜಯಣ್ಣ, ಈ ಬರಿಕೋರಿ ಎಲೆಕ್ಟ್ರಿಷಿಯನ್ ಬರಡು ಈ ತಾರೀಕು. ಹಾ ಒಂದು ಎಲೆಕ್ಟ್ರಿಷಿಯನ್ ಆ ತಾರೀಕು ಕೊಡೋಣ ರಾಜಿಯಾಗ ಗೊರಟ್ಟ ಬಡ್ ಕಳಕ್ಕೆ ಉಪ್ಪನಾಗಿ ನಿಮ್ಮನ್ನು ಕೇಳುದು ಮಾರ್ರೆ. ಈಗ ಅಲ್ಲಿ ನನ್ನ ಜೊತೆ ಹೋದ್ರೆ ಪಾಸ್ ದೇತಾನೆ. ಹಲೋ ಓಬೋ 106 ನಂಬರ್ಗೆ ಒಂದು ಸೇರಿಸಲಿ Goratte Bhatkala Kuppayya Naik. Hello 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 19ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಳಕೂಟದ ಈ ಪುರ್ತದ ವೇದಿಕೆಡೆ ಪ್ರಗತಿಪರ ಕೃಷಿಕರು ಈ ಭಾಗದ ಹೆಚ್ಚಿನ ತೋಟದ ನಿರ್ವಹಣಾ ಜವಾಬ್ದಾರಿಗಳನ್ನಾಗಿ ತಂದಾರೆ ಶ್ರೀಯುತ ಇಬ್ರಾಹಿಂ ಮುಡುಪು ಉಂಬೆರ್ನ ಉಪಸ್ಥಿತಿ ಗುರುತಿಸಲೆಂದು ಸೇರಿದ ಮಾತ ಕಮಲಾಭಿಮಾನಿ ಬಂಧನ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರದಲ್ಲ. ಹಲೋ ಶಿವಾನಂದ ಮೈರ ಸಾಲ ಪಾಡದು ಸತ್ಯಕರಕ್ಕೆ ಚಾನ್ಸ್ ತಗೊಳ್ ಬತ್ತೀರು ಕಂಬಳದ ಸಾಲದೊಟ್ಟಿಗೆ ಲೇಖಿಗೆ ಸ್ವಾಗತಿಸುವುದನ್ನು ವಿನಂತಿ ಮಾಡಿಕೊಂಡಲ್ಲ. ಅಣ್ಣ ನಾರ್ಪಗರ್ಲಿ ನಂಬರ್ ಮೋಜಿ ಕನ್ನಡಕಟ್ಟೆ ಪಾಲ್ತಿಯಾರು ರಂಜಿತ್ ಮಹಾಬಲ್ ಶೆಟ್ಟರ್ನ ನಾವರದಿಲೆ ವಿಭಾಗದ ಚಾನ್ಸ್ ತರಲು ಸತ್ಯಕರಡ್ ತಯಾರೊಂದು ಲೇರು. ಕಿನ್ನಿಗೋಳಿಕೊಳ್ಳೂರು ಕಿನ್ನಿಗೋಳಿ ಕೊಲ್ಲೂರು ಗಜೇಂದ್ರಪ್ಪ ನಾವರದಿಲೆ ವಿಭಾಗದ ಜಾತಿಯರು 19ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಳಕೂಟದ ಈ ಪುರ್ತದ ವೇದಿಕೆ ನಮ್ಮ ಜೊತೆ ಚಾನ್ಸ್ ದೇರ್ಲು ನಂಬರ್ ಮೋಜಿ ಪತ್ರಿಕೆ ಕನ್ನಡಕಟ್ಟೆ ಪಾಲ್ತಿಯಾರು ರಂಜಿತ್ ಮಹಾಬಲ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ಬೆಳ್ತಂಗಡಿದ ಪತ್ರಿಕಾ ವರದಿಗಾರರೆಲ್ಲರೂ ನಿಗಳ ಗೌರವ ಉಪಸ್ಥಿತಿ ಗುರುತಿಸೊಂದು ಸೇರಿದ ಕಮಲಾಭಿಮಾನಿ ಬಂಧನ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರದಲ್ಲ ಶ್ರೀತರಣ ಸುರೇಶ್ ಮೈರ ಶಾಲಾ ಪಾಡದು ಈ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸೋಡು ಬಂದು ವಿನಂತಿ ಮತ್ತೊಂದಿಲ್ಲ. ಹಲೋ ಚಾನ್ಸ್ ದೇರ್ಲಂ ಬಿಡ್ಪಾವಲಿ ಹಾ ಅಣ್ಣ ಪಲ್ಲೆ ಬೋಡ್ತಾರೆ ಕನ್ನಡಕಟ್ಟೆ ಪಾಲ್ತಿಯಾರು ರಂಜಿತ್ ಮಹಾಬಲ್ ಶೆಟ್ಟರ್ನ ನವರದಲ್ಲಿ ಚಾನ್ಸ್ ತರಲು. ಒಂಜಿ ಎಲೆಕ್ಟ್ರಿಷಿಯನ್ ಆ ತಾರೀಕು ಕೊಡೋಣ. ಇಜ್ಜೆ ಇಜ್ಜೆ ಬತ್ತಿಜೇರಿಯಾ ಓಹೋ ನಂಬರ್ 4 ಕಕ್ಕೆಪದವು ಪೆರಂಗಾಲು ಬಾಬು ವೆಂಕಪ್ಪ ಗೌಡರ ನವರದಲ್ಲಿ ಚಾನ್ಸ್ ತರಲು ಸತ್ಯ ಕರೆಕ್ಟ್ ತಯಾರೊಂದು ಲೇರು. ಬೋಳಿಯಾರ್ ಪಯ್ಯ ಸುಮಿತ್ ಶೆಟ್ಟನ ಅಣ್ಣ ಅಣ್ಣ ನಾವರದಲ್ಲಿ ಎರಡು ಜಮಾನರಿಗೆ ಗಮನಿಸಲೆ. ಓಹೋ ಹಾ ಅಣ್ಣ ನಿಕಲು ನಾಯರ್ ಪಕರ್ದೆ ಗಂತಕ್ಕೆ ಬರಡು ಗಂತ ಬನ್ನ ನಾಯರ್ ಪಕರ್ದೆ ಬರಡು ನಿಕಲು ತಡಮಲ್ ಪರಜ್ಜಿ. ಓ ಓ ಅಣ್ಣ ನೇರ ಪಕ್ಕಲ್ಲ ಅಣ್ಣ ನೇರ ಪಕ್ಕದ ಒಂಜಿ ಎರು ಒಂತರಕ್ಕೆ ಏನೊಂದು ಮುಲ್ಪ ಕಲಾಯಿ ಕೊಂಬಲ್ಗೆ ಪ್ರಶಾಂತ್ ಯಾರಪ್ಪ ಪೂಜಾರಿ ನಾಯರ್ದ ಎಲ್ಲಿ ಇರಲು ಜತ್ತಿ ಇರಲು ಹಲೋ ಧರ್ಮ ಕರೆಕ್ಟ್ ಬಿಟ್ಟು ಜತ್ತಿ ಇರಲಿ ಬೊಕ್ಕ ಪನ್ಪೆಂಗ್ ಚಾನ್ಸ್ ಬನ್ನಾಗ ಅವೇ ಧರ್ಮ ಕರೆಕ್ಟ್ ಜತ್ತಿ ಇರಲಿ ಬರೋದಿಪ್ಪನ ಚಾನ್ಸ್ ಇರಲಿ ಬನ್ನ ಪನ್ಪ ಉದರ್ ಬನ್ನಿ ಅಡೇಗೆ ಸರಿ ಮಲ್ಪ್ಲೆ ಓ ಓ ಓ ಒಂಜಿ ಎರು ಒಂತರಕ್ಕೆ ಏನೊಂದು ಅಜ್ಜಿ ಉಡುಪಿ ಹಿರಿಯಬೆಟ್ಟ ದೀಕ್ಷಿತ್ ಹಾ. ಶಿವಪ್ಪಣ್ಣರನ್ನ ನಾಯಕ ಎಲ್ಲಿ ಇರಲು ಜತ್ತಿ ಇರಲು ಹನ್ನೊಂದು ಉಡುಪಿ ಹಿರಿಯಬೆಟ್ಟು ಅಣ್ಣ ಚಾನ್ಸ್ ತೇರನ್ ತಡಮಲ್ಪರ ಜನ ಒಂತ ಸಾಕಾರ ಕೊರಡು ನಿಕಲು ಒಂತ ಕೊರಡು ಅಡೆಗೆ ಸರಿ ಇತ್ರ ಪನಡು ಹೊನ್ನೋಲಿ ಬೈಲು ಭಂಡಾರದ ಮನೆ ಶಿವಾನಂದ ಕುಲ್ಲಾಳ್ರಿನ ನಾಯರ್ದ ಎಲ್ಲಿಯ ಜತ್ತಿ ಇರಲು ಅಣ್ಣ ಅಡೆಗೆ ಉಂತ ಸರಿ ಮಂತ ನೋಡಿ ನಿಕಲು ಉಂಟಲ್ಲ ಅಡೆಗೆ ಅಡೆಗೆ ಸರಿ ಮಂತುತ್ತಲೆ ಅಡೆಗೆ ಸರಿ ಮಂತು ಪನಡು ಉಂಟಲ್ಲ ಉಂಟಲ್ಲ ಅಡೆಗೆ ಉಂಟಲ್ಲ ಅಡೆಗೆ ಉಂಟಲೆ ಓ ಓ ಓ ಬುಡ್ಪ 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 ಉಂಟಲ್ಲ ಉಂಟಲ್ಲ ಅಡೆಗೆ ಅಡೆಗೆ ಸರಿ ಮಂತುತ್ತಲೆ ಈಗ ನೇರ ಬಗರೋಡು ಪಲ್ಲೆ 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 ಅಣ್ಣ ಪೊರ್ತಾಣ ಪೊರ್ತಾಣ ಅಣ್ಣ ಚಾನ್ಸ್ there ತಡವ ನೋಡು ಒಂದು ಅಡೆಗೆ ಸರಿ ಮಾಡ್ತಾ ನೋಡು ಅಡೆಗೆ ಸರಿ ಮಾಡ್ತಾನೆ ಅಡೆಗೆ ಸರಿ ಮಾಡ್ತಾನೆ ಜತ್ತಿ ಇರಲು ಐದ ತಡ ಅಲ್ಪಾರ ಕಳಂಜಲೋಡು ಶ್ರೇಣಿದಿ ವಾರಿಜ ಸುಂದರ ಪೂಜಾರ ನಾಯರ್ದ ಇಲ್ಲ ಜತ್ತಿ ಇರಲು ಕೊಡ್ತಾರೆ ಕಕ್ಕೆಪ್ಪದ ಉಪರ್ಂಗಾಲು ಬಾಬು ವೆಂಕಪ್ಪ ಗೌಡರ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತರಲು ನಂಬರ್ 4 ಆರ್ಯಪ್ಪ ಜತ್ತಿ ಇರಲು ಸತ್ಯಕರಡು ನಂಬರ್ 31 ಮಾಂಗಾಜೆ ಪುರಂದರ ಕೋಟೆ ಅಂಟನ್ನ ನಾವರದಲ್ಲಿ ಚಾನ್ಸ್ ತರಲು ಸತ್ಯಕರಡು ತರನುಲ್ಲ ಅಣ್ಣ ಬಲ ಬಲ ಎಂತ ಬಲ ಕೋಳಿಯಾರು ದೇವರಗುಂಡಿ ಆಜಿರ್ ಸಾಹೇಬರನ್ನ ಜತ್ತಿ ಇರಲು ಬರ್ತಾರೆ ನಂಬರ್ 31 ಮಾಂಗಾಜೆ ಪುರಂದರ ಕೋಟೆ ಅಂಟನ್ನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತರಲು ನಂಬರ್ 31. ಹಲೋ ಪುರಂದರ ಕೋಟೆ ಅಂತ ನಾವರದಲ್ಲಿ ವಿಭಾಗದ ಚಾನ್ಸಲರ್ ಸತ್ಯಕರಣ ಪರಂದಿಪ್ಪನ ಮಾಂಗಾಜೆ ಪುರಂದರ ಕೋಟೆ ಅಂತ ನಾವೊಂದ ಆಸೆ ಕಾಯ್ಸಾನೆ ವಿಶ್ವನಾಥ ಪೂಜಾರನ್ನ ಜತ್ತಿಯರು 20-55. ಅಣ್ಣ ಕಕ್ಕೆ ಪದವು ಪ್ರದೀಪ್ ಶೆಟ್ಟರ್ ಬರಡು. ಹಲೋ ನಂಬರ್ 1 ಅಲ್ಲಿಪ್ಪಾದ ಪೆರಿಯಾರ್ ವಿವಿಯನ್ ವಿನಿತಾ ಡೇಸರ್ನ ಒಂದನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೆರಲು ಜತ್ತಿಯರು. ಅಲ್ಲಿಪ್ಪಾದ ಪೆರಿಯಾರ್ ಎ ಸತ್ಯ ಕರೆಕ್ಟ್ ಚಾನ್ಸ್ ತೆರಲು ತಯಾರೊಂದಿಲ್ಲ. ನಂಬರ್ 1 ಬರ್ತಾರೆ. ನಂಬರ್ 1 ಅಲ್ಲಿಪ್ಪಾದ ಪೆರಿಯಾರ್ ವಿವಿಯನ್ ವಿನೀತಾ ಡೇಸರ್ನ ಒಂದನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೆರಲು. ಅಲ್ಲಿಪ್ಪಾದ ಪೆರಿಯಾರು ವಿವಿಯನ್ ವಿನೀತಾ ಡೇಸರ್ನ ಒಂದನೇ ನಂಬರ್ದ ನಾವರದಲ್ಲಿ ಭಾಗದ ಚಾನ್ಸಲರ್. 13-79. ಗೋಳಿಯಾರು ದೇವರಗುಂಡಿ ನಾಯರ್ದ ಎಲ್ಲಿಯ ಜತ್ತಿಯರ್ಲು. ಗೋಳಿಯಾರು ದೇವರಗುಂಡಿದ ನಾವರದಲ್ಲಿ ಭಾಗದ ಜತ್ತಿಯನ್ನು ಧರ್ಮಕರಟೆ ಬರಲಿಲ್ಲ. ಅವೋ ಅವೋ ಕುದರ್ ಬಡ್ಚ. ಹಲೋ ಜತ್ತಿಯರ್ಲು ಸತ್ಯ ಕರೆಕ್ಟ್ ನಂಬರ್ 7 ವೇಣೂರು ಪೆರ್ಮುಡ ಕೀತ್ ಜೋಸೆಫ್ ಲೋಬೆರ್ನ ನಾವರದಲ್ಲಿಯ ಚಾನ್ಸ್ ತೆರಲು ಬರ್ತಾರೆ. ನಂಬರ್ 7 ವೇಣೂರು ಪೆರ್ಮುಡ ಕೀತ್ ಜೋಸೆಫ್ ಲೋಬೆರ್ನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತೆರಲು. ವೇಣೂರು ಪೆರ್ಮುಡ ಕೀತ್ ಜೋಸೆಫ್ ಲೋಬೆರ್ನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತೆರಲು. ಪಡ್ಡಾಯೂರು ನಂದಗೋಕುಲ ಗಾಣದ ಕೊಟ್ಯ ನಾನೆಪ್ಪ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತೆರಲು ಸತ್ಯ ಕರಡುಲ್ಲ. ನಂಬರ್ 5 ಬಿಡ್ಲೆ ಬಿಡ್ಲೆ ಕಜಕಾರ ಕೊಳಂಜರೋಡಿ ಬಿ ಜತ್ತಿಯರ್ಲವೇ. ಕಜಕಾರ ಕೊಳಂಜರೋಡಿ ಶ್ರೀನಿಧಿ ವಾರಜ ಸುಂದರಕ್ಕೆ ಪೂಜಾರನ ರಡನೇ ನಂಬರ್ದ ನಾವರದಲ್ಲಿ ಭಾಗದ ಜತ್ತಿಯರು. ಹಲೋ ಧರ್ಮಕರೆ ನಂಬರ್ 15 ಚಾನ್ಸ್ ಇರಲವೇ. ಕೆರವಾಶಿ ಅರುಣ್ ಕುಮಾರ್ ಚೈನರ್ನ ನಾವರದಲ್ಲಿ ಚಾನ್ಸ್ ತೆರಲು ಧರ್ಮ ಕರೆಕ್ಟ್ ತಯಾರೊಂದಿಲ್ಲ. ನಂಬರ್ 15 ಧರ್ಮ ಕರೆಕ್ಟ್ ನಂಬರ್ 15 ಅರ್ಜಿಲ್ ಕುಂಜಾಲು. ಜೊತೆ ಇರ್ಲತೆ ಅತ್ತ 15 ನಂಬರ್ ಚಾನ್ಸ್ ಇರ್ಲತೆ ಅಂದು ಅದು ಚಾನ್ಸೆ ಅಂದು ಫಂಡ ಆಯ್ತು ತುಂಬೆ ಫಂಡ. 13-67 ಅರ್ಜುನ ಕುಂಜಾಲು ಜನ ಶ್ರೀ ಹರೀಶ್ ನಾಯ್ಕರ್ನ ನಾಡದಲ್ಲಿ ಭಾಗದ ಚಾನ್ಸರ್. ಹಲೋ ಹಲೋ ಬಿಡಿರ್ಚಿ ಬಿಡಿರ್ಚಿ ಮುಂತಲೆ ಓ ಪನ್ಪ ಸತ್ಯಕರ್ತ ನಂಬರ್ 5 ಇತ್ತ ತಯಾರೊಂದಿಪ್ಪನ ಕೊಡ್ತಾರೆ. ನಂಬರ್ 5 ಪಡ್ಡಾಯೂರು ನಂದಗೋಕುಲ ಗಾಣದ ಕೊಟ್ಯ ನಾಣ್ಯಪ್ಪ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತೆರಲು. ಪಡ್ಡಾಯೂರು ನಂದಗೋಕುಲ ಗಾಣದ ಕೊಟ್ಯ ನಾಣಪ್ಪ ಪೂಜಾರನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತೆರಲು. 12-34. ಧರ್ಮಕರ ನಂಬರ್ 21 ನಂಬರ್ 21 ಬುಡುಪೆರಿತ್ತ ಕರೆಕ್ಟ್ ಒಳ್ಳೆ. ಪಾಳೆದಾಡಿ ಕೇಶವ ಬಂಗಾರನ ನಾವರದಲ್ಲಿ ಚಾನ್ಸ್ ತೆರಲು ಧರ್ಮ ಕರೆಕ್ಟ್. ಸರಿ ಬಿಡ್ತೇರೆ. ಪಾಳೆದಡಿ ಕೇಶವ ಬಂಗೇರನ ನಾವರದಲ್ಲಿ ಭಾಗದ ಚಾನ್ಸ್ ತೆರಲು ಧರ್ಮ ಕರೆಕ್ಟ್ ಬರ ನಿಪುಣ ಕೇಶವ ಬಂಗಾರಿನ ನಾಮದಲ್ಲಿ ಚಾನ್ಸ್ ಹಲೋ ಹಲೋ 1697. ಹಲೋ ಸತ್ಯಗರಟ್ ಬಿಡೋಲತೆ. ಹಲೋ ನಂಬರ್ 14 ಸುರತ್ಕಲ್ ಕಂಡಿಗೆ ಕುಸುಮಕರ್ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತೆರಲು ಸತ್ಯಕರಟುಲ್ಲ. ಧರ್ಮ ಕರೆಕ್ಟ್ ನಂಬರ್ 11 ಅವೇ ಒಂಜಿ ಪಾಲ ಪೊಯ್ಯೊಕ್ಕ ಬುಕ್ಕ ಒಂಜಿ ಪಾಲ ಪಡು ನಾವೇ ಅಮಸರ ಮಲ್ಪಾರಜ್ಜೆ ಪಂಡ ನಂಬರ್ ಪಂಡ 11 ಕಟ್ಪಾಡಿ ಅಚ್ಚಾಡ ದಾಖಲು ಧರ್ಮ ಕಟ್ಪಾಡಿ ಅಚ್ಚಡ ಶಿವಪ್ರಸಾದ್ ವಸಂತ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತೆರಲು ಧರ್ಮ ಕರೆಕ್ಟ್ ಸತ್ಯ ಕರೆಕ್ಟ್ ಸುರತ್ಕಲ್ ಕಂಡಿಗೆ ಕುಸುಮಕರ್ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತೆರಲು ಬರ್ತಾರೆ. ಸುರತ್ಕಲ್ ಕಂಡಿಗೆ ಕುಸುಮಾಕರ ಪೂಜಾರನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತೆರಲು. ಸುರತ್ಕಲ್ ಕಂಡಿಗೆ ಕುಸುಮಾಕರ ಪೂಜಾರನ್ನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತೆರಲು ಸತ್ಯಕಂಡ ಬರ್ನಪನ ಸುರತ್ಕಲ್ ಕಂಡಿಗೆ ಕುಸುಮಾಕರ ಪೂಜಾರನ್ನ ನಾವರದಲ್ಲಿ ಚಾನ್ಸ್ ತೆರಲು 1387. ಬಿಡ್ಲೆ ಬಿಡ್ಲೆ ನಿಗ್ಲು ಬಿಡ್ಲೆ ಧರ್ಮ ತಾಕಿ. ಸತ್ಯಕರಟೆ ನಂಬರ್ 16 ಕಕ್ಕೆಪದವು ಮೈರ ಶ್ರೀ ಹುಡ್ಕುಂಜ ಯುವ ಸಹೋದರನ ನಾವರದಲ್ಲಿ ಚಾನ್ಸ್ ತೆರಲು ಸತ್ಯಕರಟೆ ಧರ್ಮ ಕರಟೆ ನಂಬರ್ 19. ಅಡಿಗೆ ಸರಿ ಮಲ್ಪಲಿ ಅಣ್ಣ ನಿಖಿಲ್ ಬಿಡ ಮಕ್ಕಳು ಬಿಡ ನೋಡು ಧರ್ಮ ಕರೆ ಬಿಡಿಬೇಕ ನಿಖಿಲ್ ಬಿಡ್ರ. ಅಡೆ ಸರಿ ಮೇಲ್ ಸರಿ ಮೇಲ್ ಸರಿ ಮೇಲ್ ಸರಿ ಮೇಲ್ ಬಿಡ್ತೇರೆ ನಂಬರ್ 11 ತಲಪಾಡಿ ಅಚ್ಚಡ ಶಿವಪ್ರಸಾದ್ ವಸಂತ ಶೆಟ್ಟರ್ನ ನಾವರದಲ್ಲಿ ಭಾಗದ ಚಾನ್ಸ್ ಧರ್ಮಕಂಠ ಬರ್ನಪನ ಕಡಪಾಡಿ ಅಚ್ಚಡ ಶಿವಪ್ರಸಾದ್ ವಸಂತ ಶೆಟ್ಟರ್ನ ನಾವರದಲ್ಲಿ ಭಾಗದ ಚಾನ್ಸ್. ಅಣ್ಣ ಒಂಜೆ 37 ನಂಬರ್ ಬಂತ ನಿಗಲ ಒಂಜೆ ಟಿಕೆಟ್ ಪರತ್ ಬಂತನ ಒಂಜೆ ಹಿಡಿದು 37 ನಂಬರ್ ಮುಟ್ಟ ನಿಗಲ ಕರೆಕ್ಟ್ ಚಾನ್ಸ್ ಗಿಟ್ ಪರ ಬಂತನ ಒಂಜೆ ಕರೆಕ್ಟ್ ಗಿಟ್ ಪರ ಬಂತನ ರಡ್ಡಿ ಕರೆಕ್ಟ್ ಗಿಟ್ ಪರ ಚಾನ್ಸ್ಗೆ ಈ ಕರೆಕ್ಟ್ ಬೇರೆ ಧರ್ಮ ನಂಬರ್ 16 ಕಕ್ಕೆಪದವು ಮೈರಶ್ರೀ ಕುಕ್ಕಾಜೆ ಹುಡ್ಕುಂಜ ಯುವ ಸಹೋದರನ ನಾವರದಲ್ಲಿ ಚಾನ್ಸ್ ತೆರಲು. ಕಕ್ಕೆಪದವು ಮೈರಶ್ರೀ ಹುಡ್ಕುಂಜ ಯುವ ಸಹೋದರನ ನಾವರದಲ್ಲಿ ಭಾಗದ ಚಾನ್ಸ್ ತೆರಲು. ಅಣ್ಣ ನಕ್ರೆ ಪ್ರವೀಣ್ ಈ ತರಕ್ಕೆ ಬರಡು. 1486 1496. ಹಲೋ ಧರ್ಮ ಕರೆಕ್ಟ್ 34. ಹಲೋ ಸತ್ಯ ಕರೆಕ್ಟ್ ನಂಬರ್ ಆಜಿ ಪಂಜಕಲ್ಲು ಕಜಿಬೈಲು ವಿಲಿಯಂ ಮ್ಯಾನುವೆಲ್ ರೋಡ್ರಿಗಸ್ ನವರದಲ್ಲಿ ಚಾನ್ಸ್ ತೆರಲು ಸತ್ಯ ಕರೆಕ್ಟ್ ನಂಬರ್ ಆಜಿ. ಅಣ್ಣ ಪಲ್ಲೆ ಪಲ್ಲೆ ಎದುರು ಎದುರು ಪತ್ತೊಂಬತ್ತು ಅಡಗೆ ಸರಿಮದ ಪನ್ನಡು. ಅಣ್ಣ ಆಳದಂಗಡಿ ಗಿರೀಶರು ಈ ತರಕ್ಕೆ ಬರಡು. ಧರ್ಮ ಕರೆಕ್ಟ್ ನಂಬರ್ 34 ಅಲಿಯರ ಮೆತ್ತಟ್ಟು ಸೀತಾರಾಮಾನಂದ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತೆರಲು ಧರ್ಮ ಕರೆಕ್ಟ್ ಸತ್ಯ ಕರೆಕ್ಟ್ ನಂಬರ್ ಆಜಿ ಪಂಜಕಲ್ ಕದಿಬೈಲು ವಿಲಿಯಂ ಮ್ಯಾನುವೆಲ್ ರೋಡ್ರಿಗಸ್ ನಾವರದಲ್ಲಿ ಚಾನ್ಸ್ ತೆರಲು ಸತ್ಯ ಕರೆಕ್ಟ್. ಅಣ್ಣ ನಿಖಿಲ್ ಸತ್ಯ ಕರೆಕ್ಟ್ ಬಾರಿ ದುಂಪೋತಾರೆ. ಅಣ್ಣ ಪರೋಡು ಪರೋಡು ನೀವು ಸತ್ಯ ಕರೆಕ್ಟ್ ತಗೊಳ್ಳಿ ಪಡ್ತಾಂಡು ಅಡಗೆ ಸರಿ ಮೇಲೆ ಪರೋಡು ಬರ್ತಾರೆ. ನಂಬರ್ ಆಜಿ ಪಂಜಕಲ್ಲು ಕಜಬೈಲು ವಿಲಿಯಂ ಮ್ಯಾನುವೆಲ್ ರೋಡ್ರಿಗಸ್ ನಾವರದಲ್ಲಿ ಚಾನ್ಸ್ ತೆರಲು. ಪಂಜಕಲ್ಲು ಕಜಬೈಲು ವಿಲಿಯಂ ಮ್ಯಾನುವೆಲ್ ರೋಡ್ರಿಗಸ್ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತೆರಲು ಸತ್ಯಕಂಠ ಬರ್ನಪಣ ಪಂಜಿಕಲ್ಲು ಕಜಬೈಲು ವಿಲಿಯಂ ಮ್ಯಾನುವೆಲ್ ರೋಡ್ರಿಗಸ್ ನಾವರದಲ್ಲಿ ಚಾನ್ಸ್ ತೆರಲು 1425. ನಂಬರ್ 34 ಧರ್ಮ ಕರೆಕ್ಟ್ ಉಳ್ಳೇ ಅಡಿಗೆ ಸರಿ ಮತ್ತೆ ಪನ್ಲೆ ಬಿಡ್ತೇರೆ ನಂಬರ್ 34 ಅಳಿಯೂರು ಮೆತ್ತಟ್ಟು ಸೀತಾರಾಮ ಆನಂದ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತೆರಲು ಧರ್ಮ ಕರೆಕ್ಟ್ ಬರ್ನಪಣ ಅಳಿಯೂರು ಮೆತ್ತಟ್ಟು ಸೀತಾರಾಮ ಆನಂದ ಶೆಟ್ಟರ್ನ ನಾವರದಲ್ಲಿ ಭಾಗದ ಚಾನ್ಸ್ ತೆರಲು 1230. ಈ ನಂಬರ್ 13 ಸತ್ಯ ಕರೆಕ್ಟ್ ಕಟ್ಪಾಡಿ ಮಣಿಪುರ ಎಂ ಪರಾಸರನ ನಾವರದಲ್ಲಿ ಚಾನ್ಸ್ ತೆರಲು ಸತ್ಯ ಕರೆಕ್ಟ್ ತಯಾರೊಂದಿಲ್ಲ. ಅಣ್ಣ ಪಲ್ಲೆ ನಂಬರ್ 13 ಸತ್ಯ ಕರೆಕ್ಟ್ ಬರ್ತಾರೆ. ನಂಬರ್ 13 ಕಟ್ಪಾಡಿ ಮಣಿಪುರ ಎಂ ಪರಾಸರ ನಾವರದಲ್ಲಿ ಚಾನ್ಸ್ ತೆರಲು. ಕಡಪಾಡಿ ಮಣಿಪುರ ಎಂ ಪರಾಸರನ ನಾವರದಲ್ಲಿ ಚಾನ್ಸ್ ತೆರಲು ಸತ್ಯ ಕರೆಕ್ಟ್ ಬರ್ನಪಣ ಕಡಪಾಡಿ ಮಣಿಪುರ ಎಂ ಪರಾಸರನ ನಾವರದಲ್ಲಿ ಚಾನ್ಸ್ ತೆರಲು 1441. ಧರ್ಮ ಕರೆಕ್ಟ್ ನಂಬರ್ 9 ಸತ್ಯ ಕರೆಕ್ಟ್ ನಂಬರ್ 14 ಅಡ್ಡೂರು ನೋಯಿ ಹೊಸಮನೆ ಶರೀಫ್ ಸಾಹೇಬರ ನಾವರದಲ್ಲಿ ಚಾನ್ಸ್ ತೆರಲು ಸತ್ಯ ಕರೆಕ್ಟ್ ನಂಬರ್ 9 ನಕ್ರೆ ಕೊರಪಲಕಟ್ಟೆ ಟ್ವಿನ್ಸ್ ಯುವ ಸಹೋದರನ ಒಂದಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೆರಲು ಧರ್ಮ ಕರೆಕ್ಟ್. ಅಶ್ವಥ್ ಓ ಧರ್ಮಕರಿ ನಂಬರ್ 9 ತಯಾರಾಗಿಲ್ಲ ಅಣ್ಣ ಜಲ್ದಿ ಮಾಡ್ಕೊಂಡು ತಡ ಮಲ್ ಪರವಲ್ಲಿ ಒಂತೆ ಸಾಕರ ಹಾ ಕೊಂಡಲ್ಲಿ ಬರ್ತಾರೆ ನಂಬರ್ 14 ಅಡ್ಡೂರು ನೋಯಿ ಹೊಸಮನೆ ಶರೀಫ್ ಸಾಹೇಬರ ನಾವರದಲ್ಲಿ ಚಾನ್ಸ್ ತರಲು. ಅಡ್ಡೂರು ನೋಯಿ ಹೊಸಮನೆ ಶರೀಫ್ ಸಾಹೇಬರ ನಾವರದಲ್ಲಿ ಚಾನ್ಸ್ ತರಲು. ಹದಿನೈದು 68. ಸತ್ಯಕರಟೆ ನಂಬರ್ 37 ಬೆಳವಾಯಿ ಹೆಣಬೆಟ್ಟು ದಿವಂಗತ ಬಾಬು ಪೋಸ್ಟ್ ಮ್ಯಾನರ ನಾವರದಲ್ಲಿ ಚಾನ್ಸ್ ತರಲು ಸತ್ಯಕರಟುಲ ನಂಬರ್ 37. ಅಣ್ಣ ಧರ್ಮಕರ್ತಗಳು ಅಂತ ಬರ್ತಾ ಇದೆ. ಅಣ್ಣ ದೇಶ ದೇಶ ನಿಗ್ಲಿ ಬಿಡ್ಚಿ ಸತ್ಯಕರಟಗಳು ಬಿಡೋಡ್ಚಿ. ಯಜಮಾನರಾದ ಎಂಗಳ ಕಂಬಳದ ಮಾರ್ಗದರ್ಶಕರಾದ ಇದರಿಂದ ಕಂಬಳ ಕೂಟದ ವ್ಯವಸ್ಥೆ ಜೊತೆ ಸೇರೊಂದಿಲ್ಲರೆ ಗೌರವಾನ್ವಿತ ದೇವೇಂದ್ರ ಶೆಟ್ಟಿ ಕಳಂತೇರಿಯನ್ನು ಗೌರವ ಉಪಸ್ಥಿತಿ ಬಿಡ್ತೇರೆ ನಂಬರ್ 9 ನಕ್ರಕೊರಪಲಕಟ್ಟೆ ಟ್ವಿನ್ಸ್ ಯುವ ಸಹೋದರನ ಒಂದಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ನಕ್ರಕೊರಪಲಕಟ್ಟೆ ಯುವ ಸಹೋದರನ ಒಂದಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ಅಣ್ಣ ಸತ್ಯಕರ್ತಗಳು ಅದಕ್ಕೆ ಶ್ರೀಮಂತಲ್ಲಿ ಶ್ರೀಮಂತಲ್ಲಿ ಬಲೆ ನಿಖಿಲ್ ಬಲೆ 15 37. ಅಣ್ಣ ಸತ್ಯಕರ್ತಗಳು ಅದಕ್ಕೆ ಶ್ರೀಮಂತ ಪಲ್ಲೆ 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 ಪಲ್ಲೆ. ಹಲೋ ಓಹೋ ಬರ್ತಾರೆ ನಂಬರ್ 37 ಬೆಳವಾಯಿ ಹೆಣಬೆಟ್ಟು ದಿವಂಗತ ಬಾಬು ಪೋಸ್ಟ್ ಮ್ಯಾನರ್ ನಾವರದಲ್ಲಿ ಚಾನ್ಸ್ ತರಲು. ಬೆಳವಾಯಿ ಹೆಂಬೆಟ್ಟು ದಿವಂಗತ ಬಾಬು ಪೋಸ್ಟ್ ಮ್ಯಾನರ್ನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತರಲು. ಈ ಗ್ರಾಮೀಣ ಭಾಗಗಳು ಬಾರಿ ಪುರ್ಣದ ಕಂಬಳ ಕೂಟದ ಆಯೋಜನೆ ಅವರನ್ನ ಊರದ ಮಾತ ಇರುತ್ತ ಯಜಮಾನರ ಜೊತೆ. ನಂಬರ್ 15 ಸತ್ಯಕರೆಟ್ ಕಿರುವಾಶಿ ಅರುಣ್ ಕುಮಾರ್ ಚೇಂಡರ ನಾವರದಲ್ಲಿ ಚಾನ್ಸ್ ತರಲು ಸತ್ಯಕರೆಟ್ ನಂಬರ್ 15. ಗೌರವಾನ್ವಿತ ಕಲೆಂಚಾರು ದೇವೇಂದ್ರ ಶೆಟ್ಟಿ ನಂಬರ್ 8 ಧರ್ಮಕರೆಟ್ ಕಂಬಳ ಕೂಟಗಳ ಭಾಗವಹಿಸಿ ನಿಮ್ಮ ಜೊತೆ ವೇದಿಕೆ ಮತ್ತು ಭಾಗಿಯಾದರೆ ಗೌರವಾನ್ವಿತನ ಉಪಸ್ಥಿತಿ ಅತ್ಯಂತ ಗೌರವಪೂರ್ವಕ. ಧರ್ಮಕರೆಟ್ ನಂಬರ್ 8 ಮಾಂಗಾಜ ಸತ್ಯಶ್ರೀ ಯುವ ಸಹೋದರನ ನಾವರದಲ್ಲಿ ಚಾನ್ಸ್ ತರಲು ಧರ್ಮಕರೆಟ್ ಸತ್ಯಕರೆಟ್ ನಂಬರ್ 15 ಕಿರುವಾಶಿ ಅರುಣ್ ಕುಮಾರ್ ಚೇಂಡರ ನಾವರದಲ್ಲಿ ಚಾನ್ಸ್ ತರಲು ಸತ್ಯಕರೆಟ್. ಅಣ್ಣ ಪಲ್ಲೆ ಸತ್ಯಕರೆಟ್ಗಳು ಅದಕ್ಕೆ ಶ್ರೀಮಂತ ಪಲ್ಲೆ. ಎಲೆಕ್ಟ್ರಿಷನ್ ಇದ್ದಾರೆ ಬರೋದು. ಅಣ್ಣ ಪಲ್ಲೆ ಪಲ್ಲೆ ಸತ್ಯಕರೆಟ್ಗಳು ಅದಕ್ಕೆ ಶ್ರೀಮಂತ ಪಲ್ಲೆ. ಬರ್ತಾರೆ ನಂಬರ್ 15 ಕೆರುವಾಶಿ ಅರುಣ್ ಕುಮಾರ್ ಚೈನರ್ನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತರಲು. ಕೆರುವಾಶಿ ಅರುಣ್ ಕುಮಾರ್ ಚೈನರ್ನ ನಾವರದಲ್ಲಿ ಚಾನ್ಸ್ ತರಲು. ನಂಬರ್ 8 ಧರ್ಮಕರೆ ನಂಬರ್ 8 ಧರ್ಮಕರೆತ ನಂಬರ್ 8 ಮಾಮಾಜಿ ಸದಸ್ಯ ಯುವ ಸಹೋದರರನ್ನ ಸತ್ಯಕರೆತ 13 17. ಹದಿನಾಲ್ಕು 12 ಧರ್ಮಕರೆಟ್ ಬರ್ತನ. ನಂಬರ್ 19 ಸತ್ಯಕರೆಟ್ ಅರಳ ಹೊಸಬೆಟ್ಟುಗೆತ್ತು ರಾಜೇಶ್ ಮಾರ್ತೇರ್ನ ಒಂದಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ಸತ್ಯಕರೆಟುಲ ನಂಬರ್ 19. ಅಣ್ಣ ಧರ್ಮಕರಕ್ಕೆ ಏರುಬರಡಿಯೇ ಒಂದು ಮಾತ ಒಂದೇ ಕರೆಗೆ ಬತ್ತ ನಾಮು ನಡಿಕಲು ಓಬೋ ನಂಬರ್ 15 ಅಂದು ಕೆರುವಾಶಿ ಅರುಣ್ ಕುಮಾರ್ ಚೈನರ ನಾವರದಲ್ಲಿ ಚಾನ್ಸ್ ತರಲು. ನಂಬರ್ 19 ಇತ ತಯಾರಾಗಿಲ್ಲ ಅರಳ ಹೊಸಬೆಟ್ಟು ಗೊತ್ತು ರಾಜೇಶ್ ಮಾರ್ತೇರ್ನ ಒಂದಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ಸತ್ಯಕರೆಟುಲ. ಧರ್ಮಕರೆಟ್ ನಂಬರ್ 35 ಕೊಡ್ತಾರೆ ನಂಬರ್ 19 ಅರಳ ಹೊಸಬೆಟ್ಟು ಗೊತ್ತು ರಾಜೇಶ್ ಮಾರ್ತೇರ್ನ ಒಂದಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ಅರಳ ಹೊಸಬೆಟ್ಟು ಗೊತ್ತು ರಾಜೇಶ್ ಮಾರ್ತೇರ್ನ ಒಂದಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ಅಶ್ವಥ್ ಪಲ್ಲೆ ಪಲ್ಲೆ 13 79 ಪಲ್ಲೆ. ಮುಳ್ಳೇರಿ ಕರ್ಲೆ ಕಾರ್ಲ ಕಟ್ಟರ ಮನೆ ಬಾಲಕೃಷ್ಣ ಶೆಟ್ಟನ ನಾವರದಲ್ಲಿ ಚಾನ್ಸ್ ತರಲು ಧರ್ಮ ಕರಟುಲ ಸತ್ಯ ಕರಟೆ ನಂಬರ್ 22 ಕಳ್ಳಿಗೆ ಪಚಿನಟ್ಕ ನಟ್ಟೇಲು ಗೊತ್ತು ದೇವ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತರಲು ಸತ್ಯ ಕರಟೆ ತಯಾರೊಂದು ನಂಬರ್ 22 ಸತ್ಯ ಕರಟೆ ನಂಬರ್ 35 35 ಮುಳ್ಳೇರಿ ಕರ್ಲ ಕಟ್ಟದ ಮನೆ ಬಾಲಕೃಷ್ಣ ಶೆಟ್ಟನರ್ಲು ಧರ್ಮ ಕರಟೆ ಸತ್ಯ ಕರಟೆ ಕಳ್ಳಿಗೆ ಪಚಿನಟ್ಕ ನಟ್ಟೇಲು ಗೊತ್ತು ದೇವ ಪೂಜಾರನಿರ್ಲು ನಂಬರ್ 22 ಸತ್ಯ ಕರಟೆ ನಂಬರ್ 22 ಸತ್ಯ ಕರೆಕ್ಟ್. ನಂಬರ್ 22 ಸತ್ಯ ಕರೆಕ್ಟ್. ಧರ್ಮ ಕರೆಕ್ಟ್ 17:40. ಸತ್ಯ ನಂಬರ್ 23 ಸತ್ಯಕರೆಟ್ ಅಜಕಾರ ಕುಂಟೇನಿ ಡಾಕ್ಟರ್ ಶ್ರೀಕಾಂತ್ ನಾಯ್ಕರ್ನ ನಾವರದಲ್ಲಿ ಚಾನ್ಸ್ ತರಲು ಸತ್ಯಕರೆಟ್ ನಂಬರ್ 23. 25 ಧರ್ಮಕರೆಟ್ ನಂಬರ್ 25 ಧರ್ಮಕರೆಟ್ ಪಾವೂರು ನೆಕ್ಕಲ ವಿಜಯ ದಯಾನಂದ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತರಲು ಧರ್ಮಕರೆಟ್. ಬಲೆ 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 ಲೆತ್ತೆ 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 ಸರಿ ತಿನ್ನ ಪನ್ಪುನ ಈ ನಡುಟು ದೊಡ್ಚಿ ಅಣ್ಣ ಪಲ್ಲೆ ಪಲ್ಲೆ ಅಡಿಗೆ ಸರಿ ಮತ್ತೆ ಪಲ್ಲೆ ಹಾ ಬರ್ತಾರೆ. ನಂಬರ್ 23 ಅಜಕಾರ ಕುಂಟೇನಿ ಡಾಕ್ಟರ್ ಶ್ರೀಕಾಂತ್ ನಾಯ್ಕರ್ನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತರಲು. ಅಜಕಾರ ಕುಂಟೇನಿ ಡಾಕ್ಟರ್ ಶ್ರೀಕಾಂತ್ ನಾಯ್ಕರ್ನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತರಲು ಸತ್ಯಕರಣ ಬರೆದಪನ ಅಜಕಾರ ಕುಂಟೇನಿ 13:56 13:55 13:95. ಸತ್ಯಕರೆಟ್ ನಂಬರ್ 36 ನಗರಿ ದೊಡ್ಡಮನೆ ಜೋಕಿಂ ಮೆಲ್ಸ್ಟನ್ ಡಿಸೋಜರ್ನ ನಾವರದಲ್ಲಿ ಚಾನ್ಸ್ ತರಲು ಸತ್ಯಕರೆಟುಲ್ಲ. ನಂಬರ್ 36 ಸತ್ಯಕರೆಟ್ ನಂಬರ್ 25 ಧರ್ಮಕರೆಟ್. ಸತ್ಯಕರೆಟ್ ನಂಬರ್ 36 ಸತ್ಯಕರೆಟ್ ನಂಬರ್ 36 ನಗರಿ ದೊಡ್ಡಮನೆ ಧರ್ಮಕರೆಟ್ ನಂಬರ್ 25 ಪಾವೂರು ನೆಕ್ಕಲ ಬರ್ತಾರೆ. ನಂಬರ್ 36 ನಗರಿ ದೊಡ್ಡಮನೆ ಜೋಕಿಂ ಮೆಲ್ಸ್ಟನ್ ಡಿಸೋಜರ್ನ ನಾವರದಲ್ಲಿ ಚಾನ್ಸ್ ತರಲು. ನಗರಿ ದೊಡ್ಡಮನೆ ಜೋಕಿಂ ಮೆಲ್ಟನ್ ಡಿಸೋಜರ್ನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತರಲು. 14:30. ಸತ್ಯಕರೆಟ್ ನಂಬರ್ 28 ಬಿಳಿಯೂರು ತೋಟ ಯಶೋಧರ ಚಿರಾಗ್ ನಾಯ್ಕರ ನಂಬರ್ 25 ಬಾವೂರು ನೆಕ್ಕಳ ವಿಜಯ ದಯಾನಂದ ಪೂಜಾರಿನ ನಾವರದಲ್ಲಿ ಚಾನ್ಸ್ ತರಲು ಧರ್ಮಕರೆಟ್ ಬಂದೇಪುರ. ಬಾವೂರು ನೆಕ್ಕಳ ವಿಜಯ ದಯಾನಂದ ಪೂಜಾರಿನ ನಾವರದಲ್ಲಿ ಚಾನ್ಸ್ ತರಲು. 15:41. ನಂಬರ್ 28 ಬಿಡ್ತಾರೆ. ನಂಬರ್ 28 ಬಿಳಿಯೂರು ತೋಟ ಯಶೋಧರ ಚಿರಾಗ್ ನಾಯ್ಕರ ನಾವರದಲ್ಲಿ ಚಾನ್ಸ್ ತರಲು. ಬಿಳಿಯೂರು ತೋಟ ಯಶೋಧರ ಚಿರಾಗ್ ನಾಯ್ಕರ ನಾವರದಲ್ಲಿ ಚಾನ್ಸ್ ತರಲು. ಸತ್ಯಕರಣ ಬಂದೇಪುಣ ಬಿಳಿಯೂರು ತೋಟ ಯಶೋಧರ ಚಿರಾಗ್ ನಾಯ್ಕರ ನಾವರದಲ್ಲಿ ಚಾನ್ಸ್ ತರಲು. 13:24. ಏನೋ ಸುರೇಶ ನಂಬರ್ 32 ಧರ್ಮಕರೆಟ್. ಸತ್ಯಕರೆಟ್ ನಂಬರ್ 26 ಪುತ್ತೂರು ಅಮ್ಮಂಜೆ ಫಾರೂಕ್ ಸಾಹೇಬರ ನಾವರದಲ್ಲಿ ಚಾನ್ಸ್ ತರಲು ಸತ್ಯಕರೆಟ್. ಧರ್ಮಕರೆಟ್ ನಂಬರ್ 32 ಅನಾರು ಪಟ್ರಮೆ ಮೂರ್ಲಗುಂಡಿ ಶ್ರೇಷ್ಠ ಶ್ರುತ ಆನಂದಾಚಾರ್ಯನ ಒಂದನೇ ನಂಬರ್ದಲ್ಲೂ ಧರ್ಮಕರೆಟ್. ಅಣಪಲ್ಲೆ ಸತ್ಯಕರೆಟ್ ಅಡಿಗೆ ಸರಿ ಮಂಟಪಲ್ಲೆ. ಬರ್ತಾನ ಪ್ರಶಾಂತ ಹಲೋ ಓ ತಡ ಇದೆ ಚಾನ್ಸ್ ಜಲ್ದಿ ಕೆಲವು ಇರಲು ಒಂಚೂರು ಅಣ್ಣ ಸತ್ಯಕರೆಟ್ ಅಡಿಗೆ ಸರಿ ಮಂಟಪಲ್ಲೆ. ಧರ್ಮಕರೆಟ್ ನಂಬರ್ 32 ನಂಬರ್ 32 ಧರ್ಮಕರೆಟ್. ಸತ್ಯಕರೆಟ್ ನಂಬರ್ 26 ಕೊಡ್ತಾರೆ. ಸತ್ಯಕರೆಟ್ ನಂಬರ್ 26 ಪುತ್ತೂರು ಅಮ್ಮಂಜೆ ಫಾರೂಕ್ ಸಾಹೇಬರ್ ನೆರಳು ಸತ್ಯಕರೆಟ್ ಧರ್ಮಕರೆಟ್ ನಂಬರ್ 32 ಅನಾರು ಪಟ್ರಮ ಮೂರ್ಲಗುಂಡಿ ಶ್ರೇಷ್ಠ ಶ್ರುತ ಆನಂದಾಚಾರ್ಯನ ಒಂದಿನ ನಂಬರ್ದಲ್ಲೂ ಧರ್ಮಕರೆಟ್. ಧರ್ಮಕರೆಟ್ ನಂಬರ್ 27 ಧರ್ಮಕರೆಟ್ ಸತ್ಯಕರೆಟ್ ನಂಬರ್ 17 ಏಣಕಲ್ಲು ಕುಶನ್ ಕರುಣಾಕರಣ ನಾವರದಲ್ಲಿ ಚಾನ್ಸ್ ತರಲು ಸತ್ಯಕರೆಟ್. ಧರ್ಮಕರೆಟ್ ನಂಬರ್ 27 ತೆಕ್ಕಾರು ಅಣಲ್ಕೆ ಶರತ್ ಶೇಖರ್ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತರಲು ಧರ್ಮಕರೆಟ್. ದಯದಿದ್ದು ಗಮನಿಸಲೆ ಎರು ಕರೆಕ್ಟ್ ಜಪ್ನ ಅಲ್ಪ ಗಂತದ ಅಲ್ಪ ಒಂಜಿ ಗಾಡಿ ಉಂತದರೆ KA 19 MA 0793 ಎಕ್ಕರ್ದೊಕ್ಕ ಪಣಂದುಲ್ಲ ಗಾಡಿಗೆ ದಾಲ ತೊಂದರೆ ಆನಂದ ಎಂಕ್ ಜವಾಬ್ದಾರ ರತ್ತು ಎರು ಜಪ್ಪನ ಅಲ್ಪ ಗಾಡಿ ಉಂತದ್ರೆ ಗಂತದ್ರೆ ದಯದಿ ಇದು ಗಮನಿಸಲೆ KA 19 MA 0793 ಗಾಡಿದ ಮಾಲಕರನಾಗಲ ಸುದೀಪನವರ ಪಲ್ಲೆ ಕೂಡಲೇ ತೆರವು ಮಾಡ್ಕೊಂಡು ಅಲ್ಪ ಎಲ್ಲೆನ್ ಜಬಡವರ ಒಂಚೂರು ಸಮಸ್ಯೆ ಆವೊಂದುಂಡು ನನ್ನ ದಯವಿಟ್ಟು ಗಮನಿಸಲಿ ಆ ಗಾಡಿ ನಮ್ಗೆ ಅಲ್ಪ ಕೂಡಲೇ ತೆರವು ಮಾಡ್ಕೊಂಡು ನಿಖಿಲ್ ತಡ ಮಾಡ್ಕೊಡ್ತೀನಿ ನಿಖಿಲ್ ಜಲ್ದಿ ಮಲ್ಪೆ ನಂಬರ್ 27 ಕರೆಕ್ಟ್ ಪಲ್ಲೆ ಸರಿ ಮತ್ತೆ ಪಲ್ಲೆ ಬರ್ತಾರೆ ನಂಬರ್ 17 ಏಣಕಲ್ಲು ಕುಶಾನ್ ಕರುಣಾಕರನ್ ನಾವರದಲ್ಲಿ ಚಾನ್ಸ್ ತರಲು ಬರ್ತೀರಿ ನಂಬರ್ 27 ತೆಕ್ಕಾರ್ವಾಣಲ್ ಕೆ ಶರತ್ ಶೇಖರ್ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತರು ಧರ್ಮಕರೆಟ್ ನಂಬರ್ 30 ಸತ್ಯಕರಟ್ ಹಿರ್ನಿಕೊಯ್ಲ ಸವೀನ್ ಕುಮಾರ್ ಚೈನರ್ನ ರಡನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೆರಲು ಧರ್ಮಕರಡುಲ ನಿಖಿಲ್ ಬರ್ಪಿಜಾರ ನಿಖಿಲ್ ಧರ್ಮ ಅಣ್ಣ ನಾವರದಲ್ಲಿ ಚಾನ್ಸ್ ಗಿಡವ್ರ ಅಣ್ಣ ಬಲೆ ಬಲೆ ಕೇಳ್ದಲ್ಲ ಬಲೆ ಬರ್ಪಿಜಾರ ನಿಖಿಲ್ ಅಣ್ಣ ಕರೆಕ್ಟ್ ಬಲೆ ಬಲೆ ನಿಖಿಲ್ ಪೂರ ಒಂಜೇ ಕರೆ ನಿಖಿಲ್ ಈಗ 37 ಮೀಟರ್ ನಂಬರ್ ಬಂದು ನಿಖಿಲ್ ಒಂಜೇ ಕರೆ ಗಿಡ ಪರತ್ ಬಂತನ ರಟ್ಟಿಗಾರ ಗಿಡ ಪೋಟ್ ಬಂತನ ರಟ್ಟಿಗಾರ ಸತ್ಯಕರಟ್ ನಂಬರ್ 30 ಹಿರಣ್ಯಕೊಯ್ಲ ಸವೀನ್ ಕುಮಾರ್ ಚೈನರ್ನ ರಡನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೆರಲು ಸತ್ಯಕರೆಟ್ ನಂಬರ್ 30 ಅಣ್ಣ ಬಲೆ ಬಲೆ ಅಣ್ಣ ಧರ್ಮಗರಕ್ಕೆ ಬಲೆ ಧರ್ಮಗರಕ್ಕೆ ಬರ್ತಾರೆ ನಂಬರ್ 30 ಹಿರಣ್ಯಕೊಯ್ಲ ಸವೀನ್ ಕುಮಾರ್ ಚೈನರ್ನ ರಡನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೆರಲು ಸತ್ಯಕರಟ್ ನಂಬರ್ 2 ಅಲ್ಲಿಪ್ಪಾದ ಪೆರಿಯಾರ್ ವಿವಿಯನ್ ವಿನೀತಾ ಡೇಸರ್ನ ರಡನ ನಂಬರ್ದ ನವರದಲ್ಲಿ ಚಾನ್ಸ್ ತೆರಲು ಸತ್ಯಕರಡುಲ್ಲ ಧರ್ಮಕರಕ್ಕೆ ಏರ ಬರ್ಪಿಜಾರ ನಿಖಿಲೇ ಅವ್ರೆ ಎಂಗುಲ್ ಎತ್ತೊಂದಲ್ಲ ಬರಿಲ್ಲ ಬರ್ಪಿಜ ಮುಲ್ಪ ಮಂಡ ಕರೆಕ್ಟ್ ಜವಾಬ್ದಾರಿ ಇತ್ತಲ್ಲ ಲೆಪ್ಪಾರ ಆಪುಂಡು ಎಂಗುಲ್ ಅಣ್ಣ ಕರೆಕ್ಟ್ ಜವಾಬ್ದಾರಿ ತಕ್ಕಲ ಇರಲಿಜ್ಜಾರ ನಿಖಲು ಅಣ್ಣ ಧರ್ಮಕರಕ್ಕೆ ಬಲಿ ಮಾತ ಒಂಜೇ ಕರೆಗೆ ಬತ್ತ ನಾಪುಣ ಒಂದು ಕರೆದೆತ್ತು ಬಿಡ್ಪಾರಾ ಬರ್ತಾರೆ ನಂಬರ್ 2 ಅಲ್ಲಿಪ್ಪಾದ ಪೆರಿಯಾರ್ ವಿವಿಯನ್ ವಿನಿತಾ ಡೇಸರ್ನ ರಡನ್ ನಂಬರ್ದ ನವರದಲ್ಲಿ ಚಾನ್ಸ್ ತರಲು ಸತ್ಯಕರಡು ನಂಬರ್ 33 ಅಣರುಪಟ್ರಮೆ ಮುರಳಗುಂಡಿ ಶ್ರೇಷ್ಠ ಸುತ್ತ ಆನಂದಾಚಾರ್ಯನರು ಬರ್ತಾರೆ ನಂಬರ್ 33 ಸತ್ಯಕರಡು ನಂಬರ್ 24 ಶ್ರೀತಾಡಿ ಶ್ರೀ ದುರ್ಗಿ ನಿವಾಸ ಕಾರ್ತಿಕ್ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತರಲು ಸತ್ಯಕರಡುಲ ವಾ ಒಂಜಿ ಪಾಲಕರು ಧರ್ಮಗರಕ್ಕೆ ಬರ್ಪುಣ ತೋಜಣ ದಾದನ್ ಪನ್ಪುನಂದಕ್ಕೆ ಮಾತ ಒಂಜೇ ಕರೆಗೆ ಬತ್ತ ನಿನ್ನ ಚಾನ್ಸ್ ಆವ ಓ ಕರದೆತ್ತೆ ಬಿಡೋದಿಲ್ಲ ರಾಣ ನಕಲ್ ಒಂಜೇ ಕರೆಗೆ ಮಕ್ಕಳು ಬರೋದಿಲ್ಲ ದಾದನ್ ಪನ್ ಮಲ್ಲಿಗೆ ಬರ್ತಾರೆ ನಂಬರ್ 24 ಶ್ರೀತಾಡಿ ಶ್ರೀ ದುರ್ಗಿ ನಿವಾಸ ಕಾರ್ತಿಕ್ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತರಲು ಹದಿಮೂರು ಸೊನ್ನೆ ಎರಡು ಅಣ್ಣ 38 24 ನಂಬರ್ ಮಟ್ಟ ಅಣ್ಣ ಚಾನ್ಸ್ ಗಿಡ ಅವರ ಅಣ್ಣ ಗಿಡದಲ್ಲ ಬೆಲೆ ಹಲೋ ಇದು ಧರ್ಮಕರಕ್ಕೆ ಇರಲೇ ಬರ್ಪುಜ ಬರೋದೇ ಜೊತೆ ಸತ್ಯಕರಣ ನಂಬರ್ 38 ಮೂಡುಬೆಳ್ಳೆ ಆದಿ ಉಮೇಶ್ ನಾಯ್ಕರ ನವರದಲ್ಲಿ ಚಾನ್ಸ್ ತರಲು ಸತ್ಯಕರಡುಲ ನಂಬರ್ 38 ಹಲೋ Hello hello first page ಓ ಬಾಕಿ ಚಾನ್ಸ್ ಫಸ್ಟ್ ಪೇಜ್ ಒಂಜಿ ರಡ್ಡ್ ಮೂಜಿ ಜೊತೆ ಉಲ್ಲ ಓ ಬಾಕಿ ನಂಬರ್ 20 ಆತ ಜೊತೆ. ಹಲೋ ನಂಬರ್ 20 ಬಾಕಿ ಉಂಡತೆ. ನಂಬರ್ 10 ನಂಬರ್ 29 ಬಾಕಿ ಉಂಡು. ನಂಬರ್ 29 ನಂಬರ್ 34 ನಂಬರ್ 34 ನಂಬರ್ ಐತೆ ಧರ್ಮಕರ ನಂಬರ್ 10. ಹಲೋ ಓ ನಂಬರ್ 34 ಆತನತಿ ಆತನೇ ಆತಜ ಪ್ರಶಾಂತ ಧರ್ಮಕರ ನಂಬರ್ 10. ಸತ್ಯಕರಡು ನಂಬರ್ 38 ಮೂಡುಬೆಳ್ಳೆ ಆದ್ಯ ಮೂಡುಬೆಳ್ಳೆ ಆದ್ಯ ಉಮೇಶ್ ನಾಯ್ಕರ್ನಿರ್ಲು ಸತ್ಯಕರಡು ಅಲ್ಲ. ನಕ್ರೆ ಕೊರಪಲ ಕಟ್ಟೆ ಬಿ ಧರ್ಮಕರಡು ನಂಬರ್ 10 ಬರ್ತಾರೆ. ನಂಬರ್ 38 ಮೂಡುಬೆಳ್ಳೆ ಆದ್ಯ ಉಮೇಶ್ ನಾಯ್ಕರ್ನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತರಲು. ಸತ್ಯಕರಡು ನಂಬರ್ 54 ಹೊಕ್ಕಾಡಿಗೋಳಿ ಹಕ್ಕೇರಿ ಸನತ್ ಕುಮಾರ್ ಶೆಟ್ಟರ್ನ 2ನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ಸತ್ಯಕರಡು ನಂಬರ್ 10 ಧರ್ಮಕರಡು ಅಶ್ವಥ್ ಓ ಹಾ ನಂಬರ್ 10. ಬಿಡ್ತಾರೆ ನಂಬರ್ 10 ನಕ್ರೆ ಕೊರಪಲಕಟ್ಟೆ ಟ್ವಿನ್ಸ್ ಯುವ ಸಹೋದರನ 2ನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ನಕ್ರೆ ಕೊರಪಲಕಟ್ಟೆ ಟ್ವಿನ್ಸ್ ಯುವ ಸಹೋದರನ 2ನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. 14 14 ಅಣ್ಣ ಅಣ್ಣ ನಂಬರ್ 54 ಸತ್ಯಕರಟೆ. ಹಲೋ ಧರ್ಮಕರೆ ನಂಬರ್ ಕೊಡ್ತಾರೆ. ನಂಬರ್ 54 ಹೊಕ್ಕಾಡಿಗೋಳಿ ಹಕ್ಕೇರಿ ದುಬೈ ಸನತ್ ಕುಮಾರ್ ಶೆಟ್ಟರ್ನ 2ನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ಹೊಕ್ಕಾಡಿಗೋಳಿ ಹಕ್ಕೇರಿ ಸನತ್ ಕುಮಾರ್ ಶೆಟ್ಟರ್ನ 2ನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ಹೊಕ್ಕಾಡಿಗೋಳಿ ಹಕ್ಕೇರಿ ಸನತ್ ಕುಮಾರ್ ಶೆಟ್ಟರ್ನ ಬಿ 13 16. ಸತ್ಯಕರಡು ನಂಬರ್ 29. ಹಲೋ ಹಲೋ ಸುದೀಪರೇ, ನಮ್ಮ ಲೆತ್ತನ ನಂಬರ್ ಪ್ರಕಾರ ಒಂಜಿ ಎರಲನಕಲ್ಲ ಬರೋದಿದ್ದರಿಗೆ ಚಾನ್ಸ್ ಗೇಟ್ ದಲ್ಪ ಆಯ್ತ ಬೊಕ್ಕದ ನಂಬರ್ ದಕಲೆ ಬರೋದಿಲ್ಲರಿಗೆ ದಾದಾನ್ ಬನ್ ಮುನ್ನೆಗೆ. ಹಲೋ ಗೇಟ್ ದಲ್ಪ ದಕಲೆ ಬರೋದಿಲ್ಲ. ಅಣ್ಣ ನಾರ್ದ ಎಲ್ಲ ವಿಭಾಗದ ಜಮನ ಗಮನಿಸಲಿ ನಂಬರ್ 91 ಒಂದು ಜಾವೆ ಏದು ನಂಬರ್ ಐತೆ. ಹಲೋ 91 91 91 ಧರ್ಮಗರಡ್ ನಾವು 91. ಹಾ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ಬಿ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತೇರಲು. ಅಣ್ಣ ನಾಯರ್ದ ಎಲ್ಲ ವಿಭಾಗದ ಜಮನ ಗಮನಿಸಲಿ ನಿಗಲ ನಂಬರ್ ಪ್ರಕಾರ ಎರಲೇನ್ ಪತ್ತೊಂದು ಬರ ಬಂತೇನೆ ಒಂದು 37 ಮುಟ್ಟ ಒಂದು ಒಂದು ಆಯ್ತಾ ಬೇಕು 38 ಪ್ರಕಾರ ನಮ್ಮ ಸಂಘದ ಹಿತೈಷಿ ಅಂಚನೆ ಪ್ರಗತಿಪರ ಕೃಷಿಕರ ಗಣೇಶ್ ಪೂಜಾರಿ ಕೊಂಗುಜೆ ಆಗಮಿಸುವಂದುಳ್ಳರು. ಸ್ವಾಗತ ಕೋರುವುದಿಲ್ಲ ವೇದಿಕೆ ವಿನಂತಿ ಮಂತಲ್ಲ. ಹಲೋ ಮಾರ್ರೆ ಹಲೋ ನಂಬರ್ 29 ಸತ್ಯಕರಡ ಅಣ್ಣ ಪ್ರಧಾನ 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 ಅಲ್ಪ ನಂಬರ್ ಪ್ರಕಾರ ಬರ್ತಾರೆ ನನ್ನ ಪುದರ್ ಬನ್ನಿ ಈಜಿಂದ ಖಾಲಿ ನಂಬರ್ ಬನ್ನಿ ಗೇಟ್ ದಾಖಲಾತೆ ಬರ್ತಾರೆ. ನಂಬರ್ 29 ಕೊಯ್ಲ ಸವಿನ್ ಕುಮಾರ್ ಜೈನರ್ನ 1ನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ಹಿರಿಣಿ ಕೊಯ್ಲ ಸವಿನ್ ಕುಮಾರ್ ಜೈನರ್ನ 1ನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ಧರ್ಮಕರಡು ನಂಬರ್ 53 ಸತ್ಯಕರಡು ನಂಬರ್ 101. ಹಲೋ ಸತ್ಯಕರಡು ನಂಬರ್ 101 ಧರ್ಮಕರತ ನಂಬರ್ 53 ಹೊಕ್ಕಾಡಿಗೋಳಿ ಹಕ್ಕೇರಿ ದುಬೈ ಸನತ್ ಕುಮಾರ್ ಶೆಟ್ಟರ್ನ 1ನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ಧರ್ಮಕರಟೆ. ಪಂಡದು ಬಿಡು ಪಂಡದು ಬಿಡು ಅಣ್ಣ 38 74 ನಂಬರ್ ದಕ್ಕಲು ಅಣ್ಣ ಚಾನ್ಸ್ ಗಿಡವರ ಕೂಡಲೇ ನಿಖಲ್ ಗೇಟ್ ದಾಡೆ ಬರೋಡು. ಎಕಾರದ ಬೊಕ್ಕಲ್ ಎತ್ತ ಬನ್ನೊಂದು ನಿಕ್ಲೆಗ್. ಹಲೋ ಓ ಅಶೋಕ್ ರೈಟ್ ಸೆಕೆಂಡ್ ಪೇಜ್ ದಕ್ಲೆ ನೆತ್ತುನಿ ಪೂರ. ನಾನು ಸೆಕೆಂಡ್ ಪೇಜ್ ದಕ್ಲೆ ನೆತ್ತೊಂದು 38 74 ನಂಬರ್ ಮುಟ್ಟ. ಅಂದಿತ್ತೆ 101 ಬಂಡರ್ತಿ. ಅಂದ ಅಕುಲು ಬರೋನಿದ್ದೇರು ಮಕ್ಕಳು ಬರೋನಿಲ್ಲೇರು. ನಂಬರ್ ಪ್ರಕಾರ ಅವತ್ತು ಬರೋನಿದ್ದೇರು. ಅಶ್ವಥ್ ಬಿಡ್ತೇರೆ ನಂಬರ್ 53. 53 ನಂಬರ್ 53 ಧರ್ಮ ಕರೆಟ್ ಸತ್ಯ ಕರೆಟ್ ನಂಬರ್ 101. ನಂಬರ್ 101 ಸತ್ಯ ಕರೆಟತೆ 11. ಧರ್ಮ ಕರೆತ 12:58. ಸತ್ಯ ಕರೆತ 15:57. ಅಣ್ಣ ನಾಯರದ ಎಲ್ಲ ವಿಭಾಗದ ಇರ್ತದೆ ಮಾಡಕ್ಲೆ ಪ್ರತಿ ಸತ್ಯ ನಿಗಲೆ ಪಣಂದು ನಂಬರ್ ಪ್ರಕಾರ ನಿಗಲೆ ನಂಬರ್ ಪಣ್ತೇನೆ. ಆ ನಂಬರ್ ನಿಗಲೆ ಇರಲೇ ಪತಂದ್ ಬರೋಡು ದೇದ ಸಾಕಾರ ಮಲ್ಪ್ಲೆ ಅಣ್ಣ ಗೇಟ್ ದಾಗಲೆ ಬೇತ ನಂಬರ್ ದಾಗಲೆ ಮತ್ತೆ ಬಿಡೋಡ್ಚಿ ಒವ್ವೇ ರೀತಿಯಲ್ಲಿ ಇರಲೇನು ಬಿಡೋಡ್ಚಿ ಆ ನಂಬರ್ ಪ್ರಕಾರ ಆಕ್ರಮ ಇರ್ಲೇನು ಬಿಡ್ಲಿವಲೆ. ಹಲೋ ಸತ್ಯ ಕರೆಟ್ ನಂಬರ್ 106 ಬಿಡ್ತಾರೆ. ಸತ್ಯ ಕರೆತ ನಂಬರ್ 106 ಪುದರ್ಬಲ್ಲಿ ಲೊರೆಟ್ಟೋ ಭಟ್ಕಳ ಕೃಷ್ಣಯ್ಯ ನಾಯ್ಕರ ನಾವರದಲ್ಲಿ ಚಾನ್ಸ್ ತೇರು. ಭಟ್ಕಳ ಕೃಷ್ಣಯ್ಯ ನಾಯ್ಕರ ನಾವರದಲ್ಲಿ ಚಾನ್ಸ್ ತೇರು. 12:56. ಹಲೋ ಕುಪ್ಪಯ್ಯ ಅವಡಿಗೆ ನಂಬರ್ 44 ಧರ್ಮ ಕರೆಕ್ಟ್ ರವಿ. ನಂಬರ್ 44 ಧರ್ಮ ಕರೆಕ್ಟ್. ಕಟೀಲು ಕೊಡತುರ್ಕೆ ನಚ್ಚಿ ಲತಾ ಪ್ರಸಾದ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತೇರು ಧರ್ಮ ಕರೆಕ್ಟ್. ಅಶ್ವಥ್ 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 ಧರ್ಮ ಕರೆಟ್ ನಂಬರ್ 44 ಕಟೀಲು ಕೊಡತುರ್ಕೆ ನೆಚ್ಚಿ ಲತಾ ಪ್ರಸಾದ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತೇರಲು ಧರ್ಮ ಕರೆಕ್ಟ್ ನಂಬರ್ 44. ರಡ್ಡಿ ಕರೆಕ್ಟ್ ಎರಲ್ ಬರೋಡಣ್ಣ ನಿಗಲ ನಂಬರ್ ಪ್ರಕಾರ ಪಂಡ ಒಂಜಿ ಕರೆಕ್ಟ್ ಗಿಡ್ಪರ ಹತ್ತು ಪನ್ಪ ರಡ್ಡಿ ಕರೆಕ್ಟ್ ಗಿಡ್ಪರ ಸಾಕಾರ ಕೊಡ್ಲಿ ರಡ್ಡಿ ಕರೆಕ್ಟ್ ಇರಲಿ ಪತನ್ ಬಲೆ. ನಂಬರ್ 44 ಕಟೀಲು ಕೊಡತುರ್ಕೆ ನೆಚ್ಚಿ ಲತಾ ಪ್ರಸಾದ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತೇರಲು. ಕಟೀಲು ಕೊಡತುರ್ಕೆ ನೆಚ್ಚಿ ಲತಾ ಪ್ರಸಾದ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತೇರಲು. 12:24. ಸತ್ಯ ಕರೆಟ್ ನಂಬರ್ 82 ನಲ್ಲೂರ ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ನಾವರದಲ್ಲಿ ಚಾನ್ಸ್ ತೇರಲು. ಸತ್ಯ ಕರೆಟ್ ನಂಬರ್ 82. ಅಣ್ಣ ನಾವರದಲ್ಲಿ ಚಾನ್ಸ್ ಗಿಡವರ ಬಾಕಿತ್ನಗಳು ಅಣ್ಣ ಬಲೆ ಬಲೆ ಕರೆತಲ್ಲ ಬಲೆ. ಬೆಲೆ ಲೆತ್ತೇನೆ ಬೆಲೆ ತಿಂಬಲೆ. ಹಲೋ ಓ ಧರ್ಮ ಕರೆಕ್ಟ್ ನಂಬರ್ 47. ಧರ್ಮ ಕರೆಕ್ಟ್ ನಂಬರ್ 47. ಹಾ ಇದನ್ನ ಪುದಾರ್ನಿಗಲ್ಲ ಅಣ್ಣ ಪಲ್ಲೆ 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 ಕೊಡ್ತಾರೆ. ನಂಬರ್ 82 ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ನಾವರದಲ್ಲಿ ಚಾನ್ಸ್ ತೇರಲು. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ನಾವರದಲ್ಲಿ ಚಾನ್ಸ್ ತೇರಲು. ನಂಬರ್ 47. ನಂಬರ್ 47 ಧರ್ಮ ಕರೆಕ್ಟ್. ಸತ್ಯ ಕರೆತ 12:41. 16:01 ಧರ್ಮ ಕರೆತ. ನಂಬರ್ 59 ಸತ್ಯ ಕರೆಟ್ ಪಡಂಗಡಿ ರಾಜೇಶ್ ಶ್ರೇಯ ಮೇರ್ನ ನಾವರದಲ್ಲಿ ಚಾನ್ಸ್ ತೇರಲು. ಸತ್ಯ ಕರೆಟುಲ್ಲ. ಅಣ್ಣ ರವಿಕುಮಾರ್ ನಂಬರ್ 98 ಧರ್ಮ ಕರೆಕ್ಟ್ ಉಳ್ಳೇರು. ಬರ್ತಾರೆ ನಂಬರ್ 59 ಪಡಂಗಡಿ ರಾಜೇಶ್ ಶ್ರೇಯ ಮೇರ್ನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತೇರಲು. ನಂಬರ್ ಐತೆ ನಂಬರ್ 59. ನಂಬರ್ 59 ಪಳಂಗಡಿ ರಾಜೇಶ್ ಶ್ರೇಯರ್ನ ನಾವರದಲ್ಲಿ ಚಾನ್ಸ್ ಇರು. 15. ನಂಬರ್ 98 ಬಿಡ್ತಾರೆ. ಅಲೆವೂರು ಐತು ದೇವಾಡಿಗರ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತರಲು. ನಂಬರ್ 98 ಅಲೆವೂರು ಐತು ದೇವಾಡಿಗರ ನಾವರದಲ್ಲಿ ಚಾನ್ಸ್ ತರಲು. ಅಣ್ಣ ಅಣ್ಣ ಅಲ್ಪ ಎರುತ್ತಾಗ್ಲು ಜೇರ್ತ ಫಿರಾನ್ ಮಿಗ್ಲು ಬರ ತಿರ್ಗ ತಿರ್ಗದ ಹಾಕೋದಿಲ್ಲ ರೀ, ಹಾಕಾರ ಬಲ್ಲಿ. 16 14. ಹಾ, ವಿಡಿಯೋ ರೆಕಾರ್ಡ್ ಆವೊಂದುಂಡು. ನಂಬರ್ 42 ನಿಖಿಲ ಜವಾಬ್ದಾರು ಧರ್ಮ ಕರೆಟ್ ಕಾಂತಾವರ ಬಾಂಧುಟ್ಟು ನಿಖಿಲ್ ಆಲೋಚನೆ ಮೋಕ್ಷ ಮಾಡ್ಬೇಕು. ಪೂಜಾರನ ನಮ್ಮ ನಾವರದಲ್ಲಿ ಸಹಕಾರ ಚಾನ್ಸ್ ಉಂಟೇನೆ ಧರ್ಮ ಕರೆಟ್ ನಂಬರ್ 42. ಅಶ್ವಥ್ ನಂಬರ್ ಪಂಡನ ನಂಬರ್ 42 ಧರ್ಮ ಕರೆಟ್ ನಂಬರ್ 42 ನಂಬರ್ ಬಲ್ಲಿ ಸತ್ಯಕರ್ತಕಲು. ಅಣ್ಣ ಕರೆಕ್ಟ್ ಬತ್ತುವಾಗ ತಿರ್ಗವ್ರ ಹಾಕಾರ ಇಜ್ಜಿ ನಿಖಿಲ್ ಮಿತ್ತುಳ್ಳ ಬೋರ್ತಾನ ತಿರ್ಗಾ ಬರ ಹಾಕಬಾರ ಕೂಡ ಕರೆಕ್ಟ್ ಬತ್ತ ಒಕ್ಕಲ ತಿರ್ಗಾ ಬರ ಒಂದು ಸಹಕಾರ ಕೊಟ್ಟು ನಿಖಿಲೆ ಗೊತ್ತಾಪ್ಜ ನಿಖಿಲಿಗೆ. ನಂಬರ್ 75 ಸತ್ಯ ಕರೆಟ್ ನಿಡ್ವಾಳ ಪುದಬೆಟ್ಟು ಚೇತನ್ ಸಮಿತೇರ್ನ 2ನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೆರಲು ಸತ್ಯ ಕರೆಟ್ ನಂಬರ್ 75. ಅಶ್ವಥ್ ಕೊಡ್ತಾರೆ ನಂಬರ್ 42 ಕಾಂತಾವರ ಬಂದೊಟ್ಟು ನಿಖಿಲ್ ಮೋಕ್ಷಿತ್ ಪೂಜಾರನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತರಲು. ಕಾಂತಾವರ ಬಂದೊಟ್ಟು ನಿಖಿಲ್ ಮೋಕ್ಷಿ ಪೂಜಾರನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತರಲು. ಧರ್ಮ ಕರೆಟ್ ಬರ ನಿಪುಣ ಕಾಂತಾವರ ಬಂದೊಟ್ಟು ನಿಖಿಲ್ ಮೋಕ್ಷಿ ಪೂಜಾರನ 12:35. ಪಲ್ಲೆ ಅಡಿಗೆ ಸರಿ ಮತ್ತು ಪಲ್ಲೆ. ಬಲೆ ಬಲೆ. ನಂಬರ್ 75 ಸತ್ಯ ಕರೆಟ್ ಧರ್ಮ ಕರೆಕ್ಲ ಬಲೆ. ಹಲೋ ಓಹೋ ಫಸ್ಟ್ ಪೇಜ್ ನಂಬರ್ 21 ಚಾನ್ಸ್ ಗಿಡ ಬಾಕಂಡತಿ. ಬರ್ತಾರೆ ನಂಬರ್ 75 ನಿಡ್ವಾಳ ಪೋದಬೆಟ್ಟು ಚೇತನ್ ಸಮಿತೇರ್ನ 2ನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ನಿಡ್ವಾಳ ಪೋದಬೆಟ್ಟದ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತರಲು. 14:32. ಸತ್ಯ ಕರೆಟ್ ನಂಬರ್ 20 ಅರಳ ಹೊಸಬೆಟ್ಟು ಗೊತ್ತು ರಾಜೇಶ್ ಮಾರ್ತೇರ್ನ 2ನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ಸತ್ಯ ಕರೆಟ್. ಸುದೀಪೇರೆ ಓ ಇಡೀ ಒಂಚೂರು ನೀರ್ದ ವ್ಯವಸ್ಥೆ ಉಂಟು ಮಾರ್ರೆ, ಒಂಚೂರು ಪನ್ಪಾರ ಒಂಚೂರು ಅಲ್ಪ ಕಡಪುಡ. ಬಂತಲೆ ಅಡಿಗೆ ಸರಿ ಮಲ್ತು ಪಲ್ಲೆ ಪಲ್ಲೆ ಪಲ್ಲೆ. ಬಲೆ ಧರ್ಮ ಕರೆ ತಗಲ್ ಬಲೆ ಅಣ್ಣ. ಮಾರ್ರೆ ಧರ್ಮ ಕರೆ ನಂಬರ್ ಬನ್ನಿ. ನಿಖಿಲ್ನ ಕತೆ ದಾದ ಎಂಗ್ಲಿಗೆ ಅರ್ಥ ಆಗ್ಜಾತ ಎರಡನೇ ಕರೆಕ್ಟ್ ಅಲ್ಪ ಫಿರಾಡ್ ಉಂತ ಬರ ಗಿಡ್ಪಾರ್ ನನ್ನ ಬಲೆ ಚಾನ್ಸ್ ಗಿಡಪಾರ್ನ. ನಿಖಿಲ್ ಬತ್ತದ ಎರಡನೇ ಗಂಟೆ ಉಂಟು ನಾ ಫಿರಾಡ್ ಒಂದು ಕಚ್ಚೆ ಬಾಡ ಉಂಟು ನಾ ಪಾತ್ರ ಅಮ್ಮ ತಾಪ ಸಾಕರವಲ್ಲ ಬಲೆ ಎರಡನೇ ತುಂಬ ಬಲೆ ಸೀದಾ ಅಣ್ಣ ಬಲೆ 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 ಒಂದು ನಂಬರ್ ಬಂದ್ಪಲ್ಲ ಏರ್ ಗಿಡ ಅವನಿಗೆ ಕಲಿತೆ ಚಂದ್ರ ಕರೆಕ್ಟ್ ಏರ್ ಇಂದಿಟ್ಟು ಧರ್ಮ ಕರೆಕ್ಟ್ ಬಲೆ. ಅಣ್ಣ ಅಣ್ಣ ಅಡಿಗೆ ಬರ್ತಾನೆ ಬರ್ತಾನೆ ಎಂತ ಪಲ್ಲೆ ಅಡಿಗೆ ಸರಿ ಮಲ್ತು ಪಲ್ಲೆ ಸತ್ಯ ಕರೆತಕಲು. ಅಣ್ಣ ಚಾನ್ಸ್ ತಡ ಒಂದು ಒಂಚೂರು ಅಡಿಗೆ ಸರಿ ಮಲ್ತು ಪಲ್ಲೆ. ಇದು ಯಾರು ಬಿಡ್ತಾನ ನಿಖಿಲ್ ಹಾಕಲ. ಹಲೋ ಓ ಓ ಒಂದು ಮಿನಿಟ್ ಬಿಡ್ಪಾಡ್ಜಿ. ಹಾ ಅಣ್ಣ ಉಂಟಲ್ಲ ಉಂಟಲ್ಲ. ಧರ್ಮ ಕರೆಕ್ಟ್ ಬಿಡ್ಪಲ್ಲೆ. ಧರ್ಮ ಕರೆಕ್ಟ್ ಬಿಡ್ಲಿ ಸತ್ಯ ಕರೆಕ್ಟ್ ಬಿಡ್ಪೌಡ್ಜಿ. ಇದು ಏರ್ ಬನ್ನಿ ಮೂಜಿ ಬಲ್ಲಗಲ್ಲ ಏರ್ ಬಿಡ್ಪ 93 93 ನಂಬರ್ ಧರ್ಮ ಕರೆಕ್ಟ್ ಉಳ್ಳೇರು. ನಂಬರ್ 93 93 ಧರ್ಮ ಕರೆಕ್ಟ್. ಕರ್ಪೆಗೌಡು ಸುರೇಂದ್ರ ಎನ್ ಪೂಜಾರಿ ನನ್ನ ಬರದಲ್ಲಿ ಚಾನ್ಸ್ ಇಲ್ಲ ಧರ್ಮ ಕರೆಕ್ಟ್ ತಾರ ಒಂದುಲೇರು. ಹಲೋ ಬಿಡ್ರ ಬಂಡೇರ ಬುಡೋಡ್ಚಿ ಬನ್ನಿ ಅಂತ ಬುಡೋಡ್ಚಿಂದೇ ಬರೋದುಂಡು ಮೊಗಲು ಬುಡ್ದಾತನ ಆತರ ಬಗ್ಗೆ ಆಗಲು ಕೊಡೋರಲ್ಲೇ ತೊಂದರೆ ನಿಖಿಲ್ ಪಲ್ಲೆ ಅಡೆ ಸರಿ ಮಲ್ಪಲೆ ಅಣ್ಣ ಒಂತ ಸಾಕರ್ ಕೊಡ್ಲ ಅಣ್ಣ ಸರಿ ಮಲ್ಪಲೆ ನಂಬರ್ 93 ಅತ್ತ ಪಲ್ಲೆ ಅಣ್ಣ ನಿಖಿಲ್ ಕೊಡೋರ ಚಾನ್ಸ್ ಗಿಡವರ ಕೊಡವೆ. ಸರಿ ಮಲ್ಪಲೆ ಅಡಿಗೆ ಅಣ್ಣ ಅಡಿಗೆ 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 ಹಾ ಬಿಡ್ತೀರಿ. ನಂಬರ್ 93. ನಂಬರ್ 93 ಕರ್ಪೇಗೌಡು ಸುರೇಂದ್ರಯ್ಯನ್ ಪೂಜಾರಿ ನವರದಲ್ಲಿ ಚಾನ್ಸರ್. ಬಲೆ ಬಲೆ ನಿಖಿಲ ನಂಬರ್ ಬನ್ನಿ. 1574. ಧರ್ಮ ಕರೆಟುಳ್ಳಿ ನಂಬರ್ 46. 46. ಬೆಳ್ಳೂರು ಗೋಳದಡಿ ಗುಣಪಾಲ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತರಲು ಧರ್ಮ ಕರೆಕ್ಟ್ ನಂಬರ್ 46. ಅಣ್ಣ ಪಡ್ಡಯೂರು ನಂದ ಗೋಕುಲದಗಲವರ ಈ ತಾರೀಕು ಬರೋಡು. ಪಡ್ಡಯೂರು ನಾಣಪ್ಪ ಪೂಜಾರು ಈ ತಾರೀಕು ಬರೋಡು. ಇರುತ್ತ ಪೈಕಿ ಏರ್ಲೋ ಪಲ್ಲೆ ಪಲ್ಲೆ ಪಲ್ಲೆ. ಹಲೋ ಓಬೋ ಗಂತ ಬತ್ತಾತನ ಧರ್ಮ ಕರೆಕ್ಟ್. ಧರ್ಮ ಕರೆತಕಲು ಬಿಡ್ಪೇರು, ಸತ್ಯ ಕರೆತಕಲು ತಯಾರಾದುಲ್ಲೇರು. ಸತ್ಯ ಕರೆಕ್ಟ್ ಬಿಡ್ಪೋಡ್ತಿ. ಓ ಬಿಡ್ಪೋಡ್ತಿ ಬಿಡ್ಪೋಡ್ತಿ ಬಿಡ್ತಾರೆ. ಗೋಳಿದಡಿ ಗುಣಪಾಲ್ ಶೆಟ್ಟರ್ನ ನವರದಲ್ಲಿ ಚಾನ್ಸ್ ತರಲು ನಂಬರ್ 46. ನಂಬರ್ 46 ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟರ್ನ ನವರದಲ್ಲಿ ಚಾನ್ಸ್ ತೇರು. ಅಣ್ಣ ಬಲೆ ಪಿರಬಲೆ ನಿಖಿಲ್ ಪಿರಬಲೆ ನಿಖಿಲ್ ಪಿರಬಲೆ ಸಮಯ ಪನ್ ಪೆರಿಕೇನು. 11:86. ಅಣ್ಣ ನಿಖಿಲ ನಂಬರ್ ಬಲ್ಲೆ ನಂಬರ್ ಬಲ್ಲೆ. ಓಯ್ 66. ಧರ್ಮಕರೆ ನಂಬರ್ 66. ಧರ್ಮಕರೆಟ್ ನಂಬರ್ 66 ಶಿರ್ತಾಡಿ ಬಂಗಾರ ಬಿಟ್ಟು ಹರೀಶ್ ಶೆಟ್ಟರ್ನ 2ನೇ ನಂಬರ್ದ ನವರದಲ್ಲಿ ಚಾನ್ಸ್ ತರಲು ಧರ್ಮ ಕರೆಟೋಲ. ಹಲೋ ಒಂದು ಮಿನಿಟ್ ಬಿಡ್ಪಾಡ್ತಿ 2 ಕರೆಟ್ಲ ಬಿಡ್ಪಾಡ್ತಿ. ಉಂತಲ್ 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 ವೇ ಧರ್ಮ ಕರೆಟ್ ಉಂತಲ್ ಉಂತಲ್ ಬಿಡ್ಬಿಡ್ಚಿ ಉಂತಲ್ 2 ಕರೆಟ್ಲ ಬಿಡ್ಚಾಯ್ತಾ. ಹಲೋ ಓ ಬಲ್ಲದ ಎಲ್ಲಿರ್ಲೆ ಪಂತನಾತ ಬಲ್ಲದ ಎಲ್ಲಿರ್ಲಕ್ಕೆ ತಯಾರು ಎಸ್. ಹಾ ಚಾನ್ಸ್ ಬಾರಿ ತಡ ಅಣ್ಣತೆ ಮಾರ್ರೆ. ಅದಕ್ಕೆ ಉಂತಾರ ಬಂತಾರ ನಿಖಿಲೆ. ಓ ಇತ್ತೆ ಬುಡೋಡ್ಚಿ ಬಂತಾರೆ. ಇತ್ತೆ ಬುಡೋಡ್ಚಿ ಬಂತಾನೆ ನೆಡ್ದುಂಬು ಇಜ್ಜಪ್ಪ ಬಾರಿ ಜಲ್ದಿ ಮುಲ್ಪ ಲೋಕೇಶ್ ಶೆಟ್ಟರ್ ಉಲ್ಲೇರು ಮೂಲೆ ಉಲ್ಲೇರ ಮುಖ ಬಾರಿ ಪ್ರಯತ್ನ ಉಂಡು. ಅದೇ ಒಂದು ಕುಡಿಯುವ ನೀರಿನ ವ್ಯವಸ್ಥೆ ಆಗ್ಬೇಕು ಇಲ್ಲಿಗೆ. ಬರ್ತದೆ ಬರ್ತದೆ. ಇವತ್ತು ಸ್ವಲ್ಪ ಕನ್ನಡದಲ್ಲಿ ಮಾತಾಡುವ. ಇವತ್ತು ಸ್ವಲ್ಪ ಕನ್ನಡದಲ್ಲಿ ಮಾತಾಡುವ. ಮಾತಾಡುವ ಮಾತಾಡುವ. ನಾಡಿದ್ದು ಮತ್ತೆ ಮಾರ್ರೆ. ಓ ಓ ನಾಡಿದ್ದು ಮತ್ತೆ ಒಮ್ಮೆಲೆ ಕನ್ನಡ ಮಾತಾಡ್ಲಿಕ್ಕೆ ಆಗದಿದ್ರೆ. ಅಲ್ಲ ಕನ್ನಡ ಬರ್ತದೆ, ಮಾತಾಡಿ ಅಭ್ಯಾಸ ಉಂಟಲ್ಲ. ನೀವು ಮಾಸ್ಟರ್ ಅಲ್ಲ ಹಾಗೆಲ್ಲ. ಅಣ್ಣ ಹಲೋ ಓ ಫುಟ್ಬಾಲ್ ರಡ್ಡು ಗರೆಟ್ಲ ಬಿಟ್ಕೊಳುತ್ತೆ. ಸರಿ ಫುಟ್ಬಾಲ್ ನಂಬರ್ ಬನ್ನಿ ಹೋಗೋಣ. ನಂಬರ್ ಐತೆ ಧರ್ಮಕರತ. ಧರ್ಮ ಕರೆಕ್ಟ್ ನಂಬರ್ ಬಿಡ್ತೇರೆ 66. ನಂಬರ್ 66 ಶಿರ್ತಾಡಿ ಬಂಗಾರ ಬಿಟ್ಟು ಹರೀಶ್ ಶೆಟ್ಟರ್ನ 2ನೇ ನಂಬರ್ದ ನವರದಲ್ಲಿ ಚಾನ್ಸ್ ತರಲು. ಶಿರ್ತಾಡಿ ಬಂಗಾರ ಬಿಟ್ಟು ಹರೀಶ್ ಶೆಟ್ಟರ್ನ 2ನೇ ನಂಬರ್ದ ನವರದಲ್ಲಿ ಚಾನ್ಸ್ ತರಲು. 13:36. ನಂಬರ್ 70 ವೇಣೂರು ಪರನೀರು ಬರ್ಕೆ ಕೃಷ್ಣಪ್ಪ ಪೂಜಾರಿನ ನವರದಲ್ಲಿ ಚಾನ್ಸ್ ತರಲು ಸತ್ಯ ಕರೆಕ್ಟ್ ಬರ ನಿಪುಣ. ನಂಬರ್ 70. ನಂಬರ್ 70. ವೇಣೂರು ಪರನೀರು ಬರ್ಕೆ ಕೃಷ್ಣಪ್ಪ ಪೂಜಾರನ್ನ ನಾವರದಲ್ಲಿ ಚಾನ್ಸರ್. ಧರ್ಮಕರ ನಂಬರ್ 72 ಬಿಡ್ತೇರೆ. 14:55. ನಂಬರ್ 72 ಧರ್ಮಕರೆಟೆ ಲೊರೆಟ್ಟೋ ಮಹಲ್ ತೋಟ ಅವಿಲ್ ಮ್ಯಾನೇಜರ್ ನಾವರದಲ್ಲಿ ಚಾನ್ಸರ್ ಧರ್ಮಕರೆಟೆ. ಲೊರೆಟ್ಟೋ ಮಹಲ್ ತೋಟ ಅವಿಲ್ ಮ್ಯಾನೇಜರ್ ನಾವರದಲ್ಲಿ ಚಾನ್ಸರ್. ಲೊರೆಟ್ಟೋ ಮಹಲ್ ತೋಟ ಅವಿಲ್ ಮ್ಯಾನೇಜರ್ 12:84. ಸತ್ಯಕರೆಟೆ ನಂಬರ್ 62 ಕಾರ್ಕಳ ತೆಲ್ಲಾರು ಶಂಕರ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತರಲು ಸತ್ಯ ಬರ್ತಾರೆ. ನಂಬರ್ 62 ಕಾರ್ಕಳ ತೆಲ್ಲಾರು ಶಂಕರ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತರಲು. ಕಾರ್ಕಳ ತೆಲ್ಲಾರು ಶಂಕರ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತರಲು. 13:11. ಧರ್ಮಕರೆಟ್ ನಂಬರ್ 100. ಧರ್ಮಕರೆಟ್ ನಂಬರ್ 100. ಸತ್ಯಕರೆಟ್ ನಂಬರ್ 55 ಬಂಟ್ವಾಳ ಮಣಿಹಳ್ಳ ಕೊರಗಪ್ಪ ಬಂಗೇರನ ಒಂದನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ಸತ್ಯಕರೆಟ್ ನಂಬರ್ 55. ಫುಟ್ಬಾಲಿ ಪಲ್ಲೆ ಪಲ್ಲೆ ನಂಬರ್ 100. ಹಾ ಬರ್ತಾರೆ. ನಂಬರ್ 55 ಬಂಟ್ವಾಳ ಮಣಿಹಳ್ಳ ಕೊರಗಪ್ಪ ಬಂಗೇರನ ಒಂದನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ಬಂಟ್ವಾಳ ಮಣಿಹಳ್ಳ ಕೊರಗಪ್ಪ ಬಂಗೇರನ ಒಂದನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ನಂಬರ್ 100. 13:11. ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪಾಣರನ ನಾವರದಲ್ಲಿ ಚಾನ್ಸ್ ತರಲು ಧರ್ಮಕರೆಟೆ. ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪಾಣರನ ನಾವರದಲ್ಲಿ ಚಾನ್ಸ್ ತರಲು. ನಿಖಿಲ್ ಬಲ್ಲೆ ಎರಡು ಫಾರಂ ನಂಬರ್ 14:38. ಸತ್ಯಕರೆಟೆ ನಂಬರ್ 51 ಕಕ್ಕೆಪದವಂತರ ಕಾಸಿಂ ಬ್ಯಾರನ ನಾವರದಲ್ಲಿ ಚಾನ್ಸ್ ತರಲು ಸತ್ಯಕರೆಟೆ ನಂಬರ್ 51. ಧರ್ಮಕರೆಟೆ ನಂಬರ್ 43. 43. ಕೇಳಕ್ಕಾಶಿಪಟ್ನ ಬೈಲುಮೈಗಿನ ಮನೆ ಇಬ್ರಾಹಿಂ ಸಾಹೇಬರ ನಾವರದಲ್ಲಿ ಚಾನ್ಸ್ ತರಲು ಪನಿ ಪನಿ ಪನಿ. ಧರ್ಮಕರೆಟೆ ನಂಬರ್ 43. ಪನಿ ಪನಿ ಸರಿ ಪನಗ ಪನ್ನಿ. ಬಿಡ್ತಾರೆ ನಂಬರ್ 43. ಕೇಳಕ್ಕಾಶಿಪಟ್ನ ಬೈಲುಮೈಗಿನ ಮನೆ ಇಬ್ರಾಹಿಂ ಸಾಹೇಬರ ನಾವರದಲ್ಲಿ ಚಾನ್ಸ್ ತರಲು. ಕೇಳಕಾಶಿಪಟ್ನ ಬೈಲುಮೇಗಿನ ಮನೆ ಇಬ್ರಾಹಿಂ ಸಾಹೇಬರ್ನ ನಾವರದಲ್ಲಿ ಚಾನ್ಸ್ ತರಲು. 14:26. ಧರ್ಮಕರೆಟುಲ್ಲ ನಂಬರ್ 39. ಬನ್ನೂರು ಗುತ್ತುಕಾವು ಹೇಮನಾಥ್ ಶೆಟ್ಟರ್ನ ಒಂದನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ಧರ್ಮಕರೆಟ್ ನಂಬರ್ 39. ಬಿಡ್ತೇರೆ ನಂಬರ್ 39. ಬನ್ನೂರು ಗುತ್ತುಕಾವು ಹೇಮನಾಥ್ ಶೆಟ್ಟರ್ನ ಒಂದನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ಬನ್ನೂರು ಗುತ್ತುಕಾವು ಹೇಮನಾಥ್ ಶೆಟ್ಟರ್ನ ಒಂದನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ಅಣ್ಣ ಸತ್ಯಕರ ತಗೊಳ್ಳುವಂತ ಬರ್ತಾ ಇದೆ. ಬರ್ತಾರೆ. ಕಕ್ಕೆಪ್ಪದ ಒಂತರ ಕಾಸಿಂ ಬೇರನ ನಾವರದಲ್ಲಿ ಚಾನ್ಸ್ ತರಲು ನಂಬರ್ 51. 18:00 ಧರ್ಮಕರೆತ. ಸತ್ಯಕರೆತ ನಂಬರ್ 51. ನಂಬರ್ 51. ನಂಬರ್ 40 ಕಾಸಿಂ ಸಾಹೇಬರನ. 13:20 ಧರ್ಮಕರೆಟುಲ್ಲೇರು. 13:20. ಧರ್ಮಕರೆಟ್ ನಂಬರ್ 40. ಅಡಪಲ್ಲೆ ಸರಿ ಬಿಡ್ತೇರೆ ನಂಬರ್ 40. 40. ಬನ್ನೂರು ಕಾವು ಹೇಮನಾಥ ಶೆಟ್ಟರ್ನ ಎರಡನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. 15:96. ಸತ್ಯಕರೆಟೆ ನಂಬರ್ 105 ನಾವೊಂದು ಆಶ್ರಿತ ಈಶಾನ್ಯ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತರಲು ನಂಬರ್ 105 ಸತ್ಯಕರೆಟೆ. ಧರ್ಮಕರೆಟೆ ನಂಬರ್ 86. ಧರ್ಮಕರೆಟೆ ನಂಬರ್ 86. 86. ನಂಬರ್ 86 ಧರ್ಮಕರೆಟೆ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಶಮಿತ ಕೃಷ್ಣ ಪೂಜಾರನ ನಾವರದಲ್ಲಿ ಒಂದನೇ ನಂಬರ್ದ ಚಾನ್ಸ್ ತರಲು ಧರ್ಮಕರೆಟೆ ಸತ್ಯಕರೆಟೆ ನಂಬರ್ 105. ನಂಬರ್ 105 ನಾವೊಂದ ಆಶ್ರಿತ ಐಶಾನಿ ಪೂಜಾರನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತರಲು. ನಾವೊಂದು ಆಶಿಕ ಐಶಾನಿ ಪೂಜಾರಿನ ನಾವರದಲ್ಲಿ ಚಾನ್ಸ್ ತೇರು. 14-17. ಧರ್ಮಕರೆ ನಂಬರ್ 86 ತಯಾರೊಂದುಲ್ಲೇರೆ ಅಣ್ಣ ಸರಿ ಮಲ್ಪ ಸರಿ ಮಲ್ಪ ಸರಿ ಮಲ್ಪೊಡು. ಅಣ್ಣ ಪರ್ರಾಗ ನೀರು ವ್ಯವಸ್ಥೆ ಅವಡಣ್ಣ ಸ್ವಯಂ ಸೇವಕರೇ. ಸತ್ಯಕರೆಟು ನಂಬರ್ 74 ಕೊಡ್ತಾರೆ. ನಂಬರ್ 74 ನಿಡ್ವಾಳ ಪೊದವೆಟ್ಟು ಚೇತನ್ ಕುಮಾರ್ ಅನ್ನ ಒಂಜನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ಸತ್ಯಕರೆಟು. ಧರ್ಮಕರೆಟು ನಂಬರ್ 86 ಹಳೆಯಂಗಡಿ ಕೊಪ್ಪಳ ಸಮಿತ ಕೃಷ್ಣ ಪೂಜಾರನ ಒಂಜನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ಧರ್ಮಕರೆಟು. ಹಳೆಯಂಗಡಿ ಕೊಪ್ಪಳ ತಗಲ ಧರ್ಮಕರೆಟೆ, ನಿಡ್ವಾಳ ಪೊದವೆಟ್ಟು ತಗಲ ಸತ್ಯಕರೆಟು. ಧರ್ಮಕರೆತ 12-09, ಸತ್ಯಕರೆತ 14-48. ಧರ್ಮಕರೆ ನಂಬರ್ 71 ತಯಾರೊಂದುಲ್ಲೇರೆ. ನಂಬರ್ 71 71. ಬೆಳೆ ಬೆಳೆ ಅಡಿಗೆ ಇತ್ತೇನೆ ಸರಿ ಮಲ್ತೋನಿ. ಸತ್ಯಕರೆಟು ನಂಬರ್ 65 ಶಿರ್ತಾಡಿ ಬಂಗಾರ ಬಿಟ್ಟು ಹರೀಶ್ ಶೆಟ್ಟರ್ನ ಒಂಜಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ಸತ್ಯಕರೆಟು ನಂಬರ್ 65. ಧರ್ಮಕರೆಟು ನಂಬರ್ 71 ದೇಳಂಪಾಡಿ ಮಯ್ಯಳ ಉಮೇಶ್ ಸುವರ್ಣರ್ನ ನಾವರದಲ್ಲಿ ಚಾನ್ಸ್ ತರಲು ಧರ್ಮಕರೆಟು. ಅಡಿಗೆ ಸರಿ ಮಲ್ಪಿ. ನಂಬರ್ 71 ಧರ್ಮ ಅಡಿಗೆ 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 ಲೆತ್ತ ನೀನು ಮಾತಾಡ್ಲಿ. ಅಡಿಗೆ ಸರಿ ಮಲ್ಪೆ ಗೊತ್ತನಿ ಬಲ್ಲೆ ಸರಿ ಅಡಿಗೆ ಬಲ್ಲೆ ಅಣ್ಣ ಅಡಿಗೆ ಸರಿ ಮಲ್ತಲ್ಲಿ ಕೊಡ್ತಾ ಇದ್ದೆ. ಸತ್ಯಕರೆಟು ನಂಬರ್ 65, ಧರ್ಮಕರೆಟು ನಂಬರ್ 71. ಅಣ್ಣ ರಡ್ಡು ಕರೆ ತಕಲು ಒಂದು ಪುರ್ತಾಂಡು. ಶಿರ್ತಾಡಿ ಬಂಗಾರ ಬಿಟ್ಟು ಹರೀಶ್ ಶೆಟ್ಟರ್ನ ಒಂಜಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು 15-37. ನಂಬರ್ 65 ಹರೀಶ್ ಶೆಟ್ಟರ್ನ ಒಂದನೇ ನಂಬರ್ದ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತೇರು. ಧರ್ಮಕರೆಟು ನಂಬರ್ 76, ನಂಬರ್ 76 ಧರ್ಮಕರೆಟು. ಸತ್ಯಕರೆಟು ನಂಬರ್ 48 ಮೇರಮಚಲು ಮಿಷನ್ ಗ್ವಾಡ್ವಿನ್ ವಾಸರ್ನ ಒಂಜಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ಸತ್ಯಕರೆಟು ನಂಬರ್ 48. ಸರಿ ಪುನಃ ಬರ್ತಾರೆ. ನಂಬರ್ 48 ಮೇರಮಜಲು ಮಿಷನ್ ಗೋಡ್ವಿನ್ ವಾಸರ್ನ ಒಂಜಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ಮೇರಮಜಲ್ ಮಿಷನ್ ಗೋಡ್ವಿನ್ ವಾಸರ್ನ ಒಂಜಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ಸತ್ಯಕರೆಟು. ಧರ್ಮಕರೆಟು ನಂಬರ್ 76 12-85. ನಂಬರ್ ಇದು 76, ನಂಬರ್ 76 12-77. ಸತ್ಯಕರೆಟು ನಂಬರ್ 73 ಮಾಣಿಗುತ್ತು ಸಚಿನ್ ರೈಕ್ಲೆನ್ ನಾವರದಲ್ಲಿ ಚಾನ್ಸ್ ತರಲು ಸತ್ಯಕರೆಟು ನಂಬರ್ 73. ಸರಿ ಧರ್ಮಕರೆತ ನಂಬರ್ ಐತೆ. ಧರ್ಮಕರೆತ ನಂಬರ್ 45, ನಂಬರ್ 45. ಆಚನ ಬೈಲು ಉಮೇಶ್ ಶೆಟ್ಟರ್ನ ನಾಮರದಲ್ಲಿ ಚಾನ್ಸ್ ಇರಲು. 16-05. ಧರ್ಮಕರೆಟು ನಂಬರ್ 83, 83 ಅತೆ 83 ಕರೆಕ್ಟ್ ತಯಾರೊಂದುಲ್ಲೆ. 73 73 ಸತ್ಯ ಕರೆಕ್ಟ್. ಧರ್ಮ ಕರೆಕ್ಟ್ 83 83. ಕಿನ್ನಿಗೋಳಿ ಕೊಲ್ಲೂರು ಗಜೇಂದ್ರ ಪಾಣಾರನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತರಲು ನಂಬರ್ 83. ಕಿನ್ನಿಗೋಳಿ ಕೊಲ್ಲೂರು ಗಜೇಂದ್ರ ಪಾಣಾರನ ನಾವರದಲ್ಲಿ ಚಾನ್ಸ್ ತರಲು. 14:50. ಹಲೋ, ಸತ್ಯ ಕರೆಕ್ಟ್ ನಂಬರ್ 69. ಉಜ್ಜಿರಬೆಟ್ಟು ನಂಬರ್ 69 ಸತ್ಯ ಕರೆಕ್ಟ್. ಉಜಿರಬೆಟ್ಟು ಬಂಗಾರಕಟ್ಟೆ ಸಾಹುಲ್ ಅಹಮದೇರ ನವರದಲ್ಲಿ ಚಾನ್ಸ್ ತರಲು ಸತ್ಯ ಕರೆಕ್ಟ್. ಧರ್ಮಕರ ನಂಬರ್ 87 ತಯಾರಾಗಿಲ್ಲರೆ ನಂಬರ್ 87 87 ಬರ್ತಾರೆ. ನಂಬರ್ 69 ಸತ್ಯ ಕರೆಕ್ಟ್. ನಂಬರ್ 69 ಸತ್ಯ ಕರೆಕ್ಟ್. ಧರ್ಮಕರೆಟ್ ನಂಬರ್ 87. ನಂಬರ್ 87 ಧರ್ಮಕರೆಟ್. ಧರ್ಮಕರೆತ 12:46, ಸತ್ಯಕರೆತ 15:93 53 15:53 ಸತ್ಯಕರೆತ. ಸತ್ಯಕರೆಟ್ ನಂಬರ್ 50 ಕೊಂಡಾನ ನಾಡು ಕಡನಲೆ ಮುಡಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾನಹರಣ ನವರದಲ್ಲಿ ಚಾನ್ಸ್ ತರಲು ಧರ್ಮಕರೆಟ್. ಅಣ್ಣ ದುಮ್ಮು ದುಮ್ ಪತಮ ಪಣತ ಅಡಿಗೆ ಸರಿ ಮಲ್ ತುತ್ತಲ್ಲ ಅಡಿಗೆ ಸರಿ ಮಲ್ ಪಲ್ಲೆ. ಧರ್ಮಕರೆಟ್ ನಂಬರ್ 60, ಸತ್ಯಕರೆಟ್ ನಂಬರ್ 50. ಪಲ್ಲೆ ಸರಿ ಪಲ್ಲೆ ಬಿಡ್ತೇರೆ. ನಂಬರ್ 60 ಕಡಂದಲೆ ಬಡಾಯ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣರನ್ನ ನವರದಲ್ಲಿ ವಿಭಾಗದ ಚಾನ್ಸ್ ತರಲು. ಕಡಂದಲೆ ಬಡಾಯ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣರನ್ನ ನವರದಲ್ಲಿ ಚಾನ್ಸ್ ತರಲು. ಧರ್ಮಕರೆಟ್ ಬರಂದು ಪುನಃ ಕಡಂದಲೆ ಬಡಾಯ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣರನ್ನ 13:15. ಪಲ್ಲೆ ಪಲ್ಲೆ ಸತ್ಯಕರೆಟ್ ಪಲ್ಲೆ. ಧರ್ಮ ಕರೆಕ್ಟ್ ನಂಬರ್ 68. ಧರ್ಮ ಕರೆಕ್ಟ್ ನಂಬರ್ 68. ಮೂಡಬಿದ್ರೆ ಹೊಸಬೆಟ್ಟು ಅಡ್ಡ್ಯಾರ ಪದವು ಸೃಜನ್ ಸತೀಶ್ ಮಡಿವಾಳರ ನವರದಲ್ಲಿ ಚಾನ್ಸ್ ತರು ಧರ್ಮ ಕರೆಕ್ಟ್. ಅಣ್ಣ ಸತ್ಯ ಕರೆಕ್ಟ್ ತಗೊಳ್ಳೋದು ಪಡ್ತಾ ಇದ್ದಿ. ಧರ್ಮ ಕರೆಕ್ಟ್ ನಂಬರ್ 68. ಮಾರ್ರೆ ಓವೋ ಬಲ್ಲದ ಎಲ್ಲಿ ನಗಲು ಪೂರ್ವ ಜನ ಮಂಜುಟಿ ಬತ್ತಾಂಡು ಮತ್ತೇರಾ ಬತ್ತದಾಂಡು. ಅಣ್ಣ ಸತ್ಯ ಕರೆಕ್ಟ್ ತಗೊಳ್ಳೋದು ದಾದ ಕಥಾನೊಂದು ಓಯ್ ಬೊಕ್ಕ ಬತ್ತಿರ್ಲಿ ಯಾವ ಅಣ್ಣ ಪಂಜ ರವಿಯಣ್ಣಿ ಈ ತರ ನಂಬರ್ 68. ಮೂಡಬಿದ್ರೆ ಹೊಸಬೆಟ್ಟು ಅಡ್ಡ್ಯಾರ ಪದವು ಸೃಜನ್ ಸತೀಶ್ ಮಡಿವಾಳರನ್ನ ನವರದಲ್ಲಿ ಚಾನ್ಸ್ ತರು ಧರ್ಮ ಕರೆಕ್ಟ್ ಸತ್ಯ ಕರೆಕ್ಟ್ ಕೊಂಡಾನ ನಡುಕುಮೇರು ಮಹಾಕಾಳಿ ಕೃಪಾ ರವಿ ರೋಹಿತೇರ ನವರದಲ್ಲಿ ಚಾನ್ಸ್ ತರು ನಂಬರ್ 50 ಸತ್ಯ ಕರೆಕ್ಟ್. ಮೂಡಬಿದ್ರೆ ಹೊಸಬೆಟ್ಟದಾಗಲೂ ಧರ್ಮ ಕರೆಕ್ಟ್ ಸತ್ಯ ಕರೆಕ್ಟ್ ನಂಬರ್ 50. ಸತ್ಯ ಕರೆಕ್ಟ್ 14:99. ಹಲೋ 10 ನಿಮಿಷದಲ್ಲಿ ನಾಯ್ದು ಎಲ್ಲೆಲ್ಲ ಚಾನ್ಸ್ ಒಂದು ಪಣ್ಣೂರ ಗುತ್ತಕಾವು ಹೇಮನಾಥ್ ಶೆಟ್ಟಿ ಮೋಜಿನ ನಂಬರ್ದ ನವರದಲ್ಲಿ ಚಾನ್ಸ್ ತರಲು ಸತ್ಯ ಕರೆಕ್ಟ್. ಬನ್ನೂರು ಗುತ್ತಕಾವುದ ಮೂಜಿನ ನಂಬರ್ದ ಚಾನ್ಸ್ ತರಲು ಸತ್ಯ ಕರೆಕ್ಟ್. ಧರ್ಮ ಕರೆಕ್ಟ್ ಇದೆ 78 ನಂಬರ್ 78 ಧರ್ಮ ಕರೆಕ್ಟ್. ಬೆಳವಾಯಿ ಬಂಗ್ಲೆ ಮಂಡಿಲೊಟ್ಟು ಶಿವರಾಮ ಹೆಗಡೆ ನವರದಲ್ಲಿ ಚಾನ್ಸ್ ತರಲು ಧರ್ಮ ಕರೆಕ್ಟ್. ಧರ್ಮ ಕರೆಕ್ಟ್ 13:54, ಸತ್ಯ ಕರೆಕ್ಟ್ 15:84. ಹಲೋ ಓ ಬಲ್ಲದಿರಲಿಲ್ಲ ನಾಗಂತೇಳಿ ಅಣ್ಣ ಬಲ್ಲದ ಎಲ್ಲಿ ರನ್ನಾಗಲಿ ಕಟ್ಟತಾರ ಬಲೆ ಮಂಜುಟಿ ಬಲೆ ತರಮಲ್ ಪಡ್ಚೇನೆ ಬಲೆ ಬೇಗ ಲೆಪ್ಪಲೆ. ಸತ್ಯಕರ್ತ ನಂಬರ್ 89 ಕುದುರೆಪದವು ಭಂಡಾರದ ಮನೆ ಪ್ರೇಮ ಶೀಣ ಗುರಿಕಾರನ ಒಂಜಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ಸತ್ಯಕರಡೋಲ. ಅಣ್ಣ ಪಲ್ಲೆ ಸತ್ಯಕರ್ತಕಲು ತಡಮಲ್ಪರ ಜನ ಅಡಿಗೆ ಸರಿ ಮಲ್ತ ಪನೊಡ್ನಿಕಲು. ನಂಬರ್ 84 ಧರ್ಮ ಕರೆಕ್ಟ್ ಉಳ್ಳೇರಿ. ನಂಬರ್ 74 ಧರ್ಮ ಕರೆಕ್ಟ್. 84 8 84. ಗಿರಿಜಾ ರೋಡ್ ಲೈನ್ಸ್ ಕೋಟಗಾಡಿ ಕೂಸ ಪೂಜಾರನ ನವರ ಧರ್ಮ ಕರೆಕ್ಟ್ ನಂಬರ್ 84. ನಂಬರ್ 89 ಸತ್ಯ ಕರೆಕ್ಟ್. ಹಲೋ ಬಲ್ಲದ ಎಲ್ಲಿಗೆ ಬರ್ತಾರ ಮಂಜೊಟ್ಟಿಗೆ? ಅಲ್ಲ ಬಲ್ಲದ ಎಲ್ಲಿ ವಿಭಾಗದ ಎರಡನೇ ಯಜಮಾನರಾಗಲಿ ದಯದಿದ್ದು ಗಮನಿಸಲೇ ಒಂದು 5 ಮಿನಿಟ್ ಚಾನ್ಸ್ ಬರೋ ಮುಗಿಲು. ಬಲೆ ಮಂಜುಟಿ ಬಲೆ ತಡಮಲ್ ಪಡ್ಚು ಬಲೆ. ಅಣ್ಣ ಸತ್ಯಕರ್ತಗಳು ಒಂದು ಪಡ್ತಾ ಇದೆ ಅಡಿಗೆ ಸರಿ ಮಲ್ತು ಪಲ್ಲೆತೆ ಅಡಿಗೆ ಸರಿ ಮಲ್ತು ಪಲ್ಲೆ ನನ್ನ ಕೂಡ ಪಿರಮಂತು ಮುರ್ಚಿ ಕೊಡ್ತಾರೆ. ನಂಬರ್ 89 ಕುದುರೆಪದವು ಭಂಡಾರದ ಮನೆ ಪ್ರೇಮ ಶೀಣಗುರಿಕಾರನ ಭಂಜನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ಇರಲು. ಕುದುರೆಪದವು ಭಂಡಾರ ಮನೆ ಪ್ರೇಮ ಶೀಣಗುರಿಕಾರನ 2ನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ಇರಲು. ಅದು ಸರಿ ತನ್ನ ಪಲ್ಲೆ ಬಾರಿ ಬಿಡ್ತಾರೆ. ನಂಬರ್ 84 16:06 ಕೋಟ ಗಿರಿಜಾ ರೋಡ್ ಲೈನ್ಸ್ ಗಾಡಿ ಕೂಸ ಪೂಜಾರನ್ನ ನಾವರದಲ್ಲಿ ಚಾನ್ಸ್ ಇರಲು. 12:45. ಸತ್ಯ ಕರೆಟ್ ನಂಬರ್ 77 ಕಕ್ಕೆಪ್ಪದವು ದಿಡಿಂಬಿಲ ಹರಿವಂಶ್ ಶ್ರೀಯ ಅಡಪೆರ ನಾವರದಲ್ಲಿ ಚಾನ್ಸ್ ತರಲು ಸತ್ಯ ಕರೆಟ್ ನಂಬರ್ 77. ಧರ್ಮ ಕರೆಟ್ ನಂಬರ್ 20 ತಯಾರ ಹೊಂದಿಲ್ಲರೆ. ಧರ್ಮ ಕರೆಟ್ ನಂಬರ್ 20. ಅಣ್ಣಪಲ್ಲೆ ಸತ್ಯ ಕರೆತಕಲು. ಸತ್ಯ correct number 77. Number 20. Number 20. ಧರ್ಮ ಕರೆಕ್ಟ್. ಅರಳ ಹೊಸಬೆಟ್ಟು ಗೊತ್ತು ರಾಜೇಶ್ ಮಾರ್ತೆರ್ನ ಎರಡನೇ ನಂಬರ್ ನಾವರದಲ್ಲಿ ಚಾನ್ಸ್ ಸೇರು. ಹದಿನೈದು ಸೊನ್ನೆ ಆರು. ಅಣ್ಣ ಪಲ್ಲೆ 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 ಸತ್ಯ ಕರೆತಕಲು. ನಂಬರ್ 92 ಧರ್ಮ ಕರೆಕ್ಟ್ ತಯಾರೊಂದಿಲ್ಲ. ನಂಬರ್ 92. ಎಡಪದ ಉಕ್ಕಣ್ಣೂರು ಕೃಷ್ಣಪ್ಪ ಗೌಡರ ನಾವರದಲ್ಲಿ ಚಾನ್ಸ್ ತರಲು ಧರ್ಮ ಕರೆಕ್ಟ್ ತಯಾರೊಂದಿಲ್ಲ. ಅಶ್ವಥ್ ಅಣ್ಣ ಬಲದ ಎಲ್ಲಿ ಕಟತಾರ ತಗಲ ಬಲೆ ಮಂಜುಟಿ ಬಲೆ. ನಂಬರ್ 92. ಬ್ರದರ್ ನಂಬರ್ 77 ಕಕ್ಕೆಪದವು ದಿಡಿಮೇಲೆ ಹರಿವಂಶ್ ಶ್ರೀ ಅಡಪರ ನವರದಲ್ಲಿ ಚಾನ್ಸ್ ತರಲು ಸತ್ಯ ಕರೆಟ್ ಧರ್ಮ ಕರೆಟ್. ನಂಬರ್ 79. ಧರ್ಮ ಕರೆತ್ತ 14:53. ಸತ್ಯ ಕರೆತ್ತ 13:64. ಧರ್ಮ ಕರೆ ನಂಬರ್ 79 ತಯಾರ ಹೊಂದಿಲ್ಲ. ನಂಬರ್ 79. ನಾಯರ್ದ ಎಲ್ಲಿ ನನಗೆ ಪತ್ತೆ ಮಾತ್ರ ಚಾನ್ಸ್ ಬಾಕಿ ಇಪ್ಪನ. ಹಲೋ ಓ ನಂಬರ್ ಐತೆ. ನಂಬರ್ 58 ಮರಕೂರು ಹೊಸಮನೆ ಮನೋಜ್ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತರಲು ಸತ್ಯ ಕರೆಟ್ ಬರನಿಪ್ಪನ. ನಂಬರ್ 58 ಮರಕೂರು ಹೊಸಮನೆ ಮನೋಜ್ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತರಲು. 14:87. ಸತ್ಯ ಕರೆಟ್ ನಂಬರ್ 64. ಪುರ್ತರೆ ಪುತ್ತೂರು ಬೆಳ್ಳಿಪ್ಪಾಡಿ ಕೊಡಪಟ್ಯ ಸುರೇಶ್ ಕೃಷ್ಣಯ್ಯ ಆಚಾರ್ಯನ ಎರಡನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ಸತ್ಯ ಕರೆಟ್ ನಂಬರ್ 64. ಸುರೇಶ್ ಕೃಷ್ಣಯ್ಯ ಆಚಾರ್ಯನ ನಾವರದಲ್ಲಿ ಭಾಗದ ಚಾನ್ಸ್ ತರಲು. ಬಿ ಅತೆ. ಹಲೋ ಓ ಓ ಓ 14:17. ಸುದೀಪರೇ ಓ ಓ ಬಲ್ಲದಲ್ಲಿ ವಿಭಾಗದ ಕಡು ತಯಾರಾದ ಬತ್ತೀರ ಬತ್ತೀರಿ ಬತ್ತೀರಿ. ಸತ್ಯ ಕರೆಟ್ ನಂಬರ್ 96 ಕಜಕಾರ ಕೊರಂಜಲೋಡಿ ಶ್ರೀನಿಧಿ ವಾರಜ ಸುಂದರ್ ಕೆ ಪೂಜಾರನ ಎರಡನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ಸತ್ಯ ಕರೆಟ್ ನಂಬರ್ 96. ಅಣ್ಣ ಬಲ್ಲದ ಎಲ್ಲಿ ಚಾನ್ಸ್ ಬರೋ ಮುಗಿಡು ಕಡೆ ತಯಾರಾತ್ ನಗಲು ಬಲಿ. ಅಣ್ಣ ನಾವರದಲ್ಲಿ ವಿಭಾಗ ಚಾನ್ಸ್ ಬಾಕಿತ್ ನಗಲು ಕೂಡಲೇ ಗೇಟ್ ದಾಟ ನಿಕಲು ಬರೋಡು. ತಡ ಮಲ್ಪಂದಕ್ಕೆ ಚಾನ್ಸ್ ಬಾಕಿತ್ ನಗಲು ಕೂಡಲೇ ಬರೋಡು ನಿಕಲು. ಅಣ್ಣ ಸತ್ಯಕರ ತಗಲು ಅಂತ ಪುರ್ತಾಣ ಅಡಿಗೆ ಸರಿ ಮಂತ ಪನೋಡು ನಿಕಲು. ಧರ್ಮಕರ ತಗಲು ಅಡಿ ಸರಿ ಮಂತು ಸರಿ ಮಂತು ಸರಿ ಮಂತೋಡು. ಬರ್ತಾರೆ ನಂಬರ್ 96 ಕಜಕಾರ ಕೊರಂಜಲೋಡಿ ಶ್ರೀನಿಧಿ ವಾರಿಜ ಸುಂದರ ಕೆ ಪೂಜಾರನ ಎರಡನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ಕಜಕಾರ ಕೊಲಂಜಿರೋಡಿ ಶ್ರೀನಿಧಿ ವಾರಿಜ ಸುಂದರ ಕೆ ಪೂಜಾರನ ಎರಡನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. 14:80. ಸತ್ಯ ಕರೆಟ್ ನಂಬರ್ 104 ಪಣೋಲಿ ಬೈಲು ಭಂಡಾರದ ಮನೆ. ನಂಬರ್ 79 ಧರ್ಮ ಕರೆಟ್ ಬಂದಿಪ್ಪನ. ನಂಬರ್ 79. ನಂಬರ್ 79. ಸತ್ಯ ಕರೆಟ್ ನಂಬರ್ 104. 14:11. ಧರ್ಮ ಕರೆಟ್ ನಂಬರ್ 80. ಬರ್ತಾರೆ ನಂಬರ್ 104 ಪಣೋಲಿ ಬೈಲು ಭಂಡಾರದ ಮನೆ ಶಿವಾನಂದ ಕುಲಾಲ್ರನ್ನ ನಾವರದಲ್ಲಿ ಚಾನ್ಸ್ ತರಲು. ಪಣೋಲಿ ಬೈಲು ಭಂಡಾರದ ಮನೆ ಶಿವಾನಂದ ಕುಲಾಲ್ರನ್ನ ನಾವರದಲ್ಲಿ ಚಾನ್ಸ್ ತರಲು. ಸತ್ಯ ಕರೆಟ್ ಬರೋದು ಪಣೋಲಿ ಬೈಲು ಭಂಡಾರದ ಮನೆ. 12 ಬರ್ತಾರೆ ನಂಬರ್ 8. ನಂಬರ್ 80. 80 ಮಾಳಕಲ್ಲೇರಿ ಶರತ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತರಲು. 12:57. ಸತ್ಯಕರೆಟ್ ನಂಬರ್ 73 ಮಾಣಿಗುತ್ತು ಸಚಿನ್ ರೈಕ್ಲಿನ ನಾವರದಲ್ಲಿ ಚಾನ್ಸ್ ತರಲು ಸತ್ಯಕರೆಟ್ ನಂಬರ್ 73. ಬರ್ತಾರೆ ನಂಬರ್ 49 ಮೇರೆ ಮಜಲು ಬಿ. ಮೇರೆ ಮಜಲು ಮಿಷನ್ ಗಾಡ್ವಿನ್ ವಾಜರ್ನ ರಡನೆ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ಅಣ್ಣ ಸರಿ ಮಲ್ತೋಲಿ ಸತ್ಯಕರ ತಗೊಳ್ಳಿ ಅಡಿಗೆ ಇರಲಿ ಸರಿ ಮಲ್ತೋಲಿ. 14:82. ಸತ್ಯಕರೆಟ್ ನಂಬರ್ 73 ಮಾಣಿಗುತ್ತು ಸಚಿನ್ ರೈಕಲಣ್ಣ ನಾವರದಲ್ಲಿ ಚಾನ್ಸ್ ತರಲು. ಅಣ್ಣ ನಾವರದಲ್ಲಿ ಚಾನ್ಸ್ ಬಾಕಿ ನಗಲಣ್ಣ ಗೇಟದಲ್ಲಿ ಬಲೆ. ಧರ್ಮಕರೆಟ್ ನಂಬರ್ 57. ಅಡಂತಲೆ ಅಡಂತಲೆ ಅಡಂತಲೆ. ಅಣ್ಣ ಸತ್ಯಕರ ತಗೊಳ್ಳಿ ದೂರ ಬತ್ತೊಂಬ ಪರಣ ಇರಲೇನೊಂದು. ನಂಬರ್ 57 ಧರ್ಮಕರಡು ಬರಂದಿಪ್ಪಣ. ವೇಣೂರು ಮಂಗಲ್ತ್ಯಾರು ಶಮೀರ್ ಸಾಹೇಬರ ನಾವರದಲ್ಲಿ ಚಾನ್ಸ್ ತರಲು ಧರ್ಮಕರಡು ಬರಂದಿಪ್ಪಣ. ವೇಣೂರು ಮಂಗಲ್ತ್ಯಾರು ಶಮೀರ್ ಸಾಹೇಬರ ನಾವರದಲ್ಲಿ ಚಾನ್ಸ್ ತರಲು. 16:29. ಅಣ್ಣ ಸತ್ಯಕರ ತಗೊಳ್ಳಿ ಒಂಜಿ. ಧರ್ಮಕರೆಟ್ ನಂಬರ್ 56 ಬಂಟ್ವಾಳ ಮನೆಯಲ್ಲ ಎಂ ಕೊರಗಪ್ಪ ಬಂಗೇರ ನಾಯರದಲ್ಲಿ ಇರಲು. ಧರ್ಮಕರೆಟ್ ನಂಬರ್ 56. ನಂಬರ್ 56. ಬಂಟ್ವಾಳ ಮನೆಹಳ್ಳ ಬಂಟ್ವಾಳ ಮನೆಹಳ್ಳ ಎಂ ಕೊರಗಪ್ಪ ಬಂಗೇರನ್ನ ರಡನೆ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. 13:21. ಅಣ್ಣ ಅಣ್ಣ ಸತ್ಯಕರ ತಗೊಳ್ಳಿ ಒಂಜಿ ಅಡಗೆ ಸರಿ ಮಲ್ತು ಉತ್ತಲಿ. ಏತ್ ಜನ ಉಲ್ಲಾರ ರೈಟ್ ಪುರ್ಮೊಂದುಲ್ಲಾರು ದುಮ್ಮು ದುಮ್ಮೆ ಪತ್ತೊಂದು ಪಂಡ ಆಪಡ ಅವಲ ನಿಕಲು ಘಟಾನು ಘಟಿಲ್ ನಕಲಿ ಇರು ಬುಡುಪು ನಕಲು ಅನುಭವ ದಕಲು. ಬರ್ತಾರೆ ನಂಬರ್ 73 ಮಾಣಿಗುತ್ತು ಸಚಿನ್ ರೈಕ್ಲಿನ ನಾವರದಲ್ಲಿ ಚಾನ್ಸ್ ತರಲು. ಮಾಣಿಗುತ್ತು ಸಚಿನ್ ರೈಕ್ಲಿನ ನಾವರದಲ್ಲಿ ಚಾನ್ಸ್ ತರಲು. ಸತ್ಯಕರೆಟ್ ಬರನಿಪ್ಪನ ಮಾಣಿಗುತ್ತು ಸಚಿನ್ ರೈಕ್ಲಿನ ನಾವರದಲ್ಲಿ ಚಾನ್ಸ್ ತರಲು. ಸತ್ಯಕರೆಟ್ ನಂಬರ್ 97 ಮಿಯಾರು ಬಲಿಪರ ಮನೆ ಅಜಯ್ ಕುಮಾರ್ ಚೈನರ್ನ ನಾವರದಲ್ಲಿ ಚಾನ್ಸ್ ತರಲು ಸತ್ಯಕರೆಟ್ ನಂಬರ್ 97. ಅಣ್ಣ ಬಲ್ಲದೆ ಎಲ್ಲಿ ವಿಭಾಗದಾಗಲಿ ಕಟ್ಟತಾರ ಬಲೆ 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 ತಡ ಮಾಡ್ಬಿಡ್ಚಿ ಬಲೆ. ಅಣ್ಣ ಧರ್ಮಕರೆಗಳ ಬಲೆ ಅಣ್ಣ ಎರಲು ಬಲೆ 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 ಧರ್ಮಕರೆಗಳ ಬಲೆ ಅಣ್ಣ ಧರ್ಮಕರೆಗಳ ತೊಲ್ಲೆ ಬಲೆ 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 ಅಣ್ಣ ಬಲೆ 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 ಅಣ್ಣ ಧರ್ಮಕರೆಗಳ ಬಲೆ ಒಂಜಿ ಬಲ್ಲಗಳು ಬಲೆ ಧರ್ಮಕರೆಕ ಬಲೆ ನಿಖಲ್ ಬಲೆ ಬಲೆ ಬಲೆ. ಸತ್ಯಕರೆಟ್ ನಂಬರ್ 97. ನಂಬರ್ ಬಲೆ ನಂಬರ್ ಬಲೆ. ನಂಬರ್ ಬಲ್ಲೆ ಅವೇ ನಂಬರ್ ನಂಬರ್ ಅಣ್ಣ ಪಲ್ಲೆ ಸತ್ಯಕರ ತಗೊಳ್ಳಿ ಅಡಿಗೆ ಸರಿ ಮತ್ತು ಪಲ್ಲೆ. ಬರ್ತಾರೆ ನಂಬರ್ 97 ಮಿಯಾರು ಬಲಿಪರ ಮನೆ ಅಜಯ್ ಕುಮಾರ್ ಚೈನರ್ನ ನಾವರದಲ್ಲಿ ಚಾನ್ಸ್ ತರಲು. ಮಿಯಾರು ಬಲಿಪರ ಮನೆ ಅಜಯ್ ಕುಮಾರ್ ಜೈನರನ್ನ ನಾವರದಲ್ಲಿ ಚಾನ್ಸ್ ತರಲು. ಸತ್ಯಕರಡ ಬರನಿಪ್ಪಣ ಮಿಯಾರು ಅಜಯ್ ಕುಮಾರ್ ಜೈನರನ್ನ. 13:60. ಸತ್ಯಕರೆಟ್ ನಂಬರ್ 102 ಬೋಳಿಯಾರು ದೇವರಗುಂಡಿ ಆದಿಲ್ ಸಾಹೇಬರ್ನ ಒಂಜಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ಸತ್ಯಕರೆಟ್ ಅಲ್ಲ. ನಂಬರ್ 52. ಏತ ಪ್ರಕಾಶ್ ಅಣ್ಣ ನಂಬರ್ 52. 52 ಆನೆಪಳ್ಳ ಆರ್ಯ ಆರ್ಯ ಜೆ ಮಡಿವಾಳರನ್ನ ನಾವರದಲ್ಲಿ ಚಾನ್ಸ್ ಇರಲು. ಅಣ್ಣ ಅಣ್ಣ ಪಲ್ಲೆ ಪಲ್ಲೆ ಪಲ್ಲೆ. 18-91. ಬರ್ತಾರೆ ನಂಬರ್ 102 ಬೋಳಿಯಾರು ದೇವರಗುಂಡಿ ಆದಿಲ್ ಸಾಹೇಬರ್ನ ಒಂದನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ಬೋಳಿಯಾರು ದೇವರಗುಂಡಿ ಆದಿಲ್ ಸಾಹೇಬರ್ನ ನಾವರದಲ್ಲಿ ಚಾನ್ಸ್ ತರಲು. ಈ ಕಾರ್ಯಕ್ರಮ ಹಲೋ 12-98. ಅಣ್ಣ ಧರ್ಮ ಕಾರ್ಯಕ್ರಮ ಬಲೆ ಮಾತ ಒಂದೇ ಕಾರ್ಯಕ್ರಮ ಬತ್ತ ಆಪಣೆ ಒಂದು ಅತ್ತ ಬೊಕ್ಕ ಸಾಲ್ ತಕ್ಕನ ಅದಾನೆ ಒಂದೇ ಕ್ಯಾಟಗರಿ ಯಾರು ಉಂಡ ಬಲೆ ಬಲೆ ನಂಬರ್ ಬಲೆ ನಂಬರ್ ಬಲೆ ಧರ್ಮ ಕರೆಕ್ಟ್. ಅಣ್ಣ ನಂಬರ್ ಬನ್ನಿ ಎಂದೇ ಅಣ್ಣ ಸತ್ಯಕರ್ತ ನಂಬರ್ ಬನ್ನಿ. ಪಾಂಡವರ ಕಲ್ಲು ಕೆಂಚಗುಡ್ಡದ ಕಲ್ಲರು 61 ಒಂದು ಇತ್ತ ಪೋಯಿನ ಕಲ್ಲು ಕೆಂಚಗುಡ್ಡದ ನಾವರದಲ್ಲಿ ಚಾನ್ಸ್ ಇರಲು. ನಂಬರ್ 61 ಅತೆ ಆದಿಪು. ಹಲೋ 4-52. ಹಲೋ ಓ ಸತ್ಯಕರ್ತ ಬತ್ತನ ನಂಬರ್ ಪಂತಿಜೇರು ಸರಿ ಹಾಕಲು ಒಂದು ನಿಮಿಷ ಪನ್ಪ 65 ಅತ್ತಿ 65 ಶಿರ್ತಾಡಿ ಶಿರ್ತಾಡಿಯಾ ಸರಿ ನಂಬರ್ ಬಲ್ಲ ನಿಗಲ್ಲ ಪಾಸ್ ಇಜ್ಜಾ ಪಾಸ್ ತೋಲೆ ನಂಬರ್ ತೋಲೆ ಅತಿ ನಂಬರ್ 64 ಅವೆ ಬತ್ತನ. ಓ 64 64 ಬೆಳ್ಳಿಪಾಡಿ ಕೊಡಪಟ್ಟೆ ಬಿ. ಹಾ 11. ಸತ್ಯಗರಡು ಬರೋದು ನಂಬರ್ 61. ನಂಬರ್ 61 ಪುತ್ತೂರು ಕಂಪ ಜತಿನ್ ಸುದರ್ಶನ್ ನಾಯ್ಕ ನವರದಲ್ಲಿ ಚಾನ್ಸ್ 14-52. ಸತ್ಯಕರಡು ನಂಬರ್ 81 ಜೆಎಂಜೆ ಸಾಲೆತ್ತೂರು ರವಿಡ್ ಸೋಜರ ನವರದಲ್ಲಿ ಚಾನ್ಸ್ ತರಲು ಸತ್ಯಕರಟು. ಧರ್ಮ ಕರೆಕ್ಟ್ ನಂಬರ್ 103. ಹಲೋ 19ನೇ ವರ್ಷದ ಕಕ್ಕೆ ಪದದ ಸತ್ಯಧರ್ಮ ಜೋಡುಕರೆ ಕಂಬಳಕೋಟ ಜಿಲ್ಲಾ ಕಂಬಳ ಸಮಿತಿ ಉಪಾಧ್ಯಕ್ಷರು ಮಾಳ ಆನಂದ ನೆಲೆ ಶೇಖರ್ ಶೆಟ್ರಿ ಪುರ್ತುಗುನ ಮಡಪ ಜೊತೆ ಒಂದುಲೇರಿ. ಮಾಳ ಆನಂದ ನೆಲೆ ಶೇಖರ್ ಎ ಶೆಟ್ಟರಿಗೆ ಕಂಬಳ ಸಂಘಟಕನ ಪರವಾದ ಸೇರಿದ ಸಮಸ್ತ ಕಂಬಳ ಅಭಿಮಾನಿನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಬರ್ತಾರೆ ನಂಬರ್ 81 ಜೆಎಂಜೆ ಸಾಲೆತ್ತೂರು ರವಿ ಡಿಸೋಜರ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತರಲು. ನಂಬರ್ ಇದೆ ನಂಬರ್ 81. ನಂಬರ್ 81 ಜೆಎಂಜೆ ಸಾಲೆತ್ತೂರು ರವಿ ಡಿಸೋಜನ ನವರದಲ್ಲಿ ಚಾನ್ಸ್ ತರಲು 13-85. 13-95. ಸತ್ಯಕರಟು ನಂಬರ್ 99 ಪೆರಾರ ಮಂಡಬಿಟ್ಟು ಗೊತ್ತು ಶ್ವೇತಕುಮಾರ್ ಶ್ವೇತಕುಮಾರನ ನವರದಲ್ಲಿ ಚಾನ್ಸ್ ತರಲು ಸತ್ಯಕರಟು ಅಲ್ಲ. ಸರಿ ಮತ್ತೆ ಸರಿ ಮತ್ತೆ ನಂಬರ್ 103. ಅಣ್ಣ ಬಲ್ಲದ ಎಲ್ಲೇನಾಗ್ಲಿ ಬಲೆ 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 ಕಟ್ಟೆತಾರದಾಗಲಿ ಬಲೆ ಮಂಜುಟಿ ಬಲೆ ಅರೆ ಸರಿ ಮತ್ತೆ ಬೋಳಿಯಾರು ದೇವರಗುಂಡಿ ಆದಿಲ್ ಸಾಹೇಬರ್ನ 2ನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ಧರ್ಮ ಕರಟುಲ್ಲ. ಸತ್ಯ ಕರಟು ನಂಬರ್ 99 ಕೊಡ್ತಾರೆ. ಪತ್ತೊಂದು ಪತ್ತೊಂದು ಬುರ್ದು ಪತ್ತೊಂಡೇರ ಬುರ್ದು ಪತ್ತೊಂಡೇರು. ಬರ್ತಾರೆ ನಂಬರ್ 99 ಪೆರಾರ ಮಂಡಬೆಟ್ಟು ಗೊತ್ತು ಶ್ವೇತಕುಮಾರನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತರಲು. ಪೆರಾರ ಮಂಡಬೆಟ್ಟ ಗೊತ್ತು ಶ್ವೇತಕುಮಾರ್ ರೈಕಲ್ನ ನಾವರದಲ್ಲಿ ಚಾನ್ಸ್ ತರಲು. 14-87. ಸತ್ಯಕರೆಟ್ ನಂಬರ್ 94 ಹಳದಂಗಡಿ ಶೇಷ ರಮೇಶ್ ಕುಮಾರ್ ನಂಬರ್ 103 103 103 ಸತ್ಯಕರೆಟ್ ನಂಬರ್ 94 ಹಳದಂಗಡಿ ಶೇಷ ರಮೇಶ್ ಕುಮಾರ್ ನವರದಲ್ಲಿ ಚಾನ್ಸ್ ತರಲು ಸತ್ಯಕರೆಟ್ 94. ಬನ್ನಿ ಬನ್ನಿ ಬನ್ನಿ. ಒಂದು ಕಾಲು ಗಂಟೆ ಒಂದು ಮುಕ್ಕಾಲು ಗಂಟೆ ಉಲೈನಿಗೆ ಕರೆಕ್ಟ್ ಅವಕಾಶ ಉಂಟು. ಹಲೋ ಕರೆಕ್ಟ್ ಜನ ಮಾತ್ರ. ಹಲೋ ಸತ್ಯಕರೆಟ್ ನಂಬರ್ 85 ಅಭಿ 85 ಬಲೆ ಕೊಂಬೇಲು ಗೊತ್ತು ಪ್ರಶಾಂತ್ ಜಾರಪ್ಪ ಪೂಜಾರನ್ನು ನವರದಲ್ಲಿ ಚಾನ್ಸ್ ತರಲು ಸತ್ಯಕರೆಟ್ ಬಲೆ. ವಿಜಯಣ್ಣ ಬರ್ಪನ ಶನಿವಾರ ಬೆಂಗಳೂರದ ಕಮಲ ಆಯ್ತಾ, ಮಿತ್ತ ಶನಿವಾರ ಕಮಲ ಇಜ್ಜಿ ಅಲ್ಲಿ ಬೊಕ್ಕದ ಶನಿವಾರ 9ನೇ ತಾರೀಕಿಗೆ ಬಾರಾಡಿ ಬಿಡದ ಸೂರ್ಯಚಂದ್ರ ಜೋಡ್ಕರೆ ಕಮಲ ಅತ್ತ ಕಮಲಗು ನಾಯರ್ದ ಎಲ್ಲೆಲ್ಲ ನಾಯರ್ದ ಮಲ್ಲಲ ಒಂದೇ ಪುರ್ತುಗು ಜಪರ ಒಟ್ಟಿಗೆ ಬಲ್ಲದ ಎಲ್ಲ ಬಲ್ಲದ ಮಲ್ಲಲ ಒಟ್ಟಿಗೆ ಜಪರ ಅಂದ. ಬೆಲಾಲು ಹಲೋ ಹಲೋ ಬೆಲಾಲು ಶಶಿ ಬೆಲಾಲು ಶಶಿ 7 ತಾರೀಕು ಬರಡು ನಂಬರ್ ಬಲ್ಲೆ. ಸತ್ಯಕರೆಟ್ ನಂಬರ್ 85 ಅಣ್ಣ ಧರ್ಮಕರ್ತಕಲು ಬ್ರದರ್. ಸತ್ಯಕರೆಟ್ ನಂಬರ್ 85 ಕಲಾಯ ಕೊಂಬೇಲು ಗೊತ್ತು ಪ್ರಶಾಂತ್ ಜಾರಪ್ಪ ಪೂಜಾರನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತರಲು. ಧರ್ಮ ಕರೆಕ್ಟ್ ನಂಬರ್ 23. ನಂಬರ್ 29. ಉಜಿರಬೆಟ್ಟು ಬಂಗಾರಕಟ್ಟೆ ಸಾಹುಲ್ ಹಾಮಿದರ ನವರದಲ್ಲಿ ಚಾನ್ಸ್ ತರಲು ಧರ್ಮಕರಡೆ ಬರನಪ್ಪನ ಉಜಿರೆ ಬಂಗಾರಕಟ್ಟೆ ಸಾಹುಲ್ ಹಾಮಿದರ ನವರದಲ್ಲಿ ವಿಭಾಗದ ಚಾನ್ಸ್ ತರಲು. ಹಲೋ ಸುದೀಪರ 85 ನಂಬರ್ದೊಂದು ಸಮಯ ಪನ್ಲಿಗೆ 85 ನಂಬರ್ದೊಂದು ಸಮಯ ಪನ್ಲಿ ಇತ್ತ ಬತ್ತನ 85 ನಂಬರ್ ದತ್ತೆ ಅನ್ನಂದು. ಹಾ ಹಾ ಅಣ್ಣ ಬಲೆ ನೆಕ್ ಬಲೆ ಬಲ್ಲದಲ್ಲಿ ಹಾಕ್ಲೆ ಕಡುದಾರದ ಬರ್ತಾರೆ. ಹಾ ಹೋಗು. ಹಲೋ ಸುದೀಪರೇ 107 ನಂಬರ್ದೊಂಜಿ ಪುದರ್ ಪನ್ಲೆಗೆ ಹಿರೇಬಂಡಾಡಿ ಪೆರಾಬೆ ಹರೀಶ್ ಸತ್ಯಕರೆಟ್ ನಂಬರ್ 107 ಒಂಜಿ ಪಾಲ್ದಕ್ಲು రెండు ಪಾಲ್ದಕ್ಲು ಕಜಕಾರ ಕೊಂಡು ಬಳಿ. 107 ಹಿರೇಬಂಡಾಡಿ ಪರಬೆ ಹರೀಶ್ ಶೆಟ್ಟರ್ ನಾವರದಲ್ಲಿ ಚಾನ್ಸರ್. ಹಿರೇಬಂಡಾಡಿ ಹರೀಶ್ ಶೆಟ್ಟರ್ನ ನಾವರದಲ್ಲಿ ವಿಭಾಗದ ಚಾನ್ಸರ್. 16-22. ಸತ್ಯ ಕರೆಕ್ಟ್, ಸತ್ಯ ಕರೆಕ್ಟ್ ನಂಬರ್ 95 ಕಜಕಾರ ಕುರಂಜಲೋಡಿ ಶ್ರೇಣಿದಿ ವಾರಿಜ ಸುಂದರ್ ಕೆ ಪೂಜಾರಡ ಒಂದನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ಸತ್ಯ ಕರೆಕ್ಟ್ ಅಲ್ಲ. ಅಡೆ ಚಾನ್ಸ್ ಮುಗಿನದೆ, ಅಡೆಗೆ ಚಾನ್ಸ್ ಮುಗಿಲಕ. ಹಲೋ, ಒಂದೊಂದು ಪಾಲ್ ದಾಖಲೆ ಬತ್ತಿ ಕೂಡಲೇ ಬಲ್ಲದಲ್ಲಿ ಜಬಡ ಅವರಿಗೆ. ಸರಿ ಸರಿ ಸರಿ. SCDCC bank doctor MN Rajendra Kumar ಸಾರಥ್ಯದಲ್ಲಿ ಯಶಸ್ವಿಯಾಗಿ ಕಾರ್ಯನಿರ್ವಹಿಸುತ್ತಿರುವ ಬ್ಯಾಂಕ್ ಸತತ 19 ವರ್ಷಗಳಿಂದ ರಾಜ್ಯ ಅಪೆಕ್ಸ್ ಬ್ಯಾಂಕ್ ಪ್ರಶಸ್ತಿ, 18 ವರ್ಷಗಳಿಂದ ನಬಾರ್ಡ್ ಪ್ರಶಸ್ತಿ ಪುರಸ್ಕೃತ ರಾಜ್ಯದ ಏಕೈಕ ಸಹಕಾರಿ ಬ್ಯಾಂಕ್. ದಕ್ಷಿಣ ಕನ್ನಡ, ಉಡುಪಿ ಜಿಲ್ಲೆಗಳ ಜನರ ಸಮಗ್ರ ಅಭಿವೃದ್ಧಿಗೆ ವಿಶೇಷ ಸಾಲ ಯೋಜನೆ, ಗೃಹ ಸಾಲ, ಕೃಷಿ, ಹೈನುಗಾರಿಕೆ, ಶೈಕ್ಷಣಿಕ ಸಾಲ, ವ್ಯಾಪಾರ, ವಾಹನ ಸಾಲ, ಚಿನ್ನಾಭರಣಗಳಿಗೆ ಈಡಿನ ಸಾಲ ಹಾಗೂ ಇನ್ನಿತರ ಸಾಲ ಸೌಲಭ್ಯಗಳಿಗೆ ಸುಲಭ ಹಾಗೂ ತ್ವರಿತಗತಿಯ ಸಾಲ ನೀಡಲಾಗುವುದು. ಹೆಚ್ಚಿನ ಮಾಹಿತಿಗಾಗಿ ನಿಮ್ಮ ಹತ್ತಿರದ ನಮ್ಮ ಶಾಖೆಗಳನ್ನು ಸಂಪರ್ಕಿಸಿ. ಎಸ್ಸಿಡಿಸಿಸಿ ಬ್ಯಾಂಕ್, ಪ್ರಧಾನ ಕಚೇರಿ, ಉತ್ಕೃಷ್ಟ ಸಹಕಾರಿ ಸೌಧ, ಕೊಡಿಯಾಲ್ಬಾಯಿ, ಮಂಗಳೂರು. ಸಂಪೂರ್ಣ ಭರವಸೆಯ ವ್ಯವಹಾರದೊಂದಿಗೆ ನಿಮ್ಮ ಹಾಗೂ ನಿಮ್ಮ ಕುಟುಂಬದ bank. Affordable homes in the heart of the city with luxurious beyond your wildest imagination. Yes, it's unbelievable but true. Everything is possible. At Rohan City in Bejai, Mangalore, 550 apartments, more than 250 commercial spaces, an 80,000 square feet best city club, and many more facilities. For just rupees 31,000 per month installment, 10% special discount for teachers, police, journalists, and defense personnel. Last few days left. Rohan City, a lifetime of blissful living. ಬಲ್ಲದ ಎಲ್ಲಿ ಬದಕಂತ ಬಡಲಿ ಅಕ್ಲೇನ್ ಬಕ ಮಧ್ಯ ಚಾನ್ಸ್ ಮನ್ಪುಗ ಅಂದ ಇದನ್ನ ಕೂಡ್ಲೆ ಬರಡು ಈ ಕಡೆ ಗಿಡಗ ಧರ್ಮ ಕರೆಕ್ಟ್. ಜಬರಿ ಜಬರಿ ತಯಾರುಳ್ಳೇನು ಪತ್ರಾವರ ಗಟ್ಟಿಗೆ ನಮ್ಮ ಹಲೋ రెండు ಜೊತೆ ಚಾನ್ಸ್ ಬಿಡ್ರ ಬಾಕಿ ಉಂಡತ್ತೆ ಅಂದ್ರೆ ಅಗ್ಲಿ ಧರ್ಮ ಕರೆಕ್ಟ್ ಬಿಡ್ಪಾಲೆ. ಅವ ಅಕಲ್ ಧರ್ಮ ಕರೆಕ್ಟ್ ನಿಖಿಲ್ ಅಲ್ಪ ಸತ್ತ ಕಡೆ ಚಪ್ಪಡ್ಲಿ ಯಾಕಂದ್ರ ದುಮ್ಮುಂಡತಿ. ಸಾಲು ಒಂಜಿ ಮರ್ಯಾದಿ ಪ್ರತಿ ಕಂಬಳ ಸಮಿತಿ ಇಟ್ಲ ಅಂಚನೆ ಕಟ್ಟಪದೋದ ಪುತ್ತಜಿನ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಳ ಕೂಟೋಡ್ಲ ಎಲ್ಲ ಯಜಮಾನರಕ್ಲಿನ ಶಾಲು ಪಾರ್ದು ಕರಿಕೆ ಜಪ್ಪುನಗ ಒಂಜಿ ಮರ್ಯಾದಿ ಗೌರವವನ್ನು ಕೊಡ್ದು ಕರಿಕೆ ಜಪ್ಪವನ್ನು ಕೊಡ್ದು ಕಟ್ಟಪದೋದನ ಅಂಚನೆ ಕಂಬಳ ಸಮಿತಿ ಹಾಕಲ್ಲ ಶಾಲು ಪಾಡು ತಯಾರಾದ ಕೊಡು. ಒಂಜಿ ಪದ್ಯ ಮಧ್ಯಾಹ್ನದ ದೊಂಬುದ ಪೊಟ್ಟುಗಳ ಆ ಬ್ಯಾಂಡ್ದ ಸಂಗೀತದ ಸಂತೋಷಡು ಒಂಜಿ ತಂಪುಡು ಇರು ಜಪ್ಪುಡು ಬಲ್ಲು ದೇಶೀಯ ಭಾಗದಕ್ಕೆಲ್ಲ ಜಪ್ಪುಡ ಪೊರ್ತು ಪತ್ತೊಂದನೇ ವರ್ಷದ ಕಕ್ಕೆ ಪದವದ ಸತ್ಯಧರ್ಮ ಜೋಡುಕರೆ ಕಂಬಳ ಕೂಟವು ನಾವಲ್ಲಿ ಭಾಗದಲ್ಲೂ ಬಲುವಲ್ಲಿ ಭಾಗದಲ್ಲೂ ಕೂಟದ ಭಾಗವಿದ್ದಾರೆ ಕರೆಕಿದ ಕಡೂರಿ ಮಾಲಿಕ ಮನೆ ವಿವೇಕ ಪ್ರಮುಖರ ಬಲ್ಲದಲ್ಲಿಯ ಭಾಗದಲ್ಲೂ ಕರಗಿ ತತ್ತೊಂದಿಲ್ಲ. ತಿರುವುಟು ನಾಡು ಡೆಲ್ಲಿಯ ಭಾಗದ ಗಪ್ಪುಳ ಕೊಡ್ತು ಅದಕ್ಕೆ ಬೆಳಿಗ್ಗೆ ಬಲ್ಲದಲ್ಲಿಯ ಭಾಗದ ಕಲ್ಲ ಭಾರಿ ಪೊನ್ನುಡು ಎಲ್ಲಿ ಕಂಬಳ ಕೂಟದ ಭಾಗವಹಿಸಿದರೆ ಕರಗಿ ತಪ್ಪುನ ಪೊಲ್ಲು ಕಂಬಳ ಕೂಟಡು ಅవి ಬೇತೆ ಬೇತೆ ಬಣ್ಣದ ಮೊಂಡಾಸೆ ಬೇತೆ ಬೇತೆ ದುತ್ತೈತೋಡು ಭಾಗವಹಿಸುವ ಅವನಿ ದೊಡ್ಡ ಬಣ್ಣದ ಪಡೆದು ಆ ದೊಡ್ಡ ಎಲ್ಲಿಯೂ ಹೋಗದ ಕಂಬಳಗಲ್ಲ. ಬಲೆ ಬಲೆ ರೋಜಪ್ಪಾಡಿ ಬಣ್ಣನ ಪ್ರವೀಣ್ ಕುಮಾರ್ ಎನ್ನ ಬಲ್ಲದೆಲ್ಲಿಯ ಭಾಗದಲ್ಲೂ ಕರಗಿದ ಹೋಗಲ್ಲ. ರೋಜಪ್ಪಾಡಿದ ರೋಜಪ್ಪಾಡಿ ಬಣ್ಣನ ಪ್ರದೀಪ್ ಕುಮಾರಿನ ಬಲ್ಲದೇವ ಭಾಗದಲ್ಲೂ ಪದವಾದ 19 ವರ್ಷದ ಕೂಟವು ಭಾಗವಹಿಸಿದ್ದಾರೆ. ಕರಗಿ ಜಾತ್ರೋದರನ್ನ ತುಳುನಾಡದಲ್ಲಿ ಜನಪದ ಕ್ರೀಡೆ ಅವು ಕಂಬಳ ಹಾಕುತ್ತಾರೆ. ಮರವಡಿ ಹೊಸಮನೆ ಪ್ರಕಾಶ್ ಡಿಸೋಜರ್ನ ಬಲ್ಲದಲ್ಲಿಯ ಭಾಗದಲ್ಲೂ ಕೂಟದ ಭಾಗವಹಿಸಿದ್ದಾರೆ. ಕರಗಿ ಜಾತ್ರೋದರೇ ಮರವಡಿ ಹೊಸಮನೆ ತಕ್ಕಲು ಬೇತೆ ಬೇತೆ ಬಣ್ಣ ಬಣ್ಣದ ಗುಂಡೈತಲು ಎಲ್ಲರೊಂದು ಅಲಂಕಾರ ಮಾಡ್ತದೆ. ಇಲ್ಲದ ಪತ್ತೊಂದು ಬರ್ತದೆ ಕೂಡಲು ಭಾಗವಹಿಸಲು ಪೊರ್ಲು ಆ ಕಂಬಳದ ಗೌರವ ಕಂಬಳದ ಮರ್ಯಾದೆ ಕಂಬಳದ ಪೊರ್ಲೋಡು ಎಲ್ಲರೂ ಕೂಡಲು ಚಪ್ಪಲ ಪೊರ್ಲು ತೂಪವೇ ಒಂಜಿ ಪೊರ್ಲು. ಅಣ್ಣ ಬೆಂಗಳೂರು ಭಾಗವಹಿಸೋಣ ಬಲ್ಲ ಭಾಗದಕ್ಕೆಲ್ಲ ಬೆಂಗಳೂರು ಭಾಗವಹಿಸೋಣ ನಾಡ ಅವಳೊಂಜಿ ಗುರುತು ಮಂತೋಡು. ಮುಡಾರ ಬಜಗೋಳಿ ರಮ್ಯ ರತ್ನಾಕರ ಮಡಿವಾಳರನ್ನ ಬಲ್ಲದಲ್ಲೇ ಭಾಗದಲ್ಲೂ ಕರೆಗೆ ಜಂತುಳ್ಳರನ್ನ ಮುಡಾರು ಬಜಗೋಳಿ ರಮ್ಯ ರತ್ನಾಕರ ಮಡಿವಾಳರನ್ನ ಬಲ್ಲದಲ್ಲೇ ಭಾಗದಲ್ಲೂ. ಹಲೋ ಒಂದು ಚಾನ್ಸ್ ತರಲಿಲ್ಲ ಧರ್ಮಕರ ನಂಬರ್ 85 ಕಲಾಯ ಕೊಂಬೆಲೆ ಗುತ್ತು ಪ್ರಶಾಂತ ಜಾರಪ್ಪ ಪೂಜಾರನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತರಲು. ಹಾ ಪ್ರಧಾನ ತೀರ್ಪುಗಾರ ಹೌದು. ಆ ಕೂಟದ ಭಾಗವಹಿಸದೆ ಭಾಗವಹಿಸಿದ ಕೊಡ್ಪುಳಾರ ಎತ್ತೂರು ರಾಜು ಶಿಟ್ಟಾರ ಇಲ್ಲದ ಮೂರು ಮುಕ್ಕಡೆ ಈ ಭಾಗದಾರ ಒಂದು ಬೇತೆ ಬೇತೆ ಕಂಬಳ ಭಾಗವಹಿಸಿದ ಜವಾಬ್ದಾರಿ ಜೊತೆಗೆ ಆ ಬೆಂಗಳೂರದಲ್ಲಿ ಮೊದಲ ಜವಾಬ್ದಾರಿ ಉಂಟು. ಅಂದಂದು ಎತ್ತೂರು ರಾಜು ಶೆಟ್ಟಿ 19ನೇ ವರ್ಷದ ಕಕ್ಕೆ ಪದವನ್ನ ಸತ್ಯಧರ್ಮ ಜೋಡುಕರೆ ಕಂಬಳ ಕೂಟ ಆಗಮಿಸಿದರೆ ಅದರ ಅತ್ಯಂತ ಪ್ರೀತಿಪೂರ್ವಕ ಕೂಟವು ಸ್ವಾಗತ ಮಾಡುವುದಿಲ್ಲ. ಧರ್ಮ ಕರೆಕ್ಟ್ ನಂಬರ್ 85 ಕಲಾಯ ಕೊಂಬೆಲೆ ಗುತ್ತು 85 ಕಲಾಯ ಕೊಂಬೆಲೆ ಗುತ್ತು ಪ್ರಶಾಂತ ಜಾರಪ್ಪ ಪೂಜಾರನ ನಾವರದಲ್ಲಿ ವಿಭಾಗದ ಚಾನ್ಸಲರು ಧರ್ಮ ಕರೆಟುಲ ಬಿಡೋಣತ್ತೆ ಚಾನ್ಸ್ ತರಲನೆ. ಹಲೋ ಚಾನ್ಸ್ ತರಲ ಬಿಡ್ಪಾವಲತ್ತೆ. ಕಾರಿಂಜ ಬಾರಿಂಚಾರು ಸರೋಜಿನಿ ರಮೇಶ್ ಶೆಟ್ಟರ್ನೆಲ್ಲು ಬಲ್ಲದೆಲ್ಲಿ ಹೊರಗಡೆ ಕರೆಕ್ಟ್ ಜಂತುವಲ್ಲಿರಣ್ಣ ದಾದ ಪಲ್ಲೆಣ್ಣ ಚಾನ್ಸ್ ತರಲೇ ಬಿಡ್ಪಾವಲತ್ತೆ ಧರ್ಮ ಕರೆಕ್ಟ್. ಹಾ ಪಡ್ಲಿ ಅಣ್ಣ ಚಾನ್ಸ್ ಹಾಕಿ ಬಂದಾಗ ಒಂಜಿ ಚೂರು ಬ್ಯಾಂಡ್ ಕಮ್ಮಿ ಬರ್ತಾರೆ. ನಂಬರ್ 85 ಕಾರಂಜ ಕೊಂಬೆಲು ಗೊತ್ತು ಪ್ರಶಾಂತ ಜಾರಪ್ಪ ಪೂಜಾರನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತರಲು. ಕಾರಂಜ ಕೊಂಬೆಲು ಗೊತ್ತು ಪ್ರಶಾಂತ್ ಜಾರಪ್ಪ ಪೂಜಾರನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತರಲು ಧರ್ಮ ಕರೆಕ್ಟ್ ಕಾರಿಂಜ ಕೊಂಬೇಲು ಗುತ್ತು 7 0 2 70 02. ಅಜ್ಜಾರು ಕೆಂಜೂರು ಮೌಲ್ ಸಾಹೇಬರ್ನ ಬಲ್ಲದ ಎಲ್ಲಿಯ ಭಾಗದ 1ನೇ ನಂಬರ್ದ ರಡನೇ ನಂಬರ್ ದೆಂಡು ಮೊದಲನೇ ಭಾಗಡೆ ಕರಕಿ ಜಾತೊಂದುಲ್ಲೆರಣ್ಣ ಅಜಾರು ಎ ಅಜಾರು ಬಿ. ಅಣ್ಣ ಪಲ್ಲು ಬಿಚ್ಚ ಕೊರಡು. ಮೊದಲ ಎಲ್ಲಕ್ಕೂ ಮಂಜೊಟ್ಟಿ ಖಾಲಿ ಅದಕ್ಕೆ ದಾನ ಬೈತಾರೆ ಏಲರ್ಮ ಜತೆಯರು ಕೂಟುಡು ಭಾವ ಯೋಜನೆ ಕರಕಿ ಜಾಯಿಲ್ಲ ನಿಕ್ಕಳೆಲ್ಲ ಪೊರ್ತು ಪಂತ ದಯಮಲ್ತದ ಬರೋಡು ಒಟ್ಟು ಒಟ್ಟಿಗೆ ಹೌದು ಎಲ್ಲಕ್ಕೂ ದಯಮಲ್ತು ಗಮನಿಸೋಣ. ಕಡಾರಿ ಮಾಳಿಗೆ ಮನೆ ವಿವೇಕ್ ಪ್ರಭುಕ್ಲೇನ ನಾವರದಲ್ಲಿ ಬಲದಲ್ಲಿ ವಿಭಾಗದ ಜತಿಯರ್ಲು ಧರ್ಮ ಕೊಡ್ತಾರೆ. ಕಡಾರಿ ಮಾಳಿಗೆ ಮನೆ ವಿವೇಕ್ ಪ್ರಭುಲ ವಿಭಾಗದ ಜತಿಯರ್ಲು ಬಲ್ಲದಲ್ಲಿ ವಿಭಾಗದ ಜತಿಯರ್ಲು ಕಡಾರಿ ಮಾಳಿಗೆ ಮನೆ ವಿವೇಕ್ ಪ್ರಭುಕ್ಲೇನ ಕಡಾರಿ ಮಾಳಿಗೆ ಮನೆ ವಿವೇಕ್ ಪ್ರಭುಕ್ಲನ ಜತಿಯರ್ಲು ಧರ್ಮ ಕಲಿತ ಬರೋದಿಲ್ಲ. ಬೊಟ್ಟೊಲ್ಯನ ಬೊಟ್ಟೊಲ್ಯ ಅವೇ ಚಾನ್ಸ್. ಶ್ರೀ ರಾಮಾಂಜನೇಯ ಗೆಳೆಯರ ಫಲಕ ರಿಜಿಸ್ಟರ್ಡ್ ಮೈರ ನೆತ್ತ ಜವನರ್ನ ಅಟ್ಟನೆಂಡು ಕರಿನ 10 ವರ್ಷ ಯಶಸ್ವಿ ಕಂಬಳಕೂಟ ಆಯೋಜನೆ ಅದು 19ನೇ ವರ್ಷದ ಕಂಬಳದ ಸಂಭ್ರಮ ನಮ್ಮ ಮಾತವಲ್ಲ. ಈ ಭಾಗಡ್ಲ ಒಂಜಿ ಪೊರ್ಲುದ ಕಂಬಳದ ಆಯೋಜನೆ ಅವಡಂದಾಂಡ ಐಕ್ ಒಂಜಿ ಆತ್ ಜನ ಹಳೆಯಂಗಡಿ ಕೊಪ್ಪಳ ಹಳೆಯಂಗಡಿ ಜಿಲ್ಲಾ ಕೊಪ್ಪಳ ನಂದಗೋಕುಳ ಕಕ್ಕೆಪದವದ ಕಂಬಳದ ಮಾರ್ಗದರ್ಶಕರು ಗೌರವಾನ್ವಿತ ರಾಜೀವ್ ಶೆಟ್ಟಿ ಇರ್ತೂರು ಬೆನ್ನ ಗೌರವ ತೀರ್ಪುಕಾರರ ಮಂಡಳಿದ ಅತ್ಯಂತ ಗೌರವಪೂರ್ವಕವಾಗಿ ಸ್ವಾಗತ. ಕಕ್ಕೆಪದವದ 19ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಳ ಕೂಟಕ್ಕೆ ಗೌರವಾನ್ವಿತ ರಾಜೀವ್ ಶೆಟ್ಟಿ ಇರ್ತೂರು ಮೇರೆಗೆ ಅತ್ಯಂತ ಗೌರವಪೂರ್ವಕವಾದ ವೇದಿಕೆಯ ಮೇಲೆ ಗೌರವ ಬಂದ ಅಣ್ಣ ಎಲ್ಲ ಬಿಡೋರ್ಚಿ ಒಂಚೂರು. ಹಲೋ ಹಲೋ ಒಂದು ನಿಮಿಷ ಒಂಚೂರು ವೈರ್ ಹೋಯ್ತು ಅಂದ್ರೆ ಮಂಜೋಡಿ ಸ್ವಲ್ಪ ಒಂದು ನಿಮಿಷ ಅಣ್ಣ ಅಣ್ಣ ಉಂಟಲ್ಲ ಚೂರು ಕರೆಕ್ ಜಪ್ಪನೆ ಇರ್ಲಿ ಚೂರು ಅಪ್ಪದ ಬರಿಗೆ ಪೌಂಡೆಡ್ ಎತ್ತನೆ ದಂಡದ ಬರಿದ ಗಿಡ ಒಂದಿಲ್ಲ ಇರ್ಲಿ ದಯಮಾಲ್ತದೆ. ಅವಕಾಶ ನಿಕ್ಲಿ ಬುಕ್ಕ ಮಂಚೋಡಿ ಜಬ್ಬರಿಸಿ ಮಾತ ಪೊರ್ತು ಪೊರ್ತು ಜವಾಬ್ದಾರಿ ದಾನ ಮಾತ್ರ ಈಗ ಒಂಜಿ ಕೊರು ದಯಮಂತು ಸಂತೋಷ ನಿಕ್ಲಿ ಸ್ವೀಕಾರ ಮಂತೋಡು ಒಂಜಿ 5 ನಿಮಿಷ ಅವಕಾಶ ಉಂಟು. 5 ನಿಮಿಷದೊಳಗನ್ನ ಮಂಚೋಡಿ ಜರ್ತದೆ ಜಾಗದಲ್ಲಿ ಕೊಟ್ಟು ಪಾಲು ಪಡೆಯುವಂತೆ ನಮ್ಮೊಟ್ಟಿಗೆ ಸಹಕಾರ ಕೊಡು ಮತ್ತು ವಿನಂತಿ ಮತ್ತೊಂದಿಲ್ಲ. ಹಲೋ ಹಲೋ ಬಿಡ್ಪಾವಲಿ ಓ ಚತ್ತಿಯರ್ಲೇನು ಬಿಡ್ಪಾವಲಿ ಬುಡ್ಪಾಲಿ ಆಂಡ್ ಆ ಬುಡ್ಪಾಲೆ ಅಣ್ಣ ಬುಡ್ಪಾಲೆ ಹಾ ಓ ಸರಿ ಮಾಡ್ತೀರ ಅಲ್ಲೇ. ಬರ್ತಾರೆ ನೋಜಿಪ್ಪಾಡಿ ಸ್ಪಂದನ ಪ್ರವೀಣ್ ಕುಮಾರನ ಬಲದಲ್ಲಿ ವಿಭಾಗದ ಜೊತೆಯಲ್ಲೂ ನೋಜಪ್ಪಾಡಿ ಸ್ಪಂದನ ಪ್ರವೀಣ್ ಕುಮಾರನ ಬಲದಲ್ಲಿ ಜೊತೆಯಲ್ಲೂ ಧರ್ಮ ಕಾರ್ಯಕ್ರಮ ನೋಜಿಪ್ಪಾಡಿ ಸ್ಪಂದನ ಪ್ರವೀಣ್ ಕುಮಾರ್. ಅಣ್ಣ ಕಳಂದಲೆ ಭುವನೇಶ್ವರಿ ಈ ತರಕ್ಕೆ ಬರಡು. ವಿಶ್ವನಾಥನ್ ಲೆಪ್ಪಲೆ ಜೂರು ಆ ದಾದ ವಿಶ್ವನಾಥನ ಕಥೆಯನ ಮೂಜಿ ಬೆಟ್ಟಾಕಿ ಮಂಜೊಟ್ಟಿದೆ. ಎರ್ಮಲ್ಲು ಎಮ್ಮಾಳ್ ಪುಚ್ಚಟ್ಟು ಬೀಡು ಸಾಯಿ ಬಾಲಚಂದ್ರ ಎರ್ಮಾಲೆ ಪುಚ್ಚಟ್ಟು ಬೀಡು ಎರ್ಮಾಳು ಪುಚ್ಚಟ್ಟು ಬೀಡು ಸಾಯಿ ಬಾಲಚಂದ್ರ ನಡನೆ ನಮ್ಮ ಬಲದಿಲ್ಲ ಬಗಡೆ ಕೂಟೋಡು ಭಾಗವಹಿಸಿದರೆ ಕರೆಕ್ಟ್ ಕಲ್ಪನೆ. ಎರ್ಮಾಳು ಪುಚ್ಚಟ್ಟು ಬೀಡು ಎ, ಎರ್ಮಾಳ್ ಪುಚ್ಚಟ್ಟು ಬೀಡು ಬಿ. ಎರ್ಮಾಳ್ ಪುಚ್ಚಟ್ಟು ಬೀಡು ಎ, ಎರ್ಮಾಳ್ ಪುಚ್ಚಟ್ಟು ಬೀಡು ಬಿ. ಬಲ್ಲದಲ್ಲಿ ಮಗನೆಂದು ಕರಗಿದ ತೊಂದುಲಿರನು. ಬರ್ತಾರೆ ಮುಡಾರ ಬಜಗೋಳಿ ರಮ್ಯಾ ರತ್ನಾಕರ್ ಮಡಿವಾಳರನ್ನ ಬಲದಲ್ಲಿ ವಿಭಾಗದ ಜಾತಿಯಲ್ಲೂ. ಮುಡಾರು ಬಜಗೋಳಿ ರಮ್ಯಾ ರತ್ನಾಕರ ಮಡಿವಾಳರನ್ನ ಬಲ್ಲದಲ್ಲಿ ವಿಭಾಗದಲ್ಲೂ ಜತ್ತಿಯಲ್ಲೂ ಧರ್ಮ ಕರೆಕ್ಟ್ ಬರುತ್ತದೆ. ಮುಡಾರು ಬಜಗೋಳಿ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಬಲ್ಲದಲ್ಲಿ ವಿಭಾಗದಲ್ಲೂ 19ನೇ ವರ್ಷದ ಕಕ್ಕೆ ಪದವದ ಸತ್ಯಧರ್ಮ ಜೋಡುಕರೆ ಕಂಬಳ ಕುಟುಂಬ ಬಲ್ಲದಲ್ಲಿ ವಿಭಾಗದ ಭಾಗವಹಿಸಿದ್ದಾರೆ. ಸುರಕ್ಷವು ಪಾಂಚಜನ್ಯದಕ್ಕೂ ಕರಕಿ ಜಾತದಲ್ಲಿ. ಮರವಡಿ ಹೊಸಮನೆ ಪ್ರಕಾಶ್ ಡಿಸೋಜರ್ನ ಬಲದಲ್ಲಿ ವಿಭಾಗದ ಜಾತಿಯಲ್ಲೂ. ನರಿಕೊಂಬು ಎದ್ದೇಳು ಭಂಡಾರದ ಮನೆ ಶರತ್ಕುಮಾರ್ ಪೂಜಾರನ ಬಲದಲ್ಲಿ ಮೊದಲು ಕರಗಿದ. ಮರವಡಿ ಹೊಸಮನೆ ಪ್ರಕಾಶ್ ಡಿಸೋಜರ್ನ ಬಲದಲ್ಲಿ ಜಾತಿಯಲ್ಲೂ. ಮರೋಡಿ ಹೊಸಮನೆ ಅದು ರಾಜನೇ ಬಣ್ಣಗ ಕಾಂತಾರನೆ ಉಳಿಸಲು ಶುರು ಮಾಡ್ತೀರಾಕಳು ಅದೇ ಬ್ಯಾಂಡ್ ಹಾಕಿಲ್ಲ ಭಾರಿ ಪದ್ಯ ಅನ್ನ. ಉಂಟಲ್ಲ ಉಂಟಲ್ಲ ದೂರ ಪತಂಗ ಹೋಗ್ಕೊಂಡು. ಪ್ರಕಾಶ್ ಮಹಾಬಲ ಕರ್ಕೇರಿನ ಹೊಲದಲ್ಲಿರುವ ಮಗದರಲು ಊಟೋಡು ಭಾಗವಹಿಸಿದರೆ ಕರಕಿದ ಬಳೆ ಅಣ್ಣ ಬಳೆ. ಹಿರಿಯಡ್ಕ ಮಾನಾಯಿ ಪ್ರಕಾಶ್ ಮಹಾಬಲ ಕರ್ಕೇರಿನ ನಡೆಗೆ ಸರಿ ಮಲ್ತು ಉತ್ತಲೇ ಅಣ್ಣ ಲೈವ್ ದಾಖಲೆಯರಿ ಲೈವ್ ದಾಖಲ ಒಂದು ವಿನಂತಿ ಮುಲ್ಪದ ಮೈಕಕ್ಕೆ ಏನೊಂದು ಇಜ್ಜಿಗೆ ಆ ತರತ ಮಾತ್ರ ಕೇಣಿಗೆ ಲೈವ್ ದಾಖಲ ವಿನಂತಿ ಮಲ್ತೊಂದುಲ್ಲ ಸರಿ ಮಲ್ತೊಂದುಲ್ಲೇರಿ ಸರಿ ವಯರ್ ಹೋಯ್ತೊಂದುಲ್ಲೇರಿ ವಯರೇ ಹೋಯ್ತೊಂದುಲ್ಲೇರಿ ಹೋಯ್ತೊನಿ ಹೋಯ್ತೊನಿ. ಅಣ್ಣ ಅಡಿಗೆ ಸರಿ ಮಾಡ್ಕೊಡು. ಜತ್ತಿಯರ್ಲ ನೀತು ಬರ್ತ ಮಲ್ಪರಜ್ಜಿ ನಿಕುಲು. ಸರಿ ಮಾಡ್ ಅಡಿಗೆ ಸರಿ ಮಾಡ್ಕೊಂಡು ಅಡಿ. ಅಣ್ಣ ಜತ್ತಿಯರ್ಲ ತಡ ಮಲ್ಪರಜ್ಜಿ. ಹಲೋ ಒಂದು ಚಾನ್ಸ್ ಬಾಕಿ ಉಂಟು ನಾಡ್ದು ಎಲ್ಲಿಯ ಅಣ್ಣ ನಕುಲ್ ಗೇಟ್ ದಲ್ ಪೊಲ್ಲೇರು. ಹಾ ಉಡುಪಲ್ಲ ಏನು ಧರ್ಮಗಳು ದಾಯಣ ಮುಳು ನಮ್ಮ ಬಲ್ಲದೆಲ್ಲಿಯ ಜತ್ತಿಯರ್ಲು ಮುಲ್ಪೊಲ್ಲೇರು. ಅಣ್ಣ ನಾವಡದಲ್ಲಿ ಚಾನ್ಸ್ ತಗೊಳ್ ಬರ್ತಾರ. 80 ಬಡಗ ಬಿಟ್ಟು ಕಲ್ಲಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ಹಳೆಯಂಗಡಿ ಕೊಪ್ಪಳ ನಂದ ಗೋಕುಲ ಯುವ ಬಲದೆಲ್ಲಿಯ ಜತ್ತಿಯರ್ಲು ಕಲ್ಲಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ಘಟನೆ ಮೊದಲು ಕರೆಕ್ಟ್ ಜಾತದಲ್ಲ. ಕಕ್ಕೆಪದೋದ ಕಂಬಲ ಕೂಟ ಸತ್ಯ ಧರ್ಮ ಅಂದ ಪಣಪುಣ ಆ ತುಳುನಾರ್ದ ದೇಕಿದ ಮಲ್ಲಾದಿಗೆದ ಮಹಿಮೆದ ಪುದರ್ನ ದೀದು ನನಾತು ವರ್ಷ ಸತ್ಯ ಧರ್ಮೋಡು ಈ ಭೂಮಿ ಮೆರೆಯೋಡು ಪಣಪುಣ ಒಂದು ವಿಚಾರಧಾರೆನ ಒತ್ತು ದೀದು ಬಾರಿ ಪೂರ್ಣ ಧರ್ಮದ ಪುದರ್. ಮೋಹನ್ ಸಾಹೇಬರ್ನ ಬಲ್ಲದ ಇಲ್ಲ ಅಡ್ಯಾರು ಕೆಂಚೂರು ಮೋಹನ್ ಸಾಹೇಬರ್ನ ಅಡ್ಯಾರು ಕೆಂಚೂರು ಮೋಹನ್ ಸಾಹೇಬರ್ನ ಪಲ್ಲದಲ್ಲಿ ಭಾಗದಲ್ಲೂ ಜತ್ತಿಯಲ್ಲೂ ಧರ್ಮ ಕರೆಕ್ಟ್ ಬರೋದಿಲ್ಲ. ಕಾರ್ಕಳ ನೆಕ್ಕಿಲಾಡಿ ಗೊತ್ತು ಪ್ರವೀಣ್ ಪ್ರದೀಪ್ ಕೋಟ್ಯಾಂಡ್ರನ ಬಲ್ಲದೆಲ್ಲಿಯ ಭಾಗದಲ್ಲೂ ಕೂಟದ ಭಾಗವಹಿಸ್ಯಾರೆ ಕಾರ್ಯಕ್ಕೆ ಜತ್ತದುಲ್ಲರನ್ನ ಕಕ್ಕೆ ಬದೋದ ಕೂಟಗೂ ಬಲ್ಲದೆಲ್ಲಿಯ ಭಾಗದಲ್ಲಿ ಭಾರಿ ಪೊರ್ಲುಡು. ಅದೇ ಸರಿ ಮಾಡ್ಕೊಡು. ಸರಿ ಪುನಃ ನೋಡು. ಕಾರಂಜ ಭಾರತೀಯರು ಕಾರಂಜ ಭಾರತೀಯರು ಸರೋಜಿನಿ ರಮೇಶ್ ಪೂಜಾರನ ಬಲದೆಲ್ಲಿ ವಿಭಾಗದ ಜಾತಿಯರು ಬಲದೆಲ್ಲಿ ವಿಭಾಗದ ಜಾತಿಯರು ರಮೇಶ್ ಶೆಟ್ಟರ್ನ ಧರ್ಮ ಕಲಿತ ಬತ್ತನವರು. ಅಣ್ಣ ಸರಿ ಮಾತಾಡ್ತಾರೆ ಸರಿ ಮಾತಾಡ್ತಾರೆ ತಡ ಮಲ್ಪರಜ್ಜಿ. ಅಡ್ಯಾರು ಕೆಂಚೂರು ಮೋನು ಸಾಹೇಬರ್ನ ರಡನ ನಂಬರ್ದ ಬಲದಲ್ಲಿ ವಿಭಾಗದ ಜಾತಿಯರು. ಅಡ್ಯಾರು ಕೆಂಚೂರು ಮೋಹನ್ ಸಾಹೇಬರ್ನ ಬಲದಲ್ಲಿ ವಿಭಾಗದ ಎರಡನೇ ನಂಬರ್ದ ಜತ್ತಿಯರ್ಲು ಅಜ್ಜಾರು ಕೆಂಚೂರು ಬಿ. ಅಣ್ಣ ಬಲದ ಎಲ್ಲಿಯ ವಿಭಾಗದ ಏರ್ಲೈನ್ ಜಮಾನ್ರಕ್ಲು ದಯದಿದ್ದು ಗಮನಿಸಾಲೆ. ಜತ್ತಿ ಏರ್ಲೈನ್ ಗಿಡವನ್ನು ಪೋಯಿನಕಲು ಕೂಡ್ಲೆ ನಿಕಲು ಚಾನ್ಸ್ ಗಿಡವರ ಗೇಟ್ ದಡೆ ಏರ್ಲೈನ್ ಪತ್ತೊಂದು ಬರಡು ಉಭಯ ಕಾರಣಗಳ ತಡಮಲ್ ಪರಿಚಯನ ಕೂಡ್ಲೆ ಬಲದ ಎಲ್ಲಿಯ ಚಾನ್ಸ್ ಗಿಡವರ ಗೇಟ್ ದಡೆ ಕೂಡ್ಲೆ ನಿಕಲು ಏರ್ಲೈನ್ ಪತ್ತೊಂದು ಬರಡು. ಅಣ್ಣ ನೋಡು ಚಾನ್ಸ್ ಗಿಡತ್ತೊಂದು ಬರ್ರೆ ಇಂಗ್ಲೋಟಿ ಸಾಕಾರ ಕೊರಡು ಬಲ್ಲದ ಎಲ್ಲಿಯ ವಿಭಾಗದ ಚಾನ್ಸ್ಗೆ ಗೇಟ್ ದಾಡಿ ಇರಲು ಪೋಡು. ಗಡ್ಡೆ ಕಾಲು ಗಂಟೆಗೆ ಹಲೋ ಗಡ್ಡೆ ಕಾಲು ಗಂಟೆಗೆ ನಾವಿರ್ದ ಮಲ್ಲ ವಿಭಾಗದ ಕಲಿಗೆ ಕಟ್ಟದು ಜಪ್ಪರೆ ಈ ಕಡೆ ಸೂಚನೆ ಕೊಡ್ತಾ ನಾವಿರ್ದ ಮಲ್ಲ ವಿಭಾಗದ ಕುಡೋರ ಪಣ್ಣೊಂದುಲ್ಲಣ್ಣ ಚಾನ್ಸ್ ಬೆರೀಕಿ ನಿಗಲು ಕಟ್ಟದ ತಯಾರ ದುಪ್ಪಡನ್ನ ಸಾಕಾರ ಕೊರಡು ನಾವಿರ್ದ ಮಲ್ಲ ವಿಭಾಗದ ಕಲು ಬಲ್ಲದಲ್ಲಿ ವಿಭಾಗದ ಚಾನ್ಸ್ ಬೆರೀಕಿ ನಿಖಲು ಭಾಗವಹಿಸ್ಯಾರೆ ತಯಾರ ದುಪ್ಪೋಡು ನಾವಿರ್ದ ಮಲ್ಲ ವಿಭಾಗದ ಕಲು. ಎರ್ಮಾಳ್ ಪುಚ್ಚಟ್ಟು ಬೇಡು ಸಾಯಿಶ್ ಬಾಲಚಂದ್ರ ಶೆಟ್ಟರ್ನ ಬಲದೆಲೆ ವಿಭಾಗದ ಜತಿಯರ್ಲು. ಎರ್ಮಾಳ್ ಪುಚ್ಚಟ್ಟು ಬೀಡು ಸಾಯಿಶ್ ಬಾಲಚಂದ್ರ ಶೆಟ್ಟರ್ನ ಬಲದೆಲೆ ವಿಭಾಗದ ಒಂದನೇ ನಂಬರ್ದ ಪತ್ತೊಂದು ಪತ್ತೊಂದು ಬೆಂಗಳೂರದ ಕಂಬಳ ಹಲೋ 25 26ನೇ ತಾರೀಕಿಗೆ 11 ಅದೇ ಭಾರಿ ನಿರೀಕ್ಷೆ ಇಪ್ಪಣಿ ಕಂಬಳ ಖಂಡಿತ ಕರಾವಳಿದ ಈ ಪ್ರದೇಶಡು ಕಂಬಳ ನಡತೊಂದಿತ್ತಂಡ ಮೂಜಿ ಜಿಲ್ಲೆಯಲ್ಲಿ ಐದು ಅಂಚಿ ಪೋದು ಒಂಜಿ ಸೀಮೆನ ಮೀರದು ಈ ತುಳುನಾಡದ ಪ್ರಖ್ಯಾತಿನ ಪಡೆಯಿನ ಈ ಒಂದು ಜನಪದ ಸಂಸ್ಕೃತಿ ಅನಾವರಣ ಆಯರ ಪುಣು ಎಲ್ಲಂಜಿ 25ನೇ ತಾರೀಕು ದಾನಿ ಈ ತಿಂಗಳದ ಶನಿವಾರ ದಾನಿ ಬೆಂಗಳೂರದ ಅರಮನೆ ಮೈದಾನಡು ಒಂದು ಮಾತ ನಮ್ಮ ಈ ಬಂಧುಲೆಗೆ ನಮ್ಮ ಈ ಭಾಗದಕ್ಲೆಗೆ ಮಾತೊಂಜಿ ಸಂತೋಷ ಕೊರ್ನ ಒಂಜಿ ಕಾರ್ಯಕ್ರಮ ಎಂಕುಲು ಆ ಕಂಬಳಗಳ ಪೋಡು ಬೆಂಗಳೂರದ ಕಂಬಳದ ಭಾಗವಹಿಸೋಣ ಮುಖಾಂತರವಾದ ಈ ತುಳುನಾಡದ ಕರಾವಳಿದ ಪ್ರತಿಷ್ಠೆನ ಎತ್ತರಿಸೋಣ ಈ ಕೂಟೋಡು ಎಂಕಿಲ್ಲ ಎಲ್ಲನಕ್ಕೆಲ್ಲ ಭಾಗವಹಿಸದು ನನಾತ ಹಿರಿಮೆ ಗರಿಮೆನ ಕೊರಡು ಪನ್ಪುಣ ಆ ಸಂತೋಷ ಎಲ್ಲನೇ ಜಮಾಂಟನಕ್ಲಿಗತೆ ಅಂದ್ರೆ ಸುಮಾರು ಜನ 100 ಜನದ ಮಿತ್ತು ಎಲ್ಲನೇ ಜಮಾಂಟನಕ್ಲು ತಮ್ಮ ನೋಂದವನಿನ ಮಲ್ಪುಣ ಮುಖಾಂತರವಾದ ನಂಗೆ ಆತ ಶಕ್ತಿ ಕೊಡ್ತೇವೆ. ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ಬಿ ಶೆಟ್ಟರ್ನ ಬಲ್ಲದಲ್ಲಿ ವಿಭಾಗದಲ್ಲೂ ಕೂಟಕ್ಕೂ ಭಾಗವಹಿಸ್ತಾರೆ. ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಶೆಟ್ಟರ್ನ ಬಲ್ಲದಲ್ಲಿ ವಿಭಾಗದಲ್ಲೂ ಕರೆಕಿದ ತೊಂದಲ್ಲಿ. ಪಲ್ಲೆ ಪಲ್ಲೆ ಜತಿಯಲ್ಲ ಅಡಿಗೆ ಸರಿಮಲ್ ತುತ್ತವಡು ಸುಮಾರು ವ್ಯವಸ್ಥೆಲೇನೆ ಕಂಬಳ ಸಮಿತಿ ಆಗಲಿ ಬೆಂಗಳೂರು ಸಮಿತಿ ಆಗಲಿ ನಂಗೆ ಪೋಯರ ಪೂರ ವ್ಯವಸ್ಥೆ ಮಲ್ತು ಕೊಡ್ತೀರಿ. ಮತ್ತೆ ಹಲೋ ಓ ಓ ಬೆಂಗಳೂರಿಗೂ ಬರ್ಪುನಕಲಿಗೆ ನಮ್ಮ ನೋಂದಾವಣಿಯನ್ನು ಮಲ್ತೋನಿತ್ತ ಜಿಲ್ಲಾ ಕಂಬಳ ಸಮಿತಿ ಬೆಂಗಳೂರು ಕಂಬಳ ಸಮಿತಿ ಮುಕ್ಕಲ ಮಾತ ಒಂಜಿ ನಿರ್ದೇಶನಡು ಒಂಜಿ ಸಲಹೆ ಸೂಚನೆದ ಮುಖಾಂತರವಾದ 150 175 ಜೊತೆಯಲ್ಲೂ ಕೂಟದ ಭಾಗವಹಿಸಲು ಪಣಪಣ ಇರಾದೆ ಕಂಬಳ ಸಮಿತಿ ತಕ್ಕಲ್ಲ ಇನ್ನಿತ್ತ ದಿನೊತ್ತಾನಿ ನಾಯರದ ಎಲ್ಲಿ ವಿಭಾಗದಕ್ಕಲ್ಲ ಕಕ್ಕೆ ಪದವು ಕಕ್ಕೆ ಇಂದಿರಾ ಮಹಾಬಲ್ ಶೆಟ್ಟರ್ನ ಬಲದಲ್ಲಿ ವಿಭಾಗದ ಜೊತೆಯರು ಕಕ್ಕೆ ಪದವು ಕಕ್ಕೆ ಇಂದಿರಾ ಮಹಾಬಲ ಶೆಟ್ಟರ್ನ ಬಲದಲ್ಲಿ ವಿಭಾಗದಲ್ಲೂ ಜತ್ತಿಯಲ್ಲೂ ಧರ್ಮ ಕಲಿತ ಬರೋದಿಲ್ಲ. ಶ್ರೀ ಮಹಮ್ಮಾಯಿ ಕಲ್ಲೇರಿ ಬೋಲ್ನಡ್ಕ ಜಿನ್ನಪ್ಪ ನಾಯ್ಕರ್ನ ಬಲ್ಲದಲ್ಲಿ ವಿಭಾಗದಲ್ಲೂ ಕರಕಿದ ತೊಂದುಲ್ಲಿ ಕಲ್ಲೇರಿ ಬೋಲ್ನಡ್ಕ ಜಿನ್ನಪ್ಪ ನಾಯ್ಕರ್ನ ಬಲ್ಲದಲ್ಲಿ ವಿಭಾಗದಲ್ಲೂ ಕೂಡ ಭಾಗವಹಿಸಿದರೆ ಕರಕಿದ ತೊಂದುಲ್ಲಿ. ಉಂತಲೆ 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 ಕಡೆಗೆ ಸರಿತ್ರ ಪಲ್ಲೆ ಯರ್ಮಾಳ್ ಪುಚ್ಚಟ್ಟು ಬೇಡು ಸಾಯಿಶ್ ಬಾಲಚಂದ್ರ ಶೆಟ್ಟರ್ನ ರಡ ನಂಬರ್ದ ಬಲದಲ್ಲಿ ವಿಭಾಗದ ಜೊತೆಯರ್ಲು ಯರ್ಮಾಳ್ ಪುಚ್ಚೊಟ್ಟು ಬೀಡು ಸಾಯಿಶ್ ಬಾಲಚಂದ್ರ ಶೆಟ್ಟರ್ನ ಬಲದಲ್ಲಿ ವಿಭಾಗದ ಬಿ ಹಲೋ ಪಲ್ಲೆ ಧರ್ಮ ಕರೆಕ್ಟ್ ಒಂಜಿ ಚಾನ್ಸ್ ಇರಲಿಲ್ಲ. ಓ 95 ಕಜಕಾರ ಕುರಂಜಲೋಡಿ ಎ ಕಜಕಾರ ಕುರಂಜಲೋಡಿ ಎ ನಂಬರ್ 95. ಸರಿ ಟೈಮಿಂಗ್ ಸೆಟ್ ಅಂಡೆ ತಕ್ಕ ಬುಡ್ಪಾಲೆ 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 ಅಣ್ಣ ಬಲೆ ಅಡೆಗೆ ಸರಿ ಮತ್ತು ಪನಡು ಮುಂತಾರೆ ಮುಂತಾರೆ ಅಡೆಗೆ ಸರಿ ಮತ್ತು ತಪ್ಪ ನೋಡು. ದಾನೆ ಪಲ್ಲೆ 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 ಹಲೋ ಓ ದಾನೆ ಬುಡುಪಾನೆ ಒಂಜಿ ಎರು ಒಂಥರಕ್ಕೆ ಏನೊಂದಿಜ್ಜಿ ಅಣ್ಣ ನಿಖಲ್ ತಡ ಮಲ್ಪರೆಜ್ಜಿ ಅಡ ಅಡಗೆ ಉಂತವಡು ಇತ್ತ ಉಂತವಡು ಬಲೆ ಅಡೆಗೆ ಸರಿ ಮತ್ತು ನಿಖಲು ಬರ್ತಾರೆ. ನಂಬರ್ 95 ಕಜಕಾರ ಪರಂಜಲೋಡಿ ಶ್ರೀನಿಧಿ ವಾರಿಜ ಸುಂದರ್ ಕೆ ಪೂಜಾರನ ಒಂದಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ಕಜಕಾರು ಕೊಳಂಜಿಲೋಡಿ ವಾರಿಜ ಸುಂದರ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ಸೇರಲು ಧರ್ಮ ಕರಿತ ಬರೋದಿಲ್ಲ. 14-17 ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ಪದ್ಮನಾಭರನ ಬಲ್ಲದಲ್ಲಿ ವಿಭಾಗದಲ್ಲಿ ಕರೆದಿದೆ. ಅಲ್ಲಿಪ್ಪಾದ ದೇವಸ್ಥೆ ಪಡೋರು ವಿಜಯ ವಿ ಕೋಟೆ ಅಂಡ್ರನ ಬಲ್ಲದಲ್ಲಿ ವಿಭಾಗದಲ್ಲೂ ಕಾರ್ಯಕ್ಕಿದ್ದ ತೊಂದರೆ ಬಲೆ ಅಲ್ಲಿಪ್ಪಾದ ದೇವಸ್ಥೆ ಪಡೂರು ವಿಜಯ ವಿ ಕೋಟೆ ಅಂಡ್ರನ ಬಲ್ಲದಲ್ಲಿ ವಿಭಾಗದಲ್ಲೂ ಕಾರ್ಯಕ್ಕಿದ್ದ ತೊಂದರೆ ಎ ಬಿ ಅಲ್ಲಿಪ್ಪಾದ ದೇವಸ್ಥೆ ಪಡೂರು ವಿಜಯ ವಿ ಕೋಟೆ ಅಣ್ಣ ಒಂದನೇ ನಂಬರ್ದ ಅಲ್ಲಿಪ್ಪಾದ ದೇವಸ್ಥೆ ಪಡೂರು ವಿಜಯ ವಿ ಕೋಟೆ ಅಣ್ಣನ ಎರಡನೇ ನಂಬರ್ದಿರಲು ಕಕ್ಕೆ ಪದವದ ಕೂಟವು ಭಾಗವಹಿಸಿದರೆ ಒಂದನೇ ನಂಬರ್ದ ಎರಡನೇ ನಂಬರ್ದಿರಲು ಕಾರ್ಯಕ್ರಮ ತೊಂದರೆ ಬಲ್ಲದಲ್ಲಿ ಭಾಗ ಬಿಡ್ತೇರೆ ಹಿರಿಯಡ್ಕ ಮಾನಾಯ್ ಪ್ರಕಾಶ್ ಮಹಾಬಲ್ಕರ್ ಕೇರಿನ ಬಲದ ಇಲ್ಲ ಜತ್ತಿಯರ್ಲು ಹಿರಿಯಡ್ಕ ಹಿರಿಯಡ್ಕ ಮಾನಾಯಿ ಪ್ರಕಾಶ್ ಮಹಾಬಲ ಕರ್ಕೇರಿನ ಬಲ್ಲದೆಲ್ಲಿಯ ವಿಭಾಗದಲ್ಲೂ ಜತ್ತಿಯಲ್ಲೂ ಧರ್ಮ ಕರೆಟ ಬರೋದಿಲ್ಲ. ಅಣ್ಣ ಬಲ್ಲದಲ್ಲಿ ಹಾಕಲಣ್ಣ ನನ್ನ ಮಂಜೊಟ್ಟಿ ಜಪ್ಪೇರೆ ಜಿನಿಕೆ ಅವಕಾಶ ಬೋಡಿತನ ಕೊಡ್ತಡು. ಹಲೋ ಹಲೋ ನಾವೆರ್ದ ಮಲ್ಲ ಇರ್ಲಿನ ಅಕ್ಲಿಗೆ ಎರಡು ಸತಿ ನಮ್ಮಲ್ಲಿ ಎತ್ತೊಂಡ ಬಲ್ಲದಲ್ಲಿ ಇರ್ಲಿನ ಚಾನ್ಸ್ ಬಿರೀಕಿ ನಾವೆರ್ದಲ್ಲಿ ವಿಭಾಗದ ಅಕ್ಲಿಗೆ ಪಾಂಚಜನ್ಯ ಯೋಗೇಶ್ ಪೂಜಾರಿನ ಬಲ್ಲದ ಇಲ್ಲ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರಿನ ಬಲ್ಲದಲ್ಲಿ ವಿಭಾಗದಲ್ಲಿ ಜತ್ತಿರಲು ಧರ್ಮ ಕರೆಕ್ಟ್ ಬರೋದಿಲ್ಲ. ಅಣ್ಣ ಬಲ್ಲದಲ್ಲಿ ಜತ್ತಿ ಏರ್ಲೈನ್ ಗಿಡ ಒಂದು ಪಾಂಚಜನ್ಯ ಬಲ್ಲದಲ್ಲಿ ವಿಭಾಗದ ಜತ್ತಿ ಏರ್ಲೈನ್ ಗಿಡ ಒಂದು ಪೈನಕಲ್ ಕೂಡಲೇ ಚಾನ್ಸ್ ಗಿಡವರ ಗೇಟ್ ದಡ ಏರ್ಲೈನ್ ಪತ್ತೊಂದು ಬರೋಣ ತಡಮಲ್ಪರಜ್ಜಿ. ಬೋಲಿಯಾರ್ ಪಯ್ಯೆ ಧ್ಯಾನ್ ಸೆಟ್ನೇರ್ಲು ಧ್ಯಾನ್ ಸೆಟ್ನೇರ್ಲು ಬಲ್ಲದಲ್ಲಿ ವಿಭಾಗದ ಭಾಗವಹಿಸಿದರೆ ಕರೆಕ್ಕಿದ್ದ ತುಂಬಿರಣ್ಣ. ಅಣ್ಣ ಶಿಫ್ಟ್ ಕಾರ್ದಾಕಲು ಕೆ 70 ಎಂ 19 12 ಮುಲಂಜಿ ನಮ್ಮ ವಾಲಂಟಿಯರ್ ಬತ್ತ ಪಂಡೇರು ನಿಖಲ ಕಾರ್ದ ಮಿತ್ತ ಮರ ಬೂರ್ನೆಟುಂಡುಗೆ ಶಿಫ್ಟ್ ಕಾರ್ದ ಮಿತ್ತು ಕೆ 70 ಎಂ 19 12 ದಮಲ್ತ ನಿಖಲ ಕಾರ್ ಉರಿಯೋಡು ಅಲ್ತ ಕಾರ್ ಚೋಡು ದುಂಬುದ ಬರಿಕೆ ದೀಲ ಅಣ್ಣ ಶಿಫ್ಟ್ ಕಾರ್ದಕ್ಕಲು ಬೋಳ್ಯಾರ ಪಯ್ಯ ಧ್ಯಾನ್ ಶೆಟ್ಟಿನೇರ್ಲು ಪಲ್ಲೆ ಪಲ್ಲೆ ಅಡಕ್ಕೆ ಸರಿ ಮತ್ತು ಪಲ್ಲೆ ಕಾರ್ಕಳ ಜಗತ್ತು ಜಗತ್ತು ಪ್ರವೀಣ್ ಪ್ರದೀಪ್ ಕೋಟ್ಯಾಂಡ್ರನ್ನ ಪಳದಲ್ಲಿ ವಿಭಾಗದ ಜೊತೆಯರ್ಲು ಕಾರ್ಕಳ ನೆಕ್ಲಾ ಜಗತ್ತು ಪ್ರವೀಣ್ ಪ್ರದೀಪ್ ಕೋಟ್ಯಾಂಡ್ರನ್ನ ಹೊಲದಲ್ಲಿ ವಿಭಾಗದಲ್ಲೂ ಧರ್ಮ ಕರೆಕ್ಟ್. ಎಂಬತ್ತು ಬಡಗಬೆಟ್ಟು ಕಲ್ಲಬಾಪು ಶ್ರೀಕಾ ಸಂದೀಪ್ ಶೆಟ್ನ ಬಲದಲ್ಲಿ ವಿಭಾಗದ ಜೊತೆಯಲ್ಲೂ 80 ಬಡಗಬೆಟ್ಟು ಕಲ್ಲಾಪು ಶ್ರೀಕಾ ಸಂದೀಪ್ ಶೆಟ್ನ ಬಲ್ಲದಲ್ಲಿ ವಿಭಾಗದ ಜೊತೆಯರು ಧರ್ಮ ಕರೆಕ್ಟ್. 80 ಬಡಗಬೆಟ್ಟು ಓ ಏನಾ ಏ ಒಂದನೇ ನಂಬರ್ ಕಂಬಳದ ತೀರ್ಪುಗಾರರಾಯಿನ ಕುಕ್ಕುಂದೂರು ರವೀಂದ್ರ ಕುಮಾರ್ ಅಂಚನೆ ರೆಂಜಾಳ ವಿದ್ಯಾಧರ ಜೈನರು ತೀರ್ಪುಗಾರರಾದ ಕಕ್ಕೆಪದದ 19ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಳ ಕೂಟಗೂ ಆಗಮಿಸದಿರೆ ಆಗಮಿಸೈನ ರವೀಂದ್ರ ಕುಮಾರ್ರೇನು ಅಂಚನೆ ವಿದ್ಯಾಧರ ಜೈನರೇನು ಮಾತೆರ ಪರವಾದ ಕಂಬಳ ಸಮಿತ ಪರವಾದ ಪ್ರೀತಿಪೂರ್ವಕವಾದ ಕೂಟಗೂ ಸ್ವಾಗತಿಸೊಂದಿಲ್ಲ. ಅಡಿಗೆ ಸರಿ ತಿನ್ನಪ್ಪ ನೋಡು. ಎಂಬತ್ತು ಬಡಗಬೆಟ್ಟು ಕಲ್ಲಬಾಪು ಶ್ರೀಕಾ ಸಂದೀಪ್ ಶೆಟ್ನ ರಡ ನಂಬರ್ದ ಬಲದಲ್ಲಿ ವಿಭಾಗದ ಜೊತೆಯರ್ಲು ನಿಮಗೆ ಕೊಡ್ತು ನಂಚಿನ ಸಮಯ ಮಾತ ಮುಕ್ತಾಯ ಆಯ್ತು. ನಿಖಿಲ ಐದು ದುಂಬು ಕರೆಕ್ಟ್ ಜಬಡೋಡು. ಅಣ್ಣ ಬಲ್ಲದಲ್ಲಿ ಭಾಗದಾಗ ನನ್ನ ಕರೆಕ್ಟ್ ಜಪರ ಬಾಕಿತ್ತನಾಗಲಿ ಮಂಜೊಟ್ಟಿಗೆ ಬರ್ರಜ್ಜಿ ನಿಮಗೆ ಸೀತಾ ಗೇರ್ ದಾಡೆ ಪೋಡು. ಕಾರ್ಕಡ ಪುಟ್ಟುಹೊಳ್ಳರ ಮನೆ ಸಾಲಿಗ್ರಾಮದ ಇರಲು ಕರಗಿ ಜತೊಂದುಲ್ಲ. ಅಣ್ಣ ಪಲ್ಲೆ ಪಲ್ಲೆ ಪಲ್ಲೆ. ನರಿಕೊಂಬು ಕೆದ್ದೇಲು ಭಂಡಾರದ ಮನೆ ಸನತ್ ಪೂಜಾರನ ಬಲದೆಲೆ ವಿಭಾಗದ ಜತಿಯರ್ಲು. ನರಿಕೊಂಬು ಕೆದ್ದೇಲು ಭಂಡಾರದ ಮನೆ ಸನತ್ ಪೂಜಾರನ ಬಲದೆಲೆ ವಿಭಾಗದ ಜತಿಯರ್ಲು. ನರಿಕೊಂಬು ಕೆದ್ದೇಲು ಭಂಡಾರದ ಮನೆ ಸನತ್ ಪೂಜಾರ. ಹಲೋ ಓ ಬಲ್ಲುದಿಲ್ಲಿ ವಿಭಾಗದ ಚಾನ್ಸ್ ಆಗಿ ಕೊಡ್ಲೆ. ನಾವರ್ದ ಮಲ್ಲ ವಿಭಾಗದಾಗಲಿ ಕರಗಿ ಜಪರ ತಯಾರಾದ ಬರೋಣ ಅನ್ನು ಬಲ್ಲುದ ಎಲ್ಲಿ ವಿಭಾಗದ ಚಾನ್ಸ್ ಬರೀಕ್ ನಿಗಲಿ ಕರಗಿ ಜಪರ ತಯಾರಾದಿಪ್ಪಡು ಬರಡು. ಅಣ್ಣ ಬಲ್ಲದ ಎಲ್ಲ ಕಡಲೊಂಜಿ ಗಮನಗೂ ಸುಮಾರು ಜನ ಬೆಂಗಳೂರು ಕಂಬಳ ಸಮಿತಿಗೆ ನಮ್ಮ ಭಾಗವಹಿಸೋಡು ಪಂಡದು ಪುದರ್ನ ರಿಜಿಸ್ಟರ್ ಮಾಡಿದ್ದಾರೆ. ಸುಮಾರು ಜನ ಬ್ಯಾಂಕ್ ಅಕೌಂಟ್ ಡೀಟೇಲ್ ಕಡಪುಡ್ದಾರೆ. ಒಂದು ಆತು ಜನ ಈಗಲ ಬ್ಯಾಂಕ್ ಅಕೌಂಟ್ ಡೀಟೇಲ್ ಕಡಪುಡ್ದಿದ್ದಾರೆ. ಒಂದು ದಾಯ ಸಲ ಅದನ್ನು ಪಂಡ ಎಲ್ಲಂಜಿ 24ನೇ ತಾರೀಕಿಗೆ ಬ್ಯಾಂಕ್ ನಿಕಲಾಡಿ ಎತ್ತಿ ಕೂಡಲೇ ಆ ಗೌರವಧನ ನಿಕಲ ಅಕೌಂಟ್ ಪಂಡ ಉದ್ದೇಶೋಡು ಬೆಂಗಳೂರು ಕಂಬಳ ಸಮಿತಿ ಅಕ್ಕಲು ಬರೀ ಸಂತೋಷೋಡು ಪ್ರಾಮಾಣಿಕವಾದ ಪ್ರಯತ್ನ ಮಲ್ತೊಂದುಳ್ಳೇರು. ನಿಖಿಲ ಭಾಗವಹಿಸೋಡು ಪಂಪುನ ಉಮೇದು ಉತ್ತೇಜನೋಡು ಉಳ್ಳಾರಣ್ಣ. ಬೆಳವಾಯಿ ಪೆರವಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟರ್ನ ಬಲದೆಲೆ ವಿಭಾಗದ ಜಾತಿಯರ್ಲು. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಶೆಟ್ಟರ್ನ ಬಲ್ಲದೆಲೆ ವಿಭಾಗದ ಜತ್ತಿಯರ್ಲು. ಅಂಜಾದ ಬಲ್ಲದೆಲ್ಲಿ ಅಕಲು ಮೂರು ನೋಂದಾಯಿಸ ಏನಕಲು ನಿಖಿಲ್ ನಂಬರ್ ಕೊಡ್ತಾ ಆ ಒಂಜಿ ಮೊಬೈಲ್ ನಂಬರ್ಗೆ ನಿಖಿಲ್ನ ಬ್ಯಾಂಕ್ ಡೀಟೇಲ್ನ ದಯ ಮಲ್ತದೆ ಎಲ್ಲದ ಉಲಾಯಿ ಕಡಪುಡೋಡು ಪಂಡದು ನಿಖಿಲ ವಿನಂತಿ ಮಲ್ತೊಂದುಲ್ಲ. ಕೂಡ ಬ್ಯಾಂಕ್ ಪಾಸ್ ಪುಸ್ತಕದ ಒಂಜಿ ಜೆರಾಕ್ಸ್ ಪ್ರತಿನ ನಿಖಿಲ್ 11 23 ತಾರೀಕು ನಿಖಿಲ್ ಬೆಂಗಳೂರಿಗೆ ಎತ್ತಿ ಕೂಡಲೇ ಅಲ್ಪ ಬೆಂಗಳೂರು ಕಂಬಳ ಸಮಿತಿ ನಿಖಿಲೇನು ಸಂಪರ್ಕಿಸಬೇರೆ ಅವಳು ಆ ಪ್ರತಿನ ಕೊಡ್ದು ಈ ವ್ಯವಸ್ಥೆಗೆ ಪೂರಕವಾದ ನಿಖಿಲ್ ಎಂಗಳೊಟ್ಟಿಗೆ ಸಹಕಾರ ಕೊರಡು ಪಂಡು ನಿಖಿಲ ವಿನಂತಿ ಮಲ್ತೊಂದುಲ್ಲ. ಬ್ಯಾಂಕ್ದ ಡೀಟೇಲ್ ಇದ್ದಂದೆ RTGS ದುಡ್ಡುನು ರವಾನೆ ಮಲ್ಪೆರ ಆಪುಜಿ ಬೊಕ್ಕ ಎಲ್ಲ ಈ ಪೂರ ಈತ ಜೊತೆ ಇರ್ಲಿನಕ್ಲೆ ಒರೋಣೆ ಬನ್ನಾಗ ಬ್ಯಾಂಕ್ ದಾಖಲೆ ಎಲ್ಲ ದುಡ್ಡುನು ಪಾವತಿ ಮಲ್ತೊಂಡ್ಯಾರ ಆಪುಜಿ ಐಕ್ ಬೋಡಾದು ಸುಮಾರು ಸತಿ ವಾಟ್ಸಪ್ ಪಂತ ದಯಮಲ್ತು నేను ಆಯ್ನಾತ್ ಬೇಗ ನೋಂದಾವಣಿ ಮಲ್ಪುಣಕಲು ಬೆಂಗಳೂರು ಬರ್ಪುಣಕಲು ನಿಖಿಲ ಬ್ಯಾಂಕ್ ಡೀಟೇಲ್ ಒಂಜಿ ನಂಬರ್ ನಿಖಿಲ ಕಡಪುಡ್ದ ದಯಮಲ್ತ ಕಡಪುಡು ಪಂದು ವಿನಂತಿ ಮಲ್ತೊಂದುಲ್ಲ. ನಾಯರ್ದ ಎಲ್ಲಿ ವಿಭಾಗದಕಲು ಇನಿ ಸಿಲೆಕ್ಷನ್ ಆಪುಂಡು. 19ನೇ ವರ್ಷದ ಕಕ್ಕೆಬಾದೋದ ಸತ್ಯಧರ್ಮ ಜೋಡಕರೆ ಕಂಬಳ ಕೂಟೋಡು ಬಲ್ಲದಲ್ಲಿ ವಿಭಾಗದ 24 ಜಾತಿಯರ್ಲು ಭಾಗವಹಿಸಿದರನ ಕಡಾರಿ ಮಾಲಿಗೆ ಮನೆ ವಿವೇಕ್ ಪ್ರಭುಕುಲ್ನ ನೂಜಿಪ್ಪಾಡಿ ಸ್ಪಂದನ ಪ್ರವೀಣ್ ಕುಮಾರ್ನ ಮರೋಡಿ ಹೊಸಮನೆ ಪ್ರಕಾಶ್ ದಿಸೋಜರ್ನ ಮುಡಾರ ಬಜಗೋಳಿ ರಮ್ಯ ರತ್ನಾಕರ ಮಡಿವಾಳರನ್ನ ಕಾರಂಜ ಭಾರತ್ಯಾರು ಸತ್ಯದೇವತೆ ಸರೋಜಿನಿ ರಮೇಶ್ ಶೆಟ್ಟರ್ನ ಅಡ್ಯಾರು ಕೆಂಚೂರು ಮೋಹನ್ ಸಾಹೇಬರ್ನ 1ನೇ ನಂಬರ್ದ ಅಡ್ಯಾರು ಕೆಂಚೂರು ಮೋಹನ್ ಸಾಹೇಬರ್ನ 2ನೇ ನಂಬರ್ದ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಯುವ ಬಾಂಧವ್ಯರ್ನ ಕಕ್ಕೆಬದವು ಕಕ್ಯ ಇಂದಿರಾ ಮಹಾಬಲರೈಕಲ್ನ ಎರ್ಮಾಲ ಪುಚ್ಚೊಟ್ಟು ಬೀಡು ಸಾಯಿಸ್ ಬಾಲಚಂದ್ರ ಶೆಟ್ಟಿನ ಒಂಜನೇ ನಂಬರ್ದ, ಎರ್ಮಾಳು ಪುಚ್ಚಟ್ಟು ಬೀಡು ಸಾಯಿಸ್ ಬಾಲಚಂದ್ರ ಶೆಟ್ಟಿನ ಎರಡನೇ ನಂಬರ್ದ, ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ಯನ, ನರಿಕೊಂಬ ಕೆದ್ದೇಳು ಭಂಡಾರದ ಮನೆ ಸನತ್ ಪೂಜಾರ್ಯನ, ಹಿರಿಯಡ್ಕ ಮಾಣಾಯಿ ಪ್ರಕಾಶ್ ಮಹಾಬಲ ಕರ್ಕೇರಿನ, 80 ಪಂಚಲಿಂಗೇಶ್ವರ ವಿಟ್ಲ ಪಂಚಲಿಂಗೇಶ್ವರದರು ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ನಾಗೇಶ್ ಕುಸುಮ ಪದ್ಮನಾಭ ಗೌಡನ ಧರ್ಮಕರಿತ ಬರ್ಪುಣ ಜತ್ತಿಯರ್ಲು. 80 ಬಡಗ ಬಿಟ್ಟು ಕಲ್ಲಾಪು ಟೀಕಾ ಸಂದೀಪ್ ಶೆಟ್ಟ ಒಂಜನ್ ನಂಬರ್ದ, ತಣ್ಣೀರಪ್ಪಂತ ಬೋಲ್ನಾಡ್ಕ ಚಿನ್ನಪ್ಪ ನಾಯ್ಕರ್ನ ಬಲದೆಲೆ ವಿಭಾಗದ ಜತಿಯರ್ಲು. ಹಲೋ ಹಲೋ ಸತ್ಯಕರಕ್ಕೆ ಚಾನ್ಸ್ ದೇರ್ಲ ಲೆತ್ತೋನು. ಹಾ ಲೆತ್ತೋಣಿ ಅಣ್ಣ ಬಲೆ ಅಣ್ಣ ಬಲೆ ಅಣ್ಣ ಗೇಡ್ದಾಗಲು ಚಾನ್ಸ್ ದೇರ್ಲು ಬರೋಣ. 80 ಬಡಗ ಬಿಟ್ಟು ಕಲ್ಲಾಪು ಶ್ರೀಕಾ ಸಂದೀಪ್ ಶೆಟ್ಟನ ಎರಡು ನಂಬರ್ದ, ನೆಕ್ಲಾಜೆ ಗುತ್ತು ಪ್ರವೀಣ್ ಪ್ರದೀಪ್ ಕೋಟಿಯಾರ್ನ, ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ್ ಶೆಟ್ಟನ, ಮಹಾಮಾಯಿ ಕಲ್ಲೇರಿ ಬೋಲ್ನಾಡ್ಕ ಜಿನ್ನಪ್ಪ ನಾಯ್ಕರ್ನ, ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ನಾಗೇಶ ಕುಸುಮ ಪದ್ಮನಾಭ ಗೌಡ್ರನ, ಅಲ್ಲಿಪಾದ ದೇವಸ್ಯ ಪಡೂರು ವಿಜಯ ವಿ ಕೋಟ್ಯಾನ ಒಂಜನ್ ನಂಬರ್ದ, ಅಲ್ಲಿಪಾದ ದೇವಸ್ಯ ಪಡೂರು ವಿಜಯ ವಿ ಕೋಟ್ಯಾನ ನಂಬರ್ ನಡನೇ ನಂಬರ್ದ, ಬೋಲ್ಯಾರು ಪೊಯ್ಯೆ ಧ್ಯಾನ್ ಶೆಟ್ಟರ್ನ, ಕಾರ್ಕಾಡ ಪುಟ್ಟು ಹೊಳ್ಳರ ಮನೆ ನಟರಾಜ್ ಹೊಳ್ಳಿರ್ನ ಸಾಲಿಗ್ರಾಮ. ಇಂಚ 24 ಜತೆ ಇರ್ಲು ಬಲ್ಲದ ಒಲ್ಲಿಯ ವಿಭಾಗಡು ಭಾಗವಹಿಸದಿರನ. ಅಣ್ಣ ಬಲೆ ಚಾನ್ಸ್ ತಗೊಳ್ಳಿ ಬಲೆ ಸತ್ಯಕರಕ್ಕೆ ಬಲೆ. ಏರ್ ಬರ್ತೀರಿ ಧರ್ಮಕರಿಟ್ಟು ಚಾನ್ಸ್ ಧರ್ಮಕರಕ್ಕೆ ಜತ್ತಿ ಇರ್ಲು, ಸತ್ಯಕರಕ್ಕೆ ಚಾನ್ಸ್ ತರಲು ಅಣ್ಣ ಬಲೆ. ಸರಿ ಏರ್ ಬರ್ತೀರಿ ಸತ್ಯಕರ. ನಂಬರ್ 8 ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಯುವ ಬಾಂಧವ್ಯರನ ಬಲದೆಲೆ ವಿಭಾಗದ ಚಾನ್ಸ್ ತರಲು ಸತ್ಯಕರಡೋಲ್ಲ. ನಂಬರ್ 8 ಎಡಮ ಧರ್ಮಕರೆಟ್ ಜತ್ತಿ ಇರ್ಲೋಲ್ಲ. ಪಲ್ಲೆ ಸರಿ ಮೇಲೆ ಪೆಡಿಗೆ ಸರಿ ಮೇಲೆ ಬಲ್ಲದಲ್ಲಿ ಇರ್ಲಿನ ಚಾನ್ಸ್ ಬೆರೀಕೆ ನಾವೆರ್ದ ಮಲ್ಲಕಲೆ ಪಂತ ಅತಿ ಅಣ್ಣ ನಂದು ನಾವೆರ್ದ ಮಲ್ಲಕಲು ತಯಾರಾದ ಬರಡು ಬರ್ಪೇರಿ. ಅಣ್ಣ ಅಡೆಗೆ ಸರಿ ಮತ್ತು ಪಲ್ಲೆ. ಅಲ್ಲಿಪ್ಪಾದೆ ದೇವಸ್ಥೆ ಪಡೂರು ವಿಜಯ ವಿಕೋಟಿ ಅಂಡ್ರನ ಒಂದನೇ ನಂಬರ್ದ ಬಲದೆಲೆ ವಿಭಾಗದ ಜಾತಿಯರ್ಲು. ಅಲ್ಲಿಪ್ಪಾದೆ ದೇವಸ್ಥೆ ಪಡೂರು ವಿಜಯ ವಿ ಕೋಟಿ ಅಂಡ್ರನ ಬಲ್ಲದಲ್ಲಿ ವಿಭಾಗದ ಜತ್ತಿರ್ಲು ಧರ್ಮ ಕರೆಟ್ಟಿ ಜತ್ತಿರ್ಲತ ಜತ್ತಿರ್ಲತಿ ನಾನು ಜತ್ತಿರ್ಲು ಜತ್ತಿರ್ಲು ಧರ್ಮ ಕರೆಕ್ಟ್ ಜತ್ತಿರ್ಲು ಬರ್ತೀನಿ ನಾನೇ ಜತ್ತಿರ್ಲು ಅಲ್ಪ ಅಂತೇಳಿ ಮೂಜತ್ತಿರ್ಲು ಅತಿ. ಎಡಪದವು ಕಣ್ಣೂರಿ ಕೃಷ್ಣಪ್ಪ ಗೌಡ್ನೇರ್ಲು ಪುದರ್ ಕೊಡ್ತೇರು. 25 ಜತೆ ಅವಳೇನೆ ಬರ್ಪೇರ ಚಾನ್ಸ್ ಗಿಡ್ಯಾರ 25ನೇ ನಂಬರ್ ಬರೀಲಿ. ಎಡಪದವು ಕಣ್ಣೂರಿ ಕೃಷ್ಣಪ್ಪ ಗೌಡ್ರನ್ನ ಅಣ್ಣ ಚಾನ್ಸ್ ತೇರ್ಲು ತಡಮಲ್ ಪರಿಚಯ ಚಾನ್ಸ್ ಬರೀಕೆ ನಾವಿರ್ದ ಮಲ್ಲಕ್ಲಿ ಬರ್ತಾರೆ ಬಲ್ಲದೆಲ್ಲಿಯ ಚಾನ್ಸ್ ಬರೀಕೆ ನಾವಿರ್ದ ಮಲ್ಲಕ್ಲಿ ತಯಾರಾದ ಬರೋಡೆ ಅಣ್ಣ ಬರೋಡೆ. ಒಂದು ಜಿಲ್ಲಾ ಸಮಿತಿಯ ತೀರ್ಮಾನ ಹೊರತು ಸರಿಯಾದ ಇರಲು ಭಾಗವಹಿಸೋಡು ಪನ್ಪೊಂಜಿ ಅಭಿಲಾಷೆ ಪೊರ್ಲುಡೆ ಕೂಟ ಮುಗಿಯೋಡು ನಾನ ಮಾತಿನ ಸಹಕಾರ ಕೋಡೋ ಪನ್ಪೊಂದು ದೃಷ್ಟಿಕೋನ ಖಂಡಿತ ಇರ್ಲಿನ ಯಜಮಾನರನಕ್ಲ ಖಂಡಿತವಾದ ಸಹಕಾರ ಉಂಡು ಉಂಡು ಸಂಘಟಕರನ ತೀರ್ಮಾನದೊಟ್ಟಿಗೆ ಜಿಲ್ಲಾ ಸಮಿತಿದ ವ್ಯವಸ್ಥೆದೊಟ್ಟಿಗೆ ಇರ್ಲ ಯಜಮಾನರನಕ್ಲ ಸಹಕಾರದೊಟ್ಟಿಗೆ ಮಾತಿನ ಒಂಜಿ ಪೊರ್ಲು ಪೊಳಿಗೆದ ಕೂಟ ಸಂಪನ್ನ ಅವಡ್ದಾಂಡ ಮಾತಿನ ಸಹಕಾರ ಬೋಡಾಪ ಅಂತ. ಬೋಳಿಯರ್ಪಯ್ಯೆ ಧ್ಯಾನ್ ಶೆಟ್ಟರ್ನ ಬಲದೆಲೆ ವಿಭಾಗದ ಜತಿಯರ್ಲು ಅಣ್ಣ ಚಾನ್ಸ್ ತಡ ಒಂದು ನನ್ನ ಬೋಳಿಯರ್ಪಯ್ಯೆ ಬೋಳಿಯರ್ಪಯ್ಯ ಧ್ಯಾನ್ ಶೆಟ್ಟರ್ನ ಬಲದೆಲೆ ವಿಭಾಗದ ಜತಿಯರ್ಲು. ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಯುವ ಬಾಂಧವ್ಯರನ ಬಲದೆಲೆ ವಿಭಾಗದ ಚಾನ್ಸ್ ತರಲು ನಂಬರ್ 7 ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಯುವ ಬಾಂಧವರನ್ನ ಬಲ್ಲುದ ಎಲ್ಲಿ ವಿಭಾಗದ ಜತ್ತಿಯಲ್ಲೂ ಸತ್ಯಗರಡು ಬರೆದಿಪ್ಪನ ಹಳೆ ಅಂಗಡಿ ಕೊಪ್ಪಳ. ಹಲೋ ಸರ್ ಚಾನ್ಸಾ ಅಂದ್ರೆ 1368. ಹಾ 1368. ಹಲೋ ಚಾನ್ಸಾ ಬುಡ್ನ ಬನ್ಲೆ ಅವು ಸತ್ಯ ಕರೆಟ್ ಚಾನ್ಸ್ ದರ್ಲು ಧರ್ಮ ಕರೆಟ್ ಜತ್ತಿ ಇರ್ಲು ಸತ್ಯ ಕರೆಟ್ ಕಡಾರಿ ಮಾಳಿಗೆ ಮನೆ ವಿವೇಕ್ ಪ್ರಭುಕ್ಲೆನ ಬಲದೆಲೆ ವಿಭಾಗದ ಚಾನ್ಸ್ ತೆರಲು ಸತ್ಯ ಕರೆಟ್ ತಯಾರೊಂದುಲೇರು ಧರ್ಮ ಕರೆಟ್ ಜತ್ತಿ ಇರ್ಲುಲ. ಅಲ್ಲಿಪ್ಪಾದೆ ದೇವಸ್ಥೆ ಪಡೂರು ವಿಜಯ ವಿಕೋಟಿ ಅಂಡ್ರನ ರಡ ನಂಬರ್ದ ಬಲದೆಲೆ ವಿಭಾಗದ ಜಾತಿಯರ್ಲು. ಅಲ್ಲಿಪ್ಪಾದ ದೇವಸ್ಯ ಪಡೂರು ವಿಜಯ ವಿಕೋಟಿ ಅಂಡ್ರನ ರಡ್ನೇ ನಂಬರ್ದ ಅಲ್ಲಿಪ್ಪಾದ ದೇವಸ್ಯ ಬಿ. ಕೊಡ್ತಾರೆ ಕಡಾರಿ ಮಾಳಿಗೆ ಮನೆ ವಿವೇಕ್ ಪ್ರಭುಕ್ಲೆನ ಬಲದೆಲೆ ವಿಭಾಗದ ಚಾನ್ಸ್ ತರಲು. ಕಡಾರಿ ಮಾಳಿಗೆ ಮನೆ ವಿವೇಕ್ ಪ್ರಭುಕಲ್ನ ಬಲುದಲ್ಲಿ ವಿಭಾಗದ ಚಾನ್ಸರ್ಲು ಸತ್ಯಕರಡು ಬರೋ ನಿಪುಣ ಕಡಾರಿ ಮಾಳಿಗೆ ಮನೆ ವಿವೇಕ್ ಪ್ರಭು 1273. ಸತ್ಯಕರಡು ನಂಬರ್ 15 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ಒಂಜಿನ ನಂಬರ್ದ ಬಲದೆಲೆ ವಿಭಾಗದ ಚಾನ್ಸ್ ತೆರಲು ಸತ್ಯಕರಡು ನಂಬರ್ 15. ನಾವಿರದ ಎಲ್ಲಿ ವಿಭಾಗಡು 107 ಜೊತೆ ಇರಲು, ಬಲುದ ಎಲ್ಲಿ ವಿಭಾಗಡು 25 ಜೊತೆ ಕಿರಿಯ ವಿಭಾಗದ ಇರಲು. 132 ಜೊತೆ 19ನೇ ವರ್ಷದ ಕಕ್ಕೆಪದವದ ಸತ್ಯಧರ್ಮ ಜೋಡುಕರೆ ಕಮಲಗುಟ್ಟುಡು ಕಿರಿಯ ವಿಭಾಗದ ಇರಲು ಪಾಲ್ಪಡೆದ್ರಿ. ಇತ್ತನೆಟ್ಟ ಸ್ಪರ್ಧೆ ಜೊತೆದು ಬಲುದ ಎಲ್ಲಿ ವಿಭಾಗದ ಇರಲಿ ನನ್ನ ಚಾನ್ಸ್ ಅವನುಂಟು. ಕಾರ್ಕಡ ಸಾಲಿಗ್ರಾಮ ಪುಟ್ಟುಹೊಳರ ಮನೆ ನಟರಾಜ ಹೊಳ್ಳೆಯರ್ನ ಬಲದೆಲೆ ವಿಭಾಗದ ಜೊತೆಯರ್ಲು. ಕಾರ್ಕಡ ಪುಟ್ಟುಹೊಳ್ಳರ ಮನೆ ನಟರಾಜ ಹೊಳ್ಳರ್ನ ಸಾಲಿಗ್ರಾಮ ಜತ್ತಿಯರ್ಲು. ಕಾರ್ಕಡ ಪುಟ್ಟುಹೊಳ್ಳರ ಮನೆ ಅಣ್ಣ ಚಾನ್ಸ್ ತೆರಲಿನ ತಡಮಲ್ ಪರಜ್ಜಿ ಅಡೆಗೆ ಸರಿಮಲ್ ತುತ್ತಲಿ ಅಡೆಗೆ ಸರಿಮಲ್ ಪನಡು 80 ಬಡಗು ಬಿಟ್ಟು ತಗುಲತಾ. 80 ಬಡಗು ಬಿಟ್ಟು ಎ ಕೊಡ್ತಾರೆ. 80 ಬಡಗು ಬಿಟ್ಟು ಕಲ್ಲಬಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ಒಂದಿನ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತರಲು. 80 ಬಡಗು ಬಿಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ಒಂದಿನ ನಂಬರ್ದ ಬಲ್ಲುದ ಎಲ್ಲೆ ವಿಭಾಗದ ಚಾನ್ಸ್ ಇರಲು ಸತ್ಯಕರಡು ಬರಂದಿಪ್ಪುನ 12:54. ಸತ್ಯಕರಟಿ ಎರ್ಮಾಳ್ ಪುಚ್ಚೊಟ್ಟು ಬೇಡು ಸಾಯಿಶ್ ಬಾಲಚಂದ್ರ ಶೆಟ್ಟರ್ನ ಒಂದಿನ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತೆರಲು ಸತ್ಯಕರಟು ಅಲ್ಲ. ಎರ್ಮಾಳ್ ಪುಚ್ಚೊಟ್ಟು ಬೇಡು ಬೇಡು ಎ ಸತ್ಯಕರಟಿ. ಅಣ್ಣ ಧರ್ಮಗರಕ್ಕೆ ಬಲೆ ಜತ್ತಿಯರ್ಲು ಅಣ್ಣತೆ ಜತ್ತಿಯರ್ಲು ನನ್ನ ಉಳ್ಳಾರ ಅಣ್ಣ ಜತ್ತಿಯರ್ಲು ಅಂಡು ಅಣ್ಣ ಚಾನ್ಸ್ ತಗೊಳ್ಳ ಅಣ್ಣ ಧರ್ಮಗರಕ್ಕೆ ಚಾನ್ಸ್ ತೆರಲು ಬಲೆ ದೊಡ್ಡ ಕರೆಟ್ಲ ಬಲೆ ಬಲೆ. ಅಣ್ಣ ಬಲೆ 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 ಬಲೆ. ಸತ್ಯ ಕರೆಕ್ಟ್ 10 ನಂಬರ್ ದಾತೆ. ಎರ್ಮಾಳ್ ಪುಚ್ಚೊಟ್ಟು ಬೇಡು ಸಾಯಿಶ್ ಬಾಲಚಂದ್ರ ಶೆಟ್ಟರ್ನ ಒಂದಿನ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತೆರಲು ಸತ್ಯ ಕರೆಟು ಅಲ್ಲ. ಅಣ್ಣ ಧರ್ಮಕರಕ್ಕೆ ಬಲೆ ನಂಬರ್ ಆಜಿ ಧರ್ಮಕರೆಟ್. ಅಡ್ಯಾರು ಕೆಂಚೂರು ಮೋನು ಸಾಹೇಬರ್ನ ಒಂಜಿನ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತೆರಲು ಧರ್ಮಕರೆಟುಲ. ಅಡ್ಯಾರು ಕೆಂಜೋಡಿ ಮೋನು ಸಾಹೇಬರ್ನ ಬರ್ತಾರೆ. ಎರ್ಮಾಳು ಪುಚ್ಚೊಟ್ಟು ಬೇಡು ಸಾಯಿಶ್ ಬಾಲಚಂದ್ರ ಶೆಟ್ಟರ್ನ ಒಂಜಿನ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತೆರಲು. ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಸಾಯಿಶ್ ಬಾಲಚಂದ್ರ ಶೆಟ್ಟರ್ನ ಒಂಜಿನ ನಂಬರ್ದ ಬಲದಲ್ಲಿ ವಿಭಾಗದ ಚಾನ್ಸ್ ಇರಲು ಸತ್ಯ ಕಂಡು ಬರೋ ನಿಪುಣ ಎರ್ಮಾಳ್ ಎ 13:40. ಸತ್ಯ ಕರೆಟ್ ನಂಬರ್ 2 ನೋಜಪ್ಪಾಡಿ ಸ್ಪಂದನ ಪ್ರವೀಣ್ ಕುಮಾರ್ನ ಬಲದಲ್ಲಿ ವಿಭಾಗದ ಚಾನ್ಸ್ ತೆರಲು ಸತ್ಯ ಕರೆಟುಲ. ಅಡ್ಯಾರ್ ದಾಖಲು ಧರ್ಮ ಕರೆಟುಲ್ಲೇರ. ಅಡ್ಯಾರ್ ಕೆಂಚೂರು ದಾಖಲು ಧರ್ಮ ಕರೆಟುಲ್ಲೇರ್ ಎ. ಗೆಳೆಯರ ಬಳಗದ ಪ್ರತಿಯೊಂದು ಕಾರ್ಯಕ್ರಮಗಳ ಮಾರ್ಗದರ್ಶನ ಕೊರೊಂದು ಆರ್ನೈನ್ ಸಹಕಾರ ಕೊರೊಂದು ಇಪ್ಪನಾರು ಶ್ರೀಯುತ ಶಿವಪ್ಪ ಪೂಜಾರಿ ಜೇಡ್ರಬೆಟ್ಟು ಪ್ರಗತಿಪರ ನಂಬರ್ ಆಜಿ. ಅಡ್ಯಾರು ಕೆಂಚೂರು ಮೋನು ಸಾಹೇಬರ್ನ ಒಂಜಿನ ನಂಬರ್ದ ಬಲದಲ್ಲಿ ವಿಭಾಗದ ಚಾನ್ಸ್ ತೆರಲು. ಅಡ್ಯಾರು ಕೆಂಚೂರು ಮೋನು ಸಾಹೇಬರ್ನ ಒಂಜಿನ ನಂಬರ್ದ ಬಲದಲ್ಲಿ ಇರಲು ಪೂಜಾರಿ ಜೇಡ್ರಬೆಟ್ಟು ಧರ್ಮಕರಡೆ ಬರೋ ನಿಪುಣ ಪ್ರತಿ ವರ್ಷ ಚಾನ್ಸ್ ತೆರಲು. ಅಡ್ಯಾರು ಕೆಂಚೂರು ಮೋನು ಸಾಹೇಬರ್ನ ಒಂಜಿನ ನಂಬರ್ದ ಒಂಜಿ ಒಂಜಿ ಪವಂದ ಕೊಡಗಿನ 14:27. ಶಿವಪ್ಪ ಪೂಜಾರಿ ಜೇಡ್ರಬೆಟ್ಟು ಅರೆಗೆ ಧರ್ಮಕರೆಟ್ಟೆ ನಂಬರ್ 13. ಪ್ರೀತಿಯ ಸ್ವಾಗತ ಕೊರೊಂದಿಲ್ಲ. ಅರೆಗೆ ಧರ್ಮಕರೆಟ್ಟೆ ನಂಬರ್ 13. ನರಿಕೊಂಬು ಕೆದ್ದೇಲು ಭಂಡಾರದ ಮನೆ ಸನತ್ ಪೂಜಾರಿನ ಬಲದಲ್ಲಿ ಚಾನ್ಸ್ ತೆರಲು ಧರ್ಮಕರೆಟ್ಟೆ. ಪ್ರೀತ ಸ್ವಾಗತ ವಿನಂತಿ ಮಂತವಲ್ಲ. ನೋಜಿಪ್ಪಾಡಿ ಸ್ಪಂದನ ಪ್ರವೀಣ್ ಕುಮಾರನ ಬಲದಲ್ಲಿ ಚಾನ್ಸ್ ಬರ್ತಾರೆ. ನೋಜಿಪ್ಪಾಡಿ ಸ್ಪಂದನ ಪ್ರವೀಣ್ ಕುಮಾರನ ಬಲದಲ್ಲಿ ವಿಭಾಗದ ಚಾನ್ಸ್ ತೆರಲು. ಎತ್ತಮ್ರಾವ್ ರಡ್ಡು. ನೂಜಿಪ್ಪಾಡಿ ಸ್ಪಂದನೆ ಪ್ರವೀಣ್ ಕುಮಾರನ ಬಲದಲ್ಲಿ ಚಾನ್ಸ್ ತಯಾರು. ಹನ್ನೆರಡು 87. ಕಂಬಳದ ಉಪಸ್ಥಿತರಲ್ಲಿರುವ ಶ್ರೀಯುತ ಸದಂದ ಮೊದಲಾಡಿ ದಯಮಂತಿರು ವೇದಿಕೆ ಅಣ್ಣ ನೂಜಿಪಾಡಿದಾಗಲೂ ಕೂಡಲೇ ಆ ತಾರೀಕು ಬೋಲೆ ಇರೆ ಇರೆ ಒಂಚೂರು ಬರೀಕ್ ಬೋಡಿ ಇಜಿನಲ್ಲಿ ಬರದೇ ಬೋಡು. ಸತ್ಯ ಕರೆಟ್ ನಂಬರ್ 5 ಕಾರುಣ್ಯ ಭಾರತೀಯರು ಸತ್ಯದೇವತೆ ಸರೋಜಿನಿ ರಮೇಶ್ ಶೆಟ್ಟರ್ನ ಬಲದಲ್ಲಿ ಚಾನ್ಸ್ ತೆರಲು ಸತ್ಯ ಕರೆಟುಲ್ಲ. ಅಣ್ಣ ಕೆಮರಾದಾರಿ ದೆಪ್ಪಾರ ಧರ್ಮ ಕರೆಟ್ ನಂಬರ್ 6 ಇರೆಗೆ ಒಂಚೂರು ಬೈಕ್ ಬಲ್ಲಿ ಏರು ಭಾರತ ಬಣ್ಣ ಗೊತ್ತಾಗ್ನತ್ತೆ ಇರಿಗೆ. ನಂಬರ್ 13 ಧರ್ಮ ಕರೆಟ್. ನಂಬರ್ 13 ಹಾ ಧರ್ಮ ಕರೆಟ್ ನಂಬರ್ 13. ನರಿಕೊಂಬು ಕೆದ್ದೇಲು ಭಂಡಾರದ ಮನೆ ಸನತ್ ಪೂಜಾರನಿರಲು ಧರ್ಮ ಕರೆಟ್. ನರಿಕೊಂಬು ಕೆದ್ದೇಲು ಸನತ್ ಪೂಜಾರನ ಬಣ್ಣದಲ್ಲೇ ಚಾಂಚಲು ಧರ್ಮ ಕರೆಟ್. ಬರ್ತಾರೆ ನಂಬರ್ 13. ನರಿಕೊಂಬು ಕೆದ್ದೇಲು ಭಂಡಾರ ಮನೆ ಸನತ್ ಪೂಜಾರನ ಧರ್ಮಕರಡೆ ಬರಲಿಪುನ ನಂಬರ್ 13. ಅವು ನರಿಕೊಂಬು ಕೆದ್ದೇಲು ಭಂಡಾರ ಮನೆ ಸನತ್ ಪೂಜಾರನ 13:07. ಪಲ್ಲೆ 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 ಅಣ್ಣ ಸತ್ಯ ಕರೆತಕಲು ಒಂದು ಪುರ್ತಾಂಡ ಅದಕ್ಕೆ ಸರಿ ಮಂತ ಪನಡು. ಹಲೋ ಓ ನಾವ್ರದ ಮಲ್ಲ ವಿಭಾಗದ ಕಾರಂಜ ಭಾರತ್ಯಾರು ಸತ್ಯದೇವತೆ ಸರೋಜಿನಿ ರಮೇಶ್ ಶೆಟ್ಟರ್ನ ಬಲದಲ್ಲಿ ಚಾನ್ಸ್ ತರಲು. ಕಾರಿಂಜ ಭಾರತ್ಯಾರು ಸತ್ಯದೇವತೆ ಸರೋಜಿನಿ ರಮೇಶ್ ಕಾರಿಂಜ ಭಾರತ್ಯಾರು ಸತ್ಯದೇವತೆ ಸರೋಜಿನಿ ರಮೇಶ್ ಶೆಟ್ಟರ್ನ ಬಲದಲ್ಲಿ ವಿಭಾಗದಿರಲು 14:11. ಅಣ್ಣ ಇದೇ ಧರ್ಮಕಟ್ಲ ಗಿಡಾವಳಿ ಬಲೆ ಒಂದು ಪೊಕ್ಕಡ್ಲ ನಾವೇರ್ದ ಮಲ್ಲ ವಿಭಾಗದ ಇರ್ಲಿಕ್ಕೆ ನಿರ್ದುಂಬು ಹನ್ನೊಂದು ನಾವೇರ್ದ ಮಲ್ಲ ವಿಭಾಗದ ಇರಲಿ ಯಜಮಾನ್ರಗಳು ದಯచేసి ಗಮನಿಸೋಡು ಬಲ್ಲುದ ಇಲ್ಲಿ ವಿಭಾಗದ ಇರಲಿ ಚಾನ್ಸ್ ಮುಖ್ಯ ಬರ್ತದೆ ನಾನೊಂದು ನಾಲೈನ್ ಜೊತೆ ಮಾತ್ರ ಚಾನ್ಸ್ ಬಾಕಿ ಪುನಣ್ಣ ನಾವೇರ್ದ ಮಲ್ಲ ವಿಭಾಗದ ಇರಲಿ ಯಜಮಾನ್ರಗಳು ದಯచేసి ಗಮನಿಸೋಡು ಕಂಬಳಕೂಟದ ಸಂಪ್ರದಾಯದ ಪ್ರಕಾರ ಈ ವರ್ಷದ ಸುರೂತ ಕೂಟ ಕಕ್ಕೆಪದವದ ಸತ್ಯಧರ್ಮ ಜೋಡುಕರೆ ಕಂಬಳಕೂಟಕ್ಕೂ ನಿಗಲನ್ನು ಕುಡರ ಉಡಲ್ದಿಂಜಿ ಎತ್ಕೊನೊಂದಲ್ಲ ಕಂಬಳಕೂಟದ ಸಂಪ್ರದಾಯದ ಪ್ರಕಾರ ಈ ಕರೆಕೆ ಜಪ್ಪರ್ನಿಗಳು ತಯಾರಾದ ಬರಡು ಮಲ್ ನಾವಿರ್ದ ಮಲ್ಲ ವಿಭಾಗದ ಇರಲಿನ ಯಜಮಾನ್ರಗಳು ದಯದಿದ್ದು ತಡಮಲ್ಪಂದೆ ತಯಾರಾದ ಬರಡು ಬರಡು ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಬಲದಲ್ಲಿ ಚಾನ್ಸ್ ತೇರಲು ಸತ್ಯ ಕರಡುಲ್ಲ ಅಣ್ಣ ಧರ್ಮಕರೆಗೆ ಬರ್ಬಿಜಾರ ನಂಬರ್ 12 ಮತ್ತೆ ಬಲೆ ಬಲೆ ಧರ್ಮಕರಕ್ಕೆ ಬಲೆ ನಂಬರ್ ಬಲ್ಲೆ ಅಣ್ಣ ಪಲ್ಲೆ ಅಡಿಗೆ ಸರಿ ಮತ್ತು ಪಲ್ಲೆ ಧರ್ಮ ಕರೆಕ್ಟ್ ನಂಬರ್ 17 ಧರ್ಮ ಕರೆಕ್ಟ್ ನಂಬರ್ 17 ಕಾರ್ಕಳ ನೆಕ್ಲ ಜಗತ್ತು ಪ್ರವೀಣ್ ಪ್ರದೀಪ್ ಕೋಟಿ ಹಂಟ್ರನ ಬಲದಲ್ಲಿ ಚಾನ್ಸ್ ತೇರಲು ಧರ್ಮ ಕರೆಕ್ಟ್ ಸತ್ಯ ಕರೆಕ್ಟ್ ಸುರತ್ಕಲ್ ಪಂಚಜನ್ಯ ಯೋಗೀಶ್ ಪೂಜಾರನ ಬಲದಲ್ಲಿ ಚಾನ್ಸ್ ತೇರಲು ஒரு ಎಲೆಕ್ಟ್ರಿಷಿಯನ್ ಈ ತಾರೀಕು ಬರಡು ಅಣ್ಣ ಒರಿ ಎಲೆಕ್ಟ್ರಿಷಿಯನ್ ಈ ತಾರೀಕು ಬರಡು ಬರ್ತಾರೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಬಲದಲ್ಲಿ ವಿಭಾಗದ ಚಾನ್ಸ್ ತರಲು ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಬಲದಲ್ಲಿ ವಿಭಾಗದ ಚಾನ್ಸ್ ತರಲು ಸತ್ಯ ಕರಡು ಬರೋ ನಿಪುಣ ಸುರತ್ಕಲ್ 13:27 ಕಾರ್ಕಳ ನೆಕ್ಲಾ ಜಗತ್ತು ಪ್ರವೀಣ್ ಪ್ರದೀಪ್ ಕೋಟೆ ಅಂಡ್ರನ ಬಲ್ಲದಲ್ಲೇ ಚಾನ್ಸ್ ತರು ಧರ್ಮ ಕರೆಕ್ಟ್ ನಂಬರ್ ನಂಬರ್ 17 ಹಿರಿಯರ್ ಕಮಾಣ ಈ ಪ್ರಕಾಶ್ ಮಹಾಬಲ್ಕರ್ ಕೇರನ ಬಲದಲ್ಲಿ ಚಾನ್ಸ್ ತರಲು ಸತ್ಯ ಕರಟುಲ್ಲ ಅಣ್ಣ ಬಲದಲ್ಲಿ ಚಾನ್ಸ್ ಗಿಡವರ ಬಾಕಿತ್ನಗಲು ಅಣ್ಣ ತಡ ಮಲ್ಪರ ಜನ ಕೂಡಲೇ ಕಾರ್ಯಕ್ರಮಗಳು ಬರಡು ಅಣ್ಣ ನಾವಿರ್ದ ಮಲ್ಲ ವಿಭಾಗದ ಇರಲಿ ಯಜಮಾನ್ರಗಳು ಓಲ್ಲಂತ ದೂರ ಕಟ್ಟದಿಪ್ಪರ್ಲ ಯಾವ ಬರ್ತಾರಾ ಅಂತ ಕೊಂಬುಕ್ಕೆ ಏನುಡು ಅಂದೆ ಕಂಬಳ ಸಮಿತಿರ್ದೊಂಜಿ ಸರಿ ತೀರ್ಮಾನ ಮಲ್ದನ್ ಇರ್ಲೆನಕ್ಲೊಂಜಿ ಪೊರ್ತುಗು ಸರಿಯಾದ ಕರೆಕೆ ಜಪ್ಪನಲ್ಪ ಮಾಮಲ್ಲ ಸಹಕಾರ ಕೊಡುಂಪ್ರ ವಿನಂತಿ ಇಲ್ಲ ನಮ್ಮ ಜಿಲ್ಲಾ ಕಂಬಳ ಸಮಿತಿ ಮಲ್ದ ಅತೆ ಸುರೂತ ಕಂಬಳ ಸುರೂತ ಕಂಬಳ ನೆಟ್ಟು ವ್ಯತ್ಯಾಸ ಅವರ ಬಲ್ಲಿ ಅಂದೆ ಅತೆ ಅಂಚಾದೆ ಬರ್ತಾರೆ ಹಿರಿಯರ್ಕ ಮಾನಾಯಿ ಪ್ರಕಾಶ್ ಮಹಾಬಲ್ ಕರ್ಕೇರನ ಬಲದಲ್ಲಿ ವಿಭಾಗದ ಚಾನ್ಸ್ ತರಲು ಹಿರಿಯಡ್ಕ ಮಾನಾಯಿ ಪ್ರಕಾಶ್ ಮಹಾಬಲ ಕರ್ಕೇರನ ಬಲದಲ್ಲಿ ವಿಭಾಗದ ಚಾನ್ಸ್ ತರಲು ಸತ್ಯ ಕಂಡು ಬರೋ ನಿಪುಣ ಹಿರಿಯಡ್ಕ ಮಾನಾಯಿ ಪ್ರಕಾಶ್ ಮಹಾಬಲ ಕರ್ಕೇರ 15:49 ಕಾರ್ಕಳ ನೆಕ್ಲ ಜಗತ್ತು ಪ್ರವೀಣ್ ಪ್ರದೀಪ್ ಕೋಟೆ ಅಂಟ್ರನ ಬಲದಲ್ಲಿ ವಿಭಾಗದ ಚಾನ್ಸ್ ತರಲು ಕಾರ್ಕಳ ನೆಕ್ಲ ಜಗತ್ತು ಪ್ರವೀಣ್ ಪ್ರದೀಪ್ ಕೋಟ್ಯಾನ್ರನ ಧರ್ಮಕರಡ ಬರೋ ನಿಪುಣ ಚಾನ್ಸ್ ತೇರಲು ಕಾರ್ಕಳ ನೆಕ್ಲ ಜಗತ್ತು 12:83 ಮರೋಡಿ ಹೊಸಮನೆ ಪ್ರಕಾಶ್ ಡಿಸೋಜರ್ನ ಬಲದಲ್ಲಿ ಚಾನ್ಸ್ ತೇರಲು ಸತ್ಯ ಕರಟುಲ್ಲ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಬಿಡ್ತಾರೆ ಮರೋಡಿ ಹೊಸಮನೆ ಪ್ರಕಾಶ್ ಡಿಸೋಜರ್ನ ಬಲದಲ್ಲಿ ವಿಭಾಗದ ಚಾನ್ಸ್ ತರಲು ಮರೋಡಿ ಹೊಸಮನೆ ಪ್ರಕಾಶ್ ಡಿಸೋಜರ್ನ ಬಲದಲ್ಲಿ ವಿಭಾಗದ ಚಾನ್ಸ್ ತೇರಲು ಸತ್ಯ ಕರೆಕ್ಟ್ ಬರೋ ನಿಪುಣ ಮರೋಡಿ ಹೊಸಮನೆ 15:45 ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಶೆಟ್ಟರ್ನ ಬಲದಲ್ಲಿ ಚಾನ್ಸ್ ತರಲು ಧರ್ಮ ಕರೆಟುಲ್ಲ ಸತ್ಯ ಕರೆಟೆ ಅಡ್ಯಾರು ಕೆಂಚೂರು ಮೋಹನ್ ಸಾಹೇಬರ್ನ 2ನೇ ನಂಬರ್ದ ಬಲದಲ್ಲಿ ಚಾನ್ಸ್ ಇರಲಿಲ್ಲ. ಹಲೋ ಓ ಬಲ್ಲುದ ಇರ್ಲಿಲ್ಲ ಚಾನ್ಸ್ ಮುಗ್ಗೇನ್ ಬತ್ತುನತಿ ಮುಗ್ಗೇನ್ ಬತ್ತುನತಿ ನಾವಿರ್ದ ಮಲ್ಲಾಕುಲ್ ತಡಮಲ್ಪರ ಬಲ್ಲಿ ಬಲ್ಲಿ ಕುಡಿತನಾದ ಸಮಯಾವಕಾಶ ಕೊಡ್ತು ನಮ್ಮಲ್ಲಿ ಎತ್ತು ಬಂತ ಅತ್ತೆ ಸುರೂತ ಕಮಲ ಆ ಬರ್ಪಿನವರ ಬಂಗಳೂರದ ಕಮಲ ಅಂದ್ ತದ ಮಾತ ಶಿಸ್ತು ನಮ್ಮ ಮಲ್ಪೊಡು ಎನ್ನುದ ಆ ಅವೇನ್ ಪೂರ ಮುಲ್ತು ಪ್ರಾರಂಭ ಮಲ್ಪೊಡು ಅತ್ತೆ ತಡಮಲ್ಪರ ಬಲ್ಯತ ಅಣ್ಣ ನಾವಿರ್ದ ಮಲ್ಲ ವಿಭಾಗದ ಇರ್ಲ ಯಜಮಾನ್ರಾಗಲು ಮಂಜೋಟಿ ಕಟ್ಟುತ್ತಾರೆ ಅದು ಬರೋಡು ಕೂಡ್ಲೆ ಬರೋಡು ಬಲ್ಲದಲ್ಲಿ ಮೋಜಿ ಜೊತೆ ಚಾನ್ಸ್ ಮಾತ್ರ ಬಾಕಿ ಪುನು ಅಂದಂದು ಕರೆ ಕಾಲಿದಿವರ ಆಪುಜಿ ಕಾಪರ್ಲ ಆಪುಜಿ ಅತ್ತೆ ಅಂದಂದು ಅಣ್ಣ ಅಣ್ಣ ಸತ್ಯಕರ್ತಕಲು ಅಡಗೆ ಸರಿ ಮಾತ್ರ ಪನ್ನಡು ಗೊತ್ತು ಕೌಶಿಕ್ ಬಲದಲ್ಲಿ ಚಾನ್ಸ್ ತರಲು 18 ನಂಬರ್ ಬೆಳುವಾಯಿ ಪೆರೋಡಿ ಪುತ್ತಿಗೊತ್ತು ಕೌಶಿಕ್ ದಿನಕರ್ ಶೆಟ್ಟನ 18 ನಂಬರ್ ಅದು ಕೂಡ ಪೋಡ್ತಾ ಬರೋಡಿ ಅಣ್ಣ ಸತ್ಯಕರ್ತಕರು ಅಂತ ಪಡ್ತಾ ಇಜ್ಜಿ ಅಡೆಗೆ ಸರಿ ಮಲ್ತ ಪನೋಡುತ್ತೆ ತಡಮಲ್ ಪರಜಿ ಕಾರಿಂಜ ಹೂವು ಅಡ್ಯಾರು ಕೆಂಚೂರು ಮೋಹನ್ ಸಾಹೇಬರ್ನ ಬರ್ತಾರೆ. ಅಡ್ಯಾರು ಕೆಂಚೂರು ಮೋಹನ್ ಸಾಹೇಬರ್ನ 2ನೇ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತರಲು ಅಡ್ಯಾರು ಕೆಂಚೂರು ಮೋಹನ್ ಸಾಹೇಬರ್ನ 1 ನಂಬರ್ದ 2ನೇ ನಂಬರ್ದ 2ನೇ ನಂಬರ್ದ ಒಂದು ಲಂಚನ ಅಣ್ಣ ಪಿರ ಬೋಲೆ ಪಿರ ಬೋಲೆ ಬೇಗ ಬೋಲೆ ಅಡಿಗೆ ಬೋಲೆ ಆ ತಾರೀಕು ಬೋಲೆ. ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ನಾಗೇಶ್ ಕುಸುಮ ಪದ್ಮನಾಭ ಗೌಡರ್ನ ಬಲದಲ್ಲಿ ಚಾನ್ಸ್ ತರಲು ಸತ್ಯ ಕರೆಟುಲ್ಲ ಬಲೆ ಧರ್ಮ ಕರೆಕ್ ಬಲೆ ಮಾತ ಒಂಜೆ ಕರೆಕ್ ಬತ್ತಂಡಾಜಿ ಆ ಬಲ್ಲುದಕ್ಕಿನಕಲು ಪೂರ ಆ ತಾರೀಕು ಬರೋಡ್ಚಾ ಆ ತಾರೀಕು ಪೋಡು ತಡಮಲ್ ಪರಜ್ಜಿ ನನ್ನ ರಡ್ಡ ಪಾಲಕಲು ಕೂಡ್ಲೆ ಬರಡು ಅಂದ್ ತಡಮಲ್ ತಡ್ಡ ಕೂಡ ಚಾನ್ಸ್ ಇಜ್ಜಿ ಆನಂದ್ ಆನಂದ್ ಹಲೋ ರವೀಂದ್ರಣ್ಣ ಓ ಓ ಆ ಸತ್ಯಕರ್ತ ಬರಿಟಿನಾರು ಕ್ಯಾಮರಾದಾರು ಒಂಚೂರು ಇಕಾರ ಕೊಲ್ಲೊಡೊಂದು ಒಂದ್ ಪಣದೊಲ್ಲಿರಿ ಎರಲನಕಲು ಇಕಾರನ ಆಕಾರನ ಇಕಾರ ಇಕಾರ ಬಂಡ ಈರ್ನ ಕರೆರ್ದು ದೂರ ಮುಲ್ಪ ಎನ್ನಾಲ್ ಪಚ್ನಾರ ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ನಾಗೇಶ್ ಕುಸುಮ ಪದ್ಮನಾಭ ಗೌಡರ್ನ ಬಲದಲ್ಲಿ ಚಾನ್ಸ್ ತರಲು ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ನಾಗೇಶ್ ಕುಸುಮ ಪದ್ಮನಾಭ ಗೌಡರ್ನ ಬಲದಲ್ಲಿ ಚಾನ್ಸ್ ಇರಲು ಕ್ಯಾಮರಾದಾರು ಕ್ಯಾಮರಾದಾರು ಅಂತ ಪಿರ ಬಿಡೋಡು ಅಲ್ಪನೆ ಪಿರ ಅಕಾಡೆಮಿ ಇತ್ತಿನಾರು ಕೂಡ ತಾನೆ ತಿರ್ತಿ ಆತನ ಅಲ್ಪ 19ನೇ ವರ್ಷದ ಜೋಡುಕರೆ ಬಯಲು ಕಂಬಲಗೆ ನನಾತ ಮೆರುಕೋಡುವ ಉದ್ದೇಶಡ್ ನೋಜಿಪ್ಪಾಡಿ ಸ್ಪಂದನ ಪ್ರವೀಣ್ ಕುಮಾರ್ ಬಲದಲ್ಲಿ ಚಾನ್ಸ್ ತರಲು ಸತ್ಯ ಕರೆಟಲ್ಲ ಚೆಂಡೆ ಪ್ರದರ್ಶನ ಕಾರ್ಯಕ್ರಮ ನೋಜಿಪ್ಪಾಡಿ ಸ್ಪಂದನ ಪ್ರವೀಣ್ ಕುಮಾರ್ ಬಲದಲ್ಲಿ ಚಾನ್ಸ್ ತರಲು ಸತ್ಯ ಕರೆಟಲ್ಲ ವಸಂತ ಪೂಜಾರಿ ಬಲೆ ಧರ್ಮ ಕರೆಕಲ ಬಲೆ ಒಂಜೆ ಕರಡ ಬತ್ತ ನಾಪಚುಂದು ರಾಮಾಂಜನೇಯ ಗೆಳೆಯರ ಬಳಗ ಪರವಾದ ಪ್ರೀತ ಸೊಲ್ಮೆಲ್ ಸಂದಾಯ್ತ ಮಂತುಲ್ಲ ನೂಜಿಪಾಡಿದಾಗಲು ಯಾಕಡೆ ಬಲ್ದಾಕದಿರತ್ತ ಅಣ್ಣ ನಾವಿರ್ದ ಮಲ್ಲ ಈ ಭಾಗದ ಇರಲಿ ಯಜಮಾನ್ರಾಗಲು ತಡವಲ್ಪರಜ್ಜಿ ತಡವಲ್ಪರಜ್ಜಿ ವಸಂತ ಪೂಜಾರಿ ಡಿಚ್ಚರು ಅಂಚನೆ ಚಂದ್ರಶೇಖರ ಪೂಜಾರಿ ಡಿಚ್ಚರು ಅಕಲ ಸಹೋದರ ಸೇರೊಂದು ಅಕಲ ಪೀತರೊಬ್ಬರನ್ನ ಸೌನೆನಪಿಗಾದು ಈ ಸೇವೆನ ಮಂತುಲ್ಲರು ಪ್ರತಿ ವರ್ಷಲ ಅಕಲಿ ಈ ಸೇವೆನ ಮಂತುಲ್ಲರು ಆರಿಗೆ ಅಕ್ಲಿಗೆ ದೇವರು ಎಡ್ಡೆ ಮನ್ಪಡುವ ಜೊತೆಗೆ ಕೆಲವು ನಿಮಿಷ ಕೆಲವೇ ನಿಮಿಷಡ್ ಚೆಂಡೆ ಪ್ರದರ್ಶನ ನಡಪರುಂಡು. ಅಣ್ಣ ಅಡಗೆ ಸರಿ ಮತ್ತು ಬರ್ತಾರೆ ನೂಜಿಪ್ಪಾಡಿ ಸ್ಪಂದನ ಪ್ರವೀಣ್ ಕುಮಾರನ ಬಲದಲ್ಲಿ ವಿಭಾಗದ ಚಾನ್ಸ್ ತರಲು ನೂಜಿಪ್ಪಾಡಿ ಸ್ಪಂದನೆ ಪ್ರವೀಣ್ ಕುಮಾರನ ಬಲದಯಲ್ಲಿ ವಿಭಾಗದ ಚಾನ್ಸ್ ತರಲು ಸತ್ಯ ಕರಡು ಬರೋದಿಪ್ಪನ ನೂಜಿಪ್ಪಾಡಿ 12.93. ಕಾರ್ಕಡ ಸಾಲಿಗ್ರಾಮ ಪುಟ್ಟುಹೊಳ್ಳರ ಮನೆ ನಟರಾಜ್ ಹೊಳ್ಳೇರ್ನ ಬಲದಲ್ಲಿ ಚಾನ್ಸ್ ತೆರಲು ಸತ್ಯ ಕರಡುಲ್ಲ. ಅಣ್ಣ ಬಲಣ್ಣ ಬಲೆ, ಧರ್ಮಕರೆಗೆ ಬಲೆ, ಮಾತ ಒಂದೇ ಕರೆಗೆ ಬತ್ತನ ಆಪುಜೊಂದು. ಅಣ್ಣ ಬಲೆ, ಧರ್ಮಕರೆಗೆ ಬಲೆ. ಹಲೋ ರವೀಂದ್ರಣ್ಣ. ಓ ಓ ಡಿಸೆಂಬರ್ 1ನೇ ತಾರೀಕು ಬಾರಾಡಿ ಬೀಡದ ಸೂರ್ಯಚಂದ್ರ ಜೋಡುಕೆರೆ ಕಂಬಳಕೂಟ. 11 ನಾವರ್ದ ಎಲ್ಯ ಅಂಚನೆ ನಾವರ್ದ ಮಲ್ಲ ಒಟ್ಟು ಕರೆಗೆ ಜಪ್ಪನಾಗ ಒಟ್ಟಿಗೆ ಜಪ್ಪರಗೆ 11 ಆಯ್ತಾ. ಬೆರಿಕೆ ಬಲದ ಎಲ್ಯ ಬಲದ ಮಲ್ಲ ಪ್ರತಿ ಒಟ್ಟಿಗೆ ವರ್ಷ ಜಪ್ಪರ ಅಂಚನೆ. ಅಂದ್ರೆ ಕಮಲದ ವ್ಯವಸ್ಥಾಪಕರು ಪಣಂದುಲೇರು. 11 ಇದು ಏರ್ಲೇರ್ ಕರೆಕ್ಟ್. ಕಾರ್ಕಡ ಸಾಲಿಗ್ರಾಮ ಪುಟ್ಟುಹೊಳ್ಳರ ಮನೆ ನಟರಾಜ ಹೊಳ್ಳೇರ್ನ ಬಲದಲ್ಲಿ ಚಾನ್ಸ್ ತೆರಲು ಸತ್ಯ ಕರಟುಲ್ಲ. ಸಾರಿ ಅಣ್ಣ, ನಾವಿರ್ದ ಮಲ್ಲ ವಿಭಾಗ ದಾಖಲು ಬತ್ತರ ಬತ್ತರ ಬರೋಡೆ ಬರೋಡೆ ಬತ್ತರ ಬರೋಡತ್ತಿ. ಹಾ ಬತ್ತಿಜೇರ್ನಣ್ಣ ಬತ್ನಗ್ಲ ಜಪ್ಪ ಒಂದು ಚಾನ್ಸ್ ಮಲ್ಪುನ್ ಅತ್ತೆ ಅದೊಂದು. ಅಣ್ಣ ಬಲದಲ್ಲಿ ಚಾನ್ಸ್ ಬಾಕಿತ್ನಗಲು ಅಣ್ಣ ಕೂಡ್ಲೆ ಬಲಣ್ಣ ಕರೆತಲೆ ಬಲೆ ಅಣ್ಣ ಪಲ್ಲೆ ಪಲ್ಲೆ ಅಡಕ್ಕೆ ಸರಿ ಮಲ್ತ ಪರಡು. ಅಣ್ಣ ಪಲ್ಲೆ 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 ಅಡಗೆ ಸರಿ ಪಲ್ಲೆ. ಧರ್ಮ ಕರೆಕ್ಟ್ ಬತ್ತಿಜಾರ ಕೊಡ್ತಾರೆ. ಕಾರ್ಕಡ ಸಾಲಿಗ್ರಾಮ ಪುಟ್ಟುಹೊಳ್ಳರ ಮನೆ ನಟರಾಜ ಹೊಳ್ಳೇರ್ನ ಬಲದಲ್ಲಿ ಚಾನ್ಸ್ ತರಲು. ಕಾರ್ಕಡ ಪುಟ್ಟುಹೊಳ್ಳರ ಮನೆ ನಟರಾಜ್ ಹೊಳ್ಳರ್ನ ಸಾಲಿಗ್ರಾಮ ಉಂಟು ಐಟವಿ. ಅವು ಕಾರ್ಕಡ ಸಾಲಿಗ್ರಾಮ. 1287. ಕಕ್ಕೆ ಪದವು ಕಕ್ಯ ಇಂದಿರ ಮಹಾಬಾಲ್ ರೈಕ್ಲಣ ಬಲದಲ್ಲಿ ಚಾನ್ಸ್ ತೆರಲು ಸತ್ಯ ಕರಟುಲ. ಅಣ್ಣ ಧರ್ಮಗರಕ್ಕೆ ಬರ್ಪಜಾರ ನಿಕಲು. ದಾನೆ ಬರ್ಪಜಾರೆ ಧರ್ಮಗರಕ್ಕೆ ಬರ್ಪಣೆ ನಿಘಂಟು ಮಲ್ದಿರಕಲು. ಅದ ದಾನೆ ಅಂದವು ದಾದನ್ ಪನ್ಪುಣ ಮಲ್ಲೆ ಕರರಡ್ಲ ಒಂಜೆ ಲೆಕ್ಕತ ಅತ್ತೆ ಬೊಕ್ಕ ಕರೆಕ್ಕೆ ಪೋಡಣ ಪೋಡ್ತ ಐಕ್ ಬೊಕ್ಕ ಸಾಲ್ ತಿಕ್ಕನಗ ಗಿಡ ಹೊಡತೆ ಕರ ನಿರ್ಣಯ ಮಲ್ಪನಗ ಬಹು ಸಾಲ್ ತಿಕ್ಕನ ಐಕೆ ಪೋಡಾಪುಂ ಅತ್ತೆ ಆನಂದ್ ಕಕ್ಕೆ ಪದವು ಕಕ್ಕೆ ಇಂದಿರಾ ಮಹಾಬಲ್ ರೈಕ್ಲಣ ಬಲದಲ್ಲಿ ಚಾನ್ಸ್ ತರಲು ಸತ್ಯ ಕರಡುಲ ಅಣ್ಣ ಧರ್ಮಕರಕ್ಕೆ ಬಲೆ ಬಲೆ ಧರ್ಮಕರಕ್ಕೆ ಬಲೆ ಓ ಓ ನಾವಿರದ ಮಲ್ಲಕ್ಲು ಬತ್ತಿಜಾರತ ಕೊಂಬುಕೇಂಡು ದಾನೆ ಕತೆ ಮಗಲು ಅಂದು ಕೊಂಬುಕೇನೊಂದುಂಡು ಕೊಂಬು ದೂರೋಡ್ಕೆ ಎಂದಂಡಾವ ಮಂಜುಟಿ ಬರ್ಪುಣ ತೋಜ್ಜಿ ನಾನು ಏತ್ಯತ್ತಲ್ಲ ಚಾನ್ಸ್ ಹಲೋ ಒಂಜಿ ಐನ್ ಜೊತೆ ಇರಲು ಚಾನ್ಸ್ ತಕಲು ಉಲ್ಲರು ಅವು ಮಾತಾ ಬಲ್ಲು ದಕ್ಕಿನಕಲು ಅಂತ ಬತ್ತೆರ ಅಣ್ಣ ನನ್ನ ಉಲ್ಲೇರು ತಯಾರು ಉಲ್ಲೇರಕಲು ಒಂಜಿ ರಡ್ಡು ಕರೆಟ್ಲ ಬುಡ್ಪಾಲೆ ಅವ ಅಣ್ಣ ಧರ್ಮಕರಕ್ಕೆ ಬಲೆ ಹಲೋ ಓ ಧರ್ಮ ಕರೆಕ್ಟ್ ಮಹಾಮಾಯಿ ಕಲ್ಲೇರಿ ಬೋಲ್ನಾಡ್ಕ ಚಿನ್ನಪ್ಪ ನಾಯ್ಕರ್ನ ಬಳದಲ್ಲಿ ಚಾನ್ಸ್ ತರಲು ಧರ್ಮ ಕರೆಕ್ಟ್ ಬತ್ತೇರಿ ಹಾ ನಂಬರ್ ಮಹಾಮಾಯಿ ಕಲ್ಲೇರಿ ಬೋಲ್ನಡ್ಕ ಜಿನ್ನಪ್ಪ ನಾಯ್ಕರ್ನ ಬಲದೆಲೆ ವಿಭಾಗದ ಚಾನ್ಸ್ ತರಲು. ಮಹಾಮಾಯಿ ಕಲ್ಲೇರಿ ಬೋಲ್ನಡ್ಕ ಜಿನ್ನಪ್ಪ ಗೌಡ್ ನಾಯ್ಕರ್ನ ಬಲ್ಲದ ಎಲ್ಲೆ ವಿಭಾಗದ ಚಾನ್ಸ್ ಇರು ಧರ್ಮಕರೆಟ್ 14.81. ಅಣ್ಣ ಸತ್ಯಕರ್ತಕಲು ಅಂತ ಪುರ್ತಾಯಿಜಿ ಅದಕ್ಕೆ ಸರಿ ಮಲ್ತು ಪನೋಡು ಕಕ್ಕೆ ಪದವದಗುಲು ಅನ್ನಂದು ಊರ್ದಕಲು ಊರ್ದಕಲು ಕಕ್ಕೆ ಪದವು ಕಕ್ಕೆ ಇಂದಿರಾ ಮಹಾಬಲ್ ರೈಕ್ಲೇನ ಬಲದಲ್ಲಿ ಚಾನ್ಸ್ ತರಲು. ಕಕ್ಕೆ ಪದವು ಕಕ್ಕೆ ಇಂದಿರಾ ಮಹಾಬಲ್ ರೈಕ್ಲೇನ ಬಲುದ ಎಲ್ಲ ವಿಭಾಗದ ಚಾನ್ಸ್ ತರಲು ಸತ್ಯ ಕಂಡು ಬರೋ ನಿಪುಣ ಕಕ್ಕೆ ಪದವು ಕಕ್ಕೆ 15.01. ಮುಡಾರು ಬಜಗೋಳಿ ರಮ್ಯ ರತ್ನಾಕರ್ ಮಡಿವಾಳರನ್ನ ಬಲದಲ್ಲಿ ಚಾನ್ಸ್ ತರಲು ಸತ್ಯ ಕರೆಟುಲ್ಲ. ಧರ್ಮ ಕರೆಟಿ ಎರ್ಮಾಳ್ ಪುಚ್ಚೊಟ್ಟು ಬೇಡು ಸಾಯಿಶ್ ಬಾಲಚಂದ್ರ ಶೆಟ್ಟರ್ನ 2ನೇ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತರಲಿಲ್ಲ. ಹಲೋ ಓ ಅಣ್ಣ ನಾವೆರ್ದ ಮಲ್ಲ ವಿಭಾಗದ ಯಜಮಾನ್ರಗಲು ಬಲ್ಲದ ಎಲ್ಲ ವಿಭಾಗದ 5 ಜೊತೆ ಮಾತ್ರ ಚಾನ್ಸ್ ಬಾಕಿ ಕರೆತಿತ್ತು ಸೇರ್ದು ತಡಮಲ್ಪಂದೆ ಬರುಡು. ಮುಡಾರು ಬಜಗೋಳಿ ರಮ್ಯಾ ರತ್ನಾಕರ್ ಮಡಿವಾಳರನ್ನ ಬಲದೆಲೆ ವಿಭಾಗದ ಚಾನ್ಸ್ ತರಲು. ಮುಡಾರು ಬಜಗೋಳಿ ರಮ್ಯಾ ರತ್ನಾಕರ್ ಮಡಿವಾಳರನ್ನ ಬಲ್ಲದ ಇಲ್ಲಿ ವಿಭಾಗದ ಚಾನ್ಸ್ ಇರಲು 14.70. ಸತ್ಯ ಕರೆಟಿ ಎರ್ಮಾಳ್ ಪುಚ್ಚೊಟ್ಟು ಬೇಡು ಸಾಯಿಶ್ ಬಾಲಚಂದ್ರ ಶೆಟ್ಟರ್ನ 2ನೇ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತರಲು. ಅಣ್ಣ ಬಲೆ ಧರ್ಮಗರಕ್ಕೆ ಬಲೆ ಬಲೆ. ಹಲೋ ಓ ನಾವೆರ್ದಾಕಲು ನಲ್ಲ ತೋಜ್ಜೇರು ಅತ್ತೆ. ಹಲೋ ರವೀಂದ್ರಣ್ಣ ಓ ಒಂಜಿ ಮುಲ್ಪ ಜತ್ತಿರು ಮೂಲು ಗೇಟ್ದಲ್ಪನ ಒಂಜಿ ಜತ್ತಿ ಇರ್ಲಿಲ್ಲ ಅವು ಜತ್ತಿ ಇರ್ಲು ಬಿಡ್ಪವನ ಚಾನ್ಸ್ ಬಿಡ್ಪವನ ಕ್ರಮನವ ಚಾನ್ಸ್ ಬಿಡ್ಪವರ ಅಂದಿತ್ತ ದಾದ ಮಲ್ಪನು ಚಾನ್ಸ್ ಕೊರ ಬಿಡ್ಪಲೆ ಇತ್ತ ಚಾನ್ಸ್ ಗಿಡ ಒಂದು ಬೋಲೆ ಚಾನ್ಸ್ ಗಿಡ ಪೋಡು ದೇಬಂಡ ಕುಡತ್ತೆ ಆಗಲು ಜತ್ತಿಯರು ಗಿಟ್ಟದ ಚಾನ್ಸ್ ಗಿಡ ತಡ ತಡ ಮೂಲು ಕರಕ್ಕೆ ಜಪ್ಪರಣ್ಣ ತೇರ್ಲು ಇತ್ತ ಚಾನ್ಸ್ ಗಿಡ ಪರ ಬೊಕ್ಕರ ಬಿಟ್ಟ ಅವಕಾಶ ಕೊರ್ಲೆ ಇತ್ತ ಚಾನ್ಸ್ ಗಿಡ ಒಂದು ಪೋಲೆ ಅಂದು ಪೊರ್ಲು ಮಲ್ತ ಬಿಡಾಡು. ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಸಾಯಿಶ್ ಬಾಲಚಂದ್ರ ಶೆಟ್ಟರ್ನ 2ನೇ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತರಲು. ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಸಾಯಿಶ್ ಬಾಲಚಂದ್ರ ಶೆಟ್ಟರ್ನ 2ನೇ ನಂಬರ್ ತರಲು. ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಿ 12.58. ಹಲೋ ಹಲೋ ಎಡಪದವು ಕಣ್ಣೂರಿ ಲಾಸ್ಟ್ ಇರ್ಲು ಚಾನ್ಸ್ ಎಡಪದವು ಕಣ್ಣೂರಿ ದಿವಂಗತ ಕೃಷ್ಣಪ್ಪ ಗೌಡರನ ಬಲದಲ್ಲಿ ಚಾನ್ಸ್ ತರಲು ಧರ್ಮ ಕರೆಟುಲ್ಲ. ಧರ್ಮ ಕರೆಟುಲ್ಲೇರು ಅಂದೆ 80 ಬಡಗ ಬಿಟ್ಟು ಕಲ್ಲಪಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ಟರ್ನ 2ನೇ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತರಲು ಧರ್ಮ ಕರಡಲ್ಲ. ಎಡಪದವು ಕಣ್ಣೂರಿ ದಿವಂಗತ ಕೃಷ್ಣಪ್ಪ ಗೌಡರನ ಬಲದಲ್ಲಿ ವಿಭಾಗದ ಚಾನ್ಸ್ ತರಲು. ಎಡಪದವು ಕಣ್ಣೂರಿ ಕೃಷ್ಣಪ್ಪ ಗೌಡರನ ಬಲದಲ್ಲಿ ವಿಭಾಗದ ಚಾನ್ಸ್ ತರಲು ಧರ್ಮ ಕರಡ ಬರ ಎಡಪದವು ಕಣ್ಣೂರಿ ಕೃಷ್ಣಪ್ಪ ಗೌಡರನ 13.80. ಅಣ್ಣ ಬಲೆ ಧರ್ಮಗರಕ್ಕೆ ಬಲೆ ಧರ್ಮಗರಕ್ಕೆ ಬಲೆ. ಹಲೋ ಓ ಜಿಲ್ಲಾ ಕಂಬಳ ಸಮಿತಿದ ಒಂಜಾತ್ ಪಿರ ಪಿರ ಮೀಟಿಂಗ್ಲು ಆತನು. ಆ ಸಭೆಟ್ ಮತ್ತೆ ಕೆಲವು ನಿರ್ಣಯ ಆತನು. ಆ ನಿಯಮಾವಳಿ ಬೊಕ್ಕ ಕಾನೂನು ಕೆಲವು ಪಾಲನೆ ಮಲ್ಪೊಡುಂದುಲ ಆತನು. ಐತ ಪ್ರಕಾರ ಐಟು ಒಂಜಿ ಕಂಬಳ ಕರಕೇರು ಜಪ್ಪುನ ಪೊರ್ತುಲ ಲೆತ್ತಿ ಬೊಕ್ಕ ಏತು ಪೊರ್ತು ಬರೋಡು ಬರೋಡು ಪ್ರಾರಂಭ ಆಯ್ಬೊಕ್ಕ ಏತು ಪೊರ್ತುಲ ಜದ್ದಾವಡು ಮತ್ತ ಅನೇಕ ನಿಯಮಾವಳಿ ಉಲ್ಲ ಅವೇನ್ ಪೂರ ಪಾಲನೆ ಮಲ್ಪುನಗಳು ನಮನೆ ಬೇತೆ ಬತ್ತು ಅದು ದಯದಿದ್ದು ನಾವಿರ್ದ ಮಲ್ಲ ಈ ಭಾಗದ ಮನಗಳು ಗಮನಿಸೋಡು ತಡಮಲ್ ತಡ್ಡ ಮಿತ್ತೆ ಆ ಒಂದು ತಡಮಲ್ ಪರ ಬಲ್ಲಿ ಅಂದು ಸಮಯಕ್ಕೂ ಸರಿಯಾದ ಏರು ಮಂಜೋಟಿ ಜತ ಜರ ಜಪ್ಪನ್ ಎತ್ತಿನಾಗ್ಲಿಕ್ಕೆ ಬೊಕ್ಕ ಮಂಜೋಟಿ ಜಪ್ಪನ ಅವಕಾಶ ಇಜ್ಜಿ. ಜಿಲ್ಲಾ ಕಂಬಳ ಸಮಿತಿ ಪ್ರಧಾನ ಕಾರ್ಯದರ್ಶಿ ಮೂಲ ಮುತ್ತೂರು ಕಲ್ಕಡೆ ಲೋಕೇಶ್ ಶೆಟ್ಟಿ ಮೂಲ ನಮ್ಮಡಪ್ಪನೆ ಉಳ್ದೆ ಆ ದಾದ ಮಾತ ನಮ್ಮ ಕಾನೂನು ಮತ್ತ ರಚನೆ ಮಲ್ದನ ಅವಿನ ಪೂರ ಅನುಷ್ಠಾನ ಮಲ್ಪನ ಜವಾಬ್ದಾರ ನಮ್ಮಡುಂಡು. ಕೇವಲ ನಮ್ಮ ಸಭೆಟ್ಟು ಕುಳಿತು ಪಾತ್ರ ಮೀಟಿಂಗ್ ಪಾತ್ರ ನಾವೊಂದು ಕೊಡ್ತಾರೆ. 80 ಬರಗೆ ಬಿಟ್ಟು ಕಲ್ಲಬಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ಟರ್ನ 2ನೇ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತರಲು. ಹದಿಮೂರು ಅರವತ್ತ ಎಂಟು 13:68. ಅಲ್ಲಿಪ್ಪಾದ ದೇವಸ್ಥೆ ಪಡೂರು ವಿಜಯ ವಿಕೋಟೆ ಅಂಟರ್ನ 1ನೇ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತರಲು ಸತ್ಯ ಕರೆಟುಲ್ಲ. ಪಲ್ಲೆ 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 ಅಲ್ಲಿಪಾದದಾಗಲು ಬರ್ತಾರಾ? ಅಲ್ಲಿಪ್ಪಾದ ದೇವಸ್ಥೆ ಪಡೂರು ವಿಜಯ ವಿಕೋಟೆ ಅಂಟರ್ನ 1ನೇ ನಂಬರ್ದ ಬಲದಲ್ಲಿ ಚಾನ್ಸ್ ಬೆಳುವಾಯಿ ಪೆರೋಡಿ ಗುತ್ತಿಗುತ್ತುವಾಗಲು ಬರ್ತಾರಾ? ಅಣ್ಣ ಬೆಳುವಾಯ್ದಕ್ಕಲು ಬಲ್ಲ ಬಲ್ಲ ಕರೆತಲ್ಲ ಬಲ್ಲ ಗೋಳ್ಯಾರು ಪೊಯ್ಯದಾಗಲು ಗಿಡತ್ತಾರಾ ಇಂಜತಾ? ಒಳ್ಳೇರು ಒಳ್ಳೇರು ಬರೋಡು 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 ಒಳ್ಳೆಯರು ಪೊಯ್ಯದಕ್ಕಲು ಒಳ್ಳೇರು ಅಡ್ಯಾರು ಬಿ ಬತ್ತನ ಅಡ್ಯಾರು ಬಿ ಒಳ್ಳೇರು ಅಣ್ಣ ಬೆಳುವಾಯಿ ಪೆರೋಡಿದಕ್ಕಲು ಅಣ್ಣ ಬಲೆ ಕರೆತಲ್ಲ ಬಲೆ ನಿಕಲು ಕರೆತಲ್ಲ ಬಲೆ. ಹಲೋ ಕೊಡ್ತಾರೆ. ಅಲ್ಲಿಪ್ಪಾದ ದೇವಸ್ಯ ಪಡೂರು ವಿಜಯ ವಿಕೋಟೆ ಅಂಟರ್ನ 1ನೇ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತರಲು. ಅಲ್ಲಿಪ್ಪಾದ ದೇವಸ್ಯ ಪಡೂರು ವಿಜಯ ವಿಕೋಟೆ ಅಂಟರ್ನ 1ನೇ ನಂಬರ್ದಲ್ಲೂ ಬಲ್ಲದ ಎಲ್ಲಿ ವಿಭಾಗದ ಚಾನ್ಸ್ ಇರಲು 12:63. ಬೋಳಿಯರ್ ಪ್ರಿಯ ಧ್ಯಾನ್ ಶೆಟ್ಟರ್ನ ಬಲದಲ್ಲಿ ಚಾನ್ಸ್ ತರಲು ಸತ್ಯ ಕರೆಟುಲ್ಲ. ಹಲೋ ಓ ಅಂತ ಜಲ್ದಿ ಮಲ್ಪಡು. ನಾವ್ ಮಲ್ಲ ವಿಭಾಗದಾಗ ಮಾತ ಒಟ್ಟಾದ ಬತ್ತೇರು ಬತ್ತೇರತೆ ನಾನು ಅಣ್ಣ ನನ್ನ ಚಾನ್ಸ್ ತಡ ಮಲ್ಪರ ಜಿನಿಕಲು ಬಾರಿ ಬರುವುದ ಸಹಕಾರ ಅತೆ ಸುರೂತ ಕಂಬಳ ಅಂತ ಪ್ರಾರಂಭ ಎಡ್ಡೆ ಪುಡುಂದಾಕಲ ಒಂಜಿ ಆಲೋಚನೆ ಉಂಡು ಆನಂದ ಆನಂದ ಹಾ ಹಲೋ ಚಾನ್ಸ್ ಇರಲಿ ಅಂತ ಜಲ್ದಿ ಮಲ್ಪಡು ಅವೇ ಅಣ್ಣ ಚಾನ್ಸ್ ತಡ ಮಲ್ಪರ ನಿಕಲು ಅಣ್ಣ ಅಂದಂದು ಬ್ಯಾಂಡ್ ಅರೆಗೆ ಸರಿ ಮಲ್ತಾಡು. ಚೆಂಡೆದಾಗಲು ಬತ್ತಾಂಡು ಎರ್ಲೆನಾಗಲು ಬತ್ತಾಂಡು ಬರ್ಪನಾಗಲು ಪೂರ ಬತ್ತಾಂಡು ಆನಂದ್ ಅಣ್ಣ ಒಂದು ಪತ್ತೊಂದು ಪೋರಜ್ಜಿ ನನ್ನ ನಮ್ಮ ತಡ ಮಲ್ತುಂಡ ಅತೆ ನಮ್ಮ ಲೆತ್ತಿನಕ್ಕೆ ಬಿಲೆ ಪೂಜೆ ಹಾ ಲೆತ್ತಿದಾಗ್ಲೇ ಅಲ್ಪ ಉಂತವ್ರ ಇಜ್ಜಿ ಆನಂದ್ ಲೆತ್ತಿ ಪಕ್ಕ ಜಪ್ಪ ಹೊಡ್ತ್ಯಾ ಅಣ್ಣ ಬೋಳಿಯಾರ್ದಕಲು ಅಂತ ಸಾಕರ ಕೊರಡು ಅಲ್ಲ ಅಡಿಗೆ ಸರಿ ಮಲ್ಪಲ್ಲ. ವಿಶೇಷವಾದ ಜಿಲ್ಲಾ ಕಮಲ ಸಮಿತಿ ಉಪಾಧ್ಯಕ್ಷರು ಶೇಖರ್ ಶೆಟ್ಟರ್ ಮಾಳ ಹಾ. ಪೊರ್ತುಗು ಸರಿಯಾದ ಎರ್ಲೇನಕಂತ ಮಂಜಾಟದಲ್ಲಿ ಪಂಚಿದ್ರು ಅತೆ ಭಾರಿ ಖುಷಿತ ವಿಚಾರ ಬಂಡ ನಮ್ಮ ದಾದಾ ಮಾತ ಬರ್ತಾರೆ ಬೋಳಿಯಾರ್ ಪಯ್ಯ ಧ್ಯಾನ್ ಶೆಟ್ಟರ್ನ ಬಲದಲ್ಲಿ ವಿಭಾಗದ ಚಾನ್ಸ್ ತರಲು ಬೋಳಿಯಾರ್ ಪಯ್ಯ ಧ್ಯಾನ್ ಶೆಟ್ಟರ್ನ ಬಲದ ಎಲ್ಲಿ ವಿಭಾಗದ ಚಾನ್ಸಲರ್ ಸತ್ಯಗಂಡ ಬಂದಿಪ್ಪ ಬೋಳಿಯಾರ್ ಪಯ್ಯ ಧ್ಯಾನ್ ಶೆಟ್ಟರ್ನ 15:51 ಕಮಲ ಸಮಿತಿದ ಜಿಲ್ಲಾ ಕಮಲ ಸಮಿತಿ ಬೇತೆ ಬೇತೆ ಜವಾಬ್ದಾರಿ ಇತ್ತಿನಾಗಲು ಹಾ. ನಮ್ಮ ಶಿಸ್ತನ್ನು ಪಾಲನೆ ಮಾಡ್ತಿಂದ ಬಾಕಿದಾಗಲ್ಲ ಬಾರಿ ಪೊರ್ಲು ಮಲ್ಪು ಇರತ್ತೆ ಖಂಡಿತ ಅಂತ ಅದೇ ಸುರೂತ ಕಮಲೋಡು ಮತ್ತ ಏರ್ಮಾತ ಜಿಲ್ಲಾ ಕಮಲ ಸಮಿತಿ ಜವಾಬ್ದಾರಿಗಳು ಅಕಲ ಇರ್ಲೇನು ಪೊರ್ತುಗು ಸರಿಯಾದ ಮಂಜೊಟ್ಟಿ ಕನ್ನತದ ಕರೆಕ ಜಪ್ಪನಂಚಿನ ವ್ಯವಸ್ಥೆ ಮಾತ ನಮ್ಮನೊಟ್ಟು ಸಹಕಾರ ಕೊರೊಂದುಲ್ಲೇರು ಹಾ. ಅಲ್ಲಿಪ್ಪಾದ ದೇವಸ್ಥೆ ಪಡೂರು ವಿಜಯ ವಿಕೋಟೆ ಅಂಟರ್ನ ರಡ್ನೇ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತರಲು ಸತ್ಯ ಕರಟಲ್ಲ ಅಲ್ಲಿ ಬಾದನ ಹಾ ಅಲ್ಲಿಪ್ಪಾದ ಬಿ ಅಣ್ಣ ಬಲ ಬಲೆ ಬೆಳುವ ಬಲೆ ಕರ್ತಲ್ಲ ಬಲೆ ನನ್ನ ಬೆಳುವ ಇಲ್ಲ ಅಡ್ಡಿಯಾರ್ದ ಬಾಕ್ಯಾ ಹಾ ಅಡ್ಡಿಯಾರ್ ದಕ್ಕಲು ಕರೆಕ್ಟ್ ಉಳ್ಳೇರು ಉಳ್ಳೇರತ ಅಡ್ಡಿಯಾರ್ ದಕ್ಕಲು ಉಳ್ಳೇರು ಬೆಳುವ ದಕ್ಕಲು ಗೇಟ್ ತಲ್ಪ ಉಳ್ಳೇರು ಬರಲಿ ಬರಲಿ ಬಲೆ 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 ಹಾ ಒಂದು ಇರುವ ಇವತ್ತ ರಡ್ಡು ಕಂಬಳ ಈ ವರ್ಷ ಜಿಲ್ಲಾ ಕಂಬಳ ಸಮಿತಿ ನೇತೃತ್ವ ನಡಪರುಂಡು ಅತೆ ಇಡೀ ಶ್ರೂತ ಕಂಬಳ ಕಕ್ಕೆಪದವದ 19ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಳ ಕೂಟ ಈ ವರ್ಷದ ಸುರೂತ ಕೂಟ ಅಂದು ಸುರೂತ ಕೂಟೋಡು ನಮ್ಮ ದಾದಾ ಮಾತ ಜಿಲ್ಲಾ ಕಂಬಳ ಸಮಿತಿ ನಿಯಮ ಮಲ್ದ ಅವಿನ ಪೂರ ಪಾಲನೆ ಮಲ್ತಿಂಡ ಹಾ ನನ್ನ ಒರಿದಿನ ಕಂಬಳಗಳ ಪಾಲನೆ ಮಲ್ತಂದು ಪೂರ ಸುಲಭ ಅತೆ ಅಂದಂದು ಬರ್ತಾರೆ ಅಲ್ಲಿಪ್ಪಾದ ದೇವಸ್ಥೆ ಪಡೂರು ವಿಜಯ ವಿಕೋಟೆ ಅಂಟರ್ನ ರಡ್ನೇ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತರಲು ಅಲ್ಲಿಪ್ಪಾದ ದೇವಸ್ಯ ಪಡೂರು ವಿಜಯ ವಿ ಕೋಟ್ಯಾಂಡನ ರಡ್ಡೇ ನಂಬರ್ದ ಬಲ್ಲುದ ಎಲ್ಲಿ ವಿಭಾಗದ ಚಾನ್ಸ್ ಇರಲು ಸತ್ಯ ಕರೆಕ್ಟ್ ಬರೋದಿಪ್ಪನ 12:28 ಅಣ್ಣ ಬಲೆ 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 ಚಾನ್ಸ್ ಗಿಡವರು ಬಲೆ ರಡ್ಡೆ ಜೊತೆ ಬಾಕಿ ಇಲ್ಲತೆ ಓ ರಡ್ಡೆ ಜೊತೆ ಬಾಕಿ ಆತ ಹನ್ನೊಂದು ಬೇಗ ಬಿಡಪ್ಪ ಅವರ ಅಣ್ಣ ಬಲೆ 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 ನಿಕುಲ್ ಬಲೆ ಗಂತ ಬಲೆ ಅಣ್ಣ ಭುವನೇಶ್ವರ್ ಬರಡು ಕಡಂದಲ ಭುವನೇಶ್ವರ್ ಬರೋಡ ಬರೋಡ್ಗೆ ಆ ಇತ್ತೆ ಮೂಲ ಮಿತಿ ಬತ್ಲೆಕ ತೋಜುಂಡು ಹಾ ಇಂಚ ಬೋದು ಇಂಚ ಬರೋಡು ಅತ್ತ ಬೆಳುವಾಯ್ ದಕ್ಕಲ್ಲ ಅಡ್ಡಿಯಾರ್ ದಕ್ಕಲ್ಲ ಉಳ್ಳೇರ ಕರೆಕ್ಟ್ ನನ್ನ ಅಡ್ಡಾರ್ ದಕ್ಕಲು ಉಳ್ಳೇರು ಕಕ್ಕೆ ಬದವು ದಕ್ಕಲ ಚಾನ್ಸ್ ಆತ ಜೊತೆ ಕಕ್ಕೆ ಬದವು ಕಕ್ಕೆ ಹೊರ ಗಿಡದಿರತ್ತಾ ಬಲ್ದಾಗದಾರ ಚಾನ್ಸ್ ಆತನತಿ ಚಾನ್ಸ್ ಆತ ಜಾ ತಾದ ಕಟ್ಟೆ ಆಗಲ್ಲ ಅಡ್ಡಿಯಾರ್ ದಕ್ಕಲ್ಲ ಬೆಳುವಾಯ್ ದಕ್ಕಲ್ಲ ಬರಡು ಅಕ್ಕಲ್ ಒಳ್ಳೇರು ಅಣ್ಣ ಬಲೆ ನಿಕುಲ್ ಬಲೆ ವೈಟ್ ಗಿಡ ಅವರು ಅಣ್ಣ ಬಲೆ ಓ ಬೆಳುವಯ ಅತ್ತ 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 ಅಣ್ಣ ಬಲ್ಲ ಬಿಚ್ಚ ಕೊರ್ಲಿ, ಬಲ್ಲ ಬಿಚ್ಚ ಕೊರ್ಲಿ. ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಪುತ್ತಿಗೆ ಬಿತ್ತು ಕೌಶಿಕ್ ದಿನಕರ್ ಶೆಟ್ಟರ್ನ ಬಲದಲ್ಲಿ ಚಾನ್ಸ್ ತೆರಲು ಧರ್ಮ ಕರೆಟಲ್ಲ. ಅಡ್ಯಾರ್ ದಗ್ಲು ಬರ್ತಿದ್ದೀರಾ? ಅಡ್ಯಾರ್ ಕೆಂಚೂರು ಮೋಹನ್ ಸಾಹೇಬರ್ನ ಎರಡನೇ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತೆರಲು ಸತ್ಯ ಕರೆಟಲ್ಲ. ಹಾ ಅಡಗೆ ಚಾನ್ಸ್ ಆಂಡ್. ಹಾ ಅಣ್ಣ ತಡಮಲ್ ಪರಜಿ ಚಾನ್ಸ್ ತಕಲು. ಹಲೋ ಓ ಓ ತಡಮಲ್ತಾರ ತಪ್ಪಟ್ರಾಣಿ ಮುಲ್ಬ ತುಂತುದೇರು ನಮ್ಮ ಮಕ್ಕಳಲ್ಲಿ ಎತ್ತದ ಓ ಯಕಾಡ್ ಲೆತ್ತದ ಹಾ ಲೆತ್ತನಾಯ್ಕ ಓಕೊಂದು ಬೈದೇರು ಅನ್ನಂದು ಚೆಂಡದಾಗಲು ತಯಾರಾತೀರು ಹಾ ಬೇತೆ ಬೇತೆ ವೇಷಭೂಷಣ ಮತ್ತ ಬಾರಿ ಗೌಜಿಡು ಬ್ಯಾಂಡ್ ಅನ್ನಂದು. ಪೂರ ಜಪಟ್ರೆ ಉಂಡು ಹಾ ಮಾತೆಲ್ಲ ನಿಗಲು ಕಾಪಂಡ ಆವಂದು ಎಜ್ಜೆ ಜಗಲಿ ಇತ್ತ ಬಿಡ್ಪಣಿ ಜಲ್ದಿ ಮತ್ತೆ ಬಿಡು ಅಣ್ಣ ಅಣ್ಣ ರಡ್ಡ ಕರೆ ತಕಲು ಸಾಕಾರ ಕೊಡು. ಬೆಳುವಾಯಿ ಪುತ್ತಿಗೆ ಗೊತ್ತು ಚಾನ್ಸ್ ಇರಲು ದಾಯಗೆ ತಡ ಬಿಡ್ಪೇರು ಬಿಡ್ಪೇರು. ಅಗಲು ಬರ್ತಾರಾ? ಯಾರು? ಅಡ್ಡಾರ್ ದಕ್ಕಲು ಬರ್ತಾರಾ? ಅಡ್ಡಾರ್ ದಕ್ಕಲು ಒಳ್ಳೇರು, ಬೆಳುವಾಯಿ ದಕ್ಕಲು ಒಳ್ಳೇರು. ಉಳ್ಳೇರಾ? ಹಾ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಶೆಟ್ಟರ್ನ ಬಲದಲ್ಲಿ ವಿಭಾಗದ ಚಾನ್ಸ್ ತೆರಲು. ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಶೆಟ್ಟನ ಬಲದ ಎಲ್ಲ ವಿಭಾಗದ ಚಾನ್ಸ್ ಇರಲು ಧರ್ಮ ಕರೆಕ್ಟ್ ಬರಂದಿಪ್ಪನ 12:79. ಅಣ್ಣ ನಿಗುಲ್ ತಡಮಲ್ ಪರಜಿ ಪಲ್ಲೆ ಪಲ್ಲೆ ಅಡಿಗೆ ಸರಿ ಮತ್ತೆ ಪಲ್ಲೆ ಬರ್ತಾರೆ. ಅಡ್ಯಾರ್ ಕೆಂಚೂರು ಮೋಹನ್ ಸಾಹೇಬರ್ನ ಎರಡನೇ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತರಲು. ಅಡ್ಯಾರು ಕೆಂಚೂರು ಮೋಹನ್ ಸಾಹೇಬರ್ನ ಎರಡನೇ ನಂಬರ್ ತರಲು. ಅಡ್ಯಾರು ಕೆಂಚೂರು ಮೋಹನ್ ಸಾಹೇಬರ್ನ ಎರಡನೇ ನಂಬರ್ದ ಚಾನ್ಸ್ ತರಲು. 14:98. 14:98. ಹಲೋ ಗೇಟ್ ಬಂದ್ ಮಲ್ಪುಲೆ. ಹಾ ವಾವ್ ಸಹಕಾರಿ ಬ್ಯಾಂಕ್ದ ಸಿಬ್ಬಂದಿಲು ಎಂಗ್ಲ ಬಾರಿ ಆತ್ಮೀಯರೇ ಗೌರವಾನ್ವಿತ ಗುರುಪ್ರಕಾಶ್ ಕೋಡಿಕೇರಿ, ಜಯಂತ ಪೂಜಾರಿ ಮಿತ್ರ, ಶ್ರೀಯುತ ರಾಮನಾಥ್ ನಿಗಳ ಮಾತನೆಯ 19ನೇ ವರ್ಷದ ಕಂಬಳಗಳು ಕೇಂದ್ರ ಮಾತ ಕಮಲಾಭಿಮಾನಿ ಬಂಧುಗಳ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸುತ್ತದೆ. ಗೌರವ ಶ್ರೀಯುತ ಚಿದಾನಂದ ಕಕ್ಯ ಸಾಲ ಮಾಡದ ಕಾರ್ಯಕ್ರಮ ಸ್ವಾಗತಿಸಿಕೊಂಡು. ಹಲೋ ಓ ಓ 19ನೇ ವರ್ಷದ ಕಕ್ಕಪದ ಮೈರದ ಸತ್ಯ ಧರ್ಮ ಜೋಡು ಕರೆ ಕಮಲಗುಟ್ಟಾಗಿ ಈ ವರ್ಷದ ಸುರೂತ ಕೂಟ ಕಕ್ಕಪದ ಸತ್ಯ ಧರ್ಮ ಜೋಡು ಕರೆ ಕಮಲಗುಟ್ಟಾಗ ಆರಾಧ ಮಲ್ಲ ವಿಭಾಗದಲ್ಲಿ ಕರೆಕ್ಕೆ ಜತ್ತೊಂದಲ್ಲ ಕಕ್ಕಪದ ಪೆರ್ನಾಳು ಬಾಬು ವೆಂಕಪ್ಪ ಗೌಡರನ್ನ ನಾಗರದ ಮಲ್ಲ ವಿಭಾಗದಲ್ಲೂ ಬಹುಶಃ ಈ ಭಾಗದ ಅತ್ಯಂತ ಹಿರಿಯ ಏರುಕಟ್ಟದ ನಿರ್ಣಯ ಯಜಮಾನರು ಕಕ್ಕಪದ ಪೆರಂಗಾಲು ಬಾಬು ವೆಂಕಪ್ಪ ಗೌಡೇರ್ ಒಂಜಿ ಕೂಡು ಕುಟುಂಬಡು ಇದದು ಬಾರ್ಯಾತು ವರ್ಷದ ದಿಂಚಿ ಎರ್ಲಿನ ಕಟ್ಟದ ಕಮಲ ಕೂಟಡ್ ಪಾಲ್ ಪಡೆ ಒಂದು ಇಪ್ಪನಗಲೆ ಕಕ್ಕೆಪದವು ಪೆರಂಗಾಲು ಬಾಬು ವೆಂಕಪ್ಪ ಗೌಡೇರ್. ಕಕ್ಕೆಪದವು ಪೆರಂಗಾಲೆ ಬಾಬು ವೆಂಕಪ್ಪ ಗೌಡರನ್ನ ಅವರದ ಮಲ್ಲೆಯಲ್ಲಿ ಕರೆಕ್ಟ್ ಜಾತೊಂದಿಲ್ಲ 95 96ನೇ ಇಸ್ವಿದ ಆ ವರ್ಷದ ನಾವೆರದ ಮಲ್ಲ ವಿಭಾಗಡೆ ಎಡಮ್ಮ ಕಮಲಡ್ ಭಾಗವಹಿಸಿದ ಎಡಮ್ಮಲ ಪ್ರಥಮ ಬಹುಮಾನ ಪಡೆಯನಾಗಲಿ. ಕಕ್ಕೆಪದವದ ಉರುಳು ಒಂಜಿ ಕೂಡು ಕುಟುಂಬ ಇತ್ತದೆ. ಕಕ್ಕೆಪದವದ ಪುದರ್ನ ನಮ್ಮ ಜಿಲ್ಲದ ಮಾತ ಕಮಲಡ್ಲ ಪಸರಿಸದಂಚಿನ ಕಕ್ಕೆಪದವು ಪೆರಂಗಾಲೆ ಬಾಬು ವೆಂಕಪ್ಪ ಗೌಡರನ್ನ ನಾವೆರದ ಮಲ್ಲೆಯಲ್ಲಿ ಕರೆಕ್ಟ್ ಜಾತೊಂದಿಲ್ಲ. ಇಂಥ ದಿನ ಆರ್ನ ಇಲ್ಲದನೆ ಪ್ರತೀಕ್ ಗೌಡ್ರು ಆ ಎಲ್ಲನೇ ಗಿಡಪರಂಚಿನ ಒಬ್ಬ ಓಟಗಾರ ಅದರ ರೂಪಣೆ ಆತ ಆ ಕಂಬಳದ ಇಲ್ಲದೆ ಆ ಕಂಬಳಡಿತನ ಎರಲೆನೊಟ್ಟಿಗೂ ಭಾಗವಹಿಸೋದಿತನ ಎಲ್ಲದ ಮಲ್ಯಾನಗೆಲ್ಲ ಆ ಕಂಬಳಡು ಪಾರ್ನಂಚಿನ ಮನಸ್ಸು ಬತ್ತನ ಪ್ರತೀಕ್ ಗೌಡ್ರು ಕರಿನ ವರ್ಷ ಹೆಚ್ಚಿನ ಕಂಬಳಡು ಬಹುಮಾನ ಪಡೆಯನ ಒಬ್ಬ ಓಟಗಾರೆ. ಮಾಳ ಆನಂದ ನಿಲಯ ಶೇಖರಯ್ಯ ಶೆಟ್ಟರನ್ನ ನಾವರ್ದ ಮಲ್ಲರ ಕರೆಕ್ಟ್ ಜತ್ತೊಂದಲರು ಒಂಜಿ ದಶಕರದ ಮಿತ್ತೆ ಇರಲಿನ ಕಟ್ಟನ ಇರ್ತ ಯಜಮಾನ್ರೆ ತನ್ನ ತೀರ್ಥರೂಪರನ ಪುದರನ ಇಲ್ಲಗದಿ ಒಂದಿನ ಯಾರು ಆನಂದ ಶೆಟ್ಟರನ ಜೋಕುಲು ಆಜಿ ಜನ ಜೋಕುಲ್ಲ ಒಟ್ಟುಗಾಧಿಪತಿ ಕಮಲ ಕೂಟೋಡು ಪಾಲ್ ಪಡೆಬನಂಚಿನ ಅವಿಭಕ್ತ ಕುಟುಂಬ ಇತ್ತಂದ ಅವು ಮಾಳ ಆನಂದ ನಿಲಯ ಶೇಖರಯ್ಯ ಶೆಟ್ಟರನ ಕುಟುಂಬದಾಗಲಿ ಬಲದ ಮಲ್ಲ ವಿಭಾಗಡೆ 25ನೇ ವರ್ಷದ ಬೆಳ್ಳಿ ಹಬ್ಬದ ಕಂಬಳದ ಸತತವಾದ ಮೂಜಿ ಕಂಬಳಡ್ಲ ಬಹುಮಾನ ಪಡೆಯಿನ ಇರುತ್ತೆ ಯಜಮಾನ್ರೆ. ಕಂಬಳ ಕೂಟಡು ವಿಭಾಗವು ನನ್ನ ಮುಖ್ಯತೆ ಬಲದ ಎಲ್ಲಿ ವಿಭಾಗ ರೀತಿ ಬಹುಮಾನ ಪಡೆದು ಬಲದ ಮಲ್ಲ ವಿಭಾಗ ಮತ್ತು ಬಹುಮಾನ ಪಡೆದು ಪುನಃ ಇರುತ್ತೆ ಯಜಮಾನ್ರೆ. ಇಂಥ ದಿನ ನಾವೆರದ ಮಲ್ಲ ವಿಭಾಗ ಕರೆಕ್ಟ್ ಜತ್ತೊಂದುಲ್ಲರೆ ಮಾಳ ಆನಂದ ನಿಲಯ ಶೇಖರಯ್ಯ ಶೆಟ್ಟರನ ನಾಯರ್ದ ಮಲ್ಲ ಇರಲು. ಪಟ್ಟೆ ಗುರುಚರಣ್ ಆ ಇರ್ಲನೆ ಗಿಡಪುರಂಚಿನ ಓಟಗಾರೆ. ಅಜಿಲ ಮಗರು ಕೋರಿ ಉಮೇಶ್ ಪಂಡಿತರ್ನ, ಅಜಿಲ ಮಗರು ಕೋರಿ ಉಮೇಶ್ ಪಂಡಿತರ್ನ ನಾಯರ್ದ ಮಲ್ಲೆರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ. ಹಲವಾರು ಜನ ಪಂಡಿತರ್ನಾಗಲಿ ಇರ್ಲನ್ನು ಕಟ್ಟಿದ್ದಾರೆ. ಕಲರ್ಕ ಬರಲಾರು ಧರ್ಣ ಪಂಡಿತರು ಕಟ್ಟಿದ್ದಾರೆ. ಗೋಲ್ತಪ್ಪ ಗೋಲ್ತಮ್ಮ ಜಲ ಉಗ್ಗಪ್ಪ ಪಂಡಿತರು ಗಿಡದಿದ್ದಾರೆ. ಹೊಸ್ಮಾರು ಪಂಡಿತ ಬಾಬು ಹೆಗ್ಡೇರು ಇರ್ಲನ್ನು ಗಿಡದ ಬಹುಮಾನ ಪಡೆಯುತ್ತಾರೆ. ಇನ್ನೇ ಅಜಿಲ ಮಗುರದ ಪಂಡಿತರ್ಲ ನಾವಿರ್ದ ಮಲ್ಲ ವಿಭಾಗಡು ಇರಲು ಕರೆಕ್ಟ್ ಜತ್ತೊಂದಿಲ್ಲ. ನಾಟಿ ವೈದ್ಯರ ನಗಲಿಗೆ ತುಳುಟು ಪಂಡಿತರೇನು ಬಂಪ ಹಳ್ಳಿದ ಮರ್ದನ ಕೊರದು ಆ ನಾಟಿ ವೈದ್ಯರನ್ನ ಪುದರ್ ಕನ್ನಡ ತಂದ ತುಳುಟಾರೇನು ಪಂಡಿತರಿಂದ ಲೆತ್ತೊಂದು ತುಳುನಾರದ ಜಾನುವಾರಿಗೆ ಮರದು ಕೊರನೆ ಪರ್ಯಾವು, ಜನಕಲಿಗೆ ಮರದು ಕೊರನೆ ಪರ್ಯಾವು ಅಂಚನಗಳಿನ ಪಂಡಿತರಿಂದಲೇ ಪುನಂಚನಂಗಿ ವಾಡಿಕೆ ಅವನು. ಅಂಚ ಹಲವಾರು ಜನ ಪಂಡಿತರನಗಲಿ ಇರಲು ಕಟ್ಟನ ಜೊತೆ ಇನಿ ಅಜಿಲ ಮೊಗರದ ಪಂಡಿತರಲ್ಲ ನಾವಿರದ ಮಲ್ಲ ವಿಭಾಗಡೆ ಇರಲು ಕರೆಕ್ಟ್ ಜತ್ತೊಂದಿಲ್ಲ. ಕಕ್ಕೆ ಪದವು ಕಲಿತಾರು ದೇಜಣ್ಣ ಶೆಟ್ರನ ನಾವಿರದ ಮಲ್ಲರು. ಕಕ್ಕೆ ಪದವು ಕಲಿತಾರು ದೇಜಣ್ಣ ಶೆಟ್ರನ ನಾವಿರದ ಎಲ್ಲಿ ವಿಭಾಗ ಇತ್ತಿದ ಬಹುಮಾನ ಪಡೆತನಾರೆ. ಬಲದ ಮಲ್ಲ ವಿಭಾಗದಲ್ಲಿ ಇರಲಿನ ಗಿಡದನಾರೆ, ಬಲದ ಎಲ್ಲಿ ವಿಭಾಗದಲ್ಲಿ ಇರಲಿನ ಕಟ್ಟಿದ ಬಹುಮಾನ ಪಡೆಯಿನಾರೆ. ಕಕ್ಕೆ ಪದವು ಕಲಿತಾರು ದೇಜಣ್ಣ ಶೆಟ್ರನ ನಾಯರದ ಮಲ್ಲರಲು ಕರೆಕ್ಟ್ ಜತ್ತೊಂದಿಲ್ಲ. ಕಿಶೋರ್ ವಿಟ್ಲ ವೀರಕಂಬ ವಿಟ್ಲ ಜಯಂತಿ ಶೆಟ್ರಿ ಅವರು ಎರಲಿನ ಗಿಡದ ಬಹುಮಾನ ಪಡೆದಿದ್ದಾರೆ. ಒಂದು ಅಜಾನುಭಾವ ವ್ಯಕ್ತಿ, ಗಟ್ಟಿದ ಟೈಸನ್ ಲೆಕ್ಕನ ಬಾಡಿ ಇತ್ತದಿಲ್ಲ, ಕಂಬಳಾಡಿಯರ್ ಗಿಡದ ಬಹುಮಾನ ಪಡೆಯಿನಾರೆ ವೀರಕಂಬ ಜಯಂತ ಶೆಟ್ರೆ. ಅರ್ನ ಚಿಕ್ಕಪ್ಪೆ ತಿಮ್ಮಪ್ಪ ಶೆಟ್ರಿ ಇರಲಿನ ಮಾದಪುರ್ಪನ ಅಲ್ಪ ಪರಿಣಿತಿ ಪಡೆಯಿನಾರು. ಇನ್ನು ವಿಟ್ಲದ ಕಿಶೋರ್ ಹೊಸ ಜವಣಿ ಇರ್ಲಿನ ಗಿಡಕ್ಕೊಂದಲ್ಲರೆ. ಸಿದ್ಧಗಟ್ಟೆ ಪಡುಂಬ ಸರೋಜಿನಿ ಸಂಜೀವ ಶೆಟ್ರನ ನಾಯರದ ಮಲ್ಲರ್ಲು ಕರೆಗೆ ತನ್ನಲ್ಲ. ಸಿದ್ಧಕಟ್ಟೆ ಪಡುಂಬ ಸರೋಜಿನಿ ಸಂಜೀವ ಶೆಟ್ರನ ನಾವೆರ್ದ ಮಲ್ಲರ್ಲು ಕರೆಗೆ ತನ್ನಲ್ಲ. 79ನೇ ಇಸ್ವಿದ ಆದಿನತ್ತ ನಾವೆರ್ದ ಮಲ್ಲ ವಿಭಾಗದಲ್ಲಿ ಗಿಡದ ಬಹುಮಾನ ಪಡೆಯಿನಾರೆ ಸಿದ್ಧಕಟ್ಟೆ ಸಂಜೀವ ಶೆಟ್ರು. ಅನಂತರ ಆಗಿನ ಜೋಕುಲು ಅಪ್ಪನ ಬುಧರ್ಡು ಕೆರಿನ್ಯ 4-5 ವರ್ಷದ ಬೊಕ್ಕ ಬಲದ ಎಲ್ಲಿ ವಿಭಾಗಡೆ ನಾವೆರ್ದ ಎಲ್ಲಿ ವಿಭಾಗಡೆ ಗಿಡದ ಬಹುಮಾನ ಪಡೆದು ಕರಿನ ವರ್ಷ ಬಲದ ಮಲ್ಲ ವಿಭಾಗಗಳ ಒಂದು ಬಹುಮಾನ ಪಡೆಯುತ್ತಾರೆ. ಇಂಥ ದಿನ ನಾವೆರ್ದ ಮಲ್ಲ ವಿಭಾಗಡೆ ಇರಲು ಕರೆಕ್ಟ್ ಜತ್ತೊಂದಿಲ್ಲ. ಸೀತಕಟ್ಟೆ ಕುಟುಂಬ ಸರೋಜಿನಿ ಸಂಜೀವ ಶೆಟ್ರನ ನಾಯರ್ದ ಮಲ್ಲ ವಿಭಾಗದಿರಲು ಕರೆಕ್ಟ್ ಜತ್ತೊಂದಿಲ್ಲ. ಒಕ್ಕಾಡಿಗೋಳಿ ಅಕ್ಕೇರಿ ಸುರೇಶ್ ಶೆಟ್ರ ಇರ್ಲಿನ ಗಿಡಪನಂಚಿನ ಓಟಗಾರೆ. ಬಹುಶಃ ನಿಯಾರದ ಕಂಬಳದ ಸುರುಕಾದೊಂದು ಕೆಸರುಗದ್ದೆ ಓಟ ಮಲ್ಪನಾಗ ಬಲ್ಪರ ಬತ್ತದು. ಆ ಕಂಬಳದ ಆ ಕೆಸರು ಮಣ್ಣದ ಆ ಕಮ್ಮೆನ ತಿಕ್ಕದು ಅನಂತರ ಒಬ್ಬ ಓಟಗಾರ ಆದ ರೂಪಣೆ ಅದು ಕರ್ನಾಟಕ ಕ್ರೀಡಾರತ್ನ ಪ್ರಶಸ್ತಿನ ಪಡೆಬನಡೆ ಮುಟ್ಟದ ಓಟಗಾರ ಆತನ ಒಕ್ಕಾಡಿಗೋಳಿ ಅಕ್ಕೇರಿ ಸುರೇಶ್ ಎಂ ಶೆಟ್ರು ಸಿದ್ದಕಟ್ಟೆ ಕುಟುಂಬದಲ್ಲಿನೇ ಗಿಡಬೇರು. ಸುಳ್ಯ ಗೊತ್ತು ರಾಜೇಶ್ ಸುರೇಶ್ ಆರಿಗೇರ್ನ, ಸುಳ್ಯ ಗೊತ್ತು ರಾಜೇಶ್ ಸುರೇಶ್ ಆರಿಗೇರ್ನ ನಾವೆರ್ದ ಮಲ್ಲೆರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ. ಗಿಡಬನ ಬುಧರಿಂಜಣ್ಣ ಹೊಸ ಜವಣಿ. ಗೌತಮ್ ಊರು ಕಕ್ಕೆ ಬದವ, ಕಕ್ಕೆ ಬದವದಾನ ಕಕ್ಕೆ ಬದವ ಗೌತಮ್. ಹಲವಾರು ಜನ ಕಕ್ಕೆ ಬದವದ ಪುದರ್ಬೋಯಿನ ಓಟಗಾರರಿದ್ದಾರೆ. ಕಕ್ಕೆ ಬದವ ಕಿಂಜಾಲೆ ಜಯ ಶೆಟ್ರಿ, ಐರುಕ ಕಕ್ಕೆ ಬದವ ಪ್ರವೀಣ್ ಶೆಟ್ರಿ, ಐರುಕ ನಮ್ಮನ ಮುಟ್ಟದ ನಡುಮುಗಿಯರು ಕರುಣಾಕರ್ ಶೆಟ್ರು. ಒಂದು ಕುದ್ದದ ಜವಣಿ ಅತ್ಯಂತ ಎತ್ತರದ ಇರಲಿಲ್ಲ ಗಿಡದ ಬಹುಮಾನ ಪಡೆದ ನಡುಮುಗಿಯರು ಕರುಣಾಕರ್ ಶೆಟ್ರಲ್ಲ ಕಂಬಳ ಕ್ಷೇತ್ರದ ಪುದರ್ ಪಡೆಯಿನ. ವಿಷ್ಣುಮೂರ್ತಿ ಬೆಳೆಯೂರು ಮೇಗಿನ ಮನೆ ತ್ರಿಶಾಂಗ್ ಗಣಪ ಭಂಡಾರನ. ವಿಷ್ಣುಮೂರ್ತಿ ದೇವತಾ ಬೆಳೆಯೂರು ಮೇಗಿನ ಮನೆ ತ್ರಿಶಾಂಗ್ ಗಣಪ ಭಂಡಾರನ. ಏನು ಗಿಡಪ್ಪನಾರು ಧನಂಜಯ್ ಅದು ಹಲವಾರು ಜನ ಯುವಕರನ್ನಾಗಲಿ ಕಂಬಳಾಡಿ ಗಿಡ ಒಂದುಲ್ಲೇರಿ ಕೆಲವಾರು ಜನಗಳಿಗೆ ಗಿಡ ಹೊಡೆದನ್ನ ಉಮೇದುಂಡು. ಕೂರ್ನಾಡ್ ಗೊತ್ತು ಭಂಡಾರ ಮನೆ ಸೋಮನಾಥ್ ನಾಯ್ಕರ್ನ ರಾಮಯ್ಯ ನಾಯ್ಕರ್ನ ಪುತ್ರ ಇದೆ ಸೋಮನಾಥ್ ನಾಯ್ಕ ಬಣ್ಣ. ಒಂದು ಸಂದರ್ಭ ವಿಟ್ಲ ಕ್ಷೇತ್ರ ಚುನಾವಣೆ ಗೊತ್ತು ದಪ್ಪ ಮೀಸದ ಅಜಾನುಭಾವ ವ್ಯಕ್ತಿ ರಾಮಯ್ಯ ನಾಯ್ಕರ್ನ ಸುಪುತ್ರ ಇನಿ ಕಂಬಳಕೂಟ ನಿರಂತರ ಪಾಲ್ಪಡ ಪುನಾರ. ಕೂರ್ನಾಡ್ ಗೊತ್ತು ಭಂಡಾರ ಮನೆ ಸೋಮನಾಥ್ ನಾಯ್ಕರ್ನ ನಾಯರ್ದ ಮಲ್ಲೇರಿ. ಪವನ್ ಪವನ್ ಐನ ಗಿಡಪ್ಪನಂಚಿನ ಓಟಗಾರೆ. ಕಕ್ಕೆ ಬದವು ಬರ್ಕೆ ಜಾಲ ಮೋಕ್ಷಿತ್ ವೈಭವ್ ಕುಮಾರ್ ಪುದರ್ ಒಂಜಿ ಒರಿಂಡಲ ತಪ್ಪಾವನು ಅಣ್ಣನ ಪುದರ ಬಂದು ಮೆಗ್ಗೆನ ಪುದರ ಬಂದಿಲ್ಲ ತಪ್ಪಾವನು ಪುದರೆಲ್ಲ ಕೆಲವು ಲಕ್ಷಣ ಒಂದು ಪುದರ್ ಕೊರ್ಪನಾಗಲಿಲ್ಲ. ನಿನ್ನ ಪುದರ್ ಎಂಜಾಣ ಜಾವಣ ಇಡಪ್ಪನ ಕೀರ್ತನ್ ಅವನ್ನೇ ಹಲವಾರು ಹೊಸ ಯುವಕರನ್ನಾಗಲಿ ಏರ್ಗಿಡ ಒಂದುಲ್ಲೇರೆ ಕೆಲವು ಜನ ಸಾಧನೆ ಮತ್ತು ಬಹುಮಾನ ಪಡೆಯೊಂದುಲ್ಲೇರೆ ಹಲವಾರು ಜನಕ್ಕೂ ಬಹುಮಾನ ಪಡೆಯುವ ಕೆಪಾಸಿಟಿ ಉಂಡು ಅಣ್ಣ ಬೋಡಿತನ ಏರು ತಿಕ್ಕದಿಜಿ ನನ್ನ ಬೇಜರ್ಲ ಉಂಡು ಎಡ್ಡೆ ಎರು ತಿಕ್ಕಿಂಡ ಎಡ್ಡೆ ಬಹುಮಾನ ಪಡೆಯವರಲ್ಲ ಸಾಧ್ಯತೆ ಉಂಡು. ಗಿಡಪುನಾಗೆ ಎನ್ ಪಾರ್ವೆ ಬನ್ನ ಧೈರ್ಯಲ ಅತಿ ಮುಖ್ಯ ಆದವು. ಮೂಡುಬಿದ್ರಿ ನ್ಯೂ ಪಡಿವಾಲ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಲ್ರನ್ನ ನಾವೆರ್ಧ ಮಲ್ಲೇರ್ಲು. ಮೂಡುಬಿದ್ರಿ ನ್ಯೂ ಪಡಿವಾಲ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಲ್ರನ್ನ ನಾವೆರ್ಧ ಮಲ್ಲೇರ್ಲು ಕರೆಕ್ಟ್ ಗೊತ್ತೊಂದಿಲ್ಲ. ನಾವೆರ್ಧ ಎಲ್ಲಿ ವಿಭಾಗ ಇರ್ತಿ ಸಬ್ ಜೂನಿಯರ್ ವಿಭಾಗದ ಬಹುಮಾನ ಪಡೆಯಾರ ಪತ್ತದೆ. ನಾವೆರ್ಧ ಎಲ್ಲಿ ವಿಭಾಗದ ಬಹುಮಾನ ಪಡೆದಿದೆ. ಬಲ್ಲದ ಎಲ್ಲಿ ವಿಭಾಗದ ಬಹುಮಾನ ಪಡೆದಿದೆ. ಬಲ್ಲದ ಮಲ್ಲ ವಿಭಾಗದ ಬಹುಮಾನ ಪಡೆದೆ. ನಾವೆರ್ಧ ಮಲ್ಲ ವಿಭಾಗ ಎಲ್ಲ ಬಹುಮಾನ ಪಡೆಯಿನ ಒಂದು ದಶಕದ ಇರ್ತ ಯಜಮಾನ್ರೆ ಮೂಡುಬಿದ್ರಿ ನ್ಯೂ ಪಡಿವಾಲ್ಸ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಲ್ರನ್ನ ನಾಯರ್ದ ಮಲ್ಲರ್ಲು ಕರೆಕ್ಟ್ ಗೊತ್ತೊಂದಿಲ್ಲ. ಹಲೋ ಓ ಅಲ್ಪ ನಡುದಂಡೆ ಪುಡ್ದು ಬರೋಡಿಗೆ ಜತೊಂಬರ್ಪಣ ಎರ್ಲು ಎರ್ಲನಗಲು ಲಾಡಿ ಸುರೇಶ್ ಶೆಟ್ಟರ್ ನಡುದಂಡೆ ಪುಡ್ದು ಬರೋಡ ಒಂಚೂರು ಕರಡು ಬಲೆ ನಡುದಂಡೆ ಪುಡ್ದು ಬಲೆ ಸ್ವರೂಪ್ ಸ್ವರೂಪ್ ಬೊಕ್ಕ ಲಾಡಿ ಸುರೇಶ್ ಶೆಟ್ಟರ್ ಎರ್ಲನ್ ಗಿರ್ಪನಾಗಲಿ ಅಣ್ಣ ಜತಿ ಎರ್ಲನ್ ತಡಮಲ್ ಪರಜಿ ಬೆಳ್ತಂಗಡಿ ಅಣ್ಣ ಪಲ್ಲೆ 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 ಬೆಳ್ತಂಗಡಿ ಸುದೇಮುಖಿಯರು ಬ್ರಾಹ್ಮರಿ ನಿವಾಸ ಪ್ರವೀಣ್ ರತ್ನ ಕೆಲವು ಹೊಸ ಪುದರ್ಲಿನ ಪಂದ್ರ ಬಂಗಾಮು ಬೋಳದ ಗೊತ್ತು ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟನ ಒಂಜನೇ ನಂಬರ್ದ ನಾಯರ್ದ ಮಲ್ಲರ್ಲು. ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟನ ಸತೀಶ್ ಶೆಟ್ಟನ ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟನ ಬೋಳದ ಗೊತ್ತು ಸತೀಶ್ ಶೆಟ್ಟನ ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ಸಿ ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ಎ ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ಬಿ ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ಸಿ. ಎ ಬಿ ಸಿ ಮೂಜಿ ವಿಭಾಗದ ಮೂಜಿ ಜತೆ ಇರಲೇನು. ಬಲ್ಲದ ಎಲ್ಲಿ ವಿಭಾಗಡೆ ನಾವೆರ್ದ ಎಲ್ಲಿ ವಿಭಾಗಡೆ ನಾವರ್ದ ಮಲ್ಲ ವಿಭಾಗಡೆ ನಿರಂತರ ಪಾಲ್ಪಡೆ ಒಂದು ಬಹುಮಾನ ಪಡೆಪುನ ಇರುತ್ತೆ ಯಜಮಾನರು. ಒಂದು ದಶಕಡೆ ಆಜಿ ವರ್ಷ ನಿರಂತರವಾದ ಡಬಲ್ ಹ್ಯಾಟ್ರಿಕ್ ಸರಣಿ ಶ್ರೇಷ್ಠ ಬಹುಮಾನ ಪಡೆಯಿನಾರು. ಕಂಬಳ ಕೂಟಡು ನಾಯರ್ದ ಎಲ್ಲಿ ವಿಭಾಗಡೆ ಎ ಬಿ ನಾವರ್ದ ಮಲ್ಲ ವಿಭಾಗಡೆ ಎ ಬಿ ಕಟ್ಟದೆ ಆ ಎ ಬಿ ಬಹುಮಾನ ಪಡೆಯಿನ ಇರುತ್ತೆ ಯಜಮಾನ್ರು. ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ಎ ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ಬಿ ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ಸಿ. ಕರಿನ ವರ್ಷದ ಕ್ರೀಡಾರತ್ನ ಪ್ರಶಸ್ತಿ ಪಡೆಯಿನ ಮರೋಡಿ ಶ್ರೀಧರ್ ಆ ಇರ್ಲೇನೆ ಇಡಪ್ಪನಂಚಿನ ಓಟಗಾರೆ ಬಾಬು ವೆಂಕಪ್ಪ ಗೌಡರನ್ನ ನಾವರದ ಮಲ್ಲ ಜತ್ತಿಯರ್ಲು ಕರಡ ಬರನು ಪುನರ್ಲು ಕಕ್ಕೆಪದ ಉಪ್ಪೆರಂಗಾಲೆ ಬಾಬು ವೆಂಕಪ್ಪ ಗೌಡರನ್ನ ಅಜನಿ ಬೈಂದೂರು ವಿಶ್ವನಾಥ್ ದೇವಾಡಿಗೆರೆ ಇದು ದಾಖಲೆ ಸಮಯ ಎಲ್ಲ ಇರ್ಲನ್ ಗಿಡತ್ತನಾರೆ ಬೈಂದೂರು ವಿಶ್ವನಾಥ್ ದೇವಾಡಿಗೆರೆ ಬಾರಾಡಿ ನತೇಶ್ ಇಂಥ ಪದ ಬಾರಾಡಿದ ಕಂಬಳಾಡಿ ಬಾರಾಡಿ ನತೇಶ್ವರೇ ಉಂದುವೇ ಕಂಬಳದ ಅತ್ಯಂತ ಬೇಗ ಗಿಡತನ ನಾವೆರ್ದ ಎಲ್ಲ ವಿಭಾಗದ ಒಂದು ಸ್ಪರ್ಧಾತ್ಮಕ ಓಟನ್ನು ಹೋಗಿನ ಬಾರಾಡಿ ನತೇಶ್ವರ್ಲ ಆ ಎರ್ಲನ್ ಗಿಡಪ್ಪನಗಲು ಗೋಳದ ಗೊತ್ತು ಕಂಬಳ ಕ್ಷೇತ್ರದ ಒಂದು ದಶಕದ ನಾವರದ ಮಲ್ಲ ವಿಭಾಗದ ಅತ್ಯಂತ ಹೆಚ್ಚು ಪ್ರಸಿದ್ಧಿ ಪಡೆಯನಾಗಿ ನಿರಂತರ ಪಾಲ್ಪಡೆಯೋಡು ಗೆಂದಂಡ ಬಾರಿ ಖುಷಿ ಸ್ಪರ್ಧೆ ನಮ್ಮ ತೀವ್ರತೆ ಕರುಡು ನಮ್ಮ ಎಡ್ಡೆ ಬಲ್ತಂಡ ಬಹುಮಾನಕ್ಕೆ ಗ್ಯಾರಂಟಿ ಪನ್ನ ಒಂದು ಸ್ಪರ್ಧಾತ್ಮಕ ಸ್ಫೂರ್ತಿಯುತ ಇರ್ತ ಯಜಮಾನ್ರೆ ಗೋಳದ ಗೊತ್ತು ಸತೀಶ್ ಶೆಟ್ಟನ ಎ ಬಿ ಸಿ. ಕಂಬಳ ಅಂದರೆ ಕೊಂಬುದು ಸರಬೋರು ಕಂಬಳ ಆಪನ ಅಲ್ಪ ದುಮ್ಮನಾನಿ ದೋಳುದ ಶಬ್ದ ಬೋರು ಇನಿ ಕಂಬಳದ ಅಲ್ಪ ಆ ಬ್ಯಾಂಡ್ದ ಪೊರ್ಲುದ ವಾದನ ಇತ್ತಂದ ಕಿವಿ ಕೊಂಜಿ ಇಂಪು ಕೊಡ್ತಾರೆ. ಮಾಳ ಆನಂದನಳ್ಳಿಯ ಶೇಖರ ಶೆಟ್ಟನ ನಾವರ್ದ ಮಲ್ಲ ಜತ್ತಿರ್ಲು. ಮಾಳ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟನ ನಾವರ್ದ ಮಲ್ಲರ್ಲು. ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನ್ನ ನಾವರ್ದ ಮಲ್ಲರು. ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನ್ನ ನಾವರ್ದ ಮಲ್ಲರ್ಲು. ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ಟಿ ಆ ಎರ್ಲೇನೆ ಗಿಡಪ್ಪನಂಚಿನ ಓಟಗಾರೆ. ಮಂಗಲ್ಪಾಡಿ ರಾಮಣ್ಣ ಶೆಟ್ಟನ ಪುದರ ಆದಿನತ್ತೆ ಬಹುಮಾನ ಪಡೆಯಿನ ಬಲದ ಮಲ್ಲ ವಿಭಾಗದ ಇರಲಿತ್ತ ಇಂಚ ಪದ್ಧತಿ ಮಂಗಲ್ಪಾಡಿ ಹೊಸತ್ತು ಯುವಕೆ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ಟಿ ಕಂಬಳ ಕೂಟಗೂ ಹೊಸ ಯುವಕ್ಕೆ ಪರಿಚಿತ ಆದ ಕಂಬಳ ಕೂಟೋಡು ಪಾಲ್ಪಡೆಯುವುದಿಲ್ಲರೆ. ಇಂಥ ದಿನ ಮೊಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನ ಎರಲನ ಗಿಡ ಒಂದಿಲ್ಲ. ಕೆಕ್ಕಪದವು ಕಲಿತ್ಯಾರು ದೇಜಣ್ಣ ಶೆಟ್ಟರ್ನ ನಾವರ್ದಮಳ ವಿಭಾಗದ ಜತಿಯರ್ಲು. ಕರಡು ಬರಂಗಪ್ಪನರ್ಲು ಕಕ್ಕೆಪದವು ಕಲಿತ್ಯಾರೆ ದೇಜಣ್ಣ ಶೆಟ್ಟರ್ನ ನಾವರ್ದ ಮಲ್ಲರ್ಲು. ಹಲೋ ಹಲೋ ಕೇಂಡ ಕೇಂಡ ಹಲೋ ಹಲೋ ಮೆಲ್ಲ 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 ಕೈ ಒಂಚೂರು ಬೇನೆ ಆಕರ ಪಾರ ಬಲ್ಲಿತ್ತನ ನಾನು ಖಾಲಿ ಪಾರ ತೂತೋಡಿ ಆ ಕೈ ಬೇನೆ ಪತ್ತೊಂದು ಬಳುವಾಯಿ ಕಂಡಿಗ ಬಾಳಿಕೆ ರತ್ನಾಕರ ಶೆಟ್ಟರನ ನಾವರ್ದ ಮಲ್ಲರು. ಬೆಳುವಾಯಿ ಕಂಡಿಗ ಬಾಳಿಕೆ ರತ್ನಾಕರ ಶೆಟ್ಟರನ ನಾವರ್ದ ಮಲ್ಲರ್ಲು ಕರೆಕ್ಟ್ ತಂದಿಲ್ಲ. ಪೆರಿಂಜೆ ಪ್ರಮೋದ್ ಬೊಕ್ಕ ಅನ್ಪದಾರೆ ಅಭಿಲಾಷ್ ಆ ಎರ್ಲೇನೆ ಗಿಡಪ್ಪನಂಚಿನ ಓಟಗಾರ. ಇಂಚ ಪದ್ಧತಿ ಇಂಚ ಪದ್ಧತಿ ಮಾಂತಿರ್ಲ ಒಂಜಿ ಗೆಡ್ಡ ದೀಪನ ಹವ್ಯಾಸ ಆತ. ಸೋಮನಾಥ್ ನಾಯ್ಕರ ನಾವರ್ದ ಪನ್ಪೇರು ಒಂಚೂರು ಗಡ್ಡಡು ಪೊರ್ಲು ತೋಜು ಬಾರಿ ರಿಪ್ಪಾಡು ಅಂತ. ಊರ್ನಾಡು ಗುತ್ತು ಭಂಡಾರದ ಮನೆ ಸೋಮನಾಥ್ ನಾಯ್ಕರ ನಾವರದಲ್ಲಿ ಜಾತಿಯರು ನಾವರದ ಮಲ್ಲ. ಊರ್ನಾಡು ಗುತ್ತು ಭಂಡಾರ ಮನೆ ಸೋಮನಾಥ್ ನಾಯ್ಕರ್ನ ಓ ಒಂಜಕ್ಕೆ ಮಾತ್ರ ಅವಕಾಶ. ರಡ್ಡಿ ಇತ್ತನ ಫಸ್ಟ್ ವಾರ್ನಿಂಗ್ ರಡ್ನೆಗೆ 5,000 ಮೂಜಿನ ನಾಂಡ ಇಲ್ಲ ಬ್ಯಾಂಗ್ಳೂರ್ದ ಕಂಬಳಡ್ ಗಿಡ್ಪರಿಗೆ ಅತ್ತೆ ಬ್ಯಾಂಗ್ಳೂರ್ ಗಿಡ್ಪುನ ಬಡ್ತೀನಿ ನಾಂಡ ಇನಿ ಹಾಕೋದು ಮಾತಾ ಗಿಡಪನಗಲಿಲ್ಲ ಸೂಚನೆನ ಮಂಜಟಗೆ ಮಿತ್ತು ಬತ್ತಿ ಬೊಕ್ಕ ಟಾಂಗಿದಾಡೆ ಪೋನೆಟ್ಟ ಇರ್ಲಿಗೆ ಆಕರಿದ್ದಿ ಎಲ್ಲಂಜಿದ ಕಂಬಳಂತೂ ಬಿಲ್ಕುಲ್ ಒಂಜಿ ಬೆಟ್ಲಾಕರಿಗೆ ಇನಿ ಮಂಜೊಟ್ಟಿಗೆ ಬರ್ನಗ ನಿಗ್ಲಿಗೆ ಫಿನಿಶಿಂಗ್ ದಾಲ ತಪ್ಪು ಮಲ್ತಂಡ ಒಂಜೇರು ಕೊರಕೋಲ್ ಪಾಡಲಿ ಐದು ಬೊಕ್ಕ ನಿಗ್ಲೆ ಹಾಕರ ಅವಕಾಶ ಐದು. ನಮಕ್ ಮಾತ ಬೋಡಿತನಾಥ ಗಿಡ ತಿಕ್ಕಿದ್ರೆ ನಿಗ್ಲಿಗೆಲ್ಲ ಅಂಚೆನೆ ಹೆಚ್ಚು ವರ್ಷ ಕಂಬಳ ಗಿಡ ಓಡು ನಿತ್ತಂದ ಕಂಬಳ ಒರಿಯೋಡು ನಿತ್ತನ ಈ ಮಾತ ವ್ಯವಸ್ಥೆಗೆ ನಮ್ಮ ಬದ್ದಾರೋಡ ಕಂಬಳ ಒರಿಂದ ಮಾತ್ರ ನಂಗೆ ಕಂಬಳ ಗಿಡ ಅವಕಾಶ. ಹಲೋ ಹಲೋ ಹಾಂ ಇಲ್ಲಗೆ ಕೊನಪ್ಪ ಹಾಗೆ ಕೊಡ್ತಿದ್ದೀಗ. ಹಲೋ ಕೇಂದ್ರ ಕೇಂದ್ರ ಇಲ್ಲಗೆ ಇಲ್ಲಗೆ ಇಲ್ಲಗೆ. ಹಲೋ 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 ಸಿದ್ದಕೆಟ್ಟಪ್ಪಡು ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ನಾವರ್ದಮಲ ವಿಭಾಗದ ಜಾತಿಯರ್ಲು ಕರೆಕ್ಟ್ ಬರೋದು ಪುನರ್ಲು ಸಿದ್ದಕಟ್ಟೆ ಪಡುಂಬ ಸರೋಜಿನಿ ಸಂಜೀವ ಶೆಟ್ಟರ್ ನಾವರ್ದಮಲ್ಲರ್ಲು ಸಿದ್ದಕಟ್ಟೆ ಪಡುಂಬ ಸರೋಜಿನಿ ಸಂಜೀವ ಶೆಟ್ಟರ್ ಬಲಿದಡ್ಡ ಭಾರ್ಯ ಬಲಿದಡ್ಡ ಪರಮೇಶ್ವರ ಗೌಡರನ ಭಾರ್ಯ ಬಲಿದಡ್ಡ ಪರಮೇಶ್ವರ ಗೌಡರನ ಒಂದು ಸಂದರ್ಭ ನಾವರ್ದ ಮಲ್ಲೆರ್ಲಿನ ಗಿಡದ ಬಹುಮಾನ ಪಡೆತನ ಬೋಟಗಾರೆ ಸ್ವತಃ ಎರ್ಲಿನ ಕಟ್ಟಿದ ಆ ಎರ್ಲಿನೊಟ್ಟು ಕರೆಟಿ ಜಪ್ಪುನಂಚಿನ ಇನಿ ತೇರು ಶಮಾನ್ರೆ ಉಮೇದ್ ಪಾರ್ನ ಇಪ್ಪರ್ಲ ಯಾವು ನನ್ನ ಪಾರ ಆಪಣ ಮನ ಧೈರ್ಯ ಮುಖ್ಯ ಆಪಣ ನಿರಂತರ ಪಾರೊಂದು ಇತ್ತಂದ ಅರ್ಧ ಮುಟಾಳ ಪಾರ ಆಪಣ ಕಂಬಳ ಕೂಟ ಅಂದ್ರೆ ಮನ ಅಂಚ ಆ ಕೆಸರದ ಕಮ್ಮೆನವರ ನಂಗೆ ರಕ್ತಿಂದ ಆ ಕೆಸರದ ಕಮ್ಮೆನ ನಮ್ಮನ್ನು ಬಿಡುಪಜಿ ಕಂಬಳ ನಮ್ಮ ನಿರಂತರ ಪೋಡು ಎರ್ಲೇನ ಇಡಪನೇ ಆದಿಪ್ಪು ಎರ್ತ ಯಜಮಾನೇ ಆದಿಪ್ಪು ಎರ್ಲೇನ ಮಾದಬುಡ್ನೇ ಆದಿಪ್ಪು ಎರ್ಲೇನಟ್ಟು ಕರಕಿ ಜಪ್ಪನೇ ಆದಿಪ್ಪು ನಮ್ಮ ಕಂಬಳ ನಮ್ಮ ಇಟ್ಟು ಇಪ್ಪೋಡು ಬನ್ನ ಅಪೇಕ್ಷಿತರ ನಮ್ಮ ತುಳುನಾಡದಕ್ಕಲೆ ಭಾರ್ಯ ಬಲ್ಲಿದಡ್ಡ ಪರಮೇಶ್ವರ ಗೌಡರ ನಾಯರದ ಮಲ್ಲರು ಕರಕ್ಕೆ ಜಾತೊಂದಲ್ಲ. ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಗಿನ ಮನೆ ತ್ರಿಶಾಂತ್ ಗಣಪ ಭಂಡಾರನ ನಾವರದಮಲ ಜಾತಿಯರ್ಲು ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆ ತ್ರಿಶಾಂತ್ ಗಣಪ ಭಂಡಾರನ್ನ ನಾವರದ ಮಲ್ಲರು. ಇರುವಲ್ಲಿ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನ ನಾವರದ ಮಲ್ಲರು ಇರುವೈಲು ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ ನಾವರದ ಮಲ್ಲರ್ಲು ಹೈಕೋರ್ಟಿದ ನ್ಯಾಯವಾದಿಲು ಧನಂಜಯ ಶೆಟ್ಟರ್ಲ ಈ ಪುರ್ತುಡು ಮಡಪ ಕಾರ್ಯಕ್ಕೆ ಜಾತೊಂದಲ್ಲೇರು ಕಂಬಳ ಹೋರಾಟದ ಪೊರ್ತುಡು ನಮ್ಮ ವಕೀಲರಾಯ ರಾಜಶೇಖರ್ನೊಟ್ಟಿಗೆ ಜೊತೆಯಾದಿತ್ತನ ಇರುವೈಲು ದೊಡ್ಡ ಗುತ್ತು ಧನಂಜಯ ಶೆಟ್ಟರ್ ಎರಲನೊಟ್ಟು ಕಾರ್ಯಕ್ಕೆ ಜಾತೊಂದಲ್ಲೇರು ಇರುವೈಲು ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನ ನಾವೆರ್ದ ಮಲ್ಲೆರ್ಲು ಕರೆಗೆ ಜಾತೊಂದಲ್ಲ ಕಡಂದಲೆ ಅತಿ ಶೆಟ್ಟರ್ ಎರ್ಲೇನೆ ಇಡಪ್ಪನಂಚಿನ ಓಟಗಾರೆ. ಕಕ್ಕೆಪದವು ಸುಳ್ಳೆ ಗುತ್ತು ರಾಜೇಶ್ ಸುರೇಶ್ ಆರಿಗೇರ ನಾವರದಮಲ ಜಾತಿಯರ್ಲು ಕಕ್ಕೆಪದವು ಸುಳ್ಳೆ ಗುತ್ತು ರಾಜೇಶ್ ಸುರೇಶ್ ಆರಿಗೇರ ನಾವರದಮಲ ಜಾತಿಯರ್ಲು. ನಾಗರಕಟ್ಟ ನಕ್ರೆ ಹೊಸಮನೆ ವಾಣಿ ಮನೋಜರ್ನ ನಕ್ರೆ ಹೊಸಮನೆ ಕನ್ನಡವನ್ನ ಹೊಸಮನೆ ಅಂದಳು ನಕ್ರೆ ಹೊಸಮನೆ ವಾಣಿ ಮನೋಜರ್ನ ಇನ್ನು ಬದಾರ ಜನ ಜನ ರೋಹಿತ್ ಆ ಎರ್ಲನೆ ಗಿಡಪ್ರಂಚಿನ ಓಟಗಾರ. ಮೂಡಬಿದ್ರಿ ನೀವು ಪಡಿವಾಳ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಳ್ರನ್ನ ನಾವರ್ಧಮಲ ವಿಭಾಗದ ಜೊತೆಯರ್ಲು. ಮೂಡಬಿದ್ರಿ ನ್ಯೂ ಪಡಿವಾಳ್ಸ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಳ್. ಕಲ್ಲಬಾಗಿಲು ಸದಾಕತ್ ತುಲ್ಲರ್ನ, ಎರ್ತೂರು ಕಲ್ಲಬಾಗಿಲು ಸದಾಕತ್ ತುಲ್ಲರ್ನ ನಾವೆರ್ದ ಮಲ್ಲರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ. ಪ್ರದೀಪ್ ಬೈಂದೂರ್ ಪ್ರದೀಪ್ ಈ ಹೊಸ ಜಾವಣೆನ ನಾ ಏನ್ರಿ ಹೊಸದ್ ಗಿಡದನ ಫಸ್ಟ್ ಟೈಮ್ ಓಡ್ತಾ ಇರೋದಾ? ಬೈಂದೂರ್ ಕಡೆಯಿಂದ ಬಂದು ಇಲ್ಲಿ ಮರಿ ಕೋಣಗಳನ್ನು ಓಡ್ತಾ ಇದೆ. ನೋಡೋಣ ಈಗ ಸೀನಿಯರ್ ಕೋಣ ಏನಾಗುತ್ತೆ ಅಂತ. ಇವತ್ತಿನ ದಿನ ಬೈಂದೂರು ಭಟ್ಕಳ ಕಡೆಯಿಂದ ಹಲವಾರು ಜನ ಯುವಕರು ಇಲ್ಲಿ ಕಂಬಳದಲ್ಲಿ ಪಾಲ್ಗೊಳ್ತಾ ಇದ್ದಾರೆ. ಕೆಲವಾರು ಜನ ಬಹುಮಾನ ಪಡೆದಿದ್ದಾರೆ, ಇನ್ನು ಹಲವು ಜನ ಬಹುಮಾನ ಪಡೆಯಲಿಕ್ಕಿದ್ದಾರೆ. ಪ್ರಯತ್ನ ಮುಖ್ಯ. ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕ ಭಂಡಾರನ, ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕ ಭಂಡಾರನ ಒಂದನೇ ನಂಬರ್ದ, ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕ ಭಂಡಾರನ ಎರಡನೇ ನಂಬರ್ದಲ್ಲೂ ಕರೆಕ್ಟ್ ಜತ್ತೊಂದಿಲ್ಲ. ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕ ಭಂಡಾರನ ಎ, ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕ ಭಂಡಾರನ ಬಿ. ಸುಮಾರು 25 ವರ್ಷ ಪಿರಪ್ಪ ವೈಭವ್ ಕುಮಾರ್ ನಾವದಲ್ಲಿ ವಿಭಾಗದ ಸ್ಪರ್ಧೆ ಬಹುಮಾನ ಪಡೆಯಿನಾರು. ಸುರೂಕಾದೆ ಸರಣಿ ಶ್ರೇಷ್ಠ ಬಹುಮಾನ ಪ್ರಾರಂಭ ಮಲ್ತನ ವರ್ಷದ ನಾವರ್ದ ಮಲ್ಲ ವಿಭಾಗದ ಸರಣಿ ಶ್ರೇಷ್ಠ ಬಹುಮಾನ ಪಡೆಯಿನಾರು. ಕಂಬಳ ಕೂಟ ನಿರಂತರ ಪಾಲು ಪಡೆಯುವುದರ ಜೊತೆ ಉಪ್ಪಿನಂಗಡಿ ಕಂಬಳದ ಸಂಘಟಕರಲ್ಲ ಊರರಾದಿಪ್ಪನ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಒಂದನೇ ನಂಬರ್ದ ನಾವರ್ದ ಮಲ್ಲ, ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಎರಡನೇ ನಂಬರ್ದ ನಾಯರ್ದ ಮಲ್ಲರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ. ವಿಜಾರಶ್ವಪುರ ಶ್ರೀನಿವಾಸ್ ಗೌಡ್ರು ಬಹುಶಃ ಕಂಬಳ ಕೂಟದ ಒಬ್ಬ ಸೆಲೆಬ್ರಿಟಿ. ಅದು ಕಂಬಳದ ಓಟಗಾರಗಳ ಒಂದು ಸೆಲೆಬ್ರಿಟಿ ಪಟ್ಟನೆ ಪ್ರಥಮವಾದ ಪಡೆಯಿನಾರು. ಆಭರಣ ಜ್ಯುವೆಲ್ಲರ್ದ ಒಬ್ಬ ಸೆಲೆಬ್ರಿಟಿ ಆದ ಪುನಃ ವಿಜಾರು ಅಶ್ವತ್ಪುರ ಶ್ರೀನಿವಾಸ್ ಗೌಡ್ರ ಇರ್ಲೇನೆ ಗಿಡಪ್ಪನಂಚಿನ ಓಟಗಾರ. ಭಟ್ಕಳ ಹರೀಶ್, ಸ್ಪಂದನ್ ಮೂಜಿ ಜನ ಓಟಗಾರನಾಗಲಿರು, ರಡ್ಡು ಜನ ಇನ್ನು ಏರ್ಗಿಡಪೇರಿಂದ ಅಗಲೇ ಡಿಸೈಡ್ ಮಾಡ್ಪೇರು. ಒಂದು ಸಂದರ್ಭ ಒಂದೊಂದು ಜೊತೆಗೆ ಮುಜಿ ಮುಜ್ ಜನ ಇರ್ತಾರೆ, ಇನಿ ಮುಜಿ ಮುಜ್ ಜೊತೆಗೆ ಒಂದೊಂದು ಜನ ಬರ್ಪನಂಚಿನ ದಿನ ಬರ್ತದೆ. ಹಲವು ಯುವಕರನಾಗಲಿಲ್ಲರು ಹೊರ ಬಹುಮಾನ ಪತ್ತನಂಚಿನ ಹಂತಕ್ಕೆ ಬತ್ತಿರ್ಟ ಒಂದು ಓಟಗಾರ ಆದಾಗಲಿ ರೂಪುಗೊಳ್ಳುವರು. ಕಂಬಳದ ಕೂಟದ ಅತ್ಯಂತ ವೇಗದ ಓಟವನ್ನು ಮಲ್ತನಾಗಲಿ ಕಂಬಳ ಕೂಟಗಳ ಮರ್ಯಾದೆ ಗೌರವ ತೆಗೆದು ಗೌರವ ತೆಗೆದು ಸತೀಶ್ ಶೆಟ್ಟರ್ನ ಭಂಜನ ನಂಬರ್ದ ನಾವರ್ದ ಮಲ್ಲ ಜಾತಿಯರು. ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಭಂಜನ ನಂಬರ್ದ ನಾವರ್ದ ಮಲ್ಲ. ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನ ನಾವರ್ದಮಲ ವಿಭಾಗದ ಜತಿಯರ್ಲು. ಮುಗ್ಗದೈಪಿಲ ಪ್ರಶಾಂತ ವೆಂಕಪ್ಪ ಪೂಜಾರನ ನಾವರ್ದಮಲ ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನ. ರೆಂಜಾಲ ಸ್ಥಾನದ ಬಾಕ್ಯಾರು ಮಹೇಶ್ ಪೂಜಾರನ, ರೆಂಜಾಲ ಸ್ಥಾನದ ಬಾಕ್ಯಾರು ಮಹೇಶ್ ಪೂಜಾರನ ಎ, ರೆಂಜಾಲ ಸ್ಥಾನದ ಬಾಕ್ಯಾರು ಮಹೇಶ್ ಪೂಜಾರನ ಬಿ. ವೆಂಜಾಳ ಸ್ಥಾನದ ಬಾಕ್ಯರು ನಿಮಿಷ್ ಮಹೇಶ್ ಪೂಜಾರಿ ಎ, ವೆಂಜಾಳ ಸ್ಥಾನದ ಬಾಕ್ಯರು ನಿಮಿಷ್ ಮಹೇಶ್ ಪೂಜಾರಿನ ಬಿ. ಬಾರಾಡಿ ಪ್ರಶಾಂತರೆ, ಗಿರೀಶ್ ನಕ್ಕರೆ, ಲಿಂಜಾಳ ಶಿವ. ಈ ಎರ್ಲೇನೆ ಗಿಡಪ್ಪನಂಚಿನ ಬೋಟಗಾರನಾಗಲಿ. ಬೋಳದಗುಟ್ಟು ಸತೀಶ್ ಶೆಟ್ಟರ್ನ ರಡ್ನೇ ನಂಬರ್ದ ನಾವರದ ಮಲ ಜಾತಿಯರ್ಲು. ಬೋಳದಗುಟ್ಟು ಸತೀಶ್ ಶೆಟ್ಟರ್ನ ನಾವರದ ಮಲ ರಡ್ನೇ ನಂಬರ್ದಿರ್ಲು. ಹಲೋ, ಓ 19ನೇ ವರ್ಷದ ಕಕ್ಕೆ ಬದೌದ ಸತ್ಯಧರ್ಮ ಜೋಡುಕರೆ ಕಮಲಕೂಟಗ ಆಗಮಿಸೈನ ಬಲ್ಲದಮಲ್ಲ ವಿಭಾಗದ ಯಜಮಾನರಗಳಿಗೆ ಪ್ರೀತಿಪೂರ್ವಕವೈನ ಆತ್ಮೀಯ ಸ್ವಾಗತ ಬಯಸುವ. 4:30 ಗಂಟೆಗೆ ಸರಿಯಾದ 4:30 ಗಂಟೆಗೆ ಸರಿಯಾದ ಬಲ್ಲದ ಮಲ್ಲೆರ್ಲನ ಯಜಮಾನರಾಗಲಿ ಕಟ್ಟಿದ ಕರೆಕ್ ಜಪ್ಪರ ತಯಾರಾದ ಬರೋಣ. 4:30 ಗಂಟೆ 5 ಗಂಟೆದ ನಿಗಲಿ ಕರೆಕ್ ಜಪ್ಪರ ತಯಾರಾದ ಬರು. ಇರುವೈಲ್ ಪಾಂಡಿಲ ಬಾಡ ಪೂಜಾರನ 1ನೇ ನಂಬರ್ದ, ಇರುವೈಲ್ ಪಾಂಡಿಲ ಬಾಡ ಪೂಜಾರನ 2ನೇ ನಂಬರ್ದ, ಇರುವೈಲ್ ಪಾಂಡಿಲ ಬಾಡ ಪೂಜಾರನ ಎ, ಇರುವೈಲ್ ಪಾಂಡಿಲ ಬಾಡ ಪೂಜಾರನ ಬಿ ಎರ್ಲು ಕರೆಕ್ಟ್ ಜಾತನಲ್ಲ. ಸರಿ, ಸುಮಾರು 25 ವರ್ಷದ ಮಿತ್ತದ ಎರ್ಲನ ಯಜಮಾನ್ರೆ. ಬೋಳದಗುತ್ತು ಸತೀಶ್ ಶೆಟ್ಟರ್ನ 3ನೇ ನಂಬರ್ದ ನಾವರದ ಮಲ ಜಾತಿಯರ್ಲು. ಕರೆಕ್ಟ್ ಬರಂದು ಬೋಳದಗುತ್ತು ಸತೀಶ್ ಶೆಟ್ಟರ್ನ 3ನೇ ನಂಬರ್ದರ್ಲು. ಇರುವೈಲ್ ಪಾಂಡಿಲ ಬಾಡ ಪೂಜಾರನ ಎರ್ಲು ಕರೆಕ್ಟ್ ಜಾತನಲ್ಲ. ಕಂಬಳ ಕೂಟಡು ಅತ್ಯಂತ ಪ್ರಸಿದ್ಧಿ ಪಡೆಯಿನ ರಡ್ಡೆರ್ಲು ತಾಟೆ ಗೊಟ್ಟಿಮಾರ್. ಈ ಎರ್ಲು ಒಂಜಿ ದಶಕಡೆ ಅತ್ಯಂತ ಹೆಚ್ಚು ಬಹುಮಾನ ಎತ್ತುಕೊರ್ನ ಎರ್ಲನ ಯಜಮಾನ್ರೆ. ನಾಬರ್ದ ಇಲ್ಲಿ ವಿಭಾಗ ಪರ್ಯಾವು, ಬಲದ ಇಲ್ಲಿ ವಿಭಾಗ ಪರ್ಯಾವು. ಇಂಚಪದ ದಿನ ಒಂಜಿ 10 14 ವರ್ಷದ ಬಕ್ಕ ನಾಬರ್ದ ಮಲ್ಲ ವಿಭಾಗಡೆ ಕಂಬಳ ಕೂಟೋಡು ಪಾಲ್ ಪಡೆದು ಹೆಚ್ಚು ಬಹುಮಾನ ಪಡೆಬನ ಒಂಜಿ ಎರುತ್ತ ಯಜಮಾನ್ರೆ. ಇನಿ ಆರ್ನ ಒಂಜಿ ಎರುನು ಎರುತ್ತ ಪುದರ್ಡೆ ತಾಟೆ ಪನ್ಪುನ ಪುದರ್ ಏತು ಪ್ರಸಿದ್ಧಿ ಪಡೆತನ ಪಂಡ ನಮ್ಮನ ಶಂಬೂರ್ದಲ್ಪ ಒಂಜಿ ಹೋಟೆಲ್ಗಿಲ್ಲ ಆ ಎರುತ್ತ ಪುದರನ್ ದೀಪ ನಡಮಟ ಏತದ ಕಂಬಳ ಕೂಟದ ಪ್ರಥಮ ಒಂಜಿ ಹುಸೇನ್ ಬೋಲ್ಟ್ನ ಪುದರ್ದ ದಾಖಲೆಗೆ ನಮ್ಮ ಹೋಲಿಕೆ ಮಲ್ತನ ಇತ್ತಿನ ಪ್ರಥಮ ಎರು ಅವು ಇರುವೈಲ್ ಪಾಂಡೆಲದ ಎರು ಒಂದು ಪಡರ ಈ ಪೊರ್ತು ನಮ್ಮ ಸಂತೋಷ ಪಡೆಯುವುದಿಲ್ಲ. ಆ ನಂತರ ಕಂಬಳ ಏತು ಪ್ರಸಿದ್ಧಿ ಪಡೆಯನ್ನು ಪಂಡ ಅಂತಾರಾಷ್ಟ್ರೀಯ ಮಟ್ಟದ ಕಂಬಳನ್ನು ಗುರುತಿಸವನ ಹಂತಗು ನಮ್ಮ ಬತ್ತ ವೇ ಸಂದರ್ಭ ಕಂಬಳದ ಎರು ಆ ವೇಗುಡು ಪಾರುಜೀನ್ ಪನೊಂದಿತ್ತೇರೆ ಆಂದ ದಿನ ಇನ್ನು ನಮ್ಮ ಪಾರುನು ಒಂದು ಪನ್ನ ಇನ್ನು ತೋಜ್ಪಾಯಿ ನಡೆದ ಬೊಕ್ಕ ಇಂಥ ದಿನ ಪ್ರತಿ ಒರಿಲ ಓ ಕಂಬಳ ಅಂದ್ರೆ ಹೀಗಿದೆಯಾ. ಇನಿ ರಾಜ್ಯ ರಾಜಧಾನಿ ಬೆಂಗಳೂರಿಗೂ ಕಂಬಳ ಎತ್ತದಂಡ ಆ ಕಂಬಳದ ಪ್ರಾರಂಭದ ದಿನಟ್ಟು ನಮ್ಮ ನಮ್ಮ ಹಂತೋಡಿತ್ತ ಇನ್ನು ಆ ಹಂತವು ನಮ್ಮ ಬುಳೆಯ ಅಂತ ನಾವು ಯೋಚನೆ ಮಲ್ಪಡು. ಎರ್ಲನೆ ಗಿಡಪ್ಪನಾಗ್ಲೆ ಅಲದಂಗಡಿ ಸತೀಶ್ ದೇವಾಡಿಗರನ ತರಬೇತಿ ಉಂಡು. ಬೈಂದೂರು ವಿವೇಕ್ ಬೊಕ್ಕ ಒಂಟಿಕಟ್ಟೆ ನಿತೇಶ್ ಈ ಎರ್ಲನ್ ಗಿಡಪ್ಪನಂಚಿನ ಓಟಗಾರೆ. ಬೈಂದೂರು ಕಡೆಯಿಂದ ಬಂದು ಈ ಕಡೆ ಬಂದು ಮಿಂಚಿರುವಂತ ಬೈಂದೂರು ವಿವೇಕ್ ಪೂಜಾರಿ ಹಾಗೂ ನಿತೇಶ್ ಒಂಟಿಕಟ್ಟೆ ಆ ಕೋಣಗಳನ್ನು ಓಡಿಸುವಂತ ಓಟಗಾರರು. ಕಂಬಳದಲ್ಲಿ ನಿರಂತರ ಪಾಲ್ಗೊಳ್ಳುತ್ತಾ ಕಂಬಳವನ್ನು ಆಸ್ವಾದಿಸುತ್ತಾ ಉತ್ತಮ ಕೋಣಗಳನ್ನು ಸಾಕುತ್ತಾ ಕಂಬಳದಲ್ಲಿ ಪ್ರಸಿದ್ಧಿ ಪಡೆದಂತಹ ಕೋಣಗಳ ಯಜಮಾನರು ಇರುವೈಲ್ ಪಾಣಿಲ ಬಾಡ ಪೂಜಾರಿ ಅವರ ಎ, ಇರುವೈಲ್ ಪಾಣಿಲ ಬಾಡ ಪೂಜಾರಿ ಅವರ ಬಿ ಕೋಣಗಳು ಕರೆಗೆ ಇಳಿತಾ ಇವೆ. ಪಾಡುವೆ ಕಾಲ್ ಪತ್ಲೆ ಪತ್ಲೆ ಎಂತ ಪಿರೋತ್ತೋಡು ನಿಗಲು ಎರ್ಲು ಬತ್ತ ತಿರ್ಗಾರ ಬಲ್ಲಿ ಎರ್ಲು ನಿಗಲನೆ ಬರೋದು. ಎರ್ತೂರು ಕಲ್ಲ ಬಾಗಿಲು ಸಡಕ ತೊಲ್ಲರ ನಾವರ್ದ ಮಲ ಜಾತಿಯರ್ಲು ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ ಒಂಜನೇ ನಂಬರ್ದ ನಾವರ್ದ ಮಲ್ಲರ್ಲು. ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ ಎರಡನೇ ನಂಬರ್ದ ನಾವರ್ದ ಮಲ್ಲರ್ಲು. ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರನ ಎ, ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರನ ಬಿ ಎರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ. ಅದರ ಸುಪುತ್ರೆ ಇಂಡೋನೇಷ್ಯಾದ ಉದ್ಯಮ ಆದಿತ್ತೀನಿ ಊರಿಗೆ ಬರ್ತದೆ ಫೈರ್ ಅಂಡ್ ಸೇಫ್ಟಿದ ಒಂಜಿ ಉದ್ಯಮ ಮಲ್ತೊಂದಿಪ್ಪುನ ರಘುನಾಥ್ ಶೆಟ್ಟರ್ಲ ಈ ಪೊರ್ತುಡು ಕರೆಕ್ಟ್ ಜತ್ತೊಂದಲ್ಲೇರೆ. ಇಂಚಪದ 5 ವರ್ಷದ ಕಮಲ ಕ್ಷೇತ್ರ ಪರಿಣಿತರಾದ ನಾವರ್ದ ಇಲ್ಲಿ ವಿಭಾಗದ ಬತ್ತು ಬಹುಮಾನ ಪಡೆದೆ. ಕರಿನ ವರ್ಷ ನಾವರ್ದ ಮಲ್ಲ ವಿಭಾಗದ ಬಹುಮಾನ ಪಡೆಯನೇ ಇರುತ್ತೆ ಯಜಮಾನ್ರೆ. ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ಎ, ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ಬಿ ಎರಲು ಕರೆಕ್ಟ್ ಜತ್ತೊಂದಲ್ಲ. ಬೈಂದೂರು ಮಂಜುನಾಥ್ ಮತ್ತೊಂದು ಪ್ರದೀಪ್ ಈ ಎರ್ಲನೆ ಗಿಡಪ್ಪನ ಹಂಚದಾಗಲಿ. ಎರ್ಲು ಎಡ್ಡೆ ಬೋಡು ಗಿಡಪುನಾಗ ತಾಕತ್ ಬೋಡು ಎಂದು ನಡೆಮುಟ್ಟೆಯನ್ನು ಪಾರುವೆನ್ನ ಧೈರ್ಯ ತಂಡ ಎರ್ಲೆಡೆ ಬಹುಮಾನ ಪಡೆಯರಾಬ. ಹಲೋ ವಿಜಯನ, ಓ ಕರೆಕ್ಟ್ ಬರ್ಪುಣ ನೀರು ಬಂದ್ ಮಲ್ಪೊಡ್ಗೆ. ಕರೆಕ್ಟ್ ಬರ್ಪುಣ ನೀರು ಬಂದ್ ಮಲ್ಪಡೋಣ ಅಂಜನೆ ಕಡೆಯಪ್ಪ. 7 ನಿಮಿಷದ ಪುರುಷೋತ್ತನ 7 ನಿಮಿಷದಲ್ಲಿ ನಾವೆರ್ದ ಮಲ್ಲರನಾಗಲಿ ಕರೆಕ್ಟ್ ಜಪ್ಪನಾಗಲಿ ಜತ್ತದಾವಡು ಐದು ಬೊಕ್ಕ ಬತ್ತಡನಿಗಲಿ ಕರೆಕ್ಟ್ ಮಂಜಟ್ಟಡಿ ಜಪ್ಪರ ಅವಕಾಶ ಇದ್ದಿ. ಅಲ್ಲ ನೇರ ಪಕಡ್ರಿ, ನೇರ ಪಕಡ್ಲಿ. ಸತೀಶ್ ಹೊಸ್ಮಾರ್ ಒಳ್ಳೆರಾ? ಅಣ್ಣ ಚತ್ತಿ ಇರ್ಲನ್ ತಡಮಲ್ಪರಜ್ಜಿ. ಅಣ್ಣ ಅದಕ್ಕೆ ಸರಿ ಮಲ್ತ ಪನೋಡು ಜತ್ತಿ ಇರ್ಲನ್ ತಡಮಲ್ಪರಜ್ಜಿ. ಪಲ್ಲೆ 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 ನನ್ನ ಕೆಲವೇ ಪುಸ್ತಕಗಳು ನಮ್ಮ ಈ ಕಂಬಳದ ಕೋಟಿ ಚಿಹ್ನೆಯ ಸಭಾ ವೇದಿಕೆಗೆ ಗೌರವಾನ್ವಿತ ಈ ಕಂಬಳ ಸಮಿತಿಯ ಗೌರವಾಧ್ಯಕ್ಷರ ಬಂಟ್ವಾಳ ಕ್ಷೇತ್ರದ ಶಾಸಕರಿ ರಾಜೇಶ್ ನಾಯಕ್ ಪುಳಿಪಾಡಿ ಇರುವೈನು ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಅವರ ಮೇಲೆ ಗೌರವಾನ್ವಿತ ಲಲಿತ್ ಕುಮಾರ್ ಕಟೀಲ್ ಮೊದಲು ಕೆಲವೇ ಪುಸ್ತಕಗಳು ಈ ವೇದಿಕೆಗೆ ಆಗಮಿಸಿದ್ದಾರೆ. ಗೌರವಾನ್ವಿತരുടെ ಅತ್ಯಂತ ಗೌರವಪೂರ್ವಕವಾದ ವೇದಿಕೆಗೆ ಸ್ವಾಗತಿಸುತ್ತಾರೆ. ರಾಮಾಂಜನೇಯ ಗೆಳೆಯರ ಬಳಗ ಮೈದ ಎಂತ ಮಾತ ಜವಳಿಯ ನಕಲು ಸತ್ಯಧರ್ಮ ಕಮ್ಮಳ ಸಮಿತಿಯ ಸದಸ್ಯರ ನಕಲು ಐನ ಜೊತೆ ಈ ಬ್ಯಾಂಡ್ ಚೆಂಡೆ ಕೀಲುಕುಲದಕ್ಕೆ ಮಾತ್ರ ಗಂತದಡೆ ಪೋಡು ಬಂದು ವಿನಂತಿ ಮತ್ತೊಂದಿಲ್ಲ. ಅತ್ಯಂತ ಗೌರವಪೂರ್ವಕವಾದ ಅಕ್ಕನೆ ವೇದಿಕೆಗಳಿಂದ ಬರ್ಪ ಕೊಟ್ಟದು ನಮ್ಮ ಮಾತೆಲ್ಲ ಒಟ್ಟುಗಾದೆ ಒಟ್ಟುಗಾದಿ ಕೊಡ್ಕೊಂಡು ವಿನಂತಿ ಮತ್ತೊಂದಲ್ಲ. ದಯದೀದು ಗೌರವಾನ್ವಿತ ರಾಜೇಶ್ ನಾಯಕ್ ಗುಳಿಪಾಡಿ ಗೊತ್ತು ಮಾನ್ಯ ಸಂಸದರ ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್ ಮೊದಲು ಕೆಲವೇ ಕೊಟ್ಟು ನಮ್ಮ ವೇದಿಕೆಗೆ ಆಗಮಿಸಾರುಳ್ಳರೆ ಅತ್ಯಂತ ಸ್ವಾಗತಿಸುವ ಕೊಟ್ಟು ನಮ್ಮ ಮಾತೆಲ್ಲ ಇಪ್ಪಡ್ಕೊಂಡು ವಿನಂತಿ ಮತ್ತೊಂದಲ್ಲ. ನಾವರ್ದ ಮಲ್ಲ ವಿಭಾಗದ 22 ಜೊತೆಯಲ್ಲಿ ಪುದರ್ ಕೊಡ್ದು ಕರೆಕ್ಟ್ ತರಣ ಕಕ್ಕಿಪದ ಪರಿಂಗಾಲ ಬಾಬು ವೆಂಕಪ್ಪಗೌಡ್ರೆ, ಮಾಳಾನಂದ ನೆಲೆಯ ಶೇಖರ ಎ ಶೆಟ್ರೆ, ಕಕ್ಕಿಪದವು ಕಲಿತಾರ ದೇಜಣ್ಣ ಶೆಟ್ರೆ, ಸಿದ್ದಘಟ್ಟ ಪುಡಂಬ ಸಮನೆ ಸರೋಜಿನಿ ಸಂಜೀವ ಶೆಟ್ರೆ, ಕಕ್ಕಿಪದವು ಸುಳ್ಯ ಗುತ್ತು ರಾಜೇಶ್ ಸುರೇಶ್ ಆರಿಗೆರೆ, ನಿಜನಾ? ಓ ಹಲೋ, ಸತಕರಡೆ ಚಾನ್ಸ್ ಇಲ್ಲ ಬಿಡಲ್ಲ? ಚಾನ್ಸ್ ಬಿಡ್ತಾರಾ? ಚಾನ್ಸ್ ಜತನ ಬರಾಣತಿ ಆಣ ಆಣ ರತ್ನಾಕರ್ ಅಡ ಬಲೆ ಚಾನ್ಸ್ ಹಾಕಿ ರತ್ನಾಕರ್ ಚಾನ್ಸ್ ಚಾನ್ಸ್ ಹಾ ಬಲೆ ಬಿಡ್ಲೆ. ಅಡ ಬಲೆ ಬಲೆ ಚಾನ್ಸ್ ಹಾಕಿ ಬಲೆ ಸತಕರಕ್ಕೆ ಚಾನ್ಸ್ ಇಲ್ಲ ಕುಕ್ಕುಂದೂರು ನಕ್ರೆ ವಾಣಿ ಮನೋಜ್ ನಾವರದ ಮಲ್ಲೇರ್ಲು. ಹಲೋ ವಿಜಯನ ಪಲ್ಲೆ ಲೀಸ್ಟ್ ಒಂಜಿ ಕಡೆ ಉಡ್ಪರೆ ತಾರೀಕು. ಹಾ ನನ್ನ ಒಂಜಿ ವಾಲಂಟಿಯರ್ ಇರಲ್ಲ ವಾಲಂಟಿಯರ್ ಬಲೆ ಬಲೆ ಚಾನ್ಸ್ ಇಲ್ಲ ಬಿಡ್ಲೆ ನಾನು ಕೇಳ್ದಾಗ ವಾಲಂಟಿಯರ್ ಆತಾರೆ ಕೊಡುತ್ತ ಇಡೀ ಬಿಡ್ಲೆ ಮಾಡದಾಗಲಿ ಬಿಡ್ಲೆ. ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಒಂದನೇ ನಂಬರದ ನಾವರದ ಮಲ್ಲ ಜೊತೆಯರು ಬೆಳ್ಳಿಪ್ಪಾಡಿ ಕೈಪ. ಹಲೋ ಹಲೋ ಓ ಹಲೋ ಓ ಚಾನ್ಸ್ ಇಲ್ಲ ಬಿಡಪ್ಪ. ಬಿಡಲಿ ಬಿಡಲಿ ಬಿಡಲಿ. ಮಾಳಾನಂದ ನಿಲಯ ಶೇಖರ ಎ ಶೆಟ್ಟರ್ನ ನಾವರದ ಮಲ್ಲ ಚಾನ್ಸ್ ಸತ್ಯಕ್ಕೆ ಇಡ್ತಾರ ಅವನು. ಸರ್ ಮಾಳ ಆನಂದ ನಿಲಯ ಶೇಖರ ಎ ಶೆಟ್ಟರ್ನ ನಾವರದ ಮಲ್ಲ ಚಾನ್ಸ್ ಇರಲು ಸತ್ಯಕ್ಕೆ ಇಡ್ತಾರ ಅಂದುಲೇರೆ ಒಂಜಿ ವಾಲಂಟಿಯರ್ ಇಡಬೋಡಣ್ಣ ಕಂಬಳ ಸಮಿತಿ ವಾಲಂಟಿಯರ್. ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಎರಡನೇ ನಂಬರದ ನಾವರದ ಮಲ್ಲ ಜೊತೆಯಲ್ಲೂ ಧರ್ಮ ಕರೆಕ್ಟ್ ಅಣ್ಣ ಜೊತೆಯಲ್ಲಿ ಅಂತ ಜಲ್ದಿ ಅವರು. ಸತ್ಯಶ್ರೀ ಮಾಂಗಾಜೆ ಕರಿನ ಸ್ನೇಹಕೂಟ ಕಂಬಳದ ಆಯೋಜನದ ಪಾಲುದಾರರು ಈ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಳ ಕೂಟಗಳ ನಿಖಲ ಸಹಾಯ ಸಹಕಾರ ಬೋಳು ಬಂದ ಈ ಪೊರ್ತುಡು ಪಿರೊರ ನೆನಪಂತಂದು ಗೌರವಾನ್ವಿತ ಶಾಸಕಿರನೆ ಎದುಕೊಂಡ ಪೊರ್ತು ನಿಖಲ ಎಂಗ್ಲ ಜೊತೆ ಟಿಪ್ಪುಡು ಪನ್ಮಂಜು ವಿನಂತಿ ಮತ್ತೊಂದಿಲ್ಲ. ಶ್ರೀಯುತ ಸತ್ಯಶ್ರೀ ಮಾಂಗಾಜೆ ಟೀಮ್ ದಕ್ಕೆಲ್ಲ ಎಂಗ್ಲ ಜೊತೆ ಜೊತೆಯಾವಡು ಕಂಬಳದ ಸತ್ಯಧರ್ಮ ಕಂಬಳ ಸಮಿತಿದ ಮಾತ ಸದಸ್ಯರ ನಕ್ಲೆ ರಾಮಾಂಜನೇಯ ಗೆಳೆಯರ ಬಳಗ ಮೈರ ನೆತ್ತ ಜವನಿಯರು ಮಾತೆರ್ಲ ಈ ಪೊರ್ತುಡು ಒಟ್ಟವಾಡು ಬಂದ್ ಮಂಜು ವಿನಂತಿ ಮತ್ತೊಂದಿಲ್ಲ. ಊರುದ ಮಾತ ಸಂಘ ಸಂಸ್ಥೆದ ಸಹಕಾರಡು ವರ್ಷದ ಕಂಬಳಕೂಟದ ಆಯೋಜನೆ ಒಂದುಂಡು. ಈ ಕಂಬಳಕೂಟಕ್ಕೆ ಸಹಕಾರ ಮಂಚಿನ ಸಂಘ ಸಂಸ್ಥೆಗಳು ಯುವಕ ಮಂಡಲ ಉಳಿ, ಯುವಕ ಮಂಡಲ ನಡುಮುಗರು, ಮಾಮಾಯಿ ಫ್ರೆಂಡ್ಸ್ ಮಾಮಾಯಿ, ಹಿಂದೂ ಜಾಗರಣ ವೇದಿಕೆ ಕಕ್ಕಿಪದವು, ಐವರ್ ಫ್ರೆಂಡ್ಸ್ ಕಕ್ಕೆಬೀಡು, ಶಿವಾಜಿ ಫ್ರೆಂಡ್ಸ್ ಕಕ್ಕೆಬೈಲು, ಅಂಬೇಡ್ಕರ್ ಯುವಕ ಮಂಡಲ ಕಕ್ಕಿಪದವು, Brahmashri Narayanaguru Seva trust Kodangeri, Koti Chennaya friends Udkunja, Jai Anjaneya Pulleri, Vishwa Hindu Parishad Bajrangadal, Jai Hanuman ಶಾಖೆ ಕುಟ್ಟಿಕಲ್ ಅಜಿಲಮಗುರು, ಕೇಸರಿ ಯುವಕ ಮಂಡಲ ಅಜಿಲಮಗುರು, ಯುವಕ ಮಂಡಲ ಸರಪಾಡಿ, ಶ್ರೀಗುರು ಫ್ರೆಂಡ್ಸ್ ಅಜಿಲಮಗುರು, ಗೋಪಾಲಕೃಷ್ಣ ತೆಕ್ಕಾರು, ಶಿವ ಛತ್ರಪತಿ ಫ್ರೆಂಡ್ಸ್ ಬಡೆಕೊಟ್ಟು. ಮುಗ್ಲ ಮಾತ್ರಲ ಸಹಕಾರಡು ಈ ಕಂಬಳಕೂಟದ ಆಯೋಜನೆ ಆಪುಂಡು. ಗೌರವಾನ್ವಿತ ಶಾಸಕರನೆ, ಗೌರವಾನ್ವಿತ ಸಂಸದರನೆ ವೇದಿಕೆಗೆ ಅತ್ಯಂತ ಗೌರವಪೂರ್ವಕವಾದ ಮೆರವಣಿಗೆ ಪೊರ್ತುಡು ನಿಖಿಲ ಮಾತ್ರಲ ಉಪಸ್ಥಿತ ರಿಪೋರ್ಟ್ ಪಂಚ ವಿನಂತಿ. ಗೌರವಾನ್ವಿತ ಪ್ರಕಾಶ್ ಅಂಚನ್, ಅಂಚನ್ ಗಾರ್ಮೆಂಟ್ಸ್ ಬಂಟ್ವಾಲ, ಶ್ರೀಯುತ ಸಂದೀಪ್ ಶೆಟ್ರ್ ಸಿದ್ದಕಟ್ಟೆ ಪೊಡುಂಬ, ಶ್ರೀಯುತ ಜಯಪ್ರಕಾಶ್ ಜೆಎಸ್ ಗುರುದೇವ ಬಿಲ್ಡರ್ಸ್ ಜಕ್ರಿಬೆಟ್ಟು ಬಂಟ್ವಾಲ, ಶ್ರೀಯುತ ಕಿರಣ್ ಮಂಜುಲಾ ಕಾಡಿಗೋಳಿ, ಶ್ರೀಯುತ ದಿನೇಶ್ ಬಂಟ್ವಾಲ್ ಕಾಯರ್ಮಾರ್, ಶ್ರೀಯುತ ಸಂತೋಷ್ ಶೆಟ್ಟಿ ದಲಂಬಿಲ, ಶ್ರೀಯುತ ರಾಜೇಂದ್ರ ಪೂಜಾರಿ ಕಕ್ಕಿಪದವು, ಸುಧಾಕರ್ ಪೂಜಾರಿ ಬರೆ, ಗಜಾನನ ಆಟೋ ವರ್ಕ್ಸ್ ಕಕ್ಕಿಪದವು, ಶ್ರೀ ಲೋಕೇಶ್ ಶೆಟ್ಟಿ ಮುಚ್ಚೂರು ಕಲ್ಕುಡೆ, ಶ್ರೀಯುತ ಪ್ರಶಾಂತ್ ಪೂಜಾರಿ ಏಳಿಂಜೆ ಯುವ ಉದ್ಯಮಿ ಕಿನ್ನಿಗೋಳಿ, ಶ್ರೀಯುತ ದುರ್ಗಾದಾಸ್ ಶೆಟ್ಟಿ ಬಾವಂತೂರು, ಶ್ರೀಯುತ ಧನಂಜಯ್ ಕುಮಾರ್ ವಕೀಲರು ಬೆಂಗಳೂರು ಇರುವೇಲ್ ದೊಡ್ಡಗುತ್ತು, ಡಾಕ್ಟರ್ ರಾಜಾರಾಮ್ ಕೋಂಗುಜೆ, ಶ್ರೀ ಸಾಮ್ರಾಟ್ ಶಿವಗಿರಿ ಕಲ್ಲೇರಿ, ಶ್ರೀ ವಿಕಾಸ್ ಪುತ್ತೂರು ಮುಕ್ಲ ಮಾತ್ರಲ ಸಹಕಾರಡು 19ನೇ ವರ್ಷದ ಕಂಬಳಕೂಟದ ಆಯೋಜನೆ ಒಂದುಂಡು. ಎಂಗಳ ಜೊತೆ ಉಪಸ್ಥಿತರಿಪ್ನಜ್ಜನ ಶ್ರೀಯುತ ಸಂದೀಪ್ ಶೆಟ್ಟಿ ಸಿದ್ದಕಟ್ಟೆ ಪುಡುಂಬ, ಶ್ರೀಯುತ ಲೋಕೇಶ್ ಶೆಟ್ಟಿ ಮುಚ್ಚೂರು ಕಲ್ಕುಡೆ, ಶ್ರೀಯುತ ಧನಂಜಯ್ ಕುಮಾರ್, ಶ್ರೀಯುತ ಸುಧಾಕರ್ ಪೂಜಾರಿ ಬರೆ ನಿಗಲ್ಲ ಗೌರವಾನ್ವಿತ ಶಾಸಕರನ್ನ ಸಹಿತವಾದ ಮೆರವಣಿಗೆ ವೇದಿಕೆ ಮಿತ್ತು ಬಡವ ಮಂಚ ವಿನಂತಿ ಮತ್ತೊಂದಿಲ್ಲ. ಈ ಪೊರ್ತುಡು ಈ ವೇದಿಕೆ ಸನ್ಮಾನ ಸ್ವೀಕಾರ ಮಲ್ಪರೆಪಂಚಿನ ಗೌರವಾನ್ವಿತ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟಿ, ಬೋಳದ ಗುತ್ತು ಸಂತೋಷ್ ಶೆಟ್ಟಿ, ಶ್ರೀಯುತ ಅಭಿನಂದನೆ ಸ್ವೀಕಾರ ಮಲ್ಪರೆಪಂಚಿನ ಶ್ರೀಯುತ ಉಮೇಶ್ ಮಹಾಬಲ್ ಶೆಟ್ಟಿ ಮಾಣಿ ಸಾಗು ಹೊಸಮನೆ, ಕಂಬಳ ಕ್ಷೇತ್ರದ ಸಾಧನೆಗೋಸ್ಕರ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆಯಿನಾರು ಶ್ರೀಯುತ ಕೇಶವ ಭಂಡಾರಿ ಕೃಷಿ ಕ್ಷೇತ್ರದ ಸಾಧನೆಗೋಸ್ಕರ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆಯಿನಾರು. ನಿಕ್ಲೇನ ಮಾತ್ರ ಅತ್ಯಂತ ವೈಭವಯುತವಾದ ಮೆರವಣಿಗೆ ವೇದಿಕೆಗಳ ಒಂಜಿ ಸಲ ಗಂತದಡೆ ಮುಖ್ಯ ಈ ಕಂಬಳ ಕರೆತ ಮುಖ್ಯ ದ್ವಾರದಡೆ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕ ಭಂಡಾರ 2ನೇ ನಂಬರ್ ತರಲೋ ಬೆಳ್ಳಿಪ್ಪಾಡಿ ಬಿ. ಹಲೋ, ಸತ್ಯ ಕರೆಕ್ಟ್ ಚಾನ್ಸ್ ಇರ್ಲತ್ತಾ? ಚಾನ್ಸ್ ಇಲ್ಲ, ಚಾನ್ಸ್ ಇಲ್ಲ. ಮಾಳ ಆನಂದ ನೆಲೆ ಶೇಖರ ಎ ಶೆಟ್ಟರ್ನ ನಾಮರದ ಮಲ್ಲ ಚಾನ್ಸ್ ಇಲ್ಲ, ಸತ್ಯ ಕರೆಕ್ಟ್ ಉಳ್ಳೇರು. ಬರ್ಪುನ ಶನಿವಾರ ಆಯ್ತಾರ ಬ್ಯಾಂಗ್ಳೂರ್ದ ಕಂಬಳ ಇರ್ ಮಾತನಿಗೆ ಪುದರ್ ಕೊಡ್ತಾರ. ಅಗಲು 23ನೇ ತಾರೀಕು ಉಪ್ಪಿನಂಗಡಿ 9 ಗಂಟೆಗೆ ಸರಿಯಾದ ಪೋಡು. 9 ಗಂಟೆ ಅವಳು ಬರ್ತದೆ, ಬೆಳಿಗ್ಗೆದ ಉಪಹಾರ ಆದ 9:30 ಗಂಟೆಗೆ ಅಲ್ತು ಪಿದಾಡ್ರ. ಅಲ್ತು 1 ಗಂಟೆಗೆ ಮಧ್ಯಾಹ್ನ ಹಾಸನದ ಮೈದಾನದ ಉಣಸದ ವ್ಯವಸ್ಥೆ ಮಾಡ್ತಾರೆ. ಅಲ್ಲಿ ಉಣಸ ಆದ ಒಂಜಿ ಆರಾಮ ಆಯ್ತದೆ, ಇರ್ಲೇನು ಜಪ್ಪಾಬ್ನ ಬರುವ ವ್ಯವಸ್ಥೆ ಮಾಡ್ತಾರೆ. ಅಲ್ತು ಉಣಸ ಅದು ಬೈಯಡೆ 4-2 ಗಂಟೆ ಬೊಕ್ಕ ಅಲ್ತು ಪಿದಾಡ್ರ. 9 ಗಂಟೆಗೆ ಸರಿಯಾದ ಮಾತ ಇರ್ಲೇನಾಗೆಲ್ಲ ಉಪ್ಪಿನಂಗಡಿಗೆ ಬರೋಡು. ಅಂಚೆನೆ ಪುದರ್ ಕೊರ್ದು ವಿಜಯನ ಅಕೌಂಟ್ ನಂಬರ್ ಹೋಣ ಇದದ ಬಯ್ಯದ ಕಾರ್ಯಕ್ರಮ ಉಪಸ್ಥಿತಿ ಮುಲ್ಬೋಡು. ಸರಿ ಸರಿ. ಎರ್ಲೆಗ್ ರಾಕೆಟ್ ಬಲ್ಲಾಗಲ ಚಾಂಪಿಯನ್ ಧೋನಿಗೆ ಸನ್ಮಾನ ಸರಿ ಸರಿ ಅಭಿನಂದನಾ ಕಾರ್ಯಕ್ರಮದ ಆ ಕಮಲ ಕ್ಷೇತ್ರ ಅವನ ಸಾಧನೆಯನ್ನು ನಿಖಿಲ್ ಬತ್ತದ ಕಮಲ ಪ್ರೇಕ್ಷಕರಿಗೆ ತೆರಿಪವನ ಅಂಚಿನ ಸರಿ ಕೆಲಸ ಅಂಚಿನ ಎಡ್ತು ರಾಜು ಶೆಟ್ರು ಹೋಳಿತ್ತೆಲ್ಲ ವೇದಿಕೆ ದಡಿ ಬರೋಡು. ಹೊಸ್ಮಾರ್ ಸತೀಶ್ ಹೊಸ್ಮಾರ್ ಆರ್ಲ ಬರೋಡು ಬಂದ ನಮ್ಮ ಕಮಲ ಸಮಿತಿ ಪರವಾದ ರಾಮಂಜನೇಯ ಗೆಳೆಯರ ಬಳಗದ ಪರವಾದ ಪ್ರೀತಿಪೂರ್ವಕವಾದ ನಿಖಿಲ್ ಏನಂದಿಲ್ಲ ಎರುತ್ತ ಸನ್ಮಾನದ ಸಂದರ್ಭಡು ಒಂಜಿ 10 ನಿಮಿಷ ಕಮಲ ಉಂಟಾದ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನ ನಾಮರದ ಮಲ್ಲ ಚಾನ್ಸ್ ತರಲು. ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನ ನಾಮರದ ಮಲ್ಲ ಚಾನ್ಸ್ ತರಲು. ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನ 11:64. ರೆಂಜಾಳ ಸಾರಂತ ಬಾಕಿಯಾರು ನಿಮಿಷ್ ಮಹೇಶ್ ಪೂಜಾರನ್ನ ನಾಮರದ ಮಲ್ಲ ಜೊತೆಯಲ್ಲೂ. ಸಿದ್ದಕಟ್ಟಪಡ ಮೋಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ನಾಮರದ ಮಲ್ಲ ಚಾನ್ಸ್ ಸತ್ತಕರೆಡ್ತಾರ ಅವನುಲೇರು. ಅಣ್ಣ ಮಂಜಟ್ಟೆಗೆ ಬತ್ತಿ ಬೊಕ್ಕ ಉವೇ ಕಾರಣಗಳ ಆಕರಜ್ಜಿ. ಫಸ್ಟ್ ಟೈಮ್ ವಾರ್ನಿಂಗ್, 2ನೇ ಸರ್ತಿ ತಪ್ಪು ಮಲ್ತಾಡ ಫೈನ್, 3ನೇ ಸರ್ತಿ ತಪ್ಪು ಮಲ್ತಾರ ಎಲ್ಲಂಜಿದ ಕಂಬಳಗೆ ಇರುಗಿಡವರ ಇಜ್ಜಿ. ದಯಮಲ್ತ ಗಮನಿಸೋಡು ಈ ಶಿಸ್ತನ ನಮ್ಮ ಪಾಲಿಸಂಡ ನನಾತು ವರ್ಷ ಕಂಬಳ ಒರಿಡು. ಈ ಶಿಸ್ತನ್ನು ಉಲ್ಲಂಘನೆ ಮಲ್ತಾಟ ಕಂಬಳ ಏಪ ಉಂತುಡುಂದುಲ ಪನರ ಒಂದು ದಯಮಲ್ತ್ ಗಮನಿಸಲೆ ಕಂಬಳದ ಹಿತದೃಷ್ಟಿಯಲ್ಲಿ ಕೆಲವು ನಿಯಮಗಳನ್ನು ನಮ್ಮ ಒತ್ತೊನ್ನಡಾಬು. ಇವಾಗ ಪಾಣಿಲ ಬಾಡ ಪೂಜಾರನ್ನ ನಾವರದ ಮಲ್ಲರ್ಲು ಇರೋಲ್ ಪಾಣಿಲ ಬಾಡ ಪೂಜಾರನ ಒಂಜನೇ ನಂಬರ್ದ ಎರ್ಲು. ಪತ್ಲೆ ಬಯ್ಯದ ಈ ಪೊರ್ತುದ ವೇದಿಕೆಡೆ ನಮ್ಮದು ಅಭಿನಂದನೆ ಸ್ವೀಕಾರ ಮನಪರೆ ಪಂಚಿನ ಗೌರವಾನ್ವಿತ ಉಮೇಶ್ ಮಾಬಲ್ ಶೆಟ್ಟಿ ಮಾನಿ ಸಾಗುವ ಸಮನೆ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆಯಿನಾರು ಶ್ರೀಯುತ ಕೇಶವ ಭಂಡಾರಿ ಬೆಳ್ಳಿಪಾಡಿ ಕೈಪ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆಯಿನಾರು. ನಿಗ್ಲಿ ಇರುವೆರ್ಲ ದೇದಿದ್ ಗಂತದಡೆ ಕಂಬಳದ ಕರೆತ ಮುಖ್ಯ ದ್ವಾರದಡೆ ಪೋಡು ಪನ್ಪ ವಿನಂತಿನ ಮತ್ತೊಂದುಲ್ಲ. ಮಾತ ಅತಿಥಿ ಅಭ್ಯಾಗತರ ಸಹಿತವಾದ ಅತ್ಯಂತ ಗೌರವಪೂರ್ವಕವಾದ ಅಭಿನಂದನೆ ಪಡಾರೇಪನಕ್ಲೇನೆ ಸನ್ಮಾನ ಪಡಾರೇಪನಕ್ಲೇನೆ ವೈಭವಯುತವಾದ ವೇದಿಕೆಗಳ ಬರ್ಮಜಿನ ಕಾರ್ಯಕ್ರಮ ದೇದಿದ್ ಬೋಳದಗುತ್ತು ಜಗದೀಶ್ ಶೆಟ್ಟರ್ಲ ಬೋಳದಗುತ್ತು ಸಂತೋಷ್ ಶೆಟ್ಟರ್ಲ ನಿಖಲ ದೇದಿದ್ ಈ ಪೊರ್ತುಡು ಮೆರವಣಿಗೆ ಪಾಲ್ಗೆ ತೋಡು ಪನ್ಪಂಚಿನ ವಿನಂತಿನ ಮತ್ತೊಂದುಲ್ಲ. ರಾಮಾಂಜನೇಯ ಗೆಳೆಯರ ಫಲಕ ರಿಜಿಸ್ಟರ್ಡ್ ಮೈರಾ ನೆತ್ತ ಜವನರ್ನ ಅಟ್ಟನಡಿ ಪೂಜ್ಯ ರಾಘವೇಂದ್ರ ಭಟ್ಟನ ಶುಭಾಶೀರ್ವಾದಡು ಗೌರವಾನ್ವಿತ ರಾಜೇಶ್ ನಾಯಕ್ ಉಳಿಪಾಡಿ ಗುತ್ತುಂಬೇರ್ನ ಗೌರವಾಧ್ಯಕ್ಷತೆಡು 19ನೇ ವರ್ಷದ ಸತ್ಯಧರ್ಮ ಚೌಡುಕರೆ ಕಂಬಳಕೂಟ ಪೊರ್ಲುಡು ಆಯೋಜನೆ ಅದು ನಡತೊಂದುಂಡು. ನನ್ನ ಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ವಜನೆ ನಂಬರ್ದ ನಾವರದ ಮಲ್ಲ ಜೊತೆಯರ್ಲು ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ಒಂಜನೇ ನಂಬರ್ದಿರ್ಲು. ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ. ಕೆಲವೇ ಪೊರ್ತುಡು ಈ ಕೋಟಿ ಚೆನ್ನೈ ಸಭಾ ವೇದಿಕೆಡು ಅಭಿನಂದನೆ ಸನ್ಮಾನ ಕಾರ್ಯಕ್ರಮ ನಡಪರುಂಡು. ಸನ್ಮಾನನೆ ಸ್ವೀಕಾರ ಮನ್ಪರೆಪ್ಪನಕ್ಲೆ ಅಭಿನಂದನೆ ಗೆತ್ತೊಂಡೆಪ್ಪನಕ್ಲೆ ಅಭಿನಂದನ ಸನ್ಮಾನ ಸ್ವೀಕಾರ ಮಾತ ಕಮಲಾಭಿಮಾನಿ ಸರೋಜಿನಿ ಸಂಜೀವ್ ಶೆಟ್ಟರ್ನ ಕಂಬಳ ಕ್ಷೇತ್ರದ ಮಲ್ಲ ಸಾಧನದ ರೆಡ್ಡಿ ಎರುಕುಲು ರಾಕೆಟ್ ಬಲ್ಲ ಸನ್ಮಾನ ಆಪನ ಪೊರ್ತುಡು ನಿಕ್ಲ ಮಾತರ್ಲ ಒಟ್ಟು ಸೇರೋಳು ವಿನಂತಿ ಇಲ್ಲ ಮತ್ತೊಂದುಲ್ಲ. ಸಾರ್ವಜನಿಕವಾದ ಎರಾಂಡ ಎರುಕು ಅಭಿನಂದನೆ ಸನ್ಮಾನ ಮನ್ಪುಂದಾನ್ಲ ಅವಕಾಶನೆ ಆಮಂತ್ರಣ ಪತ್ರಿಕೆಗಳಿಗೆ ಮುದ್ರಿಸದ ಅವಕಾಶ ಉಂಡು ಪನ್ಪುನ ಈ ಪೊರ್ತು ನೆನಪಂತೊಂದುಲ್ಲ. ಕಕ್ಕೆಬದವು ಕಲಿತಾರೋ ದೇಜನ್ನ ಶೆಟ್ಟರ್ನ ನಾವರದ ಮಲ್ಲ ಚಾನ್ಸ್ ಸತ್ಯಕೆರೆ ಟುಲೇಲು. 4:30 ಗಂಟೆಗೆ ಸರಿಯಾದ ಬಲ್ಲುದ ಮಲ್ಲಿರ್ಲಿಕ್ಕೆ ಪಂತಾಣ ಐದು ನಾವಿರದ ಮಲ್ಲಿರ್ಲಿನ ಚಾನ್ಸ್ ಅವಡು. ಹಲೋ ರೆಡ್ ಕರೆಟ್ಲ ಇರ್ಲಿನ ಗಿಡ ಅವಡು ಚೀಟ್ ದೆತ್ತದೆ ವಾ ಕರೆಕ್ಟ್ ಬತ್ತನ ಆ ಕರೆಕ್ಟೇ ಗಿಡ ಅವಡು. ಸರಿ ಅಣ್ಣ ಗಿಡಪ್ಪನಗ್ಲಿಗೆ ಒಂಜಿ ಸೂಚನೆ ಅಣ್ಣ ಉವೇ ಸಂದರ್ಭಡ್ಲ ಮಂಜೊಟ್ಟಿಗೆ ಮಿತ್ತು ಬತ್ತಿಯೊಕ್ಕ ಟಾಂಕಿದಡೆ ಪೋನಗಲ ಹಾಕುನ ತೋಜಿಂಡ ಆ ಸಂದರ್ಭಡ ಎಂಜಿನ ತೊಂದರೆ ಅಣ್ಣ ನಿಗಿಲ್ ನಿಗಿಲೇ ಜವಾಬ್ದಾರ್ ಮಂಜೊಟ್ಟೆಡ್ ಮಿತ್ತ ಹಾಕಿದ ಒಂಜಿ ಕಂಬಳ ನಿಗಿಲಿ ವಾರ್ನಿಂಗ್ ಒಂಜಿ ಸೆಕೆಂಡ್ ಟೈಮ್ ಕಕ್ಕೆಪದವು ಕಲೆಕ್ಟಾರು ದೂಜಣ್ಣ ಶೆಟ್ಟರ್ನ ನಾಮದ ಮಲ್ಲ ಚಾನ್ಸರ್ಲು. ಕಕ್ಕೆಪದವು ಕಲೆಕ್ಟಾರು ಜಯಜಣ್ಣ ಶೆಟ್ಟರ್ನ ಕಕ್ಕೆಪದವು ಕಲೆಕ್ಟಾರು 14-17. ಮೂಡಬಿದ್ರಿ ನೀವು ಪಡಿವಾಲ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಲ್ರನ್ನ ನಾವರದ ಮಲ್ಲ ಚಾನ್ಸ್ ಸತ್ಯಕ್ಕೆ ಅಣ್ಣ ಒಂತ ಜಲ್ದಿ ಆಡು, ಒಂತ ಜಲ್ದಿ ಆಡು, ಜತ್ತಿರಣ್ಣ ಒಂತ ಜಲ್ದಿ ಮಾಡ್ಬಿಡು. ಇರುವಲ್ಲಿ ಪಾಣಿಲ ಬಾಡ ಪೂಜಾರಿನ ರಡನೆ ನಂಬರ್ದ ನಾವರದ ಮಲ್ಲ ಜತ್ತಿಯವರು ಧರ್ಮ ಕರೆಕ್ಟ್. ಮೂಡಬಿದ್ರೆ ನೀವು ಪಡಿವಾಲ್ ಹಾರ್ದಿಕ್ ಹರ್ಷವರ್ಧನ ಪಡಿವಾಲ್ರನ್ನ ನಾವರದ ಮಲ್ಲ ಚಾನ್ಸ್ ಸತ್ಯ ಕರೆಕ್ಟ್. ಮೂಡಬಿದ್ರೆ ನೀವು ಪಡಿವಾಲ್ ಹಾರ್ದಿಕ್ ಹರ್ಷವರ್ಧನ ಪಡಿವಾಲ್ರನ್ನ ನಾವರದ ಮಲ್ಲ ಚಾನ್ಸ್. ಮೂಡಬಿದ್ರೆ ನೀವು ಪಡಿವಾಲ್ಸ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಲ್ರನ್ನ ಅವರದ್ದು ಮಲ್ಲಿರಲು. ಹನ್ನೆರಡು 63. ಇರುವೈದು ಪಾಣಿಲ ಬಾಡ ಪೂಜಾರನ್ನ ರಡನೆ ನಂಬರ್ದ ನಾವರದ ಮಲ್ಲ ಜತ್ತಿಯರ್ಲು. ಇರೋನ್ ಪಾಣಿಲ ಬಿ ಬೆಳವಾಯಿ ಕಂಡಿಗೆ ರತ್ನಾಕರ ಶೆಟ್ಟರ್ನ ನಾವರದ ಮಲ್ಲ ಚಾನ್ಸ್ ಸತ್ಯ ಕರೆಕ್ಟ್. ಹೊಸ್ಮಾರು ಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ರಡನೆ ನಂಬರ್ದ ನಾವರದ ಮಲ್ಲ ಜತ್ತಿಯರ್ಲು ಧರ್ಮ ಕರೆಕ್ಟ್. ಸತ್ಯ ಕರೆಕ್ಟ್ ಚಾನ್ಸ್ ಇರಲ್ಲ. ಆಯ್ತು ಬರೀ ಚಾನ್ಸ್ ಇರಲು ಜತ್ತಿ ಇರಲಿ ಎತ್ತುಲ್ಲ ನನ್ನ ಜೊತೆಯಲ್ಲಿ ಒಂಜಿ ರಡ್ಡು ಬಾಲ್ ಆಗಲಿಲ್ಲ. ಹಾ ಐದು ಬೊಕ್ಕ ಅಪ್ಪದ ಕರೆಕ್ಟ್ ಗಿಡ ಅವಡು ಗೇಟ್ ಚೀಟ್ ದೆತ್ತೆ ಉಲೈ ಬರೋಡು ಅವೇ ಹಾಯ್ ಗೇಟ್ ಚೀಟ್ ಬತ್ತಿನ ಅವೇ ಕರೆಕ್ಟ್ ಆಗಲಿ ಗಿಡ್ಪೋಡು. ಹಾ ಸರಿ. ಈ ಬರೀತ ಇದು ಕರ್ಬದ ಗೇಟ್ ಒಂಚೆ ಮಾಲ್ದನಣ್ಣ ಒಂಚೂರು ಮಾಲ್ ನಿಗಿಲು ದುನ್ನೊಲ್ಲರ ಗೇಟ್ ಹಾಗುರೋ ನಂದು ಗೊತ್ತಿದ್ದೆ. ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ರಡನೆ ನಂಬರ್ದ ನಾವರದ ಮಲ್ಲ ಜೊತೆಯರ್ಲು. ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ ರಡನೆ ನಂಬರ್ದ ನಾವರದ ಮಲ್ಲರ್ಲು. ಹಲೋ ಓ ಜತ್ತಿರ್ಲ ತಡಾಮುಂಡು ಜತ್ತಿರ್ಲ ತಡಾവുದು ಚಾನ್ಸ್ಲ ತಡಾವುಂಡು ಉಂದಾದ ಕತೆ ಒಂತ ಜಲ್ದಿ ಅವಳು ಒಂತ ಜಲ್ದಿ ಅವಳು ರಂಜಾಳ ಸ್ಥಾನದ ಬಾಕಿಯಾರು ನಿಮಿಷ್ ಮಹೇಶ್ ಪೂಜಾರನ ಎರಡನೇ ನಂಬರ್ ನಾವರ್ದ ಮಲ್ಲ ಜೊತೆಯರು ರೆಂಜಾಳ ಸ್ಥಾನದ ಬಾಕಿಯಾರು ನಿಮಿಷ್ ಮಹೇಶ್ ಪೂಜಾರನ ಬೆಳವಾಯಿ ಖಂಡಿಗೆ ರತ್ನಾಕರ್ ಶೆಟ್ಟರ್ನ ನಾವರ್ದ ಮಲ್ಲ ಚಾನ್ಸ್ ತೇರಲು ಸತ್ಯಕಂಡ ಬೆಳವಾಯಿ ಖಂಡಿಗೆ ಬಾಲಿಕೆ ರತ್ನಾಕರ್ ಶೆಟ್ಟರ್ನರ್ಲು ಹಲೋ ನಿಜಾನ ಒಂದು ನಿಮಿಷ ಒಂದು ನಿಮಿಷ ಇರೋಲು ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನ ನಾಮರ್ದ ಮಲ್ಲ ಚಾನ್ಸ್ ಇಲ್ಲ ಸತ್ಯಕ್ಕೆ ಟುಲ್ಲಿರು ಅಣ್ಣ ಬರ್ತಾರೇನೆ ಕಕ್ಕೆ ಪದವಿ ಬಕ್ಕೆ ಜಾಲು ಮೋಕ್ಷತ್ ವೈಭವ್ ಗೌಡ್ರನ್ನ ನಾಮರ್ದ ಮಲ್ಲ ಚಾನ್ಸ್ ಇಲ್ಲ ಧರ್ಮ ಕರೆಕ್ಟ್ ನನಗಿಲ್ಲ ಇತ್ತರ ಗಿಡ ಇತ್ತ ಬತ್ತನಾಗ್ಲಿ ಕುಡೋರ ಗಿಡ ಬಟ್ಟ ಗಿಡ ಅಲ್ಲ ಅಂದೆ ಅಣ್ಣ ಬೆಳವಾಯಿ ಖಂಡಿಗೆ ರಗಲೆ ನಿಖಿಲ್ ಕುಡೋರ ಬರೋಡು ಇತ್ತ ಇತ್ತ ಬತ್ತನಾಗ್ಲಿ ಬೆಳವೆ ಖಂಡಿಗೆ ಆತ ಅಣ್ಣ ಹೊರ ಗಿಡ ಅಲ್ಲ ಹೊರ ಗಿಡ ಅಲ್ಲ ಬೆಳವೆ ಖಂಡಿಗೆ ಅದಾಗಲ್ಲ ಅವೇ ಇರುವಲ್ಲಿ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನ ನಾಮರ್ದ ಮಲ್ಲ ಚಾನ್ಸ್ ಇಲ್ಲ ಸತ್ಯಕರೆ ಕಕ್ಕೆ ಪದವಿ ಬಕ್ಕ ಜಾಲು ಮೋಕ್ಷತ್ ವೈಭವ್ ಗೌಡ್ರನ್ನ ನಾಮರ್ದ ಮಲ್ಲ ಚಾನ್ಸ್ ಇಲ್ಲ ಧರ್ಮ ಕರೆಕ್ಟ್ ಗೌರವಾನ್ವಿತ ಇರುವಲ್ಲಿ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನ ನಾಮರ್ದ ಮಲ್ಲ ಚಾನ್ಸ್ ಇರುವಲ್ಲಿ ದೊಡ್ಡ ಗೊತ್ತು ಜಗದೀಶ್ ಕಂಬಳದ ಎಂ ಶೆಟ್ಟರ್ ಉದ್ಘೋಷಕರು ತೀರ್ಪುಗಾರರು ಶ್ರೀಯುತ ವಿಜಯ್ ಕುಮಾರ್ ಕಂಗಿನ ಮನೆ ದೈದಿದ ವೇದಿಕೆದ ಮಿತ್ತ ಬರಡು ವಿನಂತಿ ಮತ್ತೊಂದುಲ್ಲ ಒಂದು ಮಿನಿಟ್ ಅನ್ನ ಬರ್ಪಾಯ್ತು ಅವೇ ಬೆಳವಾಯಿ ಖಂಡಿಗೆ ತಗಲಿ ಚಾನ್ಸ್ ಗಿಡವರ ಕುಡೋರ ಪೋಡ್ನಿಗ್ಲಿ ಇತ್ತದ 11:95 ಶ್ರೀ ರಾಮಾಂಜನೇಯ ಗೆಳೆಯರ ಪತ್ತೊಂದನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಮಲಕೂಟಕ ಬೈದಿನ ಮಾತ ಕಮಲಾಭಿಮಾನಿ ಬಂಧುಲೇನು ಎರುತ್ತ ಯಜಮಾನ್ಯರ ನಕ್ಲೇನು ಪಿರೋರ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸುವಂದು ಬಯ್ಯದ ಪೊರ್ತುಡು ಸನ್ಮಾನ ಅಭಿನಂದನಾ ಲೇಸದ ಮಲ್ಲ ಕಾರ್ಯಕ್ರಮ ನಡಪಡಿ ಶಾಸಕ ದುಂಬತ್ತಾದ ನಮ್ಮ ಕಾರ್ಯಕ್ರಮಕ್ಕೆ ಆಗಮಿಸ ಕೆಲವೇ ಪೊರ್ತುಡು ಈ ವೇದಿಕೆ ಅಭಿನಂದನಾ ಸನ್ಮಾನ ಕಾರ್ಯಕ್ರಮದಲ್ಲಿ ನಡಪರುಂಡು. ಹಲೋ ಗೌರವಾನ್ವಿತ ರಾಜೇಶ್ ತುಂಬಿರ ಗೌರವಾಧ್ಯಕ್ಷತೆ ನಡತೊಂದು ಪ್ರಂಚಿನ 19ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಳಕೂಟಕ್ಕೆ ನಮ್ಮ ಬಂಟ್ವಾಳ ವಿಧಾನಸಭಾ ಕ್ಷೇತ್ರದ ಪೆರ್ಮೆದ ಶಾಸಕರು ಗೌರವಾನ್ವಿತ ರಾಜೇಶ್ ನಾಯಕ್ ಉಳಿಪಾಡಿ ಗುತ್ತು ವೇದಿಕೆಗೆ ಆಗಮಿಸುವಂದುಳ್ಳರು. ಮಂಗಳೂರು ಲೋಕಸಭಾ ಕ್ಷೇತ್ರದ ಸಂಸದರು ನಮ್ಮನ ಈ ಭಾಗದ ಅಭಿವೃದ್ಧಿದ ರೂವಾರಿಗಳು ಗೌರವಾನ್ವಿತ ನಳಿನ್ ಕುಮಾರ್ ಕಟೀಲ್ ಇವೆಲ್ಲ ಈ ಕಾರ್ಯಕ್ರಮದ ವೇದಿಕೆಗೆ ಆಗಮಿಸುವಂದುಳ್ಳರು. ಗೌರವಾನ್ವಿತರೇ ರಾಮಾಂಜನೇಯ ಗೆಳೆಯರ ಬಳಗ ಮೈರ ನೆತ ಜವಣ್ಯರು ಸತ್ಯಧರ್ಮ ಕಂಬಳ ಸಮಿತಿದ ಮಾತ ಸದಸ್ಯರ ಒಟ್ಟು ಸೇರಿದ ಅತ್ಯಂತ ಗೌರವಪೂರ್ವಕವಾದ ಚೆಂಡದ ಸ್ವರಟ್ ಬ್ಯಾಂಡದ ವಾದನ ವೈಭವಯುತವಾದ ವೇದಿಕೆಗೆ ಈ ಪೊರ್ತುಡು ಮಾಡಿದ ಜೊತೆಯ ಒಂದು 12:62 ಈ ಪೊರ್ತುದ ವೇದಿಕೆ ಅಭಿನಂದನೆ ಸ್ವೀಕಾರ ಮಾಡಿ ಕಂಬಳ ಕ್ಷೇತ್ರದ ಮಲ್ಲ ಸಾಧನೆಗೋಸ್ಕರ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆದ ನೆಂಚಿನ ಉಮೇಶ್ ಮಾಣಿ ಸಾಗುವ ಮನೆ ಕೃಷಿ ಕ್ಷೇತ್ರದ ಮಲ್ಲ ಸಾಧನೆಗೋಸ್ಕರ ಜಿಲ್ಲಾ ರಾಜ್ಯೋತ್ಸವ ಮುಕ್ಲು ಸತ್ಯಕರಣ ಅಭಿನಂದನೆ ಸ್ವೀಕಾರ ಮಾಡಿ ಬರಲೇರು. ಮಾತಾ ಅತಿಥಿ ಅಭ್ಯಾಗತನಗಳು ಒಟ್ಟು ಸೇರಿದು ಈ ಪೊರ್ತುದ ಸಭಾಲೇಸದ ಚಾವಡಿಗೆ ಆಗಮಿಸುವಂದುಳ್ಳರು. ಉರ್ದುನ ಸೇರಿದ ವೇದಿಕೆದ ದುಮ್ಮು ಬರಡು ಮಂಜೊಟ್ಟಿ ತಲುಪ ಒಂದೊಂದು ಈ ಕಾರ್ಯಕ್ರಮದ ಅಜಿನಮಗರು ಕೋಡಿ ಉಮೇಶ್ ಪಂಡಿತರನ್ನ ನಾವರ್ಧಮಲ ಚಾನ್ಸ್. ಅಜಿನಮಗರು ಉಮೇಶ್ ಪಂಡಿತರನ್ನ. ಬಂಟ್ವಾಳ ವಿಧಾನಸಭಾ ಕ್ಷೇತ್ರದ ಪೆರ್ಮೆದ ಶಾಸಕರು, ಪ್ರಗತಿಪರ ಕೃಷಿಕರು, ಕಕ್ಕೆಪದವದ ಸತ್ಯಧರ್ಮ ಜೋಡುಕರೆ ಕಂಬಳಕೂಟದ 19 ವರ್ಷದ ಈ ಕಂಬಳಕೂಟಗಳ ಗೌರವಾಧ್ಯಕ್ಷರಾದಿತ್ತೊಂದು ಈ ಕಂಬಳದ ಪೊರ್ಲುಗು ಬೆನೊಂದಿಪ್ಪಿನಾರು ಗೌರವಾನ್ವಿತ ರಾಜೇಶ್ ನಾಯ್ಕ್ ಗುಳಿಪಾಡಿ ಗೊತ್ತು. ನಮ್ಮ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರ, ಮಂಗಳೂರು ಲೋಕಸಭಾ ಕ್ಷೇತ್ರದ ಗೌರವಾನ್ವಿತ ಸಂಸದರು ಗೌರವಾನ್ವಿತ ನಳಿನ್ ಕುಮಾರ್ ಕಟೀಲ್ ಗೌರವಾನ್ವಿತರು ವೇದಿಕೆಗೆ ಆಗಮಿಸುವಂದುಳ್ಳರು. ಸೇರಿದ ಮಾತ ಕಮಲಾಭಿಮಾನಿ ಬಂಧುಲು ಕೂರ್ನಾಡುಗುತ್ತು ಭಂಡಾರದ ಮನೆ ಸೋಮನಾಥ ನಾಯ್ಕರನ್ನ ನಾವರ್ಧಮಲ ಚಾನ್ಸ್. ಕೂರ್ನಾಡುಗುತ್ತು ಭಂಡಾರದ ಮನೆ ಸೋಮನಾಥ ನಾಯ್ಕರನ್ನ. ವಿಜಯನ ಹಲೋ 14:25. ಹಾ ನೆಡ್ ದುಂಬುದೊಂದು ಟೈಮಿಂಗ್ ಸ್ಪಂಜರ ಅರ್ಜುನ ಮಗರದು. ಹದಿಮೂರು ಸೊನ್ನೆ ಒಂದು ನೆಡ್ದುಂಬತ್ನ ಗಣೇಶ್ ಮಾಣಿ, ಸಂದೇಶ್ ಶೆಟ್ಟಿ, ಶ್ರೀಯುತ ಸುದರ್ಶನ್ ಬಜಾಜ್, ಶ್ರೀಯುತ ರಶ್ಮಿತ್ ಶೆಟ್ಟಿ ಲೋನಾಲ್ ಗುತ್ತು ಮಾತ್ರಲ್ಲ ಈ ಪೊರ್ತದ ವೇದಿಕೆಗೆ ಆಗಮಿಸುವ ಗೌರವಾನ್ವಿತ 19ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಸ್ವಾಗತ ಕೋರಂದಿಲ್ಲ. ಏಳು ನಂಬರನಾ? ಎಡಮ ನಂಬರ್. ಎಡಮ ನಂಬರ್ ಕೂರ್ನಾಡುಗುತ್ತು ಭಂಡಾರ ಮನೆ ಸೋಮನಾಥ ನಾಯ್ಕರ್ನ ಬೈದಿನತ್ತೆ ಕಡೆ ಇತ್ತೆ ಬತ್ತ ಏಳು ನಂಬರ್ ಅತ್ತ ಎರ್ತೂರು ಕಲ ಬಾಗಿಲು ಸಡಕತ್ತುಲ್ಲ ನಾವರ್ಧಮಲ ಚಾನ್ಸ್ ಇತ್ತ ಬತ್ತನ ನಂಬರ್ 85. ರೈನಣ್ಣ ಒಂದು ಏತ್ ನಂಬರ್ ಬನ್ಲೆ ಸತ್ಯಕರಡ ಬಂಗಪ್ಪನ ನಂಬರ್ 20. ಹಾ ನಿರ್ದುಮು ಧರ್ಮಕರಡ ಪತ್ರ ನಂಬರ್ ಎರ್ತೂರು ಕಲ್ಲಬಾಗಿಲು ಸವಕ್ ತೊಲ್ಲೆರ್ನ 1372. ರೈನಣ್ಣ 1372. ನಿರ್ದುಮು ಧರ್ಮಕರಡ ಪತ್ರನ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಘನ ಮನೆ ತ್ರಿಕ್ಷಾಂಕ ಗಣಪ ಭಂಡಾರನ ನಾವರ್ಧಮಲ ಚಾನ್ಸ್ ಇರಲವೆ. ಅವರ ಬುಡ್ನಗ ನಂಬರ್ ಬನ್ಲೆ ದೇಬಂಡ ಮೂಲು ವೇದಿಕೆ ಬಾರಿ ಗೌಜಿ ಅವನುಂಡು. ಸರಿ ಸರಿ ಸಂಪೂರ್ಣ ಕೇನುಜಿ ಎರು ಬುಡ್ನಗ ಒಂಚೂರು ನಂಬರ ಬಂಡ ಸಮಾಪನ ಅವೇ. ಆಯ್ತು ಟೈಮಿಂಗ್ಸ್ ಪನ್ಪರ ನಂಬರ್ ಏಳುದ 11:85. ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಗಿನ ಮನೆ ತ್ರಿಶಾಲ್ ಗಣಪ ಭಂಡಾರನ ತ್ರಿಶಾಂಕ ಗಣಪ ಭಂಡಾರನ. ಸರಿ ಆಯ್ತು. ಕಂಬಳ ಕ್ಷೇತ್ರದ ಸಾಧನೆಗೋಸ್ಕರ ಈ ವರ್ಷದ ಜಿಲ್ಲಾ ರಾಜ್ಯೋತ್ಸವ ಉಮೇಶ್ ಶೆಟ್ಟಿ ಮನೆ ಇರಲ್ಲ ಈ ಪೊರ್ತದ ವೇದಿಕೆಗೆ ಅತ್ಯಂತ ಗೌರವ ಪ್ರವೀಣ್ ರತ್ನರ್ನ ಕೃಷಿ ಕ್ಷೇತ್ರದ ಸಾಧಕರು, ಕಂಬಳ ಕ್ಷೇತ್ರದಲ್ಲ ಸಾಧಕರು ಗೌರವಾನ್ವಿತ ಕೇಶವ ಭಂಡಾರಿ ಬೆಳ್ಳಿಪಾಡಿ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆಯಿನಾರು. ಇರ್ಲಾ ಈ ಪೊರ್ತದ ಅಭಿನಂದನೆ ಗೌರವಾನ್ವಿತ ಕೇಶವ ಭಂಡಾರಿ ಬೆಳ್ಳಿಪಾಡಿ ಸ್ವಾಗತಿಸುವುದಿಲ್ಲ. ಬುಡ್ನಗ ನಂಬರ ಬನ್ಲೆ ಅವ ಮೂಲೊಂಚೂರು ಗೌಜಿಡುಂಡು ಏರವು ಸತ್ಯ ಕರೆಟಿತ್ತೆ ಕಕ್ಕೆಪದವು ಸೊಳ್ಳೆ ಗುತ್ತು ರಾಜೇಶ್ ಸುರೇಶ್ ಆರಿಗೆರ್ನ ನಾವರ್ಧಮಲ ಚಾನ್ಸ್ ಸತ್ಯ ಕರೆಡ್ತಾರ ಅವನು ನಂಬರ್ ಕಂಬಳದ ವ್ಯವಸ್ಥೆಗೆ ಎಂಕ್ಲ ಜೊತೆಟ್ಟು ಸಹಕಾರ ಮತ್ತೊಂದು ಪ್ರಜ್ಞ ಗೌರವಾನ್ವಿತ ಪೊರ್ತದ ವೇದಿಕೆಗೆ ಬೋರ್ಡ್ ಬಂದು ವಿನಂತಿ ಮತ್ತೊಂದಿಲ್ಲ. ಗೌರವಾನ್ವಿತ ಸಂದೀಪ್ ಶೆಟ್ಟಲ್ಲ ಈ ಪೊರ್ತದ ವೇದಿಕೆ ಎಂಕ್ಲ ಜೊತೆಟ್ಟು ಪಾಲ್ಗೆ ತೋಡ್ ಬಂದು ಮಂಜು ವಿನಂತಿ ಮತ್ತೊಂದಿಲ್ಲ. ಇರುವೈಲು ದೊಡ್ಡ ಗುತ್ತು ಗೌರವಾನ್ವಿತ ಧನಂಜಯ ಶೆಟ್ರಿ ಇನ್ನಿತ ಕಂಬಳದ ವ್ಯವಸ್ಥೆಗೆ ನಮ್ಮ ಜೊತೆ ಸಹಕಾರ ಮತ್ತೊಂದು ಇಪ್ಪನಾರು ಗೌರವಾನ್ವಿತ ದಯದೀದು ವೇದಿಕೆದ ಮಿತ್ತು ಬೋರ್ಡ್ ಬಂದು ಮಂಜು ವಿನಂತಿ ಮತ್ತೊಂದಿಲ್ಲ. ಬಿಡ್ತಾರೆ ಕಟ್ಟೆಪದವು ಸುಳ್ಳೆ ಗೊತ್ತು ರಾಜೇಶ್ ಸುರೇಶ್ ಆರಿಗೆರ್ನ ನಾವರ್ಧಮಲ್ಲ ಚಾನ್ಸ್ ಜಿಲ್ಲಾ ಕಂಬಳ ಸಮಿತಿಯ ಪ್ರಧಾನ ಕಾರ್ಯದರ್ಶಿ ಮುಚ್ಚೂರು ಕಲ್ಕುಡೆ ಲೋಕೇಶ್ ಶೆಟ್ಟಿ ಇರ್ಲ ಈ ಪೊರ್ತದ ವೇದಿಕೆ ಜೊತೆ ಪಾಲ್ಗೆ ತೋಡ್ ಬಂದು ಮಂಜು ವಿನಂತಿ ಮತ್ತೊಂದಿಲ್ಲ. 13:34. 13-34. Bellippadi Kaipa Keshava ಒಂಜನೇ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ಸತೀಶ್ ಚಂದ್ರ ಸಾಲ್ಯಾನ್ರಿ ವೇದಿಕೆ ಜೊತೆ ಪಾಲ್ಗೆ ತೋಟ ಪಂಚ ವಿನಂತಿ ಮತ್ತೊಂದಲ್ಲ ಗೌರವಾನ್ವಿತ ಸತೀಶ್ ಚಂದ್ರ ಸಾಲ್ಯಾನ್ ಇರುವೈಲು ಪಾಣಿಲ ದೇದಿ ಇರ್ಲ ಈ ಪುರ್ತದ ವೇದಿಕೆ ಬೋಡು ಪಂಚ ವಿನಂತಿ ಮತ್ತೊಂದಲ್ಲ. ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ್ನ ಒಂಜನೇ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ತರಲು. ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರ ನಾವರ್ದ ಮಲ್ಲ ಒಂಜನೇ ನಂಬರ್ದ ಚಾನ್ಸ್ ತರಲು ಸತ್ಯ ಕರಡು ಬರೋ ನಿಪುಣ ಬೆಳ್ಳಿಪ್ಪಾಡಿ ಕೈಪ ಎ 12-34. ಬಲೆ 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 ಗಂತ ಬಲೆ. ಅಲ್ಲ ಬಲೆ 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 ಚಾನ್ಸ್ ಕಡೆ ಬಲೆ ಗಂತ ಬಲೆ ಗಂತಲೆತ್ತನು ಬಲೆ. ಮೈರದಪ್ಪೆ ಮಹಾಕಾಳಿಗೆ ಸ್ಥಳ ಸಾನ್ನಿಧ್ಯದ ಮಾತ ದೈವದೇವರಿಗೆ ತರಣಿ ತಗ್ಗ ಒಂದು ಅಪ್ಪೆ ಪಂಚದುರ್ಗಿಣೆ ಗೋಪಾಲಕೃಷ್ಣ ದೇವರನೆ ಮನಸ್ಸಿಡೆ ನೆನವರಿಗೆ ಮಂತೊಂದು ಶ್ರೀ ರಾಮಾಂಜನೇಯ ನೆತ್ತ ಜವಣ್ಯರ್ ನಟ್ಟ ನಡೆ ಕರಿಣ 10 ವರ್ಷ ದುಂಬು ಅತ್ಯಂತ ಕಕ್ಕೆ ಪದವದ ಉಳಿ ಗ್ರಾಮದ ಗ್ರಾಮೀಣ ಭಾಗಡು ಮೈರ ಬರ್ಕೆಜಾಲದ ಈ ಭಾಗಡು ಸತ್ಯಧರ್ಮ ಪಂಪಂಚನ ಕಂಬಲಕೂಟದ ಆಯೋಜನೆ ಪ್ರಾರಂಭ ಆದ 19ನೇ ವರ್ಷದ ಸಂಭ್ರಮ ಸಡಗರಡೆ ನಮ್ಮ ಮಾತಿರ್ಲವುಲ್ಲ. ಕಕ್ಕೆ ಪದವದ ಈ ಗ್ರಾಮೀಣ ಭಾಗಡ್ಲ ಒಂಜಿ ಕಂಬಲಕೂಟದ ಆಯೋಜನೆ ಆಪುಣದಾಂಡ ಐಕೆ ಗೌರವಾನ್ವಿತ ಶಾಸಕರನ್ನ ಗೌರವಾನ್ವಿತ ಸಂಸದರನ್ನ ಬಾರಿಮಲ್ಲ ಸಹಕಾರ ಸಹಾಯ ಉಂಡು ಪನ್ಪಣಿ ಪೊರ್ತುಡು ನನೊರ ನಿನ್ನವರಿಗೆ ಮಂತೊಂದು ಸೇರಿದಿನ ಮಾತ ಕಮಲಾಭಿಮಾನಿ ಬಂಧುಲಿಂಡ ಒಂಜಿ ವಿನಂತಿನ ಮತ್ತೊಂದುಲ್ಲ. ಬಯ್ಯದ ಕತ್ತಲದ ಪೊರ್ತುದ ಸಮಾರಂಭ ಸನ್ಮಾನ ಅಭಿನಂದನಾ ಕಾರ್ಯಕ್ರಮ ಮನ್ಪಡಿದ್ದಾರೆ. ಗೌರವಾನ್ವಿತ ಶಾಸಕರಿಗೆ ಸಂಸದರಿಗೆ ಬೇತೆ ತುರ್ತು ಕಾರ್ಯಕ್ರಮಗಳು ಇತ್ತನೇರ್ದವರ ಅಕ್ಲ ಪೊರ್ತುಗು ದುಂಬತ್ತಾದ ನಮ್ಮನ ಕಾರ್ಯಕ್ರಮಕ್ಕೆ ಆಗಮಿಸಿ ನೇರ್ದಾದ ಐನ ದುಂಬತ್ತಾದ ಮತ್ತೊಂದುಲ್ಲ. ಈ ಪೊರ್ತುದ ವೇದಿಕೆ ವೇದಿಕದ ಮಿತ್ರ ವಿನಂತಿ ಮತ್ತೊಂದುಲ್ಲ. ಕಮಲಾಭಿಮಾನಿ ಬಂಧುಲು ಎರು ಯಜಮಾನ್ಯರ ನಕಲೆ ರಾಮಾಂಜನೇಯ ಗೆಳೆಯರ ಬಳಗ ಮೈರ ನೆತ್ತ ಜವಣ್ಯರು ಸತ್ಯಧರ್ಮ ಕಮಲ ಸಮಿತಿದ ಸದಸ್ಯರ ನಕಲ ಮಾತೆಲ್ಲ ಈ ಅರ್ಧ ಗಂಟೆದ ಸಭಾ ಕಾರ್ಯಕ್ರಮದ ಈ ಪೊರ್ತುಡು ಮಂಜೊಟ್ಟಿದಡೆ ಬತ್ತದು ವೇದಿಕೆದ ದುಂಬು ಬತ್ತದ ಕಾರ್ಯಕ್ರಮದ ಪೊರ್ಲುಡು ನಿಖಿಲ್ ಮಾತಿರ್ಲ ನಿಖಿಲ್ ಮಾತಿರ್ಲ ಪೊರ್ತುದ ವೇದಿಕೆಡೆ ಗೌರವಾನ್ವಿತ ಬೋಳದ ಗುತ್ತು ಸತೀಶ್ ಶೆಟ್ರು, ಬೋಳದ ಗುತ್ತು ಸಂತೋಷ್ ಶೆಟ್ರು, ಬೋಳದ ಗುತ್ತು ಜಗದೀಶ್ ಶೆಟ್ರು ಮುಕ್ಲೆಲ್ಲ ನಮ್ಮ ಸನ್ಮಾನಿಸಾರಲ್ಲ ಧೈರ್ಯದ ಅನ್ನ ನಿಖಿಲ ವೇದಿಕೆದ ಮಿತ್ತು ಬಡಪನ್ ಮಂಜು ವಿನಂತಿ ಮತ್ತೊಂದುಲ್ಲ. ನಮ್ಮನ ಈ ಪೊರ್ತುದ ವೇದಿಕೆ ನಮ್ಮದ ಅಭಿನಂದನೆ ಗೆತ್ತೊಂಡೆಪ್ಪನಕ್ಲೆ ಗೌರವಾನ್ವಿತ ಭರತ್ ಶೆಟ್ಟಿ ಕೇರಿ ಪಾಲೆದು ಆರು ಬಯ್ಯದ ಕತ್ತಲದ ಪೊರ್ತು ನಮ್ಮ ಜೊತೆ ಜೊತೆ ಆರೋಲ್ಲೇರು. ಈ ಪೊರ್ತು ನಮ್ಮ ಜೊತೆ ಪ್ರಾಚೀನ ಉಮೇಶ್ ಮಾಬಲ್ ಶೆಟ್ಟಿ ಮಾಣಿ ಸಾಗು ಹೊಸಮನೆ ವೇದಿಕೆದ ಮಿತ್ತುಲ್ಲೇರು. ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ನಾವೆರ್ದ ಬಲ್ಲ ಒಂಜಿ ನಂಬರ್ ತೇರ್ಲು. ಗೌರವಾನ್ವಿತ ರಾಮಯ್ಯ ಭಂಡಾರಿ ಪುಣಿಕದಡಿ ವೀರಗ್ಲ 19ನೇ ವರ್ಷದ ಸತ್ಯಧರ್ಮ ಜೋಡುಕರ ಕಂಬಲಕೋಟಕ್ಕೆ ಪ್ರೀತಿಪೂರ್ವಕ ಸ್ವಾಗತ ಕೋರಂದು ಈ ಪೊರ್ತುದ ವೇದಿಕೆ ಇರ್ಲ ಪಾಲ್ಗೆ ತೋಡು ಪನ್ಮಂಜಿನ ವೆಂತಿನ ಮತ್ತೊಂದಲ್ಲ ಗೌರವಾನ್ವಿತ ರಾಮಯ್ಯ ಭಂಡಾರಿ ಪುಣಿಕದಡಿ ಇರಲ್ಲ ಈ ಪೊರ್ತುದ ವೇದಿಕೆಗೆ ಪ್ರಶಾಂತ ವೆಂಕಪ್ಪ ಪೂಜಾರನ್ನ ನಾವರ್ದ ಮಲ್ಲ ಚಾನ್ಸ್ ಈ ಕಂಬಳದ ವ್ಯವಸ್ಥೆದ ವ್ಯವಸ್ಥಾಪಕರೇ ಶ್ರೀಯುತ ಶಿವಾನಂದ ಮೈರ ಇಮೆರಡ ವಿನಂತಿನ ಮತ್ತೊಂದಲ್ಲ. ಮುಗ್ಗ ದೈಪಿಲ್ಲದಾಗಲು ಸತ್ಯ ಕರೆಕ್ಟ್ ಧರ್ಮ ಕರೆಕ್ಟ್ ಇರುವೈಲ್ ಪಾಣಿಲ ಬಾಡ ಪೂಜಾರಿನ ಒಂಜಿನ ನಂಬರ್ದ ಚಾನ್ಸ್ ಇರು. ಚಾನ್ಸ್ ಅಂತ ಜಲ್ದಿ ಮಲ್ತಾಡ ವೇದಿಕೆ ಒಂಜಿ ಮಲ್ಲ ಕಾರ್ಯಕ್ರಮ ನಡಪರುಂಡು ಒಂಜಾತಿ ಜನ ಬಿನ್ನೇರ್ ನಗಲು ಸೇರ್ದಿರು ಆ ಪೊರ್ತು ನಮ್ಮ ಜಾಸ್ತಿ ಪಾತ್ರ ಈ ಪೊರ್ತು ಈ ಒಂಜಿ ಸುಸಂದರ್ಭಡು ಈ ನಡಪುನಂಚಿನ ಸನ್ಮಾನ ಸಮಾರಂಭದ ಒಂದು ಸಭಾ ವೇದಿಕೆ ಸುತ ಈ ಕಾರ್ಯಕ್ರಮಗೂ ಪ್ರೀತಿಪೂರ್ವಕವಾದ ವಿಭಾಗದ ಚಾನ್ಸ್ ಇರಲು ಧರ್ಮಕರಣ ಬರ್ತನ ಇರುವೈಲ್ ಪಾಣಿಲ ಎ 11.96. ಬಲೆ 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 ಧರ್ಮಕರ ಬಲೆ ಪತ್ತೊಂದನೇ ವರ್ಷದ ಕಕ್ಕೆಪದ ಸತ್ಯಧರ್ಮ ಜೋಡ್ಕರೆ ಕಮಲಕೂಟಡು ಇದು ಮುಟ್ಟ ನಾವಿರದ ಎಲ್ಲಿ ವಿಭಾಗದ 107 ಜೊತೆ ಇರಲು, ಬಲದ ಎಲ್ಲಿ ವಿಭಾಗಡು 25 ಜೊತೆ ಇರಲು, ನಾವಿರದ ಮಲ್ಲು ವಿಭಾಗಡು 20. ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನ್ನ ನಾವರದ ಮಲ್ಲ ಚಾನ್ಸ್ ಇರಲು. ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನ್ನ ನಾವರದ ಮಲ್ಲ. ಮುಗ್ಗ ದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನ 12.01 12.01. ಧರ್ಮಕರಿಗೆ ಬರ್ತಾರೆ. ಪಾಣಿಲ ಬಾಡ ಪೂಜಾರನ 2ನೇ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ಇಲ್ಲ ಧರ್ಮಕರಿಟ್. ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ 3ನೇ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ಇಲ್ಲ ಸತ್ಯಕರಿಟ್. ದುಂಬಾದು ಮೈರದಪ್ಪೆ ಮಹಾಕಾಲಿಗೆ ಅಡ್ಡಪುರೊಂದು ಸಾ ಪರಿವಾರ ದಿವ್ಯೋದಯನಂಚಿನ ಅಪ್ಪೆ ಧೂಮಾವತಿ ಧೂಮಾವತಿ ರಕ್ತೇಶ್ವರ ಮೈಸಂದಯಾಗ ಅಡ್ಡಪುರೊಂದು ಮೈರದ ಮಾತ ಧರ್ಮಸತ್ತಲೆಗೆ ಧರ್ಮಸತ್ತನ ನೆನವರಿಗೆ ಮಂತೊಂದು ಕಕ್ಯ ಬೋಲ್ಯ ಹುಲಿ ಗ್ರಾಮದ ದೈವ ದೇವರನ್ನ ಈ ಸಂದರ್ಭಡು ಸ್ಮರಣ ಮಲ್ತೊಂದು ಕಕ್ಯ ಬೋಲ್ಯ ಹುಲಿ ಗ್ರಾಮದ ಮಾತ ಗುರು ಹಿರಿಯಾಕ್ಲಿಗೆ ವಂದನೆ ಮಲ್ತೊಂದು ಇನಿತ ಕಮಲೋತ್ಸವದ ಸನ್ಮಾನ ಸಮಾರಂಭದ ಸಭಾ ವೇದಿಕೆ ಇನಿತ ವೇದಿಕೆ ನಮ್ಮ ಇರುವಲ್ ಪಾಣಿಲ ಬಾಡ ಪೂಜಾರನ 12.57 12.5. ನಮ್ಮ ಎಂಗ್ಲ ಪ್ರೀತಿದ ಸಂಸದರಾಯನಂಚಿನ ನಲ್ಲಿನನ್ನಿ ಬಾಕಿದ ಕ್ಲೇ ಮಾತ ದಕ್ಷಿಣ ಕನ್ನಡ ಜಿಲ್ಲೆದ ಎಂ ಪಿ ಇಂದಿ ಅಂಡ ಎಂಕ್ಲ ಮೊಬೈಲ್ ಮಾತ ನಂಬರ್ ಪೀಡ್ ಮೈರದ ಎಂಕ್ಲ mobile number feed Myra M P ಇಂದ ಪಾಡ್ನೆ ಅಂಕುಲ್. ಬಾಕಿದ ಮೈರದ ಎಂ ಮೊಬೈಲ್ ಬೋಂಡ ಒಂದೇಲೆ ಮಿಸ್ ಇತ್ತಂದಾನೆ ಎನ್ನ ಮೊಬೈಲ್ ಚಾಕ್ ಮಾಡ್ಬಿಲ್ಲ ಬಹುತೇಕ ಎಂಕಲ ಸದಸ್ಯರನ್ನ ಕೆಲಸ ಪನ್ಪ ಪಾತಿರುವ ಅಂಡ ಈತ ವರ್ಷದ ಕಂಬಲೋಗಲ ನಮ್ಮ ಕಂಬಲತ್ತು ಒಂಜಿ ವ್ಯಕ್ತಿ ಒಂಜಿ ಶಕ್ತಿ ಅಂಚ ಆಪುಂಡು ಪಂಡ ಅಂಡ ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್ ಅರೇನ್ ತೂದು ನಮ್ಮ ಕಲ್ಪೋಡು. ಒಂಜಿ ಬಡಪತ್ತಡು ಪುಟ್ಟುದು, ಒಂದು ಸಾಮಾನ್ಯ ಕುಟುಂಬಡು ಪುಟ್ಟುದು, ಇಡೀ ಕರ್ನಾಟಕ ರಾಜ್ಯದ ಬಿಜೆಪಿದ ರಡ್ಡ ಅವಧಿದ ಅಧ್ಯಕ್ಷರಾದ ನಿರಂತರವಾಗಿ ನಿದ್ರೆ ಸಾಮಾನ್ಯ ಒಂದು ಸ್ವಯಂ ನಳಿನ್ ಕುಮಾರ್ ಕಟೀಲ್ ಬ್ರಹ್ಮಗುರು ನಾರಾಯಣ ಗುರುಕುಲ ಒಂಜಿ ತತ್ವ ಸಿದ್ಧಾಂತ ಇತ್ತು. ಒಂದೇ ಜಾತಿ, ಒಂದೇ ಮತ, ಒಂದೇ ದೇವರು, ನಾವೆಲ್ಲರೂ ಮಾನವರಾಗೋಣ, ನಾವೆಲ್ಲರೂ ಭಾರತೀಯರಾಗೋಣ ಪನ್ಪುಣಂಚಿನ ಆ ಒಂಜಿ ಬ್ರಹ್ಮಗುರು ನಾರಾಯಣ ಗುರುಕುಲನ ತತ್ವ ಸಿದ್ಧಾಂತದ ಆದರ್ಶದ ಪಿರೌಡು ಪೋಂದಿತ್ತು ನಂಜಿ ಒಂಜಿ ದಕ್ಷಿಣ ಕನ್ನಡ ಜಿಲ್ಲೆದ ಒಂಜಿ ಪ್ರಾಮಾಣಿಕ ರಾಜಕಾರಣಿ ನಾವು ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್. ಪಂಡ ಕೆಲವು ಜನ ಪಂಡ್ರು ನಳಿನ್ ಕುಮಾರ್ ಕಟೀಲ್ ಮುಕ್ಳಿಗೆ ಬಾರಿ ಅಂಚ ಆರಿನ ಪುಗರ್ವೇರು ಪನ್ವೇರು. ಎಂಕುಲು ಆನೆ ಕೊಡತ್ತು ದಕ್ಷಿಣ ಕನ್ನಡ ಯಾರು ಆರ್ ಎಸ್ ಪ್ರಚಾರಕ ಆದಿತ್ಯರು, ಬಿಜೆಪಿದ ಪ್ರಧಾನ ಕಾರ್ಯದರ್ಶಿ ಆದಿತ್ಯರು, ರಾಮಾಂಜನೇಯ ಗೆಳೆಯರ ಬಲಗದ ನಿತ್ಯ ನಿರಂತರ ಧಾರ್ಮಿಕ ನವರಾತ್ರಿ ಅಪ್ಪ ಪಂಚದುರ್ಗಾ ಪರಮೇಶ್ವರಿ ದೇವಿ ಕ್ಷೇತ್ರಡು ನವರಾತ್ರಿದ ಕಾರ್ಯಕ್ರಮ ಹಾಕೊಂಡು ಆ ಸಂದರ್ಭಲ್ಲ ಆರನ್ ಲೆತ್ತದು ನಮ್ಮ ಧಾರ್ಮಿಕ ಭಾಷಣ ಕೊರತು ಅಂಚಿನ ಒಂದು ಸಂಘಟನೆ ತಂದ ನಾವು ರಾಮಾಂಜನೇಯ ಗೆಳೆಯರ ಬಲಗ ಆ ನೀರು ಇನ್ನು ಮುಟ್ಟಲ ನಳಿನ್ ಕುಮಾರ್ ಒಂಜಿ ಏರಾಂಡ ಒಂಜಿ ಒಂಜಿ ವಾಟ್ಸಪ್ ಪಾಡಿಯರ್ನ ಎಂಕುಲು ಫಸ್ಟ್ ನರಮನೆಗೆ ನೆರ್ಪೂಜಾ ಸ್ವಾಮಿ ಅಪ್ಪೆ ಮಹಾಕಾಳಿ ಅಕ್ಲಿಗೆ ಉತ್ತರ ಬರಲಿ ಏರು ನೆರಪೆ ನಾಯನ ಬಾಯಿ ಕಟ್ಟಾಲೆ ಸತ್ಯ ಧರ್ಮ ನಿತ್ಯ ನಿರಂತರವಾದ ನಡಪೋಡು ಪಂಚನ ಪ್ರಾರ್ಥನೆ ಈ ಪ್ರಕೃತಿಯ ಪ್ರಾರ್ಥನೆ ಬಂತು ನಿತ್ಯಂಚಿನ ಸಂಘಟನೆ ತಂದಾಂಡ ಒಟ್ಟಿಗೆ 2024 ಚುನಾವಣೆ ಆ ಚುನಾವಣೆ ಪಿರೋರ ನಮ್ಮ ಎಂಕ್ಲ ಮೈರದ ಎಂ ಪಿ ನಳಿನ್ ಕಟೀಲ್ ನಳಿನ್ ಕುಮಾರ್ ಕಟೀಲ್ ಪಿರೋರ ಎಂ ಪಿ ಆಪೇರು ವರ್ಷದ 12ನೇ ವರ್ಷದ ಬ್ರಹ್ಮ ಕಲಶೋತ್ಸವದ ಒಂದು ಸಂದರ್ಭ ನಮ್ಮ ಕಂಬಳದ 12 ವರ್ಷಗಳ ಬ್ರಹ್ಮ ಕಲಶ ಪಿರೋರ ಕೇಂದ್ರ ಸಚಿವರಾದ ಆರ್ನ ನೇತೃತ್ವದ ಒಂದು ಬಿರೋಂಜಿ ಕಂಬಳ ಸೂರ್ಯಚಂದ್ರ ಕಾಲಮಟ್ಟಲ ನಮ್ಮ ಮಾತ್ರ ಸತ್ಯ ಧರ್ಮದ ಮನಸ್ಸದ ಮಾನಸಿಕ ಎಡ್ಡ ಚಿಂತನೆ ಇತ್ತಿನಂಚಿನ ಎಡ್ಡ ಸದ್ಭಾವನೆ ಇತ್ತಿನಂಚಿನ ಜನಕ್ಕಲ್ನ ಒಟ್ಟು ಸೇರಿಗಡು ಪಾಪದಕ್ಲೆಗಳ ಒಂಜಿ ಶಕ್ತಿ ಉಂಡು ಪಾಪದಕ್ಲೆ ವ್ಯಕ್ತಿ ದುಡ್ಡುಡತ್ತು ಮಾನವೀಯತೆ ಮಲ್ಲ ಧರ್ಮ ಪನ್ಪಂಚಿನ ಸಾರದು ಮಾತ ನಮ್ಮ ರಾಮಾಂಜನೇಯ ಗೆಳೆಯ ಬಲಗೆಂಚೆ ಕೆಲಸ ಮಂತುಂದುಂಡ ಜನನಿ ಮತ್ತು ಜನ್ಮಭೂಮಿಯನ್ನು ಯಾರು ಪ್ರೀತಿಸ್ತಾರ ಅವರನ್ನು ಸದಾ ಗೌರವಿಸ್ತೇವೆ. ಈ ಕಂಬಳ ಕ್ಷೇತ್ರ ಬಂಡ ನೆಡು ಜಾತಿಜ್ಜಿ ನೆಡು ಧರ್ಮಜ್ಜಿ ಮಾತಾ ಜಾತಿ ದಕ್ಕಲ್ಲ ಎಲ್ಲಾ ಜಾತಿ ಮಾತಾ ಮತ ಪೂರ ಸೇರ್ದು ಗೊಬ್ಬದಂಚಿನ ಈ ಕ್ಷೇತ್ರ ಕಂಬಳ ಕ್ಷೇತ್ರ ಹುಳಿ ಗ್ರಾಮದ ದೈವದೇರಡ ಪ್ರಾರ್ಥನೆ ಮಂತಂದು ಆರಿಗೆ 19ನೇ ವರ್ಷದ ಪ್ರೀತಿಪೂರ್ವಕವಾದ ಸ್ವಾಗತ. ಗೌರವಾನ್ವಿತ ನಳಿನ್ ಕುಮಾರ್ ಕಟೀಲ್ ಇಂದರನ್ನು ಶ್ರೀಯುತ ಸುರೇಶ್ ಮೇರ ಶಾಲಪಾಡದ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸಲ್ಪಟ್ಟಿದೆ. ಸರಿಯಾದ ದಯದಿದ್ದು ನಾವೆರ್ದು ಎಲ್ಲೇ ವಿಭಾಗದಲ್ಲಿ ಸಾಲು ನೆತ್ತು ಬಂತಜ ನಾವು ಬಲ್ಲದ ಮಲ್ಲೆಲ್ಲ ಯಜಮಾನಗಳು ಸಹಕಾರ ಕೊರಡೆ 4 ಗಂಟೆಗೆ ಸರಿಯಾದ ಕಟ್ಟುತ್ತಾ ಇರೋದು ಬರೋಡು ನಾವೆರ್ದು ಮಲ್ಲು ವಿಭಾಗ ಸ್ವಾಗತ ಮಂತನಾಥ್. ಒಂದು ಕೋಟಿ ಚೆನ್ನೆಯ ಸಭಾ ವೇದಿಕೆ ಕೋಟಿ ಚೆನ್ನೆಯ ಧರ್ಮ ಎಲ್ಲ ಡಿಸೆಂಬರ್ 3ನೇ ತಾರೀಕಿಗೆ ಕೋಟಿ ಚೆನ್ನೆಯ ವೃತ್ತ ಕಾರ್ಯಕ್ರಮ ಸಮಾರಂಭ ಉಂಡು. ಅವು ನಳಿನ್ ಕುಮಾರ್ ಕಟೀಲ್ನ 2024 ಪ್ರಥಮ ಚುನಾವಣಾ ಪ್ರಚಾರ ಸಭೆ ಅವೇ ಒಂದು ವೇದಿಕೆ ಆಪುಣ ಮೂಲಕ ಪಿರೋರಾರಿಗೆ ಸ್ವಾಗತ ಮಂತನೆ. ಅಂಚನೆ ನಮ್ಮ ಶಾಸಕರು ರಾಜಕಾರಣಿ ಆದ ಪರಿಚಯ ಆರಿಗೆ ರಾಜ್ಯಕ್ಕೂ ಎಂಟ್ರ ದುಂಬೆ ಆರೇ ಕಂಬಳಕ್ಕೂ ಗೌರವ ಅಧ್ಯಕ್ಷರು ಮಂತದ ನಮ್ಮ ಆರ ಚುನಾವಣೆಗೂ ಓಟು ಗುಂತನಂಚಿನ ಸಂಕಲ್ಪನಾರ ಮನೋಚಿಂತನೆ ಜನ ಮನಸ್ಸಲ್ಲೇ ಜನ ಯಾನೊಂಜಿ ಪ್ರಗತಿಪರ ಕೃಷಿಗೆ ಹೋದು ಒಂಜಿ ಎಂಗಲ ತುಂಗಪ್ಪ ಬಂಗೇರ್ನ ನೇತೃತ್ವಡು ಆ ಇಲ್ಲೆಡೆ ಪೋನಾಗಲ ಪ್ರಾಮಾಣಿಕವಾದ ಎಂಕ್ಲೇನು ಒತ್ತೊಂದು ಯಾನ ಗೌರವ ಅಧ್ಯಕ್ಷ ಒತ್ತೊಂದು ಪನ್ಪನ ಮುಖೇನ ಎಂಕ್ಲಿಗೆ ಎಮ್ಮೆ ಆಪನ್ ಬಂಡ ಆರು ಪಿರ ಓಟು ಗುಂತ ಛೇ ಬಂಟ್ವಾಳ ತಾಲೂಕು ರಾಜೇಶನನ್ನು ಪರಿಚಯ ಮನ್ಪನಂಚಿನೊಂಜಿ ಶ್ರೀ ರಾಮಾಂಜನೇಯ ಗೆಳೆಯ ಬರ ಅವಕಾಶ ತಿಗಿದ್ರತ್ತ ಐದು ಮಲ್ಲ ಎಂಕ್ಲಿಗೆ ಕೃಷಿ ವಿಚಾರಧಾರೆ ಉಂಡು ಅಂದು ಪ್ರತಿವರ ರಾಜೇಶನ್ ಎಮ್ ಎಲ್ ಎ ಅತನತ್ತು ನಮ್ಮ ರಾಮಾಂಜನೇಯ ಗೆಳೆಯರ ಬಲಗದ ಎಮ್ ಎಲ್ ಎ ಮನ್ಪನಂಚಿನ ಖುಷಿ ಸದಾ ಪ್ರತಿ ಒಂಜಿ ವಿಷಯ ಇಲ್ಲ ರಾಜಣ್ಣ ಪನ್ಪನೆ ಅಂಕಲ್ ಕೊರೋನ ನಮ್ಮ ಪಾತ್ರ ನಮ್ಮ ಆರೆಗ್ಲ ಪಾಪ ಆರು ನಂಜಿ ಪ್ರಾಮಾಣಿಕತೆ ಎಂಜಿನ ಬಂಡ ಆರು ಈರೆಗ್ಲ ಯಾನ್ ಕೆಟ್ಟದ್ದು ಬಯಸುಜಿ ಎಂಗ ಆ ಕೆಟ್ಟ ವಿಚಾರ ಎಣ್ಣೆ ಕಿಬಿಕ್ ಬೂರ್ರೆ ಬಲ್ಲಿ ಕಾರ್ಯಕರ್ತೆ ತಪ್ಪು ಮಲ್ತಿನ್ಲ ಎದುರೆದುರೆ ಪಂಡದ ಅಡೆಗೆಡೆಗೆ ಮುಗಿತು ಸತೀಶ್ ಶೆಟ್ಟರ್ ನಾವರ್ದಮಲ್ಲ 2ನೇ ನಂಬರ್ದ ಬೋಳದು ಗುತ್ತು ಬೋಳದು ಗುತ್ತು ಸತೀಶ್ ಶೆಟ್ಟರ್ನ ಬೇ. ನನಗೆ ಸ್ವಲ್ಪ ಸಮಾಜಕ್ಕೆ ಸರ್ವಸ್ವ ಭಾವನೆ ಪರಮೇಶ್ವರ ಡೊಂಬಾಯಿಗೌಡ್ರನ್ನ ಪ್ರಥಮ ಚುನಾವಣೆ ಓಟ್ ಕುಂತನಾಗ ಯಾನ್ ಪನ್ಪೆ ಧರ್ಮ ಕರೆಕ್ಟ್ ರಾಜಣ್ಣ ಈ 25,000 ಓಟ್ ಸೂಪರ್ 13.11 ಇರುವಂತ ಮಾತ್ರ ಸೂಪರ್ ಒನ್ ಬರ್ಬಂಡಿ ಸತ್ಯ ಕರೆಕ್ಟ್ ಬರ್ತಾನೆ. ಈ ರೀತಿ ಪಾಲಿ ಪರಿಚಯ ಮಾತ್ರ ಆಯ್ನ 11.7 ಅವಧಿಗಾರು ಓಟ್ ವಿನ್ ಆಪಿರು ಮುರಾಣಿ ಮಾತ್ರ ಮನಸ್ಸಿಗೆ ಅಂತರ ಕಡಿಮೆ ನಮ್ಮನ್ನ ಎಡ್ಡೆ ಒಂದು ಪ್ರಾಮಾಣಿಕ ರಾಜಕಾರಣಿ ನಮ್ಮ ನಿತ್ಯ ನಿರಂತರ ಕೆಲಸ ನಮ್ಮ ಕಾರ್ಯಕರ್ತರಾದ ಒಂಜಿ ಸಮಾಜದ ಒಂಜಿ ರಾಜಕಾರಣಿ ಎಂಚ ಬದುಕೋಡು ಪನ್ಪನ ಆರಡು ತೂತು ಕಲ್ಪೋಡು 24 ಗಂಟೆ ಫೋನ್ ಮಂತಂಡ ಫೋನ್ ಎತ್ತದು ಏರು ಆಸ್ಪತ್ರೆಗೆ ಪೋಪೇನ ಆಯನ ಆಸ್ಪತ್ರೆಗೆ ಬಿಲ್ ಕಟ್ಟನ ಮುನೇಕ ಏರು ಮದಿಮೆ ಆಪಣ ಸ್ವಾಮಿ ಸದಾ ಅಕ್ಲೆಗೆ ಗುಂತುದು ಈತ ಕೆಲಸ ಮನಪನಾಗಲ್ಲ ನಮನ ಇನ್ನೊಂದು ನಿಶ್ಚಿತ 50,000 ಓಟು ಮಿಸ್ ರಾಜಸ್ಥಾನ ವಿನ್ ಆಡು ಈ ಬಂಟ್ವಾಳ ತಾಲೂಕು ಆರು ಒಂದು ಜಾತಿ ತೂತುನರತ್ತ ಬ್ಯಾರಿ ಇಂಬೆ ಪೊರ್ಲು ಆಯ್ ಜೈನೆ ಆಯ್ ಬೊಕ್ಕೊಂಜಿ ಜಾತಿ ಆ ಜಾತಿ ತೂತುನರತ್ ನಿಜವಾಗಿ ಒಂಜಿ ಆದರ್ಶ ರಾಜಕಾರಣಿ ಉಳಿಪಾಡಿ ಗೊತ್ತು ರಾಜೇಶ್ ನಾಯ್ಕರು ಎಂಗಳ ಮನೆ ರಾಜಸ್ಥಾನಲ ಬಂತೆ ರತ್ನ ಸದಾಶಿವ ಶೆಟ್ಟರ್ ಸಹಕಾರ ಮನಸ್ಸಿನ ಭಾವನೆ ಸಾಮಾಜಿಕ ಬದಾಡು ಅಭದ್ರತೆಯನ್ನು ಕೊರಪಂಚಿನ ಕೆಲಸಗಾರರು ಏರ್ಲ ಮಲ್ಪೆರಬಲ್ಲಿ ಅಂಚಿನ ಒಂಜಿ ಹಿತಚಿಂತನೆ ಹಿತಚಿಂತಕ್ಕೆ ಅಂಚಿನ ನಮನ ಆರ್ ಇತ್ತಲ ಬನ್ನಕೇನು ಜಾಗದ ಸಮಸ್ಯೆ ದಾನ ಆನಂದ್ ರಾಜಸನ್ನೆ ಏತು ದಿನೊಟ್ಟ ಎಮ್ ಎಲ್ ಎತ್ತು ಏತು ದಿನೊಟ್ಟ ಈ ಭೂಮಿ ಡಿಪ್ಪರ ಆತ್ಮನೆ ಮುಟ್ಟಲ ಏನ ಗೌರವ ಅಧ್ಯಕ್ಷತೆ ಸತ್ಯಧರ್ಮ ಕಮಲ ನಡಪುಂಡು ಈರ್ನ ಪುದರ ನಿತ್ಯ ನಿರಂತರವಾದ ಈ ಭೂಮಿ ಕಕ್ಕೆ ಪದವು ಮೈರ ನಮ್ಮ ಮೂಲಕ ಈ ಪ್ರಕೃತಿ ನಮ್ಮ ಪಾತ್ರ ಪ್ರತಿಯೊಂದೆಲ್ಲ ರೆಕಾರ್ಡ್ ಆಪುಂಡು ಓಲ ಡೆಲ್ಲಿಯ ಫಾರಿನ್ ಅಂಚಿನ ಈತೆಲ್ಲ ಒಂಜಿ ಟೂಲ್ ಚುರುಕೆ ನಮ್ಮ ಈತ್ ಭಕ್ತಿ ಪೂರಕವಾದ ಪ್ರಕೃತಿ ನಮ್ಮ ರೆಕಾರ್ಡ್ ಆಪುಂಡು ಖಂಡಿತವಾದ ಸತ್ಯ ಆಪುಂಡು ಮುಖೇನ ಕಾರ್ಯಗಳ 19 ವರ್ಷದ ಕಮಲಕ್ಕೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಬಯಸುತ್ತೇನೆ. ಗೌರವಾನ್ವಿತ ರಾಜೇಶ್ ನಾಯ್ಕ್ ಉಳಿಪಾಡಿ ಗುತ್ತು ಕಾರ್ಯಕ್ರಮದ ರಂಜಾಳ ಸ್ನಾನದ ಬಾಕ್ಯರು ನಿಮಿಷ್ ಮಹೇಶ್ ಪೂಜಾರಿನ ನಾವೆರ ನಮ್ಮಲ್ಲ ಬಿಯಾ ಎ ಎ ಅಂಚನೆ ನಮ್ಮನೊಟ್ಟಿಗೆ ಇನ್ನಿತ ಸನ್ಮಾನದ ಉಮೇಶ್ ಎಂ ಮಹಾಬಲ ಶೆಟ್ಟುಳ್ಳೂರು ಹರಿಯಪ್ಪ ಈ ಸತ್ಯಧರ್ಮದ ಕಂಬಳದ ಜಾಗ ಕಾರದೀಪೆರ ಆಣಿಡಿದ ಇನ್ಮುಟ್ಟಲ ಈ ಸತ್ಯಧರ್ಮದ ಕಂಬಳದ ಯಶಸ್ಸಿಗೋಸ್ಕರ ಶ್ರಮಿಸದಿರು ಪ್ರೀತಿಪೂರ್ವಕವಾದ ಸತ್ಯಧರ್ಮಗೂ ನಮ್ಮ ಸಹಕಾರ ಕೊಡ್ತೀರಿ. ಹಾಗೆ ನಿಜವಾದ ಕಂಬಳ ಕ್ಷೇತ್ರದ ಒಂಜಿ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ತೆಗೆದು ಅವು ಕಕ್ಕೆಬದ್ದ ಕಂಬಳದ ಕಂಬಳಗೆ ಪ್ರಾಮಾಣಿಕವಾದ ಆರ್ಮಂತನಂಚಿನ ಸಹಕಾರಗ ದೇವದೇವರು ಕುರ್ನಂಚಿನ ಒಂಜಿ ಆಶೀರ್ವಾದ ಪನೊಂದು ಆರೆಗಳ 19 ವರ್ಷದ ಕಂಬಳಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಅಂತನು. ಗೌರವಾನ್ವಿತರಣೆ ಕಂಬಳ ಸಮಿತಿಯ ಅಧ್ಯಕ್ಷ ಶ್ರೀಯುತ ಕುಸುಮಾಧರ ಉರ್ಕಿ ಶಾಲಾ ಪಾಠದ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸುವ ವಿನಂತಿ ಮತ್ತೊಂದಲ್ಲ. ಅಂಚನೆ ಇರುವಲ್ ಪಾನಿಲ ಸಸ್ಯನ್ನಿ ಚಾನ್ಸ್ ಮಾತ್ರ ಬಾಕಿ ನಿರಂತರ ಈತಿನ ಕಾರ್ಯಕ್ರಮ ಪತ್ರಾಡು 19 ವರ್ಷದ ಕಂಬಳೊಡ್ಲ ಇರುಂಡು ಕೊನತ್ತು ಕಟ್ಟುದು ನಮ್ಮನೊಟ್ಟಿಗೆ ಸದಾ ನಮ್ಮ ಕಂಬಳಗು ಪ್ರೋತ್ಸಾಹ ಪ್ರತಿಯೊಂದು ನಮ್ಮ ಪ್ರೀತಿ ತೈಪ ಇರುವಲ್ ಪಾನಿಲ ಸಸ್ಯನಗಲ 19 ವರ್ಷ ಕಂಬಳಗು ಪ್ರೀತಿಪೂರ್ವಕವಾದ ಸ್ವಾಗತ ಬಯಸುತ್ತೇನೆ. ಗೌರವಾನ್ವಿತರು ರಾಮಾಂಜನೇಯ ಗೆಳೆಯರ ಬಳಗ ಮೈರಾನ ಅಧ್ಯಕ್ಷರು ಸುರೇಂದ್ರ ಕಂಚನ ಬಳಿಕೆ ಶಾಲಾ ಪಡೆದ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸಲು ವಿನಂತಿ ಮತ್ತೊಂದಲ್ಲ. ಅಂಚನೆ ಬಿಜೆಪಿದ ಅಧ್ಯಕ್ಷರು ಎಂಕಲಾರು ಅರಗ್ ಬಂಡ ಏನ ನಿರಂಡದಲ್ಲ ತಾಗು ದೇವ ಬಂಡನ ತರಟು ಕುಜಲೆ ಜಂಚಾದೈನ್ ತಾಗೊಂಡು ಅಂತ ಕೆಪಾಸಿಟಿ ಜಾರಡ ಅಂಚ ಅದು ಏಪಲ ಪ್ರೀತಿಪೂರ್ವಕವಾದ ಕಾರ್ಯಕರ್ತರಿಗೆ ಸದಾ ಒಂಜಿ ತೆಲಿಕೆದ ಮೂಲಕ ಕಾರ್ಯಕರ್ತರನ್ನು ಹುರಿದುಂಬಿಸುವ ಒಂದು ಸಾಮಾಜಿಕ ಕಾರ್ಯಕ್ಕೂ ಪ್ರತಿಯೊಂದಕ್ಕಲ ಆರನೇ ಸಹಕಾರ ಕೊರೊಂದು ಸದಾ ನಮ್ಮೊಟ್ಟಿಗೆ 3 ವರ್ಷದ ಅಧ್ಯಕ್ಷ ಅವಧಿ ಮುಗಿದು 4ನೇ ವರ್ಷದ ಅವಧಿಗೆ ಪ್ರಾರಂಭ ಆನಂದ ಸದಾ ನಮ್ಮೊಟ್ಟಿಗೆ ಎತ್ತನಂಚಿನ ದೇವಪ್ಪ ಪೂಜಾರ್ಲು ಇರು ಪಿರೋ ನಮ್ಮ ನನ್ನ ಪಿರೋ ಎಂ ಪಿ ಆಯ್ನ ಒಟ್ಟ ಇರ ಅಧ್ಯಕ್ಷ ಆದ ಮುಂದುವರಿಸೋದು ಬಂಟ್ವಾಳ ತಾಲೂಕುದು ಅತ್ಯಂತ ಹೆಚ್ಚಿನ ನೆಟ್ಟು ನಮ್ಮ ಬಲ ಕೊರ್ಪಂಜನ ಶಕ್ತಿ ದೇವಪ್ಪನ್ನೇ ಮಲ್ಪೊಡುಂದು ಪನೊಂದು ಆರೆಗಳ 19 ವರ್ಷದ ಕಮಲಕ್ಕೆ ಪ್ರೀತಿಪೂರ್ವಕವಾದ ರತ್ನಾಕರ ಶೆಟ್ಟರ್ ಅಂಚನೆ ಎಂಕಲ್ನ ಸಂದೀಪ್ ಶೆಟ್ ಕುಟುಂಬ ಆರು ಬೊಂಬೆ ಎರು ಕಟ್ಟೋದು ಮಾರ ಪೊಪ್ಪರದಿಂಚಿ ನಮ್ಮ ಕಂಬಳಕ್ಕೆ ಪ್ರತಿ ವರ್ಷಲ ಸಹಕಾರ ಇತ್ತು. ಆರು ಬೊಂಬೆ ಹಿಡಿತಲ್ಲ ಈ ನಮ್ಮ 19 ವರ್ಷ ಕಂಬಳಗಳ ಆರು ಬತ್ತಿದಿಂದ ಅಲ್ಲ ಆರ ಪಣವುದ ಸಹಾಯ ಕೋರುದು ಸದಾ ನಮ್ಮೊಟ್ಟಿಗೆ ಪ್ರತಿ ವರ್ಷಲ ಕಂಬಳಗೂ ಸಹ ಎರು ಕಟ್ಟುದು ಸಹಾಯ ಮಂತೊಂದು ಪ್ರತಿ ಒಂಜಿ ವಿಷಯಗಳ ಒಂಜಿ ವಿಚಾರ ವಿನಿಮಯ ಮಂತೊಂದು ಸದಾ ನಮ್ಮೊಟ್ಟಿಗೆ ಒಕ್ಕಡಿಗೋಳಿದ ಒಂಜಿ ಹೊಸ ಅಧ್ಯಕ್ಷರಾದ ನಮ್ಮ ರಶ್ಮಿ ಶೆಟ್ಟರು ಒಳ್ಳೆಯದು. ನಾನು ಇಂದೇ ಒಂಜಿ ಪ್ರಥಮ ಕಂಬಳೋಡು ನಿಕ್ಲೆ 2 ಜನಕ್ಕೆ ಒಂಜೇ ಪನ್ಪುಣ ನಿಕ್ಲೆ ಒಟ್ಟಾದು ಮೆಗ್ಗಿ ಪಲೆಯಲಕ ಕೋಟಿ ಚೆನ್ನೈಯಲಕ ಉಂತುದು ಒಕ್ಕಡಿ ಕೋಳಿದ ಕಂಬಳನ್ನು ನಿಕ್ಲೆ ಯಶಸ್ವಿ ಆದ 2 ಜನ ಸೇರಿ ನಡಪವಾಡು ಹಾಗೆ ಮಾತ ಮೈರ ಸರ್ವಶಕ್ತಿ ಮಾತ ದೈವದೇವರು ಅನುಗ್ರಹ ಮನ್ಪಡು ಹೇಪಲ ವಿಭಜನೆ ಅಂಚಿನ ಒಂಜಿ ಮನಸ್ಥಿತಿನ ಜೀವಂದೆ ಕೊರ್ಲುಡು ನಿಕ್ಲೆ ಮೆಗ್ಗಿ ಪಲೆಯಲಕ ಒಂಜಿ ಕೆಲಸ ಕಾರ್ಯ ಮನ್ಪಡು ಬಣ್ಣದು ಆ ಸಂದೀಪನ್ನಾಗಲ ರಶ್ಮಿತರ್ಗ ಒಟ್ಟಿಗೆ ಎಂಗಳ 19 ಸತ್ಯ ಧರ್ಮದ 19 ವರ್ಷದ ಕಮಲಡು ಪ್ರೀತಿಪೂರ್ವಕ ಸ್ವಾಗತ ಬಯಸುತ್ತದೆ. 2 ಜನಗಳ ಗೌರವಾನ್ವಿತರು ಶ್ರೀಯುತ ಲಕ್ಷ್ಮಣ ಮೇಳ ಬಳಿಕೆ ವಸಂತ ಬೆಚ್ಚಾರು ಶಾಲಾ ಪಾಠದ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸುವ ವಿನಂತಿ. ಶಿವನಂದ್ರೆ ಒಂದು ಸೆಕೆಂಡ್ ಟೈಮ್ ಶಿವನಂದ್ರೆ ಅಂಚನೆ ಒಂದು ಸೆಕೆಂಡ್ ಒಂದು ಸೆಕೆಂಡ್ ಒಂದು ಸೆಕೆಂಡ್ ಎರ್ಲಿ ನೆಕ್ಸ್ಟ್ ಸ್ಪರ್ಧೆಗೆ ತಯಾರು ಮಾಡ್ಕೊಂಡು ಲೆಪ್ಪರ ಕೊರ್ಪೆ ಒಂದು ಸೆಕೆಂಡ್. ಹಲೋ 19 ವರ್ಷದ ಕಕ್ಕೆ ಪದವದ ಮೈರಾ ಸತ್ಯಧರ್ಮ ಜೋಡುಕರೆ ಕಮಲ ಕೊಟ್ಟು ನಾವೇರ್ದ ಎಲ್ಲಿ ಪಗಡ 107 ಜೊತೆ ಕೂಟೋಡು ಪಾಲ್ ಪಡೆದಿದ್ದೇನೆ. ನಾವೇರ್ದ ಎಲ್ಲಿ ಸುರೂತ ಸತ್ಯದ ಸಾಲೆ ಒಂಜಿ ಜೊತೆ ಎಲ್ಲ ಗೊತ್ತೆ 106 ಜೊತೆ 53 ಸಾಲೆ ಒತ್ತೆ ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ರೆ ಸಾಲು ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕಲ ಸಮಿತ್ ಕೃಷ್ಣ ಪೂಜಾರಣ ಒಂಜಿ ನಂಬರ್ ದರ್ಗಲ ಮಾಂಗಾಜ ಪುರಂದರ ಕೋಟೆ ಆಂಡ್ರಗಲ ಕಟೀಲ್ ಕುಡತ್ತಿರ್ ಕಿನ್ನಚ್ಚ ಲತಾ ಪ್ರಸಾದ್ ಶೆಟ್ರೆಗಳ ಆನೆಕಲ್ಲು ಆರ್ಯ ಜಿ ಪಣಿವಾಡ್ಲೆಗ್ಲ ಅಳಿಯೂರು ಮಿತ್ತಡು ಸೀತಾರಾಮ್ ಆನಂದ್ ಶೆಟ್ಟರ್ಗಳ ಬನ್ನೂರು ಕಾವು ಹೇಮನಾಥ್ ಶೆಟ್ಟರ್ ಒಂಜಿ ನಂಬರ್ ದರಗಳ ರಿಂಜಾಳ ಸ್ಥಾನದ ಬಾಕ್ಯಾರು ನಿಮಿಷ್ ಮಹೇಶ್ ಪೂಜಾರಿನ ಒಂಜನೇ ನಂಬರ್ ನಾವರ್ದ ಮಲ್ಲ ಚಾನ್ಸ್ ತೇರು. ಹಾ, ರಿಂಜಾಳ ಸ್ಥಾನದ ಬಾಕ್ಯಾರು ನಿಮಿಷ್ ಮಹೇಶ್ ಪೂಜಾರನ ನಾವೆರ್ತಮಲ್ಲ ಎ 12.74. ಪಡ್ಡಾಯೂರು ನಂದಗೋಕುಲ ಗಾಣದ ಕೊಟ್ಯ ಜ್ಞಾನಪ್ಪ ಪೂಜಾರಿಗಳ ಮುಳ್ಳೇರಿಯ ಕಾರ್ಲ ಕಟ್ಟದ ಮನೆ ಬಾಲಕೃಷ್ಣ ಶೆಟ್ಟರ್ಗಳ ಕಾಂತಾವರು ಬಂದು ನಿಖಿಲ್ ಮೋಕ್ಷಿ ಪೂಜಾರಿಗಳ ಬಾಲದಡಿ ಕೇಶವ ಬಂಗಾರಗಳ ಬೆಳುವಾಯಿ ಖಂಡಿಗೆ ರತ್ನಾಕರ ಶೆಟ್ಟರ್ನ ನಾವರ್ದ ಮಲ್ಲ ಚಾನ್ಸ್ ತೇರು. ಬೆಳುವಾಯಿ ಖಂಡಿಗೆ ರತ್ನಾಕರ ಶೆಟ್ಟರ್ನ ಅತ್ತೆ ಅಣ್ಣನ್. ಹಾ, ಬೆಳವಾಯಿ ಖಂಡಿಗ ರತ್ನಾಕರ್ ಶೆಟ್ಟಿನ 13.19. ಅನ್ನ ಪತ್ತೆ ಪತ್ತೆ ಪತ್ತೆ. ನಲ್ಲೂರು ಬಜಗಳು ಶಿವಪ್ರಸಾದ್ ನಿಲ ದಿನೇಶ್ ಭಂಡಾರ ಭಂಡಾರಿಗಳ ವೇಣೂರು ಮಂಗಳ್ತ್ಯಾರು ಸಮೀರ್ ಸಾಬೇರ್ಗಳ ಪಣಗುಲಬೈಲು ಭಂಡಾರದ ಮನೆ ಶಿವಾನಂದ ಕುಳ್ಳಾಳಿಗಳ ಹಿರೇಬಂಡಾಡಿ ಪೆರಾಬೆ ಹರೀಶ್ ಶೆಟ್ಟರ್ಗಳ ಗಿರಿಜಾ ರೋಡ್ ಲೈನ್ಸ್ ಕೋಟಗಾಡಿ ಕೂಸ ಪೂಜಾರಿಗಳ ಕಲಾಯಿ ಕೊಂಬೆಲ್ ಗುತ್ತು ಪ್ರಶಾಂತ್ ಜರ ಪೂಜಾರಿಗಳ ಹಳೆಂಗಡಿ ಕೊಪ್ಪಳ ನಂದಗೋಕುಲ ಸಮಿತ್ ಕೃಷ್ಣ ಪೂಜಾರಿನ ರಡ್ನ ಬದಗಳ ಅಲೆಯೂರು ಐತು ದೇವಾಡಿಗೆರೆಗಳ ಕಕ್ಕೆಪದವು ಪೆರಂಗಾಲ್ ಬಾಬು ವೆಂಕಪ್ಪ ಗೌಡರಿಗಳ ಕುದ್ರಿಪದವು ಭಂಡಾರದ ಮನೆ ಪ್ರೇಮ ಶೀನಾ ಗುರಿಕಾರನ ಒಂಜಿನ ಬದಗಳ ಗೊರಟೆ ಬಡ್ಕಳ ಕುಪ್ಪಯ್ಯ ನಾಯ್ಕರಿಗಳ ಅಚನಬೈಲು ಉಮೇಶ್ ಶೆಟ್ಟರ್ಗಳ ಮಾಳಕಲ್ಲೇರಿ ಶರತ್ ಶೆಟ್ಟರ್ಗಳ ಬೈಲು ಕೌಡೂರು ಕೋರಿಪಡ್ಪು ಮುಂಡಪ್ಪ ಪೂಜಾರಿಗಳ ನಕ್ರ ಹೊಸಮನೆ ವಾಣಿ ಮನೋಜರ್ನ ನಾವರ್ದ ಮಲ್ಲ ಚಾನ್ಸ್ ತೇರು. ಹಾ, ನಕ್ರ ಹೊಸಮನೆ ವಾಣಿ ಮನೋಜರ್ನ ನಾವೆರ್ದ ಮಲ್ಲ ನಂಬರ್ ಏತು 19. 19. ನಕ್ರೆ ವಾಣಿ ಮನೋಜರ್ನ ನಾವೆರ್ದ ಮಲ್ಲ ಚಾನ್ಸ್ ತೇರ್ಲು 13.62. ರಂಜಾಳ ಸ್ಥಾನದ ಬಾಕ್ಯಾರು ನಿಮಿಷ್ ಮಹೇಶ್ ಪೂಜಾರ್ನ ರಡನ್ ನಂಬರ್ ನಾವರ್ದ ಮಲ್ಲ ಚಾನ್ಸ್ ತೇರು ಸತ್ತಕ್ಕಿರ್ತಾರೆ ಅವನಲ್ಲಿ. ಹೊಕ್ಕಾಡಿಗೋಳಿ ಹಕ್ಕಿರಿ ಸನತ್ ಕುಮಾರ್ ಶೆಟ್ಟರ್ ಒಂಜಿ ನಂಬರ್ ದಗಲ ಬನ್ನೂರು ಕಾವು ಹೇಮನಾಥ್ ಶೆಟ್ಟರ್ನ ರಡ್ನ ನಂಬರ್ ದಗಲ ಅನಾರ್ ಪಟ್ರಮೆ ಮುರ್ಲಿಗುಂಡಿ ಶ್ರೇಷ್ಠ ಸ್ತುತ ಆನಂದ ಆಚಾರ್ಯನ ಒಂಜಿ ನಂಬರ್ ದಗಲ ಬನ್ನೂರು ಕಾವು ಹೇಮನಾಥ್ ಶೆಟ್ಟರ್ನ ಮೂಜಿನ ನಂಬರ್ ದಗಲ ಲೊರೆಟ್ಟ ಮಹಲ್ ತೊಟಾವಿಲ್ ಮಿನೇತ್ ಹೆಸರುಗಳ ಕರ್ಪೆಗಡು ಸುರೇಂದ್ರ ಎನ್ ಪೂಜಾರೇಣ 15 ಸಾಲದ 30 ಜೊತೆ ಇರಲಿ ನಿಜ ಮಾಡಾಗಲಿ ದಯದಿದ್ದು ಕರೆ ನೀರಿನ ಬಲ್ಪರ ಈ ತಾರೀಕು ಬರ್ಪರ ಬಾಕಿ ದಾಗಲ್ನ ಬೊಕ್ಕಲ್ಲೆತ್ತ ಬನ್ಪ. ಅಣ್ಣ ಹೊಸ್ಮಾರು ಸುರೇಶ್ ಬಲೆ ಚಾನ್ಸ್ ಗಿಡ ಬಾಕಿ ಬಲೆ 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 ಅಂಚನೆ ಎಂಗಳ ಅಗ್ರಜ ಬಿಲ್ಡರ್ಸ್ ನಮ್ಮ ಕರಿಣ ರಾಮಾಂಜನೇಯ ಗೆಳೆಯರ ಬಲಗದ ನೇತೃತ್ವಡು ಮೋದಿ ಮತ್ತೊಮ್ಮೆ ಪ್ರಧಾನಿಯಾಗಲಿ ಪನ್ಪಂಚಿನ ಧ್ಯೇಯ ವಾಕ್ಯಡು ಒಂಜಿ ರುದ್ರಯಾಗ ಮಂತಿತ್ತ ಅದನ್ನ ಸಂಪೂರ್ಣ ಜವಾಬ್ದಾರಿ ನಮ್ಮ ರಾಮಾಂಜನೇಯ ಗೆಳೆಯರ ಬಲಗದಕ್ಲರಿಗೆ ಸಹಕಾರ ಆ ಕಾರ್ಯಕ್ರಮದ ಯಶಸ್ವಿದ ಕಾರಣಕರ್ತರು ಅಂಚನೆ ರಾಮಾಂಜನೇಯ ಗೆಳೆಯರ ಬಲಗದ ಇತಿಹಾಸಿ ಕಮಲದ ಪೋಷಕರು ಸೂತ ಸಂದೇಶ್ ಶೆಟ್ ಅಗ್ರಜ ಬಿಲ್ಡರ್ಸ್ ಮೇರೆಗೆ 19ನೇ ವರ್ಷದ ಕಮಲಗು ಪ್ರೀತಿಪೂರ್ವಕವಾದ ಸ್ವಾಗತ ಬಯಸುವುದಿಲ್ಲ. ಗೌರವಾನ್ವಿತ ಸಂದೇಶ್ ಶೆಟ್ಟಿ ಶ್ರೀಯುತ ಪುರಂದರ ಕುಕ್ಕಾಜೆ ಶಾಲಾ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸುವ ವಿನಂತಿ ಮಾಡಿಲ್ಲ. ಅಂಚನೆ ನಮ್ಮನ ಪುಣಿಕದಡಿ ರಾಮಯ್ಯ ಭಂಡಾರಲು ನಮ್ಮನ 19 ವರ್ಷ ಕಂಬಳದ ಪ್ರಥಮ ನಮ್ಮನ ಈ ಸೆನ್ಸರ್ದ ಬರ್ರ ದುಂಬು ರೆಂಜಾಳ ಸ್ಥಾನದ ಬಾಕ್ಯಾರು ಈ ಕಂಬಳದ ಯಶಸ್ವಿ ವಿಡಿಯೋ ತೀರ್ಪುಗಾರರಾದ ಈ ಕಂಬಳದ ಪೋಷಕರಾದ ಈ ಕಂಬಳದ ಮಾರ್ಗದರ್ಶಕರಾದ ಕಕ್ಕೆ ಪದವದ ಊರದ ಪುದರ್ವರಿ ನಲ್ಪ ಎತ ವರ್ಷ ಸೂತ ಅಣ್ಣು ಭಂಡಾರನ ಯಶಸ್ವಿ ಕಾರಣಕರ್ತರಾಯನಂಚಿನ ಸೂತ ರಾಮಯ್ಯ ಭಂಡಾರಲಿ 19ನೇ ವರ್ಷದ ಕಂಬಳಕ್ಕೆ ಪ್ರೀತಿಪೂರ್ವಕವಾಗಿ ಸ್ವಾಗತ ಬಯಸುತ್ತೇನೆ. ಗೌರವಾನ್ವಿತ ರಾಮಯ್ಯ ಭಂಡಾರಿ ಪುಣಿಕದಡಿ ಎಂಬರಳೆ ಸೂತ ಬಾಲಕೃಷ್ಣ ಅಂಜನ್ ಮೇರ ಶಾಲಾ ಭಾರತ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸುವ ವಿನಂತಿ ಮಾಡಿದ್ದೇನೆ. ಅಣ್ಣ ದಯದೀದು ಬಲ್ಲದ ಮಲ್ಲ ನಿಜ ಸಾಲೆ ಮೂಜಿನ ಸರ್ತಿ ಲೆಪ್ಪಲ್ ಕೊರತಾತಂದು ನಾವೇರ್ದ ಮಲ್ಲು ವಿಭಾಗದ ಅಕೇರಿದ ಚಾನ್ಸ್ ತೇರ್ಲು ಕರೆಯಿಟ್ಟುಲ್ಲ ಐದು ಪಕ್ಕ ಕರೆಕಾಲಿಯ ಒರಿಂಡು ದಯದೀದು ಕರೆಕಾಲಿಗೆ ಅವಕಾಶ ಮಲ್ತುಕೊಟ್ಟು ಬಲ್ಲದ ಮಲ್ಲ ಪ್ರಧಾನ ಕಾರ್ಯದರ್ಶಿ ಪದವದ ಕಂಬದ ಯಶಸ್ವಿಗೆ ಸಹಕಾರ ಮಲ್ತಿನಾರು ಮುಚ್ಚಿರು ಕಲ್ಪುಡೆ ಲೋಕೇಶ್ ಶೆಟ್ರು ಎಂಕಲೆಗ ಅಣ್ಣ ಮೆಗ್ಗನ ಒಂಜಿ ಸಂಬಂಧ ಒಂದು ಸಂದರ್ಭ ಎಂಕಲು ದ್ವೇಷಿಲಾದೀಪ ಈ ಸಂದರ್ಭ ಪ್ರೀತಿಡುಲ್ಲ ದ್ವೇಷ ಓಲಿಪ್ಪುಂಡ ಅಲ್ಪ ಪ್ರೀತಿ ತನ್ನಾತಿಗೆ ಪುಟ್ಟು ಪರಪ್ನೆಕ್ ಕಕ್ಕೆ ಪದವುದ ಸತ್ಯಧರ್ಮ ಕಂಬಳ ಈ ಪರಿಸರದ ಈ ದೈವ ದೇವರನ ಶಕ್ತಿ ಕಾರಣ ಅಂತ ಪಡೋದು ಈ ಕಂಬಳದ ಯಶಸ್ಸಿಗೆ ಬಲ್ಬ್ ಎನ್ಮ ಗಂಟೆಗೆ ಬತ್ತದು ಎಲ್ಲ ಕಂಬಳ ಮುಗಿತಾದ ಮುಟ್ಟ ನಿಕ್ಕಲಿಗೆ ಹುತ್ತದು ಈ ಕಂಬಳ ಯಶಸ್ಸಿ ಆದ 24 ಗಂಟೆ ಇರೋದು 25 ಗಂಟೆದಲ್ಲ ಮುಗಿಪ ಪಂಚನ ವಿಚಾರದಲ್ಲಿ ಪಂತೇರು ಆರೆಗಳ 19ನೇ ವರ್ಷದ ಕಂಬಳಕ್ಕೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಬಯಸುವೆ. ಗೌರವಾನ್ವಿತ ಲೋಕೇಶ್ ಶೆಟ್ಟಿ ಶ್ರೀಯುತ ದಯಾನಂದ ಪೂಜಾರಿ ಮುಂಡೇಳು ಶಾಲಾ ಪಾಠದ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸುವ ವಿನಂತಿ ಮಾಡಿದ್ದೇನೆ. ನಾವಿರದ ಎಲ್ಲಿ ವಿಭಾಗದ ಸುರುಟು ಲೆತ್ತು ಬನ್ನಿ 15 ಸಾಲದ 30 ಜತೆಯಲ್ಲಿನ ಯಜಮಾನರಾಗಲು ದಯದೀದು ಕರೆ ನಿರ್ಣಯ ಮಲ್ಪದ ಈ ತಾರೀಕು ಬರ್ಪರ. ಅಣ್ಣ ಬಲ್ಲದ ಮಲ್ಲ ಯಜಮಾನರಾಗಲು ಒಂಚೂರು ಸಹಕಾರ ಕೊರ್ಲೆ ಕರೆ ಕಾರ್ಲಿ ದಿವಾರ ಅವಕಾಶ ಬಲೆ ರತ್ನಗಲ್ ಬಲೆ ದೇವದಾಸ್ ಶೆಟ್ರು ಎಂಕ್ಲೆಗಾರೆಗಳ ಏಪಲ ಗಲಾಟೆ ನಾವು ಒಂದಿಪ್ಪುನ ದಿನ ಫಸ್ಟ್ ನೆರೆಯರ ಜನ ದಿಕ್ಕು ಬಂಟವಾಳ ದೇವದಾಸ್ ಶೆಟ್ರು ದಿಕ್ಕುನಿ ಪಂಡ ಈರ್ ಕರೆಕ್ಟ್ ನಾಯಕರ ನಕ್ಲಿಗೆ ಮಾಹಿತಿ ಪನ್ಪುಜಾರ ಈರು ಇರು ಮಣಿ ಬಂದು ಕುಲ್ವಾರ ಮಾತನ್ನ ಬೇನೆ ಯಾನ್ ಪನ್ಪುಣಾತೆ ಎಂಕದಲ ಇರೋದು ನಿಂಜಿ ಕೆಲವು ಪನ್ನೆ ವಿಷಯ ನೀರಿಗೆ ನೇರವಾದ ಪನ್ಪಾತಿ ಆ ಕಾರ್ಯಕ್ರಮದ ಯಶಸ್ಸಿದ ಪಿರೋಡು ದೇವದಾಸ್ ಶೆಟ್ಟಿನ ಒಂಜಿ ಪಾತ್ರ ಉಂಡು ಅಂಚೆ ಕಕ್ಕೆಕ್ಕ ಪದವುದ ಕಂಬಳ ಯಶಸ್ಸಿಗಳ ಈರ್ನ ಒಂಜಿ ಪ್ರೀತಿದ ಒಂಜಿ ಆರೈಕೆ ಉಂಡು. ಬೂಡದ ಅಧ್ಯಕ್ಷರಾದ ನಗರಸಭೆದ ಇಂಗ ಬಿಜೆಪಿದ ಅಧ್ಯಕ್ಷರ ತಾಲೂಕದ ಬಿಜೆಪಿದ ಅಧ್ಯಕ್ಷರಾದ ಜಿಲ್ಲಾ ಬಿಜೆಪಿದ ಪ್ರಧಾನ ಕಾರ್ಯದರ್ಶಿಲಾದ ನಿರಂತರ ಒಂಜಿ ಬಿಜೆಪಿದ ಒಂಜಿ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಒಂಜಿ ನಿಜವಾಯಿನ ಸ್ವಯಂ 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 ಸೇವಕ ಆದ ಕೆಲಸ ಮಂತೊಂದು ಈ ರಾಮಾಂಜನೇಯ ಗೆಳೆಯರ ಬಳಗದ ಇಂಥ ಸ್ಲೋಗನ್ ಉಂಡ ಜನನಿ ಮತ್ತು ಜನ್ಮಭೂಮಿಯನ್ನು ಯಾರು ಪ್ರೀತಿಸ್ತಾರೋ ಅವರನ್ನು ಸದಾ ಗೌರವಿಸ್ತೇವೆ ಪನ್ಪುಣಂಚಿನ ಆ ವರ್ಷದ ಕಮಲಕ್ಕೆ ಪ್ರೀತಿಪೂರ್ವಕ ಸ್ವಾಗತ ಬಯಸುತ್ತೇನೆ. ಗೌರವಾನ್ವಿತ ದೇವದಾಸ್ ಶೆಟ್ಟಿನಿ ಕಂಬಳ ಸೂರ್ಯಶ್ರೀ ಬಿ 11.57 11.57. ಅಂಜನೆ ರಮನಾಥ ರಾಯ್ ಮಾತಾ ಕಮಲೋಗುಲ ನಮ್ಮೊಟ್ಟಿಗೆ ಸದಾ ಸಹಕಾರ ಮಂತದ್ದು ಈ ಕಂಬಳದ ಯಶಸ್ವಿ ಕಾರಣಕರ್ತರ ಅಂಚಿನ ರಮನಾಥ ರಾಯ್ ಈರೇಕಲ ಪತ್ತೊಂಜನ ಕಮಲೋಗು ಪ್ರೀತಿಪೂರ್ವಕವಾದ ಸ್ವಾಗತ ಬಯಸೋನು. ಅಂಚನೆ ಗೌರವಾನ್ವಿತರನ್ನು ಶ್ರೀಯುತ ಚೆನ್ನಪ್ಪ ಪೂಜಾರಿ ಉಡ್ಕುಂಜ ಶಾಲಾ ಭಾರತ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸುವ ವಿನಂತಿ ಮತ್ತೊಂದಲ್ಲ. ಹಲೋ ಅಂಚನೆ ಪುರುಷೋತ್ತಮ ಶೆಟ್ಟಿ ಕಾರ್ಯಕ್ರಮಗಳು ನಮ್ಮರಿಗೆ ಸದಾ ಸಹಕಾರ ಸಹಕಾರ ನಮ್ಮನ ಕಮಲದ ಯಶಸ್ಸಿಗೆ ಕಾರಣಕರ್ತರಾಯನಂಚಿನ ಪುರುಷೋತ್ತಮ ಶೆಟ್ಟಿ ಆರಿಗಳ ಪತ್ತೊಂದಿನ ವರ್ಷದ ಕಮಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಬಯಸುತ್ತೇನೆ. ಗೌರವಾನ್ವಿತ ಪುರುಷೋತ್ತಮ ಶೆಟ್ಟಿ ಇಂದ್ರನು ಮಹೇಂದ್ರ ಕಾರಿಗುರಿ ಶಾಲಾ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸುವ ಮಾನಿ ಮೇರೆಗಳ ಸದಾ ನಮ್ಮ ಕಮಲಗ ಈ ಸದಾ ಒಂದು 5 ವರ್ಷದ ಸದಾ ಕಮಲಗ್ ಏಪಲ ಬೌಂದು ನಮ್ಮರಿಗೆ ಸದಾ ಸಹಕಾರ ಕೊಂಡಿದ್ದ ಅಂಚಿನ ಗಣೇಶ್ ರೈ ಮಾನಿ ಮೇರೆಗಳ 19 ವರ್ಷದ ಕಮಲಗ್ ಪ್ರೀತಿಪೂರ್ವಕವಾದ ಸ್ವಾಗತ ಬಯಸುತ್ತೇನೆ. ಗೌರವಾನ್ವಿತ ಗಣೇಶ್ ರೈ ಇಬ್ಬರಿಗಳ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸಲು ಶ್ರೀಯುತ ಲಕ್ಷ್ಮಣ ಬಳಿಕ ಶಾಲಾ ಭಾರತ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸಲು ಬಂದು ವಿನಂತಿ ಮತ್ತೊಂದಲ್ಲ. ಅಂಚನೆ ಪಿರೋಡಿ ಬಿಜೆಪಿದ ಪ್ರಧಾನ ಕಾರ್ಯದರ್ಶಿ ನಮ್ಮ ಕಮಲದ ಹಿತೈಷಿ ದೊಂಬೆ ಹರಳ ಮಾತು ಕಡಿಮೆ ಕೆಲಸ ಜಾಸ್ತಿ ಮನಿ ಪಂದೆ ಕುಲ್ಲುದು ಆನಂಚಿನಂಚಿನ ಕೆಲಸ ಕಾರಣ ಮಂತು ಸದಾ ನಮ್ಮಡಿ ಸಹಕಾರ ಕೊರ್ಮ ದೊಂಬೆ ಅರಳ ಮೇರೆಗಳ ಪ್ರೀತಿಪೂರ್ವಕವಾಗಿ 19 ವರ್ಷದ ಕಮಲ ಪ್ರೀತಿಪೂರ್ವಕವಾಗಿ ಸ್ವಾಗತ ಬಯಸುವುದಿಲ್ಲ. ಗೌರವಾನ್ವಿತರನ್ನು ಶ್ರೀಯುತ ಲಿಂಗಪ್ಪ ಗೌಡ ಮಾಮಾಯಿ ಶಾಲಾ ಭಾರತ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸುವ ವಿನಂತಿ ಮತ್ತೊಂದಲ್ಲ. ಅಂಚನೆ ಅಂಚನೆ ಕಕ್ಯ ಬೋಳ್ಯ ಹುಲಿ ಗ್ರಾಮದ ಗುರುಕಾರ್ಯಮದಲ್ಲಿ ಭರತ ಇಲ್ಲಾಗಿ ಒಂಜಿ ಮರ್ಯಾದೆ ಕೊರ್ಕ ಅಂತ ಪನ್ಪುನಂಚಿನ ಒಂಜಿ ಇಡ್ಡೆ ಚಿಂತನೆಡು ಸದಾ ನಮ್ಮೊಟ್ಟಿಗೆ ಕೆಲಸ ಕಾರಣ ಮಲ್ತೊಂದು ರಾಮಾಂಜನೇಯ ಗೆಳೆಯರ ಬಳಗದ ಹಿತೈಷಿ ಮಾತ ನಮ್ಮ ಸಂಘದ ಕಾರ್ಯಕ್ರಮಕ್ಕೆ ಸಂಪೂರ್ಣ ಅದು ತನ್ನನ್ನು ಅರ್ಪಣೆ ಮಲ್ತದ್ದು ನಮ್ಮೊಟ್ಟಿಗೆ ಬೆರಿಕು ಬೆರಿಸಾಯ ಅದು ನಂಚಿನ ಸುಧಾಕರ್ ಬರೆ ಮೇರೆಗಳ 19ನೇ ವರ್ಷದ ಕಂಬಳಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಬಯಸುತ್ತೇನೆ. ಶ್ರೀಯುತ ಸುರೇಶ್ ಕಂಚಲ ಬಳಿಕ ಶಾಲಾ ಭಾರತ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸುವ ವಿನಂತಿ ಮತ್ತೊಂದಲ್ಲ. ಮಾತ ವಿಭಾಗದಲ್ಲಿ ಯಜಮಾನರಾಗಲಿ ಬಾರಿ ಪೊಲ್ಲು ಸಹಕಾರ ಕೊಟ್ಟು ಚಾನ್ಸ್ ಇರಲಿ ಬಾರಿ ಪೊಲ್ಲು ಲೆತ್ತೊಂದು ಬರ್ತದೆ ಚಾನ್ಸ್ ಗಿಟ್ಟು ಕೊಡ್ತಾರೆ ಬಲ್ಲದ ಮಲ್ಲಲ್ಲಿಗೆ 4.5 ಗಂಟೆಗೆ ಬಂದ ಪೊರ್ತು ಕರೀದಂಡೆ ನಿಗಲು ಸಹಕಾರ ಇದ್ದದ ನಂದರಾಮ್ ರೈಕುಲು ಕಡು ತಾರತ್ನಾಗಲಿ ಮಂಜುಟೆ ಬಲೆ ಅಣ್ಣ ಬಲ್ಲದ ಮಲ್ಲ ಯಜಮಾನರಾಗಲಿ ನಮ್ಮನ ರಾಜೇಶನ್ನೊಟ್ಟಿಗೆ ಸದಾ ಆ ಕಾಲೋಗಳು ಹೆಂಗು ಗೌರವಾಧ್ಯಕ್ಷ ಹೋನಾಗ ರಾಜೇಶನ್ನೊಟ್ಟಿಗೆ ನಂದರಾಮ್ ರೈಕುಲು ಇತ್ತೀರು ಇತ್ತಲ ರಾಜೇಶನ್ನೊಟ್ಟಿಗೆ ಸದಾ ನಂದರಾಮ್ ನಂದ ಪ್ಲಸ್ ರಾಮ ಪಿರ ತಿರ್ಗಂದ ರಾಮ ಪ್ಲಸ್ ಆನಂದ ಸದಾ ರಾಯಸನ್ನೊಟ್ಟಿಗೆ ಅಂಚಿನ ಆನಂದನ ಕೊರೊಂದು ಸದಾ ನನಾತಿ ರಾಜೇಶನ್ ಯಶಸ್ವಿ ಕಾರಣಕರ್ತರಾಲೆ ಬಣ್ಣದ 19 ವರ್ಷದ ಕಂಬಳಿಗೆ ಈರೆಗಳ ಪ್ರೀತಿಪೂರ್ವಕ ಸ್ವಾಗತ ಬಯಸುವುದಿಲ್ಲ. ಶ್ರೀತರಣೆ ವಸಂತ ಪೂಜಾರಿ ಡಚ್ಚಾರು ಶಾಲಾ ಪಾಠದ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸುವರು ಬಂದು ವಿನಂತಿ ಮತ್ತೊಂದಿಲ್ಲ. ಅಂಚನೆ ಅಂಚನೆ ಆರ್ ಬೊಲ್ಪುರ್ ದೀತೆ ಯಾನ್ ಕೋಡ ರಾತೆ ನಿರಂತರ ವಿಜಯನಗರ ನಮ್ಮ ಕಂಬಳದ ಒವೇ ಒಂಜಿ ವ್ಯವಸ್ಥೆಪ್ಪು ಆ ಪ್ರತಿಯೊಂದು ವ್ಯವಸ್ಥಿತ ಸರ್ಕಾರದ ರಡ್ಡು ಸತ್ಯ ಅನುದಾನ ತಿಕ್ಕನಂಚಿನ ವ್ಯವಸ್ಥಿತ ಸಂದರ್ಭಡ್ಲ ನಮ್ಮ ಡಾಕ್ಯುಮೆಂಟ್ರಿ ಒಂಚಿನ ಉಂಡು ಆ ಕೆಲಸ ಕಾರಣ ಮಲ್ತೊಂದು ಇನ್ನು ಬೊಲ್ಪುಗಳ 8 ಗಂಟೆಗೆ ಬರ್ತದೆ ಕಂಬಳದ ಯಶಸ್ಸಿಗೆ ಆರು ಎಲ್ಲಂಜಿ ಮುಟ್ಟಲ ಕಂ ಎಲ್ಲ ಎಲ್ಲ ಮಧ್ಯಾಹ್ನ 12 ಗಂಟೆಗೆ ಕಂಬಳ ಮುಗಿಪೋಡು 2 ಗಂಟೆಗೆ ಪೈಸೆ ಡಿಸ್ಟ್ರಿಬ್ಯೂಷನ್ ಆದ ವನಸ್ ಮಾತು ಪೋಡು ಪನ್ಪನೆಕ್ಲ ಮನೋಇಚ್ಛೆ ವ್ಯವಸ್ಥೆ ವಿಜಯನೆ ಮಲ್ಪೇರು ಪನ್ಪನ ಮೂಲಕ ಆರೆಗ್ಲ 19 ವರ್ಷದ ಕಂಬಳಗ್ ಪಿರೋರ ಯಾನು ಸ್ವಾಗತ ಬಯಸುವುದಿಲ್ಲ. ಅಂಚನೆ ಸುದರ್ಶನ್ ಬಜಾ ಆರೆಗಳ ನಮ್ಮ ಆರೆಗೆ ಸ್ವಾಗತ ಕೊರೊಂದು ಯಾರು ಮಲ್ಪುಡು ಆರ ಕರ್ತವ್ಯ ಸರ್ ಮೈ ಸರಿ ಮಲ್ತೊಂದಿಜ್ಜೇರು ಸರಿ ಮಲ್ತಂದ ನೇರಿ ಸರಿಯಾಯಿನ ಗೌರವ ಖಂಡಿತವಾದ ಮೈರಾರ್ದು ಖಂಡಿತವಾದ ಗೌರವ ತಿಕ್ಕುನೊಂದು ಬನೊಂದು ಈರೆಗಳ 19 ವರ್ಷದ ಕಂಬಳಗ್ ಪ್ರೀತಿಪೂರ್ವಕ ಸ್ವಾಗತ ಬಯಸುತ್ತೇನೆ. ಸುದರ್ಶನ್ ಬಜಾ ಶೇಖರ ಕಂಚ ಬಳಿಕೆ ಶಾಲಾ ಭಾರತ ಸ್ವಾಗತ ವಿನಂತಿ ಮತ್ತೊಂದಿಲ್ಲ. ಇತ್ತೆ ಈ 19 ವರ್ಷದ ಕಂಬಳಗ್ ನಿಕ್ಲೇತ್ ಮಾತ ಕಾರಣೀಕರ್ತರಾದ ಒವೇ ಒಂಜಿ ನಿಷ್ಕಲ್ಮಸವಾಯಿನ ಮನಸ್ಸಿಡು ಒವೇ ಸ್ವಾರ್ಥದ ಅಂತೆ ಒಂಜಿ ಕಂಬಳ ಪಂಡ ಅವು ದೇವರಿಗೆ ಸಮಾನ ಆ ದೇವರನ ವ್ಯವಸ್ಥೆ ಕಂಬದ ಕರ ಪಂಡ ದೇವಸ್ಥಾನ ಇತ್ತಲೆಕ್ಕ ಎರು ಪಂಡಂದಾಂಡ ಅಲ್ಲಿ ಬರಿಪಣಂಚಿನ ಪ್ರಸಾದ ಇತ್ತಲೆಕ್ಕ ಆ ಕಲ್ ವ್ಯವಸ್ಥೆ ಮನ್ಪಣಕಲು ಅರ್ಚಕರಿತ್ತಲೆಕ್ಕ ಅಂದ್ ಆ ಒಂಜಿ ವ್ಯವಸ್ಥಿತ ಮನೋಧರ್ಮದ ಮನೋಪಾಲಿಸಿಡು ನಿರಂತರ ಕಂಬಳಗ್ ಕಕ್ಕೆಪದದ ಕಂಬಳ ಯಶಸ್ಸಿಗೋಸ್ಕರ ಇನ್ನಿತ ಕಂಬಳ ಯಾವೋಡು ನಾನ್ಲ ನಮ್ಮ ಬೋಧ ಗೊತ್ತು ಜಗದೀಶಿತ್ತು ಕಾರಣ ಎಂಕುಲು ಕಂಬಳಗ ಬೊಡ್ಚಿ ಬಾರಿ ಪೊಕ್ಕಡೆ ಏರಿಗೆ ಅಪಾವದಕ್ಕೆ ಯಾರೋ ಪೋಲು ಪೂರ ನಂಗೆ ಬೊಡ್ಚಿ ಬನ್ ಆಂಡ ಕಂಬಳ ಅನ್ಬಿಡು ಕಕ್ಕೆ ಬದೋ ಕಂಬಳ ಎನ್ನ ಕಂಬಳ ಕಕ್ಕೆ ಬದೋ ಕಂಬಳ ಎನ್ನ ಕಂಬಳ ಪ್ರತಿ ವರ್ಷ ಅಲ್ಲ ನಿರಂತರ ಒಯ್ ಒಂಜಿ ನಮ್ಮನ್ನ ಮಿತ್ತು ಪೂಂಜಿ ಆ ಪ್ರೀತಿಗೆ ಬೆಲೆ ಕೊಡುದು ಸದಾ ನಮ್ಮೊಟ್ಟಿಗೆ ಈ ಕಂಬಳದ ವ್ಯವಸ್ಥೆಗೆ ಯಶಸ್ಸಿಗೆ ಕಾರಣಕರ್ತನೆ ಅಕ್ಲೆಗೆ ಇನಿ ಸನ್ಮಾನ ಸಮಾರಂಭ ಬಂಡ ರಾಕೆಟ್ ಬೋಲ್ಲೆ ಚಾಂಪಿಯನ್ ಧೋನಿ ಅವು ಏತ್ ಸೋಕಡ ಜೋಕಡ ಬೋಲ್ದ ಗುತ್ತಕ್ಕಲ ಪ್ರೀತಿ ಆ ಮೂಜಿ ಜನನ ಮೆಗ್ಗಿ ಪಲಯನು ಪ್ರೀತಿ ಅಕ್ಲೆ ಸನ್ಮಾನ ಎಂಕಲ ನಮ್ಮ ಈ ಕೋಟಿಚೆನ್ನಯ್ಯ ಸಭಾವೇದಿಕೆ ಆ ಕೋಟಿಚೆನ್ನಯ್ಯನ ಸತ್ಯ ಧರ್ಮದ ನಿಜವಾದ ಗೌರವ ಅರ್ಪಣೆ ಮನ್ಪುಡು ಪಂಚಿನ ಏಕೈಕ ಉದ್ದೇಶ ನಿಕ್ಲೆಗೆ ಸನ್ಮಾನ ಸಮಾರಂಭದೀತ ನಿಕ್ಲೆಗಲ ಸಂತೋಷ್ ಶೆಟ್ಟೆಗಲ ಜಗದೀಶ್ ಶೆಟ್ಟೆಗಲ ಸತೀಶ್ ಶೆಟ್ಟೆಗಲ ಕಕ್ಯ ಪದವು ಮೈರ ಕಕ್ಯ ಮೈರ ಬೋಲ್ಯ ಉಳಿ ಗ್ರಾಮದ ದೈವ ದೇವರನ ಪರವಾದ ಗುರು ಹಿರಿಯಾಕ್ನ ಪರವಾದ 19 ವರ್ಷದ ಕಂಬಳಗೆ ಪ್ರೀತಿಪೂರ್ವವಾಗಿ ಸ್ವಾಗತ ಬಯಸ್ತೇನೆ. ಅಂಚನೆ ವೇದಿಕೆಡಿತನ ಮಾತ ಗಣ್ಯರಿಗೆ ನಮ್ಮನ ಕಂಬಳದ ಯಶಸ್ಸಿಗೆ ಕಾರಣೀಕರ್ತರಾಯಿನ ಅಂಚನ ಮಾತ ಕಂಬಳ ಇರು ಈತ್ ಸುಮಾರಿತೆ ಒಂಜಿ 200 ಜೊತೆ ಎರುಕುಲು ನಮ್ಮನ ಈ ಇನ್ನಿತ 19 ವರ್ಷದ ಕಂಬಳಗ್ ಭಾಗವಹಿಸುವ ಅಂಚಿನ ನಿರೀಕ್ಷೆ ಉಂಟು. ಇತ್ತೇನೆ ಒಂಜಿ 160 180 ಜೊತೆ ಈ ಇತ್ತೇನೆ ಆಲ್ರೆಡಿ ಎರುಕುಲು ಮಾತು ಸೇರಿದ ಈತ ಎರುಕುಲನ್ನ ಎತ್ತೊಂದು ಬಾತದೆ ಈ ಕಂಬಳದ ಯಶಸ್ಸಿಗೆ ಕಾರಣೀಕರ್ತರ ಅಂತ ಇರಲಿಲ್ಲ ಯಜಮಾನ್ ನಕ್ಲಿಗೆ ಕಂಬಳ ಅಭಿಮಾನ ನಕ್ಲಿಗೆ ಉದ್ಘೋಷ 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 ನಕ್ಲಿಗೆ ಅಂಚನೆ ಈ ಪತ್ರಿಕಾ ಮಾಧ್ಯಮದ 19 ವರ್ಷದ ಕಂಬಳಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದು ನನ್ನವರ ವೇದಿಕೆ ಮಾತ್ರ ಗಣ್ಯರಿಗೆ ನಮ್ಮ ಏತ್ ಈ ಈ ಕಂಬಳಕೂಟ ಈ ಯಶಸ್ವಿ ಆವಡೊಂದು ಏರು ಮಾತ ಸಹಕಾರ ಮಂತಿರ ಅಕಲೆ ಮಾತ ದೇವರು ಸುಖ ಶಾಂತಿ ನೆಮ್ಮದಿ ಸಮೃದ್ಧಿನಿ ಕರುಣಿಸಾಡು ಈ ಕಂಬಳಕೂಟ ಯಶಸ್ವಿ ಆವಡು ಆರೈಕೆ ಮಂತಿರ ಅಕಲೆ ಮಾತ ನಮ್ಮ ಸಹಪರಿವಾರ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದು ಅಂಚನೆ ಪಿಲೋರಿ ನಮ್ಮ ಕೃಷಿ ಕ್ಷೇತ್ರದ ಕ್ಷೇತ್ರಡು ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರು ಶ್ರೀಯುತ ಬೆಳ್ಳಿಪಾಡಿ ಕೈಪ ಕೇಶವ ಭಂಡಾರರು ಆರು ಆಣಿರ್ದು ಇನುಮುಟ್ಟಲ ನಮ್ಮೊಟ್ಟಿಗೆ ಏರು ಕಟ್ಟೊಂದು ಆರನೇ ಎನ್ನ ಕಂಬಳ ಪನ್ಪಂಚಿನ ಒಂಜ ಬಾವಡು ಕಕ್ಕೆಪದ ಕಂಬಳದೊಟ್ಟಿಗೆ ಸದಾ ಇಪ್ಪನಂಚಿನ ಬೆಳ್ಳಿಪಾಡಿ ಕೈಪ ಕೇಶವ ಕೇಶವ ಭಂಡಾರ ಲೇಗಲ 19 ವರ್ಷದ ಕಂಬಳಗ್ ಪ್ರೀತಿಪೂರ್ವಕವಾದ ಸ್ವಾಗತ ಬಯಸುವುದಿಲ್ಲ. ರೇಣಣ್ಣ ಒಂದು 10 ಮಿನಿಟ್ ನಾವರ್ದ ಮೇಲೆ ಚಾನ್ಸ್ ಮುಗಿದ್ದು. 10 ಮಿನಿಟ್ ನಾವರ್ದ ಮಲ್ಲ ಚಾನ್ಸ್ ಮುಗಿದು 10 ಮಿನಿಟ್ ಕರಕಾಲಿ ಆನ್ ಕರಕಾಲಿ ದವರು ಆಪಜಿ ತಡ ಇನ್ನಕ್ಕೆ ಏರ್ ಹೊನೆ ಹಾ ಬನ್ನಿ ಖಂಡಿತ ಬನ್ನಿ. ಹಾ ಹೊಸ ಸಮಿತಿ ಒಂಜಾತ್ ನಿಯಮಾವಳಿ ನಮ್ಮ ಅನುಷ್ಠಾನ ಕನವರೆ ಪಾಲನೆ ಮಲ್ಪರೆ ಬೇತೆ ಬೇತೆ ಸಭೆ ಸಂದರ್ಭ ನಮ್ಮ ಉಲ್ಲೇಖ ಮಲ್ದ ರಾಮಾಂಜನೇಯ ಗೆಳೆಯರ ಬಳಗದ ಕಲಬೊಕ್ಕ ಸತ್ಯಧರ್ಮ ಬಯಲು ಕಂಬಳ ಸಮಿತಿದ ಪರವಾದ ಕಕ್ಯ ಉಲಿಯ ಬೋಲಿ ಕಕ್ಯ ಬೋಲ್ಯ ಉಲಿ ಗ್ರಾಮದ ದೇವದೇವನ ಪರವಾದ ಕಕ್ಯ ಬೋಲ್ಯ ಉಲಿ ಗ್ರಾಮದ ಗುರುಹಿರಾಕ್ನ ಪರವಾದ ಶಿವತ ಸಂಸದರಾಯನಂಚಿನ ಶಿವತ ನಳಿನ್ ಕುಮಾರ್ ಕಟೀಲ್ ಮೆರಗು ಕಮಲದ ಒಂಜಿ ಬೆತ್ತನ ಕೊರ್ಪುನ ಮೂಲಕ ಆರೆಗ್ ಮಾತಾ ಒಂಜಿ ಗೌರವ ಅರ್ಪಣೆ ಮಲ್ಪೆರುಂಡು. ಅವ ಬೆತ್ತ ಪತ್ತಿ ಬೊಕ್ಕ ಆರನ ಏರು ಕೆಟ್ಟ ಮನಸ್ಸು ನೆನ್ನಿದೇರ ಆ ಮಾತೆರ ಮನಸ್ಸಿನ ಆರ್ ಏರು ಏರು ಮಾತ ಸತ್ರುನ್ ತೂತೆರಾಕ್ಲು ಮಾತ ಪ್ರೀತಿಪೂರ್ವಕವಾದ ಆರೇನು ಒಪ್ಪುನಂಚಿನ ಕಾರ್ಯ ಆವಡು ಓಲು ಆರನ ಸತ್ಯ ಉಂಡ ಅವು ಏಪಲ ಅಸತ್ಯ ಆವಂದಿ ಲೆಕ್ಕ ಆರ ಜೀವನ ಪಾವನವಾಡು ಸದಾ ಧರ್ಮ ಮಾರ್ಗ ನಡಪುನಂಚಿನ ಶಕ್ತಿನ ದೈವ ದೇವರು ಆರೆಗ್ ಕೊರಡು ಪನ್ಪುನ ಮೂಲಕ ಕಕ್ಕೆ ಪದವುದ ಮೈರ ಬರ್ಕಜಾಲದ ಕೋಟಿ ಚೆನ್ನಯ್ಯ ಸಭಾ ವೇದಿಕೆಡು ಕೋಟಿ ಚೆನ್ನಯ್ಯನ ಸತ್ಯದ ಧರ್ಮದ ಪರವಾದ ಶಿವತ ನಳಿನ್ ಕುಮಾರ್ ಕಟೀಲ್ ಮೇರೆಗೆ ಶಿವತ ಧನಂಜಯ ಶೆಟ್ನ ಮುಖೇನ ಮಾತ ರಾಮಾಂಜನೇಯ ಗೆಳೆಯರ ಬಳಗದಕ್ಕಲು ಸತ್ಯ ಧರ್ಮ ಬಯಲುಕಂಬಳ ಸಮೀತ ಪರವಾದ ಮಾತ ಕಂಬಳ ಅಭಿಮಾನಿನ ಪರವಾದ ಪಿರೋರ ಇರು ಬರ್ತಿ ಎಂ ಪಿ ಆದ ಕೇಂದ್ರ ಸಚಿವರಾದ ಬನ್ನಗ ಅವೇ ಪ್ರೀತಿದ ಬೆತ್ತನ ಪತ್ತ ಬತ್ತು ಇಂಕ್ಲೆ ಇರು ಪಿರಕೋಡೈನು ಆರೋಗ್ಯ ಮಾತ್ರ ಪಿರೋರ ಮಾತ ಗೌರವ ವಂದನೆ. ಕಣಪಲಾಯ್ದ ಅಂಚಿನ ಅಡ್ಡಪಲಾಯ್ದ ವಿಭಾಗದ ಇರ್ಲೆನಗಲಿಗೆ ಸೂಚನೆಯನ್ನ 19ನೇ ವರ್ಷದ ಕಕ್ಕೆಪದವದ ಶ್ರೀ ರಾಮಾಂಜನೇಯ ಗೆಳೆಯರ ಬಳಗದ ನೇತೃತ್ವ ನಡಪುರಂಚಿನ ಸತ್ಯಧರ್ಮ ಜೋಡುಕರೆ ಕಂಬಳ ಕುಟುಂಬ ಮಾತಿರಲ್ಲ ಉಡಲ್ದಿಂಜಿ ಎತ್ಕೊರೊಂದುಲ್ಲ 5 ಗಂಟೆಗೆ ಸರಿಯಾದ ಕನಪಲಾಯಂಚಿನ ಅಡ್ಡಪಲಾಯ್ದ ಇರ್ಲೆನ ಯಜಮಾನರುಗಳು ಕಂಬಳ ಸಂಪ್ರದಾಯದ ಪ್ರಕಾರ ಕರಕಿ ಜಪ್ಪನಿಗಳು ತಯಾರಾದ ಬರುಡು ಅಡ್ಡಪಲಾಯ್ದ ಅಂಚಿನ ಕನಪಲಾಯ್ದ ವಿಭಾಗದ ಇರ್ಲೆನ ಯಜಮಾನರುಗಳಿಗೆ ವಿಶೇಷವಾಯಿನ ಕರೆ ಕೊರೊಂದುಲ್ಲ ದಯದೀದಿ ನೀವು ತಡಮಲ್ಪಂದೆ 5 ಗಂಟೆಗೆ ಸರಿಯಾದ ಕರೆಕೆ ಜಪ್ಪರ ತಯಾರಾದ ಬರುಡು ಕಂಬಳವ ಅಂತೋಡಿತ್ತಂಡಲ್ ನಿಗಳಿಗೆ ಕರೆಕೆ ಜಪ್ಪುಂಡಂಚಿನ ವ್ಯವಸ್ಥೆಯನ್ನು ಮಲ್ಪುವ ದಯದೀದಿ ಗಮನಿಸಲೇ ಅಡ್ಡಪಲಾಯ್ದ ಅಂಚಿನ ಕನಪಲಾಯ್ದ ಇರ್ಲೆನಕಲು. ಅಣ್ಣ ಬಲ್ಲದ ಮಲ್ಲ ವಿಭಾಗದ ಇರ್ಲೆನ ಯಜಮಾನರಾಗಲು 4:30 ಗಂಟೆಗಿಂತ ಬಂತನು ಆಮಂತ್ರಣ ಪತ್ರಿಕೆ ಎಲ್ಲ ಪಾಡ್ದು ಸುಮಾರು 1 ಗಂಟೆ ಹಿಡಿದು ಮುನಿಗ್ಲಿಕ್ಕೆ ಬಂತ ಸುಮಾರು ಸರ್ಲೆತ್ತಿದ ಒಂಜೇ ಒಂಜಿ ಜೊತೆ ಬಲ್ಲದ ಮಲ್ಲ ವಿಭಾಗದ ಇರ್ಲೆನಗಲು ಮಂಜಟಿಗೆ ಬರ್ತಾರ. ಗೌರವಾನ್ವಿತ ವಿಜಯ್ ಕುಮಾರ್ ಕಂಗಿನ ಮನೆ ಎರಕು ಸನ್ಮಾನಾಪನ ಪೊರ್ತುಡು ಕಾರ್ಯಕ್ರಮದ ನಿರೂಪಕರ ಜೊತೆ ಸಹಕರಿಸೋಡು ಬಂದು ವಿನಂತಿ ಮತ್ತೊಂದಿಲ್ಲ. ರವೀಂದ್ರಣ್ಣ ಒಂದು ರಾಕೆಟ್ ಬಲ್ಲಾಗ ಚಾಂಪಿಯನ್ ಧೋನಿಗೆ ಒಂದು ಸನ್ಮಾನ ಸಮಾರಂಭ ಉಂಟು 10 15 ನಿಮಿಷ ಮಾತ ಪ್ರೇಕ್ಷಕ ವರ್ಗದ ಉಭಯ ಕಂಬಡು ಆ ಎರು ಗಿಡಿಪರಜ್ಜಿ ಎರು ಜಪಡಜ್ಜಿ 10 ನಿಮಿಷ ಹೇಮಂತದ ಕಂಬಳದ ಮಾತ ಯಜಮಾನ್ರನಕ್ಕೆಲ್ಲ ಮಾತ ಕಂಬಳ ಅಭಿಮಾನಿಲ್ಲ ಸಹಕಾರ ವೇದಿಕೆ ಎದುರು ಬತ್ತ ಸಹಕಾರ ಮನ್ಪಡು ವಿನಂತಿ ಬಂದು. ಖಂಡಿತ ಖಂಡಿತ ಒಂದು ವಿಶೇಷ ಸಂದರ್ಭ ಮಾತಾ ಬಲ್ಲದ ಮಲ್ಲ ವಿಭಾಗದ ಕುಬತ್ ಮಂಜೊಟ್ಟಿ ಉಂತುಲೆ 10 ನಿಮಿಷ ಕಂಬಳದ ಉದ್ಘೋಷಕರ ತೀರ್ಪುಗಾರರ ಒಂದು ವಿನಂತಿ. ವಿಶೇಷವಾದ ಕಕ್ಕೆ ಪದವದ 19ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಳಕೂಟದ ಈ ಪುರ್ತದ ವೇದಿಕೆ ಕಂಬಳ ಕ್ಷೇತ್ರಡು ಮಲ್ಲ ಸಾಧನೆ ಮಂತನ ನರಮಾನ್ಯಕ್ಲೆಗೆ ಗೌರವಿಸುವನ ಸನ್ಮಾನಿಸುವನ ಜೊತೆಟ್ಟು ಕಂಬಳ ಕ್ಷೇತ್ರದ ಮಲ್ಲ ಸಾಧನೆದ ರಡ್ಡು ಎರ್ಲು ಬೋಳದ ಗುತ್ತದ ರಾಕೆಟ್ ಬೊಲ್ಲೆ ಬೊಕ್ಕ ಚಾಂಪಿಯನ್ ಧೋನಿ ಮುಗ್ಲನಿ ವೇದಿಕೆಡೆ ಅತ್ಯಂತ ಗೌರವಪೂರ್ವಕವಾದ ರಡ್ಡು ಎರ್ಲನೆ ಅಭಿನಂದಿಸೋಡು ಸನ್ಮಾನಿಸೋಡು ಪಂಚಿನ ಮಲ್ಲ ಮನಸ್ಸಿನ ದಿವೊಂದು ರಾಮಾಂಜನೇಯ ಗೆಳೆಯರ ಬಳಕ ಮೈರನೇತ ಚವಣೇರಿ ಕಾರ್ಯಕ್ರಮ ಆಯೋಜನೆ ಮಂತಾರೆ. ಈ ಪೊರ್ತುಡು ಮಾತ ಕಂಬಳಾಭಿಮಾನಿ ಬಂಧುಲು ಎರುತ ಯಜಮಾನರ ನಕ್ಲೆ ಸೇರಿದ ಮಾತೆಲ್ಲ ಕಂಬಳ ಪ್ರೇಮಿ ನಕ್ಲೆ ಮಂಜೊಟ್ಟಿದಡೆ ವೇದಿಕೆ ತುಂಬರಡು ಕೀಲು ಕುದುರೆ ದಕ್ಕಲು, ಚೆಂಡೆ ದಕ್ಕಲು, ಬ್ಯಾಂಡ್ ದಕ್ಕಲು ಮಾತ್ರಲ ತೀರ್ಥ ಚಾವಡಿಗೆ ಮಂಜೋಟಿ ತಡೆ ಪೋಡು ಬಂದು ವಿನಂತಿ ಮತ್ತು ತೀರ್ಥಮೇಕ್ ಪೋಡು ಎರುಕುಲು ವೇದಿಕೆದ ಮಿತ್ತು ಬರ್ಪ ಅತ್ಯಂತ ಗೌರವಪೂರ್ವಕವಾದ ಕಂಬಳ ಕ್ಷೇತ್ರದ ಸಾಧನೆನೆ ಆ ಎರುಕುಲ್ನ ಸಾಧನೆ ಎಲ್ಲ ಈ ವೇದಿಕೆದ ಮಿತ್ತು ಗುರುತಿಸೋಡು ಐಕ್ ಆ ಮಾತ ಬಾಕಿ ಎರುತೆ ಸಮಾನಕ್ಲಿಗೆ ಪ್ರೇರಣೆ ಅವಡು ಪಂಚಿನ ಮಲ್ಲ ಉದ್ದೇಶ ದಿಬೊಂದು ಕಕ್ಕೆ ಪದವದ 19ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಳಕೂಟದ ಈ ಪೊರ್ತುದ ವೇದಿಕೆಡೆ ರಾಕೆಟ್ ಬೊಲ್ಲೆ ಬೊಕ್ಕ ಚಾಂಪಿಯನ್ ಧೋನಿ ಇರ್ಲೆಗ್ ಸನ್ಮಾನಿಸುವ ಪೊರ್ತು ಧೈರ್ಯದ ಮಾತೆರ್ಲ ಸೇರಿದ ಮಾತ ಕಂಬಲಾಭಿಮಾನಿ ಕಂಬಳ ಪ್ರೇಮಿ ಬಂಧುಲಕ್ಲೆ ಮಂಜೋಟಿದಲ್ಲಿ ಬರ್ತದೆ ಈ ಕಾರ್ಯಕ್ರಮದ ಪೊರ್ಲುಡೋಣಿಕಲ್ ಮಾತೆರ್ಲ ಪಾಲ್ಗೆ ತೋಡು ಪಂಚಿನ ವಿನಂತಿ ಮತ್ತಲ್ಲ ಈ ಸನ್ಮಾನದ ಈ ಪೊರ್ತುದ ಆ ಒಂದು ನಿರೂಪಣೆಯನ್ನು ಗೌರವಾನ್ವಿತ ವಿಜಯ್ ಕುಮಾರ್ ಕಂಗಿನ ಮನೆ ಮೇಲೆ ನಡಪಾದ ಕೊಡು ಪಂಚಿನ ವಿನಂತಿ ಇಲ್ಲ ಮತ್ತೊಂದು ಅಣ್ಣ ಗೇಟ್ ಬಂದ್ ಮಲ್ಪಲೆ ಗೇಟ್ ಡೇರ್ಲ ರಾತ್ರಿ ಗೇಟ್ ಬಂದ್ ಮಲ್ಪಲೆ ಹೂವೇ ಏರ್ಲೇನ ಉಲಾಯ್ಬಿಟ್ರೆ 10 ನಿಮಿಷ ಏರ್ಲೆ ಕೊಂಚ ಸನ್ಮಾನ ಕಾರ್ಯಕ್ರಮ ವೇದಿಕೆ ವಿಶೇಷವಾದ ಬಲ್ಲುದ ಮಲ್ಲಾಕಲು ಮಾತ ಬತ್ತದ ಇದೇವಿ ಮಂಜೊಟ್ಟಿ ಉಂತಲೆ ಒಂದು ಎರಡು ಮೇ ಜೊತೆ ಬತ್ತಿ ಕೂಡಲೇ ಒಟ್ಟುಗೆ ಜಪುಡುಗ ಒಂದು 10 ನಿಮಿಷದ ಕಾಲಾವಕಾಶನು ಕೇಂದ್ರ ವೇದಿಕೆ ದಗಲು 10 ನಿಮಿಷದಲ್ಲಾಯಿ ಏರ್ಲೇನ ಕರೆಗೆ ವ್ಯವಸ್ಥೆ ಮಲ್ಪುವ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಇದು ಮಾತ ಎರುಕುನಕ್ಲೆ ನಿರ್ಮಟ್ಟ ಸಭಾ ವೇದಿಕೆಗೆಲೆತ್ತದು ಓಲ ಸನ್ಮಾನ ಸಮಾರಂಭ ಆತಜಿ ಅವು ಕಕ್ಕೆಪದವು ಮೈರ ಬರ್ಕೆ ಜಾಲದ ಕೋಟಿ ಚೆನ್ನಯ್ಯ ಸಭಾ ವೇದಿಕೆಡು ಎರುಕುಲೆಗ್ ಸನ್ಮಾನ ಸಮಾರಂಭ ಕಾರ್ಯಕ್ರಮ ಸಭಾ ವೇದಿಕೆಡು ನಡಪರಂಡು ಮಾತ ಕಮಲ ಅಭಿಮಾನಿನಕಲು ಮಾತರ ಬತ್ತದು ಸಾಕಾರ ಮನಪಂಡು ಪ್ರೀತಿಪೂರ್ವಕ ಸ್ವಾಗತ ಬಯಸುವುದು. ಈ ಸನ್ಮಾನ ಸಮಾರಂಭ ಸೂತ ಸಂಸದರಾಯನ ನಳಿನ್ ಕಟೀಲ್ ನಮಕ್ಲ ಪ್ರೀತಿದ ಶಾಸಕರ ನಂಚನ ಇಳುಪಾಡಿ ಗೊತ್ತು ರಾಜೇಶ್ ನಾಯ್ಕ ನಡಪರಂಡು. 19ನೇ ವರ್ಷದ ಈ ಕಂಬಳದ ಬಲ್ಲದ ಮಲ್ಲೆರ್ಲು ಕರೆಗೆ ಚಪ್ಪನ ಈ ಪುರ್ತರು ಪಾಂತ ಮಂಜು ದೊಡ್ಡ ಬಲೆಯಣ್ಣ ನಮ್ಮ ತುಳುನಾಡದ ಪೆರುಮೆದ ಈ ಕಂಬಳ ಬಹುಶಃ ರಾಮಾಂಜನೇಯ ಗೆಳೆಯರ ಬಳಗ ಅಂತ ಬಂದ ಒಂಜಿ ರಾಮ ರಾಮನ ಎನ್ನದೆ ರಾಮನ ಪುದರ್ಡು ಬಿಜೆಪಿ ಪಕ್ಷಡು ಕೇಂದ್ರಡು ಎಂ ಪಿ ಆದ ಉಪನಂಚಿನ ನಳಿನ್ ಕುಮಾರ್ ಕಟೀಲ್ರೆ ಅಂಚನೆ ರಾಜೇಶ್ ನಾಯ್ಕರ್ ಏರ ರಾಮನ ಪುದರ್ಡು ನಡೆದು ತೋರಿಸಿದ ರಾಮ ಪನ್ನಂಚಿನ ಪಾತ್ರದ ಮುಖಾಂತರ ಈ ಕ್ಷೇತ್ರನ ಅಭಿವೃದ್ಧಿ ಮಲ್ತಿನ ರಡ್ಡು ಜನ ಒಂಜಿ ಸಂಸದರು ಒಂಜಿ ಶಾಸಕರು ನಮ್ಮ ಉಳ್ಳೇರು ಅಂಚನೆ ತುಳುನಾಡದ ಪುದರು ಪೋಯಿನ ಸಿರಿ ಪುಟದನ ಊರು ಇತ್ತು ನಾವು ಬೋಳದ ಗೊತ್ತು ತುಳುನಾಡ ಸಿರಿಡು ಏತು ಮಾತ್ರ ನಮ್ಮ ಪೂಜೆ ಮಲ್ಪೋನ ಆ ಬೋಳದ ಗುತ್ತು ಮನೆತನಡು ಪುಟ್ಟಿನಂಚಿನ ಸಿರಿನ ಕತ್ತೆಟ ನಮ್ಮ ಕೇಂದ್ರ ಅಂಚಿನ ಬೋಳದ ಗುತ್ತದ ಇಲ್ಲಡೆ ಸರಿಸುಮಾರು 16 ವರ್ಷ ಪಿರಪ್ಪ ದೋಣಿಯಿಂದ ಬಂದ ಒಂಜಿ ಇಲ್ಲದ ಪುದರ್ನ ಕೊಡತ್ತಲ ಮಾಳದ ದೋಣಿ ಮನೆಯರ್ದು ಬತ್ತನ ಇರ ಆ ದೋಣಿ ಅಂಚನೆ ಅತಿ ಎಲ್ಯ ಜೀವತ ಎಲ್ಯ ಕೊಂಬುದ ಆ ಬೊಲ್ಲೆ ಆ ರಡ್ಡು ಎರು ಬತ್ತಿ ಬೊಕ್ಕ ಬೋಳದ ಗುತ್ತದ ಪುದರ್ ಕಂಬಳ ಕ್ಷೇತ್ರದ ಏತಮಾಂತ ಮಿಂಚಿದನ್ನು ಬಂಡ ಆ ಕಂಬಳದೇರು ಪಾರು ಬರ್ನಗ ತಾಟಿ ಸಿಲ್ಲೆ ಪಾಡ್ನ ನಮ್ಮ ತೂತ ಒಂದು ಮಾತ ಅಭಿಮಾನ ಪೂರ್ವಕವಾದ ಆ ಎರ್ಲೆನ ಪಾರ್ನ ಪೊರ್ಲನ ತೂತ ನಗಲೆ ಆಯ್ಕಳದ ಕಂಬಳಡು 9.15 ಟೈಮಿಂಗ್ಸ್ ಪಾರ್ದನ ಎರ್ಲು ನೆತ್ತೊಟ್ಟುಗು ಪಾರ್ದನ ವಿಶ್ವನಾಥ ದೇವಾಡಿಗೆ ಎರ್ಲ ಉಳ್ಳೇರು ಅಂಚಿನ ಹುಸೇನ್ ಬೋಲ್ಟ್ ಕಮ್ಮಿ ಟೈಮಿಂಗ್ಸ್ ಪಾರ್ದನ ಎರ್ಲುಲ್ಲ ಐನ್ ಗಿಡತ್ನಗಲ್ ನಮ್ಮ ತುಳುನಾಡದಾಗಲಿ ಉಳ್ಳೇರು. ಬಹುಶಃ ಸಂತೋಷ್ ಶೆಟ್ರು ಸತೀಶ್ ಶೆಟ್ರು ಜಗದೀಶ್ ಶೆಟ್ರು ಮೆಗ್ಗಿ ಪಲಯನಾಗಲಿ ಅವಿಭಕ್ತ ಕುಟುಂಬ ಇತ್ತದೆ ಎರ್ಲಿನ ಪ್ರೀತಿ ಸಾಂಕುನ ಒಂಜಿ ಜಿಲ್ಲೆ ಇತ್ತು ನಾವು ನಮ್ಮ ಜಿಲ್ಲೆ ಕಂಬಳದ ಏರ್ನ ಇಲ್ಲ ಮಾತ ಎರ್ಲುಲ್ಲನ ಆರ್ನ ಇಲ್ಲದ ಎರ್ಲುನ ಏರ್ ಮಾತ ತೂವೊಂದುಲ್ಲೆರ ಅಗಲ ಅಪ್ಪೆ ಅಮ್ಮನ ಮೆಗ್ಗಿ ಪಲಯನ ಸಂಗಡಿನ ಒಂಜಿ ಅವಿಭಕ್ತ ಕುಟುಂಬ ಉಲ್ಲೆರೆಂದು ಪಣರ ಈ ಕಂಬಳದ ಇಟ್ಟು ನಂಗೆ ಮಾಂತರಗಿಲ ಸಂತೋಷ ಒಂದೊಂದು ಅಂಚಿನ ಬೋಳದ ಗುತ್ತಿನ ಮೆಗ್ಗಿ ಪಲಯನ ಬಾಂಧವ್ಯ ನಿರಂತರವಾದ ಇಪ್ಪಡೆ ಬೋಳದ ಗುತ್ತು ಬೊಲ್ಲೆ ದೋಣಿ ಲೆಕ್ಕದಿನ ಎರ್ಲು ನನಾತು ಬರಡೆ ಕಂಬಳ ಕ್ಷೇತ್ರಡೆ ಬೋಳದ ಗುತ್ತುಗು ಎತ್ತು ಪುದರುಂಡ ಆತೆ ಕಂಬಳದ ಅಗಲಿಗಿಲ ಪುದರುಂಡು ಈ ಸಂದರ್ಭ ಪಂಡದು ಆ ಎರ್ಲನ ಅಭಿನಂದಿಸಬರಂದು ಸಂಸದರಡ ಶಾಸಕರಡ ಸೇರಿದ ಮಾತ ಜನಕ್ಕೆಲ್ಲ ವಿನಂತಿ ಮಲ್ತಂದಲನ್ನ ಚೆಂಡದಾಗಲಿ ಅಂಚನೆ ಮಾತೆರ್ಲ ಖುಷಿ ಚಪ್ಪಾಳೆ ತಟ್ಟದೆ ಅಯ್ನ ಅಭಿನಂದಿಸಬರಂದು ಕೇಳೋದಿಲ್ಲ. ಹತ್ತೊಂದನೇ ವರ್ಷದ ಕಕ್ಕೆ ಪದವದ ಸತ್ತದನ್ನು ಜೋಡಿದರೆ ಕಮಲಕೂಟಕ್ಕೆ ಪಾಲ್ಪಡೆಯವರು ಬರ್ತಾರೆ. ಅಡ್ಡಪಲ ಇವತ್ತು ಕಣಪಲ ಯಜಮಾನರಾಗಲಿಕ್ಕೆ ರಡ್ಡನೆ ಸುತ್ತದ ಲೆಪ್ಪಲೆಯನ್ನು ಕೊಡೋದಿಲ್ಲ. 6 ಗಂಟೆಗೆ ಸರಿಯಾದ ಅಡ್ಡಪಲ ಇವಾಗ ಕನಪಲ ನಿರ್ಮಾಣಗಳಲ್ಲಿ ಕರೆಕಿಡಪ್ಪರ ಕಡೆ ತಯಾರಾದ ಮಕ್ಕಳು ಅಂತೆ ಪಲ್ಲಕ್ಕೆ 4.5 ಗಂಟೆಗೆ ಬಂತ ಬೇತೆ ಬೇತೆ ಕಾರಣ ತಡ ಅದಿಪ್ಪರ ಯಾವ ಬಲ್ಲಿತ್ತಲ್ಲಿ ಆಂಡ ಇತ್ತ ಬಲ್ಲದ ಮಲ್ಲೆಯಲ್ಲಿ ಕಟ್ಟು ತಯಾರಾದ ಮಂಜೊಟ್ಟಿಗೆ ಬೈದರು ಸುರೂತ ಏರು ಜತ್ತಿ ಕೂಡಲೇ 45 ನಿಮಿಷ ಕೌಂಟ್ ಮಲ್ಪ 45 ನಿಮಿಷದ ಉಲಾಯಿ ಗೊತ್ತದ ಬಲ್ಲದ ಮಲ್ಲೆಲ್ಲೂ ಕರೆಕ್ಟ್ ಕಲ್ಪರ ಕಟ್ಟು ತಯಾರಾದ ಬರೋಡೆ ದಯದೀದು ಬಲ್ಲದ ಮಲ್ಲೆ ನಿರ್ಮಾಣ ಗಮನಿಸಾಲೆ ಬಲ್ಲದ ಮಲ್ಲೆಲ್ಲಿ ಸನ್ಮಾನ ಕಾರ್ಯಕ್ರಮ ನಡೆತಮ್ಮಲು ಸನ್ಮಾನದ ಬೇರಿಕೆ ಬಲ್ಲದ ಮಲ್ಲೆಲ್ಲೂ ಕಾರ್ಯಕ್ರಮ ಪರ ಮಂಜೊಟ್ಟಿಗೆ ತಯಾರಾದ ಬೋದೇರಿ ಅಂತೆಯೇ ಕಮಲಕೂಟದ ವ್ಯವಸ್ಥಾಪಕರಾಗಲಿ ಬಲ್ಲದ ಮಲ್ಲಲಿನ ಕಮಲದ ಕೂಟದ ಮರ್ಯಾದೆಯ ಪ್ರಕಾರ ಆಗಲೇನು ಈ ಕೂಟಕ್ಕೆ ಎತ್ಕೊನಾರ ಮಂಜೊಟ್ಟಿ ತಲ್ಪ ಬರಡು ದಯದಿದ ಕಮಲ ಕೂಟದ ವ್ಯವಸ್ಥಾಪಕರಾಗಲಿ ಪದಾಧಿಕಾರಿಗಳು ಅಲ್ಪದ ಸನ್ಮಾನ ಕಾರ್ಯಕ್ರಮ ತೆರೀಕೆ ಅಂತೆಯೇ ಬ್ಯಾಂಡ್ದಾಗಲಿ ಚೆಂಡದಾಗಲ್ಲ ಈ ತಾರೀಕು ಹೊರಡೋಣ. ಅಲ್ಪ ವೇದಿಕೆ ಸಭಾ ಕಾರ್ಯಕ್ರಮ ಮುಗಿತರಿಂದ ದಯದಿದ್ದು ಬಲ್ಲದ ಮಲ್ಲೆಲ್ಲೂ ತಯಾರಾದ ಬೈದನ್ನ ಕಟ್ಟುತ್ತಾ ಇರೋದು ಬಲ್ಲದ ಮಲ್ಲೆಲ್ಲಿ ಈ ಕೂಟಕ್ಕೆ ಎತ್ಕೊಂಡಾರ ಕಮಲ ಸಮಿತಿಯ ಪದಾಧಿಕಾರಿಗಳು ಅಣ್ಣ ಈ ತಾರೀಕು ಬರೋಣ. ನನಗೆ ಕಮಲ ಕೂಟದ ಮರ್ಯಾದೆ ಪ್ರಕಾರ ಗೌರವದ ಶಾಲೆ ಇತ್ತಂದ ಬಚ್ಚಿರ ಬಜ್ಜೆ ಬರೆದು ಜೋಡು ಬಣ್ಣದ ಮಾನಾದಿಗೆ ಕಲ್ತದಾಗಲಿ ಈ ಕೂಟಕ್ಕೆ ಎತ್ಕೊಂಡಾರ. ಒಳದ ಗುತ್ತು ನಗ್ಗಿ ಪಲಾಯನಗಲಿಗೆ ಅಂಚೆ ಅಭಿವಂದನೆಲು ಸನ್ಮಾನ ಮಲ್ತನಂಚಿದ ನಳಿನ್ ಕಟೀಲ್ ಅಂಚನೆ ರಾಜೇಶ್ ನಾಯ್ಕರ್ ಬೊಕ ಮಾತಿರೆಗೆ ತಂಡದಗಲಿಗೆಲ್ಲ ವಂದನೆಲು. ವಿಜಯಣ್ಣ ಅಲ್ಲ ಪದಾಧಿಕಾರಿ ನಗಲು ಬಲ್ಲದ ಮಲ್ಲರನ್ನು ಎತ್ಕೊನರ ಈ ತಾರೀಕು ಬರುಡು ಅಂಚನೆ ಚೆಂಡೆ ಬೊಕ್ಕ ಬ್ಯಾಂಡ್ದಾಗಲೆ ಬಲ್ಲದ ಮಲ್ಲರು ಕರೆಕ್ಟ್ ಪೊರ್ಲು ಆಗಲಿ ಈ ಪೊರ್ತು ಗಿಡ ಬರುಡು ಬಲ್ಲದ ಇರು ಜಪ್ಪಗಾಂದ. ಹಲೋ ಹಲೋ ಪಲ್ಲೆ ಮೂರು ಜನಕ್ಕೆ ಒಟ್ಟಿಗೆ ಸನ್ಮಾನ 5 ನಿಮಿಷ 5 ನಿಮಿಷ ಮುಗಿಸಿ. ಸರಿ ಸರಿ ಅವು ಅವು ಆಡು ಸರಿ ಇನ್ನು ಬೆರಿ ಚೆಂಡದಾಗಲೇ ಅಡೆ. ಹಾ ಕಂಬಳ ಇತಿಹಾಸಡು ಸುರೂಕಾದ ವೇದಿಕದ ಮಿತ್ತು ಎರಡು ಕೊಣತದ ಎರುಕುಲೆಗೆ ಸನ್ಮಾನ ಮಂತ್ರಂಚಿನ ವಿಶೇಷವಾಯಿನ ಒಂಜಿ ವ್ಯವಸ್ಥೆ ಇತ್ತಿಂದ ನಾವು ಕಕ್ಕೆಪದವದ ಕಂಬಳ ಅಂತ ಪನ್ಪಣಿ ಈ ಪೊರ್ತುಡು ಪಿರೋರ ಜನಮಂದಿಗೆ ತೆರಿಪ ಒಂದು ಕಕ್ಕೆಪದವದ ಕಂಬಳಡು ಆ ಎರುಕು ಮಾತ್ರ ಸನ್ಮಾನ ಅತ್ತ ಆ ಎರಡು ಕಂಬಳ ಕ್ಷೇತ್ರಗೂ ತೊಡಗಿಸೈನ ಪಳಗಿಸೈನಂಚಿನ ಆ ಎರುತ್ತ ಯಜಮಾನರ ನಕ್ಲೆಗ್ಲ ಸನ್ಮಾನ ಮನ್ಪುಡು ಮನ್ಪಂಚಿನ ಮಲ್ಲ ಮನಸ್ಸಿನ ದಿವೊಂದು ಐನ ಜೊತೆಟ್ ಕಕ್ಕೆಪದವದ ಕಂಬಳದ ಪ್ರಾರಂಭಿಕ ದಿನೊಡ್ದು ಇನಿಮುಟ್ಟಲ ಎಂಗ್ಲ ಕಂಬಳದ ವ್ಯವಸ್ಥೆಗೆ ಮಲ್ಲ ಮಟ್ಟದ ಪನವದ ಸಹಕಾರ ಮತ್ತೊಂದು ಬತ್ತನಕ್ಲು ಬೋಳದ ಗುತ್ತಕ್ಲೆ ವಿಶೇಷವಾದ ಕಕ್ಕೆಪದವದ ಕಂಬಳಗೆ ಎಂಕ್ಲ ವಿಶೇಷವಾದ ಅಕ್ಲಿನ ಗೌರವಿಸೋಣ ಎಂಕ್ಲ ಧರ್ಮ ಆ ನೆಲೆಟ್ಟು ಇನಿ ಕಕ್ಕೆಪದವದ 19ನೇ ವರ್ಷದ ಸತ್ಯಧರ್ಮ ಜೋಡುಕರ ಕಂಬಳಕೂಟದ ಈ ಪುರ್ತದ ವೇದಿಕೆಡೆ ಗೌರವಾನ್ವಿತ ಸಂತೋಷ್ ಶೆಟ್ಟಿ ಬೋಳದಗುತ್ತು, ಗೌರವಾನ್ವಿತ ಜಗದೀಶ್ ಶೆಟ್ಟಿ ಬೋಳದಗುತ್ತು, ಗೌರವಾನ್ವಿತ ಸತೀಶ್ ಶೆಟ್ಟಿ ಬೋಳದಗುತ್ತು ಮೂಜಿ ಜನ ಸಹೋದರರೆಲ್ಲ ಏಕಕಾಲಡು ಒಂಜಿ ವೇದಿಕೆಡೆ ಸನ್ಮಾನಿಸೋಡ್ ಮಂಜಿನ ಮಲ್ಲ ಮನಸ್ಸಿನ ಜೀವಂದಿದ್ದ ಗೌರವಾನ್ವಿತ ಸತೀಶ್ ಶೆಟ್ಟಿ ಬೋಳದಗುತ್ತು ಇನ್ನಿತ ಕಾರ್ಯಕ್ರಮಕ್ಕೆ ಆಗಮಿಸಿದ್ದಾರೆ. ಗೌರವಾನ್ವಿತ ಸಂತೋಷ್ ಶೆಟ್ಟಿ ಬೋಳದಗುತ್ತು, ಗೌರವಾನ್ವಿತ ಜಗದೀಶ್ ಶೆಟ್ಟಿ ಬೋಳದಗುತ್ತು ದಯದೀದ ವೇದಿಕೆದ ವಿತರ್ಮದ ಚಾವಡಿಗೆ ಸನ್ಮಾನ ಸ್ವೀಕಾರ ಮಾಡಬೇಕಾಗೋಸ್ಕರ ಬೋಡು ಪಂಪಂಜಿ ವಿನಂತಿ ಮತ್ತೊಂದಿಲ್ಲ. ಗೌರವಾನ್ವಿತ ನಕಲ ಸನ್ಮಾನ ಪತ್ರನ ಶ್ರೀಯುತ ಪುರಂದರ ಕುಕ್ಕಾಜೆ ಎಂಬರು ವಾಚಿಸೋಡು ಪಂಪಂಜಿ ವಿನಂತಿಲ್ಲ ಮತ್ತೊಂದಿಲ್ಲ. ಮೈರ ಮಹಾಕಾಳಿಯ ನಮಃ. ಶ್ರೀ ಪಂಚದುರ್ಗಾ ಪರಮೇಶ್ವರಿ ಪ್ರಸನ್ನ. ಜೈ ಶ್ರೀ ರಾಮಾಂಜನೇಯ. ಶ್ರೀ ರಾಮಾಂಜನೇಯ ಗೆಳೆಯರ ಬಳಗ ರಿಜಿಸ್ಟರ್ಡ್ ಮೈರ, ವಿಳಿಗ್ರಾಮ, ಕಕ್ಕಿಪದ, ಬಂಟ್ವಾಳ ತಾಲೂಕು, ದಕ್ಷಿಣ ಕನ್ನಡ ಜಿಲ್ಲೆ. ಇವರ ಆಶ್ರಯದಲ್ಲಿ ವೇದಮೂರ್ತಿ ಶ್ರೀ ರಾಘವೇಂದ್ರ ಭಟ್ ಕೊಡಂಬೆಟ್ಟು ಕಾರಿಂಜ ಇವರ ಶುಭಾಶೀರ್ವಾದದೊಂದಿಗೆ ಕಕ್ಕೆಪದವಿನ ಮೈರ ಬರ್ಕೆಜಾಲು ಎಂಬಲ್ಲಿ ದಿನಾಂಕ 18-11-2023 ನಡೆಯುತ್ತಿರುವ ವರ್ಷದ ಸತ್ಯಧರ್ಮ ಜೋಡುಕರ ಕಂಬಳ ಕೂಟದಲ್ಲಿ ರಾಕೆಟ್ ಬೊಲ್ಲ ಮತ್ತು ಚಾಂಪಿಯನ್ ಧೋನಿ ಕೋಣಗಳಿಗೆ ಹಾಗೂ ಕೋಣಗಳ ಯಜಮಾನರುಗಳಾದಂತಹ ಬೋಳದಗುತ್ತು ಸಹೋದರರಿಗೆ ಅತ್ಯಂತ ಗೌರವಪೂರ್ವಕವಾಗಿ ಸಮರ್ಪಿಸಿರುವಂತಹ ಸನ್ಮಾನ ಪತ್ರ. ಬೋಳದಗುತ್ತು ಎಂಬ ಹೆಸರು ಕಂಬಳ ಕ್ಷೇತ್ರದ ನೇಗಿಲು ಹಿರಿಯ ವಿಭಾಗದಲ್ಲಿ ಅಗ್ರಮಾನ್ಯವಾಗಿ ಗೋಚರಿಸುವ ಹೆಸರು. ಈ ಮಣ್ಣಿನ ಕ್ರೀಡೆ ಕಂಬಳ ಕ್ಷೇತ್ರದಲ್ಲಿ ನೇಗಿಲು ಹಿರಿಯ ವಿಭಾಗದಲ್ಲಿ ಸತತವಾಗಿ 6 ವರ್ಷಗಳ ಕಾಲ ಚಾಂಪಿಯನ್ ಪಟ್ಟ ಅಲಂಕರಿಸಿ ದಾಖಲೆ ನಿರ್ಮಿಸಿ ಕಂಬಳ ಕ್ಷೇತ್ರದಲ್ಲಿ ತನ್ನದೇ ಆದಂತಹ ಛಾಪು ಮೂಡಿಸಿರುವ ಹೆಗ್ಗಳಿಕೆ ಈ ಮನೆತನದವರದ್ದು. ಬೋಳದಗುತ್ತು ದಿವಂಗತ ಇಂದಿರಾ ಶೆಟ್ಟಿ ಮತ್ತು ಮುಣ್ಕೂರು ಶಾಂತರಾಲಗುತ್ತಿನ ದಿವಂಗತ ಸಂಕಪ್ಪ ಶೆಟ್ಟಿಯವರ ಮಕ್ಕಳಾದಂತಹ ಬೋಳದಗುತ್ತು ಸತೀಶ್ ಶೆಟ್ಟಿ, ಬೋಳದಗುತ್ತು ಸಂತೋಷ್ ಶೆಟ್ಟಿ ಮತ್ತು ಬೋಳದಗುತ್ತು ಜಗದೀಶ್ ಶೆಟ್ಟಿ ಇವರು ಕೃಷಿಕ ಕುಟುಂಬದಲ್ಲಿ ಜನಿಸಿದವರು. ಹುಟ್ಟೂರಿನಲ್ಲಿ ವಿದ್ಯಾಭ್ಯಾಸ ನಡೆಸಿ ಮಹಾನಗರಿ ಮುಂಬೈಯಲ್ಲಿ ತಮ್ಮದೇ ಆದಂತಹ ಉದ್ಯಮವನ್ನು ಆರಂಭಿಸಿ ಉದ್ಯಮ ಕ್ಷೇತ್ರದಲ್ಲಿ ಹೆಸರನ್ನು ಗಳಿಸಿದವರು. ಆದರೆ ಪರವೂರಿನಲ್ಲಿದ್ದರೂ ತಮ್ಮ ಸೆಳೆತ ತುಳುನಾಡಿನ ಮಣ್ಣಿನ ಕ್ರೀಡೆ ಕಂಬಳ ಹಾಗೂ ಕೃಷಿಯ ಮೇಲಿತ್ತು. 2008ರಲ್ಲಿ ಪ್ರಥಮ ಬಾರಿಗೆ ಅಧಿಕೃತವಾಗಿ ಕಂಬಳ ಕ್ಷೇತ್ರಕ್ಕೆ ಪಾದಾರ್ಪಣೆಗೈದರು. 2023ರಲ್ಲಿ ಇವರ ಕಂಬಳದ ಕೋಣಗಳಾದಂತಹ ದೋಣಿ ಹಾಗೂ ರಾಕೆಟ್ ಬೊಲ್ಲ ಜೊತೆಯಾಗಿ ನೇಗಿಲು ಹಿರಿಯ ಪ್ರಥಮ ಬಹುಮಾನ ನಂತರ ನಿರಂತರವಾಗಿ ಧೋನಿ ಮತ್ತು ರಾಕೆಟ್ ಬೊಲ್ಲ ಹಿರಿಯ ವಿಭಾಗದಲ್ಲಿ ಚಾಂಪಿಯನ್ ಪಟ್ಟ ಅಲಂಕರಿಸಿ ಬೋಳದ ಗುತ್ತಿನ ಹೆಸರನ್ನ ಉತ್ತುಂಗಕ್ಕೇರಿಸಿತು. ನಂತರದ ದಿನಗಳಲ್ಲಿ ಧೋನಿಗೆ ಕಾಲ ಜೊತೆಯಾಗಿ 2 ವರ್ಷಗಳ ಕಾಲ ಸತತವಾಗಿ 6 ವರ್ಷಗಳ ಅಲಂಕರಿಸಿ ಹೊಸ ದಾಖಲೆ ನಿರ್ಮಿಸಿ ಬೋಳದ ಗುತ್ತಿನ ಭಾಗವಹಿಸಿ ಈಜಾಡಲು ಈಜುಕೊಳ ನಿರ್ಮಿಸಿ ಎಲ್ಲಾ ರೀತಿಯ ಸೌಕರ್ಯಗಳನ್ನು ಒದಗಿಸಿ ಕಂಬಳದ ಬಗೆಗಿನ ತನ್ನ ಒಲವನ್ನು ತೋರಿದ್ದಾರೆ. ಬೋಳದಗುತ್ತು ಸಹೋದರರು ಕೊಡುಗೈ ದಾನಿಗಳಾಗಿದ್ದು 10 ಹಲವು ಸಾಮಾಜಿಕ, ಧಾರ್ಮಿಕ, ಶೈಕ್ಷಣಿಕ, ಸಾಂಸ್ಕೃತಿಕ ಕ್ಷೇತ್ರಗಳಲ್ಲಿ ತಮ್ಮನ್ನು ತಾವು ತೊಡಗಿಸಿಕೊಂಡು ಎಲೆ ಮರೆಯ ತಾಯಿಯಂತೆ ಪ್ರಚಾರವನ್ನು ಬಯಸದೆ ತನು ಮನ ಧನದ ಸಹಕಾರವನ್ನು ಹೆಗ್ಗಳಿಕೆಯವರದ್ದು. ಮೈರ ಬರ್ಕಜಾಲಿನಲ್ಲಿ ಕಂಬಳ ಈ ಮನೆತನಕ್ಕೂ ಪ್ರತಿ ನಡೆಯುವಂತಹ ಇಲ್ಲಿನ ಕಂಬಳ ವಿಶೇಷವಾದಂತಹ ಸಹಕಾರವನ್ನು ನೀಡುತ್ತಾ ಕಂಬಳಕೂಟದ ಯಶಸ್ಸಿಗೆ ಕಾರಣೀಭೂತರಾಗಿದ್ದಾರೆ. ಬೋಳದ ಗುತ್ತಿನ ಹೆಸರನ್ನು ಕಂಬಳ ಕ್ಷೇತ್ರದಲ್ಲಿ ಮಿನುಗುವಂತೆ ಮಾಡಿದ ಚಾಂಪಿಯನ್ ಧೋನಿ ಹಾಗೂ ಬಯಲು ಕಂಬಳಕೂಟದ ವಿಶೇಷ ಗೌರವ ಹಾಗೂ ಸನ್ಮಾನವನ್ನು ಸಮರ್ಪಿಸ್ತಾ ಇದ್ದೇವೆ. ನಾವು ನಂಬಿರುವಂತಹ ಶ್ರೀ ರಾಮಾಂಜನೇಯ ದೇವರು ಹಾಗೂ ಮೈರ ಮಹಾಕಾಳಿ ಅಮ್ಮನವರ ಸಂಪೂರ್ಣ ಅನುಗ್ರಹ ನಿಮ್ಮ ಮೇಲಿರಲಿ ಎಂಬ ಸದಾಶಯ ನಮ್ಮದು. ಜನನಿ ಮತ್ತು ಜನ್ಮಭೂಮಿಯನ್ನು ಪ್ರೀತಿಸುವವರನ್ನು ಸದಾ ಗೌರವಿಸೋಣ. ಪಿತ್ತೋಡಿ ಕಲಾಯಿ ಬಯಲು ಧೃತಿ ಸುವರ್ಣನ್ನ ಬಲದ ಮಲ್ಲರು ವೇದಿಕದ ಮಿತಿತ್ತಂಚಿನ ಪಿತ್ರೋಡಿ ಕಲಾಯಿ ಬಯಲು ಗೌರವಾನ್ವಿತ ಶಾಸಕರು ಧೃತಿ ಒಟ್ಟು ಬಲದ ಮಲ್ಲರು ಕರೆಕ್ಕೆ ಜೊತೆ ಸಹೋದರರನ್ನು ಸನ್ಮಾನಿಸುವ ಧನಂಜಯರ್ ಅಂಚನೆ ಉದ್ಯಾವರ ಪೃಥ್ವಿ ಈ ಎರ್ಲಿನ ಗಿಡ್ಪುನ ಓಟಗಾರರು ಸರಪಾಡಿ ಧನಂಜಯರು ಬೊಕ್ಕ ಪಿತ್ರೋಡಿ ಪೃಥ್ವಿ ಉದ್ಯಾವರ ಪೃಥ್ವಿ ಪಿತ್ರೋಡಿ ಕಲಾಯಿ ಬೈಲು ಧೃತಿ ಸುವರ್ಣರ್ನ ಬಲ್ಲದ ಮಲ್ಲರು. ಅಣ್ಣ ಬಲ್ಲದ ಮಲ್ಲರ ನಿಜ ಮಾಡಾಗಲೇ ಬಲೆಣ್ಣ ಕಟ್ಟುತ್ತಾರ ತನಕ ಬಲೆ ಮಾಳ ಆನಂದ ನಿಲಯ ಶೇಖರ್ ಎ ಶೆಟ್ನ ಬಲ್ಲದ ಮಲ್ಲೇರ್ಲು ಬಹುಶಃ ಬಲ್ಲದ ಮಲ್ಲು ವಿಭಾಗ ಬಾರ್ಯಾತ ವರ್ಷದ ಚೇರ್ಲೇನು ಕಟ್ಟದು 25ನೇ ವರ್ಷದ ಕೂಟಡು ಮೂಜಿ ಕೂಟಲಿಡ್ಲ ಬಲ್ಲದ ಮಲ್ಲು ವಿಭಾಗದ ಬಹುಮಾನ ಪಡೆಯ ನೇರ್ಲೇನೆ ಯಜಮಾನನಾಗಲಿ ಮಾಳ ಆನಂದ ನಿಲಯ ಶೇಖರ್ ಎ ಶೆಟ್ನ ಬಲ್ಲದ ಮಲ್ಲೆಲ್ಲೂ ಕರೆಕ್ಕೆ ಚತ್ತೊಂದಲ್ಲ ಬಡ್ಕಳ ಶಂಕರ್ರು ಈ ಎರ್ಲೇನ್ ಗಿಡ್ಪುನ ಓಟಗಾರರು ಅಂಚೆನೆ ಪಟ್ಟೆ ಗುರುಚರಣ್ರು. ಹಲೋ ಹಲೋ ಎರಡತ್ತು ಎರಡತ್ತು ಪ್ರಕಾಶ್. ಈ ವರ್ಷದ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಗೌರವಾನ್ವಿತ ಉಮೇಶ್ ಮಹಾಬಲ್ ಶೆಟ್ಟಿ ಹೊಸಮನೆ ಅಭಿನಂದಿಸುವ ಮಾನಿ ಸಾಗು ಹೊಸಮನೆ ಉಮೇಶ್ ಮಹಾಬಲ್ ಶೆಟ್ಟಿ ಕರೆಕ್ಕೆ ಜತ್ತೊಂದುಲ್ಲೇರೆ ಮಾಳ ಆನಂದ ನಿಲಯ ಶೇಖರ್ ಎ ಶೆಟ್ಟಿ ಗೌರವಾನ್ವಿತ ಉಮೇಶ್ ಮಹಾಬಲ್ ಶೆಟ್ಟಿ ಕಕ್ಕೆಪದವದ ಕಂಬಳದ ಕಿರಣ ಮಾತ ಕಂಬಳಗಳು ಸಹಕಾರ ಮಂತೊಂದು ವಿಶೇಷವಾದ ಸಹಕಾರ ಕೊರೊಂದು ಬಾರಿ ಮಲ್ಲ ಪ್ರೀತಿನ ದೀವ. ಈ ವರ್ಷದ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆಯ ನಾವು ಎಂಗಳ ರಾಮಾಂಜನೇಯ ಗೆಳೆಯರ ಬಳಗ ಮೈರ ನೆತ್ತ ಜವಣೆಯರಿಗೆ ದಿಕ್ಕಿನ ಗೌರವ ಅಂತ ಎಂಗಳ ಎನ್ನುವ ಆ ಆ ನೆಂಪುಗೋಸ್ಕರ ಅಭಿನಂದಿಸುವುದಿಲ್ಲ. ಗೌರವಾನ್ವಿತ ಅಭಿನಂದನಾ ಪತ್ರನ ಸಹಕಾರ ಮತ್ತೊಂದು ರಾಜೇಂದ್ರ ಕಟ್ಟಿಪದವು ಮಾತು ವ್ಯವಸ್ಥೆ ಸಹಕಾರ ಮತ್ತೊಂದು ಈ ಪೊರ್ಲ ಕಂಬಳ ಸಹಕಾರ ಗೌರವಾನ್ವಿತರಿ ಪೊರ್ತುಡು ಎಂಗ್ಲ ಜೊತೆ ಸ್ವಾಗತ ಕೊಡೊಂದು ವೇದಿಕೆಗೆ ಸ್ವಾಗತ ಗೌರವಾನ್ವಿತ ಸಾಗು ಸಮನೆ ಮಾಬಲ್ ಶೆಟ್ಟನ ಸನ್ಮಾನ ಪತ್ರ ದಶಮಾನ ಉತ್ಸವದ ಕಕ್ಕೆಪದವದ ಕೂಟಡೆ ಬಲದ ಮಲ್ಲ ವಿಭಾಗದ ಒಂಜನೇ ಬಹುಮಾನದ ತೀರ್ಪಡೆಯಲ್ಲ ಶ್ರೀ ಪಂಚದುರ್ಗಾ ಪರಮೇಶ್ವರ ಶ್ರೀ ರಾಮಾಂಜನೇಯ ಬಜೆಗಳು ಜೋಗಿಬಿಟ್ಟು ನಿಶಾಂತ್ ಶೆಟ್ರು ಬೈಂದೂರು ವಿಶ್ವನಾಥ್ ದೇವಡಿಗೆರೆ ನಡೆಯುತ್ತಿರುವ 11ನೇ ವರ್ಷದ ಬಯಲು ಕಂಬಳ ಕೂಟದಲ್ಲಿ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರಾದಂತಹ ಸನ್ಮಾನ್ಯ ಶ್ರೀ ಉಮೇಶ್ ಮಹಾಬಲ ಶೆಟ್ಟಿ ಇವರಿಗೆ ಅತ್ಯಂತ ಗೌರವಪೂರ್ವಕವಾಗಿ ಸಮರ್ಪಿಸಿರುವಂತಹ ಅಭಿನಂದನಾ ಪತ್ರ. ದಕ್ಷಿಣ ಕನ್ನಡ ಜಿಲ್ಲೆ ಬಂಟ್ವಾಳ ತಾಲೂಕಿನ ಮಾಣಿ ಗ್ರಾಮದ ಸಾಗು ಹೊಸಮನೆ ದಿವಂಗತ ಮಹಾಬಲ ಶೆಟ್ಟಿ ಮತ್ತು ಗಿರಿಜಾ ಎಂ ಶೆಟ್ಟಿ ಅವರ 4ನೇ ಸುಪುತ್ರರಾಗಿ ದಿನಾಂಕ 6/1/1968ರಲ್ಲಿ ಜನಿಸಿರುವಿರಿ. ಬಾಲ್ಯದ ಪ್ರಾಥಮಿಕ ಶಿಕ್ಷಣವನ್ನು ಮಾಣಿಯ ಸಹಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆಯಲ್ಲಿ ಮತ್ತು ತಮ್ಮ ಪ್ರೌಢ ಶಿಕ್ಷಣವನ್ನು ಮಾಣಿ ಕರ್ನಾಟಕ ಪ್ರೌಢಶಾಲೆಯಲ್ಲಿ ಪಡೆದು ತಮ್ಮ ಪದವಿಪೂರ್ವ ಶಿಕ್ಷಣವನ್ನು ವಿಜ್ಞಾನ ವಿಭಾಗದಲ್ಲಿ ಪುತ್ತೂರಿನ ಕೊಂಬೆಟ್ಟು ಸರ್ಕಾರಿ ಜೂನಿಯರ್ ಕಾಲೇಜಿನಲ್ಲಿ ಪಡೆದಿರುತ್ತೀರಿ ಹಾಗೂ ತಮ್ಮ ಡಿಪ್ಲೊಮೊ ಇನ್ ಮೆಕ್ಯಾನಿಕಲ್ ಡ್ರಾಫ್ಟ್ಸ್ಮ್ಯಾನ್ ಪದವಿಯನ್ನು ಮಂಗಳೂರಿನ ಗೌರ್ಮೆಂಟ್ ITI ಕಾಲೇಜಿನಲ್ಲಿ ಪಡೆದಿರುತ್ತೀರಿ. ತಾವು ತಮ್ಮ ಉದ್ಯೋಗವನ್ನು ಅರಸಿಕೊಂಡು 1989ರಲ್ಲಿ ಬೆಂಗಳೂರಿನ ಪ್ರತಿಷ್ಠಿತ MNC ಕಂಪನಿಯಾದ ಶೆಟ್ರಾನ್ ಲಿಮಿಟೆಡ್ ಹಾಗೂ ಮುಂಬೈಯ ಓರಿಯೆಂಟಲ್ ಕಂಟೈನರ್ಸ್ ಲಿಮಿಟೆಡ್ ಕಂಪನಿಗಳಲ್ಲಿ ಅತಿ ಉನ್ನತ ಮಟ್ಟದಲ್ಲಿ ಜನರಲ್ ಮ್ಯಾನೇಜರ್ ಆಗಿ ಕಾರ್ಯವನ್ನು ನಿರ್ವಹಿಸಿರುತ್ತೀರಿ. ತಾವು ತಮ್ಮ ವೈವಾಹಿಕ ಜೀವನವನ್ನು 1997ರಲ್ಲಿ ಧರ್ಮಪತ್ನಿ ಶ್ರೀಮತಿ ಶುಭಾಯು ಶೆಟ್ಟಿಯ ಕೈ ಹಿಡಿದು 2 ಮಕ್ಕಳಾದ ಶ್ರೇಯಾ ಶೆಟ್ಟಿ ಮತ್ತು ಶ್ರವಣ ಶೆಟ್ಟಿ ಎಂಬ ಮುದ್ದಿನ ಮಕ್ಕಳ ಜೊತೆ ಸುಖ ಸಂಸಾರವನ್ನು ನಡೆಸುತ್ತೀರಿ. ತಾವು 2001ನೇ ಇಸವಿಯಲ್ಲಿ ತಮ್ಮ ವೃತ್ತಿಯನ್ನು ಕೈಬಿಟ್ಟು ಮುಂಬೈಯ ಥಾನೆ ಜಿಲ್ಲೆಯ ವಸಾಯಿ ಎಂಬಲ್ಲಿ ತಮ್ಮ ಸ್ವಂತ ಉದ್ಯಮವಾದ Ullalthi flex pack private limited ಎಂಬ ಉದ್ಯಮದಲ್ಲಿ ಮ್ಯಾನೇಜಿಂಗ್ ಡೈರೆಕ್ಟರ್ ಆಗಿ ನಡೆಸಿಕೊಂಡು ಬಂದಿರುವಿರಿ ಹಾಗೂ ತಮ್ಮ ಉದ್ಯಮ ಕ್ಷೇತ್ರದಲ್ಲಿ ತಮ್ಮ ಉದ್ಯಮವನ್ನು ಹುಟ್ಟೂರಿನ ಬಂಟ್ವಾಳ ತಾಲೂಕಿನ ಮಾಣಿ ಗ್ರಾಮದಲ್ಲಿ ವಿಸ್ತರಿಸಿ ಉಳ್ಳಾಲ್ತಿ ಪಾಲಿಮರ್ ಹಾಗೂ ಭೂಮಿ ಎಂಟರ್ಪ್ರೈಸಸ್ ಎಂಬ ಉದ್ಯಮವನ್ನು ನಡೆಸಿಕೊಂಡು ನಿರ್ವಹಿಸುತ್ತಾ ತನ್ನ ಗ್ರಾಮದ ಅನೇಕ ಯುವಕ ಯುವತಿಯರಿಗೆ ಉದ್ಯೋಗವನ್ನು ಕಲ್ಪಿಸಿರುತ್ತೀರಿ. ತನ್ನ ತಾತನ 90 ವರ್ಷಗಳ ಹಿಂದಿನ ಇಷ್ಟವಾದ ಕಲೆಯಾದಂತಹ ಕಂಬಳ ಕ್ಷೇತ್ರದಲ್ಲಿ ತಮ್ಮನ್ನು ತಾವು ತೊಡಗಿಸಿಕೊಂಡು ಕಳೆದ 8 ವರ್ಷಗಳಿಂದ ಕಂಬಳದ ಕೋಣಗಳನ್ನು ಮುದ್ದಾಗಿ ಕಟ್ಟಿ ಬೆಳೆಸಿ ಕರಾವಳಿಯ ಕಂಬಳ ಕ್ಷೇತ್ರದಲ್ಲಿ ಅನೇಕ ಪ್ರಶಸ್ತಿಗಳನ್ನು ತಮ್ಮದಾಗಿಸಿಕೊಂಡು ಈ ಕಂಬಳ ಕ್ಷೇತ್ರದ 2023ನೇ ಸಾಲಿನ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿಗೆ ಭಾಜನರಾಗಿರುತ್ತೀರಿ. ತಾವು ಅತಿ ದೊಡ್ಡ ಕೊಡುಗೈ ದಾನಿಯಾಗಿದ್ದು ಕರಾವಳಿಯ ಕಂಬಳ ಕ್ಷೇತ್ರವಾದ ಅನೇಕ ಕಂಬಳದ ಪೋಷಕರಾಗಿರುತ್ತೀರಿ ಹಾಗೂ ತನ್ನ ಹುಟ್ಟೂರಿನ ಅನೇಕ ಬಡ ಕುಟುಂಬಗಳಿಗೆ ಮದುವೆ ಹಾಗೂ ಮನೆ ನಿರ್ಮಾಣಕ್ಕೆ ಕೊಡುಗೆ ದಾನಿಯಾಗಿರುತ್ತೀರಿ ಹಾಗೂ ಅನೇಕ ಧಾರ್ಮಿಕ ಕ್ಷೇತ್ರಗಳಿಗೆ ಕೊಡುಗೆ ದಾನಿಯಾಗಿರುತ್ತೀರಿ. ವಿಶ್ವದ ಅತಿ ದೊಡ್ಡ ಸೇವಾ ಸಂಸ್ಥೆಯಾದಂತಹ ಲಯನ್ಸ್ ಕ್ಲಬ್ ಇಂಟರ್ನ್ಯಾಷನಲ್ ಮಾಣಿ ವಲಯದ ಪದಾಧಿಕಾರಿಯಾಗಿ ಅನೇಕ ವೈದ್ಯಕೀಯ ಶೈಕ್ಷಣಿಕ ಕ್ಷೇತ್ರಗಳಿಗೆ ಕೊಡುಗೆ ದಾನಿಯಾಗಿರುತ್ತೀರಿ. 2023-24ನೇ ಸಾಲಿನ ಸತ್ಯಧರ್ಮ ಜೋಡುಕರೆ ಬಯಲು ಕಂಬಳ ಕೂಟದ ವಿಶೇಷ ಗೌರವ ಹಾಗೂ ಸನ್ಮಾನವನ್ನು ತಮಗಿದು ಸಮರ್ಪಿಸ್ತಾ ಇದ್ದೇವೆ. ನಾವು ನಂಬಿರುವ ಶ್ರೀ ರಾಮಾಂಜನೇಯ ದೇವರು ಹಾಗೂ ಮೈರ ಮಹಾಕಾಳೆಮ್ಮನವರ ಸಂಪೂರ್ಣ ಅನುಗ್ರಹ ತಮ್ಮ ಮೇಲಿರಲಿ ಎಂಬ ಸದಾಶಯ ನಮ್ಮದು. ಜನನಿ ಮತ್ತು ಜನ್ಮಭೂಮಿಯನ್ನು ಪ್ರೀತಿಸುವವರು ಸದಾ ಗೌರವಿಸೋಣ. ಗೌರವಾನ್ವಿತ ಸಂಸದರು, ಗೌರವಾನ್ವಿತ ಶಾಸಕರು ಒಟ್ಟು ಸೇರಿದ ಶ್ರೀಯುತ ಮಾಣಿ ಮಾಬಲ್ ಶೆಟ್ಟಿನ ಗೌರವಪೂರ್ವಕವಾದ ಸನ್ಮಾನಿಸುವ ವಿನಂತಿ ಮತ್ತೊಂದಲ್ಲ. ಪಿತ್ರೋಡಿ ಕಲಾಯಿ ಬೈಲ್ ಧೃತಿ ಸುವರ್ಣರ್ನ ಧರ್ಮ ಕರಟು ಬರಂದಿಪ್ಪನ ಪಿತ್ರೋಡಿ ಕಲಾಯಿ ಬೈಲ್ ನಂದಳಿಕೆ ಶ್ರೀಕಾಂತ್ ಭಟ್ರು 19 ವರ್ಷ ಕೃಷಿ ಕ್ಷೇತ್ರಡು ಮಲ್ಲ ಸಾಧನೆ ಮಲ್ಪತ್ತ ಜೊತೆಟ್ಟು ಕಂಬಳ ಕ್ಷೇತ್ರಡ್ಲ ಮಲ್ಲ ಸಾಧನೆ ಮಂತೊಂದು ಬತ್ತನಾರು ಗೌರವಾನ್ವಿತ ಕೇಶವ ಭಂಡಾರಿ ಬೆಳ್ಳಿಪಾಡಿ ಕೈಪ ಈ ವರ್ಷದ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರು ಇರೆಲ್ಲ ಈ ಪೊರ್ತದ ವೇದಿಕೆ ಅತ್ಯಂತ ಗೌರವಪೂರ್ವಕವಾದ ಅಭಿನಂದಿಸುವ ಪಂಚಿನ ಮನಸ್ಸಿಗೆ ಇರನ ವೇದಿಕೆಗೆ ಸನ್ಮಾನದ ಚಾವಡಿಗಳ ತಂದಿಲ್ಲ ಗೌರವಾನ್ವಿತ ಕೇಶವ ಭಂಡಾರಿ ಬೆಳ್ಳಿಪಾಡಿ ಕೈಪ ಸನ್ಮಾನಿಸುವ ಪೊರ್ತು ಧೈರ್ಯದ ವೇದಿಕೆದ ದುಂಬ ಚಾವಡಿಗೆ ಬಡಪನ ವಿನಂತಿ ಮತ್ತೊಂದಿಲ್ಲ ಗೌರವಾನ್ವಿತರನ್ನ ಸನ್ಮಾನ ಪತ್ರ ಶ್ರೀಯುತ ಪುರಂದರ ಕುಕ್ಕಾಜೆ ಎಂಬರು ವಾಚಿಸುವ ವಿನಂತಿ ಮತ್ತೊಂದಿಲ್ಲ. ಮಿಜಾರ್ ಪ್ರಸಾದ್ ನಿಲಯ ಬಿ ದೊಡ್ಡಗು ಓಟಗಾರರಾದ ಕಕ್ಕೆಪದವಿನ ಮೈರಾ ಬರ್ಕೆಜಾಲ್ ಎಂಬಲ್ಲಿ ದಿನಾಂಕ 18-11-2023 ನಡೆಯುತ್ತಿರುವ 11ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಬಯಲು ಕಂಬಳ ಕೂಟದ ಈ ಶುಭ ಸಂದರ್ಭದಲ್ಲಿ ಬೆಳ್ಳಿಪಾಡಿ ಕೈಪ ಕೇಶವ ಭಂಡಾರಿ ಅವರಿಗೆ ಅತ್ಯಂತ ಗೌರವಪೂರ್ವಕವಾಗಿ ಸಮರ್ಪಿಸುವಂತಹ ಅಭಿನಂದನೆ. ಶ್ರೀಯುತ ಬೆಳ್ಳಿಪಾಡಿ ಕೈಪ ಮಾಂಕು ಭಂಡಾರಿ ಹಾಗೂ ಭೂವಪ್ಪ ದಂಪತಿಗಳ ದ್ವಿತೀಯ ಪುತ್ರರಾದಂತಹ ಶ್ರೀ ಕೇಶವ ಭಂಡಾರಿ ಅವರು ಗೆಣಸಿನ ಕುಮೇರಿನಲ್ಲಿ 1960ರಲ್ಲಿ ಜನಿಸಿದರು. ಪ್ರಾಥಮಿಕ ಶಿಕ್ಷಣವನ್ನು ಬೆಳ್ಳಿಪಾಡಿ ಶಾಲೆಯಲ್ಲಿ ಪೂರೈಸಿ ಕಿರಿ ವಯಸ್ಸಿನಲ್ಲಿ ಕೃಷಿ ಚಟುವಟಿಕೆಯಲ್ಲಿ ತೊಡಗಿಸಿಕೊಂಡವರು. ಕೃಷಿಯಂತೆಯೇ ಕಂಬಳ ಕ್ಷೇತ್ರದಲ್ಲಿ ಅಪಾರವಾದ ಆಸಕ್ತಿಯುಳ್ಳ ಶ್ರೀಯುತರು ಸತತವಾಗಿ 30 ವರ್ಷಗಳ ಕಾಲ ತನ್ನ ಪ್ರಯತ್ನ ಬಲದಿಂದ ಕಂಬಳ ಕ್ರೀಡೆಯಲ್ಲಿ ಪ್ರಥಮ ದ್ವಿತೀಯ ಪ್ರಶಸ್ತಿಗಳನ್ನು ಮುಡಿಗೇರಿಸಿಕೊಂಡ ಹೆಗ್ಗಳಿಕೆ ಇವರದ್ದು. 2006-7ನೇ ಸಾಲಿನಲ್ಲಿ ನಡೆದಂತಹ 16 ಕಂಬಳ ಕೂಟದಲ್ಲಿ ಭಾಗವಹಿಸಿ 14 ಪ್ರಶಸ್ತಿಗಳನ್ನು ಹಾಗೂ 2022-23 ಸಾಲಿನಲ್ಲಿ 9 ಪ್ರಶಸ್ತಿಗಳನ್ನು ಪಡೆದಂತಹ ಕೀರ್ತಿ ಶ್ರೀಯುತ ಕೇಶವ ಭಂಡಾರಿ ಅವರದ್ದು. 2014ರಿಂದ 2023ವರೆಗೆ 2 ಅವಧಿಯಲ್ಲಿ ದಕ್ಷಿಣ ಕನ್ನಡ ಜಿಲ್ಲಾ ಕಂಬಳ ಸಮಿತಿಯ ಉಪಾಧ್ಯಕ್ಷರಾಗಿ ಕಾರ್ಯನಿರ್ವಹಿಸಿರುತ್ತಾರೆ. ಶ್ರೀಯುತರು ಉತ್ತಮ ಕೃಷಿಕರಾಗಿದ್ದು 2016-17ನೇ ಸಾಲಿನಲ್ಲಿ ಸತತ 2ನೇ ಬಾರಿ ಪುತ್ತೂರು ತಾಲೂಕು ಮಟ್ಟದ ಉತ್ತಮ ಕೃಷಿಕ ಪ್ರಶಸ್ತಿಯನ್ನು ಪಡೆದಿರುತ್ತಾರೆ. ಸಮಾಜಮುಖಿ ಚಿಂತನೆಯುಳ್ಳಂತಹ ಶ್ರೀಯುತರು 10 ಹಲವು ಸಂಘ ಸಂಸ್ಥೆಗಳ, ಶಾಲೆಗಳ ಹಾಗೂ ದೇವಾಲಯಗಳ ಜೀರ್ಣೋದ್ಧಾರಕ್ಕಾಗಿ ತನ್ನನ್ನು ತಾನು ತೊಡಗಿಸಿಕೊಂಡು ಹಲವಾರು ಸಮಿತಿಗಳಲ್ಲಿ ಅಧ್ಯಕ್ಷ, ಉಪಾಧ್ಯಕ್ಷ, ಕಾರ್ಯದರ್ಶಿಗಳ ಹುದ್ದೆಗಳನ್ನು ಯಶಸ್ವಿಯಾಗಿ ನಿಭಾಯಿಸಿ ಜನಮೆಚ್ಚುಗೆ ಪಡೆದಿರುತ್ತಾರೆ. ಕೊಡುಗೆ ದಾನಿಯಾಗಿರುವಂತಹ ಶ್ರೀಯುತರು ಪತ್ನಿ ಶ್ರೀಮತಿ ಉಮಾವತಿ ಹಾಗೂ ಮಕ್ಕಳಾದ ದಿವ್ಯರಾಜ, ವಿಜಯ ಹಾಗೂ ಭರತ್ ಕುಮಾರ್ ಎಂಬಂತಹ ಮಕ್ಕಳೊಂದಿಗೆ ಬೆಳ್ಳಿಪಾಡಿ ಕೈಪ ಮನೆಯಲ್ಲಿ ಸುಖಿ ಜೀವನವನ್ನು ನಡೆಸುತ್ತಾ ಇದ್ದಾರೆ. ಶ್ರೀಯುತರಿಗೆ 2023-24ನೇ ಸಾಲಿನ ಸತ್ಯಧರ್ಮ ಜೋಡುಕರೆ ಬಯಲು ಕಂಬಳ ಕೂಟದ ವಿಶೇಷ ಗೌರವ ಹಾಗೂ ಸನ್ಮಾನವನ್ನು ಸಮರ್ಪಿಸ್ತಾ ಇದ್ದೇವೆ. ನಾವು ನಂಬಿರುವಂತಹ ಶ್ರೀರಾಮಾಂಜನೇಯ ದೇವರು ಹಾಗೂ ಮೈರ ಮಹಾಕಾಳಿಯಮ್ಮನವರ ಸಂಪೂರ್ಣ ಅನುಗ್ರಹ ತಮ್ಮ ಮೇಲಿರಲಿ ಎನ್ನುವಂತಹ ಸದಾಶಯ ನಮ್ಮದು. ಜನನಿ ಮತ್ತು ಜನ್ಮಭೂಮಿಯನ್ನು ಪ್ರೀತಿಸುವವರನ್ನು ಸದಾ ಗೌರವಿಸುವ ಒಳಕ್ಕೆ ಇರುವತ್ತೋರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರನ್ನ ಬಲ್ಲದ ಮಲ್ಲ ಎರಡನೇ ನಂಬರ್ದಲ್ಲೂ ಕರೆಯಕ್ಕೆ ಜತ್ತೊಂದಲ್ಲ. ಕಮಲ ಸಮಿತಿಯ ಅಧ್ಯಕ್ಷರಾದಿದ್ದರು. ಈ ವರ್ಷದ ಕಮಲದ ವಿಶೇಷವಾದ ಶಿಸ್ತು ಸಮಿತಿಯ ವಿಶೇಷ ಜವಾಬ್ದಾರಿಯನ್ನ ವಹಿಸೋದಿಂದನಾರೆ ಕೊಳಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರು 19ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಮಲ ಕೊಟ್ಟಾಗ ಮಾಳ ಆನಂದನಿಯ ಶೇಖರಿಯ ಶೆಟ್ರ ಬಲ್ಲದ ಮಲ್ಲ ಮಾಳ ಆನಂದ ನಿಲಯ ಶೇಖರಿಯ ಶೆಟ್ನ ಬಲ್ಲದ ಮಲ್ಲ ಕೊಳಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರ ಬಲ್ಲದ ಮಲ್ಲ ಒಂಜಿ ನಂಬರ್ದ ಕೊಳಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರನ್ನ ಬಲ್ಲದ ಮಲ್ಲ ರಡನೆ ನಂಬರ್ದೆಲ್ಲು I ತೊಟ್ಟುಗೋ ಓಟಗಾರರಾದ ಹಿರಿಯ ಓಟಗಾರರ ನಿಂಚಿನ ಕೊಳಕೆ ಇರುವತ್ತೂರು ಆನಂದರೆ ಅಳತಂಗಡಿ ಸತೀಶ್ ಕುಮಾರ್ ಬೈಂದೂರು ವಿವೇಕರೇ. ಕಕ್ಕೆಪದವದ 19ನೇ ವರ್ಷದ ಸತ್ಯಧರ್ಮ ಜೋಡುಕರ ಕಂಬಳಕೂಟದ ಈ ಪುರ್ತದ ವೇದಿಕೆ ಸನ್ಮಾನ ಅಭಿನಂದನೆ ಸ್ವೀಕರಿಸಿದ ನೆಚ್ಚಿನ ಗೌರವಾನ್ವಿತರಿಗೆ ಧನ್ಯವಾದ ಸಲ್ಲಿಸುವ ಒಂದು ಪ್ರೇಕ್ಷಕರ ನಡುಟು ಕಜಕಾರು ಗ್ರಾಮ ಪಂಚಾಯತ್ ಸದಸ್ಯರು ಗೌರವಾನ್ವಿತ ಸತೀಶ್ ಸಾಲಿಯಾನ್ ಇರ್ನ ಇರುವಿಕೆಯನ್ನು ಗುರುತಿಸುವುದಿಲ್ಲ. ದಯದೀದು ಕಕ್ಕೆಪದವದ ಕಂಬಳಗಿರಿ ಪ್ರೀತಿಪೂರ್ವಕ ಸ್ವಾಗತ ಕುರಿತು ದಯದೀದು ವೇದಿಕೆದ ಮಿತ್ರ ವಿನಂತಿ ಮತ್ತೊಂದಿಲ್ಲ. ಎಂಗಳ ಬಳಗದ ಪೋಷಕರು ಗೌರವಾನ್ವಿತ ಯತೀಂದ್ರ ಚೌಟ ಗಂಪದಡ್ಡ ಈರೆಗಳ ಕಕ್ಕೆಪದವದ 19ನೇ ವರ್ಷದ ಸತ್ಯಧರ್ಮ ಜೋಡುಕರ ಕಂಬಳಕೂಟದ ಈ ಪುರ್ತದ ವೇದಿಕೆಗೆ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸುವುದಿಲ್ಲ. ಎಂಗಳ ಶಾಲೆದ ಮಾಸ್ಟರ್ ಗೌರವಾನ್ವಿತ ಅಕ್ಬರ್ ಅಲಿ ಸರ್ ಈರ ದಯದೀದು ಈ ಪುರ್ತದ ವೇದಿಕೆ ವಿನಂತಿ ಮತ್ತೊಂದಿಲ್ಲ. ಈ ಪುರ್ತದ ವೇದಿಕೆ ಗೌರವಾನ್ವಿತ ಅಮಿತ್ ಮಾಸ್ಟರ್ ಕಕ್ಕೆಪದವು ಮಾದರಿ ಹಿರಿಯ ಪ್ರಾಥಮಿಕ ಶಾಲೆದ ಮುಖ್ಯೋಪಾಧ್ಯಾಯರು ಈರೆಗೆ ಕಕ್ಕೆಪದವದ ಕಂಬಳಗೆ ಪ್ರೀತಿಪೂರ್ವಕವಾಗಿ ಸ್ವಾಗತ ಕೋರಂದು ಗೌರವಾನ್ವಿತರನೆ ಶ್ರೀಯುತ ರಂಜಿತ್ ಮೇರ ಶಾಲಾ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸುವ ಬಂದು ವಿನಂತಿ ಮತ್ತೊಂದಿಲ್ಲ. ನನ್ನರಿ ವಿಲ್ಫ್ರೆಡ್ ಪ್ರಕಾಶ್ ಡಿಸೋಜಾ ಬಂಟ್ವಾಳ ಪದವಿ ಕಾಲೇಜಿನ ಉಪನ್ಯಾಸಕರು ಈರೆಗಳ ಅತ್ಯಂತ ಗೌರವಪೂರ್ವಕವಾಗಿ ಸ್ವಾಗತ ಕೋರಂದು ಗೌರವಾನ್ವಿತರನೆ ಶ್ರೀಯುತ ಕುಸುಮಾಧರ ವರ್ಕಿ ಶಾಲಾ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸುವ ಬಂದು ವಿನಂತಿ ಮತ್ತೊಂದಿಲ್ಲ. ಶ್ರೀಯುತ ಪದ್ಮನಾಭ ರೈ ಮಜ್ಜಿಗುಡ್ಡೆ ಈರಿನ ಗೌರವ ಉಪಸ್ಥಿತಿ ಭಕ್ತರು ಗುರುತಿಸುವ ಒಂದು ವೇದಿಕೆದ ಮಿತ್ರರಿಗೆ ಪ್ರೀತಿಪೂರ್ವಕವಾಗಿ ಸ್ವಾಗತ ಕೋರುವುದಿಲ್ಲ. ಕಾರ್ಯಕ್ರಮದ ಜಗದೀಶ್ ಎಂ ಶೆಟ್ಟರ್ನ ಬಲದ ಮಲ್ಲೆಲ್ಲೂ ಕಾರ್ಯಕ್ರಮ ಬಂಟ್ವಾಳ ತಾಲೂಕು ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆದ ಯೋಜನಾಧಿಕಾರಿಗಳು ಗೌರವಾನ್ವಿತ ಮಾಧವ ಗೌಡರು ಈರಿನ ಗೌರವ ಉಪಸ್ಥಿತಿಯನ್ನು ಗುರುತಿಸುವ ಒಂದು ಹಿರೇಗಳ ಈ ಕಕ್ಕೆಪದವದ 19ನೇ ವರ್ಷದ ಕಮಲಕೂಟದ ಈ ಪುರ್ತದ ವೇದಿಕೆಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸುವ ಒಂದಿಲ್ಲ. ಕಂಬಳ ಒಂಜಿ ಈ ಪೊರ್ತುದ ಕಾಲೊಡು. ವೇದಿಕೆಗೆ ನಮಕ್ ಕಾರ್ಯಕ್ರಮದ ಸನ್ಮಾನ ಅಭಿನಂದನೆ ಮಂತುಕೊರ್ನಾರೆ ನಮ್ಮ ಕ್ಷೇತ್ರದ ಸಂಸದರು ನಮ್ಮನ ಮಾತುರಲ ಪ್ರೀತಿದ ನಳಿನನ್ನೆ ನಳಿನ್ ಕುಮಾರ್ ಕಟೀಲ್ ರಡ್ಡು ಪೊರ್ಲ ಪಾತ್ರಡು ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಕೆ ಮನ್ಪೊಡು ಪಂಚನ ವಿನಂತಿ ಮತ್ತೊಂದಿಲ್ಲ. ಬಲದ ಮಲ್ಲೆಯಲ್ಲೂ ಜತ್ತಿಯಲ್ಲಿ ಗಿಟ್ಟಂದು ಪೈನಗಲ್ ಚಾನ್ಸ್ ಗಿಟ್ಪರ ಆಯ್ನ ಗೌರವಾನ್ವಿತ ಸತೀಶ್ ಕಜಕಾರು ವೀರಗಳ ಕಕ್ಕಿಪದದ ಕಮಲకు ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರಲು ದಯದೀದು ವೇದಿಕೆದ ಮಿತ್ತು ಬಡಪನ ವಿನಂತಿ ಮತ್ತೊಂದಿಲ್ಲ. ಮಲ್ಲೆಯಲ್ಲೂ ಜತ್ತೊಂದಿಲ್ಲ ಈ ಪೊತ್ತುಗು ನಿಗಲ್ ಬ್ಯಾಂಡ್ ಮಲ್ಪಡೆ. ಕಟೀಲ್ದಪ್ಪೆ ಉಳ್ಳಾಲ್ ದಿನ ಸುಗಿತೊಂದು ರಾಮಾಂಜನೇಯ ಗೆಳೆಯರ ಬಳಗ ಮೈರ ನೆತ್ತ ಮುತಾಲಿಕೆ ನಡಪುನಂಚಿತ್ತನ 19ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಬಯಲು ಕಂಬಳದ ಈ ಅಭಿನಂದನಾ ಸಮಾರಂಭದ ವೇದಿಕೆಡು ನಮ್ಮ ಕರಿನವ 5 ವರ್ಷಗಳು ಬಂಟ್ವಾಳ ಕ್ಷೇತ್ರದ ಅಭಿವೃದ್ಧಿಯ ಹರಿಕಾರರಾದ ಹಳ್ಳಿ ಹಳ್ಳಿದ ಅಭಿವೃದ್ಧಿಗೋಸ್ಕರ ಸಾವಿರಾರು ಕೋಟಿ ರೂಪಾಯಿ ಅನುದಾನ ಕೊಂದತ್ತಿನಂಚಿತ್ತನ ಒರಿ ಸರಳ ಸಜ್ಜನಿಕೆದ ರಾಜಕಾರಣಿ ನಮ್ಮ ಕ್ಷೇತ್ರದ ಶಾಸಕರ ಏನಂಚಿತ್ತನ ರಾಜೇಶ್ ನಾಯ್ಕರೇ ಇನಿ ವೇದಿಕೆದ ಮೆತ್ತಿಪ್ಪುನಂಚಿತ್ತನ ಬಿಜೆಪಿದ ಮಂಡಳದ ಅಧ್ಯಕ್ಷರಾಗಿನಂಚಿತ್ತನ ದೇವ್ ಪೂಜಾರ್ಲೆ ದೇವದಾಸ್ ಶೆಟ್ರೆ ವಿಶೇಷವಾದ ಪ್ರಶಸ್ತಿನ ಪಡೆಯಿನಂಚಿತ್ತನ ಉಮೇಶ್ ಮಹಾಬಾಲ್ ಶೆಟ್ರೆ ಕೇಶವ್ ಭಂಡಾರ್ಲೆ ಸಂತೋಷ್ ಶೆಟ್ರೆ ಸತೀಶ್ ಶೆಟ್ರೆ ಜಗದೀಶ್ ಶೆಟ್ರೆ ವೇದಿಕೆದ ಮೆತ್ತಿ ಪುನಂಚಿತ್ತನ ಮಾತ ಬಂಧುಲೆ ಸೇರ್ದಿನ ಚಿತ್ತನ ಮಾತ ಕಂಬಳದ ಅಭಿಮಾನಿಲೆ ಇನಿ 19ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಬಯಲು ಕಂಬಳ ನೀ ಭಾರಿ ವಿಶೇಷ ರೀತಿಯಲ್ಲಿ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಮೊದಲ ಸುರೂತ ಕಂಬಳ ಅದು ಇನಿ ಮೂಡ್ದು ಬೈದರು ನೆತ್ತ ಪೂರ ತಂಡದ ಬಂಧುಲೆಗೆ ನಾನು ಅಭಿನಂದನೆ ಸಲ್ಲಿಸ. ಶಿವಾನಂದರ್ ಪಂಡರ್ ಶಾಸಕರ್ಲ ಎಂ ಪಿಲ ರಡ್ಡು ಜನ ಈ ಊರ್ದ ಎಂಟು ಒನ್ಪ ಅಧಿಕಾರ ಇತ್ತನ್ಲ ಇಜ್ಜಿಡ್ಲ ಕಡೆ ಮುಟ್ಟ ನಿಗಲೊಟ್ಟಿಗೆ ಉಲ್ಲ ಈ ಊರ್ದ ಊರ ಎಡ್ಡೆ ಎಂಕಲ್ನ ಮಾತ ಸಹಕಾರ ಇನ್ನು ಕಂಬಳ ವಿಶೇಷವಾದ ತುಳುನಾಡ ಕಂಬಳ ಒಂಜಿ ಹೊಸ ಪರಂಪರೆ ಒಂಜಿ ಹೊಸ ಪರಂಪರೆ ಇತ್ತು ನಂಚಿತ್ತನ ಕಂಬಳ ಕರಿಸರಿಯಾನ ಬೆಂಗಳೂರುದಾರವರಿ ಬನ್ನ ಪಂಡೆ ದಕ್ಷಿಣ ಕನ್ನಡ ಈ ತುಳುನಾಡದ ಜನಕಲ್ನ ವಿಶೇಷ ಇಂಚಿನ ಬಂಡ ಜೋರ್ದ ಎರ್ಲನೇ ಬಗ್ಗದ ಇಕ್ ಬುದ್ಧಿ ಕಲ್ಪವನ ಅಂಚಿನಾಗ್ಲಿ ಏರ್ಲೈತಂಡ ಅವು ತುಳುನಾಡದಾಗ್ಲಿ ಅಂಚ ಎರ್ಲೆಡ್ಲ ಬುದ್ಧಿ ಕಲ್ಪ ಅದು ಐಕೊಂಜಿ ಪ್ರೀತಿ ತೋಜ ಐನು ಇಲ್ಲದಾಗಲೆಕ್ಕ ತಾಂಕುನಂಚಿತ್ತನ ಒಂಜಿ ಜಿಲ್ಲೆ ಇತ್ತಂಡ ಅವು ತುಳುನಾಡು ವಿಶೇಷವಾದ ಕಂಬಳಗ ನಿಷೇಧ ಮಲ್ಪೋಡೊಂದು ಪನ್ನಂಚಿತ್ತನ ಸಮಯಡು ಆ ಕಂಬಳದ ಮಹತ್ವ ಇಂಚಿನ ಅಂತ ತೆರಿಪೋಣಂಚಿತ್ತನ ಕೆಲಸ ಇನಿ ವಾ ಕಂಬಳದ ದನಿಲ ಆಯನ ಇಲ್ಲದ ಅಪ್ಪೆಮ್ಮನ ಏತು ಪೊರ್ಲು ತೂಪೇನ ಜೋಕ್ಲೇನು ಏತು ಪೊರ್ಲು ತೂಪೇನ ಆತೇ ಪೊರ್ಲೇಡು ಎರ್ಲೇನು ತೂಪಣಂಚಿತ್ತನ ಸಂಪ್ರದಾಯ ಇನಿ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಅಂಚಾದ ಭಾರಿ ವಿಶಿಷ್ಟವಾಯಿನಂಚಿತ್ತನ ಈ ಕಂಬಳನ ಒರಿಪುಣಂಚಿತ್ತನ ಕೆಲಸ ಇನಿ ರಾಮಾಂಜನೇಯ ಗೆಳೆಯರ ಬಳಗ ಮಲ್ದನು ಇನಿ ಕರ್ಣ ಭಾರಿ ವರ್ಷಡು ಧರ್ಮ ಸಂಸ್ಕೃತಿನ ಒರಿಪುಣದೊಟ್ಟಿಗೆ ನಮ್ಮ ರಾಷ್ಟ್ರೀಯ ವಿಚಾರಗಳನ್ನು ಒರಿಪುಣೊಟ್ಟಿಗೆ ತುಳುನಾಡದ ಪರಂಪರೆ ಏನಂಚಿತನ ಕಂಬಳನ ಒರಿಪುಣಂಚಿತನ ಕೆಲಸನು ರಾಮಾಂಜನೇಯ ಗೆಳೆಯರ ಬಳಗ ಮಲ್ದನು. ಶಿವಾನಂದರು ಮಾತ ಸುಮಾರು ವಿಷಯಲೇನು ಪಂಡೇರು ಇನಿ ಈ ತುಳುನಾಡು ಒಂಜಿ ಶ್ರೀಮಂತ ಇಜ್ಜಂದೆ ಸಾಮಾನ್ಯ ಜನಕುಲೇ ಸೇರ್ದ ಮಲ್ತೆನಂಚಿತನ ಕಂಬಳ ಬಂಡ ಅವು ಮಹಿರಾದ ಕಂಬಳ ಮಾತ ಸಾಮಾನ್ಯ ಜನಕುಲು ಮಲ್ಲಯನ ಹಿಡಿತಾಡ್ ಇಜ್ಜಂದೆ ಮಾತ ಪ್ರೀತಿಲಿ ಜನಕಲೇನು ಆಕರ್ಷಣೆ ಮಲ್ತದ ಮಲ್ಪನಂಚಿತನ ಕಂಬಳ ಇನಿ ಈ ಕಂಬಳ ಸತ್ಯ ಧರ್ಮದ ಪುದಾಡು ಈ ಕ್ಷೇತ್ರಗಳ ಭಾರಿ ಮಹತ್ವ ಉಂಡು ಭಾರಿ ಮಹಿಮೆತ್ತನ ಕ್ಷೇತ್ರ ಕಾರಣಿಕತ್ತನಂಚಿತನ ಕ್ಷೇತ್ರ ಈ ಕ್ಷೇತ್ರದ ಕಂಬಳ ಇನಿ ಸುರೂತ ಕಂಬಳ ಏನೇಟು ಕಡೆ ಮುಟ್ಟದ ತುಳುನಾಡು ನಡಪನಂಚಿತನ ಕಂಬಳ ವಿಶೇಷವಾದ ಈ ಸಾರಿ ಬೆಂಗಳೂರುಡ್ಲ ಕಂಬಳ ನಡಪು ಆಯ್ತ ಮುಖಾಂತರ ಕಂಬಳದ ಮಹತ್ವ ಜಗತ್ತಿಗೆ ತೇರ್ಪುಣಂಚಿತ್ತನ ಆವಡು ಪಂಡದು ನಿಕ್ಲೆ ಮಾತಾಡಕ್ಲೆ ಅಭಿನಂದನೆ ಸಲ್ಲಿಸವೆ ಸೋಲಮೇಲೆ. 4 ಜನ ಓಟಗಾರರು ಕೊಳಕ್ಕೆ ಗೌರವಾನ್ವಿತ ಸಂಸದರನ್ನ ಪೊರ್ಲ ಪಾತ್ರಗೆ ಸೊಲ್ಮೆಲ್ಲ ಸಂದಾಯಿತ ಮತ್ತೊಂದಲ್ಲ ಬಲದ ಮಲ್ಲ 1ನೇ ನಂಬರ್ದ ಕೊಳಕ್ಕೆ 25 ರೋಷನ್ ಶಂಕರ್ ಪೂಜಾರಿ ಈ ಪೊರ್ತುದ ವೇದಿಕೆ ನಮ್ಮ ಜೊತೆಟ್ಟು ಪಾಲ್ಗೆ ತಂದಿರಿ ಗೌರವಾನ್ವಿತ ಉದಯ ಕೋಟೆ ಅನ್ರಿ ಕೊಳಕ್ಕೆ 21 ಗೌರವಾನ್ವಿತ ಉದಯ ಕೋಟೆ ಅನ್ರಿ ಕಂಬಳದ ಈ ಪುರ್ತದ ವೇದಿಕೆಗೆ ಸೇರಿದ ಮಾತ ಕಂಬಳಾಭಿಮಾನಿ ಬಂಧುಲ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸುವುದಿಲ್ಲ ಗೌರವಾನ್ವಿತ ಶ್ರೀಯುತ ಶಿವಾನಂದ ಮೈರ ಶಾಲಪಾಡದ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸುವ ವಿನಂತಿ ಮತ್ತೊಂದಿಲ್ಲ. ಈ ಪುರ್ತದ ವೇದಿಕೆ ಬಂಟ್ವಾಳ ತಾಲೂಕು ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಯೋಜನಾಧಿಕಾರಿಗಳು ಮಾಧವ ಗೌಡರು ಈರಗಲೇ ಪ್ರೀತಿಪೂರ್ವಕ ಸ್ವಾಗತ ಕೋರಂದು ಶ್ರೀಯುತ ಲಕ್ಷ್ಮಣ್ ನೇರ್ಲ ಪಲಿಕೆ ಶಾಲಪಾಡದಾರನ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸುವ ವಿನಂತಿ ಮತ್ತೊಂದಿಲ್ಲ. ಶ್ರೀಯುತ ಸತೀಶ್ ಸಾಲಿಯಾನ್ ಕಜಕ್ಕಾರು ಕಜಕ್ಕಾರು ಗ್ರಾಮ ಪಂಚಾಯತ್ ಸದಸ್ಯರು ಈರಗಲ ಪ್ರೀತಿಪೂರ್ವಕ ಸ್ವಾಗತ ಕೋರಂದು ಶ್ರೀಯುತ ಸುರೇಂದ್ರ ಕಂಚಲ ಪಲಿಕೆ ಶಾಲಪಾಡದ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸುವವರು ಶ್ರೀಯುತ ಯತೀಂದ್ರ ಚೌಟ ಗಂಪದಡ್ಡ ಎಂಕಲ್ನ ಬಳಗದ ಪೋಷಕರು ಶ್ರೀಯುತ ಶ್ರೀಯುತ ಸುರೇಶ್ ಮೇರ ಶಾಲುಪಾಡದ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸುವ ವಿನಂತಿ ಮಾತ್ರವಲ್ಲ ಪೊರ್ತು ಕಡೆಸೊಂದುಂಡು ಅಂಚಾದ ಒಂಚೂರು ವೇಗವಾದ ಸಭಾ ಕಾರ್ಯಕ್ರಮ ಮುಂದುವರಿಸುವ ಪೋಂದುಲ್ಲ. ಈ ಪೊರ್ತುದ ವೇದಿಕೆ ಗೌರವಾನ್ವಿತ ಶಾಸಕರೇ ಎಂಕಲ ಕಕ್ಕಿಪದೋದ ಈ ಭಾಗೋಡು ಕಂಬಳದ ಪರಿಕಲ್ಪನೆ ಮೂರ್ದು ಬರೋಡು ಕಾರಣೀಕರ್ತರು ಎಂಕಲ ಕಂಬಳ ಸಮಿತಿದ ಗೌರವಾಧ್ಯಕ್ಷರು ನಮ್ಮನ ಪೆರ್ಮೆದ ಶಾಸಕರು ಗೌರವಾನ್ವಿತ ರಾಜೇಶ್ ನಾಯಕ್ ಕುಳಿಪಾಡಿ ಗೊತ್ತು ರಡ್ಡ ಪೊರ್ಲ ಪಾತ್ರಡಿ ಕಂಬಳಗು ಶುಭ ಹಾರೈಕೆಯನ್ನು ಕೊಡು ಬಂದು ವಿನಂತಿ ಮತ್ತೊಂದಲ್ಲ. ಸುಕುಮಾರ್ ಶೆಟ್ನ ರಡ್ಡ ನಂಬರ್ದ ಬಲದ ಮಲ್ಲ ಕೊಳಚೂರು ಪಿ ವಾಮತ ಪದವು ಹೊಸ ಮನೆ ಸಮೀರ್ಯನ ಬಲ್ಲದ ಮಲ್ಲೆಲ್ಲೂ ಕರೆಕ್ಟ್ ತಂದಲ್ಲ 19 ವರ್ಷದ ಕೂಟೋಡು ಪಾಲ್ ಪಡೆಯವರ ಬಲ್ಲದ ಮಲ್ಲ ಶ್ರೀ ರಾಮಾಂಜನೇಯ ಗೆಳೆಯರ ಬಳಗ ಮೈರಾ ವಾಮತ ಪದವು ಹೊಸ ಮನೆ ಸಮೀರ್ 19ನೇ ವರ್ಷದ ಈ ಸತ್ಯಧರ್ಮ ಕಂಬಳದ ಈ ಪೊರ್ಲದ ಕೂಟೋಡು ನಮ್ಮ ಮಾತು ಭಾಗವಹಿಸುವುದಿಲ್ಲ. ಇತ್ತ ಈ ಸಂಬಳ ಕಂಬಳದ ಈ ಸಭೆಯನ್ನು ಉದ್ದೇಶಿಸಿ ಪಾತಿರ್ನಂಚಿನ ನಮ್ಮ ಈ ಭಾಗದ ಸಂಸದರು ಆಯನಂಚಿನ ನಮ್ಮ ಮಾತ ಪ್ರೀತಿದ ನಳಿನ್ ಕುಮಾರ್ ಕಟೀಲ್ರೆ ಬೈಂದೂರು ವಿಶ್ವನಾಥ್ ವೇದಿಕೆ ಪುನಂಚಿನ ಮಾತ ಗಣ್ಯರೇ ಮಾತ ಕಂಬಳದ ರುಕ್ತ ಯಜಮಾನ್ಯ ಕುಲೆ ಕಂಬಳನು ನೆಟ್ಟು ಭಾಗವಹಿಸುವಂಚಿನ ಮಾತ ಎನ್ನ ಪ್ರೀತಿದ ಆತ್ಮೀಯ ಬಂಧು. ವಿಶೇಷವಾದ ಇನ್ನಿತ ಈ ಕಂಬಳ 19ನೇ ವರ್ಷದಿಂಚಿ 19 ವರ್ಷ ಬೈದೆ ಎನ್ನ ಲೆಕ್ಕ. ಸುರೂತ ವರ್ಷದ ಬಂದಾಗ ಎನ್ನ ರಾಜಕೀಯ ಕಲ್ಪನೆ ಇದ್ದಾನೆ 5 ವರ್ಷ ಯಾನೊಂಜಿ ಈ ಭಾಗದ ಒಂಜಿ ಸ್ಪರ್ಧೆ ಮಲ್ತಿನ ಅಭ್ಯರ್ಥಿ ಅದು ಕೂಡ ಈ ಭಾಗವು ಬತ್ತಿತ್ತೆ. 5 ಆಜಿ ವರ್ಷ ಯಾನು ಶಾಸಕ ಅದು ಕೂಡ ಈ ಕಂಬಳಡು ಭಾಗವಹಿಸೊಂದಿಲ್ಲ. ಅಂಚ ಏನ್ ಈ ಭಾಗದ ಜವನೇರ್ನ ಪ್ರತಿ ಒರಿಯನಲ ಎಂಕ್ ಆತ್ಮೀಯ ಪ್ರೀತಿ ವಿಶ್ವಾಸ ಎನ್ನೊಟ್ಟಿಗೆ ಉಂಡು ಪನ್ಪುಣ ವಿಶ್ವಾಸದೊಟ್ಟಿಗೆ ಯಾನ್ ಕರಿನ 19 ವರ್ಷದಿಂಚಿ ಕೂಡ ನಿಕ್ಲೆನೊಟ್ಟಿಗೆ ಉಲ್ಲೆ ಪನ್ಪುಣೊಂಜಿ ಪಾತೆರೊ ನಿಕ್ಲೆ ಪನೊಂದು ಎನ್ ಕರಿನ ವರ್ಷಲ ಪಂಡೆ 10ನೇ ವರ್ಷಗೆ ಈ ಕಮಲದ ಜಾಗೆಲೆಂದೆ ನೋಡು ಒಂದು ಅಂತ ಪಿರಬಾಡೊಂದು ಗೊತ್ತಿದ್ದಾಯ ಎಂದು ಆಯನಾತ ಶೀಘ್ರವಾದ ಈ ಜಾಗೆಯನ್ನು ಗೆತ್ತ ನೋಡಿ ಯಾನ್ ಪಡೊಂದಿಲ್ಲ. ಈ ಜಾಗೆ ತೆತ್ತದು ನಿಕ್ಲೆನ ಸ್ವಂತ ಜಾಗ ಏನ ಮನದಾನಿ ಎನ್ನ ಗೌರವ ಅಧ್ಯಕ್ಷೆ ನಿಕ್ಲೆ ಒಪ್ಪುಡು ಯಾರು ಖಂಡಿತ ಪೂರ್ತಿ ನಿಕ್ಲೆಗಿದ್ದೇನೆ ಮಲ್ತು ಕೊರ್ಪೆ ಅವ್ರನ್ನ ವಿಶ್ವಾಸಲ್ಲ ಬನ್ನೊಂದು ಅಂಚೆ ನಡೆದ ಹತ್ರ ಕರ್ಮ ಕಮಲ ನನಾತ್ ಗೌಜಿಡು ಎಡ್ಡೆಡು ನಡಪಾಡು ಒಂದು ಸುರುತ ಕಮಲ ನಮ್ಮ ಜಿಲ್ಲೆಡು ನಡಪನಂಚಿನ ಸುರುತ ಕಮಲ ಸತೀಶಣ್ಣ ಎಂಕಲೋಜಿ ಗಾಲಿ ಮಾಡೋದಿಲ್ಲ ರೀ ಕಮಲದ ಕರೆ ಮಲ್ಪಲೆ ಎಂದು ಇನ್ನೊಂದು ತಿಳಿಪುರೆ ನನ್ನ ತೂದು ತೋಟೋಡು ಏನೋ ಇಂಚಿನ ಕಮಲ ಅಲ್ಬೇರ ಒಂದು ಏನಡ ಉಂಡತ್ತ ಮೂಲೊಂಜಿ ಕಮಲ ಅವೇ ಯಾವ ಹೊಂಡದು ಅಂಡ ಖಂಡಿತವಾಗ್ಲ ಕಮಲಗೂ ಹೆಚ್ಚಿನ ಪ್ರೋತ್ಸಾಹ ನಲ್ಲ ತಿಕ್ಕುಣು ಪನ್ಪುನ ವಿಶ್ವಾಸನೆ ಎಂದು ಮಾತೆರೆಗಳ ಶುಭವಾಡು ರಾಮಾಂಜನೆ ಗೆಳೆಯರ ವರ್ಗದ ಮಾತ ತಂಡುಗಳ ಶಿವಾನಂದನ ಪತ್ತಿನ ಪ್ರತಿ ಒಂಜಿಗಳ ನನಾತ್ ದೇವರ ಶಕ್ತಿ ಕೊರಡು ಪನ್ನದು ಎನ್ನ ಪಾತ್ರ ಮುಗಿತದಲ್ಲ. ಜೈ ಹಿಂದ್. ಸ್ಫೂರ್ತಿದ ಪಾತ್ರಕ್ಕೆ ಗೌರವಾನ್ವಿತ ಶಾಸಕರಿಗೆ ರಾಮಾಂಜನೇಯ ಗೆಳೆಯರ ಬಳಗ ಮೈರ ನೆತ್ತ ಜವನೇನ ಪರವಾದ ಉಡಲದಿಂಜಿನ ಸೊಲ್ಮೇಲ ಸಂದಾಯಿತ ಮತ್ತೊಂದಲ್ಲ. ಈ ಪೊರ್ತದ ವೇದಿಕೆಡೆ Shrimati Preethi Prakash Hegde Hegde's English medium school Kayarpalike ನೆತ್ತ ಸಂಚಾಲಕರೇ ಶ್ರೀಮತಿ ಪ್ರೀತಿ ಪ್ರಕಾಶ್ ಹೆಗ್ಡೆ ಇರಗೆ ಕಕ್ಕಿಪದವದ 19ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಳಕೋಟಕ್ಕೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರೊಂದುಲ್ಲ. ಎಂಬೆರನೆ ಶ್ರೀಮತಿ ಉಷಾ ರವಿ ಮೈರ ಎಂಬೆರೆ ಶಾಲು ಪಾಡದ ಕಂಬಳದ ಮರ್ಯಾದೆಡಿ ಸ್ವಾಗತಿಸೋಡ್ ಪನ್ಪುನ ವಿನಂತಿ ಮತ್ತೊಂದುಲ್ಲ. ಜತ್ತಿರ್ಲಿನ ಪೂರ ತರವಂಪರ ಇಜ್ಜವು ಕ್ರಮಣ ಎತ್ತವು ಪ್ರಕಾಶರೇ ಓ ಯಾಕಡೊಂಜಿ ನಾವೆರ್ದ ಎಲ್ಲಿ ವಿಭಾಗದ 15 ಸಾಲದ ಲೆತ್ ಬಂತ ನನ್ನ ಅಂದ್ ಬತ್ತಂದು ಅಂದು ಇತ ಒರಿದಿನ ಇತ ಲೆತ್ ಪನ್ಪೆ ಪಲ್ಲೆ ಮಗಲು ಬುಡ್ಲೆಕನೆ ಮಾರು ಲೆತ್ ಬಂತ ಮಗಲು ಪುದಾರ ಹಲೋ ಕರ್ನಾಟಕ ಪಾಲ್ತಾರ ರಂಜಿತ್ ಮಾಬಲ್ ಶೆಟ್ಟರ್ಗಳ ಅಡ್ಡೂರು ನೂಯಿ ಹೊಕ್ಕಮನೆ ಶರೀಫ್ ಸಾಬೇರ್ಗಳ ಶ್ರೀ ಕೊಂಡಾನ ನಮ್ಮ ಜವಣೇರ್ಗಳ ಬೋಳ್ಯಾರ್ ಪೊಯ್ಯ ಸಮೀಶ್ ಶೆಟ್ಟರ್ಗಳ ಮೇರಂ ಜನ್ಮಿಷನ್ ಗಾಡ್ವಿನ್ ವಾಜರ್ ಒಂಜಿ ನಂಬರ್ದರ್ಗಳ ಹಿರ್ನಿ ಕೊಯ್ಲ ಸವಿನ್ ಕುಮಾರ್ ಜೈನರು ಒಂಜಿ ನಂಬರ್ದರ್ಗಳ ಬೋಳ್ಯಾರ್ ದೇವರಗುಂಡೆ ಆಜಿಲ್ ಸಾಬೇರ್ನ ಒಂಜಿ ನಂಬರ್ದರ್ಗಳ ಪಾವೂರ್ ನೆಕ್ಕಳ ವಿಜಯ ಧರ್ಮ ಪೂಜಾರಿಗಳ ಪದವು ಪದವು ಪ್ಲೇವಿಡಿ ಸೋಜನ ಬಲದ ಮಲ್ಲೇರ್ಲು ಪದವು ಕಾರಣಕ ಫ್ಲೇವಿಡಿ ಸೋಜನ ಬಲದ ಮಲ್ಲ ಪದವು ಕನ್ನಡಕ ಫ್ಲೇವಿಡಿ ಸೋಜನ ಬಲದ ಮಲ್ಲ ಪದವು ಕನ್ನಡಕ ಚಿತ್ತಾಡಿಸಿ ದುರ್ಗಿ ನಿವಾಸ ಕಾರ್ತಿಕ್ ಪೂಜಾರಿಗಳ ದೇಲಂಪಾಡಿ ಮಯ್ಯಾಳ ಉಮೇಶ್ ಸುವರ್ಣರಿಗಳ ಹಿರಣಿಕೊಯ್ಲ ಸವೀನ್ ಕುಮಾರ್ 2ನೇ ನಂಬರ್ದಲ್ಲಿಗಳ ನಕ್ರೆ ಕೊರಪುರ ಪಲ್ಕೆ ಟ್ವಿನ್ಸ್ ಯುವ ಸಹೋದರನ 1ನೇ ನಂಬರ್ದಲ್ಲಿಗಳ ಸರಪಾಡಿ ಮಿಯಾರ್ ಸುರೇಶ್ ಶೆಟ್ಟೆಗಳ ಹಿರೇಪೇಟೆ ಶಂಕರ್ ದೇವಾಡಿಗೆರೆಗಳ ಕಾರ್ಕಳ ತೆಲ್ಲರು ಶಂಕರ್ ಶೆಟ್ಟೆಗಳ ಮೂಡಿಬಿದ್ರೆ ಹೊಸಬಿಟ್ಟು ಅಡ್ಯಾರ ಪದವು ಸೃಜನ್ ಸತೀಶ್ ಮಡಿವಾಳರೆಗಳ ಬಂಟ್ವಾಳ ಮಣಿಹಳ್ಳ ಕೊರಗಪ್ಪ ಬಂಗೇರನ 1ನೇ ನಂಬರ್ದಲ್ಲಿಗಳ ಅರಳ ಹೊಸಬೆಟ್ಟು ಗುತ್ತು ರಾಜೇಶ್ ಮಾರ್ತೇರ್ನ 2ನೇ ನಂಬರ್ದಲ್ಲಿಗಳ ಕಡಂದಲ್ಲಿ ಮುಡಾಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣಾರೆಗಳ ಮರಕೂರು ಪಡಂಗಡಿ ರಾಜೇಶ್ ಶ್ರೇಯರೆಗಳ ಮೂಡಬೆಳೆ ಆದಿ ಉಮೇಶ್ ನಾಯ್ಕರೆಗಳ ಕೊಂಡಾನ ನಡುಕುಮೇರು ಮಹಾಕಾಳಿ ಕೃಪಾ ರವಿ ರೋಹಿತ್ ಹುಕ್ಕಾಡಿಗೋಳಿ ಹಕ್ಕೆರೆ ಸನತ್ ಕುಮಾರ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿಗಳ ಪೆರಾರ ಮುಂಡಬೆಟ್ಟು ಗುತ್ತು ಶ್ವೇತಕುಮಾರ್ ರಾಯ್ಕಲೆಗಳ ಕೆರವಾಸ ಅರುಣ್ ಕುಮಾರ್ ಜೈನ್ರೆಗಳ ಮರಕೂರು ಹೊಸಮನೆ ಮನೋಜ್ ಪೂಜಾರೆಗಳ ಕಕ್ಕಿಪದ ಒಂತರ ಕಾಸಿಂಬಿಯಾರೆಗಳ ಮೇರಮಜಲ್ ಮಿಷನ್ ಗಾಡ್ವಿನ್ ವಾಸರ್ನ 2ನೇ ನಂಬರ್ದಲ್ಲಿಗಳ ಬಂಟ್ವಾಳ ಮಣಿಹಳ ಕೊರಗಪ್ಪ ಬಂಗೇರನ 2ನೇ ನಂಬರ್ದಲ್ಲಿಗಳ ಕಜಕಾರ್ ಕೊಳಂಜೂರು ಶ್ರೀನಿಧಿ ವಾಣಿಜ್ಯ ಸುಂದರಕ್ಕೆ ಪೂಜಾರನ 2ನೇ ನಂಬರ್ದಲ್ಲಿಗಳ ಈತ ಸಾಲದ ಎಲ್ಲ ಯಜಮಾನನಾಗಲಿ ಕರೆಂಟ್ ನಿನ್ನೆ ಮಲ್ಪರ ಈ ತಾರೀಕು ಬಲ್ಲೇನ ಹಲೋ ಪಲ್ಲೆ ಬರ್ಪಿನ ವಾರದ ಕಂಬಳ ಬೆಂಗಳೂರದ ಕಂಬಳ ಆ ಬೆಂಗಳೂರದ ಕಂಬಳಗೂ ಮಲ್ಲ ಮಟ್ಟದ ಆ ಬೆಂಗಳೂರದ ಜನಕ್ಕಲೆಲ್ಲ ಕಂಬಳದ ವಿಶೇಷತೆ ವೈಶಿಷ್ಟ್ಯತೆನೆ ಪ್ರಚಾರ ಕೊಡು ಪನ್ಪಂಚಿನ ಮಲ್ಲ ಉದ್ದೇಶದ ಒಂದು ಸುರೇಂದ್ರ ಪನ್ಪಂಚ ಯೂಟ್ಯೂಬರ್ ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆದ ಕಂಬಳದ ಇರುತ್ತೆ ಯಜಮಾನನಕ್ಲೇನೆ ಕಂಬಳ ಕೂಟದ ಭಾಗವಹಿಸುವನಕ್ಲೇನೆ ಸಂದರ್ಶಿಸದು ಆ ಒಂಜಿ ವಿಡಿಯೋ ಚಿತ್ರೀಕರಣ ಮಾತ್ರ ಮಂತೊಂದು ಬೈದಿರಿ. ವಿಶೇಷವಾದ ನಂದಲಿಕೆಡು ನಂದಲಿಕೆಡು 4 ದಿನ ಇಲ್ಲಲೇ ಉಂಟುದು ನಂದಲಿಕೆದ ಆ ಎರ್ಲೇನು ಸಾಂಕುನ ವ್ಯವಸ್ಥೆ ಇಂಚ ಈ ತುಳುನಾಡು ಉಂಡು ಪನ್ಪನೇನೆ ಜನಕ್ಲೆ ಮಾತ ತೆರಿಪೋನೆಗೋಸ್ಕರ ಆ ವ್ಯವಸ್ಥೆನ ಮಂತಿರಿ. ಆ ನೆಂಪುಗೋಸ್ಕರ ಆ ಸುರೇಂದ್ರ ಮೊಕ್ಕಕ್ಲ ಟೀಮ್ ದಕ್ಲೆ ಕಂಪನಿ ದಕ್ಲೆ ನಂದಲಿಕೆ ದಕ್ಲೆ ಕೊಂಜಿ ಮಲ್ಲ ದೀಪನೆ ಕೊರಡು ಪನ್ಪನಂಚಿನ ಮಲ್ಲ ಮನಸ್ಸಿನ ದೀವೊಂದು ಬೊಲ್ಪುಗು ಬತ್ತ ದೀಪನ ಕೊಡ್ತು ನಮ್ಮನ ವೇದಿಕೆ ಕೊಡ್ತಾರೆ. ರಾಮಾಂಜನೇಯ ಮೈರಾನೆತ್ತ ಜವನೆರೆ ಒಟ್ಟು ಸೇರದು ಆ ಸುರೇಂದ್ರ ಸಹಿತವಾದ ನಂದಲಿಕೆದ ಅಕ್ಲೆಗೆ ಆ ದೀಪನ ಹಸ್ತಾಂತರಿಸೋಡು ಕೊರಡು ಪನ್ಪಂಚಿನ ವಿನಂತಿನ ಮತ್ತೊಂದಿಲ್ಲ. ಹಲೋ ಓ ಓ ಮೂಲೊಂದು ಸತ್ಯ ಕರೆಕ್ಟ್ ಬರಿಟ್ಟು ಬಲ್ಲು ಕಟ್ಟದು ಮಹಿಳೆಯರಿಗೆ ವಿಶೇಷವಾದ ಆಸನದ ವ್ಯವಸ್ಥೆ ಮಲ್ದೇರಿ. ಅಲ್ಪ ಪೊಂಜೆ ನಗಲಿಗೆ ಉಲಾಯಿ ಪಗ್ಗರ ಸಾಧ್ಯ ಜಾಡೆಮುಟ್ಟ ಬಲ್ದರ್ಗಣ್ಣ ಅಣ್ಣ ಒಂಚೂರ ಪೊಂಜೆ ಕುಲ್ಲರಿಂದ ಸಾಕರ ತಲೆ ಅಣ್ಣ ನಿಗಲಿ ಈ ಒಂಜಿ ಬ್ಯಾರಿಕೇಡ್ ನೇಲೊಂದುಲ್ಲರು ದುಂಬು ಮಿನಿ ಬೂರ್ನ ನಿಗಲಿ ಕರೆಕ್ಟ್ ಬೂರಾರು ಚೂರು ಇಂಚಿ ಮಾಲ್ದಂಡೆ ಅವೇನು ಅಂಚಿ ಮಾಲ್ಲೇಕತ್ತು ಓಡ್ ನಿಗಲಿ. ಅಣ್ಣ ಒಂಚೂರು ಜಲ್ದಿ ಮಲ್ಪಡ್ ನಿಗಲಿ ಚಾನ್ಸ್ ಗಿಟ್ಪರ ಉಂಡಾತ ಕೂಡ ಅರೆ ಉಂಟಲೆ ಜತ್ತಿಯಲ್ಲಿ ತಡ ಮಾಡ್ಕೊಡ್ತಾರೆ ಸರಿ ಮಂತಲ್ಲತ್ತೆ ಒಂಜಿ ತಾತ ಮಾತಾಡ ಕ್ರಮ ಒಂಜಾವು ವಿಶೇಷವಾಗಿ ವಿಶೇಷವಾದ ಒಂಚೂರು ಮಸ್ತ್ ಸುಧಾರಣೆ ಅವಡಾಗಲು ಏರ್ ಬುಡ್ಬನಾಗಲಿ ದಯಪಂಡ ನನ್ನ ಒಂಜಿ 23 24 ಕಂಬಲು ಲಾವರವಲ್ಲ ನಿಗಿಲ್ನ ಸಹಕಾರ ಇತ್ತಂಡ ಎರ್ಲಿನ ಯಜಮಾನನಾಗಲಿ ಪನ್ಪೇರು ಈ ಪೊರ್ತದ ವೇದಿಕೆಡೆ ಕಕ್ಕೆ ಪದವದ 19ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಳ ಕೂಟದ ಈ ಪೊರ್ತದ ವೇದಿಕೆಡೆ ಗೌರವಾನ್ವಿತ ಶಿಕ್ಷಕರು ಶ್ರೀಯುತ ರಾಮಚಂದ್ರ ರಾವ್ ಇವರ ಉಪಸ್ಥಿತರನ್ನ ಗುರುತಿಸಬಹುದು. ಕಕ್ಕೆ ಪದವದ ಕಂಬಳ ಕೂಟಕ್ಕೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರುವುದಿಲ್ಲ. ಶ್ರೀಯುತರಣೆ ಶ್ರೀಯುತ ವಸಂತ ಪೂಜಾರಿ ಡೆಚ್ಚಾರು ಶಾಲಪಾಡದ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸೋಡು ಬಂದ ವಿನಂತಿ ಮತ್ತೊಂದಿಲ್ಲ. ಈ ಪೊರ್ತದ ವೇದಿಕೆಡೆ ಪ್ರತಿಮಾ ಮಯ್ಯ ಎಂಗಲ್ನ ವಾಸುದೇವ ಹಲೋ ಓ ನೋಡಿ ಪ್ರಕಾಶ್ ರೇ, ನೀವು ಈಗ ಇಳಿದ ಕೊಡಗಳು ನಂದಳಿಕೆ ಶ್ರೀಕಾಂತ ಭಟ್ರ ನಂಬರ್ ತರಲು ನಂದಳಿಕೆ ಶ್ರೀಕಾಂತ್ ಭಟ್ರ ಹಗ್ಗ ಹಿರಿಯದ 1ನೇ ನಂಬರ್ ಕೋಣಗಳು ಧರ್ಮಕರೆಯಲ್ಲಿ ಬರ್ತಾ ಇವೆ. ಈ ಪೊರ್ತದ ವೇದಿಕೆಡೆ ಶ್ರೀಮತಿ ಪ್ರತಿಮಾ ಮಯ್ಯ ಅನಂತರಾಮ ಮಯ್ಯರ್ನ ಧರ್ಮಪತ್ನಿ ಶ್ರೀಮತಿ ರವಿ ಮೈರ ಶಾಲಪಾರದ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸೋಡು ಬಂದ ವಿನಂತಿ ಮತ್ತೊಂದಿಲ್ಲ. ಈಗ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟಿ ಅವರ 1ನೇ ನಂಬರ್ ಕೋಣಗಳು ಗಂತಿನಲ್ಲಿ ತಯಾರಾಗ್ತಾ ಇದೆ. ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟಿನ 1ನೇ ನಂಬರ್ನ ಹಗ್ಗ ಹಿರಿಯ ವಿಭಾಗದ ಕೋಣಗಳು. ಅದೇ ರೀತಿ ಅಡ್ಡ ಹಲಗೆ ಹಾಗೂ ಕನಗಲಗೆ ಕೋಣಗಳ ಯಜಮಾನರಿಗೆ 2ನೇ ಸುತ್ತಿನ ಕರೆಯನ್ನು ರವಾನಿಸಿದ್ದೇವೆ. 6 ಗಂಟೆಗೆ ಸರಿಯಾಗಿ ಕನಹಲಗೆ ಹಾಗೂ ತಯಾರಾಗಿ ಧನಿಕುಲು ಪಪ್ಲೂರು ಜಗ್ಗಣ್ಣನ ಧರ್ಮಪತ್ನಿ ಶ್ರೀಯುತ ಶಶಿರೇಖಾ ಜಯಶೆಟ್ಟಿ ಮೇರು ಆಗಮಿಸಿದ್ದಾರೆ. ಮೇರೆಗೆ 19ನೇ ವರ್ಷದ ಕಮಲಗ್ ಪ್ರೀತಿಪೂರ್ವಕವಾದ ಸ್ವಾಗತ ಬಯಸುವುದಿಲ್ಲ. ಅಂಚನೆ ಹೆಗ್ಡೇಸ್ ಶಾಲೆದ ಕರೆಸ್ಪಾಂಡೆಂಟ್ ನಮ್ಮ ರಾಮಾಂಜನೇಯ ಗೆಳೆಯರ ಬಳಗದ ಪೋಷಕರು ಶ್ರೀಯುತ ಪ್ರೀತಿ ಹೆಗ್ಡೆ ಮೇರೆಲ 19ನೇ ವರ್ಷದ ಕಮಲಗು ಭಾಗವಹಿಸಿದಿರಿ. ಅಂಚನೆ ವೀರಾಜ್ ಗೌಡ್ರು ವೆಂಕಟರಮಣ ಸಹಕಾರಿ ಬ್ಯಾಂಕ್ದ ಮ್ಯಾನೇಜರ್ ಆರೆಗಳ 19ನೇ ವರ್ಷದ ಕಮಲಗು ಪ್ರೀತಿಪೂರ್ವಕವಾದ ಸ್ವಾಗತ ಬಯಸುವುದಿಲ್ಲ. ಅಂಚನೆ ಕೃಷಿಕರಾಯನಂಚಿನ ಕಮಲದ ಆರೆಗಳ 19ನೇ ವರ್ಷದ ಕಮಲದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಬಯಸುವುದಿಲ್ಲ. ಅಂಚನೆ ಚಂದ್ರ ಪೂಜಾರಿ ಜಾರಿಗೆ ಬೇರೆಗಳ 19ನೇ ವರ್ಷದ ಕಮಲದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಬಯಸುವುದಿಲ್ಲ. ಸಹಕಾರ ಬೇಕು. ವಿಭಾಗ ಪದ್ದೊರ್ಬ ಜತೆಯಲ್ಲಿ ಕೂಟೋಡು ಪಾಲ್ ಪಡೆ ಒಂದಿಲ್ಲ. ಬಲದ ಇಲ್ಲಿ ವಿಭಾಗ 107 ಜತೆ, ಬಲದ ನಾಯರದ ಇಲ್ಲಿ ವಿಭಾಗ 107 ಜತೆ, ಬಲದ ಇಲ್ಲಿ ವಿಭಾಗ 26 ಜತೆ, ನಾಯರದ ಮಲ್ಲ ವಿಭಾಗ 22 ಜತೆ, ಬಲದ ಮಲ್ಲ ವಿಭಾಗ 14 ಜತೆ, 179 ಜತೆ ಇರಲು ಇದಮಟ್ಟ 19 ವರ್ಷದ ಕಕ್ಕೆಪದವದ ಸತ್ಯಧರ್ಮ ಜೋಡಕಾರೆ ಕಮಲ ಕೊಟ್ಟಾಡು ಪಾಲ್ ಪಡೆಯವರ ಬಿಟ್ಟಿದ್ದಾರೆ. ಮಿಜಾರ್ ಪ್ರಸಾದ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್, ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ಬಲದ ಮಲ್ಲ ಒಂಜಿನ ಮರದ ಧರ್ಮ ಕರೆಕ್ಟ್ ಬರಂದಿಪ್ರ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಒಂದನೇ ನಂಬರ್ದ. ಅಣ್ಣ ಮಾತೇರನ್ನ ಗಿಟ್ಪನಾಗಲಿ ವಿನಂತಿ ನಿಗ್ಲಿ ನನ್ನ ಹೆಚ್ಚಿಗೆ ಬಣಾರೇಜಿ ಮಂಜಟ್ಟೆಗೆ ಬತ್ತಿ ಪಕ್ಕ ದಯದೀದು ಬೆತ್ತ ಬಳಕೆ ಮಲ್ಪೊಡ್ಚಿ ದಯಬಂಡ ಎಲ್ಲಂಜಿದ ಕಮಲ ಬೊಕ್ಕ ವಿಶೇಷವಾದ ಜಿಲ್ಲಾ ಕಮಲ ಸಮಿತಿ ಶಿಸ್ತು ಸಮಿತಿ ಏನ ಕ್ರಮ ಕರಿನ 10 ವರ್ಷದ ಬಾರಿ ಯಶಸ್ವಿ ಕಂಬಳಕೂಟದ ಆಯೋಜನೆ ಅದು 19ನೇ ವರ್ಷದ ಸಂಭ್ರಮ ನಮ್ಮ ಮಾತಲ್ಲ ಕಕ್ಕೆಪದವದ ಗ್ರಾಮೀಣ ಭಾಗೋಡ್ಲ ಒಂಜಿ ಇದು ಮಲ್ಲ ಮಟ್ಟ ಖರ್ಚಿದ ಕಂಬಳಕೂಟದ ಆಯೋಜನೆ ಆವೊಂದುಂಡು ಒಂಜಾತ ಜನ ಕಮಲಾಭಿಮಾನಿ ಬಂಧುಲ ಸಹಕಾರ ಬಾರಿ ಮಲ್ಲ ಉಂಡು ಸನ್ಮಾನ ಅಭಿನಂದನಾ ಕಾರ್ಯಕ್ರಮದಲ್ಲಿ ಹೆಸರು ಮಲ್ಲ ಭಿನ್ನರಾದ ಪಾಲ್ಗೆತ್ತೊಂಡಿದ್ದಾರೆ ಶ್ರೀಮತಿ ಶಶಿರೇಖಾ ಜಯ ಶೆಟ್ಟಿ ಮಾಲಕರೇ ಧರ್ಮಪತ್ನಿ ಶ್ರೀಕಾಂತ್ ಭಟ್ ಅವರ ಎರಡನೇ ನಂಬರಿನ ಕೋಣಗಳು ಮಾತ ಸೇವೆಲ್ಲ ಸಾಮಾಜಿಕವಾದ ಧಾರ್ಮಿಕವಾದ ಶೈಕ್ಷಣಿಕವಾದ ತೊಡಗಿಸುವ ಸಹಾಯ ಸಹಕಾರ ಕೊರೊಂದು ವಿಶೇಷವಾದ ಒಂಜಿ ಸಾಮಾಜಿಕ ಸೇವೆ ತೊಡಗಿಸುವನ್ನಾರೆ ಶ್ರೀಮತಿ ಶಶಿರೇಖಾ ಜಯ ಶೆಟ್ಟಿ ಇರೆ ಕಕ್ಕೆಪದವದ ಈ ಕಂಬಳಗು ಭಾಗವಹಿಸುವನ ಎಂಗ್ಲ ಮಾತ್ರ ಪುಣ್ಯ ಎಂಗ್ಲ ಕಕ್ಕೆಪದವದ 19ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಳಕೂಟಕ್ಕೆ ಪಾಪ್ಯುಲರ್ ಫಾರ್ಮ್ಸ್ ಮರವೂರು ನೆತ್ತ ಮಾಲಕೆರೆ ನಂಚಿನ ಶ್ರೀಮತಿ ಶಶಿರೇಖಾ ಜಯ ಶೆಟ್ಟಿಗೆ ಸೇರಿದ ಮಾತ ಕಂಬಲಾಭಿಮಾನಿ ಬಂಧುಲ ಪರವಾದ ಅತ್ಯಂತ ವಿಶೇಷವಾದ ಸ್ವಾಗತ ಕೋರೊಂದುಲ್ಲ. ಮೇರೆ ಶ್ರೀಮತಿ ಉಷಾ ರವಿ ಕಕ್ಕಿಪದವು ಮೇರೆ ಶಾಲು ಪಾಡದೆ ಕಂಬಳದ ಮರ್ಯಾದೆ ಸ್ವಾಗತ ಸೋಡ್ಪನ್ ವಿನಂತಿ ಮತ್ತೊಂದಲ್ಲ. ಈ ಪರ್ತದ ವೇದಿಕೆಡೆ ಗೌರವಾನ್ವಿತ ಲಿಂಗಪ್ಪ ಕರ್ಕೇರ ಜೇಡ್ರಬೆಟ್ಟು ಕಕ್ಕೆಪದವದ ಕಂಬಳದ ಶ್ರೀಕಾಂತ ಕಾರ್ಯಕ್ರಮದ ಈ ವೇದಿಕೆಗೆ ಸ್ವಾಗತಿಸುವ ವಿನಂತಿ ಮತ್ತೊಂದಲ್ಲ. ನಂದಳಿಕೆ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಬಲ್ಲ ಮಲ್ಲ ರಡ್ಡೆ ನಂಬರ್ದ ಅಣ್ಣ ಪತ್ತಿ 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 ಪತ್ತಿ. ಈ ಪರ್ತದ ವೇದಿಕೆಗೆ ಬಿಜೆಪಿದ ಪ್ರಮುಖರು ಮಿಜಾರ್ ಪ್ರಸಾದ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ಅವರ ಎರಡನೇ ನಂಬರ್ ಕೋಣಗಳು ಗಂತಿನಲ್ಲಿ ತಯಾರಾಗ್ತಾ ಇದೆ. ಚಂದ್ರ ಜಾರಿಗೆ ಇದರ ಗೌರವ ಉಪಸ್ಥಿತಿಯನ್ನು ಗುರುತಿಸುವ ಒಂದು ಇದಕ್ಕೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರಲ್ಲ ಶ್ರೀಯುತ ಸುರೇಂದ್ರ ಹಲೋ ವೆಂಕಟರಮಣ ಉಪಸ್ಥಿತಿಯನ್ನು ಗುರುತಿಸಬಹುದು. 19ನೇ ವರ್ಷದ ಕಮಲ ಸ್ವಾಗತ ಕೋರಲ್ಲ ಶ್ರೀಯುತ ಸಂತಪ್ಪ ಪೂಜಾರಿ ಆಟದಡ್ಕ ಗಂಟೆಗೆ 15 ನಿಮಿಷ ಇಪ್ಪುನು ನಿಖಿಲ್ ತುಂಬಲೆ ಅಣ್ಣ. ಪ್ರಗತಿಪರ ಕೃಷಿಕರು ರಾಮಾಂಜನೇಯ ಗೆಳೆಯರ ಬಳಗ ಮೈರ ನೆತ್ತ ಪೋಷಕರು ಗೌರವಾನ್ವಿತ ಜನಾರ್ದನ ಪೂಜಾರಿ ಊರ್ತೋಟು ಇರೆಲ್ಲ ಈ ಪೊರ್ತುದ ಕಂಬಳಕೂಟದ ಈ ಪೊರ್ತುದ ವೇದಿಕೆಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸೊಂದುಲ್ಲ ಶ್ರೀಯುತರನ್ನು ಶ್ರೀಯುತ ಸುರೇಶ್ ಮೈರ ಶಾಲಪಾಡದ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸುವ ವಿನಂತಿ ಮತ್ತೊಂದಲ್ಲ. ಕಕ್ಕೆ ಪದೋಡು ಕಂಬಳ ಆವಡು ದಾಂಡ ಐನ ಪಿರೋಡಿ ಪ್ರಜ್ಞೆ ಮಲ್ಲಶಕ್ತಿ ಕೊಡಂಬೆಟ್ಟು ಕಾರಿಂಜ ರಾಘವೇಂದ್ರ ಭಟ್ರೆ ರಾಘವೇಂದ್ರ ಭಟ್ರನ ಪುಣ್ಯ ಪಾದಸ್ಪರ್ಶದ ಮೂಲಕ ಕಕ್ಕೆ ಕಂಬಳ 11 ವರ್ಷ ಬಾರಿ ಪೊರ್ತುದ ವೇದಿಕೆಗೆ ಆಗಮಿಸುವ ಗೌರವಾನ್ವಿತ ಕೊಡಂಬೆಟ್ಟು ಕಾರಿಂಜ ರಾಘವೇಂದ್ರ ಭಟ್ರಿಗೆ ಮಾತ್ರ ಪರವಾದ ಗೌರವಪೂರ್ವಕವಾದ ಸ್ವಾಗತಿಸುವುದಿಲ್ಲ. ಅರಣ್ಯ ಅತ್ಯಂತ ಗೌರವಪೂರ್ವಕವಾದ ವೇದಿಕೆಗಳ ತಗೊಂಡು ವಿನಂತಿ ಮಾತ್ರವಲ್ಲ ಬ್ಯಾಂಡ್ ಹಲೋ ಜತ್ತಿಯರ್ಲು ಮಿಚ್ಚುಪೋಯಿನಗಳು ಚಾನ್ಸ್ ಗಿಡಪರ ಕೂಡ್ಲೆ ಬರಡು ರವೀಂದ್ರಣ್ಣ ಕರಿಕರ್ ಗಿಚ್ಚವರ ಇಜ್ಜಿ ರವೀಂದ್ರಣ್ಣ ಓ ಓ ಚಾಂತರ್ಲು ಬತ್ತೀರು ಬತ್ತೀರಾ ಸತ್ಯಕರಕ್ಕೆ ತಲೆ ದತ್ತುನ್ ಬಾ ಹಾ ಅಕ್ಲಿ ಬರಡು ಹಾ ವಾ ವಾ ಬಲಿ ಬಲಿ ರಾಯ್ದಾಕ್ಲಿ ಬಲಿ. ಹಲೋ ಸತ್ಯಕರೆಟ್ ರಾಯ್ಸ್ ವಿಜಯ ಪ್ರಸಾದ್ ಶಕ್ತಿ ಪ್ರಸಾದ್ ಶೆಟ್ನ ಬಲ್ಲ ಮಲ್ಲ 2 ನಂಬರ್ ತೆರಲು ರಾಮಾಂಜನೇಯ ಗೆಳೆಯರ ಗ್ರಾಮೀಣ ಭಾಗವಾಯಿನ ಈ ಭಾಗಡು ಕರಿನ 10 ವರ್ಷದ ಬೊಕ್ಕ ಯಶಸ್ವಿ ಕಂಬಳಕೂಟದ ಆಯೋಜನೆ ಅದು 19ನೇ ವರ್ಷದ ಕಂಬಳಕೂಟದ ಸಂಭ್ರಮಡ್ ನಮ್ಮ ಮಾತನ್ನು ಭಕ್ತಿದ ಭಟ್ರು ವೇದಮೂರ್ತಿ ರಾಘವೇಂದ್ರ ಭಟ್ ಕೊಡಂಬೆಟ್ಟು ಕಾರಿಂಜ ರಾಮಾಂಜನೇಯ ಗೆಳೆಯರ ಬಳಗ ಮೈರ ನೆತ್ತ ಆಶ್ರಯ ನಡಪಿನಂಚಿನ ಮಾತ ಧಾರ್ಮಿಕ ವಿಧಿವಿಧಾನಗಳಿಗೆ ಧಾರ್ಮಿಕ ಕಾರ್ಯಕ್ರಮಗಳಿಗೆ ರಾಮಾಂಜನೇಯ ಭಜನಾ ಮಂದಿರದ ನಿರ್ಮಾಣ ಕಾರ್ಯಾದಿಪ್ಪು, ಮಹಾಕಾಲಿನ ಪುಣ್ಯ ಸಾನ್ನಿಧ್ಯದ ನಿರ್ಮಾಣ ಕಾರ್ಯಾದಿಪ್ಪು, ರಕ್ತೇಶ್ವರಿ ಮೈಸಂದಾಯ ಧೂಮಾವತಿ ದೈವಸ್ಥಾನದ ನಿರ್ಮಾಣ ಕಾರ್ಯಾದಿಪ್ಪು, ಮಾತ ದೈವಿಕ ಕಾರ್ಯಕ್ರಮಗಳಿಗೆ ಎಂಗ್ಲ ಜೊತೆಟ್ಟು ಶಕ್ತಿಯಾದಂಥದ್ದು ಎಂಗ್ಲಿಗೆ ಮಾರ್ಗದರ್ಶನ ಮಂತೊಂದು ಆಶೀರ್ವಾದ ಮತ್ತೊಂದು ಬತ್ತಿನಾರೆ ಕೊಡಂಬೆಟ್ಟು ಕಾರಿಂಜ ರಾಘವೇಂದ್ರ ಭಟ್ರು ಈ ಪೊರ್ತುಡು ಎಂಗ್ಲ ಜೊತೆಟ್ಟು ಜೊತೆ ನಾವು ಎಂಗ್ಲ ಮಾತ್ರನ ಪುಣ್ಯ ಅಂದೆನ್ನುವ ಗೌರವಾನ್ವಿತ ಕಾರಿಂಜ ಕೊಡಂಬೆಟ್ಟು ಭಟ್ರಿಗೆ ಸೇರಿದ ಮಾತ ಕಂಬಲಾಭಿಮಾನಿ ಬಂಧುಲ ಪರವಾದ ಇರುತ್ತ ಯಜಮಾನರ ಪರವಾದ ರಾಮಾಂಜನೇಯ ಗೆಳೆಯರ ಬಳಗ ಮೈರ ನೆತ್ತ ಜವಣ್ಯರ ಪರವಾದ ಅತ್ಯಂತ ರಂಜಿತ್ ಮೈರ ಪಾಡದ ಕಂಬಳದ ಮರ್ಯಾದೆ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತಿಸುವ ವಿನಂತಿ ಈ ಪೊರ್ತುದ ವೇದಿಕೆ ಭಾಸ್ಕರ್ ಜತ್ತಿರ್ಲು ಧರ್ಮ ಕರೆಕ್ಟ್ ಸತ್ತಕರೆಟ್ ರಾಯಿ ಸಿತ್ತಲಗರಿ ರೂಪಾರಾಜ ಶೆಟ್ಟಿನ ಬಳದಮಲ್ಲ ಬರ್ಪಿನ ಭಾರತ ಕಂಬಳ ಬ್ಯಾಂಗ್ಳೂರದ ಕಂಬಳ ಆ ಬ್ಯಾಂಗ್ಳೂರದ ಕಂಬಳಗೆ ಆ ಬ್ಯಾಂಗ್ಳೂರದ ಭಾಗದ ಜನಕ್ಲೆಗ್ ತುಳುನಾಡದ ಜನಕ್ಲೆಗ್ ಅತ್ತಂದ ಆ ಪಿದೇದ ಜನಕ್ಲೆ ಕಂಬಳದ ವೈಶಿಷ್ಟ್ಯತೆನೆ ತೆರಿಪೋಡು ಪನ್ಪಂಚಿನ ಮಲ್ಲ ಮನಸ್ಸಿನ ಒಂದು ಸುರೇಂದ್ರ ಪನ್ಪಂಚಿನ ಯೂಟ್ಯೂಬರ್ ಒರಿ ಆ ವ್ಯವಸ್ಥೆನೆ ಕನ್ನಡ ಸುಮಾರು ದಿನದ ಒಕ್ಕ ಮಂತೊಂದುಲ್ಲರು ಇನಿ ಬೊಲ್ಪುಗು ಕಂಬಳದ ಮಹಾಕಾಲಿನಲ್ಪ ಪೂಜಾ ಆನಗನೆ ಆ ಕಾರ್ಯಕ್ರಮಕ್ಕೆ ಪ್ರಾರಂಭದ ಈತನೇಟ್ಲ ಇತ್ತೊಂದು ಒಲ್ಪ ಒಲ್ಪ ಇರುತ್ತ ಶೆಡ್ ಪಾಡುವರು ಒಲ್ಪ ಕಂಬಳದ ವಿಧಿವಿಧಾನ ಎಂಚ ಪ್ರಾರಂಭಿಕ ಹಂತ ಎಂಚ ಕರೆ ಉದ್ಘಾಟನೆ ಎಂಚ ನಿನ್ನ ಮಾತ ಒಂಜಿ ವಿಡಿಯೋಗ್ರಾಫಿ ಮಂತೊಂದು ಐನ ಆ ಭಾಗಡ್ ಪಸರಿಸದು ಒಂಜಿ ಆತ್ ಜನಕ್ಕೆ ತೆರಿಪೋನಂಚಿನ ಮಲ್ಲ ಪ್ರಯತ್ನ ಐನ ಜೊತೆಟ್ಟಿ ಕರಿನ ಒಂಜಿ 4 ದಿನ ನಂದಲಿಕದ ಇಲ್ಲಲು ಆಲ್ಟ್ ಆದ್ ಆ ಎರು ಸಾಂಕುನ ವ್ಯವಸ್ಥೆ ಎಂಚಿನ ಪನ್ಪೆಲ್ಲ ಒಂಜಿ ವಿಡಿಯೋ ಚಿತ್ರೀಕರಣ ಮಂತದ್ದು ಆ ನೆಂಪುಗೋಸ್ಕರ ನಂದಲಿಕದ ಅಕ್ಲೆಗ್ ಒಂಜಿ ದೀಪನ ಅಕ್ಲ ಕಂಪನಿದ ವತಿರ್ದು ಕೋಡು ಪನ್ಪಂಚಿನ ಮಲ್ಲ ಮನಸ್ಸು ಆ ದೀಪನ ಬತ್ತೊಂದು ನಮ್ಮ ವೇದಿಕೆದ ಮಿತ್ತ ಬೈದರೆ ಗೌರವಾನ್ವಿತ ಕೊಡಂಬೆಟ್ಟು ಕಾರಿಂಜ ರಾಘವೇಂದ್ರ ಭಟ್ನ ದಿವ್ಯ ಹಸ್ತದ ಮುಖಾಂತರ ನಂದಲಿಕದ ಅಕ್ಲೆಗ್ ಆ ದೀಪನ ಹಸ್ತಾಂತರ ಮಾಡ್ಕೊಡು ಪನ್ಪಂಚಿನ ವಿನಂತಿನ ಮತ್ತೊಂದುಲ್ಲೆ. ರಾಯ್ ಶೀತಲಗರಿ ರೂಪ ರಾಜಶೆಟ್ನ ಬಲದಮಲ್ಲ ಚಾಂಗ್ತರ್ಲು ರಾಯ್ ಶೀತಲ ರಾಯ್ ಶೀತಲಾಗರಿ ರೂಪ ರಾಜೇಶ್ ಶೆಟ್ರನ ಕೊಳಕ್ಕೆ ಭಾಸ್ಕರ ಸುಬ್ಬೆ ಕೋಟ್ರನ ಬಲದಮಲ್ಲ ಒಂದೇ ನಂಬರ್ ತೆರಲು ಕೊಳಕ್ಕೆ ಇರುವತ್ತೂರು ಕೊಳಕ್ಕೆ ಕೊಳಕ್ಕೆ ಇರುತ್ತರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡನ ಬಲದ ಮಲ್ಲ ಒಂಜಿ ನಂಬರ್ ದೇರ್ಲು. ಟ್ಯಾಂಕಿ ನೀರು ಬಾಡ್ಲೆ ನೀರಾವರಿ ದಾಖಲು ಈತ ಬೇಕಾ ನೀರು ಖಾಲಿ ಅವರ ಬಲ್ಲಿ ಪಂಪ್ ಚಾಲುಂಡ ಅಣ್ಣ ನೀರಾವರಿದ ವ್ಯವಸ್ಥೆ ದಾಖಲು ಟ್ಯಾಂಕಿ ನೀರು ಬಾಡೋಡು ಎಂಕ್ಲೆ ಪಂಡ್ರೆ ಅವು ಕೆಲಸ ಇಪ್ಪರಲ್ಲಿ ನಿಕುಲೆ ಬಾಡೋಡು ಕಮ್ಮಿ ಆಗಿ ಕೂಡಲೇ ತೂದು ಬಾಡೋಡು ಮೂಲ ಬತ್ ಪನ್ಪುಲೆ ಕೈಪರಲ್ಲಿ ವ್ಯವಸ್ಥೆ ಬಂಡ ಆತು ಪೊರ್ಲಿಪ್ಪೋಡು 11 ವರ್ಷ ನಮ್ಮ ಕಂಬಳ ಮಲ್ದ ಅಂಚಾದ ನೀರು ನೀರು ಕಮ್ಮಿ ಆರ ಬಲ್ಲಿ ಈ ಸಾರಿ ಬರ್ಸಲ ಬೈದನದಲ್ಲ ಸಮಸ್ಯೆ ಇಜ್ಜಿ ನೀರ್ದ. ಅಣ್ಣ ನೀರಾವರಿ ವ್ಯವಸ್ಥೆದ ಜವಾಬ್ದಾರಿತನ ಎಂಗ್ಲ ಬಳಗದ ಸದಸ್ಯರನಕ್ಲೆ ದಯದೀದು ಗಮನಿಸಲೆ ಅಲ್ಪ ಉದ್ಘೋಷಕರನಕ್ಲೆ ವಿನಂತಿ ಮಂತೊಂದುಲ್ಲೆರೆ ಅನೌನ್ಸ್ ಮಂತೊಂದುಲ್ಲೆರೆ ಟಾಂಕಿಡ್ ನೀರು ಕಮ್ಮಿ ಆತನೆ ದಯದೀದು ಗಮನಿಸಲೆ. ಹಲೋ ಓ ಲಿಸ್ಟ್ ಬರ್ತಿಜಿ. ರಾಮಾಂಜನೇಯ ಮೈರ ಮಾಮಾಯಿ ಜಯ ಪೂಜಾರ್ಲಿಗ್ಲ ಕಕ್ಕೆ ಪದವದ ಉದ್ಯಾವರ ಪಿತ್ರೋಡಿ ಕಲೆ ಬಯಲು ಧೃತಿ ಸುವರ್ಣ ಬಲದ ಮಲ್ಲ ಚಾಂತರ್ಲು. ಪಿತ್ರೋಡಿ ಉದ್ಯಾವರ ಪಿತ್ರೋಡಿ ಕಲೆ ಬಯಲು ಧೃತಿ ಸುವರ್ಣರ್ನ ಬಲದ ಮಲ್ಲ ವಿಭಾಗದ ಚಾನ್ಸರ್ಲು ಸತ್ಯ ಕಂಡು ಬರಂದಿಪ್ಪುನ ಉದ್ಯಾವರ 13.05. ಮಾಲಾ ಆನಂದನಿಯ ಶೇಖರ ಶೆಟ್ಟರನ್ನ ಬಲದ ಮಲ್ಲ ಚಾಂತರ್ಲು ಸತ್ಯ ಕರೆಕ್ಟ್. Chance gear ಬರ್ತಾರಣ ಮಾಡಬೇಕಲ್ಲ ಮಾಡಬೇಕಲ್ಲ. ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟನ ಬಲದ ಮಲ್ಲ ವಿಭಾಗದ ಸತ್ಯ ಕರೆಕ್ಟ್ ಚಾನ್ಸ್ ತಯಾರೊಂದಿಲ್ಲಿದೆ. ಧರ್ಮ ಕರೆಕ್ಟ್ ಕೊಳಕ್ಕೆ ದಾಗುಲತಾ ಕೊಳಕ್ಕೆ ಬಿ ಬಿ. ಶ್ರೀ ರಾಮಾಂಜನೇಯ ಗೆಳೆಯರ ಬಳಗದ ನೇತೃತ್ವ ಕೊಳಕ್ಕೆ ಇರುತ್ತರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರನ್ನ 2ನೇ ನಂಬರ್ದ ಬಲಮಲ ಜತ್ತಿಯರ್ಲು. ಕೊಳಕ್ಕೆ ಕೊಳಕ್ಕೆ ಇರುವತ್ತರು ಭಾಸ್ಕರ ಎಸ್ ಕೋಟಿ ಅಂಡನ ಬಲದ ಮಲ್ಲ ವಿಭಾಗದ 2ನೇ ನಂಬರ್ದಿರಲು. ಧರ್ಮಕರಣ ಬರಂದಿಪ್ಪುನ ಕೊಳಕ್ಕೆ ಇರುವತ್ತೂರು ಬಿ. ಮಾಲಾ ಆನಂದನಿಯ ಶೇಖರ ಶೆಟ್ಟರನ್ನ ಬಲದ ಮಲ್ಲ ಚಾಂತರ್ಲು ಸತ್ಯ ಕರೆಕ್ಟ್. ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಬಲದಮಲ್ಲ ಜತ್ತಿಯರ್ಲು ಧರ್ಮ ಕರೆಟುಲ. ಮೂಲು ದಕ್ಕದ ಪೋಯಿನ ಒಡೆಲ ಪೋವಂದು ತಿಕ್ಕಿನಾಗಲು ಕೊರುವೇರು ಅತೆ ಕಂಬಳ ಬಂಡವು ಎಡ್ಡೆ ಜಾಗ ಪವಿತ್ರವಾಯಿನ ಜಾಗ ದೈವ ದೇವರನಗಲಿ ಪ್ರಾರ್ಥನೆ ಮಲ್ತು ನಮ್ಮ ಕಂಬಳ ಪ್ರಾರಂಭ ಮಲ್ಪ ದಕ್ಕದ ಪೋತು ನಾವು ತಿಕ್ಕದಂಡು ತಿಕ್ಕದಂಡು ತಿಕ್ಕದನಕಲು ಕೊಡ್ತೇರು ತಿಕ್ಕಿನಾಗಲು ಕನತು ಕೊಡ್ತೇರು ಅಂತ ಚೆಂಡೆದಾರು ಬಾರಿ ಮಂಡೆ ಮುಡ್ತು ಅಂದು ಅಂಚೆ ಪತಂದು ಪೋಯಿನಾಗ ಅಂಚೆ ಪೋಪೇರು ಅಂಚೆ ಅಂದ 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 ಅಂದು ಇರುವಲ್ ದೊಡ್ಡ ಗೊತ್ತು ಜಗದೀಶ್ ಶೆಟ್ಟರನ ಬಲದಮಲ್ಲ ಜತ್ತಿಯರ್ಲು ಧರ್ಮ ಕರೆಕ್ಟ್ ಸತ್ಯ ಕರೆಕ್ಟ್ ಮಾಳದಕಲು. ಶಾಂತವೀರ ಪೂಜಾರಿ ಕಡಮಲಿಕೆ ತಾಲೂಕು ಪಂಚಾಯತ್ ಮಾಜಿ ಸದಸ್ಯರು ಇರ್ನ ಗೌರವ ಉಪಸ್ಥಿತಿ ಗುರುತಿಸುವುದಿಲ್ಲ. ದೇದಿದು ವೇದಿಕದ ಮಿತ್ತು ಬಾಡು ಕಕ್ಕೆ ಪದವದ 19ನೇ ವರ್ಷದ ಸತ್ಯಧರ್ಮ ಜೋಡುಕೆರೆ ಕಂಬಳಕೂಟಕ್ಕೆ ಇರಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರುವುದಿಲ್ಲ. ಗೌರವಾನ್ವಿತ ಶಾಂತವೀರ ಪೂಜಾರಿ ಕಡಂಬಲಿಕೆ ಇರಗೆ ಕಕ್ಕೆ ಪದವದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರುವುದಿಲ್ಲ. ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಶೆಟ್ಟರ್ನ ಬಲದ ಮಲ್ಲ ವಿಭಾಗದ ಜತ್ತಿಯರ್ಲು ಮಾಲ ಶೇಖರ ಶೆಟ್ಟರ್ನ ಬಲದ ಮಲ್ಲ ಚಾಂತರ್ಲು ಮಾಲ ಸತ್ಯಗಡ ಬಂದಿಪ್ಪಣ ಮಾಳ ಆನಂದ ನಿಲಯ ಶೇಖರ್ ಶೆಟ್ಟನ ಬಲದ ಮಲ್ಲ ವಿಭಾಗದ ಚಾನ್ಸರ್ಲು ಮಾಳ 12:64. ಅಣ್ಣ ಎಲೆಕ್ಟ್ರಿಷಿಯನ್ ಬರೋಡು. ಪುತ್ತೂರು ಕಂಬಳದ ಮಲ್ಲ ಜವಾಬ್ದಾರಿ ಡಿಪ್ಪುನ ಬೆಂಗಳೂರು ಕಂಬಳಲ್ಲ ವ್ಯವಸ್ಥೆ ಪ್ರಮುಖ ಪಾತ್ರ ವಹಿಸಾದ ಅಲ್ಪ ಸುಮಾರು ದಿನ ಅಲ್ಪ ಇದ್ದು ಕೋಡೆ ಬರ್ತಾರ ನಮನ ಕಂಬಳ ಸಾಮಾಜಿಕ ಜಾಲತಾಣ ಮಲ್ಲ ಪ್ರಚಾರ ಸುದರ್ಶನ್ ನಾಯ್ಕರು ಈ ಪೊತ್ತು ಮನೋಜ್ ಕಂಬಳ ಪಾಲ್ಪಡೆದಿರು. ಬಾರಿ ಜವಾಬ್ದಾರಿ ಬೆಂಗಳೂರು ಕಂಬಳ ನಿರ್ಮಾಣದ ಒಟ್ಟು ಅಲ್ಪ ಬರೋಡು. 19 ವರ್ಷದ ಸತ್ಯಧರ್ಮ ಜೋಡುಕರ ಕಂಬಳಕೂಟದ ವಿಶೇಷವಾದ ಸಾಲದ ಮಾನಾದಿಗೆ ಗೇದೋಡು ವಿನಂತಿ ಮತ್ತೊಂದಿಲ್ಲ. ಶ್ರೀಯುತ ಮನೋಜ್ ಕೋಟೆ ಕಕ್ಕೆ ಪದವದ ಸತ್ಯಧರ್ಮ ಜೋಡುಕರೆ ಕಂಬಳಕೂಟಕ್ಕೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರುವುದಿಲ್ಲ. ಗೌರವಾನ್ವಿತ ಶಾಸಕರನ್ನ ಸಾಮಾಜಿಕ ಜಾಲತಾಣ ವಿಭಾಗದ ಪ್ರಮುಖರಾದ ಕೆಲಸ ಮಾಡುವ ಜೊತೆಗೆ ಕಕ್ಕೆ ಪದವದ ಕಂಬಳ ವಿಶೇಷವಾದ ಕಾಳಜಿ ಆಸಕ್ತಿ ಮನೋಜನ್ನೇ ಈ ವರ್ಷದ ಸಾಲಪಾಡದು ಸ್ವಾಗತ ವಿನಂತಿ ಮತ್ತೊಂದಿಲ್ಲ. ಪದವು ಕೋನಡ್ಕ ಪ್ಲೇವಿ ಡಿಸೋಜನ ಬಲದ ಮಲ್ಲ ಚಾಂಗ್ ಸತ್ಯ ಕರೆಕ್ಟ್. ಕಕ್ಕೆ ಪದವು ಬೋಲ್ಯ ಪಣಪಿಲ್ ನಂದೊಟ್ಟು ಯೋಬಾನಗರ ಪಣಪಿಲ್ ನಂದೊಟ್ಟು ಯೋಬಾನಗರ ಬಲದ ಮಲ್ಲ ಜೊತೆಯಲ್ಲೂ ಧರ್ಮ ಕರೆಟಲ್ಲ. ಕಕ್ಕೆ ಪದವದ ಕಂಬಳ ಪ್ರೀತಿಪೂರ್ವಕ ಸ್ವಾಗತ ಕೋರೊಂದು ಎಂಗಳ ಸಾಲದ ಮಾನಾದಿಗೆ ಸ್ವೀಕರಿಸುವ ವಿನಂತಿ ಮತ್ತೊಂದಲ್ಲ. ಪ್ರಣಮ್ ಬಂಟ್ವಾಲ ಇರೆಗಳ ಕಕ್ಕೆ ಪದವದ ಕಂಬಳದ ಈ ಪೊರ್ತದ ವೇದಿಕೆ ಪ್ರೀತಿಪೂರ್ವಕ ಸ್ವಾಗತದ ಜೊತೆ ಎಂಗಳ ಪಣಪಿಲ್ ನಂದೊಟ್ಟು ಯುವ ಬಾಂಧವರ ನೆರಳು ಧರ್ಮ ಕರೆಕ್ಟ್ ಗೊತ್ತೇರೆ. ಪಣಪಿಲ್ ನಂದೊಟ್ಟು ಯುವ ಬಾಂಧವರನ್ನ ಬಲದ ಮಲ್ಲ ವಿಭಾಗದ ಜೊತೆಯಲ್ಲೂ ಪಣಪಿಲ್ ನಂದೊಟ್ಟು ಯುವ ಬಾಂಧವರನ್ನ ಬಲದ ಮಲ್ಲ ವಿಭಾಗದ ಇರಲು ಪಣಪಿಲ್ ನಂಜೊಟ್ಟು ಯುವ ಬಾಂಧವರು ಪ್ರಯೋಗ ಇಜ್ಜಿ ಅತ್ತ ಇಜ್ಜಿ ರವಿ. ಹಲೋ ಓ ಧರ್ಮ ಕರೆಕ್ಟ್ ಇರಲ್ಲ ಚಾನ್ಸ್ ಆಗಿ ಬಿಟ್ಬಿಟ್ಟ ಪನ್ಲೆ ಅವ ಧರ್ಮ ಕರೆಕ್ಟ್ ಜತ್ತಿ ಇರಲೇ ಉಳ್ಳೇರು ಚಾನ್ಸ್ ಪುಣ್ಣಗ ಫೋನ್ ಪುಣು ಪನ್ಪಾರಂದ್ರೆ ನಂಬುವ ಅದತ್ತ ಏನ್ ನಮ್ಮ ಆಮೆಟ್ಲ ಮೈಕೊಂಡು ಅಂಚತ್ತು ಕೆಲವು ಸರ್ತಿ ಪದವು ಕಾನಡ್ಕ ಪ್ಲೇವಿಡಿ ಸೋಜನ ಬಲದ ಮಲ್ಲ ಚಾನ್ಸ್ ಪದವು ಕಾನಡ್ಕ ಪದವು ಕಾನಡ್ಕ ಪ್ಲೇವಿಡಿ ಸೋಜರ್ನ ಬಲದ ಮಲ್ಲ ಚಾನ್ಸ್ ಇರಲು ಸತ್ಯ ಕಂಡು ಬರಂದಿಪ್ರ ಪದವು ಕಾನಡ್ಕ 12:21. ವರದಿಗಾರರಾದ ಕಕ್ಕೆ ಪದವದ ಕಂಬಳದ ವಿಶೇಷ ಆಸಕ್ತಿದ ಕಕ್ಕೆ ಪದವು ಬೋಳ್ಯ ಕೆರೆಕೋಡಿ ಸಿಎಂ ಇಬ್ರಾಹಿಂ ಎರ್ನ ನಾವರದ ಬಲದ ಮಲ್ಲ ಜಾತಿಯರ್ಲು ಧರ್ಮ ಕರೆಕ್ಟ್ ತಯಾರೊಂದಲೇ ನಿಕ್ಲೆಗಳ ಈ ವರ್ಷದ 19 ವರ್ಷದ ಕಂಬಳ ಕೂಟಕ್ಕೆ ಪ್ರೀತಿಪೂರ್ವಕ ಸ್ವಾಗತ ಕೋರುವುದಿಲ್ಲ. ಅಣ್ಣ ಬಲದ ಮಲ್ಲ ಜಾತಿಯರ್ಲ ಗಿಡವನ್ನು ಪೈನಕಲು ಚಾನ್ಸ್ ಗಿಡವರ ಗೇಡ್ದಡೆ ಎರ್ಲ 29 ಕೋಟಿ ತಡಮಲ್ಪಂದೆ ತಡಮಲ್ಪಂದೆ ಬರಡು. ಮೊಬೈಲ್ ದಗದ ಬೋತನಿಗೆ ತಿಕ್ಕದ ನಕಲು ಪತ್ತೊಂದು ಬತ್ತದ ಕುರುಡ ಕಕ್ಕೆ ಪದವದ ಕಂಬಳಗು ಮಾಧ್ಯಮ ಅಲ್ಪಲ್ಲ ಪಂಡೀರು ಮೂಲ ಪಂಡ್ರ ಪಂಡೀರು ಮೂಲಕ ಛಾಯಾಚಿತ್ರದ ಮೂಲಕ ವಿಶೇಷವಾದ ಪ್ರಚಾರ ಕೊರ್ನಾರು ಶ್ರೀಯುತ ಕಿಶೋರ್ ಪೆರಾಜೆ ಬೊಕ್ಕ ಚಂದ್ರ ಕೆಲಿಂಜ ನಿಕ್ಲೆಗೆ ವಿಚಾರ ಪ್ರಸಾದ್ ನಿಲಿಯ ಶಕ್ತಿ ಪ್ರಸಾದ್ ಶೆಟ್ಟ ವಿಜಯ ನಂಬರ್ದ ಬರದಮಲ್ಲ ಚಾನ್ಸ್ ತರಲು ಸತ್ಯ ಕರೆಕ್ಟ್. ಕಕ್ಕೆಪದ ಬೋಲ್ಯ ಸಿಎಂ ಇಬ್ರಾಹಿಂ ಜತ್ತಿಯರ್ಲು ಧರ್ಮ ಕರೆಕ್ಟ್. ಮಿಜಾರಿ ಏತಾ 11. ನಾವಿರ್ದ ಎಲ್ಲಿ ವಿಭಾಗಡು 107 ಜೊತೆ ಬಲ್ಲುದ ಎಲ್ಲಿ ವಿಭಾಗಡು 25 ಜೊತೆ ಬಲ್ಲು ನಾವಿರ್ದ ಮಲ್ಲ ವಿಭಾಗಡು 22 ಜೊತೆ ಬಲ್ಲುದ ಮಲ್ಲ ವಿಭಾಗಡು 16 ಜೊತೆ 179 ಜೊತೆ 19ನೇ ವರ್ಷದ ಕಕ್ಕೆ ಬದವದ ಸತ್ಯಧರ್ಮ ಜೋಡುಕರೆ ಕಂಬಳಕುಟ್ಟುಡು ಇರ್ಲು ಭಾಗವಹಿಸದ ಕನಪಲಾಯ್ಬೇಕು ಅಡ್ಡಪಲಾಯ್ದ ಇರಲು 5 ಗಂಟೆಗೆ ಸರಿಯಾದ ಕರೆಗೆ ಜಪ್ಪೋಡು ರಡ್ಡು ಸರ್ತಿಲೆತ್ತ ಬಂತಾಗ್ಲಿಕ್ಕೆ ಬಲ್ಲುದ ಮಲ್ಲ ಚಾನ್ಸ್ ಮುಗ್ಗಿನಾಗ ಅಡ್ಡಪಲಾಯ್ದ ಕನಪಲಾಯ್ದ ಇರಲಿನಗಲು ದೈದಿ ತಡಮಲ್ಪಂದೆ ಕರೆಗೆ ಜಪ್ಪರ. ಕಕ್ಕೆಪದವು ಬೋಳ್ಯ ಕೆರೆಕೋಡಿ ಸಿಎಂ ಇಬ್ರಾಹಿಂ ಎರ್ನ ಬಲದ ಮಲ್ಲ ಜಾತಿಯರು ಕಕ್ಕೆಪದವು ಬೋಳ್ಯ ಕೆರೆಕೋಡಿ ಸಿಎಂ ಇಬ್ರಾಹಿಂ ಎರ್ನ ಅಣ್ಣ ಬಲೆ ಬಲದಮಲ ವಿಭಾಗದಲ್ಲಿ ಗಿಡವನ್ನು ಬೋಯಿನಾಕಲೆ ಚಾನ್ಸ್ ಗಿಡಾರ ಬಲೆ ಬಲೆತ್ತೆ ಉಲೆ ಬಲೆ. ನಾವೇರ್ದ ಎಲ್ಲೇ ವಿಭಾಗದ ಎರ್ಲಿನ ಯಜಮಾನ್ರಗಳು ದಯವಿಟ್ಟು ಗಮನಿಸೋಣ. ಕರನಿರ್ಣಯ ಮಲ್ತು ಪೋತ್ನಾಗಲೇ ಅಡ್ಡಪಲಾಯ್ದ ಅಂಜನ ಕನಪಲಾದೇರ್ಲು ಕರಕೆ ಜತ್ ಮಿತ್ಪಾತಿ ಕೂಡ್ಲೆಗ್ ಸಾಲುಗಳಿಗೂ ತಾರಾದಿಪ್ಪುಡು. ಧರ್ಮಪ್ಪ ಪೂಜಾರಿ ಮೈರಾ ಕೊಳಕೆರುತ್ತೂರು ಐನೊಕ್ಕೆಲೆ ರೋಷನ್ ಶಂಕರ್ ಪೂಜಾರಿನ ಬಲ್ಲದ ಮಲ್ಲ ಜತ್ತಿಯರ್ಲು ಧರ್ಮ ಕರೆಕ್ಟ್ ಒಂಜನೇ ನಂಬರ್ ದೇರ್ಲು ಧರ್ಮ ಕರೆಕ್ಟ್. ಕೊಳಕೆರುತ್ತೂರು ಐನೊಕ್ಕೆಲು ರೋಷನ್ ಶಂಕರ್ ಪೂಜಾರಿನ ಎ. ಹಲೋ ಓ ನಾನು ಒಂತೆ ಬರ್ತು ಅನ್ನೋದ ಲೈಟ್ ಪಾಡೋಣ ಅప్పుడు ಅಂದು ಮತ್ತೆ ಮಬ್ಬ ಆತಂದು. ಹಲೋ ಓ ಓ ನಾವೆದ್ದ ಎಲ್ಲಿ ಒಬ್ಬರು ನಲ್ಲ ಕರನೀರಿನ ಮಲ್ಪರ ಬಾಕಿ ಉಂಡು. ಅಕ್ಲೇನ ಲೆಪ್ಪ ನಿಗುಲಂತ ಜಲ್ದಿ ಬಿಡೋಡು. ನಾವೆದ್ದ ಎಲ್ಲಿ ವಿಭಾಗದ ಇರ್ಲೆನಗಲು ಗಮನಿಸೋಡು. ಸುಮಾರು ಜೊತೆ ನಿಗುಲು ಕರನೀರಿನ ಮಲ್ತು ಪೋತಾರೆ ಸಾಲುಗೆ ತಾರ ಪೋಡು. ಬಾಕಿದಾಗಲು ಕರನೀರಿನ ಮಲ್ಪರ ಬರೋಡು. ಬಿಳಿಯರು ತೋಟ ಯಶೋಧರ ಚಿರಾಗ್ ನಾಯ್ಕರ್ಲ ಅಳದಂಗಡಿ ಶೇಷ ರಮೇಶ್ ಕುಮಾರ್ ರೇಗಲ ಅಲ್ಲಿಪಾದೆ ಪೆರಿಯಾರು ಯು ಎನ್ ವಿನಿತಾ ದೇಸರ್ನ 2 ನಂಬರ್ ರೇಗಲ ಬೆಳುವಾಯಿ ಹೆನ್ಬೆಟ್ಟು ಸ್ವರ್ಗೀಯ ಬಾಬು ಪೋಸ್ಟ್ ಮ್ಯಾನ್ ರೇಗಲ ಸಿರ್ತಾಡಿ ಬಂಗಾರಬೆಟ್ಟು ಹರೀಶ್ ಶೆಟ್ಟನ 2 ನಂಬರ್ ಎರ್ಲೆಗಲ ಪುತ್ತೂರು ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ನ ಬಲ್ಲಮಲ್ಲ ಒಂದೇ ನಂಬರ್ ಚಾಂಚಲು ಶತಕಟ ಬರ್ನಿ ಪುನಃ ಮಿಜಾರು ಎ ಮಿಜಾರ್ ಪ್ರಸಾದ್ ನಿಲಯ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ ಕೊಳಕ್ಕೆ 25 ನಂಬರ್ ದೇರ್ಲು ಕೊಳಕ್ಕೆ 25 ರೋಷನ್ ಶಂಕರ್ ಪೂಜಾರನ ಬಲದಮಲ್ಲ ಒಂದೇ ನಂಬರ್ದ ಏತೆ ಓ ಕೊಳಕ್ಕೆ 25 ಕೆಲ್ ರೋಷನ್ ಶಂಕರ್ ಕೊಳಕ್ಕೆ 25 ಕೆಲ್ ಶಂಕರ್ ಪೂಜಾರನ. ಹಲೋ ಹಲೋ ಓ ಇದು ಸಮಯ ಬನ್ನಿ 12:23. ಕಟ್ಪಾಡಿ ಅಚ್ಚಡ ಶಿವಪ್ರಸಾದ್ ವಸಂತ ಶೆಟ್ಟರೆಗಲ ಎಡಬದವ್ ಕಣ್ಣೋಡಿ ಗುಷ್ಟಪ್ಪ ಗೌಡರೆಗಲ ಅಡ್ಮೇಲು ಕುಂಜಲು ಧನ್ಯಶ್ರೀ ಹರೀಶ್ ನಾಯ್ಕರೆಗಲ ಪುತ್ತೂರು ಬೆಳ್ಳಿಪಾಡಿ ಕೂಡಬೆಟ್ನ ಸುರೇಶ್ ಕೃಷ್ಣಯ್ಯಾಚಾರ್ಯನ ಒಂಜಿನ ನಂಬರ್ದೆರಗಲ ಬೆಳುವಾಯಿ ಬಂಗ್ಲೆ ಮಡ್ಯಲಟ್ಟು ಶಿವರಾಮ್ ಹೆಗ್ಡೆರೆಗಲ ಪುತ್ತೂರು ಕಂಪ ಜತಿನ್ ಸುದರ್ಶನ್ ನಾಯ್ಕರೆಗಲ ಮಿಯಾರು ಬಲಿಪರಮನೆ ಅಜಯ್ ಕುಮಾರ್ ಜೈನ್ ರೆಗಲ ಕಿನ್ನಿಗೋಳಿ ಕೊಲ್ಲೂರು ಗಜೇಂದ್ರ ಪಾಣಾರ್ ರೆಗಲ ಕಕ್ಕೆಪದವ್ ದಿಡಿಂಬಿಲ ಹರಿವಂಶ ಶ್ರೇಯ ಅಡಪೆರೆಗಲ ನಿಡ್ಪಾಲ ಪುದುವೆಟ್ಟು ಚೇತನ್ ಸಮಿತಿಯರ್ನ ಒಂಜಿನ ನಂಬರ್ದೆರಗಲ ಉಜಿರಬೆಟ್ಟು ಬಂಗಾರಕಟ್ಟೆ ಸಾವುಲ್ ಹಮೀದೆರೆಗಲ ಕಟಪಾಡಿ ಮಣಿಪುರ ಎಂ ಪರಾಜೆರೆಗಲ ಸುರತ್ಕಲ್ ಕಂಡಿಗೆ ಕುಸುಮಾಕರ ಪೂಜಾರೆಗಲ ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪಾಂಡಾರೆಗಲ ಅಲ್ಲಿಪಾದೆ ಪೆರಿಯಾರ್ ವಿ ಎನ್ ವಿನಿತಾ ಡೇಸರ್ನ ಒಂಜಿನ ನಂಬರ್ದೆರಗಲ ಸಿರ್ತಾರಿ ಬಂಗಾರಬೆಟ್ಟು ಹರೀಶ್ ಶೆಟ್ಟನ ಒಂಜಿನ ನಂಬರ್ದೆರಗಲ ಅರಳ ಹೊಸಬೆಟ್ಟು ಗುತ್ತು ರಾಜೇಶ್ ಮಾರ್ತರ್ನ ಒಂಜಿನ ನಂಬರ್ದೆರಗಲ ನಿರ್ಪಾಲ ಪುದುವೆಟ್ಟು ಚೇತನ್ ಸಮಿತಿಯರ್ನ 2 ನಂಬರ್ದೆರಗಲ ಬೆಳುವಾಯಿ ಪೇರೊಡಿ ಪುತ್ತಿ ಗುತ್ತು ತಾನಾಜಿ ಬಿ ಶೆಟ್ಟರೆಗಲ ನಗರಿ ದೊಡ್ಡಮನೆ ಜೋಕಿಮ್ ಮೆಲ್ವಿನ್ ಡಿಸೋಜರೆಗಲ ವೇಣೂರು ಪೆರ್ಮುಡ ಕೀತ್ ಜೋಸೆಫ್ ಲೋಬೆರೆಗಲ ತೆಕ್ಕಾರು ಆನಲ್ಕೆ ಶರತ್ ಶೇಖರ ಪೂಜಾರಿಗಳ ಏಣಕಲ್ಲ ತುಷಾನ್ ಕರುಣಾಕರೆಗಲ ಕೇಳ ಕಾಶಿಪಟ್ನ ಬೈಲು ಮೇಗಿನ ಮನೆ ಇಬ್ರಾಹಿಂ ಸಾಹೇಬರೆಗಳ ಅಜಕಾರು ಕುಂಟಿನಿ ಡಾಕ್ಟರ್ ಶ್ರೀಕಾಂತ್ ನಾಯ್ಕರೆಗಳ ಪಂಜಿಕಲ್ಲು ಕಜಬೈಲು ವಿಲಿಯಂ ಮ್ಯಾನುವಲ್ ರೋಡಿಗಸೆರೆಗಳ ಜೆ ಎಂ ಜೆ ಸಾಲೆತ್ತೂರು ರವಿ ಡಿ ಡಿಸೋಜರೆಗಳ ಗೋಳ್ಯಾರು ದೇವರಗುಂಡಿ ಅಜಿಲ್ ಸಾಹೇಬರ್ನ 2ನೇ ನಂಬರ್ ದೆರ್ಲೆಗಳ ಮಾಣಿಗುತ್ತು ಸಚಿನ್ ರೈಕ್ಲೆಗಳ ನಾವುಂದ ಆಶ್ರಿತ ಐಶಾನಿ ಪೂಜಾರಿಗಳ ವೇಣೂರು ಬಂಡಾರ ಕೊಚ್ಚಿಗೆ ಅಬ್ಬಾಸರೆಗಳ ಕಜಕಾರು ಕೊಲಂಜಿಲೋಡಿ ಶ್ರೀನಿಧಿ ವಾರಿಜಾ ಸುಂದರಕೆ ಪೂಜಾರಿನ ಒಂಜಿನ ನಂಬರ್ ದೆರ್ಲೆಗಳ ಮಾಂಗಾಜೆ ಸತ್ಯಶ್ರೀ ಯೋಬಾ ಸಹೋದರರುಗಳ ಅನಾರ್ಪಟ್ರಮೆ ಮೂರ್ಲೆಗುಂಡಿ ಶ್ರೀಕೃಷ್ಣ ಆನಂದ ಆಚಾರ್ಯನ 2ನೇ ನಂಬರ್ ದೆರ್ಲೆಗಳ ನಕ್ರೆ ಕೊರಪಲಕಟ್ಟೆ ಟ್ವಿನ್ಸ್ ಯುವ ಸಹೋದರನ ರಡ್ಡ ನಂಬರ್ ದೆರ್ಲೆಗಳ ಪುತ್ತೂರು ಬೆಳ್ಳಿಪಾಡಿ ಕೊಡಪಟ್ಟ ಸುರೇಶ್ ಕೃಷ್ಣಯ್ಯ ಆಚಾರ್ಯನ ರಡ್ಡ ನಂಬರ್ ದೆರ್ಲೆಗಳ ಕಳ್ಳಿಗೆ ಪಜ್ಜಿ ನಡ್ಕ ನಟ್ಟೇಲು ಗುತ್ತು ದೇವು ಪೂಜಾರಿಗಳ ಕಕ್ಕೆಪದವು ಮೈರಶ್ರೀ ಕುಕ್ಕಾಜೆ ಹುಡ್ಕುಂಜ ಯುವ ಸಹೋದರರುಗಳ ಕುದ್ರಿಪದವು ಭಂಡಾರ ಮನೆ ಪ್ರೇಮ ಸೀನ ಗುರಿಕಾರನ ರಡ್ಡ ನಂಬರ್ ದೆರ್ಲೆಗಳ ವೇಣೂರು ಪರನೀರು ಬರ್ಕೆ ಕೃಷ್ಣಪ್ಪ ಪೂಜಾರಿಗಳ ಏರ್ ಮಾತ ಕರನೀರ್ನೆ ಮಲ್ಪರ ಬಾಕಿಂಡು ನಾವೇರ್ದ ಎಲ್ಲೆ ವಿಭಾಗಡು ಮಾತ ಜನ ಕರನೀರ್ನೆ ಮಲ್ತು ಪೋಡು ಕರನೀರ್ನೆ ಮಲ್ತು ಬತ್ತಿ ಬೋಯ್ಬಕ್ಕ ಅಡ್ಡಬಲಾದ ಕನಪೈಲ ಜೊತೆ ಮಿತ್ತು ಪೋಯಿ ಕೂಡಲೇ ಸಾಲುಗೆ ತಯಾರಾದ ಬರೋಡು 107 ಜೊತೆ ನಾವೇರ್ದ ಎಲ್ಲೆ ವಿಭಾಗದಲ್ಲಿ ಭಾಗವಹಿಸ್ತಾರೆ. ಒಂಜಿ ಜಾತಿ ಇರ್ಲಿಕ್ಕೆ ಒತ್ತೆ 106 ಜಾತಿ ಇರ್ಲಿಕ್ಕೆ 53 ಸಾಲು ಸಾಲದ ಇರ್ಲಿನಗಳು ತಯಾರಾದಿ ಪೋಡು ಪೋಡು. ನಂದಲಿಕೆ ಶ್ರೀಕಾಂತ ಭಟ್ರನ ಬಲದ ಮಲ್ಲ ಒಂಜೇ ನಂಬರದ ಚಾನ್ಸ್ ತೇರಲು ಸತ್ಯ ಕರೆಕ್ಟ್. ವಾಮಂತಪದ ಹೊಸಮನೆ ಸಮೀರನ ಬಲದ ಮಲ್ಲ ಜತ್ತಿ ಇರಲು ಧರ್ಮ ಕರೆಕ್ಟ್. ಇತ ನಂದಳಿಕೆ ಏನಾ? ನಂದಳಿಕೆ ಎ ಧರ್ಮ ಕರೆಕ್ಟ್ ಜತ್ತಿನಗಳ ಧರ್ಮ ಕರೆಕ್ಟ್ ಜತ್ತಿನಗಳ ಅಡ್ಡ ಬಾದಾಕಲ ಮಾತ್ರ ಮತ್ತೆ ಜಲ್ದಿ ಮಲ್ಪೊಡ್ತೀಯ ಓಡ್ತಾರೆ. ವಾಮದ ಪದವು ಹೊಸಮನೆ ಸಮೀರನ ಬಲದ ಮಲ್ಲ ಜತ್ತಿ ಇರಲು ವಾಮದ ಪದವು ಹೊಸಮನೆ ಸಮೀರನ ಬಲದ ಮಲ್ಲ ವಿಭಾಗದ ಜತ್ತಿಯರ್ಲು ವಾಮದ ಪದವು ಸಮೀರ್. ಅಣ್ಣ ಬಲೆ ಬಲೆ ನಂದಲಿಕೆ ಶ್ರೀಕಾಂತ ಭಟ್ರನ ಬಲದ ಮಲ್ಲ ಒಂಜೇ ನಂಬರ್ ಚಾನ್ಸ್ ತೇರಲು ಸತ್ಯ ಕರೆಕ್ಟ್. ಕೊಲಕಿರುತ್ತೂರು ಐನೊಕ್ಕೆಲು ರೋಷನ್ ಶಂಕರ್ ಪುಷಾರನ ಬಲದಮಲ್ಲ ಜತ್ತಿಯರ್ಲು ಧರ್ಮ ಕರೆಕ್ಟ್. ಅಣ್ಣ ಅಡಪಲ ಗಂಜನೆ ಕಡಪಲ ಜೈರ್ಲೆ ಒಂದು ನಾಲ್ನೇ ಸಾರಿ ಪನೊಂದುಲ್ಲ ನೆನಪು ಮಲ್ತೊಂದುಲ್ಲ ತಡ ಮಲ್ಪಡೆ ಮಾತಾ ಕಮ್ಲೋಡ್ಲ ಕತ್ತಲ ಜುಂಬು ಅಡ್ಡಪಲ ಇದ್ದ ಕನಪಲ ಇರಲು ಜಪ್ಪು ಒಂಜಿ ಕ್ರಮ ಉಂಡು ಬಾರಿ ಕತ್ತಲಾತಜಿ ಅದಾ ಕತ್ತಲಾತನ ಲೈಟ್ ಬಾರ್ದ ಅಂಚಾದ ನಿಗುಲು ತಡ ಮಲ್ಪಂದೆ ಬರಡು. ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಒಂಜಿನ ನಂಬರ್ದ ಬಲುದ ಮಲ್ಲ ವಿಭಾಗದಿರಲು ಸತ್ಯ ಕರೆಕ್ಟ್ ಚಾನ್ಸ್ಗೆ ಇರಲು ತಯಾರನ್ನುಲ್ಲ ಮೂಜಿ ಜೊತೆ ಇರಲು ಇನಿ ಕೂಟೋಡು ಪಾಲ್ಪಡೆದಿರು. ನಂದಳಿಕೆ ಶ್ರೀಕಾಂತ ಭಟ್ನ ಬಲದ ಮಲ್ಲ ಒಂದೇ ನಂಬರ್ದ ಚಾನ್ಸ್ ಅಲ್ಲಿ ಸತ್ಯ ಕಡೆ ಬಂದಿಪ್ಪಣ. ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಒಂಜಿನ ನಂಬರ್ದ ಬಲದ ಮಲ್ಲ ವಿಭಾಗದ ಚಾನ್ಸ್ ಇರಲು ನಂದಳಿಕೆ ಎ 12:50. ಬಲೆ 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 ಅಶ್ವಥ್ ಅಲ್ಪ ಲೆತ್ತಲ್ನಿ ಚಾನ್ಸ್ ತರಲಿಲ್ಲ. ಅಣ್ಣ ಬಲೆ ಬಲೆ ಬಲದ ಮಲ್ಲ ಚಾನ್ಸ್ ಹಾಕಲು ಅಣ್ಣ ಧರ್ಮ ಕರೆಕ್ ಬಲೆ ಬಲದ ಮಲ್ಲ ಚಾನ್ಸ್ ಹಾಕಲು ಬಲೆ ಕರೆತಲ್ಲ ಬಲೆ. ನಂದಲಿಕೆ ಶ್ರೀಕಾಂತ ಭಟ್ರನ ಬಲದ ಮಲ್ಲ ಎರಡನೇ ನಂಬರ್ದ ಚಾನ್ಸ್ ತರಲು ಸತ್ಯ ಕರೆಕ್ಟ್. ಧರ್ಮ ಕರೆಕ್ಟ್ ಜತ್ತಿಯರು ಬರ್ತಾರೆ. ಕೊಳಕ್ಕಿರುವತ್ತರು ರೋಷನ್ ಶಂಕರ ಪೂಜಾರನ ಬಲ್ಲ ಮಲ್ಲ ಎರಡನೇ ನಂಬರ್ದ ಜತಿಯರ್ಲು ಕೊಳಕ್ಕಿರುವತ್ತೂರು ಐದಕ್ಕೆಲ್ ರೋಷನ್ ಶಂಕರ್ ಪೂಜಾರನ ಬಿ. ಇರುವತ್ತೂರು ಐದಕ್ಕೆಲ್ ರೋಷನ್ ಶಂಕರ್ ಪೂಜಾರನ ಎರಡನೇ ನಂಬರ್ ದಾತೆ ಒಂದು. ಬಲೆ ಧರ್ಮಕರಕ್ಕೆ ಬಲೆ ಅಣ್ಣ ಬಲೆ ಬಲೆ ಧರ್ಮಕರಕ್ಕೆ ಬಲೆ ಚಾನ್ಸ್ ತಗೊಳ್ ಬಲೆ ಅಣ್ಣ ಇರುವ ದೊಡ್ಡ ಗೊತ್ತುಗಳು ಬಲೆ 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 ಅಣ್ಣ ಅಡ್ಡಪಲ ಐದು ಕನಪಲ ದೇವರ ಯಜಮಾನ್ರಾಗಲು ಎಲ್ಲ ತೋಜಾರು ಅಣ್ಣ ಬಲ್ಲ ಮಲ್ಲ ಚಾನ್ಸ್ ತಗೊಳ್ಳ ಅಣ್ಣ ಬಲದ ಮಲ್ಲ ವಿಭಾಗದ ಚಾನ್ಸ್ ಮುಗಿಯೋದು ಬರ್ತದೆ. ನಂದಲಿಕ ಶ್ರೀಕಾಂತ ಭಟ್ರನ ಎರಡನೇ ನಂಬರ್ ಬಲದ ಮಲ್ಲ ಚಾನ್ಸ್ ತೋರಲು ಸತ್ಯ ಕರೆಕ್ಟ್. ಧರ್ಮ ಕರೆಕ್ಟ್ ದಾನೆ ಅಣ್ಣ ಬಲೆ ಬರ್ಪಜಾರ ಬಲೆ ಎ ಬಿ ಇತ್ತನಾಕ್ಲೆ ಗಿಡ ಲೈಟ್. ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಶೆಟ್ಟರ್ನ ಬಲದ ಮಲ್ಲ ಚಾನ್ಸ್ ತರಲು ಧರ್ಮ ಕರೆಕ್ಟ್. ಇರುವೈಲ್ ದೊಡ್ಡ ಗೊತ್ತು ಜಗದೀಶ್ ಶೆಟ್ಟರ್ನ ಬಲದ ಮಲ್ಲ ಚಾನ್ಸ್ ತರಲು ಧರ್ಮ ಕರೆಕ್ಟ್. ನಂದಲಿಕೆ ಶ್ರೀಕಾಂತ ಭಟ್ರನ ಬಲದಮಲ ಎರಡನೇ ನಂಬರ್ದ ಚಾನ್ಸ್ ತೇರ್ಲು ಸತ್ಯ ಕರೆಕ್ಟ್. ಅಣ್ಣ ಬಲದಮಲ ಚಾನ್ಸ್ ತಗೊಳ್ಳು ಬಲೆ ಕರೆತೊಲ್ಲ ಬಲೆ. ಈಗ ಎರಡು ಕರೆಯಲ್ಲಿ ಚಾನ್ಸ್ ಕೊಣಗಳ. ಹೌದು. ಅಡ್ಡಹಲಗೆ ಮತ್ತು ಕನಹಲಗೆ ವಿಭಾಗದ ಯಜಮಾನರಲ್ಲಿ ವಿನಂತಿ, ತುಂಬಾ ತಡ ಮಾಡಬಾರದು. ಚಾನ್ಸ್ ಮುಗೀತಾ ಬಂತು. ಹಗ್ಗ ಹಿರಿಯ ವಿಭಾಗದ ಕೋಣಗಳ ಚಾನ್ಸ್ ಮುಗೀತಾ ಬಂತು. ಬಾರ್ಕೂರ್ನವ್ರಿಗೆ ಕನ್ನಡನೇ ಆಗ್ಬೇಕು, ಹೆಚ್ಚಿನವರದಲ್ಲಿ ಕನ್ನಡದವರು ಇದ್ದಾರೆ. ತಯಾರಾಗಿ ಬರಬೇಕು. ಮತ್ತೆ ಸ್ವಲ್ಪ ಬೆಂಗಳೂರಿಗೆ ಕನ್ನಡ ಬೇಕಲ್ಲ. ಹೌದು ಅಲ್ವಾ? ಅಲ್ವಾ. ಮುಂದಿನ ಶನಿವಾರ ಬೆಂಗಳೂರಿನಲ್ಲಿ ಕಂಬಳ. ಹೌದು ಅಲ್ವಾ? ಅಲ್ವಾ. ಈಗ ಬುಧವಾರ ಗುರುವಾರ ಹೊರಡಬೇಕಲ್ಲ. ಹೌದು. ಅಲ್ಲಿ ಹೋಗಿ ತಲುಪಬೇಕಲ್ಲ ಶನಿವಾರಕ್ಕೆ. ಕೋಣಗಳು ಗುರುವಾರ 9 ಗಂಟೆಗೆ ಉಪ್ಪಿನ ಅಂಗಡಿಯಲ್ಲಿ ಸೇರಿ, ಉಪ್ಪಿನ ಅಂಗಡಿಯಲ್ಲಿ ಒಟ್ಟಿಗೆ ಸೇರಿ, ಹೌದು, ಫಲಾರ ಎಲ್ಲ ಮುಗಿಸಿ ಒಂದು ಬೀಳ್ಕೊಡುಗೆ ಸಮಾರಂಭ ಮಾಡಿ ಒಟ್ಟಿಗೆ ಹೋಗುವುದಂತ ನಿರ್ಧಾರ ಆಗಿದೆ. ಅದರ ಉಸ್ತುವಾರಿಯನ್ನು ನಮ್ಮ ರಾಜೀವ್ ಶೆಟ್ಟರು ಹಾಗೂ ನಿರಂಜನ್ ರೈಗಳು ಮತ್ತೆ ಎಲ್ಲ ಎರಡು ಕಂಬಳಗಳ ಸಮಿತಿಯವರು, ಪುತ್ತೂರು ಮತ್ತು ಉಪ್ಪಿನಂಗಡಿ ಕಂಬಳ ಸಮಿತಿಯವರೆಲ್ಲ ಮಾಡ್ತಾ ಇದ್ದಾರೆ. ಒಟ್ಟು ಸೇರುವಾಗ ತಡ ಮಾಡ್ಲಿಕ್ಕಿಲ್ಲ ಅಲ್ವಾ? ಹೌದೌದು. ಯಾಕೊತ್ತಾ, ಹೊರಡುದು ಒಟ್ಟಿಗೆ ಅಲ್ವಾ? ಹೌದು. ಹೊರಡಬೇಕಾದ್ರೆ ಯಾರು ಹೋಗ್ತಾರೆ ಎಲ್ಲರೂ ಬರಬೇಕು. ಹೌದು. ಒಬ್ಬರನ್ನು ಬಿಟ್ಟು ಒಬ್ಬರು ಹೋಗುವಂಗಿಲ್ಲ. ಹೊರಡುವಾಗ ಸಮಯ ಪಾಲನೆ ಮಾಡಿದರೆ, ಸಮಯ ಪಾಲನೆ ಮಾಡಲೇಬೇಕು. ಕಂಬಳದಲ್ಲಿ ಕೂಡ ಅದು ಆಗ್ತದೆ. ಇಲ್ಲಾದ್ರೆ ಕೆಲವರು ಸಕಲೇಶ್ಪುರ ತಲುಪಿ ಆದಾಗ ಇಲ್ಲಿ ಹೊರಟ್ರೆ ಆಗುದಿಲ್ಲ. ಉಡುಪಿರ ಇದು ಏರ್ಯಾರು ಇಲ್ಲ ಬಂಡಾರಿ ಇರೇ? ನಂದಲಿಕೆ ಬಿ ಸತ್ತ ಕರೆಕ್ಟ್. ಇರುವೇಲ್ ದೊಡ್ಡ ಗುತ್ತು ದಾಖಲೆ ಧರ್ಮ ಕರೆಕ್ಟ್. ಗೊತ್ತೇರಿ ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಬಲ್ಲಮಲ ವಿಭಾಗದ ಚಾನ್ಸ್ ತರಲು. ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಬಲ್ಲಮಲ್ಲ ಚಾನ್ಸ್ ತರಲು. ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನ 12:63. ಬಲೆ ಕೊಳಕಿ ಇರುವತ್ತರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂಟ್ರನ ಒಂದಿನ ನಂಬರ್ದ ಬಲ್ಲಮಲ ಚಾನ್ಸ್ ತರಲು ಧರ್ಮ ಕರೆಟುಲ್ಲ. ಅನಿಲ್ ತಡ ಇಜ್ಜಿ ಸತ್ತ ಕರ್ತಾಕಲಿ. ಓಡಿ ಬೋಡಿ ಅಡಿ ಪತಂದ ಬಲೆ ಎತ್ತಾ ಚಾನ್ಸ್ ತರಲಿ ನೀ ನಮ್ಮನೆ ತಡ ಮಂತಂಡಾಪುಂಡ ಚೂ ಸಾಕಾರ ಕೊರೋಡ್ ನಿಕ್ಲಿ ಬರಿ. ಈ ವರ್ಷದ ಸುರುತ ಕಂಬಳ ಅಭ್ಯಾಸ ಮತ್ತೆ ಎಡ್ಡೆ ಒಂದು ಬೋರ್ಡು ಅಭ್ಯಾಸ ಪೂರು ಕುದಿ ಕಂಬಳ ಆಪುಂಡತ್ತಿ ಅಪ್ಪಕನೇ ಬಿಡೋಡವು. ಈ ವರ್ಷದ ಕಂಬಳ ಸುರುತ ಕಂಬಳ ಒಂಜಿ ಸ್ಟಾರ್ಟಿಂಗ್ ಟ್ರಬಲ್ ಇಂದ ಅವರವಲ್ಲಿ ಅಂದು ಮತ್ತೆ ನಂದಲಿಕೆ ಶ್ರೀಕಾಂತ ಭಟ್ರನ ಬಲದಮಲ ಎರಡನೇ ನಂಬರ್ದಲ್ಲಿ ಸತ್ತಗಡ ಬಂದಿಪ್ಪಣ ನಂದಲಿಕೆ ಬಿ. ನಂದಳಿಕೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಬಲದಮಲ್ಲ ವಿಭಾಗದ ಎರಡನೇ ನಂಬರ್ದ ನಂದಳಿಕೆ ಬಿ 12:18. ಕೊಳಚೂರು ಕೊಂಡೋಟು ಸುಕುಮಾರ್ ಶೆಟ್ಟನ ಬಲದಮಲ್ಲ ಒಂದೇ ನಂಬರ್ದ ಚಾನ್ಸ್ ತೇರ್ಲು ಸತ್ತ ಕರೆಕ್ಟ್. ಕೊಳಕೆರೆ ಹೊತ್ತವರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಬಲದಮಲ್ಲ ಒಂದೇ ನಂಬರ್ ತೇರ್ಲು ಧರ್ಮ ಕರೆಕ್ಟ್. ಸತ್ತಕರೆ ಕೊಳಚೂರು ಕೊಂಡೊಟ್ಟು ಏಗ್ ಧರ್ಮಕರೆ ಕೊಳಕೆರೆ ಹೊತ್ತವರು ಏಗ್. ಅಡ್ಡಬಲಾಯದ ವಿಭಾಗದ ಎರಲೆನಗಲು ಅಂಚನೆ ಕನಪಲಾಯದ ವಿಭಾಗದ ಎರಲೆನಗಲು ದಯದೀದಿ ಸಾಕಾರ ಕೊರಡು ಬತ್ತಿಜೇರ ಬಲದ ಮಲ್ಲ ವಿಭಾಗದ ಚಾನ್ಸ್ ಮುಗಿದ್ ಮತ್ತೆ ಕರೆಕ್ಕೆ ಜಪ್ಪರ ನಿಗಲು ಪೊರ್ತುಂದು ಕೊರ್ತ ಆಜಿ ಗಂಟೆ ಬಂತ ಆಜಿ ಗಂಟೆಲ 10 ನಿಮಿಷ ಆತನು ಚಾನ್ಸ್ ಒಂಜಿ ಎರಡು ಮೂಜಿ ಬಾಕಿ ಉಂಡು ಮಾತ್ರ ಚಾನ್ಸ್ ಮುಗ್ಗಿ ಕೂಡಲೇ ನೀವು ಕರೆಕ್ಕೆ ಜಪ್ಪರೆ ತಾರದು ಬರೋಡಿ. ಅಡೇಗೆ ಸರಿ ಮಲ್ತೊಂದು ಹಲೋ ಒಂತ ಜಲ್ದಿ ಮಲ್ಪೊಡೊಂದು ಮಾತೆರ್ಲ ಪನೊಂದುಲ್ಲೆರ್ ದಾಯಗಿಂದ ಪಂಡ ಬೇತೆ ಕಂಬ್ರೋಡು ಇತ್ತೊರ್ತುಗು ಅಡ್ಡಪಲ ಕರಪಲ ತಗ ಜತ್ತ ಆಪುಂಡು ದಾದನ ತಡ ಶಾಂತಾರಾಮ್ ಶೆಟ್ರು ಇಡೆ ಬೈದೇರಿ ಎರ್ಲುಲ ಬತ್ತಿಪ್ಪುಡು ಅವ್ರನ್ನ ಬಾರ್ಕೂರು ಶಾಂತಾರಾಮ್ ಶೆಟ್ರು ಮತ್ತು ನಮ್ಮಡ ಪೊಲ್ಲೇರು ಅವ್ರು ಬೌದನ ಮರ್ಜಿತುನಾಗ ಎರ್ಲು ಸಮೇತ ಬೈದೇರಂದೆ ಲೆಕ್ಕ ಅಂಚ ಒಂತ ಜಲ್ದಿ ಮಲ್ಪರ ಕೊಳಕ್ಕೆ ಇರುವತ್ತರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಟ್ರನ ಒಂಜನೇ ನಂಬರ್ದ ಬಲ್ಲಮಲ ಚಾನ್ಸ್ ತರಲು ಕೊಳಕ್ಕೆ ಇರುವತ್ತೂರು ಕೊಳಕ್ಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡನ ಒಂಜಿನ ನಂಬರ್ದ ಬಲದ ಮಲ್ಲ ವಿಭಾಗದ ಚಾನ್ಸ್ ಇರಲು ಧರ್ಮ ಕರಡಿ ಬರಂದಿಪ್ಪುನ 12:77. ಬರ್ಪಿನವಾರ ಬೆಂಗಳೂರು ಕಮಲ ಅಂದೆ ಅಂದೆ ಅದೇ ಪೋನಾಗ ಬಲೆ ಬಲೆ ಧರ್ಮಕರಕ್ಕೆ ಬಲೆ ಹಲೋ ಓ ಓ ಅದೇ ಪೋನಾಗ ಪೂರ ಮೂಲ ಏನಲ್ಲ ತಡ ಆಪುನ ಅಸಿಸ್ತು ಆಪುನ ಪೂರ ಬುಡ್ದು ಬೋಡು ಆಪುನು ದೇಬಂಡ ಕಮಲ ಆಪುನ ರಾಜಧಾನಿ ಈ ರಡ್ಡು ಜಿಲ್ಲೆದ ಮೂಜಿ ಜಿಲ್ಲೆದ ಕಮಲದಾಕುಲು ಎಡ್ಡೆ ಜನಕುಲು ಬಾರಿ ಶಿಸ್ತುದಾಕುಲು ಬಾರಿ ಪೊರ್ತುಗು ಸರಿಯಾದ ಬಿಡುಪೇರು ಕಮಲ ಬಾರಿ ಪೊರ್ಲು ಮಲ್ಪೇರು ಪುನಃ ಹೆಗ್ಗಳಿಕೆ ಅಲ್ಪ ಆವಡು ಅವಲ್ಪೋದು ನಮದಾಲ ಪನಿಯರೇಪರಲ್ಲಿ ಅತೆ ಅಂಚ ಮಲ್ಪುಲೆ ಇಂಚ ಮಲ್ಪುಲೆ ಬೇಗ ಬಲೆ ನಮ ಪನಿಯರೇಪರಲ್ಲಿ ಜಿ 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 ಇರ್ಲೆನಕುಲು ಅಗಲನಾತೆ ಅಗಲು ಪೊರ್ತು ಸರಿಯಾದ ಬರೋಡು ಅಗಲನಾತೆ ಅಗಲು ಸರಿಯಾದ ಬಿಡೋಡು ಬಾರಿ ಹಾಕರ್ಲ ಇಜ್ಜಿ ಇತ್ತ ಧರ್ಮಗರಕ್ಕೆ ಬಲೆ ತೆಗಿಡ್ಯಾರ ಅಣ್ಣ ಬಲೆ ಧರ್ಮಗರಕ್ಕೆ ಬಲೆ ಎ ಬಿ ಅಲ್ಲ ಅಡ್ಡ ಬಲ ಗಣಪಲ್ಲಕ್ಕೆ ಬರ್ತೀರಿ ನಿಖಿಲ ಅಲ್ಲೇ ಉಂಟು ನಾಪುಂಡ ಎ ಬಿ ನಕಲು ಅಡ್ಡ ಕರಡು ಗಿಡ ಬೇರೆ ಬಾಕಿ ದಕ್ಕಲು ಒಂದು ಕರಡು ಗಿಡಲಿ ಬಲೆ ಬಲೆ ಅಣ್ಣ ಬಲದ ಬಲ ಚಾನ್ಸ್ ತಗಲು ಬಲೆ ಕರೆತಲ ಬಲೆ ಧರ್ಮಕರಕ್ಕೆ ಬಲೆ ಹಾ ಕೊಳಚೂರು ಕೊಂಡುಟ್ಟು ಸುಕುಮಾರ್ ಶೆಟ್ಟಿನ ಬಲದ ಮೇಲೆ ಬೇಕಾದ ಒಂಜಿನ ನಂಬರ್ ಇರಲು ಸತ್ಯ ಕರೆಕ್ಟ್ ಚಾನ್ಸ್ ಇರಲು ತಯಾರಂದಿಲ್ಲ ಧರ್ಮಕರಕ್ಕೆ ಏರ್ ಬರ್ತಾರಿಗೆ ಧರ್ಮಕರಕ್ಕೆ ಏರ್ಲ ಬರಂದಿಜ್ಜಿರತ್ತೆ ಹೌದಾನೆ ಅಣ್ಣ ಬಲೆ ಧರ್ಮಕರಕ್ಕೆ ಬಲೆ ಸತ್ಯ ಅಲ್ಲ ಬೋಡು ಧರ್ಮ ಅಲ್ಲ ಬೋಡು ಅತ್ತೆ ಅವ್ರು ಅಡ್ಡಿತ್ತನ್ನ ಮಾತ್ರ ಕಮಲ ರಾಮಾಂಜನೇಯ ಗೆಳೆಯರ ಫಲ ನಾನು ಹೊರ್ತು ನೋಡು. ಕರಿಣ ಸತ್ಯ ಧರ್ಮ ಪನ್ಪಿನ ಬಾರಿ ಯಶಸ್ವಿ ಕಮಲಕೂಟದ ಆಯೋಜನೆ ಈ ಭಾಗಡು ಉಳಿ ಗ್ರಾಮದ ಅತ್ಯಂತ ಗ್ರಾಮೀಣ ಭಾಗವೈನ ಈ ಭಾಗಡು ಆವೊಂದು ನಾಂಡ ಐಕೆ ಎಂಕಲ್ನ ಊರದ ಜವನರು ಏರು ಪರ ಊರುಡು ಬೇತೆ ಬೇತೆ ಉದ್ಯೋಗ ಉದ್ಯಮದ ನಿಮಿತ್ತವಾದ ಪೋಯಿನಕಲ್ ಈ ಕಂಬಳದ ವ್ಯವಸ್ಥೆಗೆ ಸಹಕಾರ ಮಂತೊಂದುಲ್ಲರ ಐನ ಪ್ರತಿ ಬಾರಿ ಕಮಲಕೂಟದ ಆಯೋಜನೆ ಮನ್ಪರ ಸಾಧ್ಯ ಆತನ ಪನ್ಪಣಿ ಈ ಪೊರ್ತುಡು ಪಿರೋರ ನೆನಪು ಮಂತೊಂದು ವಿಶೇಷವಾದ ರಾಜೇಂದ್ರ ಪೂಜಾರಿ ಕಕ್ಕೆಪದವ್ ನಕ್ಷತ್ರ ಬಿಲ್ಟೆಕ್ ಬ್ಯಾಂಗ್ಳೂರು ದೂರದ ಬ್ಯಾಂಗ್ಳೂರು ಉದ್ಯೋಗನೆ ಅತ್ತಂದಂಡ ಉದ್ದಿಮೆನೆ ನಡಪ ಹೊಂದಿತ್ತಂಡಲ ಊರದ ಮಾತ ಕಾರ್ಯಕ್ರಮಗಳ ಸಕ್ರಿಯವಾದ ಭಾಗವಹಿಸೋದು ತೊಡಗಿಸ ಒಂದು ಐಟ್ಲ ವಿಶೇಷವಾದ ನಮ್ಮನ ಕಂಬುಲಗು ನಮ್ಮ ಬಳಗದ ಒಂಜಿ ಸದಸ್ಯನ ರೂಪಡು ಅತ್ಯಂತ ಮಲ್ಲ ಮಟ್ಟದ ಪಣವದ ಸಹಕಾರ ಮತ್ತೊಂದು ಬೈದಿನಾರೆ ಗೌರವಾನ್ವಿತ ರಾಜೇಂದ್ರ ಪೂಜಾರಿ ಕಕ್ಕಿಪದವು ಈ ಪೊರ್ತದ ವೇದಿಕೆ ನಮ್ಮನಪ್ಪ ಉಪಸ್ಥಿತರುಲ್ಲರು ರಡ್ಡು ಪೊರ್ಲ ಪಾತ್ರದ ಶುಭ ಹಾರೈಕೆದ ನುಡಿನ ಹಾರೈಸೋಡು ಬಂದು ಗೌರವಾನ್ವಿತ ವಿನಂತಿ ಮತ್ತೊಂದುಲ್ಲೆ. ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟಣ್ಣ ಬಲದ ಮಲ್ಲ ಒಂಜನೇ ನಂಬರ್ದ ಚಾಂಚಲು ಸತ್ತಗಾಡ ಬಂದು ಪುನಃ ಕೊಂಡೊಟ್ಟು ಎ ಸತ್ಯಧರ್ಮ ಕೊಳಚೂರು ಕೊಂಡೊಟ್ಟು ಕೊಂಡೊಟ್ಟು ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟನ ಒಂಜಿ ನಂಬರ್ದ ಬಲದ ಮಲ್ಲ ವಿಭಾಗದ ಚಾನ್ಸರ್ 11:92 ಒಟ್ಟಿಗೆ ಬೊಲೆತೊಂದಿತ್ತನ ಎಂಕಲ್ ಮಾತೆರ್ಲ ಇನಿ ಉದ್ಯಮ ಆದಿಪ್ಪು ದುಡ್ಡು ಆದಿಪ್ಪು ಅವು ಏಪಲ ನಮಕ್ ಉಪಯೋಗ ಆತ್ತು. ಈ ಪ್ರೀತಿ ಪನ್ಪುನ ಒಲ್ಪ ಉಂಡ ಅಪಗ 1000 ಜನ ನಮ್ಮ ಪಿರವಡಿಪೇರು. ಆ ಪ್ರೀತಿ ಮಾತ್ರ ದುಡ್ಡು ಅತ್ತಲ್ಪ, ದುಡ್ಡು ಕೊರ್ಪುಣ ಪ್ರೀತಿ ಇರ್ದಾರ ದುಡ್ಡು ಕೊರ್ಪುಣ. ಅಂಚ ಈ ಮೈರಾದ ಗೆಳೆಯರ ಬಲಗ ಬಲಿ ಬಲಿ ಇದು 11 ವರ್ಷ ಆದಿಪ್ಪು ಅಕಲು ಒಂಜಿ ರಾಮಾಂಜನೇಯ ದೇವಸ್ಥಾನ ಪನ್ಪುನಗನೆ ಎಕಡ ಪಂಡೇರು ನಳಿನಿ ಕುಮಾರ್ ಪಂಡ್ಲೇಕಡೆ ಏನ ಪಿರಾವಡ ಪೋತನ ಅಕ್ಲತ್ತು ಅಕ್ಕಲ್ನ ಕಷ್ಟ ಒಂಜಿ ರಾಮಾಂಜನೇಯನ ಕಟ್ಟಿಯರು ಇನ್ನು ಇಂಚಿನ ಕರೆನು ಮಂತದ್ದು 1000 ಜನಕ್ 1000 ಪಂಡ ಇನ್ನು 2,000 ಕಣ್ಣು ತೊಜ್ಪಂಡ ಏತಾಂಡು 2,000 ಆ 2,000 ಕಣ್ಣನ್ನು ತೊಜಿಪಾವುನ ಅಂಚಿನ ಕಲೆ ಮೈರಾಡು ಆತನ ಪನ್ನಂಡ ಅವಳ ಪ್ರಥಮ ಜಿಲ್ಲೆ ಪ್ರಥಮ ಕಲೆ ರಾಮಾಂಜನೇಯ ಮನ್ಪೇರು ಅಂಡಾಕ್ಲೆ ಏತ್ ಖುಷಿ ಬರೋಡು ಐಕ್ ನಮ್ಮ ಹೆಲ್ಪ್ ಖುಷಿ ಮನ್ಪೋಡು ಒಂಜಿ ಅಕ್ಷರ ಕಲ್ತಿಪ್ಪ ನಮ್ಮ ಊರಿಗೆ ಪಾಡ ನಮ್ಮ ನಲ್ಲ ಏತ್ ಮಲ್ಲ ಅವನ ಐನ ಮನಸ್ಸಿನ ಹೆಲ್ಪ್ ಸಪೋರ್ಟ್ ಇದು ಒವ್ವೇ ಒಂಜಿ ಇದು ನಮ್ಮ ಉಳ್ಳ ಅಂದ್ ಪಂಡ ಯಾರು ಅಕ್ಲಿಗೆ ಅಕ್ಲು ದಾಯ್ತಾನ ಮನ್ಪರ ಪೋಪೆರು. ಅಂಚ ರಾಮಾಂಜನೇಯ ಅಕ್ಲು ಏತೆಂಡ ಕಾರ್ಯಕ್ರಮ ಮನ್ಪೆರ ಅಕ್ಲಿಗೆ ನಲ್ಲ ಅಕ್ಲು ನಮ್ಮನಂಚಿನ ಆ ದೈವ ದೇವರು ಪೂರ ಮನಸ್ಸು ಕೊರಡು ಎಡ್ಡ ಪ್ರೀತಿ ಕೊರಡು ಎಡ್ಡ ಜನಕ್ಲೇನು ಒಂದು ಮನ್ಪಲೆಗೆ ಅನುಗ್ರಹ ಮನ್ಪಾಡು ಪಂಡದು ಈ ಸಂದರ್ಭಡು ಅಕ್ಲಿಗೆ ಸುಬಾರಿಸ ಒಂದಿಲ್ಲ ನಲ್ಲ ಕಮಲ ನೆರೆದ ಮಲ್ಲ ಆವಡು ದಯಪಂಡು ಒಂಜಿ ವರ್ಷ ಎಲ್ಲಿ ಎಪ್ಪನಾಗ ಇಂಚ ದಂಡದ ಮರಟ್ಕೊಲು ಒಂದು ಉಂತೊಂದು ತಪ್ಪ ಇಂಗ್ಲಿ ಪೆಟ್ಟು ಗುರು ಒಯ್ತುಂಡು ಎದುರು ಅದು ಒಂಜೇ ಕರ ಇತ್ತು ಪುಣಿಕೆ ನಡಿತಾನೆ ಎಟ್ಟು ಕಮಲಾಡು ಒಂಜಿ ಕರ ಇತ್ತುಂಡು ಅಪ್ಪ ಪೆಟ್ಟು ದಿನ ಒಯ್ತ ಆ ಕಲೆ ತನ್ನ ಪೆಟ್ಟದ ನೆನಪುಗೂ ಇನ್ನೆಂಗ್ಲು ಮೈರ ನೆಟ್ಟು ಬರ್ತದೆ ಅನ್ ಉಂತುದೇ ನೀವು ವೇದಿಕೆಡು ಅಂಚಿನ ವೇದಿಕೆ ತಿಕ್ಕೊಡಂಡ ನಮ್ಮ ಕಲೆನು ಮರೆಪರ ಬಲ್ಲಿ ಕಲೆ ಒವ್ಲ ಮರೆಪರ ಬಲ್ಲಿ ಮಾಜಿದು ಪೋರ ಬಲ್ಲಿ ಅಂಚಿತನ ಈ ನಿಮ್ಮ ಕಲೆ ನಾನು ಎಲ್ಲ ಬರ್ಪುಣ ಬ್ಯಾಂಗ್ಳೂರಿಗೂ 25 ನಾನು ಆ ಕಲೆ ಓಡಿ ಮುಟ್ಟ ಪೋಪುಣ ಡೆಲ್ಲಿ ಮುಟ್ಟಲ್ಲ ಪೋರ್ಲೇವು ಐದು ಮಿತ್ತಲ ಪೋರೇವು ಮನಸ್ಸು ಮಂತನ ಮಾತ್ರ ಮಿತ್ತು ಪೋಪುಣ ಪನ್ಪುಣ ನಮ್ಮ ಪ್ರೀತಿದ ಕಲೆ ಕಂಬಳ ಮಾತ್ರ ನಿಕ್ಲ ಸಪೋರ್ಟ್ ಮಾತ್ರ ಅವು ಮಿತ್ ಮಿತ್ ಫೋನ್ದೇ ಇಪ್ಪುಂಡು ದಯಪಂಡ ಆಕ್ಲು ಬಂಗ ಬತ್ತದು ಎರುಕು ಬೆರುನು ಒಂಜಿ ಮಗಳ ಲೆಕ್ಕ ಸಾಂಕದು ಐನ ಒಂಜಿ ಬೆರಿ ಬತ್ತದು ಐಟ್ ಬರ್ಪುಣ ಖುಷಿನು ಅವು ನಿಜವಾದ ಮಾತ 100,000 2,000 ಜನ ಒಂಜಿ ಕಣ್ಣದ ತೆಲಿಕೆ ಅಂತ ಪಂಡದು ಪಂಡದು ಈ ಪಾತ್ರ ಬಂದದು ನಲ್ಲ ಆಗ್ಲೇಗು ರಾಮಾಂಜನ ಕಲೆಯರ ಬಲಗ ಆಗ್ಲಿಗೆ ಎಡ್ಡೆ ಮನ್ಪಡ ಪಂಡದು ದೇವರೆಡ ಆಶೀರ್ವಾದ ಮಂತದ್ದು ಎನ್ನ ಪಾತ್ರ ಉಂತವೆ. ಸತ್ಯ ಧರ್ಮ ಬಾರಿ ಪೊರ್ಲುದ ಪುದಾರು ರಾಜೇಂದ್ರ ವಿಶೇಷವಾದ ಒಂಜಿ ಭಾವನಾತ್ಮಕ ವ್ಯವಸ್ಥೆ ಬೊಳೆ ಒಂದು ಪೋನಾಗ ಒಂಜಿ ಭಾಗದ ಬೊಕ್ಕೊಂಜಿ ಭಾಗಗ ಉದ್ಯೋಗ ಊರದ ಮಿತ್ತು ಪ್ರೀತಿ ದಿಯೋ ನಾವು ಊರದ ಕಾರ್ಯಕ್ರಮದ ಭಾಗವಹಿಸೋಣ ನಾವು ಜನನಿ ಬೊಕ್ಕ ಜನ್ಮಭೂಮಿಯನ್ನು ಪ್ರೀತಿಸುವವರನ್ನು ಸದಾ ಗೌರವಿಸೋಣ ಪಂಪಿನಂಚಿನ ಎಂಕ್ಲನ ಬಲಗದ ವಾಕ್ಯಗೆ ಒಂಜಿ ರೀತಿ ಅನುರೂಪಾದೀಪನ ರಾಜೇಂದ್ರ ಕಕ್ಕೆಪದವು ಇರು ದೂರದ ಬ್ಯಾಂಗ್ಳೂರ್ ಇತ್ತನಲ್ಲ ಎಂಕ್ಲ ಮಿತ್ತ ಪ್ರೀತಿ ದೀದು ಎನ್ನ ಬಳಗದ ಕಾರ್ಯಕ್ರಮ ರಾಮಾಂಜನೇಯ ಗೆಳೆಯರ ಬಳಗದ ಕಾರ್ಯಕ್ರಮ ಎನ್ನ ಕಾರ್ಯಕ್ರಮ ಒಂಜಿ ಪ್ರೀತಿಯ ಭಾಗವಹಿಸೋದು ಸುಮಾರು ಪೊರ್ತು ಇನ್ನ ಸಮಯ ಎಂಕ್ಲೆಗೋಸ್ಕರ ಕೊಡ್ತಾರೆ ಅದಕ್ಕೋಸ್ಕರ ವಿಶೇಷವಾದ ಧನ್ಯವಾದನ ಈ ಪೊರ್ತುಡು ಸಂದಾಯತ ಮಂತಂದುಲ್ಲ. ಹಲೋ ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾಣ ಬಲದಮಲ್ಲ ರಡ್ಡಿ ನಂಬರ್ ಚಾಂತೇರ್ಲು ಸತ್ಯಕರ್ಣ ಬರೆದಿಪ್ಪನ ಕೊಳಕ್ಕೆ ಬಿ ಕೊಳಕ್ಕೆ 21 ಕೊಳಕ್ಕೆ 21 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡನ ರಡ್ಡಿ ನಂಬರ್ದ ಬಲದಮಲ್ಲ ವಿಭಾಗದ 11:68. ನಮ್ಮನ 19ನೇ ವರ್ಷದ ಕಂಬ್ಲಗು ಬಾರ್ಕೂರು ಶಾಂತರಾಮ ಶೆಟ್ರು ಆಗಮಿಸಿದರು. ದಬಂಡ ಇನ್ನು ಮುಟ್ಟಲ ಕಕ್ಕೆ ಬರೆದ 10 ವರ್ಷ 19 ವರ್ಷ ಕಂಬಳಗಳ ಪ್ರತಿ ವರ್ಷ ಆತ ದೂರದ ಏರುನು ಕೊಂಡತ್ತದು ದೇವರನ್ನ ಕಂಬಳುಂಡು ಶಿವಂದರೆ ಯಾರು ಬಂಡೆ ಅನ್ನ ಈರು ಎಂಕ್ಲಾರು ಆನಿರು ಇನಿ ಎಂಕ್ಲೇನು ಪನ್ಪೆಗೋಸ್ಕರ ಹಲೋ ಬತ್ತೇರಂದೆ ಮುಕುಲು ಒಂಜೇ ಕ್ಯಾಟಗರಿ ನಮದ ಪರಾಪುಂಡು ಬಲೆ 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 ಪ್ರಶಾಂತ್ ಮೈರಾ ಸಾಲುಪಾದ ಮೂಲಕ ನಾನು ಗೌರವಿಸುವ ಸುರೂತ ಕಂಬಳ ಇಂಚ ಕಂಬಳ ಸುಧಾರಿಕೆ ಮಲ್ಪಡು ನಮಗೆ ಮಾತೆಲ್ಲ ಗೊತ್ತಿತ್ತಾನೆ ವಿಚಾರ. ಪಣಪಿಲ್ ನಂದೊಟ್ಟಿಗೆ ಬಾಂಧವೇರ್ನ, ಪಣಪಿಲ್ ನಂದೊಟ್ಟಿಗೆ ಬಾಂಧವೇರ್ನ ಬಲ್ಲದ ಮಲ್ಲ ವಿಭಾಗದ ಚಾನ್ಸಲರ್ಲು ಸತ್ಯಗಡ್ಡ ಬರದಿಪ್ರ. 1397 ಗೌರವಾನ್ವಿತ ಅಣ್ಣೆ ಪೂಜಾರಿ ಮೊದಲಾಡಿ ಒಂಜಿ ಸಮಯದ ಇರುತ್ತ ಯಜಮಾನಿರ್ಲಂದು ಕಕ್ಕಿಪದ ಮೊದಲಾಡಿ ಅಣ್ಣೆ ಪೂಜಾರ್ಲು ಪ್ರಗತಿಪರ ಕೃಷಿಕರಾದಿತ್ತೊಂದು ರಾಮಾಂಜನೇಯ ಗೆಳೆಯರ ಬಳಗ ಮೈರ ನೆತ್ತ ಮಾತ ಕಾರ್ಯಕ್ರಮಗಳ ಎಂಗ್ಲಿಗೆ ಸಹಕಾರ ಮತ್ತೊಂದು ಬತ್ತಿನಾರು ಗೌರವಾನ್ವಿತರು ಈ ಪೊರ್ತದ ಬೀದಿಗೆ ಎಂಗ್ಲ ಜೊತೆ ಪಾಲ್ಗೆ ತೊಂದರೆ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬರೆದಮಲ್ಲ ಮುಸಳಿ ನಂಬರ್ದ ಚಾಂತೇಲು ಶತಕರೆಟ್ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರುವುದಿಲ್ಲ. ಧರ್ಮಕರೆಟ್ ಶಾಲಾ ಪಾಠದ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸುವ ಕಟ್ಟಪದ ಪೋಲ್ಯ ಸಿಎಂ ಇಬ್ರಾಹಿಂ ನಾಯರ್ನುಲ್ಲ ಬರ್ಪೇರಗಲಿ ನಂದಳಿಕೆದ ಮೂಜಿನೇ ನಂಬರ್ದ ಸಿ ನಂದ ಅಣ್ಣ ಬಲೆ ಬಲೆ ಕಂತ ಬಲೆ ಕಕ್ಕೆಪ್ಪದ ಹುಬ್ಬಳ್ಳಿಯ ಸಿಎಂ ಇಬ್ರಾಹಿಂ ಇಬ್ರಾಹಿಂ ಸಾಹೇಬರ್ನ ಬಲದ ಬಲ ಚಾನ್ಸ್ ತೆರಲು ಧರ್ಮಕ್ಕೆ ಕರೆಟುಲ್ಲ. ಅಣ್ಣ ಬಲದ ಮಲ್ಲ ಚಾನ್ಸ್ ಬಾಕಿ ಕರೆಕ್ಟ್. ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಬಲದ ಮಲ್ಲ ವಿಭಾಗದ ಮೂಜಿನ ನಂಬರ್ದ ಚಾನ್ಸ್ ಧರ್ಮ ಕರೆಕ್ಟ್. ಸತ್ಯಪದ ಬೋಲ್ಯ ಕೆರೆಕೋಡಿ ಸಿಎಂ ಇಬ್ರಾಹಿಂ ಸಿಎಂ ಇಬ್ರಾಹಿಂ ಸಿಎಂ ಇಬ್ರಾಹಿಂ ಮಲ್ಲ ಬುಧರ್ ಅತಿ ಅತ್ತೆ ಅದಾನ್ CM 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 chief minister ಅಂಚಿನ ಪುದಾರ್ದಾರರು ಉಲ್ಲೇರು ಅತೆ. ಹಲೋ ಅಡ್ಡಪಲದಾಗಲು ಕನಪಲದಾಗಲು ನಮಕ್ ನೆರನ್ ಲೆಕ್ಕ ಒಂಜಿ ಮಲ್ಪುಲೆ ಅವ ನಾಲ್ಕು ಪಾದಕ್ಲೆ ಮಾತ್ರ ಅತ್ತೆ. ಓ ನಾಲ್ಕು ಪಾದಕ್ಲೆ ಮಾತ್ರ ಚಾನ್ಸ್ ಬಾಕಿ ಅಂದ ಮೂಲಂಜಿ ಅಡಗೆ ಸರಿ ಬಂತು ಪಣ ಬಿಡುತ್ತೆ ಪೊರ್ತಾಂಡ ಚಾನ್ಸ್ ತಡವರ ಜನ ಧೈರ್ಯ ಇದು ಉಂತಲೆ ಉಂತಲೆ ನಿಕ್ಲೆ ಚಾನ್ಸ್ ತರ್ಲೇನು ಪುರ ಈ ನಮ್ಮ ತಡ ಮನ್ಪರೆ ಜಬ್ ಓಟಿಗೆ ಬೋರ್ಡ್ ಅಡೆ ಪತ್ತಂದು ಬಲ್ಲೆತ್ತ ದಾಯಕ್ ಪ್ರತಿಯೊಂಜಿ ಹಂತೊಡ್ಲ ಒಂತ ಜಲ್ದಿ ಮಲ್ಪೋಡು. ರಾಮಾಂಜನೇಯ ಗೆಳೆಯರ ಬಳಗ ಮೈರ ನೆತ್ತ ಹಿತೈಷಿಲು ಪ್ರಗತಿಪರ ಕೃಷಿಕರು ಬಳಗದ ಮಾತಾ ಕಾರ್ಯಕ್ರಮಗಳ ಸಾಕಾರ ಮತ್ತೊಂದು ಬರಪುನಾರು ಶ್ರೀಯುತ ನೋನಯ್ಯ ಪೂಜಾರಿ ದಿಡಿಂಬಿಲ ಈ ಪೊರ್ತುಡು ಅತ್ಯಂತ ಗೌರವಪೂರ್ವಕವಾದ ಗುರುತಿಸದು ಕಕ್ಕಿಪದವದ 19ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಳಕೋಟಗೆ ಸಿಎಂ ಇಬ್ರಾಹಿಂ ದಿಡಿಂಬಿಲ ಶಿವಾನಂದ ಮೈರ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸುವ ಮತ್ತೊಂದು 16:09 16:09. ರಾಮಾಂಜನೇಯ ಗೆಳೆಯರ ಬಳಗ ಇನ್ನು ಗಟ್ಟಿಯಾದ ಉಂತೋಡುಂದಾಂಡ ಐಕ್ ಒಂಜಾತ್ ಜನ ಊರುದ ಜವನಿಯರ್ನ ಪನವುದ ಬಲ ವಿಶೇಷವಾದ ಕಕ್ಕೆ ಪದವದ ಸಹಾಯ ಸಹಕಾರ ಶಂಕರ ಪೂಜಾರಿ ಅವರಿಗೆ ಇನ್ನಿತ ಈ ಪೋಟದ ವೇದಿಕೆಗಳ ಜೊತೆಟುಳ್ಳರೆ ಗೌರವಾನ್ವಿತರಾಗಿ 19ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಳ ಕೂಟಕ್ಕೆ ಪ್ರೀತಿಪೂರ್ವಕ ಸ್ವಾಗತ ಕೋರೊಂದುಲ್ಲ ಶಿವತೆರಣ ಶೇಖರ ಕಂಚನ ಬಲಿಕೆ ಶಾಲೆ ಪಾಡದೆ ಸ್ವಾಗತಿಸಿ ಹೊರಪಂದು ವಿನಂತಿ ಮತ್ತೊಂದುಲ್ಲ. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಲದ ಮಲ್ಲ ಮುಜಯ ನಂಬರ್ದ ಚಾಂತರ್ಲು ಸತ್ಯಕರ ನಂದಳಿಕೆ ಬಿ. ನಂದಳಿಕೆ ಶ್ರೀಕಾಂತ್ ಭಟ್ರ ಮೂಜನೇ ನಂಬರ್ದ ಬಲದ ಮಲ್ಲ ವಿಭಾಗದ ಚಾನ್ಸರ್ಲು ಸತ್ಯಕರಡಿ ಬರಂದಿಪ್ಪುನ. ನಂದಳಿಕೆ ಸಿ 12:50. ಕೊಲಚೂರು ಕೊಂಡೋಟು ಸುಕುಮಾರ್ ಶೆಟ್ಟಿನ ಬಲದ ಮಲ್ಲ 2 ನಂಬರ್ದ ಚಾನ್ಸರ್ಲು ಸತ್ಯಕರಡಿ. ಹಲೋ, ನಾನು ಈರ್ಲೆ ಕೊಡಿ ಎತ್ತೇನೆ ಜೊತೆ ಅಲ್ಪ ಚಾನ್ಸ್. ಹಲೋ ಹಲೋ, ಏತ್ ಜೊತೆ ಬಾಕಿ ಉಳ್ಳೇರಿ? ನನ್ನ ನಾಲ್ ಜೊತೆ. ಯಾಕಂದ್ರೆ ಮೂಜಿ ಬಂದು ಹೆಚ್ಚು ಹೆಚ್ಚು ಆಣತ್ತ ನಾಲು ರಾಯಿ ದಾಖಲೆ ಬೇಡತ್ತಿ ಎಕಡಕ್ಲು ಬಲ್ ಬಿಡ್ತಿರತಿ. ಬರ್ತಾರಾ? ಅಕಲ್ ಬತ್ತೀಜೇರು ಅಕ್ಲು ಅಡ್ಡ ಬಲ ಎರಲು ಆಗತ್ತೆ ಎರಲಿಪ್ಪ ಅಣ್ಣ ಚಾನ್ಸ್ ಗಿಡ ಹೊಡತಾ ಅಕ್ಲ ಅಡ್ಡ ಬಲ ಇದೆ ಇರ್ಲೇನ ಅಡೆ ಕೊಣತದ ಇದಕ್ಕೆ ಚಾನ್ಸ್ ಬಿಡ್ಪಿರುತ್ತೆ ಮುಪ್ಪ ಅಂದ. ಕೊಲಕ್ಕಿರು ತುರ್ದಕ್ಲೆ ಬರಡು ಐನೊಕ್ಕೆಲ್ ದಕ್ಲೆ ಅಂದಂದು ಸತ್ಯಕರಟೆ ಕೊಳಚೂರು ಕೊಂಡೊಟ್ಟು ಬಿಯಾ ಬಿ ಬಿ. ಹಾ, ಧರ್ಮಕರಕ್ಕೆ ಎಲ್ಲ ಬದಿಜಾರ? ಧರ್ಮಕರಕ್ಕೆ ಎಲ್ಲ ಬರ್ಪುಜೀರು. ನಾನೇ ಬರ್ಪುಜೀರಿ ಏರೇ ಗೊತ್ತು ಆತ. ಅತ್ತಲ್ಲ ಇಲ್ಲಿ ಎತ್ತಿಜಾರ ವಿನಿ? ನಮ್ಮ ಎತ್ತುತ್ತಾನೆ ಅದು ಧರ್ಮಕರಕ್ಕೆ ಬಲೆಯಿಂದ ಲೆಪ್ಪುಡು. ನನಗೆ ಧರ್ಮಕರಕ್ಕೆ ಓಯ್ ಒಮ್ಮದ ಬದವು ಕೊಳಚೂರು ಕೊಂಡೋಡು ಸುಕುಮಾರ್ ಶೆಟ್ಟಣ್ಣ ಬಲದ ಮಲ್ಲ 2 ನಂಬರ್ ದರ್ಲು ಚತ್ತ ಕರೆಕ್ಟ್. ಬಲಿ ಧರ್ಮಕರಕ್ಕೆ ಬಲ್ಲೆ ಲೆತ್ತೋನ್ ಲೆತ್ತೋನ್ ಎರಲೆ ಲೆತ್ತೋನ್ ಇಂಚೆ. ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟರನ ಬಲದಮಲ್ಲ ಎರಡನೇ ನಂಬರ್ ಚಾನ್ಸ್ ಸತ್ಯಕಡೆ ಕೊಳಚೂರು ಕೊಂಡೊಟ್ಟು ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟರ್ ಎರಡನೇ ನಂಬರ್ ದರ್ಲು. ಕೊಳಚೂರು ಕೊಂಡೊಟ್ಟು ಬಿ 12:36. ಅಣ್ಣ ಧರ್ಮಕರೆ ಕಾಲಿನ ಒಂಚೂರು ಬಲೆ ಧರ್ಮಕರೆ ಕೆಲ ಬಲೆ ಅಂತ ಸಾಕಾರ ಕೊರ್ಲೆ ಒಂಚೂರು ಸಾಕಾರ ಕೊರೊಡ್ಚ ಅತೆ ಮೂಲ ಅಡ್ಡ ಪಾಲದಾಗಲು ಕನ್ನ ಪಾಲದಾಗ ಬರ್ತದು ಮಂಜೊಟ್ಟಿ ಉಂತುಜಾರ ಅತೆ ನನ್ನ ಹತ್ರ ಎರಡು ಜೊತೆ ಇಪ್ಪಣ. ಹಲೋ ಓ ನನ್ನ ಎರಡು ಜೊತೆ ಇಪ್ಪಣ ಎರಡು ಜೊತೆ ನಾ ಜೊತೆ ಇರಲ್ಲ. ಓ ಕರೆಕ್ಟ್ ಇತ್ತು ಹತ್ತಂದೆ ಕರೆಕ್ಟ್ ಇತ್ತು ಹತ್ತಂದೆ ಒಟ್ಟಿಗೆ 4 ಕರೆಕ್ಟ್ ಇತ್ತು ನಾವು. ಇತ್ತೆ ಮೂಲು ಜಿಲ್ಲಾ ಕಂಬಳ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿ ಉಲ್ಲೇರು ಆರ್ನಾರ ಒಂಜಿ ವಿನಂತಿ ಉಂಡು ಧರ್ಮ ಕರೆಟ್ಲ ಗಿಡಪುಲೆ ಅಂದು ರವೀಂದ್ರಣ್ಣ ಎಂಕ್ಲು ಏತು ಪಂಡ ಅಕ್ಲೆ ಬತ್ತಿಜ ನಮದಾನ ಪಂಡ ಕರಿಕಟ್ಟದ ಎರ್ಲುಲ ಮೂಲು ವರ್ಷದ ಮಣಿನಾಲ್ಕೂರು ಸೇವಾ ಸಹಕಾರಿ ಬ್ಯಾಂಕ್ದ ನಮ್ಮಲ್ಲಿ ಎತ್ತೊಂದೇ ಉಳ್ಳ ಧರ್ಮಕರಕ್ಕೆ ಬಲಿ ಬಲಿಯಿಂದ ಬಂದದ್ದು ಆ ಮೇಟ್ಲ ಒಂಜಿ ಮೈಕೊಂಡು ಮಣಿನಾಲ್ಕೂರು ಸೇವಾ ಸಹಕಾರಿ ಬ್ಯಾಂಕ್ದ ಮ್ಯಾನೇಜರ್ ಜೊತೆ ಪಾಲನೆ ಮನ್ಪುಡ ಅಭಿಮಾನಿ ಬಂಧುಲ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರೊಂದುಲ್ಲ. ಶ್ರೀಯುತ ವಸಂತ ಪೂಜಾರಿ ಡೆಚ್ಚಾರು ಶಾಲು ಪಾಡದಾರನೆ ವೇದಿಕೆಗೆ ಸ್ವಾಗತಿಸಿಕೊಂಡು ವಿನಂತಿ ಮತ್ತೊಂದುಲ್ಲ. ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ಎರಡನೇ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತೇರಲು ಸತ್ತ ಕರೆಕ್ಟ್. ಮಿಜಾರು ಬಿ ಸತ್ತ ಕರೆಕ್ಟ್. ಶ್ರೀಯುತ ರೋಹಿನಾಥ ಬಂಗೇರ ಪಾಂಡವರ ಕಲ್ಲು ಎಂಗಲ ಕಂಬಳದ ಪೋಷಕರು ಇದರ ಉಪಸ್ಥಿತಿಯನ್ನು ಪ್ರೇಕ್ಷಕರ ನಟ್ಟು ಗುರುತಿಸಬಂದು ಕಕ್ಕೆಪದವದ 19ನೇ ವರ್ಷದ ಸತ್ಯಧರ್ಮ ಜೋಡುಕಾರ ಕಂಬಳ ಕೂಟಕ್ಕೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರುವುದಿಲ್ಲ. ದೇದಿ ವೇದಿಕದ ಮಿತ್ ಬಡೋಪನ ಮುಂಚಿನ ವಂತಿನ ಮತ್ತೊಂದಿಲ್ಲ ಗೌರವಾನ್ವಿತ ರೋಹಿನಾಥ ಬಂಗೇರ ಪಾಂಡವರ ಕಲ್ಲು ಇವರಿಗೆ ನಮ್ಮನ 19ನೇ ವರ್ಷದ ಸತ್ಯಧರ್ಮ ಜೋಡುಕಾರ ಕಂಬಳ ಕೂಟದ ಈ ಪೊರ್ತುದ ಸಭಾಲೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರುವುದಿಲ್ಲ. ಇತ ಒಂಜೇ ಕರೆಕ್ಟ್ ಬುಡ್ಡಿಯಟ ಪೊರ್ತೇತಾವು ಅವ್ ನಮಕ್ ಬನರಾಪುಜಿ ಅತ್ತೆ ಪನೋಡತ್ತ ನಮ್ಮ ಪಣ್ಣನ ಒಂದು ಸಹಕಾರ ಕೊಲ್ಲಿಂದ ಜಲ್ದಿ ಮಲ್ಪ್ಲೆ ಬಣ್ಣದು ಅಂದೆ ಏತ ಪಂಡಲ ಹಾಕ್ಲು ಜತ್ತಿ ಇರಲು ನೀ ಕರೆಕ್ಟ್ ಇರ್ತೀರ ಇವಾಗ ಚಾನ್ಸ್ ಹಾಕ್ಲು ಆಪದ ಕರೆಕ್ಟ್ ಮತ್ತೆ ಪೋಪನ ಕೆಲವು ಮಾತ ಇತ್ತು ನಂಚೇನಿ ವಿಷಯ ನಮಕ್ ಪಣ್ಣರಾಪುಜಿ ಒಂತ ಜಲ್ದಿ ಮಲ್ಪೋಡು ನಾನು ಎರಡು ಮೂರು ಜೊತೆ ಇಪ್ಪನು ಅಂತ ಸಹಕಾರ ಕೊರ್ಲಿ ರವೀಂದ್ರಣ್ಣ ಓ ಮೂಜಿ ಜೊತೆ ಇರಲು ಸತ್ಯ ಕರೆಕ್ಟ್ ಉಳ್ಳ ಅನ್ ಗುಡ್ಪದ ಅದು ಅಡ್ಡ ಪದದಲ್ಲಿ ಜಪಡ್ಲಿ ಅವು ಅಂದೆ ಬಾಕಿದ ಅಡ್ಡ ಪಾಲದಾಕ್ಲು ಅಕ್ಲು ಸತ್ ಧರ್ಮ ಕರಡು ಗಿಡ ಒಂದು ಪಾಡು ಬರ್ತಾರೆ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ನ ಬಲದಮಲ್ಲ ಎರಡನೇ ನಂಬರ್ ಅಂತಿರ್ಲು ಮಿಜಾರ್ ಪ್ರಸಾದ್ ನಿಲಯ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ ಎರಡನೇ ನಂಬರ್ ದಿರ್ಲು ಮಿಜಾರು ಬಿ 12:41. ವಾಮದ ಪದ ಓಸಮನೆ ಸಮೀರನ ಬಲದಮಲ್ಲ ಚಾನ್ಸ್ ತೇರ್ಲು ಸತ್ಯ ಕರೆಕ್ಟ್. ಹಲೋ ಓ ಅಣ್ಣ ಒಂಜಿ ಅರ್ಥ ಮಲ್ತ ನೋಡು ಮಾತಿರ್ಲ ಕಂಬಳ ಒಂಜಿ ಬೇಗ ಮುಗಿಪೋಡು ಐಕ್ ಬೋಡಾಪನ ವ್ಯವಸ್ಥೆ ದಾದ ಮಾತ ಬೋಡು ಅಂತ ಪಂಡ್ಕೊಂಡು ನಮ್ಮ ಒಟ್ಟಿಗೆ ಸೇರೊಂದು ಮಾತ ತೀರ್ಮಾನ ಮಲ್ತೊಂದ ಕಣಪಲ ದೇರ್ಲು ಮಂಜೊಟ್ಟಿಡುಲ್ಲ ಮತ್ತೆ ಕತ್ತ ಲ್ಯಾಂಡ್ ಅಂದು ಒಂದೇ ಕರೆಕ್ಟ್ ಗಿಡವೆಂದು ಒಂಜಿ ಚಲ ಜೋಕುಲ್ ಲೆಕ್ಕ ಚಲ ಬತ್ತುಂಡ ನೀಕ್ ಏರು ದಾದ ಮಲ್ಪೊಡು ದಾದ ಪನೋಡು ನನ್ನ ಎಂಚಿನ ಮಲ್ಪೊಡು ಹೊರ ಪನೋಡತ್ತ నువ్వు మాతేరులో కమలದ ಮೀಟಿಂಗ್ అనక పని తెరించవండ నువ్వు ಮೀಟಿಂಗ್ ಮಾತ್ರ ಅವಲ್ದಾರ ನಡಪುಜಿಂದು ಚೇಂಜ್ ಆವಡು ఒక ನಿಖಲಕ್ಕೆ ದುಡ್ಡು ಮಲ್ತಂದೆ ಪಣ ಅವರುಡು. ಹಲೋ ಓ ಓ ನನ್ನ ಚಾನ್ಸ್ ದಕ್ಲು ಏತ್ ಜೊತೆ ಉಳ್ಳೇರು ಮುಜಿಪಾಲ್ ದಾಖಲು ಉಳ್ಳೇರು ಅಂದ ಹ್ಮ್ ನನ್ನ ಅಕಲೆಗೆ ಹೊರ ದಾದಕ್ಕಿಂದ ಪನ್ಪಿನಿ ಅಂಡ ಮುಜಿಪಾಲ್ ದಾಖಲು ನೆಟ್ಟು ಹಲೋ, ಒಂಜಿ ಪಾಲ್ ಹಲೋ. ದಾಖಲು ಓ. ಒಂದು ಸುರೂತ ಈ ವರ್ಷದ ಸುರೂತ ಕಂಬಳ ಹ್ಮ್ ನನೊಂಜಿ ಕಂಬಳಡು ಪರ್ಪಿನ ವಾರೋಡು ಬೆಂಗಳೂರದ ಕಂಬಳ ಅಂದು ಬೆಂಗಳೂರದ ಕಂಬಳ ಡಿಂಚ ರೂಲ್ಸ್ ಮಾತ ಉಲ್ಲ ಹ್ಮ್ ಅಂಡ ಕಂಬಳ ಬೆಂಗಳೂರು ಆಪನ ಹಿಡ್ದು ಅದು ಒಂತೆ ವ್ಯತ್ಯಾಸ ಆಯರ ಚಾನ್ಸಸ್ ಉಂಡು ಅತ್ತೆ ಅಂಡ ಐದು ಬೊಕ್ಕ ಬಾರಾಡಿ ಕಂಬಳ ಹ್ಮ್ ಬಾರಾಡಿ ಕಂಬಳ ಹಿಡ್ದು ಅದ ಕೇಂಡ ಹ್ಮ್ ಗೇಟ್ ಬೊಗ್ಗುನಗನೆ ಕರೆದೆತ್ತು ಎರ್ಲೆನು ಕರೆಕ್ ಪತ್ತಂಬರುಡು ಹ್ಮ್ ಅವು ಸೂರ್ಯ ಕರೆಕ್ಟ್ ಅನ್ನ ಸೂರ್ಯ ಕರೆಕ್ಟ್ ಗಿಡವಡು ಚಂದ್ರ ಕರೆಕ್ಟ್ ಅನ್ನ ಚಂದ್ರ ಕರೆಕ್ಟ್ ಗಿಡವು ಅಂದು ನೇನ್ ನಮ್ಮ ಮನಸ್ಸು ಮಾನಸಿಕವಾದ ನಮ್ಮ ಒತ್ತ ನೋಡು ಅಂದು ಒಂದು ಏರ್ಲ ಏರಿಗಳ ಪಣ್ಪನ ವಿಷಯ ಆಯ್ರ ಬಲ್ಲಿ ಒಂದು ನಂಕದಾದ ಕಮಲ ಪೊರುಡ ಆವಡು ಪಣ್ಪನ ಒಂಜಿ ಉಮೇದು ಬುಂಡ ಹ್ಮ್ ಏರ್ನ ಮಿತ್ತಲದಲ್ಲ ಬೇಜಾರು ಕೋಪದಲ್ಲ ಇಜ್ಜಿದೆ ಒಂದು ನಮನೆ ನಮ್ಮ ತೀರ್ಮಾನ ಮಲ್ತೊಂಡ ಹ್ಮ್ ಎಂಕುಲು ಸರಿಯತ್ತು ಒಂಜೇ ಕರೆಕ್ ಕಾತುಕುಲ್ನ ಸರಿಯತ್ತು ಅಂದ್ ಎರ್ಲಿನ ಯಜಮಾನರಕ್ಲೆ ಆಲೋಚನೆ ಮಲ್ತುಂಡ ಹ್ಮ್ ಕಂಬಳ 24 ಗಂಟೆ ದಾಯಿ ಐದು ಬೇಗ ಮುಗ್ಗಿ ಈ ರಂಚ ಕುಲ್ಲೆರೆ ಉಂಡ ಆತ ಕುಲ್ನದು ಪುರುಸತಿ ಹೆಜ್ಜಿ ಅತ್ತೆ ಎರ್ಲು ಬರೊಂದಿತ್ತಿನ ಜನಕುಲಿಗೆ ಅಸಡ್ಡಿಡು ಕುಲ್ಲೆರೆ ಇಜ್ಜತಿ ಅಂದಂದಂದು ಈತೆ ತೂಲೆ ಕುಲ್ದಿನಿ ಬೋಡ ಕೊಡ್ಚಂದು ಬಾತನ ಬರ್ಪ ಈ ಪೊರ್ತುಡು ನಮ್ಮ ಜೊತೆಡು ಶ್ರೀಯುತ ಧರಣೇಂದ್ರ ನಿಕ್ಲು ಜೈನ್ ಓಡೆ ಪೋಪಾರು ಮಣಿನಾಲ್ಕೂರು ಗ್ರಾಮ ಪಂಚಾಯತ್ದ ಮಾಜಿ ಸದಸ್ಯರು ಈರಿನ ಉಪಸ್ಥಿತಿಯನ್ನು ಗುರುತಿಸುವ ಒಂದು ಕಕ್ಕಿಪದವದ 19ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಳಕೋಟಗೆ ಪ್ರೀತಿಪೂರ್ವಕವಾಗಿ ಸ್ವಾಗತ ಕೋರೊಂದಿಲ್ಲ. ಶ್ರೀತರಣ ರವೀಶ್ ಡೆಚ್ಚಾರು ಶಾಲಪಾಡದ ಕಮಲದ ಮನಾತಿಗೆ ಸ್ವಾಗತಿಸೋಟ್ ಮಂಚು ವಿನಂತಿ ಮತ್ತೊಂದಿಲ್ಲ. ಹಲೋ ಗೌರವಾನ್ವಿತ ಈ ಜೊತೆ ಜಗನ್ನಾಥ ಈ ಶೆಟ್ಟಿ, ಕೂಡ್ಲೆ ಪಂಚದುರ್ಗ ಪ್ರೌಢಶಾಲಾ ಕಣಪಲದ ಕಿಕ್ಕಿಬೀಡು ಕ್ಲಿಂತ ನಿತ್ತ ಒಂದು ವಿಶ್ರಾಂತ ಇತ್ತೆ ಮುಖ್ಯೋಪಾಧ್ಯಾಯರು, ಎರಡು ಜೊತೆ ಇರ್ಲಿಲ್ಲ ರಾಜವನ್ನ. ಮಾತನ್ನಲ್ಲ ಮಾಸ್ಟರ್. ಇತ್ತೆ ಮುಕುಲ ಹತ್ತದ ಜಗನ್ನಾಥ ಬುಕ್ಕೊಂಜಿ ಮಾಸ್ಟರ್ ಬಂದ ಅಕ್ಲು आणि ಕನ್ನಡ ಅಕ್ಲೆನ ಪಾಠದ ಬುಪ್ಪದ ಅದು ಬಾರಿ ಪೊರ್ಲು ಅಡ್ಡಬಲೆ ಗಣಪಲೆ ಮಂಟಪದ ಜಪಡ್ಲಿ. ಎಂಕ್ಲಿನಿ ವೇದಿಕೆದ ಬಾಕಿ ದಾಖಲೆ ಅಕ್ಲೆನ ಬಿ ಇರ್ಲೇನು ಧರ್ಮ ಕಡೆ ಗಿಡ ಬೇರೆ. ಪನ್ಪಿನಿ ಪೊರ್ತುಡು ವಿಷಯ ಪಿರೂರ ಅಂದವು. ನೆನಪು ಮತ್ತೊಂದು ಅಂಡ್ಲ ಗೌರವಾನ್ವಿತ ಈ ಕಣಪಲದ ಜಗನ್ನಾಥ ಬತ್ತು ಶೆಟ್ಟಿ ಕೇಂದ್ರ ಎಂಕ್ಲಿನ ಮುಕ್ಕಾಲು ಗಂಟೆ ಮಂಜೊಟ್ಟಿ ಪಂಚದುರ್ಗ ಉಂತಾಯರ ಪಂಡ ಐಕ್ ಉತ್ತರ ಪ್ರೌಢಶಾಲೆದ ದಾದ ಕೊರ್ಪಿನಿ ನಿವೃತ್ತ ಅಂದ್ ಪನೊಡುತ್ತ. ಉಪಾಧ್ಯಾಯರಿಗೆ ಕಕ್ಕಿಪದವದ 19ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಳಕೋಟಕ್ಕೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರೊಂದಿಲ್ಲ. ಗೌರವಾನ್ವಿತರನ್ನು ಸುರೇಶ್ ಮೈರ ಶಾಲಪಾಡದ ಕಂಬಳದ ಲೇಸಿಗೆ ಸ್ವಾಗತಿಸೋಡ ಬಂದು ವಿನಂತಿ ಮತ್ತೊಂದಿಲ್ಲ. ಹಲೋ ವಾಮದ ಪದವು ಹೊಸಮನೆ ಸಮೀರ್ ಬಲದ ಮಲ್ಲ ಚಾನ್ಸ್ ತೇರ್ಲು. ವಾಮದ ಪದ ಹೊಸಮನೆ ಸಮೀರ್ ಸಾಹೇಬರ್ನ ಬಲ್ಲದ ಮಲ್ಲ ಚಾನ್ಸ್ ತೇರ್ಲು. ವಾಮದ ಪದವು ಹೊಸಮನೆ ಸಮೀರ್ ರೇನ ವಾಮದ ಪದ ಹೊಸಮನೆ 13-15 13.15. ಕೊಳಕೆರೂತೂರು ಐನೊಕ್ಕೆಲೆ ರೋಷನ್ ಶಂಕರ್ ಪೂಜಾರನ ಬಲದ ಮಲ್ಲ ಒಂದೇ ನಂಬರ್ದ ಚಾನ್ಸ್ ತೇರ್ಲು ಸತ್ತ ಕರಡಿ. ಇದು ಬತ್ತಿ ಕೂಡಲೇ ಚಪಡ್ಲಿ ಯಜಮಾನ. ನಮನೇ ನಂಕ ಬೋಡ ಮಲ್ತನ ನಿಯಮಲು ಅಂದ್ ನಮನೇ ಗೌರವ ಕೊರ್ಜಿನಂದು ಈತೆ ವರ್ಷಡ್ಲ ನಮ್ಮ ಪಣೊಂದುಲ್ಲ ಹ್ಮ್ ಅಂತೂ ವಿಶೇಷವಾಗಿ ಒಂಜಿ ಉಮೇದ್ ದೆತ್ತೊಂದು ಈ ಸರ್ತಿ ಅವ ಆವಡೆ ಪಂಪನ ದೃಷ್ಟಿಡು ಕಂಬಳ ಸಮಿತಿ ತೀರ್ಮಾನ ಮಲ್ತನ ಜಿಲ್ಲಾ ಸಮಿತಿ ಅಂದ್ ಅಪಗ ಹ್ಮ್ ಒಂದು ಮಾತೆರೆಗಳ ಅನುಕೂಲ ಆವಡು ಒಂದು ಪಂಪನ ದೃಷ್ಟಿಡು ಮಲ್ತಿನ ಹೊರತದು ನೆಟ್ಟಿ ಏರ್ನಲ ಸ್ವಾರ್ಥ ಸ್ವಂತಿಕೆ ಅವದಾಲ ಇಜ್ಜಣ್ಣ ಇಜ್ಜಿ ಕಂಬಳ ಎಡ್ಡೆ ಎಡ್ಡ ಮಾತೆರೆಗಳ ಕೀರ್ತಿ ಹಾಳ್ ಮಲ್ತನೆ ಏನ ಲೆಕ್ಕಂತನಾಗ ಒಂಜಿ ಪಣು ಇರಾತಿ ಅತೆ ಆಯ್ ಹಾಳ್ ಮಲ್ತೀನಿ ಹ್ಮ್ ಎಡ್ಡೆ ಅಂಡ ನಮ್ಮನ 19ನೇ ವರ್ಷದ ಕಂಬಳಗ್ ನಮ್ಮ ರಾಮಾಂಜನೇಯ ಗೆಳೆಯರ ಬಳಗದ ಮಾರ್ಗದರ್ಶಕರು ಶ್ರೀಯುತ ಕೇಶವ ಪೂಜಾರಿ ತಿಂಗಳಾಡಿ ಶ್ರೀಯುತ ಕೇಶವ ಪೂಜಾರಿ ತಿಂಗಳಾಡಿ ಮೇರೆ ಆಗಮಿಸಿದರು. ಮೇರೆಗೆ 19ನೇ ವರ್ಷದ ಕಂಬಳ ಕೊಳಕೆರೂತೂರು ಐನೊಕ್ಕೆಲೆ ರೋಷನ್ ಶಂಕರ್ ಪೂಜಾರನ ಬಲದ ಮಲ್ಲ ಒಂದೇ ನಂಬರ್ದ ಚಾನ್ಸ್ ತೇರ್ಲು. ಕೊಳಕಿರುವತ್ತೂರು ಐದೊಕ್ಕೆಲ್ ರೋಷನ್ ಶಂಕರ್ ಪೂಜಾರಿನ ಬಲ್ಲದ ಮಲ್ಲ ಒಂದನೇ ನಂಬರ್ದ ಚಾನ್ಸ್ ಇರಲು. ಕೊಳಕಿರುವತ್ತೂರು ಐದೊಕ್ಕೆಲ್ 12.76 12.76. ಇಂದೇ ಕರೆಕ್ಟ್ ಗಿಡವರೆಗೆನಾ ಅಂದ ಅಂದ ಹ್ಮ್ ಮುಕುಲ್ಲ ಚಲ ಬುಡ ಇರಿ ಅಂದಪ್ಪ ಮುಂದೆ ಬೇಗ ಬಿಡೋಣ ಒಂದಿ. ಹಲೋ ಓ ಓ ಸುತ್ತಮುತ್ತ ಮಾತ ಬರ್ಸ ಬತ್ತಲು ಎಂಕಲ್ ನಲ್ಪ ಕೋಡೆ ಬತ್ತಲು ಅಂದು ಮುಲ್ಪ ಬರ್ರೆ ಬಲ್ಲಿ ಖಂಡಿತ ಬಲ್ಲಿ. ಬತ್ತನದಾನೆ ಅಲ್ಪರು ಬತ್ತಂದಲ್ಲ ಪರಪಚ್ಚಿ ಪ್ರಕೃತಿ ನಿಯಮ. ಅಂಚ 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 ಅತಿ ಕೆ 21 ಎನ್ 71 96 ಒಂಜಿ ಗಾಡಿ ಅಲ್ಪ ಅಡ್ಡ ದೀತಾರಗೆಣ್ಣ ಗಾಡಿದ ಪುದರ್ ಬಂತಿಜಿರು ನಂಬರ್ ಮಾತ್ರ ಬಂತನು ಅಂತೆಪ್ಪಲಿ ಬ್ರಿಡ್ಜಾ ಹಾಂ ಬ್ರಿಡ್ಜ್ ಕೆ 21 ಎನ್ 71 96. ಕೊಳಕಿರುತ್ತೂರು ಐನೊಕ್ಕೆಲೆ ರೋಷನ್ ಶಂಕರ್ ಪೂಜಾರನ ಬದಮಲ ರೆಡ್ಡಿ ನಂಬರ್ ಚಾಂತೇರು ಸತ್ಯ ಕರೆಕ್ಟ್. ಹಲೋ ಪ್ರಶಾಂತ್, ಹಲೋ ಅಲ್ಪ ವೇದಿಕೆ ಡೇರುಲ್ಲರ್ ಪ್ರಶಾಂತ್. ಕಣಪಲದೇರ್ಲು ಜಪ್ಪನಾಗ ಮೂರು ಜನ ಸಮಿತಿದಕಲು ನಿಶಾನಿದಲ್ಪ ಮೂಜಿ ನಿಶಾನಿದಲ್ಪ ಮೂರು ಜನ ಬೋಡು. ಒಂಜಿ ಮೂರು ಜನ ಕಡಪುಡ್ಲಿ ಮೈಕ್ ಸಮಜ್ಜ. ಹ್ಞೂ ಕಿಂಜಾಳು ಪ್ರವೀಣ್ ಶೆಟ್ರು. ಹಲೋ ಬುಡ್ಪಲ್ಲಿ ಬುಡ್ಪಲ್ಲಿ. ಅಂಚನೆ ಕಿಂಜಾಳು ಪ್ರದೀಪ್ ಶೆಟ್ರು. ಕಿಂಜಾಲ್ ಪ್ರವೀಣ್, ಕಿಂಜಾಲ್ ಪ್ರದೀಪ್ ಬೊಕೇರು. ಬೊಕ್ಕೊಂಜಿ ಉಮೇಶ್ ನೇರ ಬಲಿಕೆ. ಉಮೇಶ್, ಪ್ರವೀಣ್, ಪ್ರದೀಪ್, ಉಮೇಶ್ ಮೂರು ಜನ ನಿಕ್ಲಿಗೆ ಜವಾಬ್ದಾರಿ ಕೊಡ್ತು ನನ್ನ ಮೂಜಿ ನಿಶಾನದ ಕೈತಲ್ ನಿಕ್ಲು ಉಂತೋಡು. ಕಣಪಲ ದೇರ್ಲು ಕರೆಗೆ ಜತ್ತು ಪಾರ್ ಬನ್ನಾಗ ನಿಶಾನಿಗೆ ನೀರು ಬುಂಡ ಸೀದಾ ಬತ್ತ ರಪಕ್ಕ ಅಂತ ನೋಡು. ಕೊಳಕ್ಕೆರುತ್ತೂರು ರೋಷನ್ ಶಂಕರ್ ಪೂಜಾರನ ಬಲದಮಲ ಎರಡನೇ ನಂಬರ್ ಚಾಂತೇರ್ಲು. ಕೊಳಕಿರುವತ್ತೂರು ಐದು ವಕ್ಕೆಲ್ ರೋಷನ್ ಶಂಕರ್ ಪೂಜಾರನ ಎರಡನೇ ನಂಬರ್ದ ಚಾನ್ಸ್ ದೇರ್ಲು ಸತ್ಯ ಕರೆಕ್ಟ್ ಬರೋದಪ್ಪನ. ಕೊಳಕಿರುವತ್ತೂರು ಐದು ವಕ್ಕೆಲ್ ಕಮಲ ಸಮೇತ 12.69 12.69. ಅಣ್ಣ ನನ್ನ ಹಲೋ ಅಣ್ಣ ಕಣಪಲ ಬಲ್ಲಿ ಬ್ಯಾಂಡ್ ನನ್ನ ಒಂಜಿ ಪಾಲ್ ದಾಖಲೆ ಉಳ್ಳೇರ ಅವು ಬೊಕ್ಕ ಗಿಡ ಬೆರಗಲಿ ಅವು ಗೊತ್ತು ಜಿಂಕ್ ಮುಖ ಜಪಡ್ಲಿ ಅಕಲ್ ಬತ್ತಿ ಕೂಡ್ಲಿ ಕರೆಕ್ಟ್ ಬರಡು ಗಿಡ ಒಂದು ಬರಡು ಕಣಪಲ ದಾಖಲು ಬಲ್ಲೇಣ ಬ್ಯಾಂಡ್ ದಾಖಲು ಅಲ್ಲರು ಇಡೀ ಬತ್ತನ್ ರೆಡ್ಡೇಜ್ ಅಲ್ಪಡ್ದಾನಲ್ಲ ಇಡೀ ಬಲ್ಲೆ ಮಾತೆರಗಲಿ ಇಡೀ ಬೈದಾರು ಮುಕ್ಕಲೆ ಕೊಂಚ ಬತ್ತಿ ಇನ್ನ ಸಮ ಹಾಕೊಂಡು ಅಣ್ಣ ಬನ್ನಿ. ಹಾಂ ಬ್ಯಾಂಡ್ ತಗೊಳ್ಳಿ ಬರಡು ಬರಡು. ಬರುವ 25, 26 ಬೆಂಗಳೂರು ಕಂಬಳ ನಮ್ಮ ಕಂಬಳ ಕರ್ನಾಟಕದ ರಾಜಧಾನಿ ಬೆಂಗಳೂರಿನಲ್ಲಿ ಆಯೋಜನೆ ಆಗ್ತಾ ಇದೆ. ಕರೆ ಎಲ್ಲ ಕೆಲಸಗಳು ಕೂಡ ಸಂಪೂರ್ಣವಾಗಿ ಆಗಿದೆ. ಆ ಕರೆಯ ಕೆಲಸ ಮಾಡಿದಂತ ಅಪ್ಪು ಯಾನೆ ಜಾನ್ ಸಿರಿಲ್ ಡಿಸೋಜ ನಮ್ಮೊಂದಿಗೆ ಇದ್ದಾರೆ. ಅವರಿಗೊಂದು ಜೋರಾದ ಚಪ್ಪಾಳೆ ಕೊಡಬೇಕು. ಹೌದು, ಬಹುಶಃ ಇತ್ತೀಚೆಗೆ ನಡೆದ ಕೆಲವಾರು ಏತು ಕರೆ ಅಣ್ಣಪ್ಪಣ್ಣ 19ನೇ ಕರೆ ಬ್ಯಾಂಗ್ಳೂರು ಕರೆ 19 ಸರ್ತಿ ಅಣ್ಣ ಚಪ್ಪಾಳೆ ಬಿಟ್ಟೋಡ್ತೇನೆ ನಿಗಳು ಬಿಟ್ಟೋಡಿ. ಹಾ ಅಂಡ ಕೆಲದಕ್ಲಿ 14 ಬಂದ್ ಬಂದು ಏತಿಂದಿ ಗೊತ್ತು ಚಪ್ಪಾಳೆ ಬೊಟ್ಟ ಎಂದೆ ಗುಲ್ದೀರು ಬೊಟ್ಟನೆ ಬಿಡ್ತೀನಿ ನಿಗಳು ಬ್ಯಾಂಡ್ಗಳು ಬರ್ತಾರಣ್ಣ. ಹಾ ಬನ್ನಿ ಬನ್ನಿ ಬನ್ನಿ. ಅಣ್ಣ ಸಮಿತಿದಾಗ್ಲು ಬಲ್ಲೆ ಯಾಕಲೆ ಒಂಜಿ ಶಾಲೆ ಪಾಡ್ದು ಎದ್ಕೊ ನೋಡ್ಚಾ. ಅಣ್ಣ ಅವರು ಎಲೆಕ್ಟ್ರಿಷಿಯನ್ ಈ ತಾರೀಕು ಬರೋಡು ಬರಬಲ್ಲ. ಬರ್ತಾರಾ ಸಮಿತಿದಲ್ಲಿ ಬರ್ತಾರ. ನಮ್ಮನ 19ನೇ ವರ್ಷ ಕಮಲಗು ರುಕ್ಮಯ ಬನ್ನಿ ಬಲಿ ಬಲಿ. 19ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಮಲಕೂಟವು ಕಣಪಲಾದಿ ವಿಭಾಗದ ಕರೆಗೆ ಜತ್ತೊಂದಿಲ್ಲ. ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟನ ಕಣಪಲಾದಿರಲು ದೂರದ ಬಾರ್ಕೂರುಡ್ದು ಪುತ್ತೂರು ಕಂಬಳಗೆ ಬರ್ಪುನಂಡ ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟರಿಗೆ ಏತು ದೂರ ಉಂಡು ಒಂದು ಪಂಡ ಆಲೋಚನೆ ಮಲ್ಪಡು. ಬ್ಯಾಂಗ್ಳೂರು ಕಂಬಳ ಮಲ್ಪುನ ಒಂದು ಪಂಡಗ ಸುಮಾರು ಜನ ಪಂಡೇರಿ ಸುಮಾರು 300 350 ಕಿಲೋಮೀಟರ್ 400 ಕಿಲೋಮೀಟರ್ ಆಪುನ ಅಂಡ ನಿರಂತರವಾದ ಬಾರ್ಕೂರುಡ್ದು ಪುತ್ತೂರಿಗೆ ಎರಡನೇ ಕತ್ ಪತ್ತೊಂದು ಬತ್ತದು ಆ ಕಂಬಳೋಡು ಪಾಲ್ ಪಡೆದು ಕಂಬಳಗೆ ವಿಶೇಷವಾಯಿನ ಒಂಜಿ ಗೌರವನು ಕೊರ್ನಾರ್ ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟರು. ಇನ್ನು ಕಂಬಳ ಬ್ಯಾಂಗ್ಳೂರು ಆಪುಣ ಪಂಡ ನಮ್ಮ ಮಾತ ನೇತ ಪಿರವದ ಉದ್ದೇಶನ ಅರ್ಥ ಮಲ್ತ ನೋಡು. ಬಲೆ ರಾಯ್ ಶೀತಲಾಗರಿ ರೂಪಾ ರಾಜೇಶ್ ಶೆಟ್ಟನ ಕಣಪಲಾಯ್ದಿರ್ಲು ಅಡ್ಡಪಲಾಯ್ದಿರ್ಲು ಬಲದ ವಿಭಾಗಗಳು ಪಾಲ್ಪಡೆ ಹೊಂದಿತ್ತದ ಅನೇಕ ಬಹುಮಾನలు ಪಡೆಯನಂಚಿನ ರಾಯ್ ಶೀತಲಾಗರಿ ರೂಪಾ ರಾಜೇಶ್ ಶೆಟ್ಟನರ್ಲು. ಇನ್ನು ಅಡ್ಡಪಲ ವಿಭಾಗಟ್ಲ ಸ್ಪರ್ಧೆಗೆ ಎರಡನ ಕರೆಗೆ ಜಪಡಾವದುಲ್ಲೇರಿ. ಕಂಬಳ ಅಂದು ಪಂಡ ವಿಶೇಷವಾಯಿನ ಒಂದು ಅಭಿರುಚಿ ಈ ನಮ್ಮ ಕರಾವಳಿ ಜಿಲ್ಲೆದ ನಮ್ಮ ಮಲ್ಪುನ ಆರಾಧನೆ ನಮ್ಮ ಸಂಸ್ಕೃತಿ ಈ ಜಾನಪದ ಕ್ರೀಡೆ ಇಂದು ಒರಿಯೋಡು ಬುಳೇರು ಬರೆಯೋಡು ಪಂಡು ನಮ್ಮ ಹಿರಿಯಾಕುಲು ಮಾತ ಆ ಬಗ್ಗೆ ಆಲೋಚನೆ ಯೋಚನೆ ಮಲ್ತಿನೆಟ್ ಇನ್ನಿಂದ ಈ ಪೀಳಿಗೆಲ್ಲ ಕಂಬಳಡ್ ಪಾಲ್ಪಡೆಯುವಂತಿನ ವಿಶೇಷವಾಯಿನ ಒಂಜಿ ಮುತುವರ್ಜಿನಿಗೆ ತಂದು ತಾನು ತಾಂಕದನ್ನ ಎರಲೇನೆ ಕಂಬಳಡ್ ಗಿಡದ ಇಟ್ಟು ಪುದರ್ ಪಡೆಯುವಂಚಿತನ ವಿಶೇಷವಾಯಿನ ಒಂಜಿ ಸಂಸ್ಕೃತಿ ಕಲೆ ಅನ್ಕೊಂಡವು ಕಂಬಳ. ಅತ್ತೆ ಸುಮಾರು ಜನ ಬ್ಯಾಂಗ್ಳೂರ್ ದಾಖಲು ಕೇಳಿರಿ ಕಂಬಳದಲ್ಲಿ ಕೋಣದ ಯಜಮಾನರಿಗೆ ಏನು ಲಾಭ ಅಂದ್ ಪಂಡ ಮಾತೈತೆ ಆಲೋಚನೆ ಮಲ್ಪುಣ ಬೇರೆ ಹೂವು ಎಡ್ಡೆ ಅಂದು. ಅತ್ತೆ ಕೊಡ್ಲಾಡಿ ನೇರಳಕಟ್ಟೆ ರವಿರಾಜ್ ಶೆಟ್ಟಿಯವರ ಕನೆಹಲಗೆಯ ಕೋಣಗಳು. ಕೊಡ್ಲಾಡಿ ನೇರಳಕಟ್ಟೆ ರವಿರಾಜ್ ಶೆಟ್ಟಿಯವರ ಕನೆಹಲಗೆ ವಿಭಾಗದ ಕೋಣಗಳು. ಬಹುಶಃ ಬಹಳಷ್ಟು ವರ್ಷಗಳ ಹಿಂದೆ ನಮ್ಮ ತಾಲೂಕೂರಿನ ನಿಂಗಲ ಪೇರೆ ಚೊಲ್ಲು ಮೊಹಮ್ಮದ್ ಕುಂಜಿ. ಮೊಹಮ್ಮದ್ ಕುಂಜಿ ಮತ್ತು ಕೊಡ್ಲಾಡಿ ಮನೆಗೆ ಅವಿನಾಭಾವ ಸಂಬಂಧ. ಬಹುಶಃ ಕನ್ನಡ ವಿಭಾಗದಲ್ಲಿ ಅನೇಕ ಬಹುಮಾನಗಳನ್ನು ಪಡೆದಿರ್ತಕ್ಕಂಥ ಕೊಡ್ಲಾಡಿ ನೇರಳಕಟ್ಟೆ ಕೋಣಗಳು ಕನೆಹಲಗೆ ವಿಭಾಗದ ಸ್ಪರ್ಧೆಗೆ ಕರೆಗೆ ಇಳಿದಿದ್ದಾರೆ. ಬಹುಶಃ ಬ್ಯಾಂಗ್ಳೂರು ಕಂಬಳಕ್ಕೆ ಪ್ರಪ್ರಥಮವಾಗಿ ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟರು ಹಾಗೂ ಕೊಡ್ಲಾಡಿಯವರು ತಮ್ಮ ಹೆಸರನ್ನು ನೋಂದಾವಣೆ ಮಾಡಿಕೊಂಡವರಲ್ಲಿ ಪ್ರಥಮಗಿರು. ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟರ್ನ ಕಣಪಲಾಯ್ದಿರ್ಲು. ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟರ್ನ ಕಣಪಲಾಯ್ದಿರ್ಲು. ಅನೇಕ ಕಂಬಳೋಡು ಕಣಪಲ ವಿಭಾಗಗಳು ಪಾಲ್ಪಡೆಯೊಂದು ಅನೇಕ ಬಹುಮಾನలు ಪಡೆದು ಇನ್ನಿಲ್ಲ ಕಂಬಳದ ಬಗ್ಗೆ ವಿಶೇಷ ಪ್ರೀತಿಡು ಬೇಲಾಡಿ ಬಾವ ಅಶೋಕಣ್ಣ ಎಂಚ ಪಂಡ ಎಂಕುಲು ಬ್ಯಾಂಗ್ಳೂರು ಕಂಬಳದ ಕಾಗಜಿ ಕೊರ್ರ ಇಲ್ಲಡೆ ಬರೋದಿಲ್ಲ ಬಂದಾಗ ನಿಕುಲು ಇಲ್ಲಡೆ ಬರ್ಪಿನ ಕೊಡ್ತಿ ಎಂಕುಲಂತೂ ಕಂಬಳಗ ಬರ್ಪ ಅಂದು ಬಾರಿ ಮಲ್ಲ ಉಮೇದಿರ್ ಪಂತಿನಾರು. ಇಂದು ದಾಯಕೆಯಿಂದ ಪುತ್ತೂರದ ಶಾಸಕರ ಅಶೋಕ್ ರೈಕ್ಲು ಇನ್ನು ಬ್ಯಾಂಗ್ಳೂರು ಕಂಬಳ ಆಯೋಜನೆ ಮಲ್ಪನಂಚಿನ ವಿಶೇಷ ಮುತುವರ್ಜಿ ದಾಯಕೆಯಿಂದ ಒಂಜಿ ತುಳು ಭಾಷೆಗೆ ವಿಶೇಷವಾಯಿನ ಒಂಜಿ ಮಾನ್ಯತೆ ತಿಕ್ಕೋಡು ಪನ್ಪುನ ಒಂಜಿ ಉದ್ದೇಶ. ರಡ್ಡನೇ ಉದ್ದೇಶ ನಮ್ಮ ಜಿಲ್ಲೆ ನಡಪುನ ಈ ಒಂಜಿ ಕಂಬಳ ಅದಕ್ಕೆ ವಿಶೇಷವಾಯಿನ ಒಂಜಿ ಅನುದಾನ ಬರಡು, ಈ ಬಗ್ಗೆ ಸರ್ಕಾರ ಆಲೋಚನೆ ಮಲ್ಪೋಡು, ನಿಖಲ್ನ ಜಾಗೆಡೆ ನಡಪುಂಡ ಎಂಚ ಪಣಪುನ ದೃಷ್ಟಿಡು ಈ ಕಂಬಳ ನನಾತಿ ಎತ್ತರಗು ಏರಾವನಂಚಿನ ಮಲ್ಲ ಮಹದಾಸ ದಿವಂದು ಬ್ಯಾಂಗ್ಳೂರು ಕಂಬಳನ ಆಯೋಜನೆ ಮಲ್ದಿರು. ಪ್ರವೀಣ್ ಶೆಟ್ರ್, ಪ್ರದೀಪ್ ಶೆಟ್ರ್, ಉಮೇಶ್ ಪ್ರವೀಣ್ ಶೆಟ್ರ್ ಬರಂಗಿಲ್ಲ. ಪ್ರದೀಪ್ ಶೆಟ್ರ್ ಒಳ್ಳಿರು, ಪ್ರದೀಪ್ ಶೆಟ್ರ್ ಬರಬೇಕು, ಉಮೇಶರ್ ಒಳ್ಳಿರು. ಉಮೇಶರ್ ನಂದಾವರ ಉಮೇಶ್ ಇರತ್ತೆ, ಕರೆ ತೂಪನ ಉಮೇಶ್. ಈ ಪೊರತು ನಮ್ಮೊಟ್ಟಿಗೂ ಉಪ್ಪಿನಂಗಡಿ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಕೂಟದ ಗೌರವಾಧ್ಯಕ್ಷರಾದಿತ್ತೊಂದು ಸುಮಾರು 25 ವರ್ಷ ಉಪ್ಪಿನಂಗಡಿ ಕಂಬಳನು ಆ ಸುದೇಟ್ ಪ್ರತಿ ವರ್ಷ ಕರೆ ಕಾಡ್ತದೆ. ಆ ಕಂಬಳನ್ ನಡಪ ಒಂದು ಬತ್ತಿನ ನಂದಾವರ ಉಮೇಶ್ ಶೆಣೇರ್ ನಮ್ಮೊಟ್ಟುಗುಲ್ಲೇರು. ಶ್ರೀಯುತ ಉಮೇಶ್ ಶೆಣೇರ್ನ ಕಂಬಳ ಸಮಿತ ಪರವಾದ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ಗೌರವಾದರ ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅಣ್ಣ ಬಲೆ ಬಾರ್ಕೋರು ಶಾಂತರಾಮ್ ಶೆಟ್ಟನ ಕಣ್ಣಪ್ಪ ಧರ್ಮಕರಣ ಎಡ ಬರ್ತಾರ ನಿಶಾನ್ ರೆಡ್ಡಿ, ಪ್ರವೀಣ್ ಶೆಟ್ರು ಉಳ್ಳೇರು, ಪ್ರದೀಪ್ ಶೆಟ್ರು, ಮೋರ್ಲ ಗಿರೀಶ್ ಆಳ್ವೇರ್ನ ಅಡ್ಡಪಲ ಇದಿರ್ಲು ಕರೆಕ್ಟ್ ಜೊತೆ ಪುನಕಲು ಮೋರ್ಲ ಗಿರೀಶ್ ಆಳ್ವೇರ್ನ ಅಡ್ಡಪಲ ಇದಿರ್ಲು. ಕರ್ನಾಟಕ ಕೇರಳದ ಗಡಿಭಾಗಡು ನರಿಂಗಾಣ ಕಂಬಳದ ಕಂಬಳ ಮಲ್ಪನಲ್ಪ ವಿಶೇಷ ಮುತುವರ್ಜಿನ ವಹಿಸೊಂದು ಬಾರಿಯಾತು ವರ್ಷದ ಬಕ್ಕ ಅಡ್ಡಪಲಾಯ ವಿಭಾಗಗಳು ಸ್ಪರ್ಧೆ ಮಲ್ತೊಂದು ಅನೇಕ ಬಹುಮಾನಗಳು ಪಡೆಯಿನಂಚಿನ ಮೋರ್ಲ ಗಿರೀಶ್ ಆಳ್ವೇರ್ನ ಅಡ್ಡಪಲಾಯ್ದಿರ್ಲು. ಹಲೋ ಪಾತಿಲ ರವಿರಾಜ್ ಶೆಟ್ಟರ್ನ ಕಣಪಲಾಯ್ದಿರ್ಲು. ಪಾತಿಲ ರವಿರಾಜ್ ಹಲೋ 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 ಅತ್ತ ಹಲೋ ಬಣ್ಣ ಮೂಲ ಮೈಕ್ ನನ್ನ ಸಮಾಜಿ ಏನು ಹೋಯ್ತೀನಿ ಇವರು ಇಕುಲ್ ದಾಯ ಈ ನಮ್ಮ ಉಪದ್ರ ಮಲ್ಪರ್ನಿ. ಹಲೋ ಪೆಲೆ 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 ಹಲೋ ನಾರಾವಿ ರಕ್ಷಿತ್ ಯುವರಾಜ್ ಜನರನ್ನ ಅಡ್ಡಪಲ ಇದಿರ್ಲು. ನಾರಾವಿ ರಕ್ಷಿತ್ ಯುವರಾಜೇಂದ್ರ ಅಡ್ಡಪಲಾಯದಲ್ಲಿ ಕರೆಕ್ಟ್ ಜೊತೆ ಪುನಕಲು ಕಣಪಲಾಯ ಅಂಚಿನ ಅಡ್ಡಪಲಾಯ ವಿಭಾಗಗಳು ಅನೇಕ ಬಹುಮಾನల ಪಡೆಯನಂಚಿನ ನಾರಾವಿ ಯುವರಾಜ್ ಜೈನರನ್ನ ಸುಪುತ್ರ ರಕ್ಷಿತ್ ರಕ್ಷಿತರಿಂದ ವಿರೋಧ ಭಾರಿ ವಿಶೇಷವಾದ ಪನೋಡಿಕೆಂಡ ಕಂಬಳ ಉಂತುಡುಂದಾನಗ ಇಡೀ ಕಂಬಳ ವ್ಯವಸ್ಥೆದ ಬಗ್ಗೆ ಕೋರ್ಟ್ ಕಚೇರಿಗೆ ಅಲೆದಾಟ ಮಲ್ತೊಂದು ಒಂದೇ ಒಂದು ರೂಪಾಯಿ ಗೆತ್ತು ಕೋರ್ಟ್ ಕಚೇರಿಗೆ ಅಲೆದಾಟ ಮಲ್ತದ ಕಂಬಳ ಒರಿಪವನ ತಲ್ಪ ಬಗ್ಗೆ ಮಲ್ಲ ಪ್ರಯತ್ನ ಬತ್ತನಾರು ನಾರಾವಿ ರಕ್ಷಿತ್ ಜೈನರು. ಇನ್ನು ಕಂಬಳ ಮದತ್ತು ಅಂಚಿನ ಒಂದು ಸಂದರ್ಭದಲ್ಲಿ ಇತ್ತು. ಅಪ್ಪಗ ಈ ಕಂಬಳ ನಮ್ಮ ಮಣ್ಣದ ಕ್ರೀಡೆ ಒರಿಯೋಳು ಪಂಡ ದೃಷ್ಟಿಡು ಎಲ್ಲೇ ಪ್ರಾಯಡು ಮಲ್ಲ ಸಾಧನೆ ಮಲ್ದಿನಾರು. ಜೊತೆಟು ಬ್ಯಾಂಗ್ಳೂರು ಒಂದು ಮಲ್ಲ ಸಭೆ ಮಲ್ತದು ಒಂದು ಹೈಕೋರ್ಟ್ದ ವಕೀಲ ಅದು ಅವಳು ಒಂದು ಪಂಡಿನ ಪಾತ್ರದ ಅದಕ್ಕಿಂದ ಹೈಕೋರ್ಟ್ ವಕೀಲ ಅದು ಇಪ್ಪಡೊಂಡ ಎನ್ನ ಅಪ್ಪ ಕಂಬಳಡು ಎರ್ಲೇನು ಗೀಡಾದ ಸಂ ನನ್ನ ಒಂದು ಎಲೆಕ್ಟ್ರಿಷಿಯನ್ ಬಲ್ಲ ಇಡಿ ಅಣ್ಣ ರಾಜಯೋಗದ ಓ ರಾಜಯೋಗದ ಅವ್ರಿ ಎಲೆಕ್ಟ್ರಿಷಿಯನ್ ಈ ತಾರೀಕು ಬರಡು ಒಂದ ಮೂಲುವರಿಯನ್ನು ಪತ್ರ ಪಾಡ್ದ ಮುಲ್ತ ಸರಿಯಾಗಿ ಕೂಡಲೇ ಅಡೆ ಕಡಪಡುವ. ಸರಿ ರಾಜಣ್ಣ ವಿಶೇಷವಾದ ಆಂದೋಲನ ಮಲ್ತ ಮಲ್ಲ ಸಭೆ ಸೇರ್ಸಾದ ಕಮ್ಮಳ ಒರಿಪವನಲ್ಪ ಮಲ್ಲ ಕೆಲಸ ಮಲ್ತನಾರು ರಕ್ಷಿತ್ ಜೈನರು. ನಿನ್ ದಾಯಗ ಪೆರಿಯಾವ್ ಗುತ್ತು ನವೀನ್ ಚಂದ್ರ ಗಟ್ಟಿಯಾಲ್ರನ್ನ ಅಡ್ಡಪ್ಪಲಾಯ್ದಿರ್ಲು. ಪೆರಿಯಾವ್ ಗುತ್ತು ನವೀನ್ ಚಂದ್ರ ಗಟ್ಟಿಯಾಲ್ರನ್ನ ಭಾರಿ ನೆನಪು ಪಂಡ ಮುಂಡೊಟ್ಟು ಬಾಬು ಗಟ್ಟಿಯಾಲ್ರನ್ನ ಒಂದು ಪರಂಪರೆ ಅಡ್ಡಪಲಾಯ್ದು ವಿಭಾಗ ಎರಲಿನ ಕಟ್ಟಿದ ಅನೇಕ ಬಹುಮಾನలు ಪಡೆಯನಂಚಿನ ಹಲಪಾಡಿ ಮುಂಡೊಟ್ಟು ಬಾಬು ಗಟ್ಟಿಯಾಲ್ರನ್ನ ಒಂದು ಪರಂಪರೆ ಏನಿಲ್ಲ ವಾಕುಲೆ ಮತ್ತು ಮೆಕ್ಕಿಪಲಯನ ಸಂಬಂಧಲು ಸಂತಾನಲು ಮಾತ ಒಟ್ಟಿಗೆ ಸೇರಂದು ಇಲ್ಲಿ ಪೆರಿಯಾವ್ ಗೊತ್ತು ಎಂದು ಪಣಪಿನ ಉದರಡಿ ಎರಲೇನು ಆ ಗಟ್ಟಿಯಾಲ್ರನ್ನ ದಾದ ಉಲ್ಲೇರ ಮಾತ ಒಗ್ಗಟ್ಟಿಡು ಬದುಕೊಂದು ಇಪ್ಪನಂಚಿನ ಒಂದು ಕುಟುಂಬ. ಇನ್ನು ಎರಲೇನು ಕಟ್ಟೊಂದು ಕಮ್ಮಳೋಡು ಪಾಲ್ ಪಡೆದ ಗಟ್ಟಿ ಇನ್ನು ಪಣಪುನ ಒಂಜಿ ಸಂತತಿ ದಾದ ಉಂಡ ಇನ್ನು ಮುಂದುವರಿತೊಂದು ಪೋಪುನ ಅಂಚಿತ್ತನ ಒಂದು ವ್ಯವಸ್ಥೆ ಇನ್ನು ನವೀನ್ ಚಂದ್ರ ಗಟ್ಟಿಯಾಲ್ರನ್ನ ಇರಲು ಕರೆಕ್ಟ್ ಜೊತ್ತೊಂದುಲ್ಲ. ಉಡುಪಲ್ಲಿ ಎತ್ತಿ ಹಲೋ ಓ ದಾದ ಪನ್ಲೆ ಕಣಪಂದಲ್ಲ ಬಿಡುಪ ಕಣಪಂದಲ್ಲ ಬಿಡುಪ ಹಾ ಉಡುಪಲ್ಲಿ ಜನ ಉಳ್ಳೀರು. ಸರಿ ಬಾರ್ಕೋರು ಶಾಂತರಾಮ್ ಶೆಟ್ಟನ ಗಣಪ ಧರ್ಮ ಹಲೋ ಓ ಈ ಮಧ್ಯೋಡು ಅಲ್ಲಿಪ್ಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟರ್ನ ಕಳಪಲಾಯ್ದಿರಲು. ಅಲ್ಲಿಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟರ್ನ ಅಡ್ಡಪಲಾಯ್ದಿರಲು. ಕಮಲ ಕ್ಷೇತ್ರಗಳು ಭಾರಿ ಆದ ಸಾಧನೆ ಮಲ್ತನಾರ ಅಲ್ಲಿಪಾದೆ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟರ್. ಬಹುಶಃ ಪಣ್ಣಿಬಾರಿ ದಾಂತನ ಇರಲಿನ ಮಾತ ಕೊಣತದು ಐಕೊಂಜಿ ಬಾಸೆ ಕಲ್ಪಾದು ಕಮ್ಮಳ ಕೂಟಗು ಪುನರಪಿ ಕೊಣತದ ಐಕಲೆಗೊಂಜಿ ವಿದ್ಯಾಭ್ಯಾಸ ಕುರ್ನಾರು ಅಲ್ಲಿಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟರ್. ಈ ಮಧ್ಯೊಂದು ವಿಶೇಷವಾಯಿನ ಸೂಚನೆ ಸಭಿಕರಿಗೆ ಮಾತ ಕಲ್ವೇರು ಮಾತ ಕಂಡಾಬಟ್ಟೆ ಉಳ್ಳೇರಿಗೆ ನಮ್ಮ ಮಾತ ಎಡ್ಡೆಂತ ಕ್ಲೈನ್ ಇಟ್ಟು ಕಲ್ವೇರು ಪಣಪ ನಮ್ಮ ಬಾರ್ಕೋರು ಶಾಂತರಾಮ್ ಶೆಟ್ಟನ ಗಣಪಲದಿರಲು. ಬಾರ್ಕೋರು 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 ಶಾಂತಾರಾಮ್ ಶೆಟ್ಟನ ಕಣಪಲಾಯ್ದಿರಲು. ಅಂಚಾದು ದುಡ್ಡು ಇತ್ತಿನಕಲು ಬಂಗಾರ ಇತ್ತಿನಕಲು ಮಾತ್ರ ಜಾಗೃತಿ ಮಲ್ತ ನೋಡು. ಗಾಡಿ ಹಿಡ್ದಾರೆ ಅಂಡ್ಲ ಎರ್ಲೇನ ಯಜಮಾನರ ನಕ್ಲಿಗೆ ವಿಶೇಷವಾಯಿನ ಗಮನಗು ಗಾಡಿನ ಒಲೋ ದೀದಿ ಇಪ್ಪೋರು ನಿಕಲು ಒಲೋ ಇಪ್ಪೋರು ಮೂಲೊಂದು ಸುದ್ದಿ ಬತ್ತನು ಕಲ್ವೇರ್ನ ಕೈ ಚಳಕ ಜೋರಾದ ನಡತೊಂದುಂಡಿಗೆ ನಿಮ್ಮ ನಿಮ್ಮ ಸೊತ್ತುಗಳಿಗೆ ನೀವೇ ಜವಾಬ್ದಾರರು. ಬಂಗಾರ ದುಡ್ಡು ಜಾಗೃತಿ ಮಲ್ಪುಳಿ ಮಲ್ತು ಜನ ನಿಕಲೇ ಪೋಪುಣಿ ಯಾಂದಾಲ ಇಟ್ಟು ಹೆಚ್ಚದಾಲ ಪಂಡ್ರೆ ಸಾಧ್ಯ ಜನ. ಗಟ್ಟಿ ಬಂದ ಗಡ್ಡೆ ಅಂತ ಅಡಿಗೆ. ಕೊಡ್ಲಾಡಿ ನೇರಲಕಟ್ಟೆ ರವಿರಾಜ್ ಶೆಟ್ಟನ ಕಣಪಲದಿರು ಧರ್ಮಕರಿಟ್. ಇಂಚಿನ ಒಂಚೂರು ಗಟ್ಟಿ ಮಂತಲ್ಲಿ. ಹಲೋ ಓ ದಾದಂದು ದಾದಂದು ಪಕ್ಕ ಜತ್ತೆ ಇರಲಿ, ನೀನು ಅವನ ತಡ ಮನ್ಪುನು. ಕೊಡ್ಲಾಡಿ ನೇರಳಕಟ್ಟೆ ರವಿರಾಜ್ ಶೆಟ್ಟನ ಕಣಪಲದಿರಲು. ಕೊಡ್ಲಾಡಿ ನೇರಳಕಟ್ಟೆ ರವಿರಾಜ್ ಶೆಟ್ಟರ ಕಣಹೆಗೆ ಕೋಣಗಳು. ಕೊಡ್ಲಾಡಿ ನೇರಳಕಟ್ಟೆ, ಕೊಡ್ಲಾಡಿ ನೇರಳಕಟ್ಟೆ. ಅಂಚನೆ ನಮ್ಮ ರಾಮಾಂಜನೇಯ ಗೆಳೆಯರ ಬಳಗದ ಹಿತೈಷಿ ಬಿಲಾಡಿ ಬಾವ ಅಶೋಕ್ ಶೆಟ್ಟನ ಕಣಪಲದಿರಲು ಧರ್ಮಕರಿಟ್. ಅಣ್ಣ ಬ್ಯಾಂಡ್ ದಕಲು ಭಾರಿ ಪೊರ್ಲುದ ಪದ್ದುಲೆನ್ ಮಾತ ಉರ್ತೊಂದುಲ್ಲ ನಿಕಲ್ದ ಭಾರಿ ಖುಷಿ ಉಂಡು. ಎಕಡೆ ಮಧ್ಯಾಹ್ನಡು ಕಾಂತಾರ ಸಿನಿಮಾದ ಸಿಂಗಾರ ಸಿರಿಯ ಒಂಜಿ ಉರ್ತಾರೆ ಬಂಗ ಉಂಡು. ಆಂಡಲ ಕೇಂದ್ರ ಸುಮಾರು ಜನಕ್ಕೂ ಆಸೆ ಉಂಡು. ಅಂಚಾದು ಯಾನೊಂಜಿ ವಿಷಯ ಪಂಡಿ ಬೊಕ್ಕ ಸುರುಮಲ್ ತರಡಂಡು. 19ನೇ ವರ್ಷದ ಕಕ್ಕೆ ಪದವದ ಸತ್ಯಧರ್ಮ ಜೋಡ್ಕರೆ ಕಮಲಕೋಟಡು ನಾಯರದಲ್ಲಿ ವಿಭಾಗಡು 107 ಜೊತೆ, ನಾಯರದ ಮಲ್ಲ ವಿಭಾಗಡು 27 ಜೊತೆ, ಅಡ್ಡಪಲಾಯ್ದು ವಿಭಾಗಡು 5 ಜೊತೆ, ಬಲ್ಲದ ಎಲ್ಲಿ ವಿಭಾಗಡು 25 ಜೊತೆ, ಬಲ್ಲದ ಮಲ್ಲ ವಿಭಾಗಡು 19 ಜೊತೆ, ಕಣಪಲಾಯ್ದು ವಿಭಾಗಡು 5 ಜೊತೆ, 189 ಜೊತೆ ಇರಲು 19ನೇ ವರ್ಷದ ಕೂಟಡು ಪಾಲ್ಪಡೆಯರಿ. ಹೊರ ಜೋರಾಯನ ಚಪ್ಪಾಳೆ ಕೊರಡು. ಕರಿನ ವರ್ಷ 214 ಜೊತೆ ಇರಲು ಪಾಲ್ಪಡೆದಿತ್ತ. ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟರ ಕಣಪಲಾಯ್ದು. ಬೇಲಾಡಿ ಬಾವ, ಬೇಲಾಡಿ ಬಾವ, ಬೇಲಾಡಿ ಬಾವ, ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟರ್ನ ಕಣಪಲಾಯ್ದಿರ್ಲು. ಬೇಲಾಡಿ ಬಾವ ಕರಿ ವರ್ಷ ಪರುಪಾಡನ್ನು ವಿಭಾಗ ಇತ್ತು. 52 ಜೊತೆ ಇರಲು ಪರುಪಾಡನ್ನು ವಿಭಾಗ ಕರಿ ವರ್ಷ ಪಾಲ್ ಪಡೆದಿತ್ತೀರಿ. 214 ಜೊತೆ ಇರಲು ಕರಿನ ವರ್ಷದ ಕೂಟ ಪಾಲ್ ಪಡೆಯಂಡ ಈ ವರ್ಷ 189 ಜೊತೆ. ಬಹುಶಃ ಕಕ್ಕೆ ಪದವದ ಊರು ಒಂದು ಪಂಡ ಕುಗ್ರಾಮ ಅಂದ್ ಉದಯವಾಣಿ ಘೋಷಣೆ ಮಲ್ತಿನಂಚಿನ ಊರು. ಅತಿ ಇನಿ ಜಿಲ್ಲೆದ ಉಡುಪಿ, ದಕ್ಷಿಣ ಕನ್ನಡ, ಕಾಸರಗೋಡು ಜಿಲ್ಲೆದ ಮೂಲೆ ಮೂಲೆ ಹಿಡಿದಿಲ್ಲ. ಈ ಮೂಲೆಗೆ ಈತ ಜೊತೆ ಇರ್ಲಿನ 19 ಪಂಡ 189 ಜೊತೆ ಇರ್ಲಿನ. ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ಟರ್ನ ಕಣಪಲ ಓ ಪಾತಿಲ ಹೊಸಮನೆ, ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ಟರ್ನ ಕಣಪಲ ದೇರ್ಲು. ಪಾತಿಲ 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 ಹೊಸಮನೆ ರವಿರಾಜ್ ಶೆಟ್ಟರ್ನ ಕಣಪಲ ದೇರ್ಲು. ಹಲೋ ರಾಜಣ್ಣ. ಓ ಹಲೋ. ಓ ಸತ್ಯ ಕಟ್ಟಿ ಬಿಡ್ಪಾಪ ಬಿಡ್ಪಲ್ಲಿ. ಹಲೋ ಇತ್ತೆ ಜತೆ ಇರ್ಲತಿ ಅನ್ನ ಜತೆ ಇರ್ಲಿನ ಸತ್ಯ ಕರೆಕ್ಟ್ ಬಿಟ್ರೆ ಅಜ್ಜಿ ನಿಜ. ಹಾ ಕಣಪಲೈ ಕಣಪಲಯ್ಯೇ ಅವು ಈ ಸರ್ತಿ ತೀರ್ಮಾನ ಆತಂಡು. ಜತ್ತಿ ಸುತ್ತು ಒಂಜಿ ಆ ಜತ್ತಿನ ಕರೆಕ್ಟ್ ಗಿಡ ಇಜ್ಜಿ ಧರ್ಮ ಕರೆಕ್ಟ್ ಅಂದ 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 ಸರಿ. ಈ ವರ್ಷದ ಬೊಕ್ಕ ಒಂದು ತೀರ್ಮಾನ ಮಲ್ದಂಡು ಎನ್ನದಲ್ಲ ಆಕ್ಷೇಪ ಜಾಂಡ ಸಮಿತಿ ತೀರ್ಮಾನ ಮಲ್ತನಕ್ಕೆ ನಮ್ಮ ಗೌರವ ಕೊರಡತಿ ಅಂದ ಕೊರಡು ಅಂಚ ಅಂಚ ಅಂಚ. ಅಣ್ಣ ಎಲೆಕ್ಟ್ರಿಷಿಯನ್ ನಕಲು ಎಲ್ಲಿ ಹಿಡಿದಡೆ ಒಲ್ಲ ಪವರ್ ಕೊರ್ರೆ ಬೋರ್ಡ್ಗೆ ಅಂತ ಒರಿ ಎಲೆಕ್ಟ್ರಿಷಿಯನ್ ಅಲ್ಪ ಟೆಂಪೋದಲ್ಪ ಬೋರ್ಡು ಮೂಲ ಮಂಜುಟ್ಟಿದಲ್ಪ. ಎಂಚಿನ ವಿನಂತಿ, ಎಂಚಿನ ವಿನಂತಿ ಬ್ಯಾಂಡ್ ದಾಖಲ. ಈ ಪದ್ಯ ಒಂದೇ ಬರ್ಪುಜೇರಿ ಪ್ರಕಾಶ್. ರಾಯಿ ಸೀತಲ ಸಾಯಿ ಎಸ್ಟೇಟ್ ರೂಪಾ ರಾಜೇಶ್ ಶೆಟ್ಟಿನ ಡಬ್ಬಲದೆರ್ಲು. ರಾಯಿ ಅಣ್ಣ ನಿಖಿಲ್ ಧರ್ಮಕರ ತಲುಪಗ್ಲಿ ನಿಖಿಲ್ ಬಿರಬೋಡು ಅವು ಗೇಡ್ ದಯಮಂತಣ್ಣ ಪಿರಬಲಿ ಮಾತೆಲ್ಲ ಬಿರಬಲಿ ಧರ್ಮಕೇಟ್ ಉಂಟು ನಾಗ್ಲಿ ನಿಖಿಲೆ ಎರಡು ಜನ ஒரு ಕೈ ಕಟ್ಟದು ಉಂಟುದಾರತಿ ಚುಪೇಬಲಿ ದಾದ ಒಂದು ಮೋರ್ಲಾ ಗಿರೀಶ್ ಆಳ್ವೇರ್ನ ಡಪ್ಪಲದೆರ್ಲು. ಅಣ್ಣ ಕರೆತಾರಲ್ಪ ಕರೆ ರಿಪೇರಿ ಮಲ್ಪನಾರು. ನಾರಾವಿ ರಕ್ಷಿತ್ ಯುವರಾಜ್ ಜೈನ ನಡ್ಡಪ್ಪಲ ಎದುರ್ಲು. ಹಲೋ ಓ ಓ ಇರೊಂದು ದಾದ ಮಣಿಪೂಜಾರ ಒಂಜಿ ಕೇಣ್ವರ ಕೇಣ್ವರ ಮಾರೆ ಒರ ಪಣ್ಣದು ಮಣಿಪಂದೆ ಕುಲ್ಲುಂಡರು ಬೊಕ್ಕೊರ ಮೂಲು ಮಣಿಪೂಜಾರ ತಾಯಿ ಒಂಜಿ ವಿಷಯ ಬೋಡತ್ತ ಅಕಲೆಗೆ ಎಂಚಾವು ಎಂಕಲ್ನ ಇರ್ಲು ಬಂದಾಗ ಸುದ್ದಿಯ ಪಾತಿರ್ತಿರಂದ ಅವಂದ ಒಂದೇ ಓ ರೆಡ್ ಕರೆಕ್ಟ್ ರೆಡ್ ಮೈಕೊಂಡು ಆಮೇಟು ಮಾವೀರುಳ್ಳಿರು ಅದು ಎಂಚಿನ ಅಂದೆ ಎಂಚಿನ ಮಾರ ನಿಖಲೊಂಜಿ ಪುದರ್ ಲೆಪ್ಪನ ಕುಡರ ಪುದರ್ ಲೆಪ್ಪರ ಆಪುಜ ನಿಖಲೆಗೆ ಎಂಚಿನ ಅಂದೆ ಎಂಚಿನ ಏನ ಅಂದೆ ಪಾತ್ರನಿಗೆ ಸರಿ ಉತ್ತರ ಕೊರ್ಲೆ ಅಣ್ಣ ಏರು ಧರ್ಮ ಕರೆಕ್ಟ್ ಪಲ್ನಿ ಹಲೋ ಒಂಜಿ ಉಂಟು ಒಂಜಿ ಉಂಟು రెండు మినిట్ಗೆ ತೊಂಡ್ಲೆ ಇಂಚಿನ ಅಂದ ಪಂಡ ಮೂಲು ಚೆಂಡೆದ ಶಬ್ದಡು ಕೇಂಜಿ ಅಂದ ಹಾ ಚೆಂಡೆ ಬೊತ್ತನೇನು ಅಂತ ಅವಡಪ್ಪಗ ಕರೆಕ್ಟ್ ಏರುಲಿ ರೌಕೆಂಡ ಕೋಲಾರ ತ್ರಿಶಾಲ್ ಕೆ ಪೂಜಾನ ಕನಪಲ ಜಲ್ಲ ಧರ್ಮ ಕರೆಕ್ಟ್ ಉಳ್ಳೇರು ಅಲ್ಲಿಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪುಟ್ಟರ್ ಅಲ್ಲಿಪ್ಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟರನ್ನ ಕಣಪಲ ದೇರ್ಲು ಧರ್ಮ ಕರೆಕ್ಟ್ ಅಣ್ಣ ಅಡ್ಡಪಲ ದಾಖಲೆ ಚಾನ್ಸ್ ಗಿಡ ಬಲಿ ಅಡ್ಡಪಲ ದಾಖಲೆ ಗಿಡವನ್ನು ಪೋಯಿನಗಲು ಚಾನ್ಸ್ ಗಿಡ ಬಲಿ ಹಲೋ ಓ ಗಣಪಲಾಯ ವಿಭಾಗದ ಏರ್ಲಿನ ಯಜಮಾನರ ಧೈರ್ಯ ಇದು ಗಮನಿಸೋಡಣ್ಣ ಇತ್ತು ಜತ್ತಿ ಏರ್ಲಿನ ಗಿಡ ಒಂದು ಬರ್ತಾರೆ ಕೂಡಲೇ ಅವರ ಗಿಡ ಒಂದು ಬರೋಡ್ಡಿಕಲು ಐದು ಬೊಕ್ಕ ಪ್ರತಿ ಅರ್ಧ ಗಂಟೆಗೋರ ಐನ್ ಜೊತೆ ಇರಲಿಲ್ಲ ಗೇಟ್ ತಲುಪೋ ತಯಾರಿತ್ತು ಅರ್ಧ ಗಂಟೆಗೋರ ಗಿಡ ಒಂದು ಬರೋಡು ಒರೋಣೆ ಬರೋಡು ಒಂಬರ ಗಂಟೆದಲ್ಲಿ ನಿಖಲ ಸ್ಪರ್ಧೆ ಮುಗಿತು ಕೊರಡು ಅಂದು ಅವು ನಿಶಾನಿ ತೂಪುನಕಲಿಗೆಲ್ಲ ಅನುಕೂಲ ಆಪುಂಡು ಹಾ ನಿಖಲು ಒರೋರ ಒಂಜೊಂದ್ ಜೊತೆ ಬತ್ತಡ ರಗಳೆ ಆಪುಂಡವು ಅತೆ ಅರ್ಧ ಗಂಟೆಗೋರ ಮಾತ ಇರಲಿಲ್ಲ ಐನ್ ಜೊತೆ ಇರಲಿಲ್ಲ ಗೇಟ್ ತೋಲ್ ತಯಾರಿತ್ತು ಗಿಡ ಒಂದು ಬರೋಡು ಅತೆ ಅವು ಚೆಂಡೆ ಉಂತಿ ಕೂಡಲೇ ಕೊಡೋರ ಪಂಪೆ ಬೋಡಂಡ ಅನ್ನ ನನ್ನ ಇರಿಗೆ ಕೇಂದ್ರಿಗೆ ಹಾಕಲಿ ಕೇಳುವ ಸರಿ ಮಲ್ಪೋಡು ಅಡಿಗೆ ಸರಿ ಮಲ್ಪೋಡು ಅರೆ ಸರಿ ಮತ್ತು ಬುಡುಡು ಸರಿ ಮಲ್ಪ ಸರಿ ಮಲ್ಪ ಬರ್ತಾರೆ ಅಲ್ಲಿಪ್ಪಾದೇವ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಟ್ಟರ ಗಣಪಲ ದೇರ್ಲು ಅಲ್ಲಿಪ್ಪಾದೆ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟರ್ನ ಕಣಪಲ ದೇರ್ಲು ಅಲ್ಲಿಪ್ಪಾದೆ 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 ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟರ್ನ ಕಣಪಲ ದೇರ್ಲು ರಾಮಾಂಜನೇಯ ಗೆಳೆಯರ ಫಲಕ ರಿಜಿಸ್ಟರ್ಡ್ ಮೈರ ಎತ್ತ ಜವನರ ನಟ್ಟನೆ ಅಣ್ಣ, ಒಂಚೂರು ಪಿರಬಲ್ಲಿ ನಿಕ್ಲಿಂದೆ. ಪತ್ತೊಂದನೇ ವರ್ಷದ ಸತ್ಯಧರ್ಮ ಜೋಡು ಪಿರಬಲ್ಲಿ. ಕೂಟದ ಈ ಪುರ್ತದ ವೇದಿಕೆಗೆ ಗೌರವಾನ್ವಿತ ದುರ್ಗದಾಸ್ ಶೆಟ್ಟರ್ ಮಾವಂತೂರು ಯುವ ಉದ್ಯಮಿಗಳು ಗೌರವಾನ್ವಿತ ದಿನೇಶ್ ಬಂಟ್ವಾಲ ಕಾಯರ್ಮರ್ ಶ್ರೀಯುತ ಹಿರಿಯ ಗುತ್ತು ನವೀನ್ ಚಂದ್ರ ಗಟ್ಟಾಳ್ರ ನಟಬಲ ದೇವರು ಧರ್ಮ ಕರೆಕ್ಟ್. ಗುರುದೇವ ಬಿಲ್ಡರ್ ಸೆಕ್ರೆಟರಿ ಅಂತ ಮಾಲಕಿರಾಗ್ಲೆ ವೇದಿಕೆಗೆ ಆಗಮಿಸುವ ಗೌರವಾನ್ವಿತರಾಗಿ ಕಕ್ಕೆ ಪದವದ ಪತ್ತೊಂದನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಲಕೂಟಕ್ಕೆ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ ಕೋರಂದಿಲ್ಲ. ಹಲೋ ಕಣಪಲಾಯದ ವಿಭಾಗದ ಇರಲಿಲ್ಲ ಯಜಮಾನರಂಕುಲ್ ದಯದೀದು ಗಮನಿಸೋಡಣ್ಣ ಜತ್ತಿ ಎರ್ಲು ಗಿಡವನ್ನು ಬತ್ತಾರೆ ರಡ್ನೇ ಸುತ್ತಿ ಪೋಪರ್ ನಿಕಲು ಐದು ಬೊಕ್ಕ ಪ್ರತಿ ಅರ್ಧ ಗಂಟೆಗೋರ ನಿಕಲ್ನ ಸ್ಪರ್ಧೆ ಆಗಿ ನಿಕಲು ಐನ್ ಜೊತೆ ಎರ್ಲು ತಯಾರಾವಡು ಗೇಟ್ದವಳು ಅಂದು ಒರಿ ಪೋಪಿನ ಹತ್ತದ ಅವು ದಾಯಗಳು ನೀರು ತೂಪಿನ ಕಲಿಗೆ ಕೊಂಚ ಕೊಡು ಪೂರ ಸಮಸ್ಯೆ ಆಪುಂಡು ಅಂದು ಒಂಬರೆ ಗಂಟೆದೊಳಗೆ ಕಣಪಲಾಯದ ಸ್ಪರ್ಧೆ ಮುಗಿತು ಕೊರಡು ಅಂಚ ಮಾತ ಐನ್ ಜೊತೆ ಎರ್ಲಿನ ಯಜಮಾನರನ್ನ ವಿನಂತಿ ಮಲ್ತೊಂದುಲ್ಲ ಪ್ರತಿ ಅರ್ಧ ಗಂಟೆಗೋರ ನಿಕಲ್ನ ಸ್ಪರ್ಧೆಗೆ ನಿಕಲ್ ತಯಾರಾವಡು. ಗೊತ್ತು ನವೀನ್ ಚಂದ್ರ ಗಟ್ಟಿಯಾಳನ ಅಡ್ಡಪಲಾಯ್ದಿರ್ಲು ಪೆರಿಯಾವು ಗೊತ್ತು ನವೀನ್ ಚಂದ್ರ ಗಟ್ಟಿಯಾಳರನ್ನ ಅಡ್ಡಪಲಾಯ್ದಿರ್ಲು ಧರ್ಮ ಕರೆಕ್ಟ್ ಬರೋದಪ್ಪನ ಪೆರಿಯಾವು ಗೊತ್ತು ನವೀನ್ ಚಂದ್ರ ಗಟ್ಟಿಯಾಳರನ್ನ ಅಡ್ಡಪಲಾಯ್ದಿರ್ಲು. ಅಲ್ಲಿಪಾದೆ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟರನ್ನ ಅಡ್ಡಪಲಾಯ್ದ ಗತ್ತಿಯರ್ಲು ಧರ್ಮ ಕರೆಕ್ಟ್ ಅಲ್ಲಿಪ್ಪಾದೆ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟೋರನ್ನೇರ್ಲು ಅಡ್ಡಪಳೆದಿರ್ಲು. ಹಲೋ ಓ ಈ ಎರ್ಲು ಮಿತ್ತಬಾದ ಸಾತಿಗೆ ದಾದ ಈ ಎರ್ಲು ಮಿತ್ತಬಾದ ಸಾತಿಗೆ ಕಣಪದಾಕಿ ಬತ್ತೇರು ಸತ್ಯಗರಕ್ಕೆ ಬಳಿ ಒಂದು ಐದು ಬೊಕ್ಕ ಐದು ಬೊಕ್ಕ ನಾಯರ್ದೆಲ್ಲ ಸಾಲು ಪಂಡರ ಎಕ್ಕಡೋರ ಪಂತಂಡು ಎಕ್ಕಡೋರ ಪಂತಂಡು ಇತ್ತೆವರ ಪಂಡ ತಾನೆ ಟ್ಯಾಕ್ಸ್ ಆವೈಕು ಪಂಪ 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 ಅಣ್ಣ ನಾಯರ್ ದಜೆ ವಿಭಾಗದ ಯಜಮಾನರ ಗಮನಿಸಲಿ ಅಡ್ಡಪಲಯದ ಚಾಂತ ಬೇರೆಕ್ಕೆ ನಾಯರ್ ದಜೆ ವಿಭಾಗದ ಸಾಲು ಈಗ ಸಾಲುಗೆ ತಯಾರಾದ ಬರೋಡು ಹಳಂಗಡಿ ಕೊಪ್ಪಳ ಎ ಮಾಂಗಾಜೆ ಕಟೀಲ್ ಕೊಡಿತ್ತೂರು ಆನೆಪಲ್ಲ ಬಿಲಿಯೂರು ಮಿತ್ತೊಟ್ಟು ಬಣ್ಣೂರು ಗುತ್ತು ಎ ಪಡ್ಡಾಯೂರು ಮುಳೇರಿಯ ಕಾಂತಾವರ ಬಾಂದೊಟ್ಟು ಪಾಲೆದಡಿ ನಲ್ಲೂರು ಬಜಗೋಳಿ ವೇಣೂರು ಪನೋಲಿ ವೇಲಿ ಭಂಡಾರದ ಮನೆ ಹಿರೇ ಭಂಡಾರಿ ಮರೋಡಿ ಕೆಳಗಿನ ಮನೆ ಕೃಷ್ಣ ಪೂಜಾರಿ ನಾಯರ್ ದೇವಿ ವಿಭಾಗದ ಮಾತ ಸಾಲದೆಲ್ಲ ನಕಲಿ ತಯಾರಾದ ಬರು ನಮ್ಮ ಕಂಬಳದ ಪೋಷಕರು ಕೃಷ್ಣ ಪೂಜಾರ್ಲು ವಿನಂತಿ ಮತ್ತೊಂದಲ್ಲ ಕಕ್ಕೆ ಪದವದ 19ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಳ ಕೂಟಕ್ಕೆ ಪ್ರೀತಿಪೂರ್ವಕ ಸ್ವಾಗತ ಕೋರುವುದಿಲ್ಲ. ಅಲ್ಲಿಪಾದೆ ಕೆಳಗಿನ ಮನೆ ವಿನ್ಸೆಂಟ್ ಪೀಟರ್ ನಡ್ಡಪಲಾದಿರ್ಲು ಧರ್ಮ ಕರೆಕ್ಟ್ ಬರೋದಪ್ಪನ ಅಲ್ಲಿಪಾದೆ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟರ್ನ ರಾಮಾಂಜನೇಯ ಗೆಳೆಯರ ಫಲಕ ರಿಜಿಸ್ಟರ್ಡ್ ಮೈರ ನೆತ್ತ ಜವಂಡರ್ನ ಅಟ್ಟನಡಿ ಕರಿನ 10 ವರ್ಷ ಯಶಸ್ವಿ ಕಂಬಳ ಕೂಟದ ಆಯೋಜನೆ ಅದು 19ನೇ ವರ್ಷದ ಸಂಭ್ರಮ ನಮ್ಮ ಮಾತಲ್ಲವಲ್ಲ ಕಕ್ಕೆ ಪದವದ ಈ ಗ್ರಾಮೀಣ ಭಾಗಗಳ ಬಾರಿ ಪೊರ್ಲದ ಕಂಬಳ ಕೂಟದ ಆಯೋಜನೆ ಆವಡನಾಂಡ ಐಕ್ ಊರದ ಪರ ಊರದ ಕಮಲಾಭಿಮಾನಿ ಬಂದುಲ್ನ ಬಾರಿ ಮಲ್ಲ ಸಹಕಾರ ಉಂಡು ಬಂದು ಈ ಪೊರ್ತುಡು ಪುರರ ನೆನಪಂತೊಂದು ಕಕ್ಕೆ ಪದವದ ಈ ವರ್ಷದ 19ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಳ ಕೂಟದ ಮಲ್ಲ ಸಹಕಾರ ಮಂತದ ಮಾರ್ಗದರ್ಶನ ಮಂತದ ಈ ಪೊರ್ತುದ ವೇದಿಕೆ ಜೊತೆ ಪಾಲ್ಗೆತ್ತುన్నారు ಗೌರವಾನ್ವಿತ ದುರ್ಗದಾಸ್ ಶೆಟ್ಟಿ ದುರ್ಗದಾಸ್ ಶೆಟ್ಟಿ ಮಾವಂತೂರು ಹಿಂದೂ ಧರ್ಮೋತ್ಥಾನ ಕೊಯ್ಲ ರಾಯಿನೆತ್ತ ಅಧ್ಯಕ್ಷರಾದಿತ್ತೊಂದು ಬಲವಂಡಿ ದೈವದ ಗಡಿಕಾರರಾದ ಒಂದು ಆತ ಧಾರ್ಮಿಕ ಕ್ಷೇತ್ರಗಳ ತನ್ನನ್ನು ತಾಡು ತೊಡಗಿಸುವ ಒಂದು ಕಂಬಳದ ಒಂದು ಪೋಷಕರಾದ ಕಕ್ಕೆ ಪದವದ ಈ ವರ್ಷದ ಕಂಬಳದ ಮಹಾಪೋಷಕರಾದ ಎಂಗಳ ಜೊತೆ ಪಾಲ್ಗೊಳ್ಳುತ್ತಿದ್ದಾರೆ ಗೌರವಾನ್ವಿತ ದುರ್ಗದಾಸ್ ಶೆಟ್ಟಿ ಮಾವಂತೂರು ಸೇರಿದ ಮಾತ ಕಂಬಳಾಭಿಮಾನಿ ಬಂಧುల ಪರವಾದ ಇರುತ್ತೆ ಯಜಮಾನರ ಪರವಾದ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ ಕೋರೊಂದುಲ್ಲ ಗೌರವಾನ್ವಿತ ಶ್ರೀಯುತ ಶಿವಾನಂದ ಮೈರ ಕಂಬಳದ ಶಾಲದ ಮುಖ್ಯನ ಅತ್ಯಂತ ಪ್ರೀತಿಪೂರ್ವಕವಾದ ಈ ವೇದಿಕೆಗೆ ಸ್ವಾಗತಿಸಿ ಬಂದು ವಿನಂತಿ ಮಂತೊಂದುಲ್ಲ. ಈ ಪೊರ್ತುದ ವೇದಿಕೆ ಉಪಸ್ಥಿತರಿಪ್ಪುನ ನವರಿ ಮಲ್ಲಬಿಣ್ಣೆ ಗೌರವಾನ್ವಿತ ಯಶವಂತ್ ಶೆಟ್ಟಿ ಅಮ್ಟಾಡಿ ಅಮ್ಟಾಡಿ ಹಾಲು ಉತ್ಪಾದಕರ ಸಹಕಾರಿ ಸಂಘದ ಅಧ್ಯಕ್ಷರಾದಿತ್ತದೆ ಒಂದು ಜಾತ ಮಾಜಿ ಅಧ್ಯಕ್ಷರಾದಿತ್ತದೆ ಒಂದು ಜಾತ ಸಾಮಾಜಿಕ ಧಾರ್ಮಿಕ ರಾಜಕೀಯ ಕ್ಷೇತ್ರ ತೊಡಗಿಸುವ ಒಂದು ಊರದ ಸಂಘ ಸಂಸ್ಥೆಗಳ ಸಕ್ರಿಯವಾದ ಪುನರ್ ಶ್ರೀಯುತ ಯಶವಂತ್ ಶೆಟ್ಟಿ ಅಮ್ಟಾಡಿ ಪೊರ್ತುದ ವೇದಿಕೆ ನಮ್ಮ ಜೊತೆ ಜೊತೆಯಾದರೆ ಇವ್ರನ್ನ ಉಪಸ್ಥಿತಿ ಗುರುತಿಸುವ ಒಂದು ಇರುತ್ತ ಯಜಮಾನರ್ಲ ಆದಿತ್ಯನಾರ್ ಇರ ಗೌರವ ಉಪಸ್ಥಿತಿಯನ್ನು ಗುರುತಿಸುವ ಸೇರಿದ ಮಾತ ಕಮಲಾಭಿಮಾನಿ ಬಂಧುಲ ಪರವಾದ ಇರಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರುವುದಿಲ್ಲ. ಗೌರವಾನ್ವಿತ ಯಶವಂತ್ ಶೆಟ್ಟಿ ಅಮ್ಟಾಡಿ ಶ್ರೀಯುತ ಮಹೇಂದ್ರ ಕಾಯರಗುರಿ ಶಾಲಪಾಡದ ಕಮಲದ ಮನಾದಿಗೆಡೆ ಎದುಕೋಡು ಬಂದು ವಿನಂತಿ ಬಂದೊಂದಿಲ್ಲ. ವೇದಿಕದ ಮಿತ್ತಿಪ್ಪನ ನನೋರಿ ಮಲ್ಲಬೆನ್ನೆ ಎಂಗ್ಲ ಪ್ರೀತಿದ ಕೃಷ್ಣನ್ನೆ ಕಕ್ಕೆ ಪದವದ ಕಂಬಳಗು ಪ್ರತಿ ವರ್ಷ ಎರು ಕಟ್ಟಣದ ಜೊತೆಟ್ಟು ಸಾಕಾರ ಮತ್ತೊಂದು ಬರ್ಪಿನಾರು. ಈ ವರ್ಷದ ಕಂಬಳಗಲ ಕಾಕಜಿಡಿ ಪುದರ ಪಾಟ್ರ ಬಲ್ಲಿ ಸ್ಟೇಜ್ ಮಿತ್ತು ಲೆಪ್ಪರ ಬಲ್ಲಿ ಸುರುಕೆ ಪಂಡದ ಎಂಕ್ಲೆ ಸಾಕಾರ ಮಾಡಿಪಿನಾರು. ಈ ವರ್ಷದ ಕಂಬಳ ಕೂಟಗಲ ಸಾಕಾರ ಮತ್ತೊಂದು ಈ ಪುರ್ತ ವೇದಿಕೆ ಎಂಕ್ಲೆ ಜೊತೆ ಪಾಲ್ಗೆ ತೊಂದರೆ ಮರೋಡಿ ಕೆಳಗಿನ ಮನೆ ಕೃಷ್ಣ ಪೂಜಾರ್ಲು ಇರುತ್ತ ಯಜಮಾನರ್ಲಂದು ಇರಗೆ ಕಕ್ಕೆ ಪದವದ 19ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಳ ಕೂಟಕ್ಕೆ ಸೇರಿದ ಮಾತ ಕಮಲಾಭಿಮಾನಿ ಬಂಧುಲ ಪರವಾದ ಇರುತ್ತ ಯಜಮಾನರ ಪರವಾದ ರಾಮಾಂಜನೇಯ ಗೆಳೆಯರ ಬಳಗ ಮೈರ ನೆತ್ತ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರೊಂದಿಲ್ಲ. ಗೌರವಾನ್ವಿತ ಶ್ರೀಯುತ ರಂಜಿತ್ ಮೈರ ಶಾಲಪಾಡದ ಈ ವೇದಿಕೆಗೆ ಸ್ವಾಗತಿಸಿ ಬಂದು ವಿನಂತಿ ಮತ್ತೊಂದಿಲ್ಲ. ವೇದಿಕೆದ ಮಿತ್ತಿಪ್ಪನ ಗೌರವಾನ್ವಿತ ಕೃಷ್ಣ ಪೂಜಾರ್ಲಿನ ಶ್ರೀಯುತ ರಂಜಿತ್ ಮೈರ ಶಾಲಪಾಡದ ಕಾರ್ಯಕ್ರಮದ ಮನಾತಿಗೆಡೆ ಕಾರ್ಯಕ್ರಮಕ್ಕೆ ಎದುಕೊರಡು. ವೇದಿಕದ ಮಿತ್ತಿಪ್ಪನ ನನೋರಿ ಎಂಗಲ ಪ್ರೀತಿದ ಪುಷ್ಪರಾಜ್ ಶೆಟ್ಟಿ ಬಳಗದ ಮಾತ ಕಾರ್ಯಕ್ರಮ ತೊಡಗಿಸೋಣ ಜೊತೆಟ್ಟು ಮಲ್ಲ ಮಟ್ಟದ ಪನವದ ಸಹಕಾಯದ ಜೊತೆಟ್ಟು ಮಾರ್ಗದರ್ಶನ ಮಂತೊಂದು ಎಂಗಲ ಜೊತೆಟ್ಟು ಒಂದು ಬಳಗದ ಸದಸ್ಯನ ರೂಪದ ಕೆಲಸ ಮಂತೊಂದು ಇಪ್ಪಿನಾರೆ. ಉಪ್ಪಿನಂಗಡಿ ಸೇವಾ ಸಹಕಾರಿ ಬ್ಯಾಂಕ್ದ ಪ್ರಬಂಧಕರಾದಿತ್ತೊಂದು ಎಂಗ್ಲ ಬಳಗದ ಹಿತೈಷಿಲಾದಿತ್ತೊಂದು ಒಂಜಾತ್ ಊರದ ಧಾರ್ಮಿಕ ಶೈಕ್ಷಣಿಕ ಚಟುವಟಿಕೆ ತೊಡಗಿಸಲು ಕೊಟ್ಟಿದ್ದಾರೆ. ಇನ್ನಿತ ಕಕ್ಕಿಪದವದ 19ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಳ ಕೂಟದ ಈ ಪುರ್ತದ ವೇದಿಕೆ ಎಂಗ್ಲ ಜೊತೆ ಪಾಲ್ಗೆ ತೊಂದಿರಿ. ಗೌರವಾನ್ವಿತರನ್ನು ಅತ್ಯಂತ ಗೌರವಪೂರ್ವಕವಾದ ಗುರುತಿಸುವ ಒಂದು ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೊಡೋದಿಲ್ಲ. ಶ್ರೀಯುತರನ್ನು ಶ್ರೀಯುತ ಸುರೇಶ್ ಮೈರ ಶಾಲಪಾಡದ ಕಾರ್ಯಕ್ರಮದ ವೇದಿಕೆಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸುವ ಬಂದು ವಿನಂತಿ ಮತ್ತೊಂದಿಲ್ಲ. ನಾಯರ್ದಿಲ್ಲ ಸಾಲದಿರಲು ಅಡ್ಡಪಲ ಇರಲಿ ಚಾನ್ಸ್ ಬೇರೆ ನಿಕುಲ್ ತಯಾರಾವಡು. ಹಳೆ ಅಂಗಡಿ ಕೊಪ್ಪಳ ಈ ಪೊರ್ತದ ವೇದಿಕೆ ಗೌರವಾನ್ವಿತ ಉಮೇಶ್ ಅರಳ ಗೌರವ ಉಪಸ್ಥಿತಿ ಗುರುತಿಸಿಕೊಂಡು ಹಿಂದುಳಿದ ಯುವ ಮೋರ್ಚಾ ಬಿಜೆಪಿದ ಅಧ್ಯಕ್ಷರು ಗೌರವಾನ್ವಿತರು ಈ ಪೊರ್ತದ ವೇದಿಕೆ ನಮ್ಮ ಜೊತೆ ಪಾಲ್ಗೆ ತೊಂದರೆ ಗೌರವಾನ್ವಿತ ಉಮೇಶ್ ಅರಳ ಹಿರಿಗೆ ಕಕ್ಕಿಪದವದ 19ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಮಲ ಕೂಟಕ್ಕೆ ಸೇರಿದ ಮಾತ ಕಮಲಾಭಿಮಾನಿ ಬಂಧುಲ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರೊಂದಿಲ್ಲ. ಶ್ರೀತರಿಣ ಮಹೇಂದ್ರ ಕಾರಗುರಿ ಶಾಲಪಾಡದ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸುವ ಬಂದು ವಿನಂತಿ ಮತ್ತೊಂದಿಲ್ಲ. ಈ ಭಾಗೋಡ್ಲ ಬಾರಿ ಪೊರ್ಲುದ ಕಂಬಲಕೂಟದ ಆಯೋಜನೆ ಆವಡುಂದಾಂಡ ಐಕೆ ಊರುದ ಒಂಜಾತ ಜನತ ನಿಷ್ಕಲ್ಮಶ ಸೇವೆ ಕಾರಣ ಪನ್ಪಣಿ ಪೊರ್ತುಡು ಪುರೋರ ನೆನಪಂತೊಂದು ಐಟ್ ವಿಶೇಷವಾದ ಶಶಿಕಾಂತ್ ಶೆಟ್ಟಿ ಆರುಮುಡಿ ಈ ಮುಲ್ತ ಕಂಬಲಕೂಟದ ಆಯೋಜನೆಗೆ ಕರಿನ ಮಾತ ವರ್ಷದ ಕಂಬಲೋಗ್ಲ ಮಲ್ಲ ಮಟ್ಟದ ಪನವದ ಸಹಕಾರದ ಜೊತೆಟ್ಟು ಆ ಶ್ರಮದಾನದ ಬತ್ತಿನ ಮಾತ ಕೆಲಸಗಳ ಮಾರ್ಗದರ್ಶನ ಎಂಗ್ಲ ಜೊತೆ ಟಿಪ್ಪುನಾರು ಗೌರವಾನ್ವಿತ ಶಶಿಕಾಂತ್ ಶೆಟ್ಟಿ ಆರುಮುಡಿ ಕೋಡಲ ಕತ್ತಲೆಗೆ ಈ ಕಮಲದ ತಯಾರದಲ್ಲಿ ಜೊತೆಟ್ಟಿದ್ದಾರೆ. ಇನ್ನಿಲ್ಲ ಗೌರವಾನ್ವಿತ ಶಶಿಕಾಂತ್ ಶೆಟ್ಟಿಗೆ ಮಾತ ಬಳಗದ ಜವನರ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರಲಿಲ್ಲ. ಶ್ರೀತರಣ ವಸಂತ ಪೂಜಾರಿ ಡಿಚ್ಚಾರ್ ಶಾಲಪಾಡದ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸುವ ವಿನಂತಿ ಮತ್ತೊಂದಿಲ್ಲ. ಗೌರವಾನ್ವಿತ ದುರ್ಗಾದಾಸ್ ಶೆಟ್ಟಿ ಮಾವಂತೂರು ಇರ್ನ ಉಪಸ್ಥಿತಿ ಎಂಗ್ಲ ಕಾರ್ಯಕ್ರಮಕ್ಕೆ ವಿಶೇಷವಾದ ಮೆರುಗು ಕೊರ್ಮೆತ್ತ ಜೊತೆಟ್ಟು ಎಂಗ್ಲ ಕಾರ್ಯಕ್ರಮದ ಗೌರವವನ್ನು ಹೆಚ್ಚಿಸಿದನ್ನು ಪನ್ಪಣಿ ಈ ಪೊರ್ತುಡು ಪಿರೋರಪ್ಪನೊಂದು ಎಂಗ್ಲ ಮಿತ್ ಪ್ರೀತಿ ದೀದು ಈ ಕಾರ್ಯಕ್ರಮದ ವೇದಿಕೆ ಪಾಲ್ಗೆ ತೊಂದರೆ ಗೌರವಾನ್ವಿತರೆ ಈ ಪೊರ್ತುಡು ಕಮಲಕೂಟ ಗ್ರಡ್ ಶುಭ ಹಾರೈಕೆದ ಪೊರ್ಲ ಪಾತ್ರ ಪಾತ್ರಡು ಪಂದ ವಿನಂತಿ ಮತ್ತೊಂದಿಲ್ಲ. ಈ ಗ್ರಾಮ ಪಾತಿಲ. ಬಟ್ಟಿನಂಚಿನ ಪಾತಿಲ ಮನಸಾರ ಸ್ಮರಣೆ ಮಲ್ತೊಂದು ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ಟನ ಕಣಪಲಾಯ್ದಿರ್ಲು ನೆತ್ತ ಪಾತಿಲ 11ನೇ ವರ್ಷದ ಹೊಸಮನೆ ಸತ್ಯಧರ್ಮ ಜೋಡಿಕರ ಕಂಬಳದ ಈ ವೇದಿಕೆ ತಿನಂಚಿನ ಮಾತ ಗಣ್ಯರೇ ಸೇರ್ದಿನಂಚಿನ ಮಾತ ಕಂಬಳಾಭಿಮಾನಿಗಳೇ. ಸರಿ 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 ಬಹುಶಃ ಬರ್ರಿ. ಈ ಕಂಬಳನು ತೂನಾಗ ಎಂಕ್ಲೆ ವೇದಿಕೆ ಕೊಲ್ಲಾರೆ ನಮೂನೆ ದಾದಾನ ಒಂದು ನಮ್ಮನೆ ಎಂದೋ ಆಪುಂಡು ದಾದ ಪಂಡ ಎಂಕ್ಲು ಏಪಲ ಒಂಜಿ 20 ವರ್ಷದ ದುಂಬು ಎಂಕುಲ ಕರೆಕೆ ಜಾತದ ರಡ್ಡು ಜಾತಿ ಏರ್ಲೇನು ಕಟ್ಟದು ನಾವೇರದ ಮೋಹಂತೂರು ಶೀನ ಶೆಟ್ಟನ ಪೂತಾರಡು ಎ ಬಿ ಏರ್ಲೇನು ಕಟ್ಟದು ಸುಮಾರು ಕಡೆಟ್ ಮೆಡ್ಲು ಮಲ್ತದು ಎಂಕುಲು ಮಸ್ತ್ ಜನಪ್ರಿಯ ಅಂಚಿನ ಒಂಜಿ ಎಂಕುಲ ಊರುದೊಂಜಿ ಪುದಾರು ಎಂಕುಲು ಕನಪಾದ ಅಂಚಾದ ಪನಗೆ ಎಂಕುಲು ಈ ವೇದಿಕೆ ಕೊಲ್ಲಾರ ಇಜ್ಜಿ ದಯಪಂಡ ಎಂಕುಲ ಈ ಕೆಸರಡೆ ಪೊರ್ಮುದಿನ ಅಕುಲು ಅಂಚಾದ ಪನಗೆ ಎಂಕ್ಲಿಗೆ ವೇದಿಕೆ ಕೊಲ್ಲ ಅಂಚಿನ ಆ ಇಂದು ಎಂಗ್ ಮೂಲು ಕುಲ್ಲನಗ ನಿಮ್ಮ ಇರ್ಮೇನೆ ಆಪುಂಡು ದಯಪಂಡ ಎಂಕ್ಲೆ ಕರೆಕೊಂಜಿ ಜಾತದ ಎಂಕ ಆ ಕರೆತ ನೀರ್ದ ನೆಟ್ಟು ನಡತೊಂದು ಬೋದು ಐತ ಒಂಜಿ ಪೊರ್ಲೆ ಬೇತೆ ಮೂಲು ವೇದಿಕೆ ಐತ ಅನುಭವದಲ್ಲ ತಿಕ್ಕುಜಿ ಎಂಗ್ಲೆ ಕಂಬಳದ ಒಂಜಿ ಎರು ಕಟ್ಟಿನ ಇರ್ದಾತ್ರ ಎಂಕ್ಲೆಗ್ ಒಂಜಿ ಪನೋಡ ಆಪುಂಡು ಅಂಚನೆ ಈ ಕಂಬಳ ಮಲ್ಪುನೆತ್ತ ಪಿರೋಡು ಏತ್ ಬಂಗ ಉಂಡು ಪನ್ಪುನಂಚಿನ ವಿಚಾರ ಅವು ಈ ರಾಮಾಂಜನೇಯದ ಗೆಳೆಯರ ಬಳಗದಕ್ಲೆಗ್ ಗೊತ್ತುಪ್ಪು ದಯಪಂಡ ಒಂಜಿ ಕಾರ್ಯಕ್ರಮ ಮಲ್ಪೊಡಂಡ ಐತ ಪಿರೋಡು ಸಾಧಾರಣ ಒಂಜಿ ವರ್ಷಲ ಐತ ಮಸ್ತ್ ಪ್ರಯತ್ನ ನಂಗೆ ಬರೋಡ ಆಪುಂಡು ದಯಪಂಡ ಇತ್ಯದ ಈ ಕಂಬಳದ ವ್ಯವಸ್ಥೆಗೆ ಆರ್ಥಿಕವಾದ ಸಾಧಾರಣದ ಕಾಸ್ಕು ಯಾರುಜಿ ದುಂಬುಪುರ ಖಾಲಿ ಎಂಕುಲು ಕಂಬಳ ಒಂದು ಪುನಕ ಒಂಜಿ ಶೀಲ್ಡ್ ಎಂಕುಲು ಕಂಬಳ ಸುಧಾರ್ತೊಂತೀರ್ ಇತ್ತೆ ಅಂಚಾತ್ ಇತ್ತೆ ಕಂಬಳ ಮಲ್ಪುನಂಡ ಇತ್ಯದ ವ್ಯವಸ್ಥೆ ಸುಮಾರು ನೆಕ್ ಕಷ್ಟೋಲು ಪರಿಶ್ರಮ ಬೋಡಾಪುಂಡು ಅಂಚಾದ ಪುನಗ ಈ ಕಂಬಳ ಅಂಚನೆ ರಾಯ್ ಶೀತಲ ದಿನೋಡು ಅಗರಿ ರೂಪಾ ರಾಜೇಶ್ ಶೆಟ್ಟರ್ನ ಊರುಡೆ ನಡತೊಂದಿತ್ತುಂಡು ಇತ್ತೆ ಅವು ಬಲ್ಲದ ಕಂಬಳ ಮಲ್ಲ ಊರೇ ಚಾನ್ಸ್ ಬಿಟ್ಟು ಇರ್ಲು ಕುಡೋರ ಪಿರ ಪೋಡು ಜನಪ್ರಿಯ ಆತಿನ ಪಂಡ ಇನಿ ಬೆಂಗಳೂರು ನಂಚಿನ ಮಹಾ ನೆಟ್ ನಮ್ಮ ಕಂಬಳ ಮಲ್ಪ ಆಯೋಜನೆ ಮಲ್ಪ ನಂಚಿನಲ ಒಂಜಿ ಆ ಮಟ್ಟವು ಬತ್ತ ತಲುಪುದನ್ ಇರ್ಲು ಬೋಡಂಡು ಡೇವ್. ದಯಪಂಡ ಒಂಜಿ ಒಂಜಿ ಕೇಂಡ? ಅಂತೋಡು ಈ ಕಂಬಳನೆ ಇರ್ಲು ಉಂತುನು ಬೋಡಂಡು. ನಂಚಿನ ಒಂಜಿ ನೆಟ್ ಇತ್ತನ ಅಂಡ ನಮ್ಮ ಕಂಬಳದ ಯಜಮಾನ ಇರುತ್ತೆ ಯಜಮಾನಿಯರನಕುಲು ಕಂಬಳದ ಪ್ರಯೋಜಕರನಕುಲು ಪೂರ ಸೇರಿದು ಇನಿ ಕಂಬಳ ಉಂತಂದೆ ಈ ನಿರಂತರವಾದ ಸೂರ್ಯಚಂದ್ರ ಮುಟ್ಟ ಈ ಕಂಬಳ ಆಪುಲೆ ಕಂಜಿನ ಪ್ರಯತ್ನನು ನಮ್ಮ ಮಾತೆರ್ಲ ಮಲ್ತೊಂದುಲ್ಲ ದಯಪಂಡ ಕಂಬಳ ಪಂಡ ಖಾಲಿ ಕೆಸರಡು ಇರ್ಲೇನು ಗಿಡಪುನು ಖಾಲಿ ಇಂದು ಅದು ನೆಕ್ ಕಂಬಳ ಪನ್ಪಿನ ನೆಕ್ಕೊಂಜಿ ದೈವಿಕವೈನ ಅಂಚಿನ ಒಂಜಿ ಶಕ್ತಿ ಉಂಡು ಈ ಮಣ್ಣು ನೆಟ್ಟು ನಮ್ಮ ಈ ಮಣ್ಣು ಮಣ್ಣದ ಈ ಕೆಸರದ ನೆಟ್ಟು ಮಸ್ತ್ ಜನ ನಡತೊಂದು ಪೋಪ ಮಸ್ತ್ ಎರ್ಲು ಪಡಿಕೆ ಮೈಪುವ ಅಂಬಿ ಪಾಡುವ ಆಂಡಲ ಆ ತೀರ್ಥ ನೀರಿನ ಎತ್ತುನ ನಮ್ಮ ತೀರ್ಥ ಬರೆದು ನಮ್ಮ ದೇಹಕ್ಕೆ ಅವನು ತುಂಬಿಸವ ನೆಟ್ಟು ದಾಲ ಒಂಜಿ ರೋಗ ಕಾಯಿಲೆ ನೆಟ್ಟು ಬರ್ಪುಜಿ ದಯಪಂಡ ಆತ ಈ ನೀರಿಗೆ ಒಂಜಿ ಶುದ್ಧದ ಐಟ್ ಒಂಜಿ ಪಾವಿತ್ರ್ಯತೆ ಉಂಡು ಅಂಚನೆ ನೀ ಮಲ್ತಿನಂಚಿನ ರಾಮಾಂಜನೇಯ ಮಲ್ತಿನಂಚಿನ ಕಂಬಳ ನಿರಂತರವಾದ ಜಾಗೆಡ್ ನಡಪಡು ನೆಕ್ ನನಾತ್ ಜನಕುಲು ಹೆಚ್ಚಿನ ಒಂದು ಸಹಾಯವನ್ನು ಕೊರ್ಪುನಂಚಿನ ದೇವರು ಯೋಗ ಭಾಗ್ಯನ ಕೊರಡು ನೆಕ್ ನಿಕುಲು ಈ ಕಂಬಳಗು ನಿರಂತರವಾದ ನಡಪು ನಡಿಗೆ ಆ ದೇವರ್ಲ ಆ ಶಕ್ತಿನ ನಮ್ಮ ನಿರಂತರ ನಡಪರ ಬಡವನ ಶಕ್ತಿನ ದೇವರು ನಿಖಲಿಗೆ ಆ ಯೋಗ ಭಾಗ್ಯನ ಕೊರಡು ನಿಖಲಿಗೆ ಈ ಕಂಬಳ ನಡಪನ ದಿನ ಮುಟ್ಟಲ ನಮ್ಮದಾದ ಸಹಕಾರ ಉಂಡು ಅವನು ಖಂಡಿತವಾದ ಈ ರಾಮಾಂಜನೇಯ ಗೆಳೆಯರ ಬಳಗಕ್ಕೂ ಎಂಕುಲು ಕೊರಿಯರೆ ಅನ್ನು ತಯಾರಿಲ್ಲ ಅಂಚಾದ ಪುನಗ ಈ ಕಂಬಳಗು ಮಾತಿರ್ಲ ಉವೇ ಒಂಜಿ ಸೋತಿನ ಕಲವಾಡು ಕೆಂದಿನ ಕಲವಾಡು ಮಾತಿರ್ಲ ಸೋಲು ಗೆಲುವು ಪನ್ಪುನ ವಿತ್ವಿನನೆ ನಮ್ಮ ಇನಿ ಈ ಒಂಜಿ ಪವನ್ಗಾತ್ ಅರ್ಧ ಪವನ್ಗಾತ್ ಕಂಬಳಗು ಬರ್ಪುನತ್ತು ಇನಿ ಕಂಬಳದ ಮುಖ್ಯ ಕಂಬಳೋಡು ಭಾಗವಹಿಸನೆ ಒಂಜಿ ಮುಖ್ಯ ಪನ್ಪುನ ಒಂಜಿ ನೆಟ್ಟು ಮನೋಭಾವ ನೆಟ್ಟು ನಮ್ಮ ಮಾತು ಇನಿ ಸೇರುವಂದ ಈ ಕಂಬಳ ಯಶಸ್ವಿಯಾದ ಎಲ್ಲದ ದಿನ ಮುಟ್ಟಾಗಲ ಈ ಕಂಬಳೋಡು ಉಯೋಜನೆ ಅಡೆತಡೆದ ಅಂತೆ ದೇವರು ಪೊರುಳು ಮಲ್ತದು ಆ ಬರ್ಸಲ ಬರನಿಲೆಕ ದೇವರು ಮಾತಿಕಲ ಅನುಗ್ರಹ ಮಲ್ತದು ನಡಪಾಡು ಪಂಡದು ಪನ್ನೊಂದು ಯಾನು ಈ ಕಂಬಳ ಕುಡರ ನಿಕ್ಲೆ ಶುಭಾಶಯನ್ನು ಕೋರುದು ಎನ್ನ ರಡ್ಡು ಪಾತ್ರ ಬಾರ್ಕೂರು! ಮಲ್ಪುವೆ. ಜೈ ಹಿಂದ್, ಜೈ ಶ್ರೀರಾಮ್. ಬಾರ್ಕೂರು ಗೌರವಾನ್ವಿತರನ್ನ ಪೊರ್ಲ ಪಾತ್ರೆಗೆ ಸಲ್ಮರನೆ ಸಂದಾಯತ ಮಂತೊಂದುಲ್ಲ. ಶೆಟ್ಟರ್ನ ಕಣಪಲಾಯ್ದಿರ್ಲು ಈ ವರ್ಷದ ಕಂಬಳಕೂಟಕ್ಕೆ ಮಲ್ಲ ಮಟ್ಟದ ಸಹಕಾರ ಮಂತೊಂದು ಪೆಟ್ಟುವರಿ ಗೌರವಾನ್ವಿತ ಜಯಪ್ರಕಾಶ್ ಜೆಎಸ್ ಗುರುದೇವ ಬಿಲ್ಡರ್ಸ್ ಜಕ್ಕಬೆಟ್ಟು ನೆತ್ತ ಮಾಲಕರು ಶ್ರೀಯುತ ಕಿರಣ್ ಕುಮಾರ್ ಮಂಜಿಲಾ ಕಾಮಧೇನು ನಿಲಯ ಒಕ್ಕಾಡಿಗೋಳಿ ಶ್ರೀಯುತ ದಿನೇಶ್ ಬಂಟ್ವಾಲ ಕಾಯರ್ಮರ್ ಈ ಪೊರ್ತುದ ವೇದಿಕೆಗೆ ಆಗಮಿಸುವಂದುಲ್ಲರಿ. ಗೌರವಾನ್ವಿತ ನಕ್ಲಿಗೆ ಕಕ್ಕೆ ಪದವದ 19ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಳಕೂಟಕ್ಕೆ ಸೇರಿದ ಮಾತ ಕಂಬಲಾಭಿಮಾನಿ ಬಂದಲ್ಲ ಪರವಾದ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ ಕೋರೊಂದುಲ್ಲ. ರಾಮಾಂಜನೇಯ ಗೆಳೆಯರ ಫಲಕ ರಿಜಿಸ್ಟರ್ಡ್ ಮೈರ ನೆತ್ತ ಜವಣ್ಣರ್ನ ಅಟ್ಟನೆಡು ಕರಿಣ 10 ವರ್ಷದ ಯಶಸ್ವಿ ಕಂಬಳಕೂಟದ ಆಯೋಜನೆ ಅದು 19ನೇ ವರ್ಷದ ಈ ಸಂಭ್ರಮದ ಸಡಗರದ ಪೊರ್ತುಡು ಎಂಗಲ ಕಂಬಳಕೂಟದ ಈ ವರ್ಷದ ವ್ಯವಸ್ಥೆಗೆ ಮಲ್ಲ ಮಟ್ಟದ ಸಹಕಾರ ಮತ್ತೊಂದು ಇಪ್ಪನಕ್ಲು ಗೌರವಾನ್ವಿತ ಜಯಪ್ರಕಾಶ್ ಜೆಎಸ್, ಶ್ರೀಯುತ ಕಿರಣ್ ಕುಮಾರ್ ಮಂಜಿಲಾ, ಶ್ರೀಯುತ ದಿನೇಶ್ ಬಂಟ್ವಾಳ ಈ ಪೊರ್ತುದ ವೇದಿಕೆ ಎಂಗ್ಲ ಜೊತೆ ಜೊತೆಯಾತರೆ ಗೌರವಾನ್ವಿತರಣೆ ಪೊರ್ಲ ಪಾತ್ರೆಡೆ ಈ ವೇದಿಕೆಗೆ ಸ್ವಾಗತಿಸೋಡು ಬಂದು ಶ್ರೀಯುತ ಶಿವಾನಂದ ಮೈರ ಮೇಡ ವಿನಂತಿ ಮತ್ತೊಂದುಲೆ. ಪಿರೋಡ ಮಾತಾ ನಮ್ಮ ಕಕ್ಕ ಬೋಲಿಯ ಉಲಿ ಗ್ರಾಮದ ಮಾತಾ ದೈವದೇವರನೇನು ಜನವರಿಗೆ ಮಲ್ತೊಂದು ಇನ್ನಿತ 19ನೇ ವರ್ಷದ ಯಶಸ್ವಿ ಕಾರ್ಯಕ್ರಮ ಆವಡುಂದಾಂಡ ನಮ್ಮ ಕೆಲಸ ಬದ್ಧತೆ ನಮ್ಮ ಕೆಲಸ ಮಂತು ನಮ್ಮ ಕೆಲಸ ಮಂತದಿಪ್ಪ అయిన ಪಿರವಡು ಬೇತೆ ಬೇತೆ ಶಕ್ತಿಲು ಬೇತೆ ಬೇತೆ ಜನಕುಲು ಇನಿ ದುರ್ಗದಾಸ್ ಶೆಟ್ರು ಉಲ್ಲೇರು ಅಂಚನೆ ಪ್ರಕಾಶ್ ಅಂಚನ್ರು ಸಂದೀಪ್ ಶೆಟ್ರು ಜಯಪ್ರಕಾಶರು ಕಿರಣ್ ಅಣ್ಣೆ ದಿನೇಶ್ ಅಣ್ಣೆ ರಾಜೇಂದ್ರಣ್ಣೆ ಮಾತಿರಲ್ಲ ಇನಿ 19 ವರ್ಷದ ಈ ಕಾರ್ಯ ಒಂಜಿ ಕಂಬಳ ಆವಡುಂದಾಂಡ ನಂಗೆ 10 ವರ್ಷಡೇ ನಮ್ಮ ಕಂಬಳ ಉಂತಾಗಂದ ಪಂಚಿನ ಪ್ರಶ್ನೆ ನಿರ್ಮಾಣ ಆದಿತ್ತಿನ ಆಂಡ್ಲ ನಿರಂತರ ಸೂರ್ಯಚಂದ್ರ ಕಾಲ ಮುಟ್ಟಲ ನಮ್ಮ ಕಂಬಳ ಮನ್ಪೋಡು ಎಂಕ್ಲ ರಾಪ್ನಂಚಿನ ಸಹಕಾರ ನಮ್ಮ ಸದಾ ಮಲ್ಪ ಪನ್ಪಂಚಿನ ಒಂಜಿ ಆ ಒಂಜಿ ಆ ಧೈರ್ಯದ ಪಾತ್ರ ಪನ್ನಿರ್ದಾರ ಇನಿ ಜಯಪ್ರಕಾಶ್ ಅನ್ನ ಆದಿಪಡು ಕಿರಣ್ ಅನ್ನ ಆದಿಪಡು ದಿನೇಶ್ ಅನ್ನ ಆದಿಪಡು ದುರ್ಗಣ್ಣ ಆದಿಪಡು ಮುಕ್ಕಲ್ನ ನಿಸ್ವಾರ್ಥವಾಗಿ ನಂಚಿನ ಒಂಜಿ ಆಲೋಚನೆ ಇನಿ ಉಡುಪಿ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಬೇತೆ ಬೇತೆ ಮನೆತನದ ಕಂಬಳ ಆದಿಪ್ಪು ಅಂಡ ಕಕ್ಷಪದದ ಕಂಬಳ ಭಾರಿ ಪೂರ್ಲದ ಸಂವಿಧಾನಬದ್ಧವಾದ ನಂಚಿನ ಕಂಬಳ ಒಂದೇ ಜಾತಿ ಒಂದೇ ಮತ ಒಂದೇ ದೇವರು ಪನ್ಪನಂಚಿನ ಧ್ಯೇಯವಾಕ್ಯದೊಟ್ಟಿಗೆ ನಡಪನಂಚಿನ ಜನನಿ ಮತ್ತು ಜನ್ಮಭೂಮಿಯನ್ನು ಯಾರು ಪ್ರೀತಿಸ್ತಾರೋ ಅದು ಅವರನ್ನು ಸದಾ ಗೌರವಿಸ್ತೇವೆ ಪನ್ಪನಂಚಿನ ನಮ್ಮ ಸಂಘಟನೆಯ ಧ್ಯೇಯ ಅಂಚಿನ ಆ ಒಂದು ಪ್ರೀತಿಗೆ ಆ ವಿಶ್ವಾಸಗೂ ನಮ್ಮನೊಟ್ಟಿಗೆ ನಿಕ್ಲಿ ವಾ ಉವೇ ಕಷ್ಟ ಬತ್ತಂದಲ್ಲ ಎಂಚಿನ ಆರೋಪలు ಬತ್ತಂದಲ್ಲ. ನಾರಾವಿ ರಕ್ಷಿತ್ ಯುವರಾಜ್ ಜೈನರನ್ನ ಅಡ್ಡಪಲಾಯ್ತಿರ್ಲು ಧರ್ಮ ಕರೆಕ್ಟ್ ಬರೋದಪ್ಪನ ನಾರಾವಿ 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 ಅವೇ ರೀತಿಗೆ ಕಂಬಳ ಕಕ್ಕೆಪದದ 12.72 12.72 ನಿರಂತರ ನಡಪಡು ಪಂಚಿನ ಧ್ಯೇಯ ಮಹಾತೆಗಳ ಆಸೆ ದೇಪನದಾಂಡ ಬೇತೆ ಬೇತೆ ರೀತಿದ ಬೇತೆ ಬೇತೆ ವ್ಯವಸ್ಥೆದ ನಡುಟು ಕೆರ್ವಾಸಿ ಸುನಿಲ್ ಕುಮಾರ್ ಎಂಕಲು ಕಾಕಾಜಿಗೌಡ ಪೋದಿತ್ತ ಜಯಪ್ರಕಾಶ್ ಅನ್ನಾಡಿ ಅಪ್ಪಕಾರ ಒಂಜೆ ಒಂಜಿ ಪಾತ್ರ ಅನ್ಬಿರು ನಿಕ ದಾಲ ಪೋಡೊಚ್ಚಿ ಎಂಚಿನ ಕಷ್ಟ ಆನಂದ ಆಂಡ್ಲ ಎಂಕಲು ನಿಕ್ಲ ಪೀರಾಡು ಉಂತುವ ನಿಕ್ಕಲು ದುಂಬು ಪೋಲೆ ಪನ್ಪಂಚಿನ ಒಂಜ ಆ ಪಾತೆರ ಆ ವಿಶ್ವಾಸ ಆ ನಂಬಿಕೆ ಅವು ನಮ್ಮ ಈ ಕೋಟಿ ಚೆನ್ನೆಯ ಸಭಾ ವೇದಿಕೆ ಅಕಲ್ನ ಈ ಸತ್ಯ ಧರ್ಮ ನಡಪನಂಚಿನ 19 ವರ್ಷದ ಕಂಬಳಗ್ ಆರಿನ ಜಯಪ್ರಕಾಶ್ ನಾನು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮನ್ಪೆ. ಹಲೋ ಮೇರನೆ ಲಂಡನ್ ಗ್ರಾಮ ಪಂಚಾಯತ್ ಮಾಜಿ ಅಧ್ಯಕ್ಷ ಸುರೇಶ್ ಮೈರಾ ಸಾಲು ಪಾಠ ಮೂಲಕ ಗೌರವ ಕಕ್ಕೆ ಪದವನ್ನ ಕಂಬಳೋತ್ಸವಕ್ಕೆ ಬಂದು ನಮ್ಮೊಂದಿಗೆ ಪಾಲ್ಪಡೀತಾ ಇದ್ದಾರೆ. ಸನ್ಮಾನ್ಯ ಶ್ರೀ ಕೇಶವ್ ಅವರನ್ನು ಕಂಬಳ ಸಮಿತಿಯ ಪರವಾಗಿ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾಗಿ ಹಾರ್ದಿಕವಾಗಿ ಸ್ವಾಗತಿಸ್ತಾ ಇದ್ದೇವೆ. ಸರ್, ನಾಡಿದ್ದು 25, 26 ಬ್ಯಾಂಗ್ಳೂರಿನಲ್ಲಿ ಕಂಬಳ ಇದೆ, ಖಂಡಿತವಾಗಿ ನೀವು ಬರಬೇಕು, ನನ್ನ ಹತ್ರ ಮಾತಾಡಿಸ್ಬೇಕು. ಇದು ಕಂಡೀಷನ್ ನಿಮಗೆ. K19 MC 9288 number ಗಾಡಿ ಅಲ್ಪ ಡೌನ್ ವೇದಿಕೆ ಧರ್ಮ ಕಂಬಳ ಸಮಿತಿ ಗೆಳೆಯರ ಬಲಗದ ಇತಿಹಾಸಿ ಒಕ್ಕರಿ ಕೋಳಿ ಕಂಬಳದ ಒರಿ ರುವಾರಿಲಂದು ಮಾತಾ ಸಾಮಾಜಿಕವಾಯಿನಂಚಿನ ಧಾರ್ಮಿಕವಾಯಿನಂಚಿನ ಶೈಕ್ಷಣಿಕ ದಿಪ್ಪಡು ಪ್ರತಿ ವ್ಯವಸ್ಥೆಗಳ ಸದಾ ಸಹಕಾರ ಕೊರೊಂದು ಕಾಲಿ ಕಿರಾಣ ಬಂದೆ ಎನ್ನ ಪುದರ್ಲ ಪಾಡೊಚ್ಚಿ ಎಣ್ಣ ಅಂಚಿನ ವ್ಯವಸ್ಥೆ ಅನ್ಪಿ ಯಾನ್ ನಿಕ್ಲೊಟ್ಟಿಗೆ ಉಲ್ಲೆ ಹಾಗೆ ನಿಜವಾದ್ರೆ ಎಂಕುಲು ಕಾಕಾಜಿ ಸಮೇತ ಕೊರ್ತಿದ್ವಿ ಯಾನ್ ನಮ್ಮ ಕಾರ್ಯಕ್ರಮ ನಿಕ್ಲು ಎಂಕ್ ದಾಯ ಕಾಗಜ್ ಕೊರ ಬರ್ಪುನ ಎಂಗ್ ಕಾಗಜ್ ಕೊರಪುನ ಟೈಮ್ ಬೊಕ್ಕರಿಗೆ ಉಪಯೋಗ ಮನಪು ಪಂಚಿನ ಒಂಜಿ ಎಡ್ಡೆ ಪಾತ್ರ ಪಂಡದು ಪ್ರತಿ ನಮ್ಮ ಕಂಬ್ಲೋಗುಲ ನಮ್ಗೆ ಸದಾ ಸಹಕಾರ ಮಂತೊಂದು ಬೆರಿಕ್ ಬೆರಿ ಸರಿಯ ಬೆರಿಕ್ ಬೆರಿ ಸಹಾಯದ ಉಪಕಾರ ಮಂತು ಇತ್ತನಂಚಸು ಕಿರಣ್ ಕುಮಾರ್ ಮಂಜಲ ಕಾಮಧೇನು ನಿಲಯ ಕೊಕ್ಕಡಿಗೋಳಿ ಮೇರೆಗಳ 19ನೇ ವರ್ಷದ ಕಮಲಗೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಬಯಸುತ್ತದೆ. ಸೂತರಿಗೆ ಸೂತ ಪ್ರಶಾಂತ್ ಮೈರಾ ಸಾಲು ಪಾಡಿನ ಮೂಲಕ ಸ್ವಾಗತವನ್ನು ಪೊಂದಿದೆ. ಅಂಚನೆ ನಾನು ಅನ್ನೇ ಎಕಡೆ ಬೋಲ್ಬೋದು ಉದ್ದೀಪನದ ವ್ಯವಸ್ಥೆ ಬತ್ತಿತ್ತಿರು ಹರಿಕೃಷ್ಣ ಬಂಟ್ವಾಲ್ ಆರ್ನ ಮೆಗ್ಗೆ ಆರು ದಿನೇಶ್ ಕಾಯರ್ ಮಾರಂದು ಬಾಡುವೇರು ಪನ ಅಣ್ಣನ ಬದರ ಮೆಗ್ಗೆ ಬರ್ರ ಬಲ್ಲಿಂದ ಆರ ಮೂಲ ಮನೆತನದ ಬದರ ಅಂಚನೆ ಇಪ್ಪಡು ಪಂಚನ ಧ್ಯೇಯ ಉದ್ದೇಶ ವೇದಿಕೆ ಬಲೆ ಬಂದ್ರೆ ಎಕ್ಕಡ ಆಜಿ ಗಂಟೆಗೆ ಮಾತಾ ಅತಿಥಿలు ಎತ್ತುಂದಲ್ಲ ಬಲೆ ಬಲೆ ಅಂದ್ರೆ ಎತ್ತಲ್ಲ ಬತ್ತಿಜರು ಇದು ಭಾರಿ ಒತ್ತಾಯ ಪೂರಕವಾದ ಎತ್ತುಂದು ಬರ್ತದೆ. ಪ್ರತಿ ವರ್ಷಲ ಈ 10 ವರ್ಷದ ಕಮ್ಲೊಡ್ಲ ಈ 19 ವರ್ಷದ ದೈವ ದೇವರ ಪಂಚಿನ ಕಮ್ಲಗುಲ ಪ್ರೀತಿಪೂರ್ವಕವಾದ ನಮ್ಮೊಟ್ಟಿಗೆ ಕೊಂಚ ಪೆತೆ ಒಂಜಿ ಮೂಜಿ ದಿನಕ್ಕೂ ದಿಂಬೆ ನಮ್ಮೊಟ್ಟಿಗೆ ಬರ್ತದೆ ವ್ಯವಸ್ಥೆ ಇದ್ದು ವ್ಯವಸ್ಥೆ ಕಾಕಾಜಿ ಕೊರಪೆಂದ ಕಡೆ ಇರೋದು ಯಾನ್ ಕೊರಪೆ ಹಾಕಲ್ಲ ಕಾಕಾಜಿ ಯಾನ್ ಕೊರಪೆ ಹಾಕಲ್ಲ ಕಾಕಾಜಿ ಮನ್ಪಂಚಿನಿ ನಮ್ಮ ಕಕ್ಕೆ ಪದವುದ ಈ ಸತ್ಯ ಧರ್ಮದ ಕಂಬಳ ಮೈರ ಬರಕೆ ಜಾಲ ನಡಪಂಚಿನ ಸತ್ಯ ಧರ್ಮದ ಕಂಬಳ ಎನ್ನ ಕಂಬಳ ಯಾನ್ ಐಟ್ ಉಲ್ಲೆ ಅಂತ ಪಂಚಿನ ಒಂಜಿ ಎಡ್ಡೆ ಹೃದಯ ಶ್ರೀಮಂತಿಗೆದ ಪಾತ್ರ ಪಾತ್ರದ್ದು ನಮ್ಮೊಟ್ಟಿಗೆ ಪಂಚ ದಿನೇಶ್ ಕಾಯರ್ಮಾರ್ ಆರೆಗಳ 19ನೇ ವರ್ಷದ ಕಂಬಳ ಪೆರಿಯಾವು ಗುತ್ತು ನವೀನ್ ಚಂದ್ರಕಟ್ಟಿ ಆಲ್ರನ ಡಪ್ಪಲ ಇದಿರಲು ಸತ್ಯ ಕರೆಕ್ಟ್ ಬರೋದಪ್ಪನ ಆರೆಗ ಪೆರಿಯಾವು ಗುತ್ತು ವಸಂತ ಹೆಚ್ಚಾರ್ ಸಾಲು ಪಾಡಿನ ಮೂಲಕ ಗೌರವಿಸುವಂತ ಕೇಂದ್ರದಲ್ಲಿ ಪೆರಿಯಾವು ಗುತ್ತು ನವೀನ್ ಚಂದ್ರಕಟ್ಟಿ ಆಲ್ರನ 13:55 13.55. ಹಲೋ ಚಾನ್ಸ್ ಒಂಚೂರು ತಡ ಒಂದುಂಡು ಅತ್ತ ಒಂದು ಕಡಪಲ ಇದಕ್ಕೆ ಈ ಕಡೆ ಬಂತನ ಕೇಂದಿಪ್ಪತ್ತ ಪ್ರತಿ ಅರ್ಧ ಗಂಟೆಗೋರ ಐನ್ ಜೊತೆ ಇರಲ್ಲ ಕಣಪಲ ಇದಕ್ಕೂ ತಯಾರಾವಳು. ಅಂಚನೆ ನಮ್ಮ ಮಜಲ್ ಪುರುಷೋತ್ತಮ ಪೂಜಾರಲು ಏಪಲ ನಮ್ಮ ನಿತ್ಯ ನಿರಂತರ ಕಾರ್ಯಕ್ರಮ ನಮ್ಮ ಗೆಸ್ಟ್ ಅತ್ತು ನಮ್ಮ ನಮ್ಮ ರಾಮಾಂಜನೇಯ ಗೆಳೆಯರ ಬಳಗದ ಒಂದು ಸದಸ್ಯ ಲೆಕ್ಕನೆ ಒಂಜಿ ಹಿರಿಯ ಅಣ್ಣೆ ಅದು ನವ ಯುವಕೇನೆ ಯಾಪಲ ಪ್ರಾಯ ಅಜ್ಪಾನದಲ್ಲ ನವ ಯುವಕೇನೆ ಯಾರು ಆರೆಗೆ 19ನೇ ವರ್ಷದ ಕಮ್ಮಲಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಬಯಸುವುದಿಲ್ಲ. ಶ್ರೀಯುತ ಪುರುಷೋತ್ತಮರಿಗೆ ಶ್ರೀಯುತ ರಂಜಿತ್ ಮೈರಾ ಸಾಲುಪಾಡಿನ ಮೂಲಕ ಗೌರವಿಸುವಂತೆ ಒಂದಿಲ್ಲ. ಏನೇ ಈ ಪೊರ್ತುದ ವೇದಿಕೆ ಪೂರ್ವ ಪಕ್ಷಿಣ ಉತ್ತರ ದಕ್ಷಿಣ 4 ದಿಕ್ಕೆಂಚ ಮಹತ್ವನ ಅಂಚನೆ 4 ಜನ ಸ್ಟಾರ್ ನಕ್ಲು ಶ್ರೀಯುತ ದುರ್ಗದಾಸ್ ಶೆಟ್ರು ಮಾವಂತೂರು ಪ್ರೀತಿಪೂರ್ವಕವಾದ ಎನ್ನ ಎಂಕೊಂಚ ಭಾರಿ ಆಸೆ ಉಂಟು ದುರ್ಗನ್ನಡ ಇಡೀ ಒಂಜಿ ವರ್ಷದ ಒಂಜಿ ಕಂಬಳ ದುರ್ಗಣ್ಣನ ನೇತೃತ್ವದ ಒಂಜಿ ಬಾರಿ ಪೊರ್ಲದ ಒಂಜಿ ವರ್ಷದ ಈ ಸತ್ಯ ಧರ್ಮದ ಕಂಬಳದ ಸಂಪೂರ್ಣ ಇನ್ನು ಮೊಟ್ಟ ರಾಮಾಂಜನೇಯ ಗೆಳೆಯರ ಬಳಗದಕ್ಕಲು ಎರಡರ ರಸೀದಿ ಪತ್ತೊಂದು ಪೋದು ಅಣ್ಣ ಡೊನೇಷನ್ ಕೊರಲೆ ಅಂತ ಕೇಂದಿದ್ದೀರಿ ಎಂಕ್ಲ ಈತ ಜನ 4 ಜನ ಅಣ್ಣನ ಅಕ್ಕಲು ಇರುತ್ತೆ ನಿಕಲಿ ಒಂಜೊಂದು ವರ್ಷ ಎಂಕ್ಲಿಗೆ ಸಹಕಾರ ಕೊರೋಣ ಆ ಮೂಲಕ ಈ ಸತ್ಯ ಧರ್ಮದ ಕಂಬಳ ನಿಕಲೇಗ್ ಮೋರ್ಲ ಮಹಾಕಾಳಿ ಮೋರ್ಲ ಪರಿವಾರ ದೇವದೇವರು ಕತ್ಯಬೋಲಿ ಭಾಗದ ಮಾತ ಗುರು ಹಿರಿಯಾಕ್ನ ಮಾತ ಸದಾ ಆಶೀರ್ವಾದ ಪಡು 12:72 ಡಿಸೆಂಬರ್ 3ನೇ ತಾರೀಕು ನಡಪಂಚಿನ ಕೋಟಿ ಚೆನ್ನಯ ವೃತ್ತ ಉದ್ಘಾಟನಾ ಸಮಾರಂಭ ಬೊಲ್ಪುಗು ಪರುಪಾರಂದ ಇರ್ಲೇಗ್ ಸ್ಪರ್ಧೆ ಪರಂದ ಕೈಲ ಬೊಂಡದ ಕೈಲದ ಸ್ಪರ್ಧೆ. ಆ ಸ್ಪರ್ಧೆದ ದಿನೊಟ್ಲ ದುರ್ಗದಾಸ್ ಶೆಟ್ರು ಜೆ ಪಿ ಎನ್ನೆ ಕಿರಣನ್ನೆ ದಿನೇಶನ್ನೆ ಮಾತೆರ್ಲ ಆ ಕಾರ್ಯಕ್ರಮ ಯಶಸ್ವಿ ಕಾರ್ಯಕ್ರಮದ ಪಿರೌಡು ನಿಕ್ಲು ಬತ್ತದು ಬೊಲ್ಪುರ್ದು ಪ್ರಾರಂಭ ಆಯ್ನ ಆಟ ಉಂತುನಟ ನಿತ್ಯ ನಿರಂತರ ಅನ್ನ ಸಂತರ್ಪಣ ಕಾರ್ಯಕ್ರಮ ನಡಪೆರಂಡು ಏರಂಗಳ ಅನ್ನದಾನ ಮನಪನಕ್ಲೆಗ ಅದ್ದ ಮಾತ್ರ ಸದಾ ಅವಕಾಶ ಉಂಡು ಬಾರಿ ಪೊರ್ಲುದ ಆ ಕಾರ್ಯಕ್ರಮ ನಿಕ್ಲು ಮಾತೆರ್ಲ ಬಾಗಿಲಾವಡು ಡಿಸೆಂಬರ್ 3 ತಾರೀಕಿಗೆ ಕೋಟೆ ಚೆನ್ನೆಯ ಸಂಪೂರ್ಣ ಕ್ಷೇತ್ರ ಮಹಾತ್ಮೆ ಸಸಿತ್ತಲು ಮೇಳದಕ್ಕಲ್ಲ ಇದೇ ಕ್ಷೇತ್ರ ನಡಪೆರುಂಡು. ಆ ಮಾತ ಕಾರ್ಯಕ್ರಮಗಳ ಮಾತ ಅತಿಥಿ ನಕಲು ಮಾತೆಲ್ಲ ಬರ್ತದೆ. ಈ ಒಂಜಿ 10 ವರ್ಷ ಅದು 11 ವರ್ಷದ ಕಂಬಳ ದೇವರನ ಕಂಬಳ ದೇವತಾ ಕಂಬಳ ಅವು ಪ್ರೀತಿ ನಡಪಲೆಕ್ಕ ನಿಕ್ಲ ಸದಾ ನಿಕ್ಲ ಸಹಕಾರ ಆಶೀರ್ವಾದ ಸದಾ ಇಪ್ಪಡು. ಈ ಸತ್ಯಧರ್ಮಕ್ಕೂ ಸಹಕಾರ ಕೊರನ ನಿಕ್ಲಿಗೆ ಆ ದೇವರು ಸುಖ ಶಾಂತಿ ನೆಮ್ಮದಿ ಆಯುಷ್ಯ ಆರೋಗ್ಯ ಭಾಗ್ಯವನ್ನು ಕರುಣಿಸಾಡು ಸದಾ ಸತ್ಯಧರ್ಮ ನಿಕ್ಲೊಟ್ಟಿಗೆ ಸದಾ ಬೆರಿಸಾಯ ಅದು ಉಂತಾಡು ಪನ್ನದು ಆ ದೇವದೇವರ ಪ್ರಾರ್ಥನೆ ಮಂತೊಂದು ಈ ಪೊರ್ತುಗು ನಿಕ್ಲೆ ಮಾತ್ರ ಸ್ವಾಗತಿಸೋದು ಒಂದು ಪಾತ್ರ ಅಂತನ್ನು ಅಂಚನೆ ಇನ್ನಿತ ನಮ್ಮ ರಾಯ್ ಶೀತಲಾಗರಿ ರೂಪ ರಾಜೇಶ್ ಶೆಟ್ಟರ್ನ ಬಲ್ಲದ ಮಲ್ಲ ಚಾನ್ಸ್ ಇರಲು ಸತ್ಯ ಕರೆಕ್ಟ್ ಬರಂದಪ್ಪನ ರಾಯ್ ಶೀತಲ ಇರುವವು ಇರುವ ಓಡೆ ಇದೇ ಬೋಟಿಗೆ. ಅಂಚನೆ ನಮ್ಮನ ತಾಲೂಕು ಪಂಚಾಯತ್ ಸದಸ್ಯರಾದ ರಾಮಾಂಜನೇಯ ಗೆಳೆಯರ ಬಳಗದ ಹಿತೇಶಿ ಅದು ಸತ್ಯಧರ್ಮದವರಿಗೆ ಸದಸ್ಯ ಅದು ನಿತ್ಯ ನಿರಂತರ ನಮ್ಮ ಸ್ನೇಹಿತೆ ಅದು ಮಾತಾ ಕಾರ್ಯಕ್ರಮಗಳ ಊರ್ದ ಒಂಜಿ ಭಿನ್ನ ಅದು ಶ್ರೀಯುತ ರಮೇಶ್ ಕುಡ್ಮೇರ್ ಆರೆಗಳ ಈ ಸತ್ಯಧರ್ಮ ಕಮಲಗೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂದನಲ್ಲೇ ಯಾಕಂದ್ರೆ ರಮೇ ಆರೋಗ್ಯ ನಮ್ಮ ಶ್ರೀಯುತ ರಮೇಶ್ ಕುಡ್ಮೇರೆಗ್ ಲಕ್ಷ್ಮಣ್ ನೇರಲ ಪಲಿಕೆ ಸಾಲು ಪಾಡಿನ ಮೂಲಕ ಆರ್ಯನ್ ಗೌರವ ಏನೊಂದಲ್ಲಿ. ಹಲೋ, 19ನೇ ವರ್ಷದ ಕಕ್ಕೆ ಪದವು ಸತ್ಯಧರ್ಮ ಜೋಡುಕರೆ ಕಮಲ ಕೂಟೋಡು ಬಲ್ಲದ ಇಲ್ಲಿ ವಿಭಾಗದ 25 ಜೊತೆ ಇರಲು ಕೂಟೋಡು ಪಾಲ್ ಪಡೆದ ಸುರೂತ ಸರ್ತಿದ ಸಾಲು 7 ಜೊತೆ ಇರಲಿಕ್ಕೆ ಒತ್ತೆ 26 ಅಂಚನೆ ರಮೇಶ್ ಜೊತೆ ಇರಲಿಕ್ಕೆ ಅರಿಣಾಕ್ಷಿ ಒರಂಬ ಸಾಲು ಕುಡುಮೇರು ಸಾಲು ಒತ್ತೆ ರಮೇಶ್ ಅಲ್ಲಿಪಾದ ದೇವಸ್ಥೆ ಪಡೆಯವರು ವಿಜಯ ಕೋಟೆ ಅಂತ 2ನೇ ನಂಬರ್ ತರಲಿಕ್ಕೆ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ 1ನೇ ನಂಬರ್ ತರಲಿಕ್ಕೆ ಎರ್ಮಾಳ ಪುಚ್ಚುಟ್ಟು ಬೀಡು ಶಾಯಿಲ್ ಬಾಲಚಂದ್ರ ಶೆಟ್ಟರ್ 2ನೇ ನಂಬರ್ ತರಲಿಕ್ಕೆ ಅಲ್ಲಿಪಾದಿ ದೇವಸ್ಥೆ ಪಡೆಯವರು ವಿಜಯ ಕೋಟೆ ಅಂತ 1ನೇ ನಂಬರ್ ತರಲಿಕ್ಕೆ ಕಡಾರಿ ಮಾಳಿಗೆ ಬನ್ನಿ ವಿವೇಕ್ ಪ್ರಭುಗಳಿಗೆ ಬೆಳುವಾಯಿ ಪರೋಡಿ ಬುದ್ಧಿ ಗುತ್ತು ಕೌಶಿಕ್ ದಿನಕರ್ ಶೆಟ್ಟರಿಗೆ ಕಾರ್ಕಳ ನೆಕ್ಲಾಜೆ ಗುತ್ತು ಪ್ರವೀಣ್ ಪ್ರದೀಪ್ ಕೋಟೆ ಅಂದ್ರೆಗೆ ಸಾಲು ಕಾರ್ಕಳ ಪುಟ್ಟುವಳ್ಳರ ಮನೆ ನಟರಾಜ್ ಹೊಳ್ಳಿರ್ನ ಇರ್ಲಗಿಲ್ಲ ಬೋಳಿಯಾರ ಪೊಯ್ಯೆ ಧ್ಯಾನ್ ಶೆಟ್ಟರಿಗಿಲ್ಲ ನೂಜಿಪಾಡಿ ಸ್ಪಂದನಿ ಪ್ರವೀಣ್ ಕುಮಾರ್ ರೆಗ್ಲ ಹಿರಿಯಡ್ಕ ಮಾಣಾಯಿ ಪ್ರಕಾಶ್ ಮಹಾಬಲ್ಕರ್ ರೆಗ್ಲ ನರಿಕಂ ಗೆದ್ದೆಯಲು ಭಂಡಾರದ ಮನೆ ಸನತ್ ಪೂಜಾರಿ ರೆಗ್ಲ ಮರೋಡಿ ಹೊಸ ಮನೆ ಪ್ರಕಾಶ್ ಡಿಸೋಜ ರೆಗ್ಲ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರಿ ರೆಗ್ಲ ಕಕ್ಕೆಬಲೋ ಕಕ್ಕೆ ಇಂದಿರಾ ಮಹಾಬಲ್ ರೈಕ್ಲೆಗ್ಲ ಎರ್ಮಾಳಪು ಚೊಟ್ಟು ಬಿಡು ಸಾಯಿಲ್ ಬಾಲಚಂದ್ರ ಶೆಟ್ಟರ್ 1ನೇ ನಂಬರ್ ರೆಗ್ಲ ಅಡ್ಯಾರ್ ಕೆಮ್ಮು ಕೆಂಪ್ತವರು ಸತ್ಯಧರ್ಮ ಮೋನಾ ಸಾಹೇಬ್ ಎ ಬಿ ಇರ್ಲೆಗ್ಲನ ಪ್ರಾಪ್ರಥಮವಾದ ಆ ಒಂಜ ಕಂಬಳ ನಿರ್ಮಾಣದ ಸಂದರ್ಭಡು ಏರು ಮಾತಾರಿಗೆ ಪರಿಚಯ ಉಂಟು. ಆ ಪರಿಚಯ ಪೂರ ನಮಕ್ ಉಪಯೋಗ ಮಲ್ತದ್ದು ಈ ಕಂಬಳ ಯಶಸ್ಸಿಗೆ ಎಂಕಲ ಮಾಮಾರು ಶ್ರೀಯುತ ಗಣೇಶ್ ಕುಮಾರ್ ಗಣೇಶ್ ಅನಂತಾಡಿ ಆರಿಗೆ 19 ವರ್ಷದ ಕಂಬಳ ಪ್ರೀತಿಪೂರ್ವಕ ಸ್ವಾಗತ ಬಯಸೋನು. ಆರಿಗೆ ಶ್ರೀಯುತ ದಯಾನಂದ ಮುಂಡ್ರೇಲ್ ಸಾಲು ಪಾಠ ಮೂಲಕ ಗೌರವಿಸೋಣ ಅಂದರು. ಎರ್ಮಾಳ ಪುಚ್ಚಟ್ಟು ಬೀಳು ಸಾಯಿಲ್ ಬಾಲಚಂದ್ರ ಶೆಟ್ಟರ್ನ 1ನೇ ನಂಬರ್ ತರಲಿಕ್ಕೆ ಅಡ್ಯಾರ್ ಕೆಂಟೂರು ಮೋನು ಸಾಹೇಬರ 2ನೇ ನಂಬರ್ ತರಲಿಲ್ಲ ಹಳೆ ಅಂಗಡಿ ಕೊಪ್ಪಲ ನಂದಗೋಕುಲ ಯುವ ಬಾಂಧವರಿಗಳ ಮಹಮ್ಮಾಯಿ ಕಲ್ಲೇರಿ ಬೊಳ್ಳಡ್ಕ ಜಿನ್ನಪ್ಪ ನಾಯ್ಕರಿಗಳ 80 ಪಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ 2ನೇ ನಂಬರ್ ತರಲಿಲ್ಲ ಮುಡಾರ ಬಜಗೋಳಿ ರಮ್ಯಾ ರತ್ನಾಕರ್ ಮಡಿವಾಳ್ರಿಗಳ ಎಳಬದು ಕಣ್ಣೂರಿ ಕೃಷ್ಣಪ್ಪ ಗೌಡ್ರಿಗಳ ಅಡ್ಯಾರ್ ಕೆಂಟೂರು ಮೋಹನ್ ಸಾಹೇಬರನ್ನ 1ನೇ ನಂಬರ್ ತರಲಿಲ್ಲ ಕಾರಿಂಜ ಪಾರೆತ್ಯಾರು ಸತ್ಯದೇವತೆ ಸರೋಜಿನಿ ರಮೇಶ್ ಶೆಟ್ಟರ್ ಇರಲಿಲ್ಲ ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ನಾಗೇಶ್ ಕುಸುಮ ಪದ್ಮನಾಭ ಗೌಡ್ರೆಗ್ಲ ದಯದೀದು ಕಾರ್ಕಳ ಪುಟ್ಟೋಳ್ಳರ ಮನೆ ಪಾಡಿ ಸ್ಪಂದನೆ ಹಿರಿಯಡ್ಕ ಮಾನಾಯಿ ನರಿಕಮು ಗೆದ್ದೆಯಲು ಮರೋಡಿ ಹೊಸಮನೆ ಸುರತ್ಕಲ್ ಪಾಂಚಜನ ಕಕ್ಕೆಬದು ಕಕ್ಯ ಎರ್ಮಾಳು ಪುಚ್ಚೊಟ್ಟು ಬೀಡು ಅಡ್ಯಾರ್ ಕೆಂಟೂರು ಬಿ ಹಳೆಯಂಗಡಿ ಕೊಪ್ಪಲ ಮಹಾಮಾಯಿ ಕಲ್ಲೇರಿ 80 ಬಡಗಬೆಟ್ಟು ಬಿ ಮುಡಾರ ಬಜಗೋಳಿ ಎಡಪದು ಕಣ್ಣೂರಿ ಅಡ್ಯಾರ್ ಕೆಂಟೂರು ಎ ಯಾನ ಎಲ್ಲ ದುರ್ಗ ನಡಕಂಡೆ ಎಲ್ಲ ಬಾಲೆ ಅಲ್ಲ ಬಂಡ ಕಾಕಾಜೋರ್ನ ಯಾನ್ ಕಮಲ ಬರ್ಪೆ ಬರ್ಪೆ ಅಂತ ಬಂದು ಎಲ್ಲ ಮಗೆ ಅಂದ್ರೆ ಹೆಂಗು ಮಲ್ಲ ಮೇರೆ ಪರಿಚಯ ಇದೆ ಅಣ್ಣ. 19 ವರ್ಷದ ಕಮಲದ ಈ ಒಂದು ಸಂದರ್ಭಡು ಈ ನಮ್ಮ ಕೋಟಿ ಚೆನ್ನಯ ವೇದಿಕೆಡು, ಕೋಟಿ ಚೆನ್ನಯರ್ನ ಈ ಸತ್ಯ ಧರ್ಮದ ಈ ವೇದಿಕೆಡು ಭವಿಷ್ಯ ಉಜ್ವಲವಾಡು ಇರಗ ಮೈರದ ಮಾತ ದೇವದೇವರು ಸಂಪೂರ್ಣ ಅನುಗ್ರಹ ಮಲ್ಪಡು, ವಿದ್ಯಾಭ್ಯಾಸೋಡು ಆಯುಷ್ಯ ಆರೋಗ್ಯ ಭಾಗ್ಯವನ್ನು ಕರುಣಿಸಡು, ವಿದ್ಯೆ ಎಡ್ಡೆ ವಿದ್ಯೆ ಕೊರದು ದೇವರು ನಡಪಾಡು. ಇರು 19ನೇ ವರ್ಷದ ಕಮಲಗೂ ಪ್ರೀತಿಪೂರ್ವಕమైన ಸ್ವಾಗತ ಬಯಸುವುದಿಲ್ಲ. ಶ್ರೀಯುತ ಕೃಷಿತ್ ಶೆಟ್ಟಿ ಮಾವಂತೂರು ಬೆರಣೆ ಸುರೇಶ್ ಮೈರಾ ಪಾಲ್ಪಾಡ್ನ ಮೂಲಕ ಗೌರವ ಸಲ್ಲಿಸಿದ್ದಾರೆ. ಕೆಳಗಿನವನೇ ವಿನ್ಸೆಂಟ್ ಪಿಟ್ಟರ್ನ ಕಳಪ್ಪಲಾಯ್ದರ್ಲು ಪಲ್ಲೆಣ್ಣ ಅಂದ ಓ ದೇವರು ಇಲ್ಲೂ ತಿರುವರಿ. ಅಸಾಧ್ಯಂ ಸಾಧಕನ ಅಸಾಧ್ಯಂ ತವ ಶ್ರೀರಾಮದೂತ ಕೃಪಾ ಸಿಂಧು ಮಹತ್ ಕಾರ್ಯಂ ಸಾದಾಯ ಪ್ರಭುಂ ಸರಿ, ಸರಿ. ಹನುಮತೇ ನಮನ್. ಅಂಚಿನ ಬೈಕ್ ದಕ್ಕಿ ಅಂಚನ ಇಲ್ಲದಕ್ಕಿ ನಾವೂರ ಗ್ರಾಮ ಪಂಚಾಯತ್ದ ಪುದರ ಪಂಡದ ಗುರ್ತ ಪಂಡದ ಎಂದೆ ತೋನುಳ್ಳಿ ಉಪಾಧ್ಯಕ್ಷರಾದ ವ್ಯವಸ್ಥೆದೊಟ್ಟಿಗೆ ವ್ಯವಸ್ಥೆಯನ್ನು ರೂಪಿಸಾದ ಬೊಕ್ಕರೆಗೆ ತರೆ ತಗ್ಗಾವಂದೆ ವ್ಯವಸ್ಥೆ ನಿರ್ಮಾಣ ಮಂತಿನ ಅಂಚಿನ ನಾವೂರ ಗ್ರಾಮ ಪಂಚಾಯತ್ ಉಪಾಧ್ಯಕ್ಷರು ಅರ್ಧ ಗಂಟೆಗೋರ ನಾರಾಯಣ ಕುಲ 19 ವರ್ಷದ ಕಮಲ ಬೈದರು. ಪ್ರೀತಿಪೂರ್ವಕವಾದ ಸ್ವಾಗತ ಬಯಸುತ್ತೇನೆ. ಶ್ರೀಯುತ ಶಶಿಕಾಂತ್ ಶೆಟ್ ರಾಜಮುಡಿ ಸಾಲು ಪಾಠ ಮೂಲಕ ಗೌರವ ಸಲ್ಲಿಸಿದ್ದಾರೆ. ಕಣಪ್ಪಲಾಯ್ದರ್ಲಿ ಯಜಮಾನರ ಗಮನವು 1 ಗಂಟೆಗೆ ದೊಲೈ ಸ್ಪರ್ಧೆ ಮುಗಿಯೋಡು ಕಣಪ್ಪಲಾಯ್ದ ಸ್ಪರ್ಧೆ. ಗೊತ್ತು ಕಾವು ಯಮನ ಸೆಟ್ನ ಒಂದೇ ನಂಬರ್ದಲ್ಲಿಗಳ ಪಡ್ಡಾಯೂರು ನಂದ ಗೋಕುಲ ಗಾನದ ಕೊಟ್ಯ ನಾಣಪ್ಪ ಪುಷಾರಿಗಳ ಮುಲೇರಿಯ ಕಾರ್ಲ ಕಟ್ಟದ ಮನೆ ಬಾಲಕೃಷ್ಣ ಶೆಟ್ಟರ್ಗಳ ಕಾಂತವರ ಬಾಂಧೊಟ್ಟು ನಿಖಿಲ್ ಮೋಕ್ಷಿತ್ ಪೂಜಾರಿಗಳ ಪಾಲದಡಿ ಕೇಶವ ಬಂಗೇರಿಗಳ ನಲ್ಲೂರು ಬಜಗೋಲಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನಲ್ಲಿಗಳ ವೇಣೂರು ಮಂಗಳ್ತ್ಯಾರು ಸಮೀರ್ ಸಾಬೇರಿಗಳ ಪಣೋಲಿ ಬೈಲು ಭಂಡಾರದ ಮನೆ ಶಿವಾನಂದ ಕುಲಾಲಿಗಳ ಹಿರೇಭಂಡಾರಿ ಪೆರಾಬೆ ಹರೀಶ್ ಶೆಟ್ಟರ್ಗಳ ಗಿರಿಜಾ ಕೋಟ ಗಾಡಿ ಕೂಸ ಪೂಜಾರಿಗಳ ಕಲಾಯ ಕೊಂಬಲ್ಗೊತ್ತು ಪ್ರಶಾಂತ್ ಜಾರಪ್ಪ ಪೂಜಾರಿಗಳ ಹಳೆಯಂಗಡಿ ಕೊಪ್ಪ ನಂದಗೋಕುಲ ಸಮೀತ ಕೃಷ್ಣ ಪೂಜನ 2 ನಂಬರ್ದಲ್ಲಿಗಳ ಹಳೆಊರು ಐತು ದೇವಾಡಿಗರಿಗಳ ಕಕ್ಕೆಪದ ಪರಿಂಗಾಳು ಬಾಬು ವೆಂಕಪ್ಪ ಗೌಡರಿಗಳ ಕುದಿಪದ ಭಂಡಾರದ ಮನೆ ಪ್ರೇಮಶ್ರೇಯನ ಗುರುಕಾರನ 1 ನಂಬರ್ದಲ್ಲಿಗಳ ಗೋರಟ್ಟೆ ಭಟ್ಕಳ ಕೃಷ್ಣಯ್ಯ ನಾಯಕರಿಗಳ ಅಚನಬೈಲು ಉಮೇಶ್ ಶೆಟ್ಟರ್ಗಳ ಬರ್ಪಾರೆ. ಅಣ್ಣ 40 ಸಾಲದ ಮಾನಿ ಗುತ್ತದಕ್ಕಲ್ಲ ನಾವುಂದದಕ್ಕಲ್ಲ 52ನೇ ಸಾಲಿಗೆ ಬರೋಡು ನಿಕಲು ನಾಯರ್ದಲ್ಲಿ ಅಕ್ಕಲನೆ ಎಕಾರ್ದಿಂಚಿ ನಮ್ಮ ಲೆತ್ತು ಬಣೊಂದುಲ್ಲ ಸಾಲ ದಾಖಲೆ ನಿಕಲು ತಯಾರಾದ ಬರೋಡು ಅಡ್ಡ ಪಾಲೈತ ಚಾಂತ ಬೇರಿಕಂದು ಒಂಜೇ ಒಂಜಿ ಪಾಲ್ ದಾಖಲೆ ನಿಕಲು ಬತ್ತಿದ್ದಾರೆ ನಾಯರ್ದಲ್ಲಿ ಅಕ್ಕಲೆ ಅನ್ನ ದಾದಾ ಏತೋ ಪೊರ್ತುಲ ಸತ್ಯ ಸತ್ಯ ಎತ್ತು ಬಂದ್ರ ಉಂಡಾಯ್ತು ನಾಯರ್ದ ಎಲ್ಲಿ ಅಕ್ಕಲಣ್ಣ ನಿಕಲು ಗೇಟ್ ತಲೆ ಪೊಪ್ಪೋಡು ಸಾಲದೇರ್ಲು ಬರೋಡು ಕಡಿಯಲ್ಲಿ ಎತ್ತ ಪಂಡ್ರೆ G G G G ಅಂದು ಅಲ್ಲಿಪ್ಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟರ್ ನಡ್ಡಪಲೆದ ಚಾಂತೇರ್ಲು ಸತ್ತಕರೆಟ್. ಅನಬೈ ನಾಯರ್ದಲ್ಲಿ ಬೈದಕ್ಲೆ ಅಲೆಂಗಡಿ ಕೊಪ್ಪಳ ಮಾಂಗಾಜೆ ಕಟೀಲ್ ಕೊಡೆತೂರು ಆನಪಲ್ಲ ಅಳಿಯೂರು ಮಿತ್ತೊಟ್ಟು ಬಣ್ಣೂರು ಗುತ್ತು ಕಾವು ಪಡ್ಡಾಯೂರು ಮುಳೇರಿಯ ಕಾರ್ಲ ಕಾಂತಾವರ ಬಾಂದೊಟ್ಟು ಪಾಳೆದಡಿ ನಲ್ಲೂರು ಬಜಗೋಳಿ ವೇಣೂರು ಪನೋಲಿ ಬೈಲು ಭಂಡಾರದ ಮನೆ ಹಿರೇಬಂಡಾಡಿ ಗಿರಿಜಾ ರೋಡ್ ಲೈನ್ಸ್ ಕಳೆಯ ಕೊಂಬೇಲ್ ಗೊತ್ತು ಹಳೆಯಂಗಡಿ ಕೊಪ್ಪಳ ಬಿ ಹಳೆಊರು ಕಕ್ಕೆಪದ ಪೆರಂಗಾಳು ಕುದ್ರಿಪದ ಭಂಡಾರದ ಮನೆ ಗೊರಟ್ಟೆ ಬರ್ಕಳ ಅಚನಬೈಲು ಮಾಳಕಲ್ಲೇರಿ ಬೈಲು ಕೌಡೂರು ಉಕ್ಕಾಡಿ ಒಲಕ್ಕೇರಿ ಬಣ್ಣೂರು ಕಾವು ಅನಾರ್ಪಟ್ರಮೆ ಎ ಬಣ್ಣೂರು ಕಾವು ಲೊರೆಟೋ ಮಾಲ್ ತೋಟ ಕರ್ಪೆಗೋಡು ಪರ್ಪರೆ ಪತ್ತೊಂದನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಲಕೂಟದ ಈ ಪೊರ್ತುಡು ಎಂಕ್ಲ ಜೊತೆಟ್ ಪ್ರಗತಿಪರ ಕೃಷಿಕರು ರಾಮಾಂಜನೇಯ ಗೆಳೆಯರ ಬಳಗ ಮೈರ ನೆತ್ತ ಹಿತೈಷಿಲು ಶ್ರೀಯುತ ವಸಂತ ಪೂಜಾರಿ ಮುದಲಾಡಿ ಮೇರೆ ಉಪಸ್ಥಿತಿಯನ್ನು ಗುರುತಿಸುವ ಒಂದು ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರೊಂದುಲ್ಲ ಶ್ರೀಯುತರಣ ಶ್ರೀಯುತ ಸುರೇಶ್ ಮೈರ ರಾಯ್ ಶೀತಲಗರಿ ರೂಪಾ ರಾಜೇಶ್ ನಟಪಲೈದ ಚಾಂತೇರ್ಲು ಧರ್ಮ ಕರೆಕ್ಟ್ ಸತ್ಯ ಕರೆಕ್ಟ್ ಅಲ್ಲಿಪ್ಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟೋರನ ಇರಲಿಲ್ಲ ಅಣ್ಣ ನಾಯದಲ್ಲಿ ಇರ್ಬೋದ ಸಾಲದಾಕಲಿದ್ದ ಆದ ಕತೆದಾದ ನಿಖಿಲ ಒಂಜಿ ಕರೆತೋಲೆ ಬಲೆ ಅತ್ತಿ ಬಲೆ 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 ಕರೆತೋಲೆ ಬಲೆ ಹಾ ಬಲೆ ಅತ್ತ ನೀಡು ಬಾತು ಉಂತಾಡಿರು ದಾಲ ಆಪುಜಿ ಬಲಿ ಹಲೋ ಓ ಓ ಬರ್ಪುನ 25 26ನೇ ತಾರೀಕು ದಾನಿ ಬೆಂಗಳೂರದ ಕಂಬಳ. ವಿಶೇಷವಾದ ನಮ್ಮ ಕರಾವಳಿ ಜಿಲ್ಲೆದ ಈ ಪುರಾತನ ಜಾನಪದ ಕ್ರೀಡೆ ಕಂಬಳ ರಾಜಧಾನಿ ಬೆಂಗಳೂರು ಮಲ್ಪನಂಚಿನ ಆಯೋಜನೆ ಆಲೋಚನೆ ಮಲ್ತೊಂದು ಪುತ್ತೂರು ಶಾಸಕರು ಅಶೋಕ್ ಕುಮಾರ್ ರೈಕಲು ಸುಮಾರಾತು ಜನ ಸ್ನೇಹಿತರನ್ನು ಮಾತ್ರ ಸೇರೊಂದು ಒಂಜಿ ಕಂಬಳ ಆಯೋಜನೆ ಮಲ್ದೇರಿ. ನಾಯರ್ದ ಇಲ್ಲಿ ವಿಭಾಗಡು ಸುಮಾರು 120 ಜೊತೆ ಇರಲಿಲ್ಲ ಒಂಜಿ ರಿಜಿಸ್ಟ್ರೇಷನ್ ಆದಿತ್ತಂದೆ. ಅಂಡ ಕಂಬಳ ಒಂಜಿ ತಾಯ್ಮುಗಿ ಮುಗಿಯೋಡೊಂದು ಪಂಟ ಒಂಜಿ ದೃಷ್ಟಿಲ ಜೊತೆಟ್ ಬ್ಯಾಂಗ್ಳೂರು ಸುರು ಕಂಬಳ ಆಪು ನೀಡಿದಾದ ಕಂಬಳ ಒಂಜಿ ವಿಶೇಷವಾಯಿನ ಗೌರವ ತಿಕ್ಕೋಡೊಂದು ಪಂಪನ ದೃಷ್ಟಿಡ್ ಕಕ್ಕೆ ಪದವು ಕಂಬಳಡು ಒಂಜಿ ಆಯ್ಕೆ ಪ್ರಕ್ರಿಯೆಯನ್ನು ಬೆಂಗಳೂರು ಕಂಬಳ ಸಮಿತಿದ ಒಂದು ನಿರ್ದೇಶನ ಪ್ರಕಾರ ಮಲ್ದ. ಸುಮಾರು ಅಲ್ಪ ಜೊತೆ ಇರಲೇನು ಒಂಜಿ ವೇಗದ ಮಿತಿಟ್ಟು ಆಯ್ಕೆ ಮಲ್ಪನಲ್ಪ ಪ್ರಯತ್ನ ವಹಿಸಾದ ಅಕಲಿಗೆ ಒಂಜಿ ಆಹ್ವಾನ ಕೊರ್ತ. ಅಕಲ್ನ ಒಂಜಿ ಪುದರ್ನ ಬೋದು ಪಂಪೆ ಅಕಲ್ನ ಕೆಲವು ಜನ ಫೋನ್ ನಂಬರ್ ಮಾತ್ರ ಬಾಕಿ ಉಂಡು ಎಂಕ್ಲೆ ಬೋಡಾಪುಂಡು ಫೋನ್ ನಂಬರ್. ದಯವಂಡ ಮುಲ್ತು ಬ್ಯಾಂಗ್ಳೂರು ಪೋದು ಪಿರ ಬರ್ಪನಾಡೆ ಮುಟ್ಟ ಜವಾಬ್ದಾರಿ ನಂಗೆ ಮಾತೆರೆಗಳ ಉಂಡು. ಜೊತೆಟ್ ಬ್ಯಾಂಕ್ದ ಪಾಸ್ಬುಕ್ದ ಸುರೂತ ಪೇಜಿದ ಒಂಜಿ ಜೆರಾಕ್ಸ್ ಕಾಪಿ ಕಡಪಡೋಡು. ವಿಶೇಷವಾದ 50,000 ಗೌರವಧನ ಕೊರ್ಪುನಂಚಿನ ಯೋಜನೆ ಇತ್ತು ನೀಡಿದ ಬ್ಯಾಂಕ್ದ ಪಾಸ್ ಪುಸ್ತಕದ ಸುರೂತ ಪೇಜಿದ ಒಂಜಿ ಜೆರಾಕ್ಸ್ ಅಗತ್ಯ ಉಂಡು. ನೇನ್ಲ ನಿಕಲ್ನ ಗಮನ ಕನತೊಂದು ಏರ್ ಮಾತ ಬ್ಯಾಂಗ್ಳೂರಿಗೂ ಆಯ್ಕೆ ಆತರ ಪಂಪುನ ಪಟ್ಟಿನ ಓದ್ದು ಪಂಪೆ ಏರ್ಲ ಬರ್ಪುಜಾರಂದ ಇತ್ತಂಡ ದಯದೀದು ಪನ್ನೋಡು ಬೊಕ್ಕದ ಪೂರ ಮುಲ್ಪವರ ಬತ್ತದ ನಿಕಲ್ನ ಸಂಪರ್ಕ ಸಂಖ್ಯೆ ಮೊಬೈಲ್ ನಂಬರ್ ಕೋರಡು ವಿನಂತಿ ಮಲ್ತೊಂದುಲ್ಲ. Allipade Periyar A, Allipade Periyar B, Kannadakatte Paltyaru, Kakkepadavu Perangalu ಬಂಡ ರಾಯ್ ಶೀತಲಗರಿ ರೂಪಾ ರಾಜೇಶ್ ನಡ್ಡಪಲೈದ ಚಾನ್ಸರ್ಲು. ರಾಯ್ ಶೀತಲಗರಿ ರೂಪಾ ರಾಜೇಶ್ ಶೆಟ್ಟರ್ ನಡ್ಡಪಲೈದ ಚಾನ್ಸರ್ಲು. ಧರ್ಮ ಕರೆಕ್ಟ್ ಬರಂದುಪ್ಪನ ರಾಯಿ ಶೀತಲ ಅಗರಿ 13 12 13.12. ಓ ಅಲ್ಲಿಪ್ಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟರ್ ನಡ್ಡಪಲೈದ ಚಾನ್ಸರ್ಲು. ಅಲ್ಲಿಪ್ಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟರ್ ನಡ್ಡಪಲೈದ ಚಾನ್ಸರ್ಲು. ಸತ್ಯ ಕರೆಕ್ಟ್ ಬರಂದುಪ್ಪನ ಅಲ್ಲಿಪಾದೆ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟರ್ನ 12 16 12.16. ಅಂಚನೆ 19ನೇ ವರ್ಷದ ಸಿದ್ದಕಟ್ಟೆ ಕೆರೆಬಳಿ ಸಿದ್ದಕಟ್ಟೆ ಕಟ್ಪಾಡಿ ಅಚ್ಚಡ ನಮ್ಮ ಕಿರಣನೊಟ್ಟಿಗೆ ಸ್ನೇಹಿತರು ಕಂಬಳದ ಹಿತೈಷಿಗಳು ಶ್ರೀಯುತ ನಿತೇಶ್ ಸಿದ್ದಕಟ್ಟೆ ಆರಗಳ 19ನೇ ವರ್ಷದ ಕಂಬಳದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಬಯಸುತ್ತೇನೆ. ಶ್ರೀಯುತ ಮಿತ್ತೊಟ್ಟು ಶಾಂತಪ್ಪ ಅಡದರ್ಕ ಆರು ಬೆಳ್ಳೂರು ಗೋಳಿದಡಿ ಸಾಲುಪಾಡಿನ ಮೂಲಕ ಸ್ವಾಗತ ಕಕ್ಕೆಪದವು ಅಂತರ ಪುತ್ತೂರು ಕಂಪ ಕಾರ್ಕಳ ಚಿಲ್ಲಾರು ಮೂಡುಬಿದಿರಿ ಹೊಸಬೆಟ್ಟು ಉಜಿರೆ ಉಜಿರೆಬೆಟ್ಟು ಬಂಗೇರಕಟ್ಟೆ ಮಾಣಿಗುತ್ತು ಶ್ರೀಕೊಂಡಾಣ ಬೆಳುವಾಯಿ ಬಂಗ್ಲೆ ಜೆಎಂಜೆ ಸಾಲೆತ್ತೂರು Nallur Bajagoli, Girija road lines, Haleyangadi Koppala A, Haleyangadi Koppala B, Beluvai Perodi Puttiguttu, ಅಂಚನೆ ಬೊಳ್ಳುಕಲ್ಲುದ ಶ್ರೀಯುತ ಪೂವಪ್ಪ ಪೂಜಾರಿ ನಮ್ಮನ ಮೈರದ ಮಾತಾ ಕಾರ್ಯಕ್ರಮದ ಮಾರ್ಗದರ್ಶಕೆಲ್ಲ ಸದಾ ನಂಗೆ ಆಶೀರ್ವಾದ ಮಲ್ತೊಂದು ನಮ್ಮ ಕಂಬಳದ ಮಾತ ವ್ಯವಸ್ಥೆ ರಾಮಾಂಜನೇಯ ಗೆಳೆಯರ ಬಳಗದ ಕಂಬಳ ಎಪ್ಪಡು ಕ್ರೀಡಾಕೂಟ ಎಪ್ಪಡು ಆ ವ್ಯವಸ್ಥೆ ಎಪ್ಪಡು ಒಳ್ಳೆ ರೀತಿದ ಒಂದು ತೀರ್ಮಾನ ಆಪುಂದಾನ ಈ ಭಾಗದ ತೀರ್ಮಾನ ಆಪುಂದಾನ ರಾಮಾಂಜನೇಯ ಗೆಳೆಯರ ಗೆಳೆಯರ ಬಳಗದ ಪರವಾದ ಉಂಟೊಂದು ಸದಾ ನಂಗೆ ಮಾರ್ಗದರ್ಶನ ಮಲ್ತೊಂದು ಬೊಳ್ಳುಕಲ್ಲು ಪೂವಪ್ಪ ಪೂಜಾರಿ ಸಿರ್ತಾಡಿ ಹೊಸಬೆಟ್ಟು ಎ, ಮೈರದ ಸಿರ್ತಾಡಿ ಬರ್ಕೆಜಾಲದ ಹೊಸಬೆಟ್ಟು ಬಿ, ಕಕ್ಕೆಪದ ಮೈರ ವಾಲ್ಪಾಡಿ ಬರ್ಕೆಜಾಲದ ಹಾಲಾಜೆ, ಜಯ ಪತ್ತೊಂದು ತುಳುನಾಡು ಕಂಬಳದ ಪುಂಕೆದಡಿ, ಕೀರ್ತಿಪುರದ ಸ್ವಾಗತ. ಒಳಹಳ್ಳಿ, ಮೇರೆ ನಾವೊಂದ, ಶ್ರೀಯುತ ಬೈಂದೂರು ದುರ್ಗಾ ಫ್ರೆಂಡ್ಸ್ ಸರ್ವೆ ನಮ್ಮ ಕಮಲ ಅಧ್ಯಕ್ಷರಾದ ಕುಸುಮಧರ ಪೂಜಾರಿ ಉಡುಪಿ ಸಾಲ್ಪಾನ ಮೂಲಕ ಗೌರವ ಸಲ್ಲಿಸುತ್ತೇನೆ. ಉಳಿಪಾಡಿ ದಿನೇಶ್ ಶೆಡೆ, ಎಡಪದವು ಕಣ್ಣೂರಿ, ಸಿದ್ದಗಟ್ಟೆ ಕೆರೆಬಳಿ ಬಿ, ಮಾಳಕಲ್ಲೇರಿ ಪಂಡ ನಕರೆ ಮಹೋದರ ನಿವಾಸ. ಈತ ಅಂಚನೆ ನಮ್ಮ ಆಯ್ಕೆ ಮಲ್ದ ಲೈಟಿಂಗ್ the Rajanna ನಿಖಿಲಿಗೆ ವಿಶೇಷ ಮಾಹಿತಿ ನಮ್ಮ ಕೊಡಲು ಕೊಳಚೂರದ ಮೊಬೈಲ್ ನಂಬರ್ ಲೈಟ್ ಪ್ರಾಬ್ಲಮ್ ಮಾತಾಡ ಲೈಟ್ ವ್ಯವಸ್ಥೆ ಬೆಂಗಳೂರು ಬರ್ಪರ ಕಮಲ ಸಮಿತ ಪ್ರವಾಸ ನಿಘಂಟದೊಟ್ಟಿಗೆ. ಶ್ರೀಯುತ ನಿಖಿಲಿಗೆ ಕೊಳಚೂರು ಕುಂಡೊಟ್ಟು ಸುಕುಮಾರ್ ಶೆಟ್ಟಿ ನಿಖಿಲ್ನ ಮೊಬೈಲ್ ನಂಬರ್ ನಿರಂತರ ಕೊಡು ನಮ್ಮ ಬಂದು ವಿನಂತಿ ಮಲ್ತೊಂದು. ಕಾರ್ಯಕ್ರಮಡು ಭಾಗವಹಿಸಿ ಒಂದು ಕಮಲೋತ್ಸವವನ್ನು ಯಶಸ್ವಿ ಮಂತೊಂದು ಹಳೆಯಂಗಡಿ ಕೊಪ್ಪಳದಕ್ಕೆಲ್ಲ ಮಾಂಗಜದಕ್ಕೆಲ್ಲ. ಸುಕುಮಾರ್ ಶೆಟ್ಟಿ ಸುರುತ ಸಾಲ ಸಾಲದಕ್ಕೆಲ್ಲ. ಸತ್ಯ ಧರ್ಮದ ವೇದಿಕೆ ಹಳೆಯಂಗಡಿ ಕೊಪ್ಪಳ ಮಾಂಗಜೆ. ಸಮಯ ಪ್ರೀತಿಪೂರ್ವಕವಾಗಿ ಪ್ರಾರಂಭ ಆಪುಂಡು. ವೇದಿಕೆ ಗಮನಿಪ್ಪಡು. ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದಲ್ಲ ಕಟೀಲು ಮಾತ ನಮ್ಮ ಕೊಡತ್ತರಿಗೆ ಗವರ್ನರ್ ಮೆಚ್ಚಲೆ ಆನೆಪಲ್ಲದಕ್ಕೆಲ್ಲ. ಶ್ರೀಯುತ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟಿ ಅಂಚನೆ ಅಳಿಯೂರು ನಮ್ಮ- ಮಿತ್ತೊಟ್ಟು, ನಮ್ಮ ಬನ್ನೂರು ಅಣ್ಣೆ ಗುತ್ತು. ನಾರಾಯಣ್ ಶೆಟ್ಟಿ ಪಡ್ಡಾಯೂರು, ಕಮಲ ನಿವಾಸ, ಮುನೇರಿ ಕಾರ್ಲ, ಕಟ್ಟಪದು, ಕಾಂತಾರ ಮುಂಬೈ ಬಂದೊಟ್ಟು, ಉದ್ಯಾನವನ, ಪಾಳೆದಾಡಿ, ರಾಮಾಂಜನೇಯ ನಲ್ಲೂರು ಗೆಳೆಯರ ಬದಿಗೋಲಿ, ಬಳಗ, ವೇಣೂರು, ಹಿತೇಶ್ ಇಲಾಖೆ, ಪನೋಲಿ ಬೈಲು ಬಣ್ಣದ ಸತ್ಯ ಮನೆ, ಧರ್ಮದ ಹೀರಬಂಡಾರಿ. ಕಂಬಳದ ಬಲಿ. ಪೋಷಕರಲ್ಲಿ ಅದಕ್ಕೆ ಮಾತ ಸಾಲದಕ್ಕೆಲ್ಲ ಭಾರಿ ಬೇರೆ ಬೇರೆ ಪೋಷಕರು ಈ ಸತ್ಯಧರ್ಮದ ವೇದಿಕೆಗೆ ಸ್ವಾಗತವನ್ನು ಪಡೆದು ಕೇಳುವುದಿಲ್ಲ ಮಾತು. ಚೆಂಡೆ ದಾಖಲೆ, ಚೆಂಡೆ ದಾಖಲೆ ಬೊಕ್ಕ ಗೊಂಬೆ. ಅಂಚನೆ ನಮ್ಮನ ಉಳಿ ಗ್ರಾಮ ಪಂಚಾಯತ್ ಉಪಾಧ್ಯಕ್ಷರ ಮಾಜಿ ಉಪಾಧ್ಯಕ್ಷರಾದ ರಾಮಾಂಜನೇಯ ಗೆಳೆಯರ ಬಲಗದ ಹಿತೇಶಿ ಆದ ಸದಾ ನಮ್ಮಡಿಗೆ ಬೆರಿಕೆ ಬೆರಿಕೋರ್ ದಿಪ್ಪನಂಚಿನ ಶ್ರೀಯುತ ಸಂಜೋಗೌಡ ಅಕ್ಪರ ಮೇರೆಗೆ 19 ವರ್ಷದ ಕಂಬಳದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಅಂತಂದ್ರೆ ಆರಿಗೆ ಶ್ರೀಯುತ ಸಾಲ್ಸೂರಣ್ಣ. ಹರೀಶ್ ಯಗ್ಗನಗುಲಿ ಸಾಲುಪಾಡಿನ ಹಲೋ. ಮೂಲಕ ಗೌರವ ಪಡೆದಕ್ಕೆ ಏನಂದ್ರೆ ಈತನ ಅಂಚನೆ ಜಪ್ಪುನನೇ ಕಾರ್ಯಕ್ರಮ ನಮ್ಮ ಆತನ. ಬೈದರ್ಕಲ ಗರಡಿ ಕ್ಷೇತ್ರದ ಓ. ರಾಜ್ಯಪದವದ ಜವಾಬ್ದಾರಿಯುತ ಅಂದ ಕೆಲಸ ಮಂತೊಂದು ಮೈರದ ಮಹತ್ತ ಕಾರ್ಯಕ್ರಮದೊಟ್ಟಿಗೆ ಸದಾ ನಮಕ್ ಸಹಕಾರ ಮತ್ತು ಕರೆಕ್ಟ್ ನೀರು ಬಣ್ಣ ವಿಶ್ವನಾಥ ಜವಾಬ್ದಾರಿ. ಶಾಲೆ ಒಂಜಿ ಕರೆಕ್ಟ್ ನೀರು ಆರೆಗಳ ಬಣ್ಣ, ಮತ್ತೊಂದು ಕರೆಕ್ಟ್ ನೀರು 19 ಬರೋದು ವರ್ಷದ ಇಜ್ಜದೆ. ಕಂಬಳಕ್ಕೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಬಯಸೊಂದು ಹಲೋ. ಆರೆಗೆ ಶ್ರೀಯುತ ಈತನೆಟ್ಟ ಜಪ್ಪುನ ಕೇಶವ ಕಾರ್ಯಕ್ರಮ ಆತನ. ಪೀಟರ್ ಕಂಚಲ ನನ್ನ ಬಲಿಕೆ ಸಾಲೆ ಸಾಲು ಪಾಡಿನ ಮೂಲಕ ಪಟಾಪಟ ಬುರ್ದು. ಗೌರವಿಸುವ ಎಲ್ಲೇ ಮಧ್ಯಾಹ್ನ ಒಂಜಿ 16 ಗಂಟೆದೊಲ್ಲೆ ಕಮಲ ಮುಗ್ಗಿ ಲೆಕ್ಕ ನಮ್ಮ ಪ್ರಯತ್ನ ಬರೋಡು. ಅಂಚನೆ ನಮ್ಮ ಈತ ವರ್ಷದ ಕಂಬಳಗಳ ಭಾರಿ ಪ್ರೀತಿಪೂರ್ವಕವಾದ ಪ್ರೀತಿಡು 10 ವರ್ಷದ ಕಂಬಳದ ವ್ಯವಸ್ಥೆಗಳ ಇಪ್ಪನಂತಿನ ಶಿವರಾಮ್ ಶೆಟ್ಟಿ ಮಡ್ಯಾರು ಪ್ರತಿ ನಮ್ಮ ಕಾರ್ಯಕ್ರಮಗಳ ಸದಾ ಅಕಲ ಸಹಕಾರ ಕರೆರಿ ಸಲಹೆ ಪತ್ರಗಳೇನ? ಸೂಚನೆ ಪರಿಸ್ಥಿತಿ ಪ್ರತಿ ಒಂಜೆಲ್ಲ ಅನುಭವ ಮತ್ತು ಭಾರಿ ಖುಷಿಟ್ಟು ನಮ್ಮೊಟ್ಟಿಗೆ ರೆಡಿ ಆದಿ ಇಪ್ಪನಂಚಿನ ಪಡೊಂದು. ಮಡ್ಯಾರು ಶಿವರಾಮ್ ಶೆಟ್ಟಿಗೆ 19 ವರ್ಷದ ಕಮಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಸದಾ ನಮ್ಮೊಟ್ಟಿಗೆ ಇತ್ತೊಂದು ಆರಣ ಶ್ರೀಯುತ ನಮ್ಮನ ಉಮೇಶ್ ಅರಳ ಸಾಲು ಪಾಠ ಮೂಲಕ ಆರೆಗೆ ಗೌರವ ಅರ್ಪಣೆ ಮಾಡೋದಕ್ಕೆ ಒಂದು ಹಲೋ ಅಂಚನೆ ತೆಂಕ ತೆಂಕಾಜಕರ ಬಡಕ ಕಡಕಚಾರದ ತೆಂಕಕಾಜಕರು ಬಡಕ ಬಡಗ ಕಜಕರದ ಅಧ್ಯಕ್ಷರಾಯಿನಂಚಿನ ದೇವದಾಸ್ ಆರ ನಮ್ಮನಟ್ಟು ಆರೆಗಳ 19ನೇ ವರ್ಷದ ಕಂಬಳಗೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಶ್ರೀಯುತ ಪ್ರಶಾಂತ್ ಮೈರ ಸಾಲಪಾನ್ನ ಮೂಲಕ ಗೌರವಿಸುವ ಕೇಳೋದಿಲ್ಲ. ಕಕ್ಕೆಪದವದ 19ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಳದ ಈ ಪೊರ್ತುದ ವೇದಿಕೆಡೆ ಗೌರವಾನ್ವಿತ ಪ್ರಶಾಂತ್ ಶೆಟ್ಟಿ ಪೆರುವಾರು ಕಾವಲ ಮೂಡೂರು ಗ್ರಾಮ ಪಂಚಾಯತ್ ಉಪಾಧ್ಯಕ್ಷರೇ ಗೌರವಾನ್ವಿತನ ಗೌರವ ಉಪಸ್ಥಿತಿ ಪೊರ್ತೂರು ಗುರುತಿಸ ಒಂದು ಕಕ್ಕೆಪದವದ 19ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಳ ಕೂಟಗಿರಿಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರುವುದಿಲ್ಲ. ಗೌರವಾನ್ವಿತ ಕಂಬಳ ಸಮಿತಿಯ ಅಧ್ಯಕ್ಷ ಶ್ರೀಯುತ ಕುಸುಮಾಧರ್ ಅವರಿಗೆ ಶಾಲಪಾಡದ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸುವ ಬಂದು ವಿನಂತಿ ಮತ್ತೊಂದಿಲ್ಲ. ಈ ಪೊರ್ತುದ ವೇದಿಕೆಡೆ ಅಳಕೆ ಚಿಕನ್ ಸ್ಟಾಲ್ ಮಂಗಳೂರಿನತ್ತ ಮಾಲಕಿರಿ ಗೌರವಾನ್ವಿತ ಸಂತೋಷ್ ಶೆಟ್ಟಿ ಈರ್ನ ಗೌರವ ಉಪಸ್ಥಿತಿಯನ್ನು ಗುರುತಿಸುವ ಒಂದು ಸೇರಿದ ಮಾತ ಕಮಲಾಭಿಮಾನಿ ಬಂಧುಗಳ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರುವುದಿಲ್ಲ. ಶ್ರೀಯುತ ಕುಸುಮಾಧರ್ ಅವರಿಗೆ ಶಾಲಪಾಡದ ಕಾರ್ಯಕ್ರಮದ ವೇದಿಕೆಗೆ ಗೌರವಪೂರ್ವಕವಾದ ಸ್ವಾಗತಿಸುವ ವಿನಂತಿ ಮತ್ತೊಂದಿಲ್ಲ. ವೇದಿಕೆಡೆ ಶ್ರೀಯುತ ಮಂಜುನಾಥ್ ಹಾಸನ್ ಬೊಕ್ಕ ಧರಣೇಂದ್ರ ಹಾಸನ್ ಮುಗ್ಲನ ಉಪಸ್ಥಿತಿಲ ಉಂಡು ನಿಗಲ್ನ ಉಪಸ್ಥಿತಿಯನ್ನು ಗುರುತಿಸುವ ಒಂದು ಈ ವರ್ಷದ ಕಮಲಕೋಟಕ್ಕೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರಂದು ಶ್ರೀಯುತ ಕುಸುಮಾಧರ್ ಅವರಿಗೆ ಕಮಲ ಸಮಿತಿಯ ಅಧ್ಯಕ್ಷರು ವರ್ಷದ ಕೂಟದ ಸುರೂತ ಸಾಲದಿರಲು ಕರೆಕ್ಟ್ ಬರುವುದಿಲ್ಲ. ಸತ್ಯ ಕರೆತ್ತ ಸತ್ಯ ಕರೆತ್ತ ಸತ್ಯ ಕರೆತ್ತ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಸಮಿತ ಕೃಷ್ಣ ಪೂಜಾರಿನ ಒಂಜನೇ ನಂಬರ್ದಿರಲು ಹಳೆಯಂಗಡಿ ಕೊಪ್ಪಳ ಎ ಓ ಓ ಸಮಯ ಪಂಡಾಗ್ಲಿ ತಯಾರಾದಿತ್ತೀರಿ ಅಂಚೆ ಸಮಯ ಐತೆ ಪಾಡ್ದಿಜ್ಜಾಂಡು. ಹಾಂ ಹಲೋ ಇತ್ತ ಒಂದು ನಿಮಿಷ ಚಾನ್ಸ್ ಆಗಲಿ ಬಿಡು ಅಲ್ಲಿ ಬಿಡ್ಬಲ್ಲಿ. ಹಲೋ ವಾಕರ್ ಇಟ್ಟು ಬಿಡ್ಪೇರೆ ಚಾನ್ಸ್ ಆಗಲೇನು. ರಾಯ್ ಶೀತಲಗರೆ ರೂಪಾ ರಾಜ ಶೆಟ್ಟರ್ನ ಬಳದಬಲ ವಿಭಾಗದ ಚಾನ್ಸಲರ್ಲು ಸತ್ಯಗರಟ ಬರೋದು ಪಡ ರಾಯ್ ಶೀತಲ ಅಗರಿ 12.25. ಅಣ್ಣ ಅಳಿಯೂರು ಗುತ್ತೋಟದಾಗಲ ಬನ್ನೂರು ಗುತ್ತದಾಗಲ ಬಲಿ. ಹಲೋ ಕಟೀಲು ಕೊಡತ್ತೋರ್ಕೆ ನೆತ್ತಿ ಲತಾ ಪ್ರಸಾದ್ ಶೆಟ್ಟಡ ಆನಪಲ್ಲ ಆರ್ಯ ಜಿ ಮಡಿವಾಳರ ಸಾಲ 12 ಕಟೀಲು ಕೊಡತ್ತೋರ್ದಾಗಲಿ ಎರಡು ನಂಬರ್ ಪೇರು ಬಿಡ್ಬಲ್ಲೆ. ಅಣ್ಣ ಅಳಿಯೂರು ಮಿತ್ತೋಟದಾಗಲ ಬನ್ನೂರು ಗುತ್ತದಾಗಲ ಬಲೆ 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 ಅಣ್ಣ ಕರೇರಿ ಪೇಟದಾಗಲಿ ಬಲೆ. ಅಲ್ಲ ಕಟ್ಟೆಪದವದ ಕಂಬಳಗ್ ಕರಿನ ಮಾತ ವರ್ಷಲ ಮಲ್ಲಮಠದ ಸಲಹೆ ಮಾರ್ಗದರ್ಶನ ಪನವದ ಸಹಕಾರ ಕೊರೊಂದು ಬತ್ತಿನಾರು ಗೌರವಾನ್ವಿತ ನಾರಾಯಣ ರೈ ಕಮಲಾ ನಿವಾಸ ನಮ್ಮ ಜೊತೆ ಸಹಕಾರ ಮತ್ತು ಬರ್ತಾರೆ ಈ ಪೊಟ್ಟದ ವೇದಿಕೆಗೆ ಆಗಮಿಸಿದರೆ ಗೌರವಾನ್ವಿತರಿಗೆ ಗೌರವಪೂರ್ವಕವಾದ ಸ್ವಾಗತ ಕೋರೊಂದಿಲ್ಲ. ಸತ್ಯ ಕರೆಕ್ಟ್ ಗಿಡ ಒಂದು ಬರ್ತದೆ. ಅಣ್ಣ ಬನ್ನೂರು ಗೊತ್ತದಾಗಲಿ ಬಲೆ. ಅಣ್ಣ ಬನ್ನೂರು ಗೊತ್ತಾ ಅಣ್ಣ ಬನ್ನೂರು ತಗಲಿ ಬಲೆ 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 ಗಂತ ಬಲೆ. 3.46 ಆನಪಲ್ಲ ಆರ್ಯ ಜಿ ಮಡಿವಾಳರನ್ನ ನಾವು ನೀರು ನೇರ್ಬಗಲಿ ನೇರ್ಬಗಲಿ ರಡ್ ಬಲಗಲಿ ನೇರ್ಬಗಲಿ. ಬಾಲಕಂಜಿಲು ಪಾರ್ನಾಗ ಬಾರಿ ಖುಷಿ ಅಂಚೆ ಚಪ್ಪಾಲೆಡ್ಡಿ ಗೌರವ ಕೊರೊಂದುಲೇರು. 19ನೇ ವರ್ಷದ ಈ ಸತ್ಯಧರ್ಮ ಕಂಬಳ ಅಳಿಯೂರು ಮಿತ್ತೊಟ್ಟದಗಲ ಧರ್ಮ ಕರೆಕ್ಟ್ ನಾರಾಯಣ ಶೆಟ್ರು ಕಮಲ ನಿವಾಸ ಕಕ್ಕೆಪದವು ಮುಂಬೈದ ಈ ಉದ್ಯಮಿಲಂದು ಕೊಳಚೂರು ಕುಂಡೊಟ್ಟು ಸುಕುಮಾರ್ ಶೆಟ್ರು ಕೂಲೂರು ಪೊಯ್ಯೋಳು ಪಿ ಆರ್ ಶೆಟ್ರು ಮುಕಲ ಮಾತ ಸ್ನೇಹಿತರು ಕುಂಡೊಟ್ಟು ಸುಕುಮಾರ್ ಶೆಟ್ನ ಪರವಾದ ಪಿ ಆರ್ ಶೆಟ್ನ ಪರವಾದ ಈತ ಕಂಬಳದ ರಾಮಾಂಜನೇಯ ಗೆಳೆಯರ ಬಳಗದ 2003 2006 ಕ್ರೀಡೋತ್ಸವ ಇಪ್ಪು ಈತ ಧಾರ್ಮಿಕ ಕಾರ್ಯಕ್ರಮ ಇಪ್ಪು ಪ್ರತಿಯೊಂದು ಕಾರ್ಯಕ್ರಮ ಉಡ್ಲ ಎಂಕ್ಲೆ ಬಂಡ ಎಂಕ್ಲ ಅಣ್ಣೆ ಇತ್ತಲೆಕಾರು ಇರುಮಟ ಶಿವಾನಂದ ಒಂಜಿ ಫೋನ್ ಮನ್ಪನಾಗ ಏತ್ ರಾತ್ರಿ 6 2.5 ಗಂಟೆ 3 ಗಂಟೆ ಜಪ್ ನಿದ್ರೆ ಆದಿತ್ತಂದಲ್ಲ ಏನೊಂದು ಮಿಸ್ ಮನದ ಬಲ್ಪು ದಾದಾ ಅಂತ ಕೇನೊಂದು ಪ್ರತಿಯೊಂದು ಸಂದರ್ಭದಲ್ಲಿ ನಂಗೆ ಸೂಕ್ತ ಮಾರ್ಗದರ್ಶನ ಸಹಕಾರ ಕೊರೊಂದು ಒಂಜಿ ಎಂಕ್ಲ ಇಲ್ಲದ ಮೈರದ ಒಂಜಿ ಇಲ್ಲದ ಸದಸ್ಯ ಲೆಕ್ಕ ಸದಾ ಎಂಕ್ಲೊಟ್ಟಿಗೆ ಸಹಕಾರ ಮಂತ್ರ ನಾರಾಯಣ ಶೆಟ್ಟಿಗೆ 19ನೇ ವರ್ಷದ ಕಂಬ್ಲಗ್ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತಂದಿಲ್ಲ ಶಿವತ ಕೊಲಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ನ ಪರವಾದ ಕೂಲೂರು ಪೊಯ್ಯೋಲ್ ಪಿ ಆರ್ ಶೆಟ್ನ ಪರವಾದ ಶಿವತ ನಮ್ಮ ಕಂಬಳದ ಸ್ವಾಗತ ಮನ್ಪುಂಡು ಕೇಂದ್ರದಲ್ಲಿ. ಹಲೋ ಸುದೀಪರೇ, ಪಟ್ಟ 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 ಸಾಲ ಓಡು ಸಾಲ ಆವಡು ಮಗುನ ಉಂತಾವಡೆ ಅದು ಉಂತಾವಡೆ ಇರ್ಲೇನಾಗ್ಲಿ ಉಂತದ ಕೊರಡು ಅಣ್ಣ ಧರ್ಮ ಕರೆಕ್ಟ್ ಒಂಚೂರು ಒಂಚೂರು ಉಂತಾವಣ ವ್ಯವಸ್ಥೆ ಆವಡೆ ಏರುಲ್ಲೇರ್ ಪ್ಲಾಗ್ಡ್ ಬಂಗಾಡಿ ಸುಧೀಶ್ ಕುಮಾರ್ ಅವರಿಗೆ. ಅಣ್ಣ ಬರೀ ಎಲೆಕ್ಟ್ರಿಷಿಯನ್ ಈ ತಾರೀಕು ಬಲಿ ಅಣ್ಣ ಮಳ್ಳೇರಿಯ ಕಾರ್ಲ ತಗಲಿಲ್ಲ ಬರ್ತಾರೆ ಬರ್ತಾರೆ. ಅಳಿಯೂರು ಮಿತ್ತೊಟ್ಟದಾಗಲೇ ಧರ್ಮ ಕರೆಕ್ಟ್, ಬನ್ನೂರು ಗುತ್ತು ಎ ಸತ್ಯ ಕರೆಕ್ಟ್. ಧರ್ಮ ಕರೆತ ಧರ್ಮ ಕರೆತ ಧರ್ಮ ಕರೆತ ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮ ಆನಂದ ಶೆಟ್ಟನರ್ಲು. ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮ ಆನಂದ ಶೆಟ್ಟನ 14.30. ಪಡ್ಡೆಯೂರು ನಂದ ಗೋಕುಲ ಗಾನದ ಕೊಟ್ಟೆಯ ನಾರಣಪ್ಪ ಪೂಜಾರನೆಲ್ಲ ಸತ್ಯ ಕರೆಕ್ಟ್. ಮುಳ್ಳೇರಿಯ ಕಾರ್ಲ ಕಟ್ಟದ ಮನೆ ಬಾಲಕೃಷ್ಣ ಶೆಟ್ಟರ್ನೆಲ್ಲ ಧರ್ಮ ಕರೆಕ್ಟ್. ಸುದೀಪರ ಎಲೆಕ್ಟ್ರಿಷಿಯನ್ ಲೆತ್ತಾರ ಅಂದೆ. ಹಾ ಅಣ್ಣ ನೆತ್ತ ಬಿರುದು ಸಾಲಗ ಕಾಂತವರ ಬಾಂಧವ್ರ ತಗಲ ಪಾಳೆದಾಡಿ ತಗಲಿಲ್ಲ ಪಾಳೆದಾಡಿ ತಗಲಿ. ಅಣ್ಣ ಪಣವಳಿ ಬೇಲು ಭಂಡಾರ ಮಣ್ಣೆ ತಗಲ ಹಿರೇಬಂಡಾಡಿ ತಗಲಿಲ್ಲ ಪಣವಳಿ ಬೇಲು ಭಂಡಾರ ಮಣ್ಣೆ ಹಿರೇಬಂಡಾಡಿ ಬಲೆ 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 ಕರೆತಲೆ ಬಲೆ. ಉಂತಲೆ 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 ಏರು ಉತ್ತರ ಮನೇಲಿ ಬುತ್ತಲೆ. ಈ ವರ್ಷದ ಕಂಬಳಕೂಟಕ್ಕೆ ವಿಶೇಷವಾದ ಮೆರುಗು ಕೊಡ್ತು ನಾವು ಚೆಂಡೆ ಪ್ರದರ್ಶನ ಬೊಕ್ಕ ಗೊಂಬೆ ನೃತ್ಯ. ಈ ಚೆಂಡೆ ಪ್ರದರ್ಶನಕ್ಕೆ ಎಂಗ್ಲ ಜೊತೆಟ್ಟು ಪ್ರಾಯೋಜಕರಾದ ಸಹಕಾರ ಮಂತ್ರಿಗಳು ದಿವಂಗತ ಗೋಪಾಲ ಪೂಜಾರಿ ಡೆಚ್ಚಾರು ಮೇರಿನ ನೆಂಬುಗೋಸ್ಕರ ಆರ್ನ ಜೋಕುಲು ವಸಂತ ಪೂಜಾರಿ ಡೆಚ್ಚಾರು ಬೊಕ್ಕ ಸಹೋದರನಕ್ಲು ಅಕಲ್ನ ಒಂಜಿ ಸಹಕಾರನ ಈ ಪೊರ್ತುಡು ನೆನಪಂತೊಂದುಲ್ಲ. ಗೊಂಬೆ ನೃತ್ಯಕ್ಕೆ ಸಹಕಾರ ಮಂತ್ರಿನಕ್ಲು ರವಿ ಅಲಕ್ಕೆ ಅಲಕ್ಕೆ ಚಿಕನ್ ಬಂಗೇರ ಚಿಕನ್ ಅಲಕ್ಕೆ ನೆತ್ತ ಮಾಲಕರು ಬೊಕ್ಕ ಅಚ್ಚು ಚಿಕನ್ ಕಕ್ಕಿಪದವು ನೆತ್ತ ಮಾಲಕರು ಶ್ರೀಯುತ ಚಂದ್ರಶೇಖರ್ ಪೂಜಾರಿ. ಪಟ್ಟಯೂರು ನಂದ ಗೋಕುಲದಾಗಲಿ ಸತ್ಯ ಕರೆಕ್ಟ್, ಮುಲ್ಲೇರಿಯ ಕಾರ್ಲದಾಗಲಿ ಧರ್ಮ ಕರೆಕ್ಟ್. ಸತ್ಯ ಕರೆತ್ತ ಸತ್ಯ ಕರೆತ್ತ ಸತ್ಯಕರಿತ ಪಡ್ಡಯೂರು ನಂದಗೊಕ್ಕಲ ಗಾನದ ಕೊಟ್ಯ ನಾಣ್ಯಪ್ಪ ಪೂಜಾರನ 12.80. ಕಾಂತವರ ಬಾಂಧೊಟ್ಟು ನಿಖಿಲ್ ಮೋಕ್ಷ ಪೂಜಾರ ನೆಲ್ಲು ಧರ್ಮಕರೆಟ್ ಪಾಳದಡಿ ಕೇಶವ ಬಂಗೇರ ನೆಲ್ಲು ಸತ್ಯಕರೆಟ್ ಬಲೆ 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 ರಾಮಾಂಜನೇಯ ಗೆಳೆಯರ ಫಲಕ ರಿಜಿಸ್ಟರ್ಡ್ ಮೈರನೆತ್ತ ಜವಣರ್ನ ಅಟ್ಟನೆಡೆ ಆಯೋಜನೆ ಹೊಂದಿ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಲಕೂಟದ ಈ ಪುರ್ತದ ವೇದಿಕೆಗೆ ಗೌರವಾನ್ವಿತ ಮೋಹನ್ ಪಿ ಎಸ್ ಬಿಜೆಪಿ ಶಕ್ತಿ ಕೇಂದ್ರದ ಅಧ್ಯಕ್ಷರು ಗೌರವಾನ್ವಿತ ಮೋಹನ್ ಪಿ ಎಸ್ ಇರೆಗೆ ಕಕ್ಕೆಪದವದ 19ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಲಕೂಟಕ್ಕೆ ಸ್ವಾಗತ ಕೋರುವುದಿಲ್ಲ. ಗೌರವಾನ್ವಿತ ರಂಜಿತ್ ಮೇರ ಶಾಲಾ ಪಾಠದ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸುವ ಕಾಂತಾವರ ಬಾಂಧವ ನಿಖಿಲ್ ಮೋಕ್ಷ ಪೂಜಾರ ನೆರಳು ಧರ್ಮ ಕರೆಕ್ಟ್ ಪಾಲೆದಡಿ ಕೇಶವ ಬಂಗೇರ ನೆರಳು ಸತ್ಯ ಕರೆಕ್ಟ್. ಕಕ್ಕೆ ಪದವು ಪಣಪಿನಜ್ಜಿನ ಪುದರಣೆ ಕಂಬಲಡೆ ಬಾನೆತ್ತರಗೆ ಏರಿ ಕಕ್ಕೆ ಪದವು ಕಿಂಜಾಲು ಕಾಂತಾವರ ಬಂದಟ್ಟು ನಿಖಿಲ್ ಮೋಕ್ಷ ಪೂಜಾರ ಕಿಂಜಾಲು ಕಾಂತಾವರ ಬಂದಟ್ಟು ನಿಖಿಲ್ ಮೋಕ್ಷ ಪೂಜಾರನ 13.03. ಶ್ರೀಮತಿ ವಿದ್ಯಾ ನಿಖಲ್ನ ಉಪಸ್ಥಿತಿನ ಬಿಸಿ ರೋಡ್ ರಂಗೋಲಿ ಹೋಟೆಲ್ದ ಮಾಲಕರ ನಕಲ್ ಈ ಶ್ರೀಮತಿ ರೇಖಾ ಶೆಟ್ಟಿ ವಿದ್ಯಾ ಶೆಟ್ಟಿ ಕಕ್ಕೆಪದವದ 19ನೇ ವರ್ಷದ ಕಂಬಲಕೂಟ ನಿಗಳಿಗೆ ಗೌರವಪೂರ್ವಕವಾದ ಸ್ವಾಗತ ಕೋರುವುದಿಲ್ಲ. ದಯದಿದೆ ವೇದಿಕದ ಮಿತ್ತು ಬರಡು ಬಂದು ವಿನಂತಿ ಮತ್ತೊಂದಿಲ್ಲ. ಅಲ್ಲ ಕನಪಲದಾಗಲ 5 ಪಾಲ್ದಾಗಲ ಒಟ್ಟಿಗೆ ಬರೋಡು ಕರೆತಲೆ ಒಂಜಿ 4 ಪಾಲ್ದಾಗಲ ಉಳ್ಳೇರು ಒಂಜಿ ಪಾಲ್ದಾಗಲ ಬರೋಲ್ಲೇರು. ನಲ್ಲೂರು ಬಜಗೋಳಿದಾಗಲಿ ಸತ್ಯ ಕರೆಕ್ಟ್, ವೇಣೂರು ಮಂಗಲ್ತ್ಯಾರದಾಗಲಿ ಧರ್ಮ ಕರೆಕ್ಟ್. ಹಲೋ ಓ ವೇಣೂರು ಮಂಗಲ್ತ್ಯಾರ ಸಾಲ ಪತ್ತನ್ನೆರದವರ ನಲ್ಲೂರು ಬಜಗೋಳಿದಾಗಲಿ ಗಿಡ ಒಂಬರ್ಪೇರು ಬಿಟ್ಬಲ್ಲಿ. ದಾನೆ ಅಂడి ಹಲೋ ಸುದೀಪರೇ, ನಾವಿಡ್ದ ಇಲ್ಲಿ ವಿಭಾಗದ ಸಾಲದೆ ಬೆರಿಕ್ ಬಲ್ಲುದೆಲ್ಲಿಯ ಸಾಲದಾಗ್ಲಿ ತಯಾರವರು. ಸರಿ, ನಿಶಾನದ ನೀರು ತುಪ್ಪನಾಗ್ಲಿ ಬರ್ತಾರ? ಅಲ್ಲ, ನಿಶಾನ ನೀರು ತುಪ್ಪನಾಗ್ಲಿ ಬರೋಡು ಅಣ್ಣ. ನಿಗ್ಲೆ ಕೈದರ್ಪಿಲ್ಲ ನಲ್ಲೂರು ಬದವಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ್ನ ನಾವರದಲ್ಲಿ. ವೇಣೂರು ಮಂಗಲ್ ತಯಾರದಾಗಲಿ ಸಾಲ ಪತ್ತ ನಡೆದವರ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ ನೆರಳಿನ ಗಿಡ ಒಂದು ಬತ್ತೀರಿ ಸತ್ಯಗರೆಟ್. ಹಲೋ 12.64. ಓ ಕನಪಲದ ನೀರು ತುಪ್ಪನಾಗ್ಲಿ ಬರ್ತಾರ? ಬತ್ತಿಜಾರ ಅಗಲಿ ಬರೋಡು ಕೂಡಲೇ ಬರೋಡು. ಕರೆಕ್ಟ್ ಉಳ್ಳೇರು ಕನಪಲದಾಗಲಿ ಕರೆಕ್ಟ್ ಉಳ್ಳೇರು. ಕಂಬಲ ಪಣ್ಣಂದಾಂಡ ಕಕ್ಕೆಪದವು ಭಾರಿ ಅವಿನಾಭಾವ ಸಂಬಂಧ ಕರಿಣ ಬಾರಿ ಕಕ್ಕೆಪದವರು ಒಂಜಾತು ಜನ ಎರುತ್ತೆ ಜಮಾನ ನಕಲಿ ಒಂಜಾತು ಜನ ಎರು ಗಿಡವ ನಕಲಿ ಮಾತ ಕೊರ್ನವು ಆ ಕಕ್ಕೆಪದವದ ಪುದರ್ ಕಕ್ಕೆಪದವು ಪನಪನಂಚಿನ ಪುದರ್ನೆ ಕಂಬಲ ಕ್ಷೇತ್ರಡು ಬಾರಿ ಮುಂಚೂಣಿ ಕಿಂಜಾಲು ಜಯಶೆಟ್ರಿ ಆರೆ ಇನಿ ಸ್ವರ್ಗಸ್ಥರ ಅನ್ಲ ಆ ಕಂಬಳದ ಮಿತ್ತದ ಪ್ರೀತಿ ಆರ ಜೋಕ್ಲೆಗ್ಲ ಪುಟ್ಟದು. ಕಕ್ಕೆಪದವದ 19ನೇ ವರ್ಷದ ಸತ್ಯಧರ್ಮ ಜೋಡುಕರ ಜೊತೆ ಪಾಲ್ಗೆ ತೊಂದಕ್ಲೆ ಗೌರವಾನ್ವಿತ ಶ್ರೀಮತಿ ರೇಖಾ ಶೆಟ್ಟಿ, ಶ್ರೀಮತಿ ವಿದ್ಯಾ ಶೆಟ್ಟಿ ನಿಗಲ ಉಪಸ್ಥಿತಿನ ಗುರುತಿಸುವ ಒಂದು ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ ಕೋರುವುದಿಲ್ಲ. ಗೌರವಾನ್ವಿತರನ್ನು ಶ್ರೀಮತಿ ಕುಶಲ ಮೈರ ಶಾಲ ಪಾಡದ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸಿಕೊಂಡು ವಿನಂತಿ ಮಾಡುತ್ತೇನೆ. ನೀಡುತ್ತವರ ಅಲ್ಪ ಉಂಟು. ಬತ್ತರ ಇಡೇ ಗೊತ್ತಾ ಒಂದು ಜಾಗಲಿ ಕೈದರ್ ಪಡತ್ತ ಬತ್ತರ ನಾನು ಒರಿಯುಲೇರು ಒರಿಯುಲೇರು ಏರೋ ಪ್ರವೀಣ್ ಪ್ರದೀಪ್ ಬೊಕ್ಕ ಸಾಲಾಗಿ ಬಲಿ ಅಣ್ಣ ಬಲೆ ಹಿರೇಬಂಡಾರದಾಗಿ ಬಲೆ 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 ಪಣೋಲಿ ಬೇಲೆ ಭಂಡಾರದ ಮನೆ ಶಿವಾನಂದ ಕುಲಾರ ನೆಲ್ಲು ಧರ್ಮ ಕರೆಕ್ಟ್ ಹಿರೇಬಂಡಾಡಿ ಪೆರಾಬೆ ಹರೀಶ್ ಶೆಟ್ಟಿ ನೆಲ್ಲು ಸತ್ಯ ಕರೆಕ್ಟ್ ಕನಪಲದಾಗಲಿ ಏರಿ ಉಳ್ಳೇರು ಕನಪಲದಾಗಲಿ ಮಾತೆಲ್ಲ ತಯಾರು ನೀರು ತೂಪನಗಲು ಬರೋಡು ಅಣ್ಣ ಕನಪಲದ ನೀರು ತೂಪನಗಲಿ ಅಣ್ಣ ಪ್ರಶಾಂತ್ ಪ್ರಶಾಂತ್ ಮೈರ ಒಂದು ಕನಪಲದ ನೀರು ತೂಪನಗಲಿ ಕಡಬಿಡೋರು ಪ್ರದೀಪ್ ಪ್ರವೀಣ್ ಉಮೇಶ್ ಜಿಲ್ಲಾ ಕಂಬಳ ಸಮಿತಿಯ ಅಧ್ಯಕ್ಷರು ಬೆಳಪು ದೇವಪ್ರಸಾದ್ ಶೆಟ್ಟಿ ಕಾರ್ಯಕ್ರಮದ ವೇದಿಕೆಗೆ ಆಗಮಿಸುತ್ತಿದ್ದಾರೆ. ಗೌರವಾನ್ವಿತರಿಗೆ 19ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಳಕೂಟಕ್ಕೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರುವುದಿಲ್ಲ. ಸಾಲ ಪನೋಲಿ ಬೈಲ್ ಭಂಡಾರದ ಮನೆ ತಗಲಿ ಧರ್ಮ ಕರೆಟ್ಟಿ ಹಿರೇಬಂಡಾರದಾಗಲಿ ಸತ್ಯ ಕರೆಕ್ಟ್ ಧರ್ಮ ಕರೆತ ಧರ್ಮ ಕರೆತ ಧರ್ಮ ಕರೆತ ಪನೋಲಿಬೆಲ್ ಭಂಡಾರದ ಮನೆ ಶಿವಾನಂದ ಕುಲಾಲ್ರನ ಪನೋಲಿಬೆಲ್ ಭಂಡಾರದ ಮನೆ ಶಿವಾನಂದ ಕುಲಾಲ್ರನ 12.69. ಬಾರ್ಕೂರು ಶಾಂತರಾಮ್ ಶೆಟ್ಟನ ಕನಪಲ ಇದನ್ನು ಸತ್ಯ ಇಡ್ತಾರ. ಹಲೋ ಕನಪಲ ಇದ್ರೆ ನಿಮ್ಬಿಡಪ್ಪ ಬಿಡ್ವಲ್ಲ ನೀಡ್ತು ಬಂದಾಗಲೂ ಇರುತ್ತಾ ಒಂದು ಜನ ತೋಜಿ ಬಿರನ ನಿಶಾನದ ನೀರು ತುಪ್ಪನಾಗಲಿ ಬರ್ತಾರಾ. ಪ್ರವೀಣ್ ಪ್ರದೀಪ್ ಉಮೇಶ್ ಗೆಳೆಯರ ಬಳಗ ಜವಣ್ಯರ ನಟ್ಟನೆಡಿ ಅತ್ಯಂತ ಗ್ರಾಮೀಣ ಭಾಗವಾಯಿನ ಕಕ್ಕಿಪದವದ ಮೈರ ಬರ್ಕೆ ಜಾಲಡಿ ಕರಿಣ 10 ವರ್ಷದ ಬೊಕ್ಕಲ ಯಶಸ್ವಿ ಕಂಬಳಕೂಟದ ಆಯೋಜನೆ ಜಿಲ್ಲಾ ಕಂಬಳ ಸಮಿತಿ ಸಹಕಾರ ಕಂಬಳಕೂಟದ ಈ ವರ್ಷದ ಅವಧಿಡಿ ಜಿಲ್ಲಾ ಕಂಬಳ ಸಮಿತಿಯ ಅಧ್ಯಕ್ಷರಾದ ಪುನಾರಿ ಗೌರವಾನ್ವಿತ ದೇವಿಪ್ರಸಾದ್ ಶೆಟ್ಟಿ, ದಕ್ಷಿಣ ಕನ್ನಡ ಕಾಸರಗೋಡು ಈ ಮೂಜಿ ಜಿಲ್ಲೆನ ಒಳಗೊಂಡಂಚಿನ ಜಿಲ್ಲಾ ಕಂಬಳ ಸಮಿತಿ ಆ ಕಂಬಳ ಸಮಿತಿಯ ಅಧ್ಯಕ್ಷರಾದಿತ್ತೊಂದು ಕಕ್ಕಿಪದವದ ಕಂಬಳಗೆ ವಿಶೇಷವಾದ ಮಾರ್ಗದರ್ಶನ ಕೊರೊಂದು ಬತ್ತಿನಾರೆ ಗೌರವಾನ್ವಿತ ಬೆಳಪು ದೇವಿಪ್ರಸಾದ್ ಶೆಟ್ಟಿ ಈ ಪೊರ್ತುದ ವೇದಿಕೆ ಎಂಕಲ ಜೊತೆಟ್ ಪಾಲ್ಗೆತ್ತೊಂದು ಎಂಕಲ್ನ ಸೌಭಾಗ್ಯ ಎಂದೆನ್ನುವ ಗೌರವಾನ್ವಿತರಿಗೆ ಸೇರಿದ ಮಾತ ಕಂಬಳಾಭಿಮಾನಿ ಬಂಧುಲ ಪರವಾದ ಇರುತ್ತ ಯಜಮಾನರ ಪರವಾದ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ ಕೊರೊಂದಿಲ್ಲ. ಗೌರವಾನ್ವಿತರು ಸತ್ಯಧರ್ಮ ಕಂಬಳ ಸಮಿತಿಯ ಅಧ್ಯಕ್ಷರು ಕುಸುಮಾಧರ ಶಾಲಪಾಡದ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸುವವರು ಬಂದು ವಿನಂತಿ ಮಾಡಿದ್ದಾರೆ. ಬಾರ್ಕೂರು ಶಾಂತರಾಮ್ ಶೆಟ್ಟನ ಕನಪಲ ಇದನ್ನು ಸತ್ಯಕ್ಕೆ ಇಡ್ತಾರ. ಹಲೋ 19ನೇ ವರ್ಷದ ಕಕ್ಕೆ ಪದವದ ಸತ್ಯಧರ್ಮ ಜೋಡುಕರೆ ಕಂಬಳ ಕೂಟೋಡು ನಾಯರದ ಮಲ್ಲ ವಿಭಾಗಡು 28 ಜೊತೆ ಇರಲು ಕೂಟೋಡು ಪಾಲ್ಪಟ್ಟಿದ ಸುರೋತ ಸರ್ತಿದ ಸಾಲು ಎಂಚ 4 ಜೊತೆ ಇರ್ಲಿಗೆ ಒತ್ತೆ 24 ಜೊತೆ ಇರ್ಲಿಗೆ 16 ಸಾಲು ಒತ್ತೆ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ 2ನೇ ನಂಬರ್ ಇರ್ಲಿಗೆ ಮಾಳ ಆನಂದ ನಿಲಯ ಶೇಖರಿಯ ಶೆಟ್ಟರ್ ಇರ್ಲಿಗೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ 2ನೇ ನಂಬರ್ ಇರ್ಲಿಗೆ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಗಿನ ಮನೆ ತ್ರಿಶಾಂಕ್ ಗಣಪಂಡಾರಿಗೆ ಸಾಲು ಎಂಚ ಸಿದ್ದಕಟ್ಟೆ ಪಡುಂಬ ಹೊಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರೆಗ್ಲ ಬೆಳ್ತಂಗಡಿ ಸುಧೆಮುಗೇರು ಭ್ರಾಮರಿ ನಿವಾಸ ಪ್ರವೀಣ್ ರತ್ನರೆಗ್ಲ ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರೆಗ್ಲ ಕುರ್ನಾಡು ಗುತ್ತು ಭಂಡಾರದ ಮನೆ ಸೋಮನಾಥ ನಾಯ್ಕರೆಗ್ಲ ಇರುವೈಲ್ ಪಾಣಿಲ ಬಾಳಪೂಜಾರನ ಒಂಜನ ನಂಬರ್ದೆಗ್ಲ ಕಕ್ಕೆಬಲೋ ಕಲಿತ್ಯಾರ ದೇಜಣ್ಣ ಶೆಟ್ಟರೆಗ್ಲ ಕಕ್ಕೆಪದ ಪೆನ್ಗಾಲು ಬಾಬು ವೆಂಕಪ್ಪ ಗೌಡ್ರೆಗ್ಲ ಇಡತೂರು ಕಲ್ಲಬಾಗಿಲು ಸದಕ್ಕ ತುಲ್ಲೆರೆಗ್ಲ ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರೆಗ್ಲ ನಕ್ರೆ ಹೊಸಮನೆ ವಿಹಿ ಮನೋಜ್ ರೆಗ್ಲ ಬಾರ್ಕೋರು ಬಾರ್ಕೋರು ಶಾಂತರಾಮ್ ಶರ್ಮ ಕಣಪ್ಪ ಬಾರ್ಕೋರು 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 ಶಾಂತಾರಾಮ್ ಶೆಟ್ಟನ ಕಣಪಲಾಯಿದರು. ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ಒಂದನೇ ನಂಬರ್ ದೆರ್ಲೆಗ್ಲ ಕಕ್ಕೆ ಬದವು ಸುಳ್ಳೆ ಗುತ್ತು ರಾಜೇಶ್ ಸುರೇಶ್ ಅರಿಗೆರೆಗ್ಲ ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ಮೂರನೇ ನಂಬರ್ ದೆರ್ಲೆಗ್ಲ ಬೆಳವಾಯಿ ಕಣ್ಣಿಗೆ ರತ್ನಾಕರ್ ಶೆಟ್ಟರೆಗ್ಲ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಂಕುಬಂಡಾರನ 2ನೇ ನಂಬರ್ ದೆರ್ಲೆಗ್ಲ ಬಾರಿ ಬಳ್ಳಿದಡ್ಡ ಗುತ್ತಿಯಣ್ಣ ಪರಮೇಶ್ವರ ಡೊಂಬೈಗೌಡ್ರೆಗ್ಲ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಂಕುಬಂಡಾರ 1ನೇ ನಂಬರ್ ದೆರ್ಲೆಗ್ಲ ಅಜನಮಗಲ ಕೋಡಿ ಉಮೇಶ್ ಪಂಡಿತರೆಗ್ಲ ಇರೋಯಿಲ್ ಪಾಣಿಲ ಬಾಡ ಪೂಜಾರನ 2ನೇ ನಂಬರ್ ದೆರ್ಲೆಗ್ಲ ರೆಂಜಾಳ ಸಾನದ ಬಾಕಿಯಾರು ನಿಮಿಷ್ ಮಹೇಶ್ ಪೂಜಾರನ 2ನೇ ನಂಬರ್ ದೆರ್ಲೆಗ್ಲ ಕಕ್ಕೆ ಪದವು ಬರ್ಕೆಜಾಲು ಮೋಕ್ಷಿತ್ ವೈಭವ್ ಗೌಡ್ರೆಗ್ಲ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ 1ನೇ ನಂಬರ್ ದೆರ್ಲೆಗ್ಲ ನ್ಯೂ ಪಡಿವಾಳ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಳ್ರೆಗ್ಲ ರೆಂಜಾಳ ಸಾನದ ಬಾಕಿಯಾರು ನಿಮಿಷ್ ಮಹೇಶ್ ಪೂಜಾರನ 1ನೇ ನಂಬರ್ ದೆರ್ಲೆಗ್ಲ ಧೈರ್ಯ ಇದು 24 ಜೊತೆ ಇರಲಿ ಯಜಮಾನರ ಮಕ್ಕಳು ಕರೆ ನಿರ್ಣಯ ಮಲ್ಪರೆ ಬರೋಡಣ್ಣ ಸಿದ್ದಕಟ್ಟೆ ಪಡಮ ಬೆಳ್ತಂಗಡಿ ಸುಧೆಬಗೇರು ಇರುವೈಲ್ ದೊಡ್ಡ ಗುತ್ತು ಕುರುನಾಡು ಗುತ್ತು ಇರುವೈಲ್ ಪಾಣಿಲ ಎ ಕಕ್ಕೆಪದವು ಕಲೆತ್ಯಾರು ಕಕ್ಕೆಪದವು ಪೆರಂಗಾಲು ಎಡ್ತೂರು ಕಲ್ಲಬಾಗಿಲು ಮುಗ್ಗದೈಪಿಲ ನಕ್ರೆ ಹೊಸಮನೆ ಬೋಳದ ಗುತ್ತು ಎ ಕಕ್ಕೆಪದವು ಸುಳ್ಳೆ ಗುತ್ತು ಬೋಳದ ಗುತ್ತು ಸಿ ಬೆಳುವಾಯಿ ಕಂಡಿಗೆ ಬೆಳ್ಳಿಪಾಡಿ ಕೈಪ ಬಿ ಬಾರಿಯ ಬಳ್ಳಿದಡ್ಡ ಬೆಳ್ಳಿಪಾಡಿ ಕೈಪ ಎ ಅಜಿಲಮಗರು ಕೋಡಿ ಇರುವೈಲ್ ಪಾಣಿಲ ಬಿ ರೆಂಜಾಳ ಸಾನದ ಬಾಕಿಯಾರು ಬಿ ಕಕ್ಕೆಪದವು ಬರ್ಕೆಜಾಲು ಹೊಸ್ಮಾರು ಸೂರ್ಯಶ್ರೀ ಎ ನ್ಯೂ ಪಡಿವಾಳ್ಸ್ ರೆಂಜಾಳ ಸಾನದ ಬಾಕಿಯಾರು ಎ ಬರ್ಪರೆ ಅಣ್ಣ ಪಾತಿಲ ಹೊಸಮನೆ ತಗಲ ನೇರಳಕಟ್ಟೆ ಕೊಡ್ಲಾಡಿ ತಗಲ ಅಣ್ಣ ಕನಪಲ ತಗಲ ಬಲೆ ಕರೆತಲ್ಲ ಬಲೆ ಪಾತಿಲ ಹೊಸಮನೆ ನೇರಳಕಟ್ಟೆ ಕೊಡ್ಲಾಡಿ ಬೇಲಾಡಿ ಬಾಬಾ ಅಶೋಕ್ ಶೆಟ್ಟರ್ ಕನಪಲ ಇದ್ದರು ಸತಕರ ಇಡ್ತಾರ ಅವನು ಲೇರು ರಾಮಾಂಜನೇಯ ಗೆಳೆಯರ ಫಲಕ ರಿಜಿಸ್ಟರ್ಡ್ ಮೈರ ನೆತ್ತ ಆಶ್ಚರ್ಯ ನಡತೊಂದಿಪ್ಪನಂಚಿನ 19ನೇ ವರ್ಷದ ಕಂಬಳ. ಈ ವರ್ಷದ ಕಂಬಳ ಬೇಲಾಡಿ ಬಾಬಾ ಅಶೋಕ್ ಶೆಟ್ಟನ ಕಣಪಲಾದಿರ್ಲು ಬೇಲಾಡಿ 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 ಬಾಬಾ ಅಶೋಕ್ ಶೆಟ್ಟನ ಕಣಪಲಾದಿರ್ಲು. ಅಲ್ಲಿಪಾದ ಕೆಳಗಿನ ಮನೆ ವಿನ್ಸನ್ ಪಿಂಟೋರನ್ನ ರಾಮಾಂಜನೇಯ ಗೆಳೆಯರ ಫಲಕ ರಿಜಿಸ್ಟರ್ಡ್ ಮೈರ ನೆತ್ತ ಆಶ್ಚರ್ಯ ನಡತೊಂದಿಪ್ಪನಂಚಿನ 19ನೇ ವರ್ಷದ ಕಂಬಳ. ಈ ವರ್ಷದ ಕಂಬಳ ಸೀಸನ್ದ ಸುರೂತ ಕಂಬಳ ವಿಶೇಷವಾದ ಜಿಲ್ಲಾ ಕಂಬಳ ಸಮಿತಿದ ಅಧ್ಯಕ್ಷರ ಅವಧಿ ರಾವಂದಿಪ್ಪನಜ್ಜನ ಕಂಬಳ ಅವು ಕಕ್ಕೆ ಪದವದ ಸತ್ಯಧರ್ಮ ಜೋಡುಕರೆ ಕಂಬಳ. ಸತ್ಯಧರ್ಮ ಜೋಡುಕರೆ ಕಂಬಳದ ಈ ವೇದಿಕೆ ಜಿಲ್ಲಾ ಕಂಬಳ ಸಮಿತಿದ ಅಧ್ಯಕ್ಷರೇ ಗೌರವಾನ್ವಿತ ಬೆಳಪು ದೇವಿಪ್ರಸಾದ್ ಶೆಟ್ಟುಳ್ಳರೆ ಈ ಕಂಬಳಗೆ ಶುಭ ಹಾರೈಕೆದ ರಡ್ಡು ಪೊರ್ಲ ಪಾತ್ರನ ಪಾತ್ರಗಳು ಬಂದು ವಿನಂತಿ ಮತ್ತೊಂದುಲ್ಲೆ. ರಾಮಾಂಜನೇಯ ಗೆಳೆಯರ ಬಳಗ ಮೈರ ಮೊಗುಲ್ನ ನೇತೃತ್ವದ ನಡಪನಂಚಿನ ಸತ್ಯಧರ್ಮ ಜೋಡುಕೆರೆ ಕಂಬಳದ ಈ ಒಂಜಿ ಕಂಬಳಕೂಟ ನಮ್ಮ ಈ ವರ್ಷದ ಪ್ರಥಮ ಕಂಬಳ ಕಕ್ಕೆಪದವು ಕಂಬಳದ ಮೂಲಕ ನನ್ನ 23 ಕಂಬಳ ನಡಪರೆ ಉಂಡು. ನಮ್ಮ ಈ ಒಂಜಿ ಕಂಬಳ ಬಾರಿ ಪೊರ್ಲುಡು ಅರ್ಥಪೂರ್ಣವಾದ ಎಡ್ಡೆ ರೀತಿದ ವ್ಯವಸ್ಥೆಯನ್ನು ಮಲ್ಪದ ಮೂಲಕ ಮುಲ್ತ ಜವಣೇರಿ ಕಂಬಳನು ಒಂಜಿ ಅಚ್ಚುಕಟ್ಟಾದ ಮಲ್ಪದಂಚಿನ ಪ್ರಯತ್ನ ಮಲ್ದೇರಿ ನೆಕ್ ಸಹಕಾರ ಮಲ್ದಿನ ಮಾತ ದಾನಿಲೆಗೆ ಕಂಬಳಾಭಿಮಾನಿಲೆಗೆ ಕಂಬಳದು ಕೂರ್ದಿನ ಮಾತ ಕಂಬಳದ ಕೂಟದ ಪ್ರತಿ ವರಿಯಗಳ ಯಾನ ಅಭಿನಂದನೆಯನ್ನು ಸಲ್ಲಿಸ ಒಂದು ನಮ್ಮ ಈ ಕಂಬಳ ನಮ್ಮ ಅನೇಕ ಒಂಜಿ ರೀತಿಡ್ ಶಿಸ್ತುಡು ಸಮಯ ಪಾಲನೆ ನಡಪುಡು ಪನ್ಪಿನ ಉದ್ದೇಶನ್ಲ ನಮ್ಮ ಕಂಬಳ ಸಮಿತಿ ದೀವೊಂದುಂಡು. ಕಕ್ಕೆ ಪದವದ ಜವಣೇರಿ ಅಂಚನೆ ಮುಲ್ತ ಕಂಬಳಾಭಿಮಾನಿಲು ನೆಕ್ ಸಹಕಾರ ಮಲ್ಪೇರಿ ಪನ್ಪಿನ ಒಂಜಿ ಆಶ್ವಾಸನೆಲ್ಲ ಕೊಡ್ತೇರಿ. ಇದು ಒಂತೆ ವಿಳಂಬ ಒಂದುಂಡೊಂದು ಕಂಬಳದ ಯಜಮಾನರಗಳು ಬನ್ನಾಗ ಪಂಡೇರಿ ಒಂತೆ ವಿಳಂಬ ಒಂದುಂಡು ನಲ್ಲ ಸಾಲುಗು ಬೈಜಿ ಗಂತಡು ಜನ ಕಡಿಮೆ ಉಂಡು ಪನ್ಪಿನ ವಿಚಾರವನ್ನು ತೆರಪಾದೇರಿ. ದಯಮಲ್ತದೆ ನಿಗಲು ಆಯ್ಕೆ ಗಂತಡು ಬೋರ್ತಿನಂಚಿನ ಜನಕ್ಲೇನು ನಮ್ಮ ಊರ್ದ ಯುವಕೇರಿ ಅಲ್ಪ ಉಪ್ಪೋಡು ಸಮಯಕ್ಕೂ ಸರಿಯಾದ ಎರುಕುಲೇನು ಬುಡುಪಿ ಲೆಕ್ಕ ಮಲ್ಪೋಡು ತೀರ್ಪುಗಾರರನ್ನ ಕುಲ್ಲ ಅಲ್ಪ ಒವ್ವೇ ರೀತಿದ ತೊಂದರೆ ಅಂಚನೆ ವಿಳಂಬ ಅಲ್ಲಿಪ್ಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟೋರ್ನ ಕಣಪಲಾದರು. ಅಲ್ಲಿಪ್ಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟೋರ್ನ ಕಣಬಲದರ್ಲು. ಸತ್ಯಕರಣ ಬರಂದಿಪಣ ಅಲ್ಲಿಪ್ಪಾದೆ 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 ಕೆಳಗಿನ ಮನೆ ಅಲ್ಲಿಪ್ಪಾದೆ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟೋರ್ ಕಂಬಳಗಳ ತೊಂದರೆ ಒಂದು ಲೆಕ್ಕ ನಿಕುಲು ಸಹಕಾರ ಮಲ್ಪೋಡು. ಇದು ಕಂಬಳ ಬಾರಿ ಬಂಗದ ಕ್ರೀಡೆ, ಇದೊಂದು ಜಾನಪದ ಕ್ರೀಡೆ ಅಂಡಲ ಸರ್ಕಾರ ನೆಕ್ ಸಹಕಾರ ಮಲ್ಪೋಡು ಪನ್ಪಿನ ಎಂಗುಲು ಮನವಿನ ಕೊಡ್ತಾ ಮಾತ 23 ಕಂಬಳಗುಲ ಸರ್ಕಾರದ್ದು ವಿಶೇಷವಾಯಿನಂಚಿನ ಸಹಕಾರ ಕುರುಪಿನ ಭರವಸೆಲ್ಲ ಕೊಡ್ತೀರಿ. ಅವಿನ ಆಯ್ನಾತು ಶೀಘ್ರ ಕಕ್ಕೆ ಪದವದಕ್ಲೆಗಳ ತಿಕ್ಕು ಲೆಕ್ಕ ಎಂಗುಲು ಮಲ್ಪುವ ಐತೊಟ್ಟಿಗೂ ಎಂಗುಲ್ಲ ದಾನಿಲ್ನ ಮುಖಾಂತರ ನಿಕಲಿಗೆ ಸಹಕಾರ ಮಲ್ಪುನಂಚಿನ ಕೆಲಸ ಮಲ್ಪ ಅತ್ಯಂತ ಯಶಸ್ವಿಯಾದ ನಡಪೋಡು ಬೊಕ್ಕ ಶಿಸ್ತುಬದ್ಧವಾದ ನಡಪೋಡು. ಇದೇ ಕಕ್ಕೆ ಪದವದಂಚಿನ ಗ್ರಾಮೀಣ ಭಾಗಡು ಮಾತೆರನ್ನ ತೊಡಗಿ ಇನಿ ದೂರದ ಊರುಡ್ದುಲ ಏರುಕುಲು ಇಡೆ ಬತ್ತದು ನಿಕಲ್ನೊಟ್ಟಿಗೂ ಸೇರೊಂದು ಈ ಕಂಬ್ಳೋಡು ಭಾಗ್ಯಾತೇರಿ ಅಕಲ್ಲ ಇನಿ 24 ಗಂಟೆ ನಿಕಲ್ನೊಟ್ಟಿಗೂ ಉಪ್ಪೋಡು ಐಕ್ ಬೋರ್ತಿನಂಚಿನ ವ್ಯವಸ್ಥೆಲ್ಲ ನಿಕುಲು ಮಲ್ದಾರೆ. ನಿಕಲಕ್ಕೆ ಮಾತೆರಗಲ ಈ ಒಂಜಿ ರಾಮಾಂಜನೇಯ ಗೆಳೆಯರ್ನ ಬಳಗದಕಲ್ನ ಈ ಒಂಜಿ ಶ್ರಮಕ್ಕೂ ಯಾನಕಲಿಗೆ ಅಭಿನಂದನೆ ಸಲ್ಲಿಸ ಒಂದು ದಯದೀದು ಕಂಬಳಗೂ ನಿಕುಲು ಸಮಯ ಪಾಲನೆ ಸರಿಯಾದ ಮಲ್ಪುಲೆ ಐತೊಟ್ಟಿಗೂ ಮೂಲ ಬೋಡಾಯಿನಂಚಿನ ದುಮ್ಮದ ಮೂಲಭೂತ ಸೌಕರ್ಯಗಳ ಎಂಕುಲು ಹೆಚ್ಚಿನ ಒತ್ತುನು ಕೊರಪಿನಂಚಿನ ಕೆಲಸ ಕಂಬಳ ಸಮಿತಿಯ ಮೂಲಕ ಮಲ್ಪು ಅಂದು ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ಟರ್ನ ಕನಪಲದೆರ್ಲು ಸತ್ಯಕರಣ ಬರಂದಿಪ್ಪಣ ಪಾತಿಲ ಪಾತಿಲ ಹೊಸಮನೆ ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ಟರ್ನ ಯಶಸ್ವಿ ದೇವರ ನಟೊಂದು ಮುಲ್ಪದ ಮಾತ ದೈವ ದೇವರನೆಲ್ಲ ಅನುಗ್ರಹ ಈ ಕಂಬಳದ ಕಮಿಟಿದಾಗ ನಮ್ಮಿತ್ತು ಉಪ್ಪಾಡದ ಪನ್ನೊಂದು ಎನ್ನೆರಡು ಪಾತ್ರವನ್ನು ಮುಕ್ತಾಯ ಮಲ್ಪೆ. ಜೈ ಕಂಬಳ. ಬೆಳ್ಳೂರು ಗೋಲಿದಡಿ ಗುಣಪಾಲ್ ಶೆಟ್ಟರ್ನ ನಾವರದಲ್ಲಿ ಒತ್ತೇರು. ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟರ್ನ ನಾವರದಲ್ಲಿ ಭಾಗದ ಒತ್ತೇರ್ಲು. ನೇರಳು ಕಟ್ಟೆ ಕೊಡ್ಲಾಡಿ ಅದ್ವಿನ್ ರವಿರಾಜ್ ಶೆಟ್ಟರ್ನ ಕನಪಲಾಯದಲ್ಲಿ ಸತಕರಿರ್ತಾರ ಅವನಲ್ಲಿ. ನನ್ನ ಬೇರಿಕೆ ನಾಬರ್ದಲ್ಲಿ ಸಾಲದಾಗಲಿ ಗಿರಿಜಾ ರೋಡ್ ಲೈನ್ಸ್ ಕೋಟದಾಗಲ ಕಲಾಯ ಕುಂಬೇಲ್ ಗೊತ್ತದಾಗಲಿ ಹಳೆಯಂಗಡಿ ಕೊಪ್ಪಳದಾಗಲ ಹಳೆ ಊರದಾಗಲಿ ಕಕ್ಕೆಪದ ಪರಿನಾಳದಾಗಲ ಕುದ್ರಿಪದ ಭಂಡಾರ ಮಣ್ಣದಾಗಲಿ ಗೋರಟ್ಟ ಭಟ್ಕಳದಾಗಲ ಆಚರಣ ಬಯಲದಾಗಲಿ ಮಾಳಕಲ್ಲೇರಿದಾಗಲ ಬೈಲು ಕೌಡೂರು ಕೋರಿ ಪಡ್ಪದಾಗಲಿ ಹೊಕ್ಕಾಡಿಗೋಳಿ ಹಕ್ಕಿರದಾಗಲ ಬನ್ನೂರದಾಗಲಿ ನನ್ನ ತಯಾರಪ್ಪಣ್ಣಗಳು. ಹಲೋ ಓ ನಾವಿರದಲ್ಲಿ ವಿಭಾಗದ ಸಾಲದ ಬೇರೆ ಕಂಬಳದ ಯಶಸ್ವಿಗೆ ಗೌರವಾನ್ವಿತ ಎಲ್ಲಿ ವಿಭಾಗದ ಕಂಬಳ ಸಾಲ ಸಮಿತಿದ ಜಿಲ್ಲಾ ಅಧ್ಯಕ್ಷರು ವಿಭಾಗದ ಸಾಲದ ಬೇರೆ ನಾವಿರದ ಮಳ ವಿಭಾಗದ ಸಾಲ ಪ್ರಸಾದ್ ಶೆಟ್ಟಿ ಸೂಕ್ತ ಮಾರ್ಗದರ್ಶನ ಕೊಡ್ತಾರೆ. ಅವರಿಗೆ ಧನ್ಯವಾದ ಸಲ್ಲಿಸುವುದಿಲ್ಲ. ವೇದಿಕೆದ ಮಿತ್ತಡಿ ಗೌರವಾನ್ವಿತ ಸುರೇಶ್ ಪೂಜಾರಿ ಬಾರ್ದೊಟ್ಟು ಕಜಕ್ಕಾರು ಗ್ರಾಮ ಪಂಚಾಯತ್ ಸದಸ್ಯರು ಗೌರವಾನ್ವಿತ ಸುರೇಶ್ ಪೂಜಾರಿ ಬಾರ್ದೊಟ್ಟು ಇನ್ನ ಗೌರವ ಉಪಸ್ಥಿತಿಯನ್ನು ಗುರುತಿಸುವುದು ಸೇರಿದ ಮಾತು ಕಮಲಾ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ. ಭಾರತ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸುವ ಬಂದು ವಿನಂತಿ ಮತ್ತೊಂದಿಲ್ಲ. ಗೌರವಾನ್ವಿತ ವಸಂತ ಪೂಜಾರಿ ಮಜಲು ಎಂಗಲ ಮಾತಾ ಕಾರ್ಯಕ್ರಮದ ವ್ಯವಸ್ಥೆಗೆ ಸಾಕಾರ ಮಂತೊಂದು ಬರ್ಪುಮಾರು ಆರ್ಲ ಈ ಪೊರ್ತುದ ವೇದಿಕೆ ಉಳ್ಳೇರು ಇರೆಗ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೊರೊಂದು ಶ್ರೀಯುತ ರಂಜಿತ್ ಮೇರ ಶಾಲಪಾರದಾರನ ಸ್ವಾಗತಿಸೋಡು ಬಂದು ವಿನಂತಿ ಮತ್ತೊಂದಿಲ್ಲ. ಪತ್ತೊಂದನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಲಕೂಟದ ಈ ಪುರ್ತದ ವೇದಿಕೆಗೆ ಗೌರವಾನ್ವಿತ ಶಿರ್ವ ಮಾಣಿಬೆಟ್ಟದ ಪ್ರಸನ್ನ ಶೆಟ್ಟಿ ಕಾರ್ಯಕ್ರಮದ ವೇದಿಕೆಗೆ ಆಗಮಿಸುವಂದುಳ್ಳರು. ಗೌರವಾನ್ವಿತರಿಗೆ ಮಾತ ಕಮಲಾಭಿಮಾನಿ ಬಂಧುಲ ಪರ್ವದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೊರೊಂದು ದೇದಿದೆ ವೇದಿಕೆದ ಮಿತ್ತು ಬಡವ ಪನ್ಮಂಚಿನ ವಿನಂತಿ ಮತ್ತೊಂದಿಲ್ಲ. ಕಕ್ಕೆಪದವದ ಯಶಸ್ವಿ ಕಂಬಲಕೂಟದ ಆಯೋಜನೆದಲ್ಪ ನಮಕ್ ಸಾಕಾರ ಮಂತೊಂದು ಬರಂದಿಪ್ಪನಾರು ಗೌರವಾನ್ವಿತ ಪ್ರಸನ್ನ ಶೆಟ್ಟಿ ಶಿರ್ವ ಮಾಣಿಬೆಟ್ಟು ಗೌರವಾನ್ವಿತರಿಗೆ ಕಕ್ಕೆಪದವದ ಈ ಭಾಗೋಡು ಕಂಬಲಕೂಟದ ಆಯೋಜನೆ ನಾನ ಒಂಜಾತ್ ಜನ ಊರುದ ಪರ ಊರುದ ಕಮಲಾಭಿಮಾನಿ ಬಂಧುಲ್ನ ಸಹಕಾರ ಬಾರಿ ಮಲ್ಲವು ಐಟ್ಲ ವಿಶೇಷವಾದ ಈ ಪುರ್ತುಡೆಂಗ್ಲ ನಾರಾಯಣ ಶೆಟ್ಟಿನ ಗುರುತು ಮಂತೊಂದುಲ್ಲ ಕಕ್ಕೆಪದವು ಗೌರವಾನ್ವಿತ ನಾರಾಯಣ ಶೆಟ್ಟಿನ ಒಂಜಿ ಮಿತ್ರರನ್ನ ಮಾತ್ರಲ್ಲ ಈ ಕಂಬಲಕೂಟದ ವ್ಯವಸ್ಥೆಗೆ ಜೋಡಿಸ ಒಂದು ಅಕಲ್ದಲ್ಲ ಈ ಕಂಬಲಕೂಟದ ವ್ಯವಸ್ಥೆಗೆ ಪನವದ ಸಹಕಾರಣ ಕೊರ್ಪನಲ್ಪ ಬೇಲೆ ಮಂತೊಂದಿಪ್ಪುನ ಗೌರವಾನ್ವಿತ ನಾರಾಯಣ ಶೆಟ್ಟಿ ಆರ್ನ ಅತ್ಯಂತ ಆತ್ಮೀಯ ಮಿತ್ರರು ಶ್ರೀಯುತ ಪ್ರಸನ್ನ ಶೆಟ್ಟಿ ಶ್ರೀಯುತ ಪ್ರಸನ್ನ ಶೆಟ್ಟಿ ಅತ್ಯಂತ ಗೌರವಪೂರ್ವಕವಾದ ಗುರುತಿಸುವಂದು ಗೌರವಾನ್ವಿತರನ್ನು ಶಾಲು ಪಾಡದೆ ಕಂಬಳದ ವೇದಿಕೆಗೆ ಸ್ವಾಗತಿಸುವ ವಿನಂತಿ ಮಾಡಿಕೊಂಡಿಲ್ಲ. ಸುಧಮಕರ್ ಗೊತ್ತು ತಗಲು ಬರೋಡು ಇರುವೈಲ್ ಪಾಣಿಲ ತಗಲು ಬರೋಡು. ಗಿರಿಜಾ ರೋಡ್ ಲೈನ್ಸ್ ಕೋಟ ಗಾಡಿ ಕೂಸ ಪೂಜಾರನೆಲ್ಲು ಧರ್ಮಕರೆ ಕಲಾಯ ಕೊಂಬೇಲು ಗೊತ್ತು ಪ್ರಶಾಂತ ಜಾರಪ್ಪ ಪೂಜಾರನೆಲ್ಲು ಸತ್ಯಕರೆ ಅಣ್ಣನ ತಬರಿಕ ಹಳೆ ಅಂಗಡಿ ಕೊಪ್ಪಳದಾಗಲ ಹಳೆ ಊರದಾಗಲಿ ಕಕ್ಕೆಪದ ಪರಿನಾಳದಾಗಲ ಕುದ್ರಿಪದ ಭಂಡಾರವನ್ನ ತಗಲಿ ಈ ಪೊರ್ತುದ ವೇದಿಕೆಡು ಐಕ್ಕಳಭಾವ ಕಂಬಳ ಸಮಿತಿದ ಕಾರ್ಯದರ್ಶಿಗಳು ಗೌರವಾನ್ವಿತ ಚಿತ್ತರಂಜನ್ ಭಂಡಾರಿ ಮೇರ್ನ ಉಪಸ್ಥಿತಿನ ಗುರುತಿಸಬಂದು ಸೇರಿದ ಮಾತು ಕಮಲಾಭಿಮಾನಿ ಬಂಧುಲ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರೊಂದಿಲ್ಲ. ಗೌರವಾನ್ವಿತ ಶ್ರೀಯುತ ಶಿವಾನಂದ ಮೇರ ಶಾಲಪಾಡದ ಸ್ವಾಗತಿಸೋಡು ಬಂದು ವಿನಂತಿ ಮತ್ತೊಂದಿಲ್ಲ. ಸಾಲದಾಗ್ಲೆ ಸಾಲದಾಗ್ಲೆ ಏರುಳ್ಳೇರು ಗಿರಿಜಾ ರೋಡ್ ಲೈನ್ಸ್ ಕೋಟ ಗಾಡಿ ಕೂಸ ಪೂಜಾರನೆಲ್ಲು ಧರ್ಮಕರೆ ಕಲಾಯ ಕೊಂಬೇಲು ಗೊತ್ತ ಪ್ರಶಾಂತ ಜಾರಪ್ಪ ಪೂಜಾರನೆಲ್ಲು ಸತ್ಯಕರೆ ಎಡಮನೆ ಸಾಲ್ ಬೆಳ್ತಂಗಡಿ ಸುದ್ದಮಗರು ಗೊತ್ತು ತಗಲ್ಬಾರ್ಡನ್ನ ಬತ್ತಿ ಜನದನ್ನ ಇತ್ತ ನಕಲಿಗೆ ಚೀಟಿ ದಪ್ಪವ ಕರೆತ ಈ ಪೊರ್ತುದ ವೇದಿಕೆ ಗೌರವಾನ್ವಿತ ಜಗನ್ನಾಥ ಶೆಟ್ರು, ಬಾಕ್ಲೋಡಿ ಜಗನ್ನಾಥ ಶೆಟ್ರು ಎಂಗ್ಲ ಕಕ್ಕೆದ ಪೊದ್ದೆ ಅದು ಈ ಊರದ ಮಾತಾ ಕಾರ್ಯಕ್ರಮದ ವ್ಯವಸ್ಥೆ ಕೈ ಜೋಡಿಸುವ ಇಪ್ಪನಾರು. ಈ ಪೊರ್ತುದ ವೇದಿಕೆಯಲ್ಲಿ ನಮ್ಮ ಜೊತೆ ಪಾಲ್ಗಿದೊಂದಿರಿ ಗೌರವಾನ್ವಿತರಿಗೆ ಕಕ್ಕೆ ಪದವದ 19ನೇ ವರ್ಷದ ಸತ್ಯಧರ್ಮ ಜೋಡು ಕಾರ್ಯಕ್ರಮದ ಕೂಟಕ್ಕೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರೊಂದಿಲ್ಲ. ಶ್ರೀಧರಣ ರಂಜಿತ್ ಬೈರ ಶಾಲಪಾಠದ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸುವ ಬಂದು ವಿನಂತಿ ಮತ್ತೊಂದಿಲ್ಲ. ಕಂಬಳದ ಪೊರ್ಲ ವ್ಯವಸ್ಥೆಗೆ ನಮನ ಪೂಂಜಾಲಕಟ್ಟೆ, ಬೆಳ್ತಂಗಡಿ, ವೇಣೂರು ಆರಕ್ಷಕ ಠಾಣದ ಆರಕ್ಷಕ ಮಿತ್ರರ ಸಹಕಾರಲ ಬಾರಿ ಮಲ್ಲ ಉಂಡು ಪನ್ಪಣಿ ಪೊರ್ತುಡು ನೆನಪಂತೊಂದು ಮಾತಾ ಆರಕ್ಷಕ ಮಿತ್ರರ ಕಕ್ಕೆ ಪದವದ 19ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಳಕೂಟಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರೊಂದುಲ್ಲ. ಮಾತ್ರೆಲ್ಲ ವೇದಿಕದ ಮಿತ್ತಲ ಆಮಂತ್ರಿಸೊಂದುಲ್ಲ. ಶ್ರೀಯುತ ಅಪ್ಪು ಯಾನೆ ವಲೇರಿಯನ್ ಡೇಸ ಕಂಬಳದ ತೀರ್ಪುಗಾರರು ಎಂಗ್ಲ ಕಂಬಳದ ಮಾರ್ಗದರ್ಶಕರು ಹಿರಿಯ ಕಕ್ಕೆ ಪದವದ 19ನೇ ವರ್ಷದ ಸತ್ಯಧರ್ಮ ಜೋಡುಕರ ಕಮಲಕೋಟಕ್ಕೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರಂದು ದೇದಿದ ವೇದಿಕದ ಮಿತ್ತು ಬಾಡು ಬಂದ ವಿನಂತಿ ಮತ್ತೊಂದಿಲ್ಲ. ಗೌರವಾನ್ವಿತ ಸಿದ್ದಕಟ್ಟೆ ಕರ್ಪೆ ಜನಾರ್ದನ್ ನಾಯ್ಕರು ಕಂಬಳದ ತೀರ್ಪುಗಾರರು ಎಂಗ್ಲ ಕಂಬಳದ ಮಾರ್ಗದರ್ಶಕರು ಹಿರಿಯಗಳ ಕಕ್ಕೆ ಪದವದ 19ನೇ ವರ್ಷದ ಸತ್ಯಧರ್ಮ ಜೋಡುಕರ ಕಮಲಕೋಟಕ್ಕೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರಂದು ದೇದಿದ ವೇದಿಕದ ಮಿತ್ತು ಬಾಡು ವಿನಂತಿ. ಸತ್ಯ ಕರೆಕ್ಟ್. ಧರ್ಮ ಕರೆತ ಧರ್ಮ ಕರೆತ ಗಿರಿಜಾ ರೋಡ್ ಲೈನ್ ಕೋಟ ಗಾಡಿ ಕೂಸ ಪೂಜಾರನ್ 13.69. ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಸಮಿತ ಕೃಷ್ಣಗೌಡರನ ಕೃಷ್ಣ ಪೂಜಾರನ ನಂಬರ್ದಲ್ಲಿ ಧರ್ಮ ಕರೆಕ್ಟ್. ಹಲೋ ಹಳೆಯೂರು ಐತು ದೇವಾಡಿಗೆ ನಿಲ್ಲು ಸತ್ತ ಕರೆಕ್ಟ್. ಊರು ಕಣಪಲ ಇದಕ್ಕೂ ಮೂಜಿ ಸರ್ತಿ ಗಿಡ ಇರು ನಾನ ಹೊರ ಮರ ಬಿಚ್ಚಾರಿತ್ತಿನ ಬಿಚ್ಚದು 9:30 ಗಂಟೆಗೆ ಸರಿಯಾದ 5 ಜೊತೆ ಇರಲಿಲ್ಲ ಗೇಟ್ ದಲ್ ತಯಾರಿ ಕೊಡು ಕಣಪಲ ಇದಕ್ಕೂ ದಯವಿಟ್ಟು ಗಮನಿಸಲೇನ. ಮೂಜಿ ಸರ್ತಿ ಗಿಡ ಏರು ಹೊರ ಇರ್ಲಿಕ್ಕೆ ಒಂಚೂರು ಪುರುಸೊತ್ತು ಬೋಡು ಮರ ಬಿಚ್ಚಾರಿತ್ತಿನ ಬಿಚ್ಚದು 9:30 ಗಂಟೆಗೆ ಗೇಟ್ ದಲ್ಪ 5 ಜೊತೆ ಇರಲು ತಯಾರಾವಡು ಎರ್ಲು ತಯಾರ ಆಪುನೈತ ಒಟ್ಟಿಗೆ ಆ ನಿಶಾನಿನ ತೂಪುನ ಕುಲ್ಲ ತಯಾರಾವಡು ಅಕಲಿಗ್ಲ ಪನುಡು ಆಪುಣಿತ್ತೇನೆ ಎರ್ಲಿಲ್ಲ ಇಲ್ಲಕನೆ ಆತೀರ ಕುಲ್ಲ. ಬಲೆ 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 ಲೆತ್ತನು ಬಲೆ ತಡ ಮಾಡ್ಬಿಡ್ತಿ ಬಲೆ. ಒರಬಣ್ಣ ಸಾಲತ್ತೆ ನನ್ನ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಸಮಿತ ಕೃಷ್ಣ ಪೂಜಾರನ ರಡ ನಂಬರ್ ತೆರಲು ಧರ್ಮ ಕರೆಕ್ಟ್. ಹಳೆಯೂರು ಐತು ದೇವಾಡಿಗರ್ ನೆರಳು ಸತ್ಯ ಕರೆಕ್ಟ್. ಉಂತಲೆ ಏರು ಉಂತಾನಲ್ಪ ಉಂತಲೆ. ಬಲೆ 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 ಸುರೂತ ಸಾಲ ದುಂಬು ಬೇರೆ ಮಾತ್ರ ಜಡಕ್ಕೆ ಸರಿ ಮಾಡ್ತಾ ನೋಡು. ಬಲೆ ಬಲೆ ಈ ಬಲೆ ವರ್ಷದ ಕಂಬಳಕೂಟದ ವೇದಿಕೆಗೆ ಪಂಚದುರ್ಗ ಪ್ರೌಢಶಾಲೆ ಕಕ್ಕಿಬೀಡು ನೆತ್ತ ಮುಖ್ಯೋಪಾಧ್ಯಾಯರು ಗೌರವಾನ್ವಿತ ಚಂದ್ರಾಸ್ ಶೆಟ್ಟಿ ಮೇರನೆ ವೇದಿಕೆದ ಮಿತ್ತಿಗೆ ಗೌರವಪೂರ್ವಕವಾದ ಸ್ವಾಗತಿಸುವಂದಿಲ್ಲ. ಪಂಚದುರ್ಗ ಪ್ರೌಢಶಾಲೆ ಕಕ್ಕಿಪದವು ನೆತ್ತ ಪದವದ 19ನೇ ವರ್ಷದ ಈ ಸತ್ಯಧರ್ಮ ಜೋಡುಕರೆ ಕಮ್ಮಲಕೋಟಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೊರೊಂದಿಲ್ಲ. ಧರ್ಮಕರೆತ ಯಾವಣ್ಣ ಧರ್ಮಕರೆತ ಧರ್ಮಕರೆತ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಸಮಿತ ಕೃಷ್ಣ ಪೂಜಾರನ ರಡ ನಂಬರ್ದರಲು 13.03. ಸತ್ಯಧರ್ಮ ಜೋಡುಕರೆ ಗೆಳೆಯರ ಬಳಗ ಮೈರ ನೆತ್ತ ಬಹುತೇಕ ಮಹಾತೆರ್ಲ ಪಂಚದುರ್ಗ ಪ್ರೌಢಶಾಲೆದ ಹಲವು ವಿದ್ಯಾರ್ಥಿನಕ್ಲೆ ಪನ್ಪಣಿ ಪೊರ್ತುಡು ನೆನಪಂತೊಂದು ಬಳಗದ ಕಾರ್ಯಕ್ರಮಕ್ಕೆ ಎಂಕ್ಲ ಶಾಲೆದ ಮಾಸ್ಟರ್ಗಳ ಮಾರ್ಗದರ್ಶನ ಬಾರಿ ಬಲ್ಲ ಕಾರ್ಯಕ್ರಮ ಎಟ್ಟಾನೆ ಪಂಡದೆ ಬೆರಿ ಪೊಟ್ಟುದು ಆ ಪ್ರೋತ್ಸಾಹದ ಪಾತ್ರ ಪನ್ಪಲ್ಲ ಸುಮಾರು ಗೌರವಾನ್ವಿತ ಜಗನ್ನಾಥ ಶೆಟ್ಟಿ ಪಂಚದುರ್ಗ ಪ್ರೌಢಶಾಲೆದ ನಿವೃತ್ತ ಮುಖ್ಯೋಪಾಧ್ಯಾಯರು ಎಕ್ಕಡತಾನೆ ಕಾರ್ಯಕ್ರಮಕ್ಕೆ ಬಂದಿದ್ದು ಮತ್ತು ಶುಭನ ಹಾರೈಕೆ ಮಂತ್ಪೋತಾರೆ. ಈ ಪ್ರಸ್ತುತ ವೇದಿಕೆಡೆ ಎಂಕ್ಲ ಪ್ರಸ್ತುತ ಪಂಚದುರ್ಗ ಪ್ರೌಢಶಾಲೆದ ಮುಖ್ಯೋಪಾಧ್ಯಾಯರು ಶ್ರೀಯುತ ಚಂದ್ರ ಶೆಟ್ಟಿ ಎಂಕ್ಲ ಮಾತರ್ನಲ ಮಾಸ್ಟರ್ ಎನ್ನಲ ಮಾಸ್ಟರ್ ಈ ಪೊರ್ತುದ ವೇದಿಕೆಡೆ ಎಂಕ್ಲ ಜೊತೆ ಪಾಲ್ಗೊಂಡಿದ್ದಾರೆ ಗೌರವಾನ್ವಿತ ಚಂದ್ರ ಶೆಟ್ಟಿ ಪಂಚದುರ್ಗ ಪ್ರೌಢಶಾಲೆ ಮುಖ್ಯೋಪಾಧ್ಯಾಯರಿಗೆ ಮಾತ್ರ ಕಂಬಲಾಭಿಮಾನಿ ಬಂಧುಗಳ ಪರವಾದ ಗೌರವಪೂರ್ವಕವಾದ ಸ್ವಾಗತ ಕೋರುವುದಿಲ್ಲ. ರಂಜಿತ್ ಮೇರ ಶಾಲು ಪಾಡದ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸುವ ಬಂದು ವಿನಂತಿ ಮಂತೊಂದಿಲ್ಲ. ಅಣ್ಣ ಕೌಡೂರ್ದಾಗಲಿ ಬಲೆ ನೆತ್ತ ಬೆರಿಕಿನಗಳಿಗೆ ಸಾಲು ಬಲೆ ಕರೆತಲೆ ಬಲೆ ವೇದಿಕೆ ನನೋರಿ ಪುರುಷೋತ್ತಮ ಗೌಡ ಏನೇಕಲ್ ದೂರದ ಸುಬ್ರಹ್ಮಣ್ಯದ ಏನೇಕಲ್ ಹಿಡಿದು ವೃತ್ತಿ ಬದುಕದ ಜೊತೆಟ್ಟು ಪಂಚದುರ್ಗ ಪ್ರೌಢಶಾಲೆಗೆ ಬರ್ತದೆ. ಎಂಕಲ್ನ ಮಾತರೆಗಳ ಒಂಜಿ ಗುರುಕುಲ ಆದಿತ್ತು ಒಂದು ಪಿ ಟಿ ಮಾಸ್ಟರ್ ಎಂದು ಪಣ್ಣದಾಂಡ ಅವು ಮಾತರಿನೊಟ್ಟಿಗೆ ಊರದ ಜನಕುಲೊಟ್ಟಿಗೆ ಎಡ್ಡೆ ಬಾಂಧವ್ಯನ ದೀವನ ನಂಚಿನ ಮಾಸ್ಟರ್ ಊರುಡು ಶಾಲೆಡು ಮಾತ್ರ ಮಾಸ್ಟರ್ ಆದಿಪ್ಪಂದೆ ಊರುದ ಜವನರೆಗಳ ಒಂಜಿ ಬುದ್ಧಿ ಪಾಠನ ಪಣೊಂದು ಎಡ್ಡೆಪ್ಪುಡು ಬಯಕೊಂದು ಎಂಕ್ಲೆಗ್ ಮಾತ್ರೆಗಳ ಮಾರ್ಗದರ್ಶನ ಮಂತೊಂದು ಸುಮಾರು ಸಲ ಎಂಗ್ಲ ಫೋನ್ ಮಂತ್ ದಾದಾನ್ಲ ಇತ್ತನ್ನ ಅಂಚಿನ ಒಂಜಿ ಅವಿನಾಭಾವ ಸಂಬಂಧನ ಒರ್ತೊಂದು ಬತ್ತನಕ್ಲೆ ಎಂಕ್ಲ ಪಂಚದುರ್ಗ ಶಾಲೆದ ಮಾಸ್ಟರ್ನಕ್ಲೆ ಐಟ್ಲ ವಿಶೇಷವಾದ ಪುರುಷೋತ್ತಮ ಗೌಡ್ರನ ಈ ಪುರ್ತುಡು ಆರೆಗೆ ವಿಶೇಷವಾದ ಧನ್ಯವಾದ ಸಲ್ಲಿಸುವ ಒಂದು ಈ ಕಕ್ಕೆ ಪದವದ 19ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಳಕೂಟಗೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೊರೊಂದಿಲ್ಲ. ಶಿವತಿರಣೆ ಸುರೇಶ್ ಮೇರ ಶಾಲು ಪಾಡದ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸುವ ಬಂದು ವಿನಂತಿ ಮಂತೊಂದಿಲ್ಲ. ಈ ಪುರ್ತದ ವೇದಿಕೆಗೆ ಪೂಂಜಾಲಕಟ್ಟೆ ಆರಕ್ಷಕ ಠಾಣದ ಆರಕ್ಷಕ ಮಿತ್ರರು ಶ್ರೀಯುತ ಮನೋಹರ್ ಪೂಂಜಾಲಕಟ್ಟೆ, ಶ್ರೀಯುತ ಹರೀಶ್ ನಾಯ್ಕ್ ಸಿದ್ದಕಟ್ಟೆ, ಶ್ರೀಯುತ ನಜೀರ್ ಕೊಯ್ಯೂರು, ಶಶಿಕುಮಾರ್, ಶ್ರೀಯುತ ಶಂಕರ್ ನಾಗೇಕರ್, ಶ್ಯಾಮರಾಯ್ ಪೂಂಜಾಲಕಟ್ಟೆ ವೇದಿಕದ ಮಿತ್ತಿಗೆ ಜೊತೆಟ್ಟೆ ಪ್ರಗತಿಪರ ಕೃಷಿಕರು ಶ್ರೀಯುತ ವಿನ್ಸೆಂಟ್ ವೇಗಸ್ ಮೆರಗಲ ಕಕ್ಕೆ ಪದವದ 19ನೇ ವರ್ಷದ ಕಂಬಳಕ್ಕೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರಿದು ದಯದೀದೆ ವೇದಿಕದ ಮಿತ್ತು ಬಾಡ ಪನಪಂಚನ ವಿನಂತಿನ ಮತ್ತೊಂದಿಲ್ಲ. ಸಿದ್ದಕಟ್ಟೆ ಕರ್ಪೆ ಜನಾರ್ದನ್ ನಾಯ್ಕರಿಗಳ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸುವಂದಿಲ್ಲ. ದಯದೀದೆ ವೇದಿಕದ ಮಿತ್ತು ಬಾಡ ಪನಪಂಚನ ವಿನಂತಿನ ಮತ್ತೊಂದಿಲ್ಲ. ಕಕ್ಕಪದ ಪರಿಂಗಾಲು ಬಾಬು ವೆಂಕಪ್ಪ ಗೌಡರ್ನರು ಸತ್ಯ ಕರೆಕ್ಟ್. ಕುದ್ರಿಪದ ಭಂಡಾರದ ಮನೆ ಪ್ರೇಮ ಶೀನಗುರಿಕಾರನ ಒಂಜನ ನಂಬರ್ ತರಲು ಧರ್ಮ ಕರೆಕ್ಟ್. ಸತ್ಯ ಕರೆತ ಕೃತಿಕ್ ಸತ್ಯ ಕರೆತ ಸತ್ಯ ಕರೆತ ಕಕ್ಕೆಪದ ಪೆರಂಗಾಲು ಬಾಬು ವೆಂಕಪ್ಪ ಗೌಡರ್ನ ಕಕ್ಕೆಪದ ಪೆರಂಗಾಲು ಬಾಬು ವೆಂಕಪ್ಪ ಗೌಡರ್ನ 12.53. ಅಣ್ಣ ಬೈ ಬೈಲು ಕೌಡು ಕೋರಿ ಪಡ್ಪಡಗಲಿ ಬಲೆ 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 ಅಣ್ಣ ಕೌಡೂರು ಇಲ್ಲಾರ ಕೌಡೂರು ಬಲೆ ಬಲೆ ಕಂತ ಬಲೆ ಮಾರ್ಗದರ್ಶಕರು ಬೈಲು ಕೌಡು ಕೋರಿ ಗೌರವಾನ್ವಿತ ಮುಂಡಪ್ಪ ಪೂಜಾರನೆಲ್ಲ ಧರ್ಮಕರಿ ಮಯ್ಯ ದೇವಸ್ಯ ಸರಪಾಡಿ ಗ್ರಾಮ ಪಂಚಾಯತ್ ಸದಸ್ಯರು ಗೌರವಾನ್ವಿತರನ್ನು ಪ್ರೇಕ್ಷಕರ ನಡುಟು ಇರ ಇರ್ಬೇಕನ್ನು ಗುರುತಿಸುವಂದಿಲ್ಲ. 19 ಕಂಬಳಕೂಟಗಿರಿಗೆ ಪ್ರೀತಿಪೂರ್ವಕವಾಗಿ ಸ್ವಾಗತ ಕೋರೊಂದುಲ್ಲ. ದಯದೀದು ವೇದಿಕೆದ ಮಿತ್ತು ಬರೊಡು ಕೊಂಚ ಬ್ಯಾಂಡ್ ಬಟ್ಲೆ ಬಾರಿಸೋ ಸೊರಟು ಬರೋಡು ಬ್ಯಾಂಡ್ ಸೊರಲ. ಕಂಬಳದ ಪೊರ್ಲ ವ್ಯವಸ್ಥೆಗೆ ಜೊತೆ ಸಹಕಾರ ಮತ್ತೊಂದು ಬರ್ಪನಂಚಿನ ಆರಕ್ಷಕ ಮಿತ್ರರ ನಕ್ಲೆಗೆ ಬ್ಯಾಂಡದ ವಾದನದ ಸ್ವಾಗತ ಕೊರೊಂದುಲ್ಲ. ವೇದಿಕೆದ ಮಿತ್ತು ಬರಡು ಪಂಚನ ವಿನಂತಿಲ್ಲ ಮತ್ತೊಂದು. ಮಾಳಕಲ್ಲೇರಿ ಶರತ್ ಶೆಟ್ಟರ್ ನಿಲ್ಲು ಸತ್ಯಕರೆ, ಬೈಲು ಕೌಡೂರು ಕೋರಿಪಡ್ಪು ಮಂಡಪ ಪೂಜಾರ ನಿಲ್ಲು ಧರ್ಮಕರೆ. ಸತ್ಯಕರೆ ಮಾಲಕಲ್ಲೇರಿ ಶರತ್ ಶೆಟ್ಟರ್ ನೆಲೆಗೆ ಧರ್ಮಕರೆ ಬೈಲು ಕೌಡೂರು ಕೋರಿಪಡ್ಪು ಮುಂಡಪ್ಪ ಪೂಜಾರ ನೆರಳಿಗೆ. ಅಣ್ಣ ಬಟ್ಕಳದಾಗ ಬರ್ತಾರ ಬಟ್ಕಳ ಅಣ್ಣ ಕರತೊಲೆ ಬತ್ತರ ಜನ ಪಲ್ಲೆ ಮಾಡ್ರೆ. ಅಣ್ಣ ಹೊಕ್ಕಾಡಿಗಳು ಹಾಕಿರ್ದಾಗ್ಲಿಲ್ಲ. ಕಂಬಳ ಕ್ಷೇತ್ರ ಮಲ್ಲಪುದರ್ ಸಿದ್ದಕಟ್ಟೆ ಕರ್ಪೆ ಜನಾರ್ದನ್ ನಾಯಕರಿಗೆ ಒಂಜಾತು ವರ್ಷ ಎರುಗಿಡದು ಇನಾಮುಗಿಂದದು ಇತ್ತ ಎರುಗಿಡವನಕ್ಕೆ ನಿವೃತ್ತಿ ಆನಿಡ್ದೊಕ್ಕ ಕಂಬಳದ ತೀರ್ಪುಗಾರರಾದ ಸೇವೆ ಮತ್ತೊಂದು ಇಪ್ಪನಾರು ಸಿದ್ದಕಟ್ಟೆ ಕರ್ಪೆ ಜನಾರ್ದನ್ ನಾಯಕರು ಅರೆ ಈ ಪುರ್ತದ ವೇದಿಕೆ ಎಂಕ್ಲ ಜೊತೆಟ್ ಪಾಲ್ಗೆ ತಂದಿರಿ. ಗೌರವಾನ್ವಿತ ಸಿದ್ದಕಟ್ಟೆ ಕರ್ಪೆ ಜನಾರ್ದನ್ ನಾಯಕರಿಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರೊಂದುಲ್ಲ. ಶಿವತರಣೆ ಸುರೇಶ್ ಬೈರ ಶಾಲಪಾಡದ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸೋಡು ಬಂದು ವಿನಂತಿ ಮತ್ತೊಂದುಲ್ಲ. ಜನಾರ್ದನ್ ನಾಯಕರು ಕಂಬಳ ಕ್ಷೇತ್ರ ಮಲ್ಲಪುದ ಕರ್ಪೆ ಹರೀಶ್ ನಾಯಕರು ಪೊಲೀಸ್ ಇಲಾಖೆ ಮಲ್ಲಪುದರ್ಗೆ ತೊಂದಾರು. ಈ ಪೊರ್ತದ ವೇದಿಕೆಡೆ ಗೌರವಾನ್ವಿತ ಪುಂಜಾಲಕಟ್ಟೆ ಠಾಣೆದ ಆರಕ್ಷಕರು ಸಿದ್ದಕಟ್ಟೆ ಕರ್ಪೆ ಹರೀಶ್ ನಾಯಕನ ಉಪಸ್ಥಿತಿಯನ್ನ ಗುರುತಿಸುವ ಒಂದು ಅತ್ಯಂತ ಗೌರವಪೂರ್ವಕವಾಗಿ ಸ್ವಾಗತ ಕೋರೊಂದುಲ್ಲ. ಶ್ರೀತರಣೆ ಸುರೇಶ್ ಬೈರ ಶಾಲಪಾಡದ ಕಾರ್ಯಕ್ರಮದ ಕಂಬಳದ ಮಾನಾದಿಗಿಡೆ ಸ್ವಾಗತಿಸೋಡ್ ವಿನಂತಿ ಮತ್ತೊಂದುಲ್ಲ. ಪುಂಜಾಲಕಟ್ಟೆ ಆರಕ್ಷಕ ಠಾಣದ ಪ್ರೋರಿ ಎಂಗಲ ಆರಕ್ಷಕ ಮಿತ್ರರು ಶ್ರೀಯುತ ಮೋಣಪ್ಪ ಕಕ್ಕಿಪದವದ 19ನೇ ಶಾಲಪಾದ ಕಂಬಳದ ಮಾನಾದಿಗಿಡೆ ವೇದಿಕೆಗೆ ಸ್ವಾಗತಿಸೋಡ್ ಪಂಚನ ವಿನಂತಿನ ಮತ್ತೊಂದುಲ್ಲ. ಅಲ್ಲ ಅಲ್ಲ ಸತ್ಯಕರಿತ ಅಣ್ಣ ನಿಗ್ಲೊಂಚೂರು ಪಂಡ ಅರ್ಥ ಮಲ್ತೋ ನೋಡು ಮಂಜೊಟ್ಟಿ ಡೇರಿಲ್ಲ ಹಾಕರಜ್ಜಿ. ಸತ್ಯಕರಿತ ಸತ್ಯಕರಿತ ಮಾಲಕಲ್ಲೇರಿ ಶರತ್ ಶೆಟ್ಟನ ಮಾಲಕಲ್ಲೇರಿ 13.99. ಗೊರಟೆ ಭಟ್ಕಳ ಕುಪ್ಪಯ್ಯ ನಾಯಕರ ನಿಲ್ಲು ಸತ್ಯಕರೆಟ್ಟು, ಆಚನಬೈಲು ಉಮೇಶ್ ಶೆಟ್ಟರ್ ನಿಲ್ಲು ಧರ್ಮಕರೆಟ್ಟು. ನೇರಪಗಲಿ ನೇರಪಗಲಿ ಎರಡು ಪದಗಳು ನೇರಪಗಲಿ. ಗೌರವಾನ್ವಿತ ಕೊಲಚೂರು ಕುಂಡೊಟ್ಟು ಸುಕುಮಾರ್ ಶೆಟ್ಟರ್ 19 ವರ್ಷದ ಸತ್ಯಧರ್ಮ ಜೋಡುಕರ ಅತ್ಯಂತ ಪ್ರೀತಿಪೂರ್ವಕ ರಾಮಾಂಜನೇಯ ಗೆಳೆಯರ ಬಳಗ ಮೈರ ಜವನರ ಮಾತ ಒಟ್ಟು ಸೇರಿದ ಗೌರವಪೂರ್ವಕವಾದ ವೇದಿಕೆದ ಮೇಲೆ ಎತ್ತಬಾಡು ಮಂಚನ ವಿನಂತಿ ಮತ್ತೊಂದಿಲ್ಲ. ಕೇರಳ ಬನ್ನೂರು ಕಾವು ಬಿ ಬೆಲೆ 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 ಬಿಡ್ರಿ ಬೆಲೆ ಅನಾರ ಪಟ್ರ ಮೇಲೆ ಬನ್ನೂರು ಕಾವು ಸಿ. ಕಂಬಳದ ವ್ಯವಸ್ಥೆಗೆ ಊರುದ ಪರವೂರದ ಕಂಬಲಾಭಿಮಾನಿ ಬಂಧುಲ್ನ ಸಹಕಾರ ಬಾರಿ ಮಲ್ಲವು ಪಣಿಪಿನೇನೆ ಪಿರೋರ ಉಲ್ಲೇಖ ಮಂತೊಂದು. ಈ ಪೊರ್ತದ ವೇದಿಕೆಡೆ ಗೌರವಾನ್ವಿತ ವಸಂತ ಮಡಿವಾಳ್ರಿ ಕರ್ಪೆ ಹೂವಲದಾರೆ ಅಂಡ ಕಂಬಳದ ಮಿತ್ತದ ಪ್ರೀತಿದಿದೆ, ಕಂಬಳದ ಮಿತ್ತದ ಅಭಿಮಾನಡೆ ವಿದೇಶದ ಕೆಲಸ ಮಂತೊಂದಿತ್ತಲ್ಲ ಊರಿಗೆ ಬಂದಾಗ ಈ ಊರದ ಜನಪದ ಕ್ರೀಡೆ ಭಾಗವಹಿಸೋಡು ಕಂಬಳಗೆ ಏನೇನೇ ಏನ ಸಹಕಾರ ಕೊಡು ಮಂಚಿನ ಮಲ್ಲ ಇರಾದಿನ ಒಂದು ಈ ಪೊರ್ತದ ವೇದಿಕೆ ಎಂಗ್ಲ ಜೊತೆಟ್ ಪಾಲ್ಗೆ ತಂದರೆ ಗೌರವಾನ್ವಿತ ವಸಂತ ಮಡಿವಾಳರಿಗೆ ಕಕ್ಕಿಪದವದ 19ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಳಕೂಟಗೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರುವುದಿಲ್ಲ. ಶ್ರೀಯುತ ಆನಂದ ಮೇರ ಶಾಲಪಾರದ ಸ್ವಾಗತಿಸೋಡು ಬಂದು ವಿನಂತಿ ಮತ್ತೊಂದಿಲ್ಲ. ಇತ್ತೆ ಸಾಲೆ 19 ಸಾಲು ಹೊರಟೆ ಬಡ್ಕಳ ಕಂಬಳ ಕ್ಷೇತ್ರದ ಮಲ್ಲ ಸಾಧಕರೆಡು ವರಿ ಗೌರವಾನ್ವಿತ ಬೈಲು ಉಮೇಶ್ ಶೆಟ್ಟರ್ನೆರ್ಲು ಧರ್ಮಕರೆಡ್ ಕೊಲಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ರ್ ಇನ್ನಿತ ಈ ಪೊರ್ತುದ ವೇದಿಕೆಗೆ ಆಗಮಿಸುವಂದಿಲ್ಲರು ಗೌರವಾನ್ವಿತರಿಗೆ ಉಂತಲೆ ಒಂಚೂರು ಗಟ್ಟಿ ಮಲಪಲೆ ಉತ್ತಲೆ ಈ ಪೊರ್ತುದ ವೇದಿಕೆ ಗೌರವಾನ್ವಿತ ಅಜಯ್ ಅಮ್ಟಾಡಿ ಮೇರೆ ಸಿಎ ಬ್ಯಾಂಕ್ ಅಮ್ಟಾಡಿದ ಪ್ರಬಂಧಕರಾದಿತ್ತೊಂದು ಸಂಘ ಸಂಸ್ಥೆ ಜೊತೆ ಕೈ ಜೋಡಿಸುವ ಒಂದು ಕಾರ್ಯಕ್ರಮದ ಯಶಸ್ವಿಗೆ ಸಾಕಾರ ಮತ್ತೊಂದು ಬರ್ಪಿನಾರೆ ಕಕ್ಕೆಪದವದ ಈ 19ನೇ ವರ್ಷದ ಸತ್ಯಧರ್ಮ ಜೋಡುಕರ ಕಂಬಳ ಕೂಟಗಳ ಭಾಗವಹಿಸದೆ ನಮ್ಮ ಜೊತೆ ವೇದಿಕೆ ಪಾಲ್ಗಿತ್ತೊಂದರೆ ಗೌರವಾನ್ವಿತ ಅಜಯ್ ಇಮರಿಗೆ ಮಾತ ಕಂಬಲಾಭಿಮಾನಿ ಬಂಧುಲ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರೊಂದಿಲ್ಲ. ಶಿವತರಣ ಶಿವಾನಂದ ಮೇರ ಶಾಲಪಾರದ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸೋಡು ಬಂದು ವಿನಂತಿ ಮತ್ತೊಂದಿಲ್ಲ. ಸಾಲ್ದಾಗ್ಲತ್ತೆ ವೇದಿಕೆದ ಮಿತ್ತಿಪ್ಪನ ನನೋರಿ ಮಲ್ಲ ಪಿಣ್ಣೆ ಶಿವಾನಂದ ಗಟ್ಟಿ ಕಾವಲ ಮೂಡೂರು ಸಿಎ ಬ್ಯಾಂಕ್ದ ಪ್ರಬಂಧಕರಿ ಗೌರವಾನ್ವಿತನ ಗೌರವ ಉಪಸ್ಥಿತಿನ ಗೌರವ ಉಪಸ್ಥಿತಿನ ಈ ಪುರ್ತುಡು ಗುರುತಿಸುವ ಒಂದು ಕಕ್ಕೆಪದವದ 19ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಲಕೂಟಕ್ಕೆ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ ಕೋರೊಂದಿಲ್ಲ. ಶಿವತರಣ ಸುರೇಶ್ ಮೇರ ಶಾಲುಪಾಡದ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸೋಡು ಪಂಚಿನ ವಿನಂತಿನ ಮತ್ತೊಂದಿಲ್ಲ. ಗೌರವಾನ್ವಿತರಿಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರೊಂದಿಲ್ಲ. ಈ ಪೊರ್ತುದ ವೇದಿಕೆ ಹಿರಿಯರಾದಿತ್ತೊಂದು ರಾಮಾಂಜನೇಯ ಗೆಳೆಯರ ಬಳಗದ ಪ್ರಾರಂಭಿಕ ದಿನೋರ್ದಲ ಮಾತ ಕಾರ್ಯಕ್ರಮ ಭಾಗವಹಿಸುವ ಒಂದು ಆರನೆಯನ ಸೂಕ್ತ ಸಲಹೆ ಸೂಚನೆ ಕೊರೊಂದು ವಿಶೇಷವಾಯಿನ ಸಹಕಾರ ಕೊರೊಂದು ಬತ್ತಿನಾರು ಸರಪಾಡಿ ಗ್ರಾಮ ಪಂಚಾಯತ್ದ ಸದಸ್ಯರು ಗೌರವಾನ್ವಿತ ರಾಮಕೃಷ್ಣ ಮಯ್ಯರು ಆರ್ನ ಉಪಸ್ಥಿತಿ ಎಂಗ್ಲ ಕಾರ್ಯಕ್ರಮಕ್ಕೆ ವಿಶೇಷವಾಯಿನ ಮೆರುಗು ಕುರಿತು ಬಂದ್ಬಣಿ ಈ ಪೊರ್ತುಡು ಉಲ್ಲೇಖ ಮಂತೊಂದು ಕಕ್ಕೆಪದವದ 19ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಳಕೂಟದ ಈ ಪೊರ್ತುದ ವೇದಿಕೆಗೆ ಇದನ್ನು ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತಿಸುವಂದುಲ್ಲೆ. ಶಿವತರಣೆ ಶ್ರೀಯುತ ಕುಸುಮಾದರ ಉಡುಕಿ ಕಂಬಳ ಸಮಿತಿದ ಅಧ್ಯಕ್ಷರು ಶಾಲಪಾಡದ ಸ್ವಾಗತಿಸೋಡು ಬಂದು ವಿನಂತಿ ಮತ್ತೊಂದಲ್ಲ. ಶ್ರೀಯುತ ಶಿವಾನಂದ ಮೈರ ಅರಣ್ಯ ಶಾಲಪಾಡದ ಈ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸೋಡು ಬಂದು ವಿನಂತಿ ಮತ್ತೊಂದಲ್ಲ. ಈ ಪೊರ್ತುದ ವೇದಿಕೆ ಪಾಲಕಿತನ್ನ ಬಳಗದ ಹಿತೈಷಿ ಈತ ಪೊರ್ಲುದ ಕರೆತ ಸುತ್ತ ಕರೆ ಕರೆ ಪೂರ ನಿರ್ಮಾಣ ಆವಡಂದಾಂಡ ಐಕ್ ಐಕ್ ಬೋಡಾಯನ ಪೊಯ್ಯದ ವ್ಯವಸ್ಥೆಯನ್ನು ಮಂತುಕೊರ್ನಾರು ಎಂಗಲ್ನ ಆದಂ ಕುಂಜಿ ನಡುಬೊಗರು ಮಣಿನಾಲ್ಕರು ಗ್ರಾಮ ಪಂಚಾಯತ್ ಮಾಜಿ ಸದಸ್ಯರು ಈ ವರ್ಷದ ಜಿಲ್ಲಾ ಮಟ್ಟದ ಉತ್ತಮ ಹೈನುಗಾರಿಕಾ ಪ್ರಶಸ್ತಿನ ಪಡೆಯಿನಾರು ರಾಮಾಂಜನೇಯ ಗೆಳೆಯರ ಬಳಗದ ಮಾತ ಕಾರ್ಯಕ್ರಮ ಪಕ್ಷ ಓವಿತ್ತನ್ನಲ್ಲ ಆ ಪಕ್ಷದ ಅಂಚಿ ತೂವಂದೆ ಬಳಗದ ಮೈರದ ಜವಣೇರು ಎಂಕ್ಲ ಜವಣೇರು ಪಂಪಂಚಿನ ಉದ್ದೇಶ 19 ವರ್ಷದ ಕಂಬಲಗಳ ಭಾಗವಹಿಸದು ಆರನೇ ವಿಶೇಷ ಸಹಕಾರ ಕೊರದು ಬತ್ತಿನಾರು ಗೌರವಾನ್ವಿತ ಆದಂ ಕುಂಜಿ ನಡುಮುಗರು ಇನ್ನೆಲ್ಲ ಈ ಪೊರ್ತುದ ವೇದಿಕೆಡುಳ್ಳರು ಗೌರವಾನ್ವಿತರಿಗೆ ಮಾತ ಬಳಗದ ಸದಸ್ಯರ ಪರವಾದ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೊರೊಂದಿಲ್ಲ. ಆರನೇ ಶ್ರೀಯುತ ಶಿವಾನಂದ ಮೈರ ಈ ಬಯ್ಯದ ಪೊರ್ತುದ ಈ ಪೊರ್ತುದ ಲೇಸಿಗೆ ಶಾಲದ ಮಾನಾತಿಗೆ ಸ್ವಾಗತಿಸೋಡು ಬಂದು ವಿನಂತಿ ಮತ್ತೊಂದಿಲ್ಲ. ಈ ಪೊರ್ತದ ವೇದಿಕೆ ಪಾಲಗೆ ತನ್ನ ನನೋರಿ ಮಲ್ಲ ಭಿನ್ನೆ ಶ್ರೀಯುತ ಫಾರೂಕ್ ಮಣಿನಾಲ್ಕೂರು ಗ್ರಾಮ ಪಂಚಾಯತ್ ಸದಸ್ಯರು ಬಳಗದ ಮಾತ ಕಾರ್ಯಕ್ರಮದ ವ್ಯವಸ್ಥೆ ಎಂಕ್ಲ ಜೊತೆಟ್ಟು ಸೇರೊನ್ನಾರು ಗೌರವಾನ್ವಿತರಿಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರೊಂದುಲ್ಲ ಶ್ರೀಯುತರನೆ ಸುರೇಶ್ ಮೈರ ಶಾಲು ಪಾಡದ ಈ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸೋಡು ಬಂದ ವಿನಂತಿ ಮತ್ತೊಂದಲ್ಲ ಶ್ರೀಯುತ ಫಾರೂಕ್ ಮೇರೆಗೆ ಕಕ್ಕೆ ಪದವದ 19ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಳಕೋಟಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರೊಂದುಲ್ಲ. ಹಲೋ ಇರು ಉತ್ತುಜಿ ನನ್ನ ಈತು ಪೊರ್ತು ಪೂರ ಮಲ್ಪರ ಇಜ್ಜಿ ಸುದೀಪರೆ ಕೊಂಚ ದಾದಾನ ಒಂಜಿ ವ್ಯವಸ್ಥೆ ಆವಡ್ ಚೂರು ಸರಿ ಮಲ್ಪಲೆ ಕರೆಕ್ಟ್ ಕಂಬಳ ಪೊರ್ಲುದ ಆಯೋಜನೆ ಆವಡುಂದಾಂಡ ಐಕ್ ಆರಕ್ಷಕ ಬಂಧುಲಕ್ಲ ಸಹಕಾರ ಬಾರಿ ಮಲ್ಲ ಉಂಡು ಪನ್ಪೆನೆ ಸುಮಾರು ಸಲ ಉಲ್ಲೇಖ ಮಂತ ಈ ಪೊರ್ತುಡು ನಮ್ಮನ ವೇದಿಕೆಡೆ ಸುಮಾರು ಜನ ಆರಕ್ಷಕ ಮಿತ್ರನಕ್ಲುಲ್ಲೆರ್. ವಿಶೇಷವಾದ ಈ ಪೊರ್ತುಡು ಗುರುತಿಸದ ಗೌರವಿಸುವನವು ಎಂಕ್ಲ ಧರ್ಮ. ಆ ನೆಲೆಟ್ಟೆ ಮನೋಹರ್ ಪೂಜಾಲಕಟ್ಟೆ ಆರಕ್ಷಕ ಠಾಣದ ಠಾಣಾ ಬರಾಗರಾದಿತ್ತೊಂದು ಮೈರದ ಕಾರ್ಯಕ್ರಮ ಹೂವು ಆಪುಂದಾಂಡಲ ಆರ್ನ ಮನಸ್ಸುಡು ಅವು ಎಂಕಲ್ನ ಭಾಗಿತ್ವದ ಕಾರ್ಯಕ್ರಮ ಅಂತ ಪಂಚಿನ ಮಲ್ಲ ಇರಾದಿನ ದಿವೊಂದು ಆರನೇ ಆಯ್ನ ಸಲಹೆ ಸೂಚನೆ ಮಾರ್ಗದರ್ಶನ ಕೊರೊಂದು ವಿಶೇಷವಾದ ನಮ್ಮನ ಅತ್ಯಂತ ಕಡಿಮೆ ಜಾಗಡು ಪಾರ್ಕಿಂಗ್ ವ್ಯವಸ್ಥೆ ಚಂದ ಆಪರಂಚಿನ ಕಂಬಳ ಕೂಟನೆ ಪೊರ್ಲಾವುಡುಂದಾಂಡ ಆರಕ್ಷಕ ಮಿತ್ರನಕ್ಲ ಸಹಕಾರ ಬಾರಿ ಮಲ್ಲ ಉಂಡು. ಅటు ವಿಶೇಷವಾದ ಮನೋಹರ್ ನಮಕ್ ಮಲ್ಲ ಮಟ್ಟದ ಸಹಕಾರ ಮತ್ತೊಂದು ಪನ್ಪಣಿ ಪೊರ್ತುಡು ನೆನಪಂತೊಂದು ಸೇರಿದ ಮಾತ ಕಂಬಲಾಭಿಮಾನಿ ಬಂಧುಲ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರೊಂದುಲ್ಲ ಶಿವತೆರಣೆ ಶ್ರೀಯುತ ಸುರೇಶ್ ಮೈರ ಶಾಲುದ ಮಾನಾದಿಗೆಡಿ ವೇದಿಕೆಗೆ ಸ್ವಾಗತಿಸುವ ಬಂದು ವಿನಂತಿ ಮತ್ತೊಂದುಲ್ಲ. ಗೊರಟೆ ಬಡ್ಕಳದಾಗ್ಲಿ ಸತ್ಯ ಕರೆಕ್ಟ್, ಅಚನ ಬೈಲ್ದಾಗ್ಲಿ ಧರ್ಮ ಕರೆಕ್ಟ್. ಈ ಪೊರ್ತದ ವೇದಿಕೆ ಡಿಪ್ಪನ ನನೋರಿ ಎಂಗಲ ವೇಣೂರು ಆರಕ್ಷಕ ಠಾಣದ ಆರಕ್ಷಕ ಮಿತ್ರರು ಎಂಗ್ಲ ಒಂಜೇ ಬ್ಯಾಚ್ ದಾಗಲೆ ಎಂಗ್ಲ ರಜೆ ಇಡೀ ಬರೋಡಂದಾಂಡ ಅಕ್ಲ ಮಾತ್ರ ಸಹಕಾರ ಬಾರಿ ಬಲ್ಲ ವಿಶೇಷವಾದ ನಜೀರ್ ಕೊಯ್ಯೂರು ವೇದಿಕೆ ಎಂಗ್ಲೊಟ್ಟಿಗೆ ವೇಣೂರು ಆರಕ್ಷಕ ಠಾಣದ ಆರಕ್ಷಕ 19ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಳ ಕೂಟಕ್ಕೆ ಸ್ವಾಗತ ಕೋರುವುದಿಲ್ಲ. ಕಂಬಳದ ಮಾನಾದಿಗೆಡೆ ಈ ವೇದಿಕೆಗೆ ಸ್ವಾಗತಿಸುವ. ಈ ಪೊರ್ತದ ವೇದಿಕೆಡೆ ವಿಶೇಷವಾದ ನಮ್ಮ ಗುರುತಿಸುವ ನಿವೃತ್ತ ಯೋಧರಾದಿತ್ತೊಂದು ಸೇನೆಡೆ ಕೆಲಸ ಬಂತದ್ದು ನಿವೃತ್ತಿಯಾದ ಇತ್ತ ಆರಕ್ಷಕ ಇಲಾಖೆ ಕೆಲಸ ಬಂತೊಂದು ಶಂಕರ್ ಶಂಕರ್ ನಾಗೇಕರ್ ನಿಮ್ಮ ಉಪಸ್ಥಿತಿ ನಮ್ಮ ಕಾರ್ಯಕ್ರಮಕ್ಕೆ ವಿಶೇಷ ರೀತಿಯಲ್ಲಿ ನಿಮ್ಮನ್ನ ಸೈನಿಕರ ರೀತಿಯಲ್ಲಿ ಗುರುತಿಸಿ ನಾವು ಗೌರವಿಸ್ತಾ ಇದ್ದೇವೆ. ಕಕ್ಕೆ ಪದವಿನ 11ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಳಕೂಟಕ್ಕೆ ಪ್ರೀತಿಪೂರ್ವಕವಾದಂತಹ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ಗೌರವಾನ್ವಿತರನ್ನು ಬಳಗದ ಅಧ್ಯಕ್ಷರು ಶ್ರೀಯುತ ಸುರೇಂದ್ರ ಕಂಚಲ ಬಳಕೆ ಶಾಲೆಯ ಜೊತೆಯಲ್ಲಿ ಸ್ವಾಗತಿಸಬೇಕು ಅಂತ ವಿನಂತಿಯನ್ನು ಕೂಡ ಮಾಡ್ತಾ ಇದ್ದೇನೆ. ಕನ್ನಡಕಟ್ಟೆ ಪಾಲ್ತಿಯಾರಲ್ಲ ಅಡ್ಡೂರ್ಲತೆ ಕನ್ನಡಕಟ್ಟೆ ಪಾಲ್ತಿಯಾರು ರಂಜಿತ್ ಮಹಾಬಲ್ ಶೆಟ್ಟರ್ನೆರಲು ಧರ್ಮ ಈ ಸಮಯದ ವೇದಿಕೆಯಲ್ಲಿ ನಮ್ಮ ಬೇಲೂರು ಆರಕ್ಷಕ ಠಾಣೆಯ ಆರಕ್ಷಕ ಮಿತ್ರರು ನನ್ನ ಆತ್ಮೀಯರು ಶ್ರೀಯುತ ಶಶಿಕುಮಾರ್ ಇವರು ಈ ಸಮಯದ ವೇದಿಕೆಯಲ್ಲಿ ಜೊತೆಯಲ್ಲಿ ನಿಮಗೂ ಕಕ್ಕೆ ಪದವಿನ ಈ ವರ್ಷದ ಸತ್ಯಧರ್ಮ ಶ್ರೀಯುತರನ್ನ ಸುರೇಂದ್ರ ಕಂಚನ ಫಲಕೆ ನಮ್ಮ ಬಳಗದ ಅಧ್ಯಕ್ಷರು ಶಾಲಿನ ಮುಖೇನ ಸ್ವಾಗತಿಸಬೇಕು ಅಂತ ವಿನಂತಿಯನ್ನು ಮಾಡ್ತಾ ಇದ್ದೇನೆ. ಧರ್ಮ ಕರೆತ ಧರ್ಮ ಕರೆತ ಕನ್ನಡಗಟ್ಟೆ ಪಾಲ್ತಿಯಾರು ರಂಜಿತ್ ಮಹಾಬಲ್ ಶೆಟ್ಟರ್ ಕನ್ನಡಗಟ್ಟೆ ಪಾಲ್ತಿಯಾರು ರಂಜಿತ್ ಮಹಾಬಲ್ ಶೆಟ್ಟರ್ 13.03 ಸಂಬಂಧ ಇತ್ತು. ನಾವು ಕೃಷಿಟ್ ಕೃಷಿಕರಾದ ಎಂಗ್ಲ ಬಾರಿ ಪ್ರೀತಿದ ಕರ್ನಾಟಕದ ರಾಜಧಾನಿ ಬೆಂಗಳೂರು ಕನ್ನಡ ಪರವುಂಡು ಆ ಕಂಬಳಗೆ ನಾವಿಡದ ವಿಭಾಗದ ಆಸ್ಪತ್ರೆ ಒಂದು ಜಾತಿಗಳನ್ನು ಆಯ್ಕೆ ಮಾಡ್ತದ ಆಸ್ಪತ್ರೆ ಎರಡು ಜಾತಿಗಳನ್ನು ಆಯ್ಕೆ ಮಾಡ್ತದ ಶ್ರೀಯುತ ಶಾಮರಾಯ್ ಪುಂಜಾಲಕಟ್ಟೆ ಜಂಗಮ ವಾಣಿಜ್ಯ ಸಂಖ್ಯೆಯನ್ನು ಕೊಡ್ತೇವೆ. ನಿಮಗೂ ಕಕ್ಕೆ ಪದವಿನ ಈ ವರ್ಷದ ಕಂಬಳಕೂಟಕ್ಕೆ ಪ್ರೀತಿಪೂರ್ವಕವಾದಂತಹ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ಅಳಿಯೂರು ಮಿತ್ತೊಟ್ಟದಾಗಲಿ ಸುರೇಂದ್ರ ಬೆಳ್ಳೂರು ಗೋಳಿತಟ್ಟಾಗಲಿ ಶಾಲಿನೊಂದಿಗೆ ಸ್ವಾಗತಿಸಿ ಮೇರಮಂಚಲ್ದಾಗಲಿ ಕಾರ್ಕಳತೆಲ್ಲಾರ್ದಾಗಲಿ ಕೊಂಡಾಣದಾಗಲಿ ಪಂಜಿಕಲ್ಲು ಕಜಬೇಲ್ದಾಗಲಿ ಕಲ್ಲಿಗ ಪಚ್ಚನಕದಾಗಲಿ ಅರಳ ಹೊಸಮನೆ ಹೊಸಬೆಟ್ಟು ಗುತ್ತದಾಗಲಿ ಒಕ್ಕಾಡಿ ಗೋಳಿ ಕಂಬಳ ಸಮಿತಿಯ ಅಧ್ಯಕ್ಷರು ಕೊಯ್ಯಾರ್ದಾಗಲಿ ವ್ಯವಸ್ಥಾಪಕರು ಸಾರಿ ಪ್ರಜಾವಾಣಿ ಪತ್ರಿಕೆದ ವರದಿಗಾರರು ಶ್ರೀಯುತ ಮೋಹನ್ ಸಿರಿಯನ್ ಇರಣ ವೇದಿಕೆದ ಬಿತ್ತು ಗುರುತಿಸ ಬಂದು ಕಕ್ಕೆಪದವದ 19ನೇ ವರ್ಷದ ಸತ್ಯಧರ್ಮ ಜೋಡು ಕಾರ್ಯಕ್ರಮದ ಕೊಡಗು ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರಂದಿಲ್ಲ. ಅನಾರ್ಪಣೆ ಎತ್ತ ಸಾಲು 15 ಸಾಲು ಹೊಕ್ಕಾಡಿಗಳು ಹಕ್ಕೇರಿದಾಗಲೇ ಸತ್ಯ ಕರೆಕ್ಟ್ ಬನ್ನೂರು ಕಾವು ಬಿ ಧರ್ಮ ಕರೆಕ್ಟ್. ವೇದಿಕೆದ ಮೆತ್ತೆ ಉಪಸ್ಥಿತರಿಪ್ಪಣಂಚಿನ ಗೌರವಾನ್ವಿತ ಪ್ರಶಾಂತ್ ಪಡ್ಡಾಯಿ ಪರ್ಲ ಪಾತ್ರಡು ಸ್ವಾಗತಿಸುವ ಶಿವಾನಂದ ಮೇರಡ ವಿನಂತಿ ಮತ್ತೊಂದು ಸತ್ಯಕರೆತ್ತ ಮಲ್ಲ ಮಟ್ಟದ ಸಹಕಾರ ಪ್ರಶಾಂತ್ ಪಾತ್ರಡು ಸ್ವಾಗತಿಸುವ ಶಿವಾನಂದ ಮೇರಡ ವಿನಂತಿ 13.03. ಅನಾರಪಟ್ಟಣ ಮೂರ್ಲಗುಂಡಿ ಶ್ರೇಷ್ಠ ಶ್ರುತ ಆನಂದಾಚರಣ ಒಂಜನಮರದಲ್ಲಿ ಧರ್ಮ ಕರೆಕ್ಟ್ ಬನ್ನೂರು ಕಾವು ಹೇಮಾವತಿ ಶೆಟ್ಟನಲ್ಲಿ ಸತ್ಯ ಕರೆಕ್ಟ್. ಲೊರಟ ಮಹಾತೋಟದಾಗಲ ಕರ್ತಗೌಡದಾಗಲಿ ಮತ್ತೆ ಬೆರಿಕೆ ಕೊಂಡಾಣದಾಗಲ ಬೋಲಿಯಾರಪ್ಪ ಮೇರೆ ಮೇಜಲ್ ಮಿಷನ್ ದಾಗಲ ಹಿರಣ್ಯಕೋಲಿದಾಗಲಿ ಬಲೆ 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 ನಾಗರದಲ್ಲಿ ಸಾಲಾಗಲಿ ತಡಮ ಕಾಂಟ್ರಾಕ್ಟರ್ ನಮ್ಮ ಕುಡ್ಲಾಡು ಬ್ಯಾಂಗ್ಳೂರು ಕರ್ನಾಟಕದಾದ್ಯಂತ ಒಂದು ಎಲೆಕ್ಟ್ರಿಕ್ದ ವ್ಯವಸ್ಥೆ ಮಂತೊಂದು ನಿತ್ಯ ಸತ್ಯಧರ್ಮ ಕಂಬಳದ ವ್ಯವಸ್ಥಾಪಕರಾದ ಇನ್ಯಾರನ ಅನ್ನೆ ವಸಂತ್ ಅನಾರಪಟ್ಟ ಶ್ರೇಷ್ಠ ಶ್ರುತ ಆನಂದಾಚಾರ್ಯನ ಮಂಜನ ನಂಬರ್ದಿರಲು ಧರ್ಮ ಕರೆ ಸಹಕಾರ ಬನ್ನೂರು ಕಾವು ಹೇಮನಾಥ್ ಶೆಟ್ಟನ ಮೂಜನೆ ನಂಬರ್ದಿರಲು ಸತ್ಯ ಕರೆ ಕಮಲ ನಮ್ಮ ಸದ್ಭಾವನೆ ಸತ್ಚಿಂತನ ಮಂತೊಂದು ಮಾತಾ ಕಾರ್ಯಕ್ರಮದ ಯಶಸ್ಸಿಗೆ ಕಾರಣೀಕರ್ತರಾಯಿನಂಚಿನ ಸರಬೇಶ್ವರ ಅಸೋಸಿಯೇಟ್ದ ಪ್ರಶಾಂತ್ ಬಡ್ಡಾಯ ಬಿಟ್ಟು ಮೇರೆಗೆ 19ನೇ ವರ್ಷದ ಕಮಲದ 19ನೇ ವರ್ಷದ ಕಮಲದ ಪರ ಕಮಲಗೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂದದಲ್ಲ. ಹಾಗೆ ಶ್ರೀಯುತ ಸುರೇಶ್ ಮೈರ ಸಾಲುಪಾಡಿನ ಮೂಲಕ ಗೌರವಿಸೋದು ಕೇಳೊಂದಿಲ್ಲ. ಬುಡ್ತೇರಿ ಅನಾರ ಪಟ್ಟಣದಾಗಲಿ ಧರ್ಮ ಕರೆಕ್ಟ್ ಬನ್ನೂರು ಕಾವು ಸಿ ಸತ್ಯ ಕರೆಕ್ಟ್. ಅಂಜನೆ ಗಣೇಶಾಚಾರ್ಯರು ನಿರಂತರ ನಮ್ಮ ರಾಮಾಂಜನೇಯ ಗೆಳೆಯರ ಬಳಗದ ಇತಿಹಾಸಿ ಮಾತಾ ಕಾರ್ಯಕ್ರಮಗಳ ನಮ್ಮೊಟ್ಟಿಗೆ ಬರೋ ಧರ್ಮಕರೆತ ನಮ್ಮ ಸರ್ವ ಧರ್ಮಕರೆತ ಧರ್ಮಕರೆತ ಅನಾರ ಪಟ್ರಮೆ ಮೂರ್ಲೆಗುಂಡೆ ಶ್ರೇಷ್ಠ ಶ್ರುತ ಆನಂದಾಚಾರ್ಯನ ಮಂಜನೆ ನಂಬರ್ದರು 13.61. ಕಾರ್ಯಕ್ರಮ ನಮ್ಮ ಕಾರ್ಯಕ್ರಮ ಪಂಚನ ಸದ್ಭಾವನೆ ಸತ್ಯಂತನ ಅಂಚಿನ ಗಣೇಶ ಆಚಾರ್ಯ ಮೇರೆಗಳ 19 ವರ್ಷದ ಕಮಲ ಪ್ರೀತಿಪೂರ್ವಕ ಸ್ವಾಗತ ಮಂದಿಲ್ಲ. ಹರಿಶ್ರೀಯುತ ಸುರೇಂದ್ರ ಕಂಚಲ ಬಲಿಕೆ ಸಾಲುಪಾಂಡ ಮೂಲಕ ಗೌರವಿಸುವ ಒಂದು ನೆತ್ತ ಬೆರಿಕೆ ಶ್ರೀಕೊಂಡಾಣದಾಗಲ ಬೋಲಿಯಾರ್ ಪಯ್ಯದಾಗಲ ತಯಾರವರು ಬೊಲ್ಲೂರು ದೇವಗುಂಡಿ ದೇವರಗುಂಡಿ ತಗಲ ಪಾವೂರು ತಗಲ ಹಿರಣ್ಯಕೊಯ್ಲ ಬಿ ನಕ್ರೆ ಕೊರಪಲಕಟ್ಟೆ ಎ ಕಾರ್ಕಳ ತಿಲ್ಲಾರು ಮೂಡಬಿದ್ರೆ ಹೊಸಬೆಟ್ಟು ಪತ್ತು ವರ್ಷ ಕಂಬಳ 19ನೇ ವರ್ಷ ಕೊಂಡಾಣದಾಗಲಿ ಭಾರಿ ಪ್ರೀತಿ ಗೊಂಬೆ ನೃತ್ಯ ನಿರಂತರ ಮಾತಾ ಈತ ವರ್ಷದ ಕಂಬಳಗಳ ಅಣ್ಣ ಮೇರೆ ಮಜಲ್ದಾಗಲ ಹಿರಿದಾಗಲಿ ಬಲೆ ಕರ್ತಲ ಬಲೆ ಮೇರೆ ಮಜಲ್ದಾಗಲ ಹಿರಿದಾಗಲಿ ಲೊರೊಟ್ಟ ಮಹಲ್ ತೋಟದಾಗಲಿ ಸತ್ಯ ಕರೆಕ್ಟ್ ಕರ್ಪೇಗೌಡದಾಗಲಿ ಧರ್ಮ ಕರೆಕ್ಟ್. ಉಂಟಲಿ ಉಂಟಲಿ ಉಂಟ ಸರಿ ಮಲ್ಪಲೆ ನಮ್ಮನ 10 ವರ್ಷ ಕಂಬಳ ಯಶಸ್ಸಿದ ಕಾರ್ಯಕ್ರಮದೊಟ್ಟಿಗೆ ವಿಶೇಷವೇನ ಒಂಜಿ ಆಕರ್ಷಕ ಆಕರ್ಷಣೆ ಅದು ಬಾರಿ ಒಂಜಿ ಪುರ್ಲದ ಒಂಜಿ ಗೊಂಬೆ ನೃತ್ಯ ವೈಭವನು ಶ್ರೀಯುತ ರವಿ ಅಲಕ್ಕ ಬಂಗೇರ ಚಿಕನ್ ಅಲಕ್ಕೆ ಬೊಕ್ಕ ಚಂದ್ರಶೇಖರ್ ಪೂಜಾರಿ ಅಚ್ಚು ಚಿಕ್ಕನ್ ಕಚ್ಚಪದವು ಮುಕುಲ ಸಹಕಾರಡು ನಿರಂತರ ರವಿಯನ್ನಲ ಚಂದ್ರನ ಲೆಕ್ಕಡು ನಂತರ ಒಂಜಿ ಗೊಂಬೆ ನೃತ್ಯ ವೈಭವ ಈತ 10 ವರ್ಷದ ಕಂಬಳೊಡ್ಲ ನಡತೊಂದುಂಡು. ಸಹಕಾರಗೂ ಪ್ರೀತಿಪೂರ್ವಕವಾದ ಅಕ್ಲೆಗ ಆ ಗೊಂಬೆ ನೃತ್ಯ ವೈಭವ ಮಲ್ತಿನ ಅಕ್ಲೆಗ್ ನಮ್ಮ ಸತ್ಯಧರ್ಮ ಕಂಬಳದ ವತಿರ್ದು ಅಂಚನೆ ರಾಮಾಂಜನೇಯ ಗೆಳೆಯರ ಬಳಗದ ಪರವಾದ ಪ್ರೀತಿಪೂರ್ವಕವಾದ ಅಕ್ಲೆಗ್ ಅಕ್ಲೆನ ಅಭಿನಂದಿಸ. ಇದು ಒಂಜಿ 2 ನಿಮಿಷ ಬೊಂಬೆ ನೃತ್ಯ ಮನ್ಪನ ಮೂಲಕ 19ನೇ ವರ್ಷದ ಬೊಂಬೆ ನೃತ್ಯ ವೈಭವ ಕಾರ್ಯಕ್ರಮ ಅಕ್ಲೆಗ್ ರವಿ ಅಲಕ್ಕೆ ಬಂಗೇರ ಚಿಕನ್ ಅಲಕ್ಕೆ ಚಂದ್ರಶೇಖರ್ ಪೂಜಾರಿ ಅಚ್ಚು ಚಿಕನ್ ಕಕ್ಕೆಪದವ್ ಮುಕುಲ್ನ ಬೊಂಬೆ ನೃತ್ಯ ಸೇವೆ ನಮ್ಮ ಸತ್ಯಧರ್ಮದ ಕಮಲಗ್ ಅಂಚದ ಅಕ್ಲೆಗ್ ಈ ಸೇವೆ ಮಂತ್ರ ಅಕ್ಲೆಗ್ ನನಾತಿ ಕಾಲಮೊಟ್ಟಲ ಈ ಗೊಂಬೆ ನೃತ್ಯ ವೈಭವ ಮನ್ಪನಂಚನ ಯೋಗಾಭಾಗ್ಯನ ದೇವರು ಕರುಣಿಸಾಡು ಪಣ್ಣದು. ಲೊರೊಟ್ಟ ಮಹಲ್ ತೋಟದಾಗಲಿ ಸತ್ಯ ಕರೆಕ್ಟೆ, ಕರ್ಪೆಗೌಡದಾಗಲಿ ಧರ್ಮ ಕರೆಕ್ಟ್. ಸತ್ಯ ಕರೆತ ಸತ್ಯ ಕರೆತ ಸತ್ಯ ಕರೆತ ಲೊರೊಟ್ಟ ಮಹಲ್ ತೋಟ ಅವಿಲ್ ಮಿನೇಜೆಸರ್, ಲೊರೊಟ್ಟ ಮಹಲ್ ತೋಟ ಅವಿಲ್ ಮಿನೇಜೆಸರ್ನ 13.19. ಶ್ರೀಕೊಂಡಾನ ನಮ್ಮ ಜವನರ ಮೇಲೂ ಸತ್ಯಕರಿ, ಬೋಲಿಯಾರಪ್ಪಯ್ಯ ಸುಮಿತ್ ಶೆಟ್ಟರ್ ಮೇಲೂ ಧರ್ಮಕರಿ. ನೆತ್ತ ಮೇರೆಗೆ ಮೇರೆ ಮಜಲ್ ಮಿಷನ್ ದಗಲ ಹಿರಣಿ ಕೊಯ್ಲದಗಲಿ, ಬೋಳಿಯಾರು ದೇವರ ಗುಂಡಿದಗಲ ಪಾವರು ನೆಕ್ಕಲದಗಲಿ. ರವಿ ಅಲಕ್ಕೆ ಬಂಗೇರ ಚಿಕನ್ ಚಂದ್ರಶೇಖರ ಪೂಜಾರಿ ಅಚ್ಚು ಚಿಕನ್ ಕಚ್ಚಪದವು ಮುಕುಲ್ನ ಸಹಕಾರ ಈ ಗೊಂಬೆ ನೃತ್ಯ ವೈಭವ ನಿರಂತರವಾದ ಈತ ವರ್ಷ ಕಮಲದ ಒಂಜಿ ಆಕರ್ಷಣೆ ಮಲ್ತುಕೊರ್ನ ಅಕ್ಲೆ ಆ ರಡ್ಡ್ ರವಿ ಅಲಕ್ಕೆ ಬುಕ್ಕ ಚಂದ್ರಶೇಖರ ಪೂಜಾರಿ ಅಕ್ಲೆಗ್ ಪ್ರೀತಿಪೂರ್ವಕವಾದ ಅಂಚಿನ 19 ವರ್ಷದ ಕಮಲದ ಕಮಲಗ್ ಪ್ರೀತಿಪೂರ್ವಕವಾದ ಅಕ್ಲೆ ಸ್ವಾಗತ ಕೊರೊಂದು ಸನಾತಿ ಸೇವನ್ ಯೋಗಾಭಾಗ್ಯನ ದೇವರು ಕರುಣಿಸ ಪನೊಂದು. ಉಂತಲಿ ಉಂತಲಿ ಕೊಂಡಾಣದ ಬೋಳಿಯರ್ಲಂತೆ. ಸಮಿತ್ ಶೆಟ್ಟರ್ನರು ಧರ್ಮ ಕರೆಕ್ಟ್. ಉತ್ತರೆ ಕೊಂಡಾಣದಾಗ್ಲಿ ಸತ್ಯ ಕರೆಕ್ಟ್, ಬೋಳಿಯಾರ್ ಪಯ್ಯದಾಗ್ಲಿ ಧರ್ಮ ಕರೆಕ್ಟ್. ಈತ ವರ್ಷಲ ನಮ್ಮ ಸತ್ಯ ಕರೆಕ್ಟ್ ಸೇವೆ ಮಲ್ತಿನ ಅಂಚಿನ ಶ್ರೀಕೊಂಡಾಣ ನಮ್ಮ ಜವಣ್ಯರ ಶ್ರೀಕೊಂಡಾಣ ನಮ್ಮ ಜವಣ್ಯರನ 13.34 ಸಲ್ಲಿಸುವಂದು ನಾನು ದುಮ್ಗುಲ ನಮ್ಮ ನಮ್ಮ ಪ್ರತಿ ವರ್ಷ ಚೆಂಡ ಪ್ರದರ್ಶನ ಕಾರ್ಯಕ್ರಮ ಅಂತ ಈ ಕಮಲದ ಪ್ರಥಮ ಕರೆತ ಈ ಕರೆ ನಿರ್ಮಾಣ అయినప్పుడు ಸಂದರ್ಭಡು ಫಸ್ಟ್ ಎರು ಕಟ್ಟದ ಕುದಿ ಮಲ್ತದ ಆ ಕರೆತ ನಮಕ ಜವನೆ ಗೋಪಾಲ್ ಆರ್ನ ನೆನಪುದ ಅದು ಆರ್ನ ಜೋಕುಲು ಬೊಕ್ಕ ವಸಂತ ಪೂಜಾರಿ ಡೆಚ್ಚಾರ್ ಬೊಕ್ಕ ಆರ್ನ ಸಹೋದರರು ನಂತರ ಆ ಚೆಂಡ ಪ್ರದರ್ಶನದ ಒಂಜಿ ಆ ಸೇವೆಯನ್ನು ಮಂತಂದ್ರೆ ಅಕ್ಲೆಗಲ ಈ 19 ವರ್ಷದ ಕಮಲದ ಪ್ರಭಾದ್ ಮನಪೂರ್ವಕವಾದ ಅಭಿನಂದನೆ ಸಲ್ಲಿಸುವ ಒಂದು ನನ್ನ ಏತು ದಿನ ಈ ಕಂಬಳ ಆಪುಂಡ ಆತ ದಿನ ಆ ಚೆಂಡೆ ವೈಭವ ನಿದ ಮನ್ಪಣಂಚಿನ ಆ ಯೋಗ ಭಾಗ್ಯನ ಕೊಲ ಕುಟುಂಬದ ಮಾತ ದೇವರು ಕೊರಡು ಮನ್ಪಣಂಚಿನ ಆ ಪ್ರಾರ್ಥನೆ ದೊಟ್ಟಿಗೆ ಅಕ್ಲೆಗಲ ಪ್ರೀತಿ ಮನದುಂಬಿನಂಚಿನ ಅಭಿನಂದನೆಯನ್ನು ಮಾತ್ರ ಅಭಿನಂದನೆ ಸಲ್ಲಿಸುವ ಒಂದು ಸೇರಿದ ಮಾತ ಕಂಬಳ ಅಭಿಮಾನ ಅಕ್ಲೆಗೆ ಸೇರಿದನ ಯಜಮಾನ ಪಿರೋರ ಮಧ್ಯಾಹ್ನ ಮಧ್ಯಾಹ್ನ 16 ಗಂಟೆಗೆ ಕಂಬಳ ಮುಗೀತದೆ. ಮಧ್ಯಾಹ್ನಕ್ಕೆ ಸತ್ಯಧರ್ಮದ ಕರೆಕ್ಟ್ ವನಸ್ಸು ಮಂತದ್ದು ಪಿರ ಬಯ್ಯದ ವನಸ್ಸನ್ನು ಮಾತ ನಿಕ್ಲ ಇಲ್ಲ ನಿಕ್ಲ ಮಾತ ಇಲ್ಲಲ್ಲಿ ಆ ಮನೆತನದ ದೈವದೇವರ ಮನೆತನದ ಇಲ್ಲಲ್ಲಿ ವನಸ್ಸು ಮನ್ಪ್ಲೇಕ ಆ ದೈವದೇವರ ನಡಪಾಡೋದು ಪಣೊಂದು ಈಗ ಪಿರೋರ ಮಾತೆರೆಗಳ ಸ್ವಾಗತ ಕೊರೊಂದು ಮಾತಾಡಲ್ಲ ನಮ್ಮ ಕಂಬಳ ಮುಗಿಪು ನಾಡಿಗೆ ನಮ್ಮ ಮನಸ್ಸಿನ ಮಾತ ಮನಸ್ಸಿನ ಚಿತ್ತನ್ನು ಸೇರಿಸಾಗ ಅಂತ ಒಂದು ಮಾತಾಡಲ್ಲ ವಿನಂತಿ ಅಂತ ಒಂದು ಬುಡ್ತಾರೆ ಮೇರೆ ಮಜಲ್ದಾಗ್ಲಿ ಸತ್ಯ ಕರೆಕ್ಟ್ ಹಿರ್ನಿ ಕೊಯ್ಲದಾಗ್ಲಿ ಧರ್ಮ ಕರೆಕ್ಟ್ ಸತ್ಯ ಕರೆತ ಮಾತಾ ಎರ್ಲನೆ ಸತ್ಯ ಕರೆತ ಸತ್ಯ ಕರೆತ ಮೇರ ಮಜಲು ಮಿಷನ್ ಗಾಡಿಬಿನ್ ಬಾಸಿಯರ ಮಜನೆ ನಂಬರ್ದಿರಲು ಮೇರ ಮಜಲು ಮಿಷನ್ ಗಾಡಿಬಿನ್ ಬಾಸಿಯರ ಮಜನೆ ನಂಬರ್ದ 13.38. ಗೋಲಿಯಾರ ದೇವರಗುಂಡಿ ಆದಿಲ್ ಸಾಹೇಬನ ಒಂದನೇ ನಂಬರ್ದಲ್ಲಿ ಧರ್ಮ ಕರೆಕ್ಟ್ ಪಾವೂರು ನೆಕ್ಕಳ ವಿಜಯ ದಯಾನಂದ ಪೂಜಾರನಲ್ಲಿ ಸತ್ಯ ಕರೆಕ್ಟ್ ಅಲ್ಲ ಬಲೆ ಗೋಲಿಯಾರ ಬಲೆ ಮೇರ ಮಜಲ್ದ ಇಟ್ಟು ಒರಿ ಬಲೆ ನೈಡೆ ಮಂಜರ್ದಾರ್ ಬಲೆ ರೆಫ್ರಿ ಕೌಂಟರ್ ಮಾತಾ ಇರ್ಲಣ ಯಜಮಾನ್ರನಕಲೆ 26 ಗಂಟೆ ಕಂಬಳ ಮುಗಿಪುನ ಅಲ್ಪ ಮಾತ ಸಾಕಾರ ಮನ್ಪುಡು 11 ಗಂಟೆಗೆ ಇರುಜ 16 ಗಂಟೆ 1 ಗಂಟೆ ಬಹುಮಾನ ವಿತರಣೆ ಅದು ಮಾತ ಅಕ್ಲ ಅಕ್ಲ ಮೂಲ ನೆಕ್ಕ ಸೇರಿನಂಚಿನ ವ್ಯವಸ್ಥೆ ನಿರ್ಮಾಣ ಅಲ್ಪ ಮಾತ ಸಾಕಾರ ಮನ್ಪುಲೆ ಈ ಸತ್ಯ ಧರ್ಮದ ಕಂಬಳ ಯಶಸ್ವಿಗೆ ನಿಖಲ ಮಾತ ಹರ್ಷ ವಿನಂತಿ ಅಂತಂದಿಲ್ಲ ಹೊರಬಲೆ ಅಣ್ಣ ಬಲೆ ಬಲೆ ಆಗ ಬರ್ಪೆ ನೀವು ಗಂತ ಬಲೆ ಏರು ಗಂತಲೆ ಅಣ್ಣ ಪಾವರು ನೆಕ್ಕಳದ ಎಲ್ಲಿ ಗಿಡಪ್ಪನಾರು ಅವರ ಹೊರ ಬರ್ತಾರೆ ಇರಿ. ಹಲೋ ಓ ಈತ ಪದ್ದೋರ್ ಮನೆ ಸಾಲತ್ತೆ ಪದ್ದೋರ್ ಮನೆ ಸಾಲದ ಇರ್ಲು ಲೇರು ಗಿಡವನಾರು ಬರೋಡತೈತೆ. ಐತ ಬಿರಿ ಸಾಲದಾಗಲೂ ಲೇರಾ ಬಿರಿದ ಸಾಲದಾಗಲೂ ಲೇರು ಬೊಕ್ಕೊಂಜ್ ಬಾಲ್ದಾಗ ನೇರ ಬಗರ್ತಾತ್ರಣ ಪಾವರು ನೆಕ್ಕಳದ ಎಲ್ಲಿ ಗಿಡಪ್ಪನಾರು ನೆಟ ಉಳ್ಳಾರ ಬಲೆ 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 ರಪ್ಪ ಕಚ್ಚವಾಡಿ ಬಲೆ ಬೋಳಿಯಾರ ದೇವರ ಕೊಂಡಿ ಆದಿಲ್ ಸಾಹೇಬನ ಹಿಂಗಣ ಬರ್ತಿಲ್ಲ ಧರ್ಮ ಕರೆಕ್ಟ್ ಪೌರ ನೆಕ್ಕಳ ವಿಜಯ ದಯಾನಂದ ಪೂಜಾರನೆಲ್ಲ ಸತ್ತ ಕರೆಕ್ಟ್ ನೆತ್ತ ಬೆರಿಕ ಶಿರ್ತಾಡಿ ಶ್ರೀ ದುರ್ಗಿನವಾಸದಾಗಲ ಬೇಲಂಪಾಡಿ ಮನೆಯೊಳದಾಗಲಿ ಐತ ಬೆರಿಕ ಹಿರಣಿ ಕೋಲಿದಾಗಲ ನಕ್ಕರ ಕೊರಪಲ ಕಟ್ಟದಾಗಲಿ ಸರಪಾಡಿ ಮೀಯರ್ದಾಗಲ ಹಿರೇಬೆಟ್ಟದಾಗಲಿ ಕಾರ್ಕಳ ತೆಲ್ಲಾರು ಗಿಡವನ್ನವ್ರು ಬರ್ತಾರಾ? ಹಾ ಬರ್ತಾರೆ ಬರ್ತಾರೆ ಬರ್ತಾರೆ. ಅಂಚನೆ ಮತ್ತೊಂದಿನ ವರ್ಷದ ಕಮಲಗ ಸೀತಾರಾಮ್ ಶೆಟ್ರ್ ಸೀತಾರಾಮ್ ತುಂಬೆ ನಮ್ಮ ಮಾತ ನಮ್ಮನ ಸಂಘದ ಮಾತೊಂದು ಹಿತೈಷಿ ಮಾತಾ ಕಾರ್ಯಕ್ರಮ ನಮ್ಮೊಟ್ಟಿಗೆ ಇಪ್ಪನ ಸೀತಾರಾಮ್ ತುಂಬೆ ಮೇರೆ ಮತ್ತೊಂದಿನ ವರ್ಷದ ಕಮಲಕ್ಕೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಬಂದಲೆ ಬಲೆ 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 ಹರೀಶ್ ಹೆಗ್ಗನಗುಳಿ ಸಾಲುಪ ನಮ್ಮ ಮೂಲಕ ಗೌರವಿಸುವ ಕೇಳೊಂದು. ಬಲೆ ಬಲೆ ಲೆತ್ತೋನಿ ಬಲೆ ಅಂಚನೆ ಮತ್ತೊಂದಿನ ವರ್ಷದ ಕಮಲಕ್ಕೆ ನಮ್ಮ ಹರೀಶ್ ಬೈಕುಲು ಕಾವಲ ತೆಂಕ ಗೇದಿಕಾರ ಬಡ ಸರಪಾಡಿ ಬಿಜೆಪಿದ ಶಕ್ತಿ ಕೇಂದ್ರ ಪ್ರಧಾನ ಕಾರ್ಯದರ್ಶಿಲು ಹರೀಶ್ ಪ್ರಭು ಮೇರೆಗೆ 19ನೇ ವರ್ಷದ ಸ್ವಾಗತ ಬಯಸಿದ ಹಾರೆಗೆ ಶ್ರೀಯುತ ರೋಹಿನಾಥ ಟೇಚರ್ ಸಾಲುಪಾಡಿನ ಮೂಲಕ ಗೌರವಿಸುವ ಒಂದು ಕೇಂದ್ರದಲ್ಲಿ. ಹಲೋ ಓ ದಾನೆ ಅಂದ್ರೆ ಸುದೀಪರೇ ಚೂರು ಗಿಡವನವ್ರು ಬಂದಾಗ ಒಂಚೂರು ತಡಾನೆ ಬರ್ತಾರೆ ಬರ್ತಾರೆ. ಬುಳ್ಳೂರು ದೇವರ ಗುಂಡಿದಾಗಲಿ ಧರ್ಮ ಕರೆಕ್ಟ್ ಪಾವೂರು ನೆಕ್ಕಲ ಸತ್ಯ ಕರೆಕ್ಟ್. ಧರ್ಮಕರೆತ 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 ಬೊಳ್ಳೂರು ದೇವರಗೊಂಡಿ ಆದಿಲ್ ಸಾಹೇಬರ್ನ ಭಜನೆ ನಂಬರ್ದರ್ಲು 13.65. ಬಲೆ ದೇಲಂಪಾಡಿ ಮೈಯಾಳದಾಗಲಿ ಬಲೆ ಗಂತಬಲೆ ಶಿರ್ತಾದಿ ಶಿವದುರ್ಗಿ ನಿವಾಸ ಕಾರ್ತಿಕ್ ಪೂಜಾರ್ನೆಲ್ಲ ಸತ್ಯ ಕರೆಕ್ಟ್. ದೇಲಂಪಾಡಿ ಮೈಯಾಳ ಉಮೇಶ್ ಸುವರ್ಣರ್ನೆಲ್ಲ ಧರ್ಮ ಕರೆಕ್ಟ್. ಮತ್ತು ಬೆರಿಕೆ ಹಿರಣಿ ಕೊಯ್ಲ ಸವಿನ್ ಕುಮಾರ್ ಜೈನ ರಡ ನಂಬರ್ದಲ್ಲಿಲ್ಲ. ನಕರ ಕೊರಪಲ ಕಟ್ಟ ಟ್ವಿನ್ಸ್ ಯುವ ಸಹೋದರನ ಒಂದನೇ ನಂಬರ್ದಲ್ಲಿಲ್ಲ. ಹಲೋ, ಒಂಬರ ಗಂಟೆಗೆ ಕಣಪಲಾಯದಾಗಲಿ ಗಿಡವರೆಗೆ ತಡೆ ಪೋಡ ನೆಗ್ಲಿ ಐದು ಜೊತೆ ಒಟ್ಟಿಗೆ ಪೋಡು, ಒಟ್ಟಿಗೆ ಗಿಡ ಒಂದು ಬರೋಡು. ಅಣ್ಣ ಹಿರಣ್ಯದಾಗಲಿ, ಅಣ್ಣ ಹಿರಣ್ಯದಾಗಲಿ ಬರ್ತಾರ ನೆತ್ತ ಬೆರಿಕೆ ಸಾಲ ನೆಗ್ಲಿಗೆ ಬಲ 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 ಕರೆತಲ್ಲ ಬಲಿ ನಿಶಾಲಿದ ನೀರು ತುಪ್ಪ ನಗಲ ಅಪುರ್ತಕ್ಕೆ ತಯಾರಾದಿ ಪೋಡು. ಸರಪಾಡಿ ಮೀಯರ್ದಾಗಲ ಹಿರೇಬೆಟ್ಟದಾಗಲಿ ಕಾರ್ಕಳ ತೆಲ್ಲಾರು ಮೂಡಬಿದ್ರೆ ಹೊಸಬೆಟ್ಟು. ಹಲೋ, ಸಾಲು 20 20 ಸಾಲು ಸರಿ. 19ನೇ ವರ್ಷದ ಜೋಡುಕರ ಬಯಲ ಕಂಬಲ ಕೂಟಡು ಕೂಟದ ವೀಕ್ಷಣೆ ಮಂತ್ ನಿಪುಣಂಚಿನ ಪ್ರದೀಪ್ ನಾಯ್ಕ್ ಕೆಎಂಸಿ ಹಾಸ್ಪಿಟಲ್ದ PRO ಇನ್ನ ಇರುವಿಕೆಯನ್ನು ಗುರುತಿಸ ಸರ್ ದಯಮಂತಿಯರು ವೇದಿಕೆಗೆ ಆಗಮಿಸುವ ಒಂದು ವಿನಂತಿ ಮಂತಲ್ಲ. ಪ್ರದೀಪ್ ನಾಯ್ಕ್ ಕೆಎಂಸಿ ಆಸ್ಪತ್ರೆದ PRO Kambala ಕೂಟಡುಳ ಪಂಪಿನವು ಗಮನ ಬತ್ತಂಡು ಇನ್ನು ಇರುವಿಕೆಯನ್ನು ಗುರುತಿಸ ಒಂದು ಇರು ಕಂಬಳದ ವೇದಿಕೆ ಬಂದು ವಿನಂತಿ ಮಂತವಲ್ಲ. ಹಲೋ, ಓ ನಾಬಿರ್ದೆ ಇಲ್ಲಿರ್ಲಿಲ್ಲ ಸುರುತರ ಉಳಿದ ಸಾಲೆ. ಉಂತಲೆ ಉತ್ತಾರ ಬನ್ನೆಲ್ಪ ಉಂತಲೆ ನನಗೆ ಇಲ್ಲೊಂಚೂರು ಗೇಟ್ ಬಿಟ್ಪಾರ. ಕೆಲದಾಗಲ ಕಾರ್ ಗೇಟ್ ದೊಲ್ಲ ಇದ್ದಾನೆ, ಕೆಲದಾಗಲ ಗೇಟ್ ಕಾರ್ ದೊಲ್ಲ అయిపోతాను ಅಂದ ಧೈರ್ಯ ಇತ್ತನ್ನ ತೊಂದರೆ ಇಜ್ಜಿ, ಗೇಟದ ಧೈರ್ಯ ಹೆಂಗ್ಲಾಗಿಜ್ಜಿ, ಈರ್ನ ಧೈರ್ಯ ಇರೇಗಿತ್ತನ್ನ ನಮನ ಆಕ್ಷೇಪದಲ್ಲದ್ದಿ ಸುರು ಒಂಜಿ ಅಡ್ಡಂಗಂದು ಗೇಟ್ ದೀತನ ಬೊಕ್ಕ ಬಲಗೊಂದು ನಿಗಿಲ್ ಪತ್ತೊಂದನು ಬೊಕ್ಕ ನಿಗಿಲ್ ಐತ ಬಲೊಟ್ಟು ಊತೊಂದನು. ಹಲೋ ದಾದಾ ಅವಡು ಒಂಜೇರು ಉತ್ತರಕ್ಕೆ ನಿನ್ನ ಜೊತೆ ಅಂಜಿನ ಮಾತ ಬಿಡ್ರು ಒಂಜನ ಜನ ಬೋಡು ಅದ್ರ ಪತ್ತನೂರಲ್ಲಿ ಉಂಟು ದಾದಂದು ಗೊತ್ತಾಗ್ತದೆ. ಮತ್ತೆ ನಾವೆರ್ದ ಕಂಜಿಲ್ನ ಸಾಲು ದಾದ ಕತೆ. ಹಲೋ ಸುದೀಪರೇ, ಶಿಲ್ತಾರಿಷಿ ದುರ್ಗ ನಿವಾಸ ಕಾರ್ತಿಕ್ ಪೂಜಾರಿ ನೆರಳು ಸತ್ಯ ಕರೆಕ್ಟ್, ದೇಲಂಪಾಡಿ ಮಯ್ಯಾಳ ಉಮೇಶ್ ಸುವರ್ಣ ನೆರಳು ಧರ್ಮ ಕರೆಕ್ಟ್. ಸತ್ಯಕರಿತ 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 ಶಿರ್ತಾಡಿ ಶ್ರೀ ದುರ್ಗಿನಿವಾಸ ಕಾರ್ತಿಕ್ ಪೂಜಾರ್ಯಣ 12.92. ಹಿರಣಿಕೊಯ್ಲ ಸವಿನ್ ಕುಮಾರ್ ಜೈನರ್ನ ರಡ ನಂಬರ್ದಲ್ಲಿ ಧರ್ಮಕರಿಟ್. ನಕರ ಕೊರಪಲಕಟ್ಟೆ ಪ್ರಿನ್ಸ್ ಯುವ ಸಹೋದರರನ್ನ ಒಂಜನ ನಂಬರ್ದಲ್ಲಿ ಸತ್ಯಕರಿಟ್. ಈ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಪನವದ ಸಕಾರಗೋಸ್ಕರ ಪನವದ ಸಹಕಾರಗೋಸ್ಕರ ಒಂಜಿ ಲಕ್ಕಿ ಡಿಪ್ ಕೂಪನ್ ವ್ಯವಸ್ಥೆ ಮಂತದ ನೆಕ್ ದುಂಬು ಲಕ್ಕಿ ಡಿಪ್ ಕೂಪನ್ ಪುಸ್ತಕನ ಬಿಡುಗಡೆ ಮಂತಜ ಇನಿ ಕಂಬಳದ ಸ್ವಯಂ ಸೇವಕರಕ್ಕೆ ಮಾರೊಂದುಲ್ಲೇರೆ 100 ರೂಪಾಯಿದ ಒಂಜಿ ಟಿಕೆಟ್ 2 ಗ್ರಾಂ ಚಿನ್ನದ ನಾಣ್ಯದ ಬಹುಮಾನ ಬೊಕ್ಕ ಐನು ಆಕರ್ಷಕ ಬಹುಮಾನ ಎಂಗ್ಲ ಜೋಕುಲು ಎಂಗ್ಲ ಪತ್ತೊಂದು ಬಣ್ಣಗ ದೇದಿದು ಒಂಜಿ 100 ರೂಪಾಯಿದ ಸಹಕಾರನ ಕಂಬಳದ ವ್ಯವಸ್ಥೆ ಮಾತೆಲ್ಲ ಕೊರ್ದು ಸಹಕರಿಸೋಡು ಸಹಕರಿಸೋಡು ಲಕ್ಕಿ ಡಿಪ್ ಕೂಪನ್ ವ್ಯವಸ್ಥೆ ಉಂಡು. ಸವಿನ್ ಕುಮಾರ್ ಜೈನರನ್ನ ರಡ ನಂಬರ್ದಲ್ಲಿ ಧರ್ಮಕರಿ. ಲಕ್ಕಿ ಡಿಪ್ ನಕರ ಕೂಪನ್ ಒಂಜಿ ಕೊರಪಲಕಟ್ಟೆ ಟಿಕೆಟ್ ಟ್ವಿನ್ಸ್ ಯುವ ಕಂಬಳದ ಸಹೋದರರನ್ನ ವ್ಯವಸ್ಥೆಗೆ ಒಂಜನೇ ನಂಬರ್ದಲ್ಲಿ ಸಹಕರಿಸೋಡು ಸತ್ಯಕರಿ. ವಿನಂತಿ ಮತ್ತೊಂದಲ್ಲ. ಕಾರ್ಕಳ ತೆಲ್ಲಾರ್ದ